ಬಂದುಲೆ ಈ ಕಂಬಳದ ಸಂದರ್ಭಡ್ ಯಾನು ನಿಖಲ್ನ ಮಾತಾರಲ್ಲ ಎದುರು ಧೈರ್ಯಡ್ ಪಂಡೊನ್ನಿ ದಯಬಂಡ ನಮ್ಮ ಮಾನ್ಯ ಯು.ಟಿ. ಖಾದರ್ ಸಾಹೇಬರು ಸ್ಪೀಕರ್ ಆದುಪ್ಪುನೆಡ್ದಾದರ ತುಳುಕು ಬಾರಿ ಮಲ್ಲ ಒಂಜಿ ಮಾನ್ಯತೆ ತಿಕ್ಕುನಂಚಿತ್ತನ ಒಂಜಿ ಪೊರ್ತು ಒಂಜಿ ಕ್ಷಣ ಕೈತಲ್ ಬೈದನು ಐಕ್ ಯಾನು ಮಾತ ತುಳುವೇರ್ನ ಪರವಾದ ಅರೆಗ್ ಈ ಪೊರ್ತುಡು ಯಾನು ಅಲ್ಪ ಸೊಲ್ಮೆನು ಸಂದಾಯ್ತ ಮನ್ಪುವೆ ಸೋಲೈತು ಸೊಲ್ಮೆ ಸಂದಾಯ್ತ ಮನ್ಪುವೆ ಅಂಚಾದ್ ಬಂದುಲೆ ಈ ಒಂಜಿ ಕಂಬಳಡ್ ರಡ್ಡ್ ಪಾತೆರ ಪಾತೆರ ಅವಕಾಶ ಕೊರ್ನ ಈ ಕಂಬಳದ ಗೌರವಾಧ್ಯಕ್ಷರಾಯನ ಮಾನ್ಯ ವೆಂಕಪ್ಪ ಕಾಜವ ಮಿತ್ತಕೊಡಿ ಮೇರೆಗ್ಲ ಎನ್ನ ಸೊಲ್ಮೇನು ಸಂದೇತ ಮನ್ಪುವೆ ಸೊಲ್ಮೇಲು. ಸೊಲ್ಮೇಲು ತರಣತ್ cut copy cut sir. ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಬಡಾಜೆ ರವಿಶಂಕರ್ ಶೆಟ್ಟರ್ ಬೈದೇರು ಬಾರಿ ಪುದರ್ದಾರು ನಮ್ಮ ಕಂಬಳಗೆ ನಿತ್ಯ ನಿರಂತರವಾದ ಸಹಕಾರ ಕೊರದು ಬರ್ತಿದ್ದನ್ನ ಬಡಾಜೆ ರವಿಶಂಕರ್ ಶೆಟ್ಟಿ ಸರ್ ಇರೇನು ಮೋಕಿಡ್ ಎದ್ಕೊಂದಿಲ್ಲ. ಅಂಚನೆ ಕರೆದ ವರ್ಷ ಬುಳ್ಳಿ ಪರ್ಬ ನಮ್ಮ ಕೂಡ್ಲ ಟಿವಿ ಚಾನೆಲ್ದ ಅವು ಒಂಜಿ ವರ್ಷಕ್ಕೆ ಸೀಮಿತ ಆತು ನಿತ್ಯ ನಿರಂತರವಾದ ನಡಪುದು. ಯಾಕಂದ್ರೆ ನಮ್ಮ ಇನಿ ಅಡಪಲೆ ಅಡಪಲೆ ತಕಲು ಚಾನ್ಸ್ ಗೂಗಲ್ ಏತ್ ಫೇಮಸ್ ಆತನ ಆತೆ ಫೇಮಸ್ ನಮ್ಮ ಕುಡ್ಲ. ಆ ನಮ್ಮ ಕುಡ್ಲದಕ್ಕಲೆ ಕರಿಸಾರಿ ಕಂಬಳದ ಒಂಜಿ ಕಾರ್ಯಕ್ರಮದ ಇಟ್ಟು ಪ್ರತಿ ಒಂಜಿ ಹಂತೊಂಡ್ಲ ಪ್ರಶಸ್ತಿ ಕೊರೊಂದು ಬತ್ತೀರು. ಪ್ರತಿ ವರಿಗ್ಲ ಒಂಜಿ ಎಲ್ಲೆ ಪಶುಕು ಸತ ಒಂಜಿ ಒಯ್ಕಲ ಬೇನ ಒಂದು ಲೆಕ್ಕ ಬಲಿಪುನಂಜನ ಎರುಕು ಬೇನ ಒಂದು ಅಂಚ ಆ ರೀತಿಡ್ ಆತ ನೀಟಾದ ಆತ ಶುದ್ಧವಾದ ಪರಿಶುದ್ಧವಾದ ಐಕೆ ಬೋಡ್ತಿನ ಸಾರಥ್ಯ ಉಂಡು. ಆತೆ ಪೊರ್ಲುಡು ಮಂತು ಕೊಡ್ತೀರಿ ಲೀಲಾಕ್ಷ ಕರ್ಗೇರಿ. ನಮ್ಮ ಇನಿ ದೃಶ್ಯ ಮಾಧ್ಯಮ ತೋಂದುಲ್ಲ ಲೋಕೊರ್ಮೆ ನೇರ ಪ್ರಸಾರ ವ್ಯವಸ್ಥೆ ಮಲ್ತಂದಾಂಡ ಮಲ್ಲ ಪುದರ್ ನಮ್ಮ ಕುಡ್ಲದ ಲೀಲಾಕ್ಷ ಕರ್ಕೇರನ್ನ. ಸುಮಾರು 100 ಜನ ಬೇನೊಂದುಲ್ಲೇರು ಬೇತೆ ಬೇತೆ ಕನಿಷ್ಠ ಒಂಜಿ ಐನಾಜಿ ಚಾನೆಲ್ ನಮ್ಮ ಕುಡ್ಲದ ನೇರ ಪ್ರಸಾದ ಆ ಒಂದು ಪುಂಡು ಸಾಕಾರ ಲಂಚನೆ ಉಂಡು. ಕೇವಲ ವಾಣಿಜ್ಯ ವ್ಯವಹಾರತ್ತರ್ನ ಧಾರ್ಮಿಕ ಶೈಕ್ಷಣಿಕ ಸಾಮಾಜಿಕ ಇಂಚ ಬೇತೆ ಬೇತೆ ರಂಗೋಡು ಸೇವೆ ಮಂತಂದು ಬೈದೇರು. ಕಂಬಳಗಳಂಚನೆ ವಿಶೇಷವಾದ ಆಸಕ್ತಿ ನಡೆದವರ ವಾ ಪೊರ್ತುಗಲ್ನ ಕಂಬಳದ ನರಿಂಗಾನ ಕಂಬಳ ಬತ್ತು ಸೇರೋದು ಬೈದೇರು. ಅರೇನು ಇನಿ ಮೋಕಿಡ್ ಎದ್ಕೊಂದುಲ್ಲ ಸರ್. ಕಣಪಲ ಇದಿರ್ಲಿಲ್ಲ ವಿದ್ಯಾಧರ. ಅಂಚನೆ ಏನಪ್ಪಯ್ಯ ಯೂನಿವರ್ಸಿಟಿ ಚಾನ್ಸಲರ್ ಕುಲಾಧಿಪತಿ ಚಾನ್ಸ್ ಗಿಡರ ಡಾಕ್ಟರ್ ಗೊತ್ತದ ಏ ಇರ್ಲಿಲ್ಲ. ವೈ ಅಬ್ದುಲ್ ಕುಂಜಿ. ಇನಿ ಏನಪ್ಪಯ್ಯ ಸಂಸ್ಥೆ ಅವು ಪಿರಾಕದ ಸಂಸ್ಥೆ ಆತೆ ಪುದರದ ಓಲುಕೆಂಡಲ್ಲ ಒಂಜಿ ಎಲ್ಲ ಪಾತಿರುಂಡು. ಒಂಜಿ ಬೊಂಬೆ ದಂಚಿ ಪೋಣದಂಡ ಓಬಿರಾಯ್ ಕಾಲ ಪಂಡದಂಡ ನಮ್ಮಂಚಿ ಒಂಜಿ ಎಲ್ಲೆ ಪಾತಿರ ಪನ್ಪುನು ಇದಾನ ಏನಪ್ಪ ಮಗೇನ ಪಂಡ ಆತ್ ಬ್ರ್ಯಾಂಡ್ ಪುದರು. ಆ ಬ್ರ್ಯಾಂಡ್ ಇನಿಕ್ಕಲ ಉಂಡು. ಆ ಸಂಸ್ಥೆಡ್ ಬೇತೆ ಬೇತೆ ವಿಭಾಗಡು ಪಾಪದಕ್ಕಲಿಗೆ ವಿಶೇಷವಾದ ಅವೇತೋ ಲಕ್ಷ ಅವೇತೋ ಕೋಟಿಡ್ ಉಚಿತವಾದ ಶಿಕ್ಷಣ ಅವು ಎಂಬಿಬಿಎಸ್ ಆದಿಪ್ಪು ಫ್ರೀ ಸ್ಟಾರ್ಟ್ ಆಯ್ತು. ಎಲ್ಕೆಜಿ ಪಿಯುಸಿ ಪ್ರತಿ ಒಂಜಿ ಹಂತೊಡ್ಲ ನೇರವಾದ ಒಂದು ಪಾತಿರ್ನಾಡ ಸಾಕಾರ ಕೊಪ್ಪಿನ ಎಡ್ಡೆ ಗುಣತ್ತಾರು. ವಿಶೇಷವಾದ ನಮ್ಮ ನರಿಂಗಾನ ಗ್ರಾಮಕ್ಕೆ ಮಲ್ಲ ಕೊಡುಗೆ. ಇನಿ ಆಯುರ್ವೇದಿಕ್ ಕಾಲೇಜು ಫಾರ್ಮಸಿ ಬೇತೆ ಬೇತೆ ವಿಭಾಗದ ಕಾಲೇಜುಗಳು ನಮ್ಮ ಈ ಕುಗ್ರಾಮದ ಇನ್ನು ಬತ್ತದೆ ಇತ್ತ ನರಿಂಗಾನ ಗ್ರಾಮದ ನಂಗೆ ಲಾಭದ ಅದಕ್ಕೆ ಆ ವ್ಯಾಪ್ತಿಡ್ ಒಟ್ಟು ನರಿಂಗಾನ ಗ್ರಾಮಡು ಇನಿ ಒಂಜಿ ಸೆನ್ಸ್ ಜಾಗದ ಬೆಲೆ 10 ಟೈಮ್ಸ್ 10 ಪಟ್ಟು ಜಾಸ್ತಿ ಆತನು. ಒಂದು ಒಂಜಿ ಸಂಸ್ಥೆಯಲ್ಲಿ ಬತ್ತದಂಡ ಕನಿಷ್ಠ ಒಂಜಿ ಒಂಜಿ ಸಾವಿರದ ಮಿತ್ತು ಬೇಲೆ ದಕ್ಕಲು ನಮ್ಮ ನರಿಂಗಾನ ಗ್ರಾಮದ ಕುಲ್ಲೇರು. ಇಂಚಿನ ಪೂರ ವ್ಯವಸ್ಥೆಯ ಕಾರಣ ವೈ ಅಬ್ದುಲ್ ಕುಂಜಿ ಡಾಕ್ಟರ್ ಅರ್ಣ ದೂರದೃಷ್ಟಿ ಅವಕ್ಕೆ ಎಂಗಲ ನವಾಜರ್ಲ ಕಾರಣ. ದಯಕಂಡ ಅರೆಗ್ಲ ಆಸೆತ್ತೀನಿ ಏನಪ್ಪ ಸಂಸ್ಥೆ ನಮ್ಮ ಊರು ಬರೋಡು ನಮ್ಮ ಊರು ಪುಳಿಯೋಡು ಆ ಪುಳಿಚೇಲು ನಮ್ಮ ಊರು ಗೊಂಜಾತ್ ಆರ್ಥಿಕವಾದ ಸ್ವಾವಲಂಬನೆ ಕೊರೋಡು ಅಗಲ ಬದುಕು ಗೊಂಜಿ ಅಗಲ ಭವಿಷ್ಯ ಗೊಂಜಿ ಸಾಧ್ಯ ಅವರು ಬಂದ ದಿಟ್ಟಿಡು ಇನಿ ಏನಪ್ಪ ಸಂಸ್ಥೆ ನಂಗೆ ಬಾರಿ ಮಲ್ಲ ಸೇವೆ ಮಲ್ತೊಂದುಂಡು. ಬೇತೆ ಬೇತೆ ವಿಭಾಗಡ್ ಉಚಿತವಾದ ಸೇವೆ ಕೊರದುಂಡು. ನಮ್ಮ ಕಂಬಳಗಳಂಚನೆ ಮಲ್ಲ ಪ್ರಾಯೋಜಕರಾರು ಈ ಕಂಬಳ ಸಮಿತ ಪರವಾದ ಸೇರ್ದಿಂಜಿನ ನಿಖಲ ಮಾತಿನ ಪರವಾದ ಮೋಕಿಡಿ ಎದ್ಕೊಂಡಿಲ್ಲ ಸರ್. ಸರ್ ತಮ್ಮ ಉಪಸ್ಥಿತಿಯನ್ನು ಗೌರವಿಸ್ತಾ ಇದ್ದೇವೆ. ನಿಮಗೆ ತುಂಬ ಹೃದಯ ಸ್ವಾಗತ. ನಾರದ ಮಲ್ಲ ಸಾಲದಾಗಲು ಬರ್ತಾರ ಅಶ್ವತ್ರ ಒಂಜಿ ಪಾಲ್ದಕ್ಲು ಬತ್ತೇರು. ನಾರಾಯಣ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕ ಬಂಟ್ವಾಳ ಕಾರಂಬಡ ಅರುಣ್ ಕುಮಾರ್ ಅಲ್ಲ. ಬಂಟ್ವಾಳ ಕಾರಂಬಡದಕ್ಲು ಬರಡು. ಐತೆ ಬರೀ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಒಂಜಿ ನಂಬರ್ದಲ್ಲಿ ಅನಂತಾರಿ ಗಣೇಶ್ ನಾರಾಯಣ ಆಚಾರ್ಯ ಅಲ್ಲ. ಅಕುಲು ತಯಾರು ಉಳ್ಳ ಇರ್ಪಿದಾಯ್ಡು. ಉಳ್ಳೇರಾ? ಇತ್ತ ಕಣಪಲ ಇದರ ಒಂಜಿ ರಡ್ಡು ಜೊತೆ ಇರ್ಲಿಲ್ಲ. ವಿಶ್ವಾಸ್ ದಾಸ್ ಭಾರಿ ತಡ ಮಲ್ತಾರೆ. ಅಧ್ಯಕ್ಷರು ಇನಿ ಅಣ್ಣ ನಾರೇ ಗೊತ್ತು ಕುವತ್ತ ಬೈಲ್ ನಂಗೆ ಚಾನ್ಸ್ ಸಾಯಿಬಾಬಾ ಮಂದಿರ ಒಳಗೆ ಶಿರ್ಡಿಗೆ ಇರ್ಲ ಪೋಯರ ಸುಲಭ ಸಾದಿ. ಸಾಲ್ದಿರ್ಲ ಪರ ಬತ್ತು ನಮ್ಮ ಶಿರ್ಡಿನ ತೂಪುನು ನಿಕುಲು ತಡ ಮಲ್ಪನ ಸಾಯಿಬಾಬಾ ಮಂದಿರ ಚಿಲಿಂಬಿಡಿ ಸಾರತ್ತೆ ಲಕ್ಷಾಂತರ ಭಕ್ತಾದಿಲಡೆ ಬರ್ಪೇರು. ದಯಕಂದ್ರೆ ಆತೋಜಿ ಪ್ರಸಿದ್ಧಿ ನಮ್ಮ ಮನಸ್ಸದ ಇಷ್ಟಾರ್ಥ ದಾದಾನ್ಲ ಎಡ್ಡೆ ಮನಸ್ಸುಡು ಶ್ರದ್ಧೆಡು ಭಕ್ತಿಡು ನಿಷ್ಠೆಡು ಕೇಣಂದಂಡ ಅವಳು ಆ ಗುರುಕುಲು ಈಡೇರಿಸಾದ ಕೊರ್ಪೆರ ನಂಬಿಕೆ ಇನಿ. ಗುರುವಾರದ ಅವಳು ಕಾರ್ ಜಾಗೇಜ್ ರಾಮನವಮಿ ಕಾರ್ ದಿಯರ ಜಾಗೇಜ್ ಪ್ರತಿ ಒಂಜಂತಲ್ಲ ಆರ್ಥಿಕವಾದ ಇನ್ನೇ ಅವಳು ಪೂ ಮಾರ್ನಕಲೆ ರಡಮೂಜಿ ಫ್ಲಾಟ್ ಮಂತಿದ್ರು ಪಂಡ ನಿಕಲೆ ಅವಳು ಏತ್ ಆರ್ಥಿಕವಾಯಿನ ಒಂಜಿ ಉದ್ಯಮ ರಂಗ ಬೆಳಿತಿರ ಪಂಡದಂಡ ಆ ಗುರುಕುಲ್ನ ಸೇವೆಗೆ ಬತ್ತಿನಕಲೆ ಪ್ರತಿ ವರೆಲ ಸೇವೆ ಕೊರೊಂದುಲ್ಲೇರು. ಇನಿ ಚಿಲಿಂಬಿದ ಮಣ್ಣಡು ಸಾಯಿಬಾಬಾ ಮಂದಿರ ಬಾರಿ ಮಲ್ಲ ಪುದರ ಕಾರಣ ತಿನಿ ವಿಶ್ವಾಸ ದಾಸೇರ್ನ ಬಾರಿ ಬೈಕ್ ರೇಸ್ ಪ್ರೇಮಿಲ್ಲ ಬಾರಿ ಎಡ್ಡೆ ಮನಸ್ದಾರು ಅರೇನು ಇತ್ತೊಂಜಿ ನಿಗಮದ ಅಧ್ಯಕ್ಷರು ಗಾಣಿಗೆ ಸಂಬಂಧ ನಿಗಮದ ಅಧ್ಯಕ್ಷರಲ್ಲ ಅರೇನು ಓಕೆ ಈ ಒಂಜಿ ಕಂಬಳ ಬಿಟ್ಕೊಂಡ್ರು. ಹೊಂದಿದ್ದ ಚೇರ್ಮನ್ ಕೊಡುಗೆ ದಾನಿ ನಮ್ಮ ಸ್ಪೀಕರ್ ಸಾಹೇಬರನ್ನ ಭಾರಿ ಆತ್ಮೀಯರು ಅವ್ರನ್ನ ಮಲ್ಲ ಅಭಿಮಾನಿಗಳಂತಾನೆ. ಇಲ್ಲಿ ದುಬೈ ಹಿಡಿದು ಅಲ್ಪ ಮತ್ತು ಮುಂಬೈ ಹಿಡಿದು ಬರ್ತದೆ ಈ ಕಂಬಳ ದೂರ ದಿಟ್ಟಿಡಿ ನೇರವಾದ ನಮ್ಮ ವೇದಿಕೆ ಅದೇನೆ ಓಕೆ Somanna Devina Mara, ex member Karnataka legislative council ಅಂಚನೆ chairman Karnataka border and development authority, government of Karnataka. Sir, ತಮ್ಮ ಉಪಸ್ಥಿತಿಯನ್ನು ಗೌರವಿಸ್ತಾ ಇದ್ದೀವಿ. ನಿಮಗೆ ತುಂಬ ಹೃದಯದ ಸ್ವಾಗತವನ್ನು ಕೊಡ್ತಾ ಇದ್ದೇವೆ. ನಾರ್ಯ ಗುತ್ತು ಕುವತ್ತ ಬಯಲ್ ಸಂತೋಷ್ ರೈ ಬೋಳಿಯಾರ್ನ ಒಂದನೇ ನಂಬರ್ ದಂಡ ಪರಾಜಿತ. ಬಿ ಸಿ ರೋಡ್ ಬಾರಿ ಮಲ್ಲ ಉದ್ಯಮಿ, ಬಾರಿ ಮಲ್ಲ ಪುದರ್ ಸುಖಲಕ್ಷ್ಮಿ ಮುಂದಿದ್ದ ಮಾಲಕೇರಿ ಭುವನೇಶ್ವರ್ ಬೈಲೂರಿಗೆ ಈರಿನ ಉಪಸ್ಥಿತರು ಗೌರವಿಸುವುದಕ್ಕೆ ತಮಗೆ ತುಂಬ ಹೃದಯದ ಸ್ವಾಗತವನ್ನು ಕೊಡ್ತಾ ಇದ್ದೇವೆ ಸರ್. ಮುಡಿಪುರ ಉದ್ಯಮಿ ಎಸ್ ಕೆ ಕಾದರಾಜ್ ಸರ್ ಬೇದರು ಬಂಟ್ವಾಳ ಕಾರಂಬಡೆ ಶಾಸಕ ಅರುಣ್ ನಾತ್ಮೀಯರು ಕುಮಾರ್ ಅಂಜನೆ ನೆಹರು. ಕೊಡುಗೆ ಅಣ್ಣ, ದಾನಿಲ್ಲ ಕರೆಕ್ಟ್ ಬಲೆ ನಿಖಿಲ. ಅವರೆಲ್ಲ ಮೋಕೆ ಹಿಡಿದುಕೊಂಡಿಲ್ಲ. ಜಯಪ್ರಕಾಶ್ ತೊಟ್ಟತೋಡಿ, ಕಾಸರಗೋಡು, ಧರ್ಮಸ್ಥಳ ಜನಜಾಗೃತಿ ಅಧ್ಯಕ್ಷರು ಅರ್ಲ ನಮ್ಮ ಕಂಬಳಗು ಬಾರಿ ಪ್ರೀತಿ ಇದ್ದ ಬೈದರು ಸರ್. ಇರೆಲ್ಲ ಮೂಕೆ ಹಿಡಿದುಕೊಂಡಿಲ್ಲ. ಅಂಕರ್ಜಾಲು ಶ್ರೀನಿವಾಸ ಸುಬ್ರಹ್ಮಣ್ಯ ಶೆಟ್ಟರ ಕಡಪಲ ಕರೆಕ್ಟ್. ನಮ್ಮ ಕಂಬಳದ ವಿಶೇಷ ಕೊಡೊಂಜಿ ಅಣ್ಣ, ಸುರೇಶ ಸಾಲ್ದೇರ್ಲು ಕರೆಕ್ಟ್ ಬಲೆ. ಅಣ್ಣ, ಬಂಟ್ವಾಳ ಕಾರಂಬಡೆ ಅಣ್ಣ, ಸಾಲು ಬತ್ತು ಪತ್ತು ಜೋರ್ ನನ್ನ ಒಂದು ಬತ್ತು ಫಲ್ಲೆ. ಇದನ್ನ ಕರೆಕ್ಟ್ ಬಲೆ. ದಾಯತ್ ಕಾಪಾವರೆ. ಸುರೂತ ವರ್ಷ ಸುರು ಮಲ್ತಿನಂಚ ನಾವೊಂಜಿ ವ್ಯವಸ್ಥೆ ಬಲೆ ಕರೆಕ್ಟ್ ಬಲೆ. ತೌಲು ತೊತ್ತು ಕೈ ತೋಜ ನಾಮದಿ. ಕರಿನ ವರ್ಷ 225 ಜೋಡಿಲು ನಮ್ಮ ಕರೆಟ್ ಬಲ್ತಂದಂಡ ಅವು ದಾಖಲೆ ನಮ್ಮ ಊರದ ಮಟ್ಟ ಮಾತ್ರ ಅತ್ತು. ದಕ್ಷಿಣ ಜಿಲ್ಲಾ ಕಂಬಳ ಸಮಿತಿಯಲ್ಲಿ ಕೊಡು ಮಲ್ಲಮಲ್ಲ ಕಂಬಳಡು ಉಂದುಲ ಒಂಜಿ ವಿಶೇಷವಾದ ತೀರ್ಪಾಡು ದಯಕಂಡು ಒಂದು ಬತ್ತಿನ ಜನ ಅತಿಥಿಲ್ನ ಬಿಂದಿನ ದುಮ್ಮಿದಿನ ಪನೋಡಿ. ಕೇವಲ ಬಜಿ 26 ದಿನ ತೊಲೈ 125 ಮೀಟರ್ದ ಕರೆ ನಿರ್ಮಾಣ ಅದು ಕಂಬಳ ಆದ ಸುರೂತ ವರ್ಷಡೆ ಯಶಸ್ವಿ ಕಂಬಳ ಪನ್ಮಿನ ಪುದರ್ದೆತ್ತಿನ ಪೆರ್ಮೆ ನಮ್ಮ ನರಿಂಗಾನ ಕಂಬಳಗೊಂಡು ಯಾನ್ ಏಪಲ ಪನದುಪ್ಪೆ ಒಂದು ಪಿಲಿ ಪೋವಂದ್ರ ಜಾಗೆ ನರಮಾನಿ ಶ್ರೀನಿವಾಸ ಸುಬ್ರಹ್ಮಣ್ಯ ಶೆಟ್ಟರ ಕಡಪಲ. ದತ್ತ ಕಾಡು ಅಂಚಿನ ವ್ಯವಸ್ಥೆ ಪುನಗ ಅಂಕರ್ಜಾಲ್ ಅಂಚಿನ ವ್ಯವಸ್ಥೆ ಪುನಗ ಮೂಲು ಅಂಕರ್ಜಾಲ್ ನಮ್ಮ ಪಂಚಾಯತ್ ಅಧ್ಯಕ್ಷರು ಮಲಸು ಮಲ್ತಿರಂಡದವರ ಇನಿ ನಮ್ಮ ಕಂಬಳಾಸಕ್ತರನ್ನ ಹಿತಾಸಕ್ತಿ ನಿತ್ಯ ನಿರಂತರವಾದ ಕಂಬಳ ಪ್ರೇಮಿಲಿಗೆ ಒತ್ತಾಯ ಕೊರಡಿದವರ ಇನಿ ನಂಗೆ ಈತ ಪೊರ್ಲದ ಒಂಜಿ ಸಾರ ಸಾರ ಸಂಖ್ಯೆ ಸೇರಿದು ಈ ಒಂಜಿ ಕಂಬಳ ತುಪ್ಪನ ಅವಕಾಶ ಅಣ್ಣ, ಸುರೇಶ ಬೈದಿದ್ದು. ಸಾಲ್ದೇರ್ಲು. ವ್ಯವಸ್ಥೆ ಗಂಟು ಬಲೆ, ಗಂಟು ಬಲೆ, ಮಾತೆರೆಗಳ ಗಂಟು ಬಲೆ ನೇರ ಬರಲಿ. ಅಂಜನೆ ನಮ್ಮ ಕಂಬಳಕ್ಕೆ ಸಾಕಾರ ಕೊಡ್ಲಿಕ್ಕಿಲ್ಲ ಸಾಕಾರ ಬಂದುಲೆ ಅದು ಒಂಜಿ ಆಶೆ ಒಂದು ಉಂಡು ಎಂಗಲ್ನ. ಓ. ನರಿಂಗಾನ ಒಂಜಿ ಕಂಬಳನ ಕನಪಲ ಒಂಜಿ ಜೊತೆ. ಕಸಮುಕ್ತ ಕಂಬಳ ಮಲ್ಪೊಡು ಒಂದು ಹಲೋ. ಎಂಗ್ಲ ಯೋಜನೆ ಉಂಡು. ಒಂಜಿ ಜೊತೆ ಕನಪಲ ಎದುರ್ಲು ಕರೆಕ್ಟ್. ಸರಿ ಸರಿ. ಐತ ಬರೀಕ್ ಸಾಲ್ದೇರ್ಲು ಬಿಡ್ಪಾವ. ಬರ್ರಿ. ದಯಮಲ್ತದ ವೇದಿಕೆಡೆ ಏತ್ ಅಗತ್ಯ ಉಂಡು ಆತೇ ಜನ ಉಂತಲೆ ಕಾರ್ಯಾಧ್ಯಕ್ಷರನ್ನ ಸೂಚನೆ ದಯಪಂಡ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಇನಿ ನಮ್ಮ ಸ್ಪೀಕರ್ ಸಾಹೇಬರು ಬತ್ತೇರು ಕಂಬಳ ಸಮಿತಿದ ಅಧ್ಯಕ್ಷರಲ್ಲ ನಮ್ಮ ಶಾಸಕರಲ್ಲ ದಯಮಲ್ತದೆ ವೇದಿಕೆ ಸಮಿತಿದಾಗ ಒಂಜಿ ಅರ್ಥವಂತಲ್ಲಿ ಏರು ಏತ್ ಬೋರ್ಡು ಆತೇ ಜನಕುಲು ಮೂಲ ಉತ್ತುಡು ದಯಕಂಡ ಒಂದು ಡಿ ಸಿನ ವಾರ್ಡ್ ಉಂಡು, ಕಮಿಷನರ್ ವಾರ್ಡ್ ಉಂಡು, first row, second row, third row ಮೂಜಿ ರೋ ಅನ್ನು ಬಿಡ್ಲಿ. ದಯಪಂಡ ಉಪಮುಖ್ಯದಲ್ಲಿ ಬಣ್ಣಗ ಆರು ಊರಿಯ ಬರ್ಪುಜೇರು ಮಲ್ಲ ಮಲ್ಲ ಘನವ್ಯಕ್ತ ಮಂತ್ರುಲು ಅಂಚನೆ ಅತಿಥಿಲ್ಲ ಆತೆ ಮಲ್ಲ ಕುಂಡೋಳಿ ಶ್ರೀ ಅಕ್ಲಿಗೋಸ್ಕರ ದುರ್ಗಾನಿಲಯ ನಮ್ಮ ಸುಧೀರ್ ಕಂಬಳದ ಪದ್ಮನಾಭ ಮಾಲಾರಿ ಶೆಟ್ಟರ್ ಮಲ್ಪಡು, ಗಣಪತಿ ಅಕ್ಲಿಗೆ ಸ್ಥಾನ ಕೊಡೋದು ನೆಟ್ಟಡು ಲವಕರೆ. ದಯಮಲ್ತದ್ದು ಮೂಜಿ ರೋಡ್ ಪಿರಡ್ ಪೋಲೆ ಒಂಜತ್ತು ರಡ್ಡತ್ತು ಮೂಜಿ ರೋಡ್ ಪಿರಡ್ ಅತಿಥಿಲು ಕುಲ್ಲೋದಕ್ಕೆ ಏನೋದಿಲ್ಲ. ಮಾತ್ರೆ ನಮಸ್ಕಾರ. ಎದುರ್ದ ಸಾಲ್ಡೆ ಹಿರಿಯಾಕಲ್ ಮತ್ತು ಗಣ್ಯರಿಗೆ ಬಿಡ್ದು ಬಾಕಿದಕಲ್ ಒಂಚೂರು ಪಿರೋದರ್ ಹೋಗ್ಬೋಡು. ಇತ್ತೆ ಡಿ ಕೆ ಶಿವಕುಮಾರ್ ಬರ್ಪೇರು ಅಂಚಾದುಪ್ಪನಾಗ ನಿಖಲ್ ದಯ ಮಲ್ತದೆ ಏರ್ಲ ಬೇಜಾರು ಮಲ್ಪೊಡ್ಚಿ ನಿಖಲ್ ನಿಖಲ್ನಾಥ್ಗೆ ಒಂತೆ ಪಿಲಪೊಲ್ಲೆ ಪಿರೋದೊಂಜಿ ಸಾಲನ ಬುಡ್ದುಕೊಲ್ಲೆ ಪಿರೋಂಜಿ ಸಾಲ್ದ ಪಿರೋಂಜಿ ಸಾಲ್ ಬುಡ್ದುಕೊಲ್ಲೆ ದಯಮಲ್ತ ಪಿರೋದೊಂದು ಸಾಲ್ ಬುಡ್ದುಕೊಲ್ಲೆ ದಯಮಲ್ತುಕೊಲ್ಲೆ ದಯಮಲ್ತುಕೊಲ್ಲೆ. ಅಲ್ಪಲೊಂಜಿ ವೇದಿಕೆ ಉಂಡು, ಆರಾಮಾಡು ಕುಲ್ಲೇರಾಪುಂಡು. ಅಲ್ಪಲೊಂಜಿ ವೇದಿಕೆ ಉಂಡು, ಕುಲ್ಲೆ ಪಿರ ಕುಲ್ಲೆ. ಉದ್ಯಮಿ ರಾಮ್ ಪ್ರಸಾದ್ ಬೆಂಗಳೂರು ಕಂಬಳದ ಮಹಾಪೋಷಕರು ಸರ್, ತಮ್ಮ ಉಪಸ್ಥಿತಿಯನ್ನು ಗೌರವಿಸುತ್ತೇವೆ. ನಿಮಗೆ ತುಂಬ ಹೃದಯ ಸ್ವಾಗತ. ಅಂಜನೆ ಸಂತೋಷ್ ಶೆಟ್ಟಿ ಅಸೈಗಲ್, ಅಸೈಗೋಳಿದ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನದ ಮುಕ್ತೇಶ್ವರರು, ಅಂಜನೆ ಜೀರ್ಣೋದ್ಧಾರದ ರೂವಾರ್ಲು, ಬಾರಿ ಮಲ್ಲ ವಾಲಿಬಾಲ್ ಪ್ಲೇಯರ್ ಪುದರ್ದಾರಲ್ಲ, ಸ್ಪೋರ್ಟ್ಸ್ ಮ್ಯಾನ್ ಅರೆಲ್ಲ ಈ ಒಂದು ಕಂಬಳಗೆ ಮೋಕೆಡಿದುಕೊಂಡಿಲ್ಲ. ಪೊಲೀಸ್ ಇಲಾಖೆ ಸೂಚನೆಯ ಪ್ರಕಾರ ಕೆಲವೊಂದು ನಿಬಂಧನೆಗಳ ಮೂಲಕ ಈ ವೇದಿಕೆಯ ಸಭಾ ಕಾರ್ಯಕ್ರಮ ಮಾನ್ಯ ಉಪಮುಖ್ಯಮಂತ್ರಿಗಳ ಉಪಸ್ಥಿತಿಯಲ್ಲಿ ಜರುಗಲಿಕ್ಕಿದೆ. ಅದಕ್ಕಾಗಿ ವೇದಿಕೆಯಲ್ಲಿರುವಂತಹ ಅತಿಥಿಗಳು ಅಲ್ಲದೆ ದಯವಿಟ್ಟು ತಮ್ಮ ಆಸನವನ್ನ ಬಿಟ್ಟುಕೊಟ್ಟು ಕಾರ್ಯಕ್ರಮ ಸುಸೂತ್ರವಾಗಿ ನೆರವೇರಲು ತಮ್ಮ ಸಹಕಾರ. ಇದೀಗ ಈ ಕಂಬಳದ ರೂವಾರಿ, ಸತತ 5 ಬಾರಿ ವಿಧಾನಸಭೆಯನ್ನ ಪ್ರವೇಶಿಸಿದಂತ ಹಾಗೆ ಸ್ಪೀಕರ್ ಆಗಿ ನಮ್ಮ ಊರಿಗೆ ಹೆಮ್ಮೆಯನ್ನು ತಂದುಕೊಟ್ಟಂತ ಯು ಟಿ ಖಾದರ್ ಸಾಹೇಬರು, ನಮ್ಮ ಕಂಬಳ ಕ್ಷೇತ್ರದಲ್ಲಿ ಅತ್ಯುತ್ತಮ ಹೆಸರನ್ನು ಪಡೆದಂತ ಕಂಬಳದಲ್ಲಿ ಇದೂ ಕೂಡ ಒಂದು ಎಂಬ ಒಂದು ಹೆಸರನ್ನ, ಆ ಗರಿಮೆಯನ್ನ ಕೊಟ್ಟವರು ಸರ್. ಪ್ರವಾಸೋದ್ಯಮ ಇಲಾಖೆಯ ಮಾಜಿ ನಿರ್ದೇಶಕ ಹಮೀದ್ ಕಣ್ಣೂರರ ಉಪಸ್ಥಿತಿಯನ್ನು ಗುರುತಿಸಿಕೊಳ್ತಾ ಇದ್ದೇನೆ. ಅಣ್ಣ ಉಂದಾದೆ ತಿರ್ಗಾ ಒಂದು ಪುನಃ. ಹಲೋ ಹಲೋ ಕನಪಲ ಆಯ್ತಾ? ಅನ್ನನ್ ಕಣಪಲ ಕುಲ್ಲೇರು. ಚೂರು ಜಲ್ದಿ ಬಂದ್ಪಡ. ಅಂದ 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 ತಡ ತಡ ಅಂದ. ಒಂಜಿ ತಡ ಅಂಡ ಬೊಕ್ಕದ ಚಾನ್ಸ್ ಆಗಲಿ ಬಂಗ ಆಪುಂಡು. 10 ಗಂಟೆ ಆಗಲ ಪಾಸ್ ಮುಗಿಯೋಡು. 10 ಗಂಟೆದಲ್ಲಿ ಆಗಲ ಒರಿಂಡಲ್ಲ ಬೊಕ್ಕ ಪಾಸ್ ಗಿಡವರ ಇದ್ದಿ ಕರೆಕ್ಟ್ ಜತ್ತರದು 3.5 ಗಂಟೆದ ಟೈಮಿಂಗ್ಸ್. ಜನವರಿ 24ನೇ ತಾರೀಕದ ಪುತ್ತೂರ್ದ ಕಂಬಳಾಡ ಕೆಸರುಗದ್ದೆ ಓಟ ಉಂಡು. ಈ ಸರ್ತಿ ಸ್ಪೆಷಲ್ ಆದ ರಿಲೇ ಓಟಲ ಉಂಡು. ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಒಂಜಿ ಮನವಿ ಉಂಡು ಇಂಚುಂಡು. ಸನ್ಮಾನ್ಯ ಶ್ರೀ ಯು ಟಿ ಖಾದರ್ ಸರಿಗೆ, ವಿಧಾನಸಭಾಧ್ಯಕ್ಷರು ಕರ್ನಾಟಕ ಸರ್ಕಾರ ಮಾನ್ಯರೇ, ವಿಷಯ 2025-26ನೇ ಸಾಲಿನ ಕಂಬಳಗಳಿಗೆ ಬಜೆಟ್ನಲ್ಲಿ 5 ಕೋಟಿ ಅನುದಾನ ಮೀಸಲಿಡುವಂತೆ ಕೋರಿಕೆ. ಉಲ್ಲೇಖ ಕ್ರೀಡಾ ಇಲಾಖೆ ಮತ್ತು ಪ್ರವಾಸೋದ್ಯಮ ಇಲಾಖೆ. ಕರಾವಳಿ ಕರ್ನಾಟಕದ ಕಂಬಳ ಕ್ರೀಡೆಯು ಅಂತಾರಾಷ್ಟ್ರೀಯ ಮನ್ನಣೆ ಪಡೆದಿರುವಂತಹ ಸಾಹಸದ ಕ್ರೀಡೆ. ಕರ್ನಾಟಕ ಸರ್ಕಾರ ಕ್ರೀಡಾ ಪ್ರಾಧಿಕಾರದಡಿ ಮಾನ್ಯತೆ ನೀಡಿ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಅಸ್ತಿತ್ವಕ್ಕೆ ಬಂದಿರುವುದರಿಂದ ಕಂಬಳದ ಗೌರವ ಹೆಚ್ಚಾಗಿದೆ. ಇದಕ್ಕಾಗಿ ಸನ್ಮಾನ್ಯ ಮುಖ್ಯಮಂತ್ರಿಗಳು ಮತ್ತು ನಮ್ಮ ಉಭಯ ಜಿಲ್ಲೆಯ ಪ್ರತಿನಿಧಿಗಳಿಗೆ ಅಭಿನಂದನೆ ಸಲ್ಲಿಸ್ತಾ ಇದ್ದೇವೆ. ಕಂಬಳ ಕ್ರೀಡೆಯನ್ನು ರಾಜ್ಯ, ದೇಶ, ವಿದೇಶಗಳಲ್ಲಿ ಲಕ್ಷಾಂತರ ಜನರು ವೀಕ್ಷಿಸುತ್ತಾ ಬಂದಿದ್ದಾರೆ. ಕಂಬಳ ಕ್ರೀಡೆಯ ಆಯೋಜನೆಗೆ 40ರಿಂದ 50 ಲಕ್ಷ ವೆಚ್ಚವಾಗುತ್ತದೆ. ಕಂಬಳ ಕೋಣಗಳಿಗೆ, ಓಟಗಾರರಿಗೆ ಚಿನ್ನದ ಪದಕ ಮತ್ತು ನಗದು ಬಹುಮಾನ ನೀಡಲಾಗುವುದು. ಕಂಬಳ ಕ್ರೀಡಾ ಇಲಾಖೆಗೆ ಮತ್ತು ಪ್ರವಾಸೋದ್ಯಮ ಇಲಾಖೆಗೆ ಉತ್ತೇಜನ ನೀಡುವ ಕ್ರೀಡೆಯಾಗಿದ್ದು, ತಾವುಗಳು ಈ ಬಗ್ಗೆ ಮಾನ್ಯ ಮುಖ್ಯಮಂತ್ರಿಗಳಿಗೆ ಒತ್ತಡವನ್ನು ಹಾಕಿ ಮುಂಬರುವ ಅಧಿವೇಶನದಲ್ಲಿ ಜಿಲ್ಲೆಯಲ್ಲಿ ನಡೆಯುವಂತಹ 25 ಜೋಡುಕರೆ ಕಂಬಳಗಳಿಗೆ ಕ್ರೀಡಾ ಇಲಾಖೆಯಿಂದ 2.5 ಕೋಟಿ ಹಾಗೂ ಪ್ರವಾಸೋದ್ಯಮ ಇಲಾಖೆಯಿಂದ 2.5 ಕೋಟಿ, ಒಟ್ಟು 5 ಕೋಟಿ ಅನುದಾನ ಮೀಸಲಿಡುವಂತೆ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾಗಿ ತಮ್ಮಲ್ಲಿ ಕೋರಿಕೆ ಸಲ್ಲಿಸುತ್ತೇವೆ. ಕಂಬಳಗಳಿಗೆ ಸರ್ಕಾರದ ಅನುದಾನ ಒದಗಿಸಲು ಪ್ರಮುಖ ಅಂಶಗಳು: ಕರಾವಳಿ ಕರ್ನಾಟಕದ ರೈತರ ಜೀವನಾಡಿ ಕ್ರೀಡೆ ಕಂಬಳಕ್ಕೆ ನೂರಾರು ವರ್ಷಗಳ ಇತಿಹಾಸವಿದೆ. ಬ್ರಿಟಿಷ್ ಸರ್ಕಾರ ಕೂಡ ಕಂಬಳಕ್ಕೆ ದೇಣಿಗೆ ನೀಡಿದ ಪುರಾವೆಗಳಿದೆ. ಪ್ರಸಕ್ತ ವರ್ಷ 25 ಜೋಡುಕರೆ ಕಂಬಳದವರಿಗೆ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಅನುಮತಿಯನ್ನು ನೀಡಿದೆ. ವರ್ಷದ 5 ತಿಂಗಳು ಶನಿವಾರ, ಆದಿತ್ಯವಾರ ಕಂಬಳ ನಡೆಯುತ್ತಾ ಬಂದಿದೆ. ಭಾರತ ಸರ್ಕಾರ ಕೂಡ ಕಂಬಳ ನಡೆಸಲು ರಾಷ್ಟ್ರಪತಿಗಳ ಅಂಕಿತದೊಂದಿಗೆ ಅನುಮತಿ ನೀಡುವುದು ಉಲ್ಲೇಖನೀಯ. ಕ್ರೀಡಾ ಪ್ರಾಧಿಕಾರದಿಂದ ಕಂಬಳಕ್ಕೆ ಮಾನ್ಯತೆ ನೀಡಿರುವುದರಿಂದ ಸರ್ಕಾರದ ಅಧಿಕೃತ ಕ್ರೀಡೆ ಕಂಬಳವಾಗಿದ್ದು, ಕ್ರೀಡಾ ಇಲಾಖೆಯಿಂದ ಎಲ್ಲ ಸೌಲಭ್ಯ ಒದಗಿಸಲು ಅನುಮತಿಯನ್ನು ನೀಡುವುದು. ಸರ್ಕಾರ ಕಂಬಳಕ್ಕೆ ತಲಾ 5 ಲಕ್ಷ ರುಗಳಂತೆ ಪ್ರವಾಸೋದ್ಯಮ ಮತ್ತು ಕ್ರೀಡಾ ಇಲಾಖೆಗೆ ಈ ಹಿಂದೆ ನೀಡಿರುತ್ತದೆ. ಕೋಣದ ಓಟಗಾರರಿಗೆ, ಕಂಬಳ ಸಾಧಕರಿಗೆ ಕರ್ನಾಟಕ ಸರ್ಕಾರ ರಾಜ್ಯೋತ್ಸವ ಪ್ರಶಸ್ತಿ ಹಾಗೂ ಕ್ರೀಡಾ ವೃತ್ತವನ್ನು ನೀಡಿ ಗೌರವಿಸಿದೆ. ಕಂಬಳಾಭಿಮಾನಿಗಳ ಬೇಡಿಕೆ ಪ್ರವಾಸೋದ್ಯಮ ಇಲಾಖೆ. ಬೋಳದ ಗೊತ್ತು, ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ನಾವೃತಮಲ್ಲ ಕರಿಣ ಕಂಬಳದ ಒಂಜನೇ ಬಹುಮಾನದ ತೀರ್ಪಡೆನರ್ಲು. ಕಂಬಳವನ್ನ ಪ್ರೋತ್ಸಾಹಿಸಲು ಹಲೋ. ಪ್ರವಾಸೋದ್ಯಮಕ್ಕೆ ಓ, ಒತ್ತು ನೀಡುವಂತಹ ನಾಡದ ಆಕರ್ಷಿಸಲು ವಿಭಾಗದ ಸುರತ ಕಂಬಳಕ್ಕೆ ಸುತ್ತ ಪ್ರೋತ್ಸಾಹವನ್ನು ಸುರತ ನೀಡಬೇಕು. ಸಾಲದಲ್ಲಿ ಕರೆಕ್ಟ್ ಕಂಬಳಕ್ಕೆ ಪ್ರವಾಸೋದ್ಯಮ ಇಲಾಖೆಯಿಂದ ನಾರಾಯಣ 2.5 ಕೋಟಿ ವಿಜೇಶ್ ಅನುದಾನವನ್ನು ವೇಣುಗೋಪಾಲ್ ಮೀಸಲಿರಿಸುವುದು, ನಾಯ್ಕರನ್ನ ಒಂದನೇ ನಂಬರ್ದ ಪ್ರವಾಸಿಗರನ್ನು ಕುಶಕರೆಡ್ಡಿ. ಆಕರ್ಷಿಸಲು ಬಂಟ್ವಾಳ ಕಂಬಳದ ಕಾರಂಬಳೆ ಲೋಗೋ ಬಳಸುವುದು. ಅರುಣ್ ಕುಮಾರ್ ನೆರ್ಲು ಲವಕರೆಡ್ಡಿ. ಅಣ್ಣ, ಅನಂತಾಡಿ ಗಣೇಶ್ ಪ್ರವಾಸೋದ್ಯಮ ಇಲಾಖೆಯಿಂದ ಬಲೆ. ಕಂಬಳದ ಕಿರು ಚಿತ್ರವನ್ನು ನಿರ್ಮಿಸಿ ಪ್ರವಾಸೋದ್ಯಮಕ್ಕೆ ಉತ್ತೇಜಿಸುವುದು. ಕ್ರೀಡಾ ಇಲಾಖೆಗೆ, ಕ್ರೀಡಾ ಇಲಾಖೆ ಕಂಬಳಕ್ಕೆ ಉತ್ತೇಜನ ನೀಡುವುದರಿಂದ ಯುವ ಓಟಗಾರರಿಗೆ ಅವಕಾಶವನ್ನು ಕಲ್ಪಿಸುವುದು, ಇಲಾಖೆಯಿಂದ ತರಬೇತಿ ನೀಡುವುದು. ಕ್ರೀಡಾ ಇಲಾಖೆಯಿಂದ ವಾರ್ಷಿಕ ಬಜೆಟ್ನಲ್ಲಿ 2.5 ಕೋಟಿ ರೂಪಾಯಿಯನ್ನು ಮೀಸಲಿರಿಸುವುದು, ಕ್ರೀಡಾ ಕಿಟ್ಟನ್ನು ಒದಗಿಸುವುದು, ಪ್ರಯಾಣ ಭತ್ಯೆ, ಸಾಗಾಟ ವೆಚ್ಚವನ್ನು ಸರ್ಕಾರದ ಕ್ರೀಡಾ ಇಲಾಖೆಯಿಂದ ಭರಿಸುವುದು. ಕುಶಕರೆ ನಾರ್ಯ ನಡಿಗುಚ್ಚ ವಿಜೇಶ್ ಅಣ್ಣ, ಬಂಟ್ವಾಳ. ಒಂಜನೇ ನಂಬರ್ ಬಲೆ ಗಂತ ಬಲೆ. ಲವಕರ ಬಂಟ್ವಾಳ ಕಾರಂಬಡೆ ಅರುಣ್ ಕುಮಾರ್ ನೆರ್ಲು ಸಾವಿರದ ಮಲ್ಲರನ ಸುರೂತ ಸುತ್ತದ ಸಾಲೆ. ಈಗ ನಾರಾಯಣ ಗೊತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ ಒಂಜನೇ ನಂಬರ್ದಲ್ಲಿ ಕುಶಕರೆಡ್ಡಿ. ಆ, ಬಂಟ್ವಾಳ ಈಗ ಕಾರಂಬಡೆ ನಮ್ಗೆ ಅರುಣ್ ಕುಮಾರ್ ಅನುದಾನ ನೆರಳು ಬೇಕು. ಲವಕರೆಡ್ಡಿ. ಆ. ಬಲೆ ಬಲೆ ಬಲೆ. ಅನುದಾನ ಬೇಕು. ನಾವು ಈಗ ಇವರೆಲ್ಲ ಮಾತಾಡಿದ ಅಗತ್ಯ ಅಲ್ಲ, ನಮಗೆ ಅಗತ್ಯವಾಗಿ ಅನುದಾನ ಬೇಕು. ತಾವು ತಮ್ಮ ಪೀಠದಿಂದ ಈಗ ನಮ್ಮ ಕನ್ನಡ ಮತ್ತು ಸಾಂಸ್ಕೃತಿಕ ಇಲಾಖೆಯ ಸಚಿವರ ಹತ್ರ ಮತ್ತು ಮುಖ್ಯಮಂತ್ರಿ ಹತ್ರ ಮತ್ತು ಡಿ ಡಿ ಸಿ ಎಂ ಹತ್ರ ಮತ್ತು ಕ್ರೀಡಾ ಇಲಾಖೆ ತಾವು ಇದನ್ನು ಒದಗಿಸಿಕೊಡ್ಬೇಕು. ಈಗಾಗಲೇ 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 ಅಧ್ಯಕ್ಷರು ಬಹಳಷ್ಟು ಕೆಲಸ ಮಾಡಿದ್ದಾರೆ. ಕೆಲವೊಂದು ಮಾನ್ಯತೆ ಮಾಡಿಕೊಟ್ಟದ್ದು ತಾವು. ಕಂಬಳಕ್ಕೆ ರಾಜ್ಯ ಅಸೋಸಿಯೇಷನ್ ಆಗಿ ರಾಜ್ಯ ಮಾನ್ಯತೆ ಕೊಟ್ಟಂಥ ವ್ಯಕ್ತಿ ತಾವು. ಈಗ ನಾವು ನಿಮ್ಮ ಹತ್ರ ಏನು ಎಂತ ಹೇಳೋದಂತ ಹೇಳಿದರೆ, ಬಾಕಿಯೆಲ್ಲ ವಿಚಾರ ಬೇರೆ, ಅದಕ್ಕೆ ಬೇಕಾದಷ್ಟು ಅನುದಾನವನ್ನು ತಾವು ಮುಂದಿನ ವರ್ಷಕ್ಕೆ, ಈಗಾಗಲೇ ತಾರತಮ್ಯ ಆಗಿದೆ, ಈ ತಾರತಮ್ಯ ಬರಬಾರ್ದು. ಅದು ಈಗ ಕೊಟ್ಟದ್ದು 10 ಕಂಬಳಕ್ಕೆ ಮಾತ್ರ. ಇನ್ನು ಇನ್ನು ಅನಂತರ ದಾಖಲೆ ಬರ್ತಾರಾ? ಕಂಬಳಕ್ಕೆ ಕೊಡ್ಲಿಕ್ಕಿದೆ. ಹಾ, ನತ್ತ ಬೇರೆ ತಯಾರಲ್ಲಿ. 13 ಕಂಬಳಕ್ಕೆ ನಿರ್ಮಲ ದಾಖಲೆ, ಅನಂತರ ದಾಖಲೆ. 1.5 ಕೋಟಿ ಬೇಕಾಗ್ತದೆ. ಆದ್ರಿಂದ ಇದು ನನಗೂ ಕೂಡ ಒಂದು ಮುಜುಗರ ಆಗಿದೆ. ತಾವು ಇದು ನನ್ನ ಕಂಬಳಕ್ಕೆ ತಾವು ನನ್ನ ಕಂಬಳಕ್ಕೆ ತಕೊಂಡು ನನಗೂ ಕೂಡ ಮುಜುಗರ ಆಗಿದೆ. ಆ ಮುಜುಗರವನ್ನು ತಾವು ದೂರ ಮಾಡಬೇಕು. ಆದ್ರಿಂದ ಮುಂದಿನ ಬಜೆಟ್ಗೆ ತಾವು ಎಲ್ಲ ಕಂಬಳಕ್ಕೆ, ಅದರಲ್ಲಿ ಕಷ್ಟದಲ್ಲಿ ಮಾಡುವವರಿದ್ದಾರೆ, ಬಲೆ, ಸುಖದಲ್ಲಿ ಬಲೆ. ಮಾಡುವವರಿದ್ದಾರೆ. ಈಗ ಹೇಳ್ತಾರೆ ಕೆಲವರು ಸುಖದಲ್ಲಿದ್ದಾರೆ, ಕೆಲವರು ಕಷ್ಟದಲ್ಲಿದ್ದಾರೆ. ಆದ್ರಿಂದ ತಾವು ದಯವಿಟ್ಟು ಈ ಮನವಿಯನ್ನು ತಮ್ಮ ಗಮನದಲ್ಲಿ ಇಟ್ಕೊಂಡು ಮುಂದಿನ ಅಧಿವೇಶನದಲ್ಲಿ ಮತ್ತು ಮುಂದಿನ ಬಜೆಟಲ್ಲಿ ತಾವು ಇದನ್ನು ಮನಗಂಡು ತನ್ನ ದೇವಿಪ್ರಸಾದ್ ಅಧ್ಯಕ್ಷರು, ಅಸೋಸಿಯೇಷನ್ನ ದೇವಿಪ್ರಸಾದ್ ಅಧ್ಯಕ್ಷರಾಗಿ ತಾವು ಅದರಲ್ಲಿ ಸದಸ್ಯನಾಗಿದ್ದೇನೆ. ನಾನು ಕೂಡ ಜಿಲ್ಲಾ ಕಂಬಳದಲ್ಲಿ ಕೂಡ ಸದಸ್ಯನಾಗಿದ್ದೇನೆ, ಉಪಾಧ್ಯಕ್ಷನಾಗಿದ್ದೇನೆ. ಆದ್ದರಿಂದ ತಾವು ತಮ್ಮ ಮುತುವರ್ಜಿಯಿಂದ ಎಲ್ಲವನ್ನು ಸಮತೋಲನ ಮಾಡುವಂಥ ಪ್ರಾಮಾಣಿಕ ಪ್ರಯತ್ನ ಮಾಡಿದಾಗ ನಮಗೂ ನಿಮಗೆಲ್ಲ ಗೌರವ ಬರ್ತದೆ. ಅದು ಇವತ್ತು ರಾಜೇಂದ್ರ ಕುಮಾರ್ ಸರ್ ಇದ್ದಾರೆ, ಸ್ವಾಮೀಜಿಯವರು. ಇದರಲ್ಲಿ ಹೆಚ್ಚು ಹೇಳ್ಬೇಕಂತ ಹೇಳಿದರೆ, ಇವತ್ತು ಸ್ವಾಮೀಜಿ ನಿಮ್ಮ ಮತ್ತು ನನ್ನ ಅಭಿಮಾನದಿಂದ ಬಂದದ್ದು. ನಾನು ಇವರಿಗೆ ಆಹ್ವಾನ ಕೊಡ್ಲಿಲ್ಲ, ಬಲೆ, ಬಲೆ. ನಾನು ಕೊಟ್ಟದ್ದು ಒಡಿಯೂರು ಸ್ವಾಮೀಜಿಯವರಿಗೆ ಮಾತ್ರ. ನಾರಾಯಣ ಗುತ್ತಿದ್ದ ಕ್ಲಬ್ ಆದ್ರೂ ಪೋಷಕರ ಕೂಡ ಕೆಲವು ನನಗೆ ಕರೆಕ್ಟ್ ಬಂಟ್ವಾಳದ ನಿನ್ನೆ ರಾತ್ರಿ ಕಾರಂಬಡದಲ್ಲಿ. 10 ಗಂಟೆಗೆ ಫೋನ್ ಮಾಡಿ ನಿಮ್ಮ ಕಂಬಳ ಯಾವಾಗ ಅಂತ ಕೇಳಿದಾಗ, ಯಾವಾಗ ಅಂತ ಕೇಳಿದಾಗ ಅವರು ನಾನು ಶನಿವಾರ ಕಂಬಳ ಅಂತ ಹೇಳಿ ನಿಮ್ಮ ಸ್ವಾಮಿ ಇರ್ನ ಪುದರ್ಪಾಡಿ ಈಜಿ ಬಣ್ಣಗ ಪುದರ್ಪಾಡಿನ ಬೊರ್ಚಿ ಮಲ್ಲತ್ತಮ್ಮ ಇನ್ನ ಕಾದರ್ನ ಬೊಕ್ಕ ನಿನ್ನ ವಿಶ್ವಾಸಡಿಯನ್ನು ಬರೋದಿಲ್ಲ ಅಂಚಾದು ಪನ್ನ. ಯಾವುದೇ ಸ್ವಾಮಿಯವರು ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಆಹ್ವಾನ ಇಲ್ಲದ ಬರದ್ದು ಬಂದದ್ದು ಇದು ಪ್ರಥಮ. ಆದ್ರಿಂದ ಸ್ವಾಮೀಜಿಯವರಿಗೆ ಎಲ್ಲ ಜನಸ್ತೋಮದ ಪರವಾಗಿ ಮತ್ತು ನನ್ನ ಕಮಲ ಸಮಿತಿಯ ಪರವಾಗಿ ಇಲ್ಲಿ ನೆರೆದಂಥ ಹಿರಿಯರ ಪರವಾಗಿ ಗೌರವದ ಅದು ಇರ್ಬೋದು. ದೇವರು ನಿಮ್ಗೂ ಮತ್ತು ತುಂಬ ಅವರಿಗೆ ಒಂದೇ ಜಯ ತಾಳಿ ಆಗಿದೆ, ಸರಿ ಮಂತ್ರ. ಆದ್ರಿಂದ ದೇವರು ಕಲಿಸಿರ್ಬೋದು, ಅದು ಬೇರೆ ವಿಚಾರ. ಆದರೂ ತಾವು ಬಂದಿದ್ದೀರಿ, ತಮಗೆ ಎಲ್ಲರ ಪರವಾಗಿ ನಾನು ವೇದಿಕೆಯಲ್ಲಿ ಆದ್ಯಮಾನ್ಯ ಗಣ್ಯರ ಪರವಾಗಿ ಮತ್ತು ಎಲ್ಲ ಕಮಲಾಭಿಮಾನಿಗಳ ಪರವಾಗಿ ತಮಗೆ ಆರ್ಥಿಕವಾದ ಅಭಿನಂದನೆ ಮತ್ತು ಸ್ವಾಗತವನ್ನು ಬಯಸ್ತೇನೆ. ಹಲೋ. ಓ ತಡ ಬಂಪಾರ ಲಜ್ಜಿ ದುಂಪಾರ ಲಜ್ಜಿ ಅಂದು ಅಡೆ ಗೊಂತಾಡು ಬಲೆ. ರಡ್ಡು ಗಂಟೆ ಬೋರ್ಡ್ ಪಾಡ್ದ ಭಾರಿ ಜನ ಓದಿದ್ದಾರೆ. ಓದಿಲಿಕ್ಕೆ ನಮ್ಮ ಇದು ಮಾತ ಜನ ಆ ಇತ್ತನ ಬ್ಯಾರಿಕೇಡ್ ಆ ಅಂಗಿಗೆ ಒಂಚೂರು ಮಣ್ಣು ಮಲ್ತೊಂದು ಕೆಸರು ಖುಷಿ ಕೆಸರು ಮಣ್ಣಿಗೆ ಕಮ್ಮದ ಕೆಸರು ಮಣ್ಣಿನ ಉಸಿರು ಕಣ್ಣೂರು ಗೊತ್ತಿನ ಬಾರದು ಕರಿಮಂಚಿನ ಬೆಂಜಿ ಇಂಚ ಉತ್ಪನ್ನ ನಮ್ಮ ಜೊತೆಯಾದ ಆ ಪ್ರೀತಿದೆ ನಮ್ಮ ಉಳುಮೆಗೆ ಸಹಕಾರ ಕೊಟ್ಟಂಚಿನ ಇಡಪನಂಚಿನ ಸಂಪ್ರದಾಯದ ಕಂಬಳ ಇಲ್ಲಿ ಸ್ಪರ್ಧೆಯ ಕಂಬಳ ಹಲೋ ಹುಡುಗು ನಾನೇ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ ಒಂದಿನ ನಂಬರ್ದಲ್ಲಿ ಕುಶಕರಟ ಲವಕರ ಬಂಟ್ವಾಳ ಕಾರಂಬಡ ಅರುಣ್ ಕುಮಾರ್ ನೆಲೆ ಕರ್ನಾಟಕ ಸರ್ಕಾರದ ಮಹಿಳಾ ಮತ್ತು ಮಕ್ಕಳ ಕಲ್ಯಾಣ ಸಚಿವರಾದ ಲಕ್ಷ್ಮೀ ಹೆಬ್ಬಾಳ್ಕರ್ ಅವರು ಇದೀಗ ನಮ್ಮ ವೇದಿಕೆಯಲ್ಲಿ ಸಾಲ್ದೆ ಕಂಬಳ ಸಮಿತಿ ಪದಾಧಿಕಾರಿಗಳವರಿಗೆ ಸ್ವಾಗತವನ್ನು ಕೋರಬೇಕು, ಶಾಲು ಹೊದಿಸಿ ಅವರನ್ನು ಗೌರವಿಸಬೇಕು. ಭಾಗ್ಯಲಕ್ಷ್ಮಿ ಯೋಜನೆಯಿಂದ ಸಚಿವರಾಗಿ ಕುಶಕರ ನಾರ್ಯ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ಲಕ್ಷ್ಮೀ ನಾಯ್ಕರ ಮುಂದಿನ ಹೆಬ್ಬಾಳ್ಕರ್ ನಂಬರ್ದಲ್ಲೂ ನಮ್ಮ ನರಿಗಾನ ಕಂಬಳದ ಮೇಲೆ ಬಂಟ್ವಾಳ ಕಾರಂಬಡ ಅಭಿಮಾನವಿಟ್ಟು ಅರುಣ್ ಕುಮಾರ್ ಎನರ್ಲು. ಇತರ ಎಲ್ಲ ಕಾರ್ಯಕ್ರಮಗಳನ್ನ ಬದಿಗಿತ್ತು ನಮ್ಮ ಕಂಬಳದ ಮೇಲೆ ಅಭಿಮಾನ ಬಿಟ್ಟು ಬಂದಿದ್ದೀರಿ. ಕುಶಕರ ನಿಮ್ಮನ್ನ ನರಿಗಾನ ಕಂಬಳ ಸಮಿತಿ ಪರವಾಗಿ ತುಂಬ ಹೃದಯದಿಂದ ಸ್ವಾಗತಿಸುತ್ತಿದ್ದೇವೆ. 12:33 ನಾರ್ಯ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ಒಂದನೇ ನಂಬರ್ ದೆರ್ಲು. ನಿರ್ಮಲ್ ರೋಹಿತ್ ಅಗ್ರ ಲಕ್ಷ್ಮೀ ಒಂದನೇ ಹೆಬ್ಬಾಳ್ಕರ್ ನಂಬರ್ದಲ್ಲಿ ಅವರು ಈಗ ಕುಶಕರೆಟ್ ಸ್ಪೀಕರ್ ಯು ಟಿ ಅನಂತಾಡಿ ಖಾದರ್ ಗಣೇಶ್ ಸಾಹೇಬ್ಗೆ ನಾರಾಯಣಾಚಾರ್ಯ ಒಟ್ಟು ನಮ್ಮ ಲವಕರೆ. ಕಂಬಳ ಸಮಿತಿ ಪರವಾಗಿ ಕಂಬಳ ಸಮಿತಿ ಮತ್ತೆ ಅಧ್ಯಕ್ಷರು ಬೇಕೆ ಇದೀಗ ವೀರಸೂತ್ರ ಬೈಲು ಅನಿಲ್ ಸಾಂಪ್ರದಾಯಿಕವಾಗಿ ನಮ್ಮ ಚನ್ನಪ್ಪ ಒಬ್ಬ ಪೂಜಾರಿ ಕೋಣ ಒಂದನೇ ಓಡಿಸುವ ನಂಬರ್ದಲ್ಲಿ ಯಾವ ರೀತಿ ನಾರಾಯಣ ಇರ್ತಾನೆ ಗುತ್ತು ಅಂತೇಳಿ ವಿಜೇಶ್ ಆ ವೇಣುಗೋಪಾಲ್ ಎಲ್ಲ ನಾಯ್ಕರ ಪರಿಕರಗಳನ್ನು ಎರಡನೇ ನೀಡುವ ನಂಬರ್ದಲ್ಲಿ ಮೂಲಕ ಅವರನ್ನ ಪ್ರೀತಿಯಿಂದ ಅಣ್ಣ ಕಣಪಾಯ ತಕೊಳ್ಳಾರ ಸ್ವಾಗತಿಸುತ್ತಿದ್ದಾರೆ. ರಬಕ್ಕ ಬಿಡೋಡು ಬಿತ್ತಾರ ನನ್ನ ಇತ್ತ ಈ ಸಾಲ ಅವಡು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟಿ ಅವರು ದೊಡ್ಡ ಸಮಾಜ ಸೇವಕರು, ಜನಪ್ರಿಯ ನಾಯಕರು ಸರ್, ಅವರನ್ನ ಪ್ರೀತಿಯಿಂದ ಸ್ವಾಗತಿಸಿದ್ದೇನೆ. ಇದೀಗ ಸಭಾಧ್ಯಕ್ಷರ ಅನುಮತಿ ಮೇರೆಗೆ ಇದೀಗ ಕಾರ್ಯಕ್ರಮದಲ್ಲಿ ಎರ್ಮಾಲ್ ಸಚಿವರು ರೋಹಿತ್ ನಮ್ಮ ಹೆಗ್ಡೆರ ಒಂದನೇ ಲಕ್ಷ್ಮೀ ನಂಬರ್ ಹೆಬ್ಬಾಳ್ಕರ್ ಕುಶಕರಟುಳ್ಳರು ಅವರು ಅನಂತಾಡಿ ಗಣೇಶ್ ಎರಡು ನಾರಾಯಣಾಚಾರ್ಯನರ್ಲು ಮಾತನಾಡಬೇಕು. ಅವಕರಟುಳ್ಳರು. ಕಂಬಳದ ಬಗ್ಗೆ ಲವಕರೆ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯ ಈ ಅವರ ಸೊಬಗು- ಮಲ್ಲರ್ಲಿಗೆ ಈ ಸೊಬಗು ಕಂಬಳದ ಕುಶಕರ ಎರ್ಮಾಲ್ ವ್ಯವಸ್ಥೆಯನ್ನ ರೋಹಿತ್ ಹೆಗ್ಡೆರ ನೋಡಿ ಒಂದನೇ ಎರಡು ನಂಬರ್ದ ಮಾತನಾಡಿ. ನಾವಿರದ ಮಲ್ಲರ್ಲಿಗೆ. ಬಿಡ್ರಂಗಿ ಬರೋದಿಲ್ಲ ಬಿಡ್ರನ್ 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 ರೂತ ಸಾಲ್ ಪೂರ ಗುಂಜಿಕ್ಕಿയുള്ള ತಲೆಮಲ್ಪಲ್ಲಿ ಬಿಡು. ಎಲ್ಲರಿಗೂ ನಮಸ್ಕಾರ. ನರಿಂಗಾನ ಕಂಬಳ ಇವತ್ತು ನಮ್ಮ ವಿಧಾನಸಭೆಯ ಅಧ್ಯಕ್ಷರಾದಂಥ ಮತ್ತು ಈ ಕ್ಷೇತ್ರದ ಹೆಮ್ಮೆಯ ಶಾಸಕರು, ಮಾಜಿ ಮಂತ್ರಿಗಳಾದಂಥ ಯು ಟಿ ಖಾದರ್ ಸಾಹೇಬರು ಈ ಒಂದು ಕಾರ್ಯಕ್ರಮಕ್ಕೆ ಬರಲೇಬೇಕು ಅಂತ ಹೇಳಿದಾಗ ಅತ್ಯಂತ ಸಂತೋಷದಿಂದ, ಅತ್ಯಂತ ಅಭಿಮಾನದಿಂದ ಈ ಒಂದು ಕಂಬಳ ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಳ್ಳಲಿಕ್ಕೆ ನಾನು ಬಂದಿದ್ದೇನೆ. ವಿಶೇಷವಾಗಿ ಈ ಒಂದು ವೇದಿಕೆ ಮೇಲೆ ಆಸೀನರಾದಂಥ ಎಲ್ಲ ಗುರು ಹಿರಿಯರಿಗೆ ನಮಸ್ಕಾರ ಮಾಡ್ತಾ ಮತ್ತು ಇಲ್ಲಿ ಉಪಸ್ಥಿತರಿರುವಂಥ ಎಲ್ಲ ಕಂಬಳ ಪ್ರೇಮಿಗಳಿಗೂ ಕೂಡ ನಮಸ್ಕಾರ ಮಾಡ್ತಾ, ನಮ್ಮ ಕರಾವಳಿ ಕರ್ನಾಟಕದ ವಿಶೇಷವಾದಂಥ ಸಂಸ್ಕೃತಿ ಈ ಒಂದು ಕಂಬಳ. ಎಷ್ಟೊಂದು ಈ ಕಂಬಳದಲ್ಲಿ ತಾವು ಮಗ್ನರಾಗಿರ್ತೀರಾ ಅಂತಂದರೆ ಇದರಲ್ಲಿ ಯಾವ ಜಾತಿನೂ ಇಲ್ಲ, ಯಾವ ಶ್ರೀಮಂತಿಕೆನೂ ಇಲ್ಲ, ಯಾವ ಭಾಷೆನೂ ಇಲ್ಲ, ಯಾವ ಬಡತನವೂ ಇಲ್ಲ, ಎಲ್ಲರೂ ಒಂದೇ ಅನ್ನುವಂಥ ಒಂದು ದೃಷ್ಟಿಯಿಂದ ಈ ಒಂದು ಕಂಬಳವನ್ನು ತಾವು ಸವಿತಾ ಇದ್ದೀರಾ. ನಾನು ವಿಶೇಷವಾಗಿ ಹೇಳಬೇಕು ಅಂದರೆ ಉತ್ತರ ಕರ್ನಾಟಕದಲ್ಲಿ ಅಂದರೆ ನಮ್ಮ ಭಾಗದಲ್ಲಿ ಈ ರೀತಿ ಅಂದರೆ ಹೋರಿಗಳ ಷರತ್ತು ಅಂತ ಹೇಳಿ ನಾವು ಮಾಡ್ತೀವಿ. ಪ್ರತಿಯೊಂದು ಊರಲ್ಲಿ ಕೂಡ ನಾವು ಶರಿಯತ್ತು ಅಂತ ಹೇಳ್ತೀವಿ. ಅಲ್ಲೂ ಕೂಡ ರೈತರು ಭಾಳಷ್ಟು ಉತ್ಸಾಹದಲ್ಲಿ ಪಾಲ್ಗೊಂಡಿರ್ತಾರೆ. ಆದರೆ ವಿಶೇಷವಾಗಿ ಈ ಒಂದು ನಮ್ಮ ಕರಾವಳಿ ಕರ್ನಾಟಕದಲ್ಲಿ ಕಂಬಳವನ್ನು ನೋಡಿದ್ರೆ ನಿಜವಾಗ್ಲೂ ನಮಗೆ ಮೈ ಜುಮ್ ಅನ್ನತ್ತೆ. ಅವ್ರು ರನ್ನಿಂಗ್ ಮಾಡಬೇಕಾದ್ರೆ, ಆ ಕೋನಗಳ ಜೊತೆ ರನ್ನಿಂಗ್ ಮಾಡಬೇಕಾದ್ರೆ ನಮಗೆ ಎಷ್ಟು ಭಯ ಆಗ್ತಾ ಇರುತ್ತೆ. ಅವ್ರು ಎಲ್ಲಿ ಬೀಳ್ತಾರೋ ಹೇಳ್ತಾರೋ. I think Hussain ಬೋಲ್ಟ್ಕಿನ್ನ ಜೋರಾಗಿ ಓಡ್ತಾ ಇದ್ರು. ಮತ್ತು ಆ ಕಂಬಳದ ಕೋನಗಳನ್ನು ಮಕ್ಕಳಿಗಿನ್ನ ಜಾಸ್ತಿ ಪ್ರೀತಿ ಮಾಡ್ತೀರಾ, ಬೆಳೆಸ್ತೀರಾ ಅನ್ನೋವಂಥ ಮಾತು ಕೂಡ ನನಗೆ ಗೊತ್ತಾಯಿತು. ವಿಶೇಷವಾಗಿ ನಮ್ಮ ಸಂಸ್ಕೃತಿಯನ್ನು ತಾವೆಲ್ಲರೂ ಕೂಡ ಉಳಿಸಿ ಬೆಳೆಸ್ತಾ ಇದ್ದೀರಾ. ತಮ್ಮೆಲ್ಲರಿಗೂ ಅಭಿನಂದನೆ ಸಲ್ಲಿಸ್ತೀನಿ. ಅದೇ ರೀತಿ ಯು ಟಿ ಖಾದರ್ ಸಾಹೇಬ್ರಿಗಾಗಿರಲಿ ಅಥವಾ ಈ ಕಂಬಳದ ವರ್ಕಿಂಗ್ ಪ್ರೆಸಿಡೆಂಟ್ ಅವರು ನಮ್ಮ ಬ್ಲಾಕ್ ಅಧ್ಯಕ್ಷರು ಕೂಡ ಇದ್ದಾರೆ. ಅದೇ ರೀತಿ ನಮ್ಮ ರಾಜ್ಯಾಧ್ಯಕ್ಷರು ಕಂಬಳ ಅವರೆಲ್ಲರಿಗೂ ಕೂಡ ಅಭಿನಂದನೆ ಸಲ್ಲಿಸಿ ನನ್ನ ಎರಡು ಮಾತನ್ನು ಮುಗಿಸ್ತೀನಿ. ಎಲ್ಲರಿಗೂ ಒಳ್ಳೆಯದಾಗಲಿ. ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಮುಂದಿನ ನಂಬರ್ದಲ್ಲಿ ಖುಷಿ ಕರೆಕ್ಟ್ ಅನಂತ ಅಭಿನಂದನೆಗಳು ಲಕ್ಷ್ಮೀ ಹೆಬ್ಬಾಳ್ಕರ್ ಮೇಡಮ್. ಹಲೋ, ಗೃಹಲಕ್ಷ್ಮಿ ಯೋಜನೆಯನ್ನು ಅದು ಯಾವ ರೀತಿಯಲ್ಲಿ ಖ್ಯಾತಿಗೆ ಉನ್ನತಿಗೆ ತಂದ್ರೆ ಅಂತ ಹೇಳಿದ್ರೆ ಅದೀಗ ಬ್ಯಾಂಕ್ ತರ ಮಾಡಿಬಿಟ್ಟಿದ್ದಾರೆ. ಈಗ ಸ್ಟೇಟ್ ಲೆವೆಲ್ ಅಲ್ಲಿ ಕೋಆಪರೇಟಿವ್ ಬ್ಯಾಂಕ್ ಮಾಡಿ ಗೃಹಲಕ್ಷ್ಮಿ ಯೋಜನೆಗೆ ಒಂದು ಹೊಸ ಕೀರ್ತಿನ ತಂದಂತ ಕೀರ್ತಿ ನಮ್ಮ ಲಕ್ಷ್ಮೀ ಹೆಬ್ಬಾಳ್ಕರ್ ಅವರಿಗೆ. ದಯವಿಟ್ಟು ದೊಡ್ಡದೊಂದು ಕ್ಲಾಪ್ ಹೊಡಿಬೇಕು. ಯಾಕಂದ್ರೆ ಇದು ಸಾಧನೆ. ಪ್ರತಿಯೊಂದು ಮನೆ ಮಂದಿಗೆ 2000 ರೂಪಾಯಿ ಗೃಹಲಕ್ಷ್ಮಿ ಯೋಜನೆ ಬರುವುದು ಎಲ್ಲರ ಮನಸ್ಸಿಗೆ ಸಂತೃಪ್ತಿಗಳು. ಒಂದು ಕುಟುಂಬವನ್ನ ಸಂತೈಸುವಂಥ, ಒಂದು ಕುಟುಂಬವನ್ನು ಸಲಹುವಂಥ ಸಾಧ್ಯತೆ ನಮ್ಮ ಮಂಗಳೂರು ಭಾಗದಲ್ಲಿ ಕಷ್ಟ ಆದರೂ ಸಹ ಬೇರೆ ಬೇರೆ ಉತ್ತರ ಕನ್ನಡ ಭಾಗದಲ್ಲಿ ಆ ಹಣದಿಂದ ಸಾಧ್ಯ ಅಂತ ಒಂದು ವ್ಯವಸ್ಥೆಯನ್ನು ಕೊಟ್ಟಂಥ ಗೃಹಲಕ್ಷ್ಮಿ ಯೋಜನೆ ಕಾರಣಕರ್ತರು ಮೇಡಮ್ ನಿಮಗೆ ನರಿಂಗಾನ ಕಂಬಳ ಸಮಿತಿ ಪರವಾಗಿ ಅಧ್ಯಕ್ಷರು ಯು ಟಿ ಖಾದರ್ ಸರ್, ಹಾಗೆ ಕಾರ್ಯಾಧ್ಯಕ್ಷರು ಪ್ರಶಾಂತ್ ಖಾದರ್, ಹಾಗೆ ಎಲ್ಲ ಒಟ್ಟು ಪದಾಧಿಕಾರಿಗಳು ಕಂಬಳ ಸಮಿತಿ ಮತ್ತು ನೆರೆದಿರುವಂಥ ಎಲ್ಲ ಸಭಿಕರ ಪರವಾಗಿ ಕಂಬಳ ಪರವಾಗಿ ತುಂಬ ಹೃದಯದ ಅಭಿನಂದನೆ ಸಲ್ಲಿಸ್ತಾ ಇದ್ದೇವೆ. ಓ ಓ ದಾನಂಡೆ ಅದು ಅವನು ಬಂಡಾರನೇ ಏನು ಲಾಯ್ಕ್ ಬರೋದುಂಡು ಅಥವಾ ಉತ್ತಾವಡೋದು ಮಲ್ಲೆ ಕಾಯ್ಲಕ್ಕೆ ಬರೋದು ಇಜ್ಜೆ ಬರ್ಬಂಡ ಬರಂಡು ಅವು ಐಟ್ ಕೆಲವೊಂದು ಸರ್ತಿ ಬೊಕ್ಕೊಂದು ಚಾನಲ್ ಪೋಡಲು ನಮ್ಮ ನಮ್ಮ ಕುಡ್ಲದ ಪ್ರಸಾರ ಫೋನುಂಡು ಫೋನುಂಡು ಒಂಚೂರು ಉತ್ತಾಡೆ. ಸೋಮಣ್ಣ ಬೇವಿನ ಮರದ್, chairman, Karnataka border area development authority, government of Karnataka. ಗಡಿನಾಡ ಅಭಿವೃದ್ಧಿಯಲ್ಲಿ ಅವರದ್ದು ಮಹತ್ತರ ಪಾತ್ರ ಇದೆ. ಇದು ಕೇರಳ ಕರ್ನಾಟಕದ ಗಡಿ ಭಾಗ. ಕೇವಲ 500 ರೂಪಾಯಿ, 500 ಮೀಟರ್ ದಾಟಿದ್ರೆ ಆ ಕಡೆ ಕೇರಳ, ಇದು ಕರ್ನಾಟಕ. ಒಂದು ಭಾಗದಲ್ಲಿ 10 ಮೀಟರ್ ದಾಟಿದ್ರು ಕೂಡ ಕೇರಳ. ಇಂಥ ಸ್ಥಿತಿಯಲ್ಲಿ ಗಡಿನಾಡಿನ ಅಭಿವೃದ್ಧಿಯಲ್ಲಿದ್ದಾರೆ ನಮ್ಮ ಸೋಮಣ್ಣ ಬೇವಿನ ಮರದ್ ಸರ್. ಇದೀಗ ನಮ್ಮ ಕ್ಷೇತ್ರದ, ನಮ್ಮ ಕಂಬಳ ಕ್ಷೇತ್ರಕ್ಕೂ ಸಹ ಅಭಿವೃದ್ಧಿಗಾಗಿ ನಿಮ್ಮಿಂದ ದೊಡ್ಡ ಮಟ್ಟಿನ ಸಹಕಾರವನ್ನು ಯಾಚಿಸ್ತಾ ಇದೀಗ ನಿಮಗಾಗಿ ನಾಲ್ಕನೇ ವರ್ಷದ ಹೊನಲು ಬೆಳಕಿನ ಲವಕುಶ ಜೋಡುಕರೆ ಎಂಬುವ ನರಿಂಗಾನ ಕಂಬಳೋತ್ಸವದ ಈ ಒಂದು ಕಾರ್ಯಕ್ರಮದಲ್ಲಿ ದಿವ್ಯ ಸಾನ್ನಿಧ್ಯವನ್ನು ವಹಿಸಿದಂಥ ಶ್ರೀಗಳ ಪಾದಾರವಿಂದಗಳಲ್ಲಿ ದೀರ್ಘದಂಡ ನಮಸ್ಕಾರಗಳನ್ನು ಸಲ್ಲಿಸುತ್ತಾ ಈ ಒಂದು ಕಾರ್ಯಕ್ರಮದಲ್ಲಿ ರೂವಾರಿಗಳು ನಿರಂತರ ಜಯಶಾಲಿಯಾಗಿ ಹಿಂದಿನ ಸಚಿವರು, ಈ ಭಾಗದ ಜನಪ್ರಿಯ ಶಾಸಕರು, ಕರ್ನಾಟಕ ವಿಧಾನಸಭೆಯ ಗೌರವಾನ್ವಿತ ಅಧ್ಯಕ್ಷರೂ ಆದಂಥ ಹಿರಿಯ ಸಹೋದರರು ಆದಂಥ ಸನ್ಮಾನ್ಯ ಯು ಟಿ ಖಾದರ್ ಸಾಹೇಬ್ರೆ, ಉತ್ತರ ಕರ್ನಾಟಕದ ವೀರರಾಣಿ ಕಿತ್ತೂರ ಚೆನ್ನಮ್ಮ ಅಂತಾನೆ ಹೆಸರು ಕರೆದುಕೊಳ್ಳುವಂತಹ ಈ ನಾಡಿನ ಹೆಣ್ಣು ಮಕ್ಕಳ ಭಾಗ್ಯ ವಿಧಾತೆ ಆದಂತಹ ಸಹೋದರಿ ಲಕ್ಷ್ಮೀ ಹೆಬ್ಬಾಳ್ಕರ್ ಅವರೇ, ವೇದಿಕೆಯ ಮೇಲೆ ಆಸೀನರಾದಂತಹ ಗೌರವಾನ್ವಿತ ಎಲ್ಲ ಹಿರಿಯರೇ, ವೇದಿಕೆ ಮುಂಭಾಗದಲ್ಲಿರ್ತಕ್ಕಂಥ ಈ ಒಂದು ಅದ್ದೂರಿಯಾದಂತಹ ಇತಿಹಾಸದಲ್ಲಿ ಅಕ್ಷರಗಳಿಂದ ಬರೆದಿಡುವಂತಹ ಈ ಕಂಬಳ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದಂತ ಮತ್ತು ಎಲ್ಲ ಕಲಾಭಿಮಾನಿಗಳಿಗೆ ಹಾಗೂ ಎಲ್ಲ ನಿಮ್ಮೆಲ್ಲರಿಗೂ ಗೌರವಪೂರ್ವಕವಾದಂಥ ನಮಸ್ಕಾರಗಳನ್ನು ತಿಳಿಸುತ್ತಾ, ಆತ್ಮೀಯರೇ, ಇದು ನನಗೆ ಹೊಸದು. ಯಾಕಂದರೆ ನಾನು ಉತ್ತರ ಕರ್ನಾಟಕದಿಂದ ಬಂದಂಥವನು. ಇದರ ಬಗ್ಗೆ ನನಗೆ ಸಂಪೂರ್ಣವಾದ ಮಾಹಿತಿ ಇಲ್ಲ ಅಂದರೂ ಸಹ ಮಾಧ್ಯಮ ಟಿವಿಯಲ್ಲಿ ಸಹ ನೋಡಿದ್ದೇನೆ. ಎಷ್ಟೊಂದು ವೀರಾವೇಶವಾಗಿ ತಾವು ಆ ಕೋಣವನ್ನು ಓಡಿಸ್ಕೊಂತ ಬರ್ತೀರಿ. ನನಗೆ ನೆನಪಾಗ್ತಾ ಇದೆ, ಉತ್ತರ ಕರ್ನಾಟಕದ ಭಾಗದಲ್ಲಿ ಹೋರಿ ಹಬ್ಬವನ್ನ ಬಿಡ್ತಕ್ಕಂತ ಕಲೆಯು ಇಲ್ಲಿನೂ ಸಹ ಇದು ಜಗತ್ ಪ್ರಸಿದ್ಧವಾಗಿದೆ ಅನ್ನಂತ ಮಾತನ್ನ ಬಹಳ ಸಂತೋಷದಿಂದ ಇವತ್ತು ನಾವು ವ್ಯಕ್ತಪಡಿಸ್ತಾ ಇದ್ದೇನೆ. ಕಾರಣ ಇಷ್ಟೇ, ಪ್ರತಿಯೊಬ್ಬವನು ನನ್ನ ಕೋಣಗಳು ಹಾರಬೇಕು, ಮುಂದೆ ಹೋಗ್ಬೇಕು ಅಂತ ಹೇಳಿ ಬಹಳಷ್ಟು ಶಕ್ತಿಯನ್ನ ಇದರಲ್ಲಿ ಪ್ರದರ್ಶಿಸುವುದುಂಟು. ನಾನು ಕೇಳಿದೆ ಬಂದ ತಕ್ಷಣ, ಆ ಇವನ್ನೇ ಅಲ್ಲಿ ಕಟ್ಟಿರಿ, ಹಿಂಗ ಅಡ್ಡ ಯಾಕೆ ಕಟ್ಟಿರಿ, ಆ ಕೋಲು ಕೋಲು ಅನ್ನುವುದನ್ನಂತ ಕೇಳಿದಾಗ, ಆ ಆ ಕೋಣಗಳು ಓಡುವಾಗ ಅದರ ರಭಸಕ್ಕೆ ಸನ್ಮಾನ್ಯ ಡಿ ಕೆ ಶಿವಕುಮಾರ್ ಅವರಿಗೆ, ಸನ್ಮಾನ್ಯ ಡಿ ಕೆ ಶಿವಕುಮಾರ್ ಅವರಿಗೆ, ಸನ್ಮಾನ್ಯ ಡಿ ಕೆ ಶಿವಕುಮಾರ್ ಅವರಿಗೆ. ಈ ದೇಶ ಕಂಡಂತ ಅಪರೂಪದ ರಾಜಕಾರಣಿ, ಕರ್ನಾಟಕದ ದೀನ ದಲಿತರ ನಾಯಕರು, ಸರ್ವಾಂಗೀಣ ಅಭಿವೃದ್ಧಿಯ ಹರಿಕಾರರು, ನಮ್ಮ ಕರ್ನಾಟಕದ ಉಪಮುಖ್ಯಮಂತ್ರಿಗಳಾದಂತಹ ಸನ್ಮಾನ್ಯ ಡಿ ಕೆ ಶಿವಕುಮಾರ್ ಅವರಿಗೆ ಸನ್ಮಾನ್ಯ ಡಿ ಕೆ ಶಿವಕುಮಾರ್ ಅವರಿಗೆ ಜಯವಾಗ್ಲಿ. ನರಿಂಗಾನ ಕಂಬಳೋತ್ಸವದ 4ನೇ ವರ್ಷದ ಈ ಕಂಬಳಕ್ಕೆ ನಮ್ಮೆಲ್ಲರ ನೆಚ್ಚಿನ ಕರ್ನಾಟಕದ ಗೌರವಾನ್ವಿತ ಉಪಮುಖ್ಯಮಂತ್ರಿಗಳಾದ ಡಿ ಕೆ ಶಿವಕುಮಾರ್ ಅವರು ವೇದಿಕೆ ವ್ಯವಸ್ಥಾಪೂರ್ವವಾಗಿ ಕೆಲಸ ಕಾರ್ಯಗಳನ್ನ ಮಾಡ್ತಾ ಇದ್ದಾರೆ. ಕರಾವಳಿ ಭಾಗದ ಬಗ್ಗೆ ವಿಶೇಷವಾದ ಕಾಳಜಿಯನ್ನು ಹೊಂದಿರುವಂತಹ ವಿಶೇಷವಾದ ಪ್ಯಾಕೇಜ್ ಮೂಲಕ ಈ ಕರಾವಳಿಯನ್ನ ಅಭಿವೃದ್ಧಿಪಡಿಸಲು ಮಾಡಿಕೊಡಬೇಕು ಅನ್ನಂತ ಸನ್ಮಾನ್ಯ ಡಿ ಕೆ ಶಿವಕುಮಾರ್ ಅವರು ಕಂಬಳೋತ್ಸವಕ್ಕೆ ನಾನು ಶುಭವನ್ನ ಕೋರಿ ನನ್ನ ಮಾತನ್ನು ಮುಗಿಸ್ತಾ ಇದ್ದೇನೆ. ನಮ್ಮೆಲ್ಲರ ಸನ್ಮಾನ್ಯ ಡಿ ಕೆ ಶಿವಕುಮಾರ್ ಅವರಿಗೆ, ಸನ್ಮಾನ್ಯ ಡಿ ಕೆ ಶಿವಕುಮಾರ್ ಅವರಿಗೆ, ಸನ್ಮಾನ್ಯ ಡಿ ಕೆ ಶಿವಕುಮಾರ್ ಅವರಿಗೆ. ನಮ್ಮೆಲ್ಲರ ಕಾತುರದ ನಿರೀಕ್ಷೆಯ ಈ ರಾಜ್ಯ ಕಂಡ ಧೀಮಂತ ನಾಯಕ, ಕರ್ನಾಟಕ ರಾಜ್ಯದ ಉಪಮುಖ್ಯಮಂತ್ರಿಗಳು, ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿಯ ಅಧ್ಯಕ್ಷರಾದ ಗೌರವಾನ್ವಿತ ಡಿ ಕೆ ಶಿವಕುಮಾರ್ ಅವರ ವೇದಿಕೆ ಹತ್ರ ಬಂದು ಈ ವೇದಿಕೆಗೆ ವಿಶೇಷವಾದ ಕಳೆಯನ್ನು ತಂದುಕೊಡ್ತಾ ಇದ್ದಾರೆ. ಗೌರವಾನ್ವಿತ ಡಿ ಕೆ ಶಿವಕುಮಾರ್ ಅವರಿಗೆ ನರಿಂಗಾರ ಕಂಬಳೋತ್ಸವ ಸಮಿತಿಯ ಪರವಾಗಿ ಹೃದಯ ಸ್ಪರ್ಶಿ ಸ್ವಾಗತವನ್ನು ಕೋರ್ತಾ ಇದೆ. ದಯವಿಟ್ಟು ವೇದಿಕೆಯನ್ನು ಸ್ವಲ್ಪ ತೆರವು ಮಾಡಬೇಕು. ನಮ್ಮೆಲ್ಲರ ಕಾತುರದ ಕಣ್ಣುಗಳು ಬೇಡಿ ಇದೀಗ ವೇದಿಕೆ ಸನ್ಮಾನ್ಯ ಡಿ ಕೆ ಶಿವಕುಮಾರ್ ಅವರಿಗೆ, ಸನ್ಮಾನ್ಯ ಡಿ ಕೆ ಶಿವಕುಮಾರ್ ಅವರಿಗೆ. ಇದೀಗ ವೇದಿಕೆಗೆ ವಿಶೇಷವಾದ ಮೆರುಗನ್ನು ತಂದು ಕೊಡ್ತಾ ಇದ್ದಾರೆ. ಗೌರವಾನ್ವಿತ ಉಪಮುಖ್ಯಮಂತ್ರಿಗಳು ವೇದಿಕೆಯಲ್ಲಿ ಆಸೀನರಾಗ್ತಾ ಇದ್ದಾರೆ. ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾಗಿ, ದಕ್ಷಿಣ ಕನ್ನಡ ಜಿಲ್ಲೆಯ ಜನತೆಯ ಪರವಾಗಿ, ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ವಿಶೇಷವಾದ ಒಂದು ಕಳೆಯನ್ನು ಮೂಡುವ ನನ್ನ ಮಂಜೇಟದಾಗಲಿ ಒಂಚೂರು ಕುಲ್ಲುವಾರ ಒಂಜಿ ವೇದಿಕೆ ಅಖಿಲ ಭಾರತ ಯೂತ್ ಕಾಂಗ್ರೆಸ್ ಮಾಜಿ ಅಧ್ಯಕ್ಷರು, ಎಐಸಿಸಿ ಪ್ರಧಾನ ಕಾರ್ಯದರ್ಶಿಗಳಾಗಿರುವಂತಹ ಶ್ರೀನಿವಾಸ್ ಸರ್ ಅವರು ನಮ್ಮ ಜೊತೆಗಿದ್ದಾರೆ. ಅವರನ್ನು ಕೂಡ ಪ್ರೀತಿಪೂರ್ವಕ ಸ್ವಾಗತಿಸ್ತಾ ಇದ್ದೇನೆ. ಅದೇ ರೀತಿ ನಮ್ಮೆಲ್ಲರ ನಾಯಕರಾದ, ಯುವ ನಾಯಕರಾದ ನಮ್ಮೆಲ್ಲರ ಹೀರೋ ಮಿಥುನ್ ರೈ ಅವರು ಕೂಡ ನಮ್ಮ ಜೊತೆಗಿದ್ದಾರೆ. ಅವರನ್ನು ಕೂಡ ಪ್ರೀತಿಪೂರ್ವಕ ಸ್ವಾಗತಿಸ್ತಾ ಇದ್ದೇನೆ. ಜಿಲ್ಲಾ ಯುವ ಕಾಂಗ್ರೆಸ್ ಅಧ್ಯಕ್ಷ ಇಬ್ರಾಹಿಂ ನವಾಜ್ ಅವರಿಗೆ ಕೂಡ ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ. ಸ್ಟೇಟ್ ಯೂತ್ ಕಾಂಗ್ರೆಸ್ ಅಧ್ಯಕ್ಷರಾದ ಮಂಜುನಾಥ್ ಅವರು ಕೂಡ ನಮ್ಮ ಜೊತೆಗಿದ್ದಾರೆ. ಅವರನ್ನು ಕೂಡ ಪ್ರೀತಿಪೂರ್ವಕ ಸ್ವಾಗತಿಸ್ತಾ ಇದ್ದೇನೆ. ಹಲೋ, ಕಾರವಾರದ ಮಾನ್ಯ ಶಾಸಕರಾದ ಸತೀಶ್ ಶೈಲ್ ಅವರು ಕೂಡ ನಮ್ಮ ಜೊತೆಗಿದ್ದಾರೆ. ಅವರನ್ನು ಕೂಡ ಪ್ರೀತಿಪೂರ್ವಕ ಸ್ವಾಗತಿಸ್ತಾ ಇದ್ದೇನೆ. 4ನೇ ವರ್ಷದ ನರಿಂಗಾನ ಕಂಬಳೋತ್ಸವಕ್ಕೆ ಕರ್ನಾಟಕ ರಾಜ್ಯದ ಉಪಮುಖ್ಯಮಂತ್ರಿ ಆದಂತ D K Shivakumar ಸಾಹೇಬರು ಬಂದಿದ್ದಾರೆ. ಸನ್ಮಾನ್ಯ ಡಿ ಕೆ ಶಿವಕುಮಾರ್ ಸಾಹೇಬರಿಗೆ ನಾಗರಿಕರ ಬಂಧುಗಳ ಪರವಾಗಿ ಅವರಿಗೆ ಸ್ವಾಗತವನ್ನು ಬಯಸ್ತಾನೆ. ಇವತ್ತು 14-15 ಕಳೆದ ವರ್ಷ 3ನೇ ವರ್ಷಕ್ಕೆ ಮುಖ್ಯಮಂತ್ರಿಯವರು ಬಂದಿದ್ರು. ಈ ಸಲ ಈ ಭಾಗದ ಗಡಿನಾಡ ಪ್ರದೇಶದ ನಾಗರಿಕರ ಪರವಾಗಿ ಮತ್ತು ಈ ಊರಿನ ಕಮಲಾಭಿಮಾನಿಗಳ ಪರವಾಗಿ ಇವತ್ತು ನಮ್ಮ ವಿಧಾನಸಭಾ ಸಭಾಧ್ಯಕ್ಷರ ಒತ್ತಾಯದ ಮೇರೆಗೆ ವಿಧಾನಸಭಾ ಸಭಾಧ್ಯಕ್ಷರಿಗೆ ನಾವೆಲ್ಲ ಒತ್ತಾಯ ಮಾಡಿದ್ದು, ಈ ಸಲ ಡಿ ಕೆ ಶಿವಕುಮಾರ್ ಸಾಹೇಬರನ್ನು ತರಲೇಬೇಕಂತ ಒತ್ತಾಯ ಮಾಡಿದಾಗ ನಮ್ಮ ಮನವಿಗೆ ಹೋಗೊಟ್ಟು ನಮ್ಮ ಕಾರ್ಯಕ್ರಮಕ್ಕೆ ಬಂದಿದ್ದೀರಾ. ನಮ್ಮ ಕಮಲ ಸಮಿತಿಯ ಪರವಾಗಿ ನಾನು ತುಂಬ ಹೃದಯದ ಸ್ವಾಗತವನ್ನು ಬಯಸ್ತೇನೆ. ಇವತ್ತು ಡಿ ಕೆ ಶಿವಕುಮಾರ್ ಸಾಹೇಬರಿಗೆ ಎದುರಲ್ಲಿ ನನಗೆ ಮಾತಾಡಲಿಕ್ಕೆ ಗೌರವದ ಎದರಿಕೆ. ಯಾಕೆಂತ ಹೇಳಿದರೆ ಅವರು ನನಗಿಂತ ಸ್ವಲ್ಪ ಎಗ್ರೆಸಿವ್ ಆಗಿದ್ದಾರೆ. ಮಾತು ನನ್ನಾಗೆ ಅವ್ರಿಗೂ ಕೂಡ ಮಾತು ಹೃದಯ ತುಂಬ ಮೃದು, ಆದರೆ ನೋಡುವಾಗ ಸ್ವಲ್ಪ ಗಂಭೀರ. ಆದ್ರಿಂದ ನನಗೆ ಸಾಹೇಬರನ್ನು ಸ್ವಾಗತ ಸ್ವಲ್ಪ ಹೆಚ್ಚು ಕಡಿಮೆ ಆಗುತ್ತೆ. ಯಾಕಂತ ಹೇಳಿದ್ರೆ ನಮಗೆ ಈ ಭಾಗಕ್ಕೆ ಬಂದದ್ದು ತಾವು ತುಂಬ ಗೌರವವಾಗಿದೆ. ಈ ಭಾಗದಲ್ಲಿ ನಮಗೆ ತಾವು ಬಂದು ಈ ಜಾಗಕ್ಕೆ ಇನ್ನೂ ಹೆಚ್ಚಿನ ಮೆರುಗು ತರುವಂತ ಕೆಲಸವನ್ನು ಮಾಡಬೇಕು. ಮುಂದಿನ ದಿನ ತಾವು ಸಿಎಂ ಆಗ್ತೀರಿ, ಇಷ್ಟು ಜನಗಳ ಒತ್ತಾಸೆ ನಿಮ್ಗೆ. ಇಷ್ಟು ಜನ ಈ ಭಾಗದಲ್ಲಿ ಬಹಳಷ್ಟು ದೈವ ದೇವರು ಇದ್ದಂತ ಸಾನ್ನಿಧ್ಯ ಇದ್ದಂತ ಜಾಗ, ಈ ಜಾಗದಲ್ಲಿ ತಾವು ಬಂದಿದ್ದೀರಿ. ಮುಂದಿನ ದಿನ ನಮಗೂ ತಮಗೂ ಕೂಡ ಅವಕಾಶ ಆಗುತ್ತೆ ಎಂಬ ನಮ್ಮ ನಿರೀಕ್ಷೆ ಇದೆ. ತಮ್ಮ ತಾವು ಮಾತಾಡಿದ್ದು ನಮ್ಮ ಸ್ವಾಮೀಜಿಯವರು ಬಹಳಷ್ಟು ಕೊಂಡಾಡಿದ್ದಾರೆ. ನಿಮ್ಮ ನಾನು ಮತ್ತು ಅವರು ಒಂದು ವೇದಿಕೆಯಲ್ಲಿ ಸಂಜೆ ಇದ್ದದ್ದು, ಆವತ್ತು ನನ್ನ ಹತ್ರ ಹೇಳಿದರು, ನಿಮ್ಮ ಡಿ ಕೆ ಶಿವಕುಮಾರ್ ಸಾಹೇಬರು ಯಾವ ರೀತಿ ಮಾತಾಡಿದ್ದಾರೆ ಅಂತ ಹೇಳಿದರೆ ಅದು ಅರ್ಥ ಮಾಡಲಿಕ್ಕೆ ಸಾಧ್ಯ ಇಲ್ಲ. ಖಂಡಿತವಾಗಿ ಭಗವಂತ ಅವರಿಗೆ ಸಹಾಯ ಮಾಡ್ತಾನೆ ಅಂತ ಹೇಳಿ ಒಂದು ಬ್ರಹ್ಮಕಲಶ ದಿನ ಹೇಳಿದರು. ತಾನು ಇವತ್ತು ಅದೇ ಸ್ವಾಮೀಜಿಯವರು ನೀವು ಬರ್ತೀರಂತ ಹೇಳಿ ನಾವು ಆಹ್ವಾನ ಇಲ್ಲದೆ ತಮ್ಮ ಆಹ್ವಾನಕ್ಕೋಸ್ಕರ ಅವರು ಕೂಡ ಬಂದಿದ್ದಾರೆ. ಈ ಪರವಾಗಿ ತಮ್ಮ ತಮ್ಮ ಕಮಲ ಸಮಿತಿಯ ಪರವಾಗಿ ನಿಮಗೆ ಅಭಿನಂದನೆ ಮತ್ತು ಸ್ವಾಗತವನ್ನು ಬಯಸ್ತೇನೆ. ಇವತ್ತು A C youth ಅಧ್ಯಕ್ಷರಾದಂಥ ಶ್ರೀನಿವಾಸ್ ಅವರು ಬಂದಿದ್ದಾರೆ, ಅವರಿಗೆ ಕೂಡ ಸ್ವಾಗತವನ್ನು ಬಯಸ್ತೇನೆ. ನಮ್ಮ ಯುವ ಕಣ್ಮಣಿ ಮಿಥುನ್ ರೈ ಇದ್ದಾರೆ, ಮುಂದಿನ ದಿನ ನಮ್ಮ ಜನನಾಯಕನಾಗ್ತಾನೆ ಸನ್ಮಾನ್ಯ ಮಿಥುನ್ ರೈ ಅವರಿದ್ದಾರೆ, ಅವರನ್ನು ಕೂಡ ಸ್ವಾಗತಿಸ್ತೇನೆ. ನಮ್ಮ ಯೂತಿನ ಸ್ಟೇಟ್ ಲೆವೆಲ್ನ ಅಧ್ಯಕ್ಷರಾದಂಥ ಮಂಜು ಅವರು ಬಂದಿದ್ದಾರೆ, ಅವರನ್ನು ಕೂಡ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತೇನೆ. ಮಂಜು ಅವರೇ, ತಾವು ಯಾವತ್ತೂ ಕೂಡ ಈ ಭಾಗಕ್ಕೆ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಬರಬೇಕು. ಬಹಳಷ್ಟು ಯುವಕರನ್ನು ಸಂಘಟಿಸಲಿಕ್ಕೆ ತಮ್ಮಿಂದ ಆಗುತ್ತೆ. ತಾವು ಬೆಂಗಳೂರಲ್ಲಿ ಅಲ್ಲ, ಮಂಗಳೂರಿಗೆ ಬಂದು ಎಲ್ಲ ಸಮುದಾಯದ ಜನರನ್ನು ತಾವು ಒಂದುಗೂಡಿಸುವಲ್ಲಿ ಪ್ರಾಮಾಣಿಕ ಪ್ರಯತ್ನ ಮಾಡಿದಾಗ ಮುಂದೊಂದು ದಿನ ಈ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ 8ಕ್ಕೆ 8 ಶಾಸಕರನ್ನು ತರುವಂತ ಪ್ರಾಮಾಣಿಕ ಪ್ರಯತ್ನ ಯೂತ್ ಆದ ಮಂಜು ಅವರ ಮುಖೇನ ಆಗಬೇಕು. ಇಲ್ಲಿ ಬಹಳಷ್ಟು ಯುವಕರಿದ್ದಾರೆ, ಆ ಯುವಕರನ್ನು ತಾವು ಮಿಥುನ್ ರೈ ಅವರಿದ್ದಾರೆ, ಮಿಥುನ್ ರೈ ಅವರು ಕೂಡ ಒಳ್ಳೆಯ ಸಾಥ್ ಕೊಡುವಂತಹ ಒಬ್ಬ ಜನಸಾಮಾನ್ಯರಲ್ಲಿ ಒಟ್ಟಿಗೆ ಬೆರೆಯುವಂತಹ ನಾಯಕ. ಆದ್ರಿಂದ ಎಸಿಸಿ ಕಾರ್ಯದರ್ಶಿ ಶ್ರೀನಿವಾಸ್ ಅವರಿಗೆ ನಾನು ಸ್ವಾಗತ ಮಾಡಿದ್ದೇನೆ. ಅವರು ನಮ್ಮ ಒಂದು 3 ವರ್ಷ 4 ವರ್ಷಕ್ಕೆ ಮೊದಲು ಸಾಹೇಬರ ಒಂದು ಕಾರ್ಯಕ್ರಮದಲ್ಲಿ ಶ್ರೀನಿವಾಸ್ ಅವರು ಬಂದಿದ್ದರು, ಬಹಳಷ್ಟು ಜನ ಸೇರಿದ್ರು ಅವತ್ತು. ಇವತ್ತಿನ ಒಂದು ಕಾರ್ಯಕ್ರಮದಲ್ಲಿ ಅದು ಅವರಿಗೆ ನೆನಪುಂಟಂತ ಗೊತ್ತಿಲ್ಲ, ಗೌರವದಿಂದ ಅವರನ್ನು ಗೌರವಿಸಿದ್ದೇನೆ. ಅದರ ಒಟ್ಟಿಗೆ ಕಾರವಾರದ ಶಾಸಕರಾದಂಥ ಸತೀಶ್ ಶೈಲಿ ಅವರು ಬಂದಿದ್ದಾರೆ, ಅವರಿಗೂ ಕೂಡ ಸ್ವಾಗತವನ್ನು ಬಯಸ್ತೇನೆ. ಸತೀಶ್ ದುಮ್ಮು ಶೈಲ್ ಪಿರ ಅವರನ್ನು ಪೋಪುನ ಬಹಳಷ್ಟು ತಂದ ಎರ್ಲಿನ ಒಂಜಿ ಸಾರಿ ನೋಡಿದ್ದೆ. ಮಂತ್ ಉಂತಾವನ ಕ್ರಮ ಮೊನ್ನೆ ನಿಜ್ಜತ ಇತ್ತಿನೇಟದ ಬತ್ತಿ ಇನಿಗ್ಲಿ. ಇರಾ ಸೂತ್ರಬೈಲ್ ಅನಿಲ್ ಚಂದ್ರಪ್ಪ ಪೂಜಾರಿನ ಎ ಇರ್ಲು ಕುಶಕರ ಸಾಹೇಬ್ರ ಒಟ್ಟಿಗೆ ಅದೇ ಇದ್ದೀರಿ. ನಾರಾಯಣ ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರನ್ನ ಬಿ ಇರ್ಲು ಅವಕರ ಇದ್ರಿ. ಬೆಳಿಗ್ಗೆ ಸದೀಪ ಪಂಜದ ಗುತ್ತು ಅವತ್ತು ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಬಿ ಎರ್ಮಾಲ್ ಅದರೊಟ್ಟಿಗೆ ಬಿ ಉಳ್ಳೇರು ಉಳ್ಳೇರು ನಮ್ಮ ನಮ್ಮೊಬ್ಬ ಗುರುಸ್ಥಾನದಲ್ಲಿದ್ದು ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಮತ್ತು ಕರಾವಳಿ ಜಿಲ್ಲೆಗೆ ಒಬ್ಬ ಜನಸಾಮಾನ್ಯರಿಗೆ ಸಹಾಯ ಮಾಡುವ ಎತ್ತಿದ ಕೈಯಾದಂಥ ಇವತ್ತು ಎಸ್ ಸಿ ಡಿ ಸಿ ಸಿಯ ಅಧ್ಯಕ್ಷರಾಗಿ ನಮಗೆಲ್ಲ ಸಹಾಯ ಮಾಡುವ ಒಬ್ಬ ಧೀಮಂತ ನಾಯಕರಾದಂಥ ಎಂ ಎನ್ ರಾಜೇಂದ್ರ ಕುಮಾರ್ ಅವರಿದ್ದಾರೆ. ಅವರನ್ನು ತೀರ್ಥರೂಪರಿಗೆ ಸಮಾನರಾದಂಥ ರಾಜೇಂದ್ರ ಕುಮಾರ್ ಅವರನ್ನು ಈ ಸಂದರ್ಭದಲ್ಲಿ ನಾನು ಸ್ವಾಗತಿಸುತ್ತೇನೆ. ಹಾಗೆಯೇ ಎಂ ಆರ್ ಜಿ ಗ್ರೂಪಿನ ಅಣ್ಣ, ನನ್ನ ಅಣ್ಣ ಪ್ರಕಾಶ್ ಅಣ್ಣ, ನಮ್ಮ ಯು ಟಿ ಖಾದರ್ ಸಾಹೇಬರಿಗೆ ಮತ್ತು ಅವರ ತಮ್ಮ ಇಫ್ತಿಕರ್ ಸಾಹೇಬರಿಗೆ ಭಾರಿ ಆಪ್ತದ ವ್ಯಕ್ತಿ. ಆದ್ದರಿಂದ ನಮಗೂ ಕೂಡ ಅವರನ್ನು ಬಾಂಧವ್ಯವಾಯಿತು. ಸನ್ಮಾನ್ಯ ಪ್ರಕಾಶ್ ಅಣ್ಣ ಬಂದಿದ್ದಾರೆ. ಮಗನವರು ಇಲ್ಲಿಂದಲೇ ಮದುವೆ ಆಗಿದ್ದು, ಈ ಪಕ್ಕದ ಇಲ್ಲಿಂದಲೇ ನರಿಂಗಾಣದಿಂದಲೇ ಆಗಿದ್ದು. ಆದ್ದರಿಂದ ಪ್ರಕಾಶ್ ಅಣ್ಣ ತಾವು ಯಾವತ್ತು ನಮ್ಮೊಟ್ಟಿಗೆ ಒಟ್ಟಿಗೆ ನಮ್ಮ ಕಮಲಕ್ಕೆ ಪೂರ್ಣ ಪ್ರಮಾಣದಲ್ಲಿ ಸಹಕಾರ ಮಾಡುವಂಥ ಒಬ್ಬ ವ್ಯಕ್ತಿ ಇದ್ದರೆ ಅದು ಪ್ರಕಾಶ್ ಅಣ್ಣ. ಪ್ರಕಾಶ್ ಅಣ್ಣ, ನಿಮಗೆ ಕಮಲ ಸಮಿತಿಯ ಪರವಾಗಿ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸ್ತೇನೆ. ನಮ್ಮ ಹಿರಿಯರಾದ ಏನಪ್ಪಯ್ಯ ಹಾಸ್ಪಿಟ್ಲ್ನ ಚಾನ್ಸಲರ್ ಆದ ಅವರು ಆರೋಗ್ಯದಲ್ಲಿ ಕೂಡ ಸ್ವಲ್ಪ ವ್ಯತ್ಯಾಸ ಇದ್ದರೂ ಕೂಡ ವೈ ಅಬ್ದುಲ್ ಕುಂಜಿ ಅವರು ಬಂದಿದ್ದಾರೆ. ನನ್ನ ತೀರ್ಥರೂಪರಿಗೆ ಸಮಾನರಾದಂಥ ವ್ಯಕ್ತಿ. ತಾವು ಇಷ್ಟೊತ್ತು ಬಂದು ಸಾಹೇಬ್ರ ಒಟ್ಟಿಗೆ ತಾವು ಸ್ವಾಗತಿಸಬೇಕಂತ ನಾವು ಆಯ್ಕೆ ಮಾಡಿದ್ರಿಂದ ತಾವು ಇಲ್ಲಿ ಬಂದಿದ್ದೀರಾ. ತಮಗೂ ಕೂಡ ಆದರಪೂರ್ವಕವಾದ ಒಂದು ಸ್ವಾಗತವನ್ನು ಬಯಸ್ತೇನೆ. ನಮ್ಮ ಡಿಸಿಸಿ ಅಧ್ಯಕ್ಷರು ಈಗಾಗಲೇ ಮೆಸ್ಕಾಮಿನ ಅಧ್ಯಕ್ಷರಾಗಿ ಆಯ್ಕೆಯಾದಂತಹ ನಮ್ಮ ಹರೀಶಣ್ಣ, ಹರೀಶಣ್ಣೊಬ್ಬ ಸಜ್ಜನಿಕೆಯ ವ್ಯಕ್ತಿತ್ವ ಇದ್ದಂತ ಹರೀಶಣ್ಣ, ಹರೀಶಣ್ಣನ್ ಕೂಡ ಈ ಸಂದರ್ಭದಲ್ಲಿ ನಾನು ಸ್ವಾಗತಿಸುತ್ತೇನೆ. ಹಾಗನೇ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿ ಕಾರ್ಕಳದ ಒಬ್ಬ ಕಣ್ಮಣಿ, ಕಾರ್ಕಳದಲ್ಲಿ ಜನಸಾಮಾನ್ಯರ ತನ್ನ ಟ್ರಸ್ಟಿನ ಮುಖಾಂತರ ಎಲ್ಲರನ್ನು ಒಗ್ಗೂಡಿಸುವಂತ ಪ್ರಾಮಾಣಿಕ ಪ್ರಯತ್ನ, ಒಟ್ಟಿಗೆ ಎರಡೂ ಜೊತೆ ಕೋನವನ್ನು ಇಲ್ಲಿ ಕಂಬಳದಲ್ಲಿ ಓಡಿಸುವಂತ ಪ್ರಾಮಾಣಿಕ ಪ್ರಯತ್ನ ಮಾಡುವಂತ ಉದಯನ್ನ ಕೂಡ ಇದ್ದಾರೆ. ಅವರಿಗೆ ಕೂಡ ನಾನು ಸ್ವಾಗತವನ್ನು ಬಯಸ್ತೇನೆ. ಸೂತ್ರ ಬೈಲು ಅನಿಲ್ ಚಂದಪ್ಪ ಪೂಜಾರನ ಎ ಇರ್ಲು ಕುದ್ರೋಳಿಯ ವಿಜೇಶ್ ವೇಣುಗೋಪಾಲ ಕುದ್ರೋಳಿ ದೇವಸ್ಥಾನದ ಒಬ್ಬ ಕಾರ್ಯದರ್ಶಿಯಾದಂಥ, ಅದರೊಟ್ಟಿಗೆ ಕಳೆದ ಸಲ ಎಂ ಪಿ ಓಟಿಗೆ ಕಂಟೆಸ್ಟ್ ಮಾಡಿ ನಮಗೆಲ್ಲ ಬಹಳಷ್ಟು ಆಶೆಯನ್ನು ತಂದು ನಮ್ಮ ಜನಸಾಮಾನ್ಯರೊಟ್ಟಿಗೆ ಇದ್ದುಕೊಂಡು ಇವತ್ತು ನಮ್ಮೊಟ್ಟಿಗೆ ಇದ್ದಾರೆ ಪದ್ಮರಾಜ್ ಆರ್ ಪೂಜಾರಿ ಅವರು. ಅವರನ್ನು ಕೂಡ ಕಮಲ ಸಮಿತಿಯ ಪರವಾಗಿ ಸ್ವಾಗತಿಸುತ್ತೇನೆ. ಆಲ್ ಇಂಡಿಯಾ ಯೂತ್ ಕಾಂಗ್ರೆಸ್ನ ಅಧ್ಯಕ್ಷರಾದಂಥ ನಿಗಮ್ ಭಂಡಾರಿ ಅವರು, ಸದಸ್ಯರಾದಂಥ ನಿಗಮ್ ಭಂಡಾರಿ ಅವರು ಬಂದಿದ್ದಾರೆ. ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸುತ್ತೇನೆ. ಅದರೊಟ್ಟಿಗೆ ಬೆಳ್ತಂಗಡಿಯ ರಕ್ಷಿತ್ ಶಿವರಾಮ್ ಅವರು ಕೂಡ ಬಂದಿದ್ದಾರೆ. ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ನಾನು ಸ್ವಾಗತಿಸುತ್ತೇನೆ. ಸುರತ್ಕಲ್ಲಿನ ಕಮಲದ ವ್ಯವಸ್ಥಾಪಕರು, ಕೆಪಿಸಿಸಿ ಸೆಕ್ರೆಟರಿ ಆದಂಥ ಇನಾಯತ್ ಆಲಿ ಅವರು ಬಂದಿದ್ದಾರೆ. ಅವರನ್ನು ಕೂಡ ಸ್ವಾಗತಿಸುತ್ತೇನೆ. ಅದರೊಟ್ಟಿಗೆ ಮಾಲಾ ನಾರಾಯಣರವರು ಬಂದಿದ್ದಾರೆ. ಅವರನ್ನು ಕೂಡ ಸ್ವಾಗತಿಸುತ್ತೇನೆ. ಇಬ್ರಾಹಿಂ ನವಾಜ್ ಅವರು ಯೂತ್ನ ಈಗಿನ ಅಧ್ಯಕ್ಷರು. ನಾನು ಅಧ್ಯಕ್ಷರು ಕೂಡ ಒಟ್ಟಿಗೆ ಸ್ವಾಗತಿಸುತ್ತೇನೆ. ನಮ್ಮ ಪೋಂಡೈನ ಪ್ರೊಪರೇಟರ್ ಆದಂತ ಪ್ರಕಾಶ್ ಕಾಂಚನ್ ಅವರು ಇದ್ದಾರೆ. ಅವರನ್ನು ಕೂಡ ಅನಿಲ್ ಚಂದಪ್ಪ ಪೂಜಾರಿ ನಂಬರ್ ಲಾವಣ್ಯ ಬಲ್ಲಾಲ್ರನ್ನು ಕೂಡ ಸ್ವಾಗತಿಸುತ್ತೇನೆ. 13:08. ನಮ್ಮ ಕನಚೂರು ಸಮೂಹ ಸಂಸ್ಥೆಯ ಆಡಳಿತ ನಿರ್ದೇಶಕರಾದಂತಹ ಕನಚೂರು ಮೋಹನ್ ಅವರು ಇದ್ದಾರೆ. ಅವರನ್ನು ಕೂಡ ಸ್ವಾಗತಿಸುತ್ತೇನೆ. ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಎರಡನೇ ನಂಬರ್ ಕುಶಾ ಕರೆಕ್ಟ್. ಅವೇರು ಇಡಕದ ಈ ಬತ್ತನ ಡಿ ಕೆ she ಅವರ ಆಪ್ತ ಸಹಾಯಕರಾದಂತ ಲವಕರೆಟ್ ಶ್ರೀಧರ್ ಅವರಿದ್ದಾರೆ, ಅವರನ್ನು ಕೂಡ ಸ್ವಾಗತಿಸುತ್ತೇನೆ. ಪುಷಾರೇನ ಕಣಪಾಲ ಇದೇರು ಯಾನ್ ತೂತು ನಿಜ ನಾನು ಹೆಚ್ಚು ಮಾತಾಡ್ಲಿಕ್ಕೆ ಹೋಗುದಿಲ್ಲ. ಪ್ರಾಸ್ತಾವಿಕವಾಗಿ ನಮ್ಮ ಸಾಹೇಬರು ಯು ಟಿ ಖಾದರ್ ಸಾಹೇಬರು ಮಾತಾಡ್ತಾರೆ. ಡಿ ಕೆ ಸಾಹೇಬ್ರೆ, ನಮ್ಮ ಕ್ಷೇತ್ರವನ್ನು ಬಹಳ ಸಲೀಸಾಗಿ ಸಮತೋಲನದಲ್ಲಿ ಇಟ್ಕೊಂಡು ಎಲ್ಲ ಜಾತಿ ಧರ್ಮದವರನ್ನು ಒಂದೇ ತಕ್ಕಡಿಯಲ್ಲಿ ಕೊಂಡು ಬೋಲಾರ ತ್ರಿಶಾಲ್ ಕೆ ಪೂಜಾರಿ ಕಣಪಾಲ ಇದ್ರಲ್ಲ ಲವಕರೆ. ಜನಸಾಮಾನ್ಯರಿಗೆ ಆಯ್ತು, ಬೆಳಕಿನ ಆಯ್ತು ಮಲ್ಲ ಇಬ್ಬರದ ಸಾಲು. ಬೋಲಾರದ last pass ಒಂದು. ಸನ್ಮಾನ್ಯ ಇದು ಮೂಜನೇ ಯು ಟಿ pass. Khader ಅಂತ ಹೇಳಲಿಕ್ಕೆ ನಾನು ವಾಲಿ ಗೌರವದಿಂದ ಹೇಳಲಿಕ್ಕೆ ನಾನು ಬಯಸ್ತೇನೆ. ಇವತ್ತು ಎಷ್ಟು ಕಷ್ಟದಲ್ಲಿ ಇದ್ರು ಕೂಡ ಅವರು ಎಷ್ಟು ಸಮಯದ ಭಾಸ್ಕರ್ ಅಭಾವ ಇದ್ರೂ ದೇವಾಡಿಗೇರಿ ಕೂಡ ಈ ತರಕ್ಕೆ ಬರುವುದು. ಎಲ್ಲರನ್ನು ಸಂಪರ್ಕಿಸುವ ಪ್ರಾಮಾಣಿಕ ಪ್ರಯತ್ನ, ಅದು 12 ಗಂಟೆ ಆಗಲಿ 1 ಗಂಟೆ ಆಗಲಿ ಅವರನ್ನು ಸಂಪರ್ಕಿಸುವಂಥ ಪ್ರಾಮಾಣಿಕ ಪ್ರಯತ್ನ, ಸ್ವಲ್ಪವೂ ಅಸಡ್ಡೆ ಇಲ್ಲದ, ಸ್ವಲ್ಪವೂ ಸ್ವಲ್ಪವೂ ಇದು ಆಲಸ್ಯ ಇರದಂಥ ವ್ಯಕ್ತಿ. ಇಡೀ ನಮ್ಮ ಜಿಲ್ಲೆಯಲ್ಲಿ ಕಂಡ್ರೆ ಒಬ್ಬ ಆಲಸ್ಯ ಇಲ್ಲದ ವ್ಯಕ್ತಿ ಇದ್ದರೆ ಅದು ಸನ್ಮಾನ್ಯ ಯು ಟಿ ಖಾದರ್ ಅಂತ ಹೇಳಲಿಕ್ಕೆ ನಾನು ಬಯಸ್ತೇನೆ. ಈ ಭಾಗದಲ್ಲಿ ಕಂಬಳ ಮಾಡಲಿಕ್ಕೆ ಅಸಾಧ್ಯವಾದಂಥ ಜಾಗ, ಇದರಲ್ಲಿ ಭಾಳಷ್ಟು ಗುಡ್ಡ ಪ್ರದೇಶ ಇದ್ದಂಥ ಜಾಗವನ್ನು ಸಮತಟ್ಟು ಮಾಡಿ, ಈ ಸರ್ಕಾರದ ಜಾಗ ಇದ್ದರೂ ಕೂಡ ಇಲ್ಲಿ ಸಮತಟ್ಟು ಮಾಡಿ ಈ ಗಡಿನಾಡ ಪ್ರದೇಶದಲ್ಲಿ ಇವತ್ತು ಕಂಬಳ ಮಾಡಬೇಕು. ಎಲ್ಲ ಜನಸಾಮಾನ್ಯರಿಗೆ ಒಂದು ಕೂಡುವಂಥ ವ್ಯವಸ್ಥೆ ಈ ಕಂಬಳ ಅಂತ ಹೇಳಿದರೆ ಈ ಭಾಗದಲ್ಲಿರುವಂಥ ಎಲ್ಲ ಮನೆಯವರಿಗೂ ಕೂಡ ಇವತ್ತು ಹಬ್ಬ. ಇದರಲ್ಲಿ ಯಾವುದೇ ರಾಜಕೀಯ ಪಕ್ಷ ಇಲ್ಲ, ಇದರಲ್ಲಿ ಯಾವುದೇ ಜಾತಿಯ ಬೋಲಾರ! ವಿಷಯ ಇಲ್ಲ. ತುಷಾರ್ ಕೆ ಪೂಜಾರಿ ಯಾವುದೇ ಗಣಪಾಲ ವಿಚಾರ ಇದ್ದಾರೆ. ಇಲ್ಲದೆ ಇವತ್ತು, ಬೋಲಾರ! ಒಂದು ಕ್ರೀಡೆ ನಡೆಯುವುದಾದ್ರೆ ಬೋಲಾರ! ಅದು ಕಂಬಳ. ಕಂಬಳಕ್ಕೆ ಇವತ್ತು ಮಾನ್ಯತೆ ಬಂದದ್ದು, ಕೆ ಈ ರೀತಿಯ ಪೂಜಾರಿನ. ಒಂದು, ಜನಾಕರ್ಷಣೆಯಿಂದ ಬಂದದ್ದು. ಇವತ್ತು ನಮ್ಮ ಕಂಬಳ, ರಾಜ್ಯ ಅಸೋಸಿಯೇಷನ್ ಆಗಿ ಪರಿವರ್ತನೆ ಆಗಿದೆ. ಅದರ ಪ್ರಥಮ ಅಧ್ಯಕ್ಷರಾಗಿ ದೇವಿಪ್ರಸಾದ್ ಅವರಿದ್ದಾರೆ. ದೇವಿಪ್ರಸಾದ್ ಶೆಟ್ಟಿ ಅವರು ಕೂಡ ಬಹಳಷ್ಟು ಹೋರಾಟ ಮಾಡಿ ಇದನ್ನು ಕೌಡೂರು ಬೇಡ ತುಷಾರ್ ಮಾರಪ್ಪ ಭಂಡಾರನ ಎರಡನೇ ನಂಬರ್ ದಿಲ್ಲ ಲವಕರೆ. ಸಚಿವರ ಹತ್ರ ಹೋಗಿ ಯರ್ಮಾಲ್ ರೋಹಿತ್ ಹೆಗ್ಡೆ ಈ ಎರಡನೇ ನಂಬರ್ ದಿಲ್ಲ ಯಶಸ್ವಿ ಕುಶಕರೆ. ಕಾರ್ಯಕ್ರಮ ಆಗಬೇಕು. ನಮ್ಮ ಜೊತೆಗೆ ಕಂಬಳದ ದಿಗ್ಗಜರು ಬಹಳಷ್ಟು ಸಜಿಪ ಪಂದ್ಯದ ಗೊತ್ತು ನಿಮ್ಮ ಪ್ರವೀಣ್ ಕಡೆ ಆಳ್ವೆರ ಒಂದನೇ ಬಂದಿದ್ರು. ನಂಬರ್ ದಿಲ್ಲೆಗಳ ಮಾಣಿ ನಾಗರಾಜ್ ಶೆಟ್ಟನ ಎರಡನೇ ನಂಬರ್ ದಿಲ್ಲೆಗಳ. ಸಮಯದಲ್ಲಿ ಗುಣಪಾಲ ಕಡಮರು ಕೂಡ ಈ ಕಂಬಳಕ್ಕೆ ಬಹಳಷ್ಟು ಸೇವೆ ಇದೆ. ಇವತ್ತು ಅಂಥವರು ಕೂಡ ನಮ್ಮೊಟ್ಟಿಗೆ ಇದ್ದಾರೆ. ಗುಣಪಾಲ ಕಡಮರಿ ಕೂಡ ಈ ಸಂದರ್ಭದಲ್ಲಿ ನಾನು ಸ್ವಾಗತವನ್ನು ಬಯಸ್ತೇನೆ. ಬೇರೆ ವಿಚಾರಗಳು ಈಗಾಗಲೇ ಸಮಯದ ಅಭಾವ, ನಮಗೂ ಕೂಡ ವ್ಯತ್ಯಾಸ ಆಯಿತು ಕೆಲವೊಂದು ವಿಚಾರದಲ್ಲಿ ಮಾತಾಡುವಾಗ. ಬರುವಂಥ ಟೈಮು 7, 7:30 ಅಂತ ಇತ್ತು ಶೆಡ್ಯೂಲು, ಮಾಲೆ ಬಹಳಷ್ಟು ಎದುರು ಬದುರು ಆಯಿತು. ಆದರೂ ಕೂಡ ತಾವು ಈ ಮಣ್ಣಿಗೆ ಬಂದಿದ್ದೀರಾ. ಮುಂದೊಂದು ದಿನ ನಾನು ಹೇಳಿದ ಹಾಗೆ ತಾವು ಸಿ ಎಂ ಆಗಿ ಮಗದೊಮ್ಮೆ ತಮ್ಮನ್ನು ಇಲ್ಲಿ ಕರೆಸುವಂಥ ಪ್ರಾಮಾಣಿಕ ಈ ಭಾಗದ ಸತ್ಯ ನಿಮ್ಮನ್ನೆಲ್ಲ ಆರೈಸಲಿ. ನೀವು ನಮ್ಮಟ್ಟಿಗೆ ಯಾವತ್ತಿರಬೇಕು. ಇವತ್ತು ರಾಜ್ಯದಲ್ಲಿ ಎಲ್ಲ ಎದೆಗಾರಿಕೆಯಲ್ಲಿ ಇರುವಂಥ ವ್ಯಕ್ತಿಗಳು ಇರಬೇಕು. ಎದೆಗಾರಿಕೆ ಅಂತ ವ್ಯಕ್ತಿಗಳಿದ್ದಾಗ ಸಮಾಜವನ್ನು ಸಮತೋಲನದಲ್ಲಿ ಕೊಂಡೋಗಲಿಕ್ಕೆ ಸಾಧ್ಯ ಆಗುತ್ತೆ. ತಾವು ಎಲ್ಲವನ್ನು ಅರಿತುಕೊಂಡಂಥ ವ್ಯಕ್ತಿ. ಅದು ನಮಗೂ ಇಲ್ಲಿ ಇಷ್ಟು ಸಲೀಸಾಗಿ ಇದ್ದದ್ದು ಯಾರಿದ್ದಾದ್ರೆ ಅದು ಸನ್ಮಾನ್ಯ ಖಾದರ್ ಅವರಿಂದ. ಖಾದರ್ ಅವರಿಗೆ ಯಾವುದೇ ಜಾತಿ ಪಕ್ಷದಲ್ಲಿ ಇಲ್ಲ, ಯಾವುದೇ ಮನೆ ಬಾಗಿಲಿಗೆ ಹೋಗ್ಲಿಕ್ಕೆ ಸಾಧ್ಯ ಇಲ್ಲ. ಅವರಿಗೆ ದೇವರಾಗ್ತಾರೆ, ಕ್ರಿಶ್ಚಿಯನ್ ದೇವರು ಆಗ್ತಾರೆ, ಮುಸ್ಲಿಂ ದೇವರು ಆಗ್ತಾರೆ, ಎಲ್ಲ ದೇವರು ಕೂಡ ಆಗ್ತಾರೆ. ಅವರು ಎಲ್ಲ ದೇವರ ಪೂಜೆಯಲ್ಲಿ ಹೋಗಿ ಎದುರು ಬದುರಾಗಿ ನಿಂತುಕೊಂಡು ತನ್ನ ಪ್ರಸಾದವನ್ನು ತಗೊಳ್ಳುವಂಥ ಚಾಕಚಕ್ಯತೆ ಇರುವಂಥ ಒಬ್ಬ ಪ್ರಾಮಾಣಿಕ ವ್ಯಕ್ತಿ. ಇವತ್ತು ಯಾರಿಗೆ ಸಮ ಸಮಾಜ ಕಟ್ಟಬೇಕಾದ್ರೆ, ಇವತ್ತು ಇಷ್ಟು ಜನ ಕೂಡಬೇಕಾದ್ರೆ, ಇಷ್ಟು ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಎಲ್ಲ ಧರ್ಮದವರು ಕೂಡಬೇಕಾದ್ರೆ ಅವರ ಸಮ ಸಮಾಜ ಕಟ್ಟುವಂಥ ಪ್ರಾಮಾಣಿಕ ಸತ್ಯದ ನೆರಳು ಈ ಇಷ್ಟೇ ಜನ ಕೂಡಲಿಕ್ಕೆ ಸಾಧ್ಯವಾಯಿತು. ಆದ್ದರಿಂದ ನಾನು ಹಲೋ. ಹೆಚ್ಚು ಮಾತಾಡುವುದಿಲ್ಲ. ಮುಂದೆ ಎತ್ತೆ ಸಾಲೆ ಇದರ ಒಟ್ಟಿಗೆ ಅವರ ತಮ್ಮ ಅವರು ಈ ನಾಟಕದಲ್ಲಿ ರಂಗಸಜ್ಜಿಗೆ ಇದ್ದಾಗೆ ಅವರು ಹಿಂದಿನಿಂದ ಪ್ರಾಂಪ್ಟ್ ಮಾಡಿ ನಮ್ಗೆಲ್ಲ ಒತ್ತು ಕೊಟ್ಟು ಇಷ್ಟು ಕಾರ್ಯಕ್ರಮವನ್ನು ಯಶಸ್ವಿಯಾಗಿ ಮಾಡಬೇಕಾದ್ರೆ ಅವ್ರದ್ದು ಕೂಡ ಕೈ ಇದೆ. ಕಾಣದ ಕೈ ಕೆಲಸ ಮಾಡ್ತದೆ. ಈ ಕಾಣದ ಕೈ ಕೆಲಸ ಮಾಡೋದು ಒಳ್ಳೆ ಕೆಲಸಕ್ಕೆ ಮಾತ್ರ ಅಲ್ಲದೆ ಬೇರೆ ಕೆಲಸಕ್ಕೆ ಕೈ, ಕಾಣದ ಕೆಲಸಕ್ಕೆ ಕೈ ಕೆಲಸ ಮಾಡೋದಿಲ್ಲ. ಆದ್ರಿಂದ ಈ ಸಂದರ್ಭದಲ್ಲಿ ಇಫ್ತಿಕರ್ ಸರ್ ಅವರನ್ನು ಕೂಡ ನಾನು ಆದರಪೂರ್ವಕವಾಗಿ ಎಲ್ಲ ಜನರ ಪರವಾಗಿ ಸ್ವಾಗತಿಸುತ್ತೇನೆ. ಅದರೊಟ್ಟಿಗೆ ಸುರಯ್ಯ ಅಂಜುಮಾನ್ ಅವರು, ಅಂಜುನ್ ಅವರು ಕೂಡ ಇದ್ದಾರೆ, ಅವರು ಕೂಡ ಸ್ವಾಗತಿಸ್ತೇನೆ. ಇದರ ಒಟ್ಟಿಗೆ ನಾನು ನನ್ನ ಸ್ವಾಗತ ಭಾಷಣವನ್ನು ನಿಲ್ಲಿಸ್ತೇನೆ. ಜೈ ಹಿಂದ್. ಈ ರಾಜ್ಯ ಕಂಡ ಅತ್ಯುತ್ತಮ ಉಪಮುಖ್ಯಮಂತ್ರಿಗಳು, ಪಂಚ ಗ್ಯಾರಂಟಿ ಯೋಜನೆ ಯಶಸ್ಸಿನ ರೂವಾರಿಗಳೂ ಆಗಿರ್ತಕ್ಕಂಥ ಡಿ ಕೆ ಶಿವಕುಮಾರ್ ಸರ್ ಅವರು ಈ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಾಡಲಿಕ್ಕಿದ್ದಾರೆ. ಅವರೆಲ್ಲರೂ ಈ ರಾಜ್ಯದ ಬಡವರ ಕಣ್ಮಣಿಯಾಗಿ ಪ್ರೀತಿ ವಿಶ್ವಾಸದ ಎಲ್ಲರ ಬಾಂಧವ್ಯವನ್ನು ಹೊರೆಯತಕ್ಕಂಥ ಎಲ್ಲ ಮಹಿಳೆಯರಿಗೂ ಕೂಡ ಈ ದೇಶದ ರಾಜ್ಯದಲ್ಲಿ ಶಕ್ತಿಯನ್ನು ಕೊಟ್ಟು ಕರ್ನಾಟಕ ರಾಜ್ಯದಲ್ಲೇ ಮಾದರಿ ಉಪಮುಖ್ಯಮಂತ್ರಿಯಾಗಿ ನಮ್ಮ ಮುಖ್ಯಮಂತ್ರಿಗಳ ಜೊತೆ ಸೇರಿಕೊಂಡು ಈ ರಾಜ್ಯವನ್ನು ಬಲಪಡಿಸಿದ್ದಾರೆ. ಎಲ್ಲರ ಮಹಿಳಾ ಶಕ್ತಿಯಾಗಿ ಪಂಚ ಗ್ಯಾರಂಟಿ ಯೋಜನೆಯನ್ನು ಕೊಡುವ ಮುಖಾಂತರ ಈ ರಾಜ್ಯದಲ್ಲೇ ನಮ್ಮ ಭಾರತ ಕರ್ನಾಟಕ ಮಾದರಿಯನ್ನಾಗಿ ಮಾಡಿದಂತಹ ಉಪಮುಖ್ಯಮಂತ್ರಿಗಳಿಗೆ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಪ್ರೀತಿಪೂರ್ವಕವಾದಂಥ ತುಂಬು ಹೃದಯದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಇಂದಿನ ಈ ಕಾರ್ಯಕ್ರಮದ ನೇರ ಪ್ರಸಾರ ಹಾಗೆ ಸುದ್ದಿ ಮಾಧ್ಯಮಗಳು, ಎಲ್ಲ ಪತ್ರಿಕಾ ಮಾಧ್ಯಮ, ದೃಶ್ಯ ಮಾಧ್ಯಮಗಳು, ವೆಬ್ಸೈಟ್ ಹಾಗೆ ಸಾಮಾಜಿಕ ತಾಣಗಳಲ್ಲಿ ಎಲ್ಲ ತಂಡದವರಿಗೆ ನರಿಂಗಾನ ಕಂಬಳ ಸಮಿತಿ ಸದಾ ಆಭಾರಿಯಾಗಿರುತ್ತದೆ. ನಿಮ್ಮ ಸೇವೆಯನ್ನು ನಿತ್ಯ ನಿರಂತರವಾಗಿ ಹೋಗುತ್ತಿರುವುದರಿಂದ ನಿಮ್ಮನ್ನ ಈ ಸಂದರ್ಭದಲ್ಲಿ ಕೊಂಡಾಡ್ತಾ ಇದ್ದೇವೆ. ರಾಜ್ಯದ ಉಪಮುಖ್ಯಮಂತ್ರಿಗಳು ಹಾಗೆ ಯುವ ನಾಯಕರ ನಾಯಕ ಬಂಡೆ ಖ್ಯಾತಿಯ ಡಿ ಕೆ ಶಿವಕುಮಾರ್ ಸರ್ ಈಗ ಬಹಳ ಪ್ರೀತಿಯಿಂದ ನಮ್ಮ ನರಿಂಗಾನ ಗ್ರಾಮದ ಕಂಬಳೋತ್ಸವಕ್ಕೆ ಆಗಮಿಸಿದಿರಿ. ನಿಮ್ಮನ್ನ ಪ್ರೀತಿಪಡಿಸುವ ಇದೀಗ ಸ್ಪೀಕರ್ ಸಾಹೇಬರು ಇದೀಗ ಸನ್ಮಾನದ ವೇದಿಕೆಯಲ್ಲಿ ಸರ್ ತಾವು ಅಲಂಕರಿಸಿಕೊಳ್ಬೇಕು. ಡಿ ಕೆ ಶೋಭನ್ ಸರಿಗೆ ಇದೀಗ ಸನ್ಮಾನ. ಹಾಗೆ ಆ ಬಳಿಕ ನರಿಂಗಾನ ವಲಯ ಕಾಂಗ್ರೆಸ್ ಅಧ್ಯಕ್ಷ ಶೈನ್ ಹನೀಫ್ ಅವರ ನೇತೃತ್ವದ ತಂಡದಿಂದ ಉಪಮುಖ್ಯಮಂತ್ರಿಗಳಿಗೆ ಸನ್ಮಾನ ನಡೆಯಲಿಕ್ಕಿದೆ. ದಯವಿಟ್ಟು ಎಲ್ಲರೂ ಸಹಕರಿಸಬೇಕು. ಇದೀಗ ನರಿಂಗಾನ ಕಂಬಳ ಸಮಿತಿಯ ಅಧ್ಯಕ್ಷರು, ಪದಾಧಿಕಾರಿಗಳು, ದಯವಿಟ್ಟು ಉಪಾಧ್ಯಕ್ಷರುಗಳು ತಾವುಗಳು ಎಲ್ಲಿದ್ದರೂ ಕೂಡ ಈ ಒಂದು ಸನ್ಮಾನ ಸಮಾರಂಭದಲ್ಲಿ ಪಾಲು ಪಡೆಯಬೇಕು. ಯಾಕಂತ ಕಳೆದ ಅಷ್ಟೂ ದಿನಗಳ ನಿತ್ಯ ನಿರಂತರ ಸೇವೆ ಮಾಡುವವರು, ಹಗಲು ರಾತ್ರಿಯನ್ನು ಸೇವೆ ಸಲ್ಲಿಸೋರು ನೀವು ಕೂಡ ಇದ್ದೀರಿ. ಎಲ್ಲ ಪದಾಧಿಕಾರಿಗಳು ದಯವಿಟ್ಟು ಆದಷ್ಟು ಬೇಗ ವೇದಿಕೆ ಬಂದು ಈ ಒಂದು ಸನ್ಮಾನ ಕಾರ್ಯಕ್ರಮದಲ್ಲಿ ಪಾಲು ಪಡೆಯಬೇಕು. ಉಪಾಧ್ಯಕ್ಷರುಗಳು, ಪ್ರಧಾನ ಕಾರ್ಯದರ್ಶಿ ಹಾಗೆ ಕಾರ್ಯದರ್ಶಿಗಳು, ಸಂಚಾಲಕರು, ಪ್ರಧಾನ ಸಂಚಾಲಕರು ದಯವಿಟ್ಟು ವೇದಿಕೆ ಬರಬೇಕು. ಅವಿಸ್ಮರಣೀಯ ಕ್ಷಣಕ್ಕೆ ಸಾಕ್ಷಿಯಾಗ್ತಾ ಇದೆ ನರಿಂಗಾನ ಕಂಬಳೋತ್ಸವ 4ನೇ ವರ್ಷದಲ್ಲಿ. ಸ್ವಾಮೀಜಿಯವರನ್ನ ತುಳಸಿ ಮಾಲೆ ಹಾಕುವ ಮೂಲಕ ಕಾಜವ ದಂಪತಿಗಳು, ನಮ್ಮ ಕಾರ್ಯಾಧ್ಯಕ್ಷರು ನರಿಂಗಾನ ಕಂಬಳನ್ನ ಒಂದು ಎತ್ತರಕ್ಕೆ ಕೊಂಡೊಯ್ಯುವಲ್ಲಿ ಬಹಳ ಮಹತ್ತರ ಪಾತ್ರ. ಕಾಜವರ ಶ್ರೀಮತಿಯವರು ಕೂಡ ನರಿಂಗಾನ ಕಂಬಳ ನಡೆಯಲಿಕ್ಕೆ ಸಹಕಾರ ಕೊಟ್ಟವರು. ಪತಿಗೆ ನಿತ್ಯ ನಿರಂತರವಾಗಿ ಅವರಿಗೊಂದು ಕಂಬಳ ಮಾಡಿಕೊಡಿ ಅಂತೇಳಿ ಕೇಳಿದ ಕಾರಣ ನಮಗೆ ಅದು ಇವತ್ತು ಧನಾತ್ಮಕವಾಗಿ 4ನೇ ವರ್ಷದ ಸಂಭ್ರಮವನ್ನು ಕಾಣಲಿಕ್ಕೆ ಸಾಧ್ಯವಾಗಿದೆ. ಇದೀಗ ನರಿಂಗಾನ ಕಂಬಳ ಸಮಿತಿಯ ಪದಾಧಿಕಾರಿಗಳು ದಯವಿಟ್ಟು ವೇದಿಕೆಗೆ ಬರಬೇಕು. ಪದಾಧಿಕಾರಿಗಳು ಈ ನರಿಂಗಾನ ಕಂಬಳೋತ್ಸವದ ಯಶಸ್ಸಿನ ದುಡಿದ ಎಲ್ಲರೂ ಕೂಡ ದಯವಿಟ್ಟು ವೇದಿಕೆ ಹತ್ರ ಬರಬೇಕು. ಇದೀಗ ಗೌರವಾನ್ವಿತ ಉಪಮುಖ್ಯಮಂತ್ರಿಗಳಿಗೆ ನರಿಂಗಾನ ಕಂಬಳೋತ್ಸವದ ಸಲುವಾಗಿ ಗೌರವ ಸಮರ್ಪಣೆಯಾಗ್ತಾ ಇದೆ ವೇದಿಕೆಯಲ್ಲಿ. ಈ ರಾಜ್ಯ ಖಂಡದ ಧೀಮಂತ ಉಪಮುಖ್ಯಮಂತ್ರಿಗಳು, ಕರಾವಳಿ ಕರ್ನಾಟಕದ ಅಭಿವೃದ್ಧಿಗೆ ಕಂಕಣಬದ್ಧರಾದ ಡಿ ಕೆ ಶಿವಕುಮಾರ್ ಸಾಹೇಬ್ರವರಿಗೆ ನರಿಂಗಾನ ಕಂಬಳೋತ್ಸವ ಸಮಿತಿಯ ವತಿಯಿಂದ ಗೌರವ ಅರ್ಪಣೆ ನಡೀತಾ ಇದೆ. ಸತೀಶ್ ಪುಂಡಿಕಾರ್ ಅವರು ಕೂಡ ದಯವಿಟ್ಟು ತೆರಳಬೇಕಲ್ಲಿ. ಉಪಮುಖ್ಯಮಂತ್ರಿಗಳು ಮಂಗಳೂರಿನಲ್ಲಿ ಬೆಳಗಿನ ಒಂದು ಉದ್ಯಮಿಗಳ ಸಭೆಯನ್ನು ನಡೆಸಿ ಕ್ಲಪ್ತ ಸಮಯಕ್ಕೆ ನಮ್ಮ ಈ ಕಂಬಳಕ್ಕೆ ಮೆರುಗು ಬರುವ ಕಾರಣ ಅವರಿಗೆ ಸಾಧ್ಯವಾದರೆ ನಾವು ಎಲ್ಲ ವ್ಯವಸ್ಥೆ ಮಾಡಿದ್ದೇವೆ. ತಾಲೀಮ್ ಪ್ರದರ್ಶನ ವ್ಯವಸ್ಥೆ ಇದೆ. ಉಪಮುಖ್ಯಮಂತ್ರಿಗಳು ನರಿಂಗಾನದ ಈ ಕಂಬಳದ ಸೊಬಗಿನ ಜೊತೆಗೆ ಈ ದಯವಿಟ್ಟು ಅಲ್ಲಿ ಮಂಜೊಟ್ಟಿಯಲ್ಲಿರುವಂತ ಪ್ರೇಕ್ಷಕರು, ಕಂಬಳಾಭಿಮಾನಿಗಳು ಸ್ವಲ್ಪ ಜಾಗವನ್ನಲ್ಲಿ ತೆರವುಗೊಳಿಸಬೇಕು. ಸನ್ಮಾನ್ಯ ಡಿ ಕೆ ಶಿವಕುಮಾರ್ ಅವರಿಗೆ, ಸನ್ಮಾನ್ಯ ಡಿ ಕೆ ಶಿವಕುಮಾರ್ ಅವರಿಗೆ, ಸನ್ಮಾನ್ಯ ಡಿ ಕೆ ಶಿವಕುಮಾರ್ ಅವರಿಗೆ. ಇದೀಗ ತಾಲೀಮು ದಯವಿಟ್ಟು ಅಲ್ಲಿಂದ ಹೇಳಿ ನೋಡಿ, ಸೆಟ್ ಆಗಿದೆ. ಅಲ್ಲಿ ತಾಲೀಮು ವ್ಯವಸ್ಥೆ ಇದೆ. ದಯವಿಟ್ಟು ವೇದಿಕೆ ಸ್ವಲ್ಪ ತೆರವು ಮಾಡಿ. ಅಲ್ಲಿ ತಾಲೀಮ್ ಪ್ರದರ್ಶನ ಶೈನ್ ಹನೀಫ್ ಮತ್ತು ಅವರ ತಂಡದಿಂದ ಬಸರ ಹಾಗೆ ಮುರಳೀಧರ್ ಶೆಟ್ಟಿ ಮೊಲ್ಲ, ನವಾಜ್ ನರಿಂಗಾನ, ಸಲೀಂ ಪಟ್ಟೋಳಿಗೆ ತಾಲೀಮ್ ಪ್ರದರ್ಶನವಾಗಿ ದಯವಿಟ್ಟು ಅಲ್ಲಿ ವೇದಿಕೆ ಎದುರು ಎದುರು ಇವರೆಲ್ಲರ ತಂಡದಿಂದ ಈಗ ಅಬ್ದುಲ್ ರೆಹಮಾನ್ ಚಂದಿತ್ರು ಇವರೆಲ್ಲರೂ ಸೇರಿಕೊಂಡು ಈಗ ಉಪಮುಖ್ಯಮಂತ್ರಿಗಳನ್ನು ಸನ್ಮಾನಿಸ್ತಾ ಇದ್ದಾರೆ. ಬಂಧುಗಳೇ, ಇದೊಂದು ಸೌಭಾಗ್ಯ. ಕಳೆದ ವರ್ಷ ಇದೇ ಮಣ್ಣಿನಲ್ಲಿ ಇದೇ ಹೊತ್ತಿಗೆ ಮಾನ್ಯ ಮುಖ್ಯಮಂತ್ರಿಗಳು ಜನವರಿ 11 ನಡೆದ ಕಂಬಳದಲ್ಲಿ ಭಾಗವಹಿಸಿದರು. ಅದರ ಜೊತೆಯಲ್ಲಿ ಡಾಕ್ಟರ್ ದೇವಪ್ರಸಾದ್ ಶೆಟ್ಟಿ ಐಕಳ ಅವರ ಸಾರಥ್ಯದ ರಾಜ್ಯ ಕಂಬಳ ಅಸೋಸಿಯೇಷನ್ನಿಂದ ಒಂದು ಮನವಿಯನ್ನು ಸಲ್ಲಿಸಲಾಗ್ತದೆ. ನಮಗೆ ನಿತ್ಯ ನಿರಂತರ ಪ್ರಚಾರ ಕೊಡ್ತಿರುವಂತಹ ಸುದ್ದಿ ಮಾಧ್ಯಮ, ದೃಶ್ಯ ಮಾಧ್ಯಮ, ನೇರ ಪ್ರಸಾರದಲ್ಲಿ ವ್ಯವಸ್ಥೆ ಪಡೆದ ಎಲ್ಲ ಮಾಧ್ಯಮಗಳನ್ನು ಈ ಸಂದರ್ಭದಲ್ಲಿ ಕೊಂಡಾಡುತ್ತಾ, ಬಂಧುಗಳೇ, ದಯವಿಟ್ಟು ಅಲ್ಲಿ ಸ್ಥಳಾವಕಾಶ ಬಿಟ್ಟುಕೊಡಿ. ಯಾಕಂತ ಹೇಳಿದ್ರೆ ಉಪಮುಖ್ಯಮಂತ್ರಿಗಳಿಗೆ ನಮ್ಮ ರಾಜ್ಯದಲ್ಲಿ ನಮ್ಮ ಗಡಿ ಪ್ರದೇಶದ ವಿಶೇಷವಾದಂತಹ ಕಲೆ ತಾಲೀಮ್ ಪ್ರದರ್ಶನ ಕಳೆದ 40 ವರ್ಷಗಳಿಂದ ಉಸ್ತಾದಾಗಿ ಮೆರೆಯುತ್ತಿರುವಂತಹ ಮಾಧವ ಬಡಾಜೆ ಅವರು ತಾಲೀಮ್ ಮಾಸ್ಟರ್ ಅವರ ನೇತೃತ್ವ ತಂಡ ಇದೀಗ ದಯವಿಟ್ಟು ಸಂಪೂರ್ಣವಾದ ಸ್ಥಳಾವಕಾಶವನ್ನು ವೇದಿಕೆಯಲ್ಲಿ ಅಗತ್ಯಕ್ಕಿಂತ ಜಾಸ್ತಿ ದಯವಿಟ್ಟು ಜನ ನಿಲ್ಲಬೇಡಿ. ಯಾಕಂದರೆ ಇಲಾಖೆ ನಿರ್ದೇಶನ ಇದೆ, ಆದಷ್ಟು ಬೇಗ ತೆರವುಗೊಳಿಸಿ. ಹಾಗೆ ಇದೀಗ ಮೀನುಗಾರಿಕಾ ಅಭಿವೃದ್ಧಿ ನಿಗಮದ ಅಧ್ಯಕ್ಷರಾದ ಮಾಲಾ ನಾರಾಯಣರವರು, ಮೀನುಗಾರಿಕಾ ಅಭಿವೃದ್ಧಿ ನಿಗಮ ಅಧ್ಯಕ್ಷರಾದ ಮಾಲಾ ನಾರಾಯಣರವರ ಉಪಸ್ಥಿತಿ ಕೂಡ ಗೌರವಿಸಿಕೊಳ್ತಾ ಇದ್ದಾರೆ. ಬಂಧುಗಳೇ, ಮುರಳಿ ಬಿಲ್ಡಿಂಗ್ ಮನವಿ. ಈಗಾಗಲೇ ಈ ರಾಜ್ಯದ ಪ್ರತಿಷ್ಠಿತ ಕಳೆದ ವರ್ಷ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆದ ನರಿಂಗಾನ ಯುವಕ ಮಂಡಲಕ್ಕೆ ಒಂದು ನೂತನವಾದ ಕಟ್ಟಡವನ್ನು ಸುಮಾರು 40 ಲಕ್ಷ ವೆಚ್ಚದಲ್ಲಿ ನಿರ್ಮಾಣ ಮಾಡುವಂತಹ ಹಂತದಲ್ಲಿ ನಾವು ಯೋಜನೆಯನ್ನ ರೂಪುರೇಷೆಯನ್ನು ಹಾಕೊಂಡು ನೀಲ ನಕಾಶೆಯನ್ನು ಸಿದ್ಧಪಡಿಸಿಕೊಂಡು ಅದಕ್ಕೆ ತಾವುಗಳು ದೊಡ್ಡ ಮಟ್ಟಿಗೆ ಒಂದು ಅನುದಾನವನ್ನು ನಮಗೆ ನೀಡಬೇಕಾಗಿ ತಮಗೆ ಕೇಳಿಕೊಳ್ತೇನೆ. ರಾಜೇಂದ್ರ ಕುಮಾರ್ ಅವರ ಅಭಿನಂದನೆ. ಇದೀಗ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕಣ್ಣು, ಈ ರಾಜ್ಯದ ಕರಾವಳಿ ಭಾಗದ ಬಿಟ್ಟು ಎಲ್ಲ ಕಡೆಗೆ ಸ್ವಸಹಾಯ ಸಂಘ, ನವೋದಯ ಬೇರೆ ಬೇರೆ ರೀತಿಯಲ್ಲಿ ಸ್ವಸಹಾಯ ಸಂಘ ಅಭಿವೃದ್ಧಿಪಡಿಸ್ತಾ ಎಲ್ಲರ ಬದುಕಿಗೆ ಒಂದು ಉಜ್ವಲವಾದ ಭವಿಷ್ಯವನ್ನು ಕಟ್ಟಿಕೊಟ್ಟವರು, ಪ್ರತಿ ಒಂದು ಮನೆಗೆ ಸ್ವಸಹಾಯ ಸಂಘದ ಪರಿಕಲ್ಪನೆ ಕೊಟ್ಟವರು ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್. ವಿಶೇಷವಾಗಿ ಬೆಳಗ್ಗೆ ಹೋದರೆ ಮಧ್ಯಾಹ್ನೊತ್ತಿಗೆ ಲೋನ್ ಪಾಸ್ ಮಾಡುವಂತ ಶೀಘ್ರ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ಅದರ ಅಧ್ಯಕ್ಷರು ಸುಮಾರು 25 ವರ್ಷಗಳಿಂದ ಅಧ್ಯಕ್ಷರಾಗುತ್ತಾ 25 ವರ್ಷಗಳಿಂದ ಸತತವಾಗಿ ಅಪೆಕ್ಸ್ ಹಾಗೆ ಬೇರೆ ಬೇರೆ ಪ್ರಶಸ್ತಿಗಳನ್ನು ತಮ್ಮದಾಗಿಸಿಕೊಂಡಂತಹ ಕೀರ್ತಿವಂತರು ರಾಜೇಂದ್ರ ಕುಮಾರ್ ಸರ್ ಜಿಲ್ಲೆಗೆ ದೊಡ್ಡ ಕೊಡುಗೆಯನ್ನು ಕೊಟ್ಟವರು. ಹಾಗೆ ಬೇರೆ ಬೇರೆ ಉದ್ಯಮಗಳಿಗೆ ಸಹಕಾರ ನೀಡುತ್ತಾ ಅವರ ಹಾಗೆ ದಯವಿಟ್ಟು ಅಲ್ಲಿ ಮಂಜೊಟ್ಟಿ ಹತ್ರ ಇದ್ದ ದಯವಿಟ್ಟು ಪ್ರೇಕ್ಷಕರು ಸ್ವಲ್ಪ ಹಿಂದೆ ಸರಿಯಿರಿ, ಬ್ಯಾಂಡ್ ಸೆಟ್ ಅವಕಾಶ ಕೊಡಿ ದಯವಿಟ್ಟು ಪ್ಲೀಸ್, ಒಂದಷ್ಟು ಅವಕಾಶ ಕೊಡಿ ಅವರಿಗೆ, ಅವಕಾಶ ಕೊಡಿ, ಸ್ಥಳಾವಕಾಶ ಕೊಡಿ. ಬೆಂಕಿಯಲ್ಲಿ ಕಸರತ್ತು ನಡೆದ ಉಂಟು, ದಯವಿಟ್ಟು ಬಂಧುಗಳೇ, ಕಂಬಳ ಪ್ರೇಮಿಗಳೇ, ನಿಮಗಿರುವ ಕುತೂಹಲ ನಮಗೂ ಇದೆ. ಬೆಂಕಿಯಲ್ಲಿ ಸರಸ, ದಯವಿಟ್ಟು ಸ್ವಲ್ಪ ಹಿಂದೆ ಸರಿಯಿರಿ, ದಯವಿಟ್ಟು ಅಲ್ಲಿ ಸ್ವಲ್ಪ ಹಿಂದೆ ಸರಿಬೇಕು, ಬೆಂಕಿಯಲ್ಲಿ ಸರಸ ಆಗ್ತಾ ಉಂಟು. ನವಾಜ್ರವರು ನಮ್ಮ ಅಧ್ಯಕ್ಷರು, ಇದಕ್ಕೋಸ್ಕರವೇ ಉಪಮುಖ್ಯಮಂತ್ರಿಗಳಿಗೆ ಇಂತಹ ಒಂದು ರಸದೌತನ ನೀಡಬೇಕೆಂದೇಳಿ ನಮ್ಮ ಗಡಿನಾಡಿನ ಬಹಳ ಖ್ಯಾತ ಕಲೆ ತಾಲೀಮ್ ಪ್ರದರ್ಶನ ಸುಮಾರು 40-45 ವರ್ಷಗಳಿಂದ ಗುರುಗಳಾಗಿ ಈ ತಾಲೀಮ್ ಪ್ರದರ್ಶನ ನೀಡುತ್ತಾ ಬಂದವರು ಮಾಧವ ಮಾಸ್ಟರ್ ಬಡಾಜೆ, ಉಸ್ತಾದ್ ಮಾಧವ ಮಾಸ್ಟರ್ ಬಡಾಜೆ. ಅತಿಥಿಗಳನ್ನು ಗೌರವಿಸುವ ಕಾರ್ಯಕ್ರಮ ನಡೀತಾ ಇದೆ. ನರಿಂಗಾನ ಕಂಬಳೋತ್ಸವ ಸಮಿತಿ ಕಾರ್ಯಾಧ್ಯಕ್ಷ ಗೌರವಾನ್ವಿತ ಅತಿಥಿಗಳನ್ನು ಗೌರವಿಸ್ತಾ ಇದ್ದಾರೆ. ಬಂಧುಗಳೇ, ತಾಲೀಮ್ ಪ್ರದರ್ಶನ ನಂತರ ಸೇರಿರುವಂತಹ ಎಲ್ಲ ಕಂಬಳಾಭಿಮಾನಿಗಳೇ, ತಾಲೀಮ್ ಪ್ರದರ್ಶನದ ಬಳಿಕ ಸಭಾಧ್ಯಕ್ಷರು ಮಾತನಾಡಲಿಕ್ಕಿದ್ದಾರೆ. ಅದುವರೆಗೆ ದಯವಿಟ್ಟು ತಾಲೀಮ್ ಪ್ರದರ್ಶನಕ್ಕೆ ಅವಕಾಶ ಮಾಡಿಕೊಡಿ. ದೂರ ದೂರದ ಪ್ರೇಕ್ಷಕರಿಗೆ ಅವಕಾಶ ಮಾಡಿಕೊಡಿ. ಎತ್ತರ ಪ್ರದೇಶದಲ್ಲಿ ಮಾತ್ರ ತಾಲೀಮ್ ಕಾಣ್ತಾ ಇದೆ, ಆದ್ರೆ ಅರ್ಥ ಮಾಡಿಕೊಳ್ಳಿ, ಆ ತಾಲೀಮ್ ಪ್ರದರ್ಶನ ಇಲ್ಲಿ ವೇದಿಕೆಯಲ್ಲಿ ಇದ್ದವರಿಗೆ ಮಾತ್ರ ಸ್ಪಷ್ಟವಾಗಿ ಕಾಣ್ತದೆ, ದೂರದವರಿಗೆ ಸ್ಪಷ್ಟವಾಗಿ ಕಾಣ್ತದೆ. ಅಲ್ಲಿ ಮಂಜೊಟ್ಟಿ ಬಳಿಯಲ್ಲಿ ದಯವಿಟ್ಟು ಆ ಹಿಂಬದಿಯಲ್ಲಿ ಇದ್ರೆ ಸರಿ ಇರಿ. ಲಕ್ಷಾಂತರ ಮಂದಿಯಲ್ಲಿ ನೋಡ್ತಾ ಇದ್ದಾರೆ, ಸಾವಿರಾರು ಮಂದಿ ನೋಡ್ತಾ ಇದ್ದಾರೆ. ದಯವಿಟ್ಟು ಮಂಜೊಟ್ಟಿ ಹಿಂಬದಿಯಲ್ಲಿ ಕರೆಯಿಂದ ಕೋಣ ಓಡಿ ಬರುವ ಮಂಜೊಟ್ಟಿಯಿಂದ ದಯವಿಟ್ಟು ಅಲ್ಲಿ ಪ್ರೇಕ್ಷಕರು ದಯವಿಟ್ಟು ಹೇಳಿ, ದಯವಿಟ್ಟು ಮಂಜೊಟ್ಟಿ ಬಳಿಯಿಂದ ಪ್ರೇಕ್ಷಕರು ಸರಿ. ಯಾಕಂತ ಹೇಳಿದ್ರೆ 125 ಮೀಟರ್ ಡಿಸ್ಟೆನ್ಸ್ ಅಲ್ಲಿ ಅಲ್ಲಿ ನೋಡ್ತಾ ಇದ್ದಾರೆ ಜನ. ದಯವಿಟ್ಟು ಅಲ್ಲಿ ಹಿಂಬದಿಯಲ್ಲಿ ಸರಿ ಸ್ವಲ್ಪ ವಾಲಂಟಿಯರ್ಸ್ ಅವರನ್ನು ಸ್ವಲ್ಪ ಎಬ್ಬಿಸಿ ಅಲ್ಲಿಂದ. ದಯವಿಟ್ಟು ಮಂಜೊಟ್ಟಿ ಬಳಿ ಇರುವಂತಹ ಕಲಾಭಿಮಾನಿಗಳು, ಪ್ರೇಕ್ಷಕರು, ಕಂಬಳಾಭಿಮಾನಿಗಳು ದಯವಿಟ್ಟು ಸತತ ದಯವಿಟ್ಟು ಅಲ್ಲಿಂದ ಹೇಳಿ, ದೂರಕ್ಕೆ ಕಾಣಲಿ ಅದು ತಾಲೀಮ್ ಪ್ರದರ್ಶನ. ಕಂಬಳಾಭಿಮಾನಿಗಳೇ, ದಯವಿಟ್ಟು ಅಲ್ಲಿಂದ ಹೇಳಿ. ಕಂಬಳದ ದೂರಕ್ಕೆ ಕಾಣಲಿ ಅಲ್ಲಿ. ಸಂಕೇತವಾಗಿರುವಂತಹ ಕಂಬಳದ ಬೆತ್ತವನ್ನು ನೀಡುವುದರ ಮೂಲಕ ಅತಿಥಿಗಳನ್ನು ವಿಶೇಷವಾಗಿ ಗೌರವಿಸ್ತಾ ಇದ್ದಾರೆ. 125 ಮೀಟರ್ ಅಲ್ಲಿ ದೂರದಲ್ಲಿ ಕುಳಿತವರಿಗೆ ಏನ್ ಕಾಣ್ತಾ ಇದೆ? ಪ್ರಶಾಂತ್ ಕಾಜವರವರು ಅತಿಥಿಗಳನ್ನ ಕಂಬಳದ ಸಂಕೇತವಾದಂತಹ ಬೆತ್ತವನ್ನು ನೀಡುವುದರ ಮೂಲಕ ತುಳುನಾಡಿನ ಸಂಸ್ಕೃತಿಯನ್ನು ಪ್ರತಿಬಿಂಬಿಸುವಂತಹ ಕಂಬಳದ ಬೆತ್ತವನ್ನು ಅತಿಥಿಗಳಿಗೆ ನೀಡುವುದರ ಮೂಲಕ ಪ್ರಶಾಂತ್ ಕಾಜೋಡು ಕಾರ್ಯಾಧ್ಯಕ್ಷರು ಅತಿಥಿಗಳಿಗೆ ಗೌರವವನ್ನು ಸಲ್ಲಿಸ್ತಾ ಇದ್ದಾರೆ ನರಿಂಗಾಲ ಕಂಬಳೋತ್ಸವ ಸಮಿತಿಯ ಪರವಾಗಿ. ಆಕರ್ಷಕವಾದ ತಾಲೀಮು ಪ್ರದರ್ಶನ ನಡೀತಾ ಇದೆ. ವೇದಿಕೆ ಮುಂಭಾಗದ ಜೋರಾದ ಒಂದು ಚಪ್ಪಾಳೆ ಮೂಲಕ ನಾವು ಕಲಾವಿದರನ್ನು ಗೌರವಿಸುವ, ಜೋರಾದ ಚಪ್ಪಾಳೆ ಮೂಲಕ ನಾವು ಕಲಾವಿದರಿಗೆ ಗೌರವವನ್ನು ಕೊಡುವ. ಕುಂಬಳಕ್ಕೆ ಮೆರುಗನ್ನು ತಂದು ಕೊಡುವ ರೀತಿಯಲ್ಲಿ ಆಕರ್ಷಕವಾದ ತಾಲೀಮು ಪ್ರದರ್ಶನ ನಡೀತಾ ಇದೆ ವೇದಿಕೆಯ ಮುಂಭಾಗದಲ್ಲಿ. ಕರ್ನಾಟಕ ರಾಜ್ಯದ ಗೌರವಾನ್ವಿತ ಉಪಮುಖ್ಯಮಂತ್ರಿಗಳು, ರಾಜ್ಯ ಕಂಡದ ಧೀಮಂತ ವ್ಯಕ್ತಿ ಬಾರ್ಕೋಡ್ ಶಾಂತಾರಾಮ್ ಶೆಟ್ಟಿ ದಯವಿಟ್ಟು ವೇದಿಕೆ ಬರಬೇಕು. ಬಾರ್ಕೋಡ್ ಶಾಂತಾರಾಮ್ ಶೆಟ್ಟಿ ದಯವಿಟ್ಟು ಸನ್ಮಾನಿತರು ವೇದಿಕೆ ಬರಬೇಕು ದಯವಿಟ್ಟು. ಆಗ ಸನ್ಮಾನ ಪತ್ರ ವಾಚಿಸಿದ ಗಣ್ಯರು ಈಗಾಗಲೇ ಡಾಕ್ಟರ್ ದೇವಪ್ರಸಾದ್ ಶೆಟ್ಟಿ ಬರಬೇಕು, ಸಹಕಾರರತ್ನ ಟಿ ಜಿ ರಾಜರಾಮ, ಸಹಕಾರ ಬಾರ್ಕೋಡ್ ಶಾಂತಾರಾಮ್ ಶೆಟ್ಟಿ ದಯವಿಟ್ಟು ವೇದಿಕೆ ಬರಬೇಕು. ಹಾಗೆ ಕ್ರೀಡಾರತ್ನ ಭಾಸ್ಕರ ದೇವಾಡಿಗ ತಾವೆಲ್ಲಿದ್ರು ವೇದಿಕೆ ಬರಬೇಕು. ಅಪೇಕ್ಷಾ ಚಂದ್ರಶೇಖರ್ ಪುಂಡಿಕಾಯಿ ತಾವು ವೇದಿಕೆ ಬರಬೇಕು. ಹಾಗೆ ಸಹಕಾರ ರತ್ನ ಭಾಸ್ಕರ ಎಸ್ ಕೋಟ್ಯಾನ್, ಧನಲಕ್ಷ್ಮಿ ಪೂಜಾರಿ ಕಾರ್ಕಳ, ಹಾಗೆ ಸುರತ್ಕಲ್ ಗಣೇಶ್ ಪಂಬದ ಚಿಪ್ಪಾರು ತಾವುಗಳು ವೇದಿಕೆ ಬರಬೇಕು. ವೇದಿಕೆಯಲ್ಲಿ ಸನ್ಮಾನ ಕಾರ್ಯಕ್ರಮ. ಸನ್ಮಾನಿತರು ದಯವಿಟ್ಟು ವೇದಿಕೆಗೆ ಆಗಮಿಸಬೇಕು. ಈಗಾಗಲೇ ನಾವು ಹೆಸರನ್ನು ಕರೆದಂತಹ ಸನ್ಮಾನಿತರು ದಯವಿಟ್ಟು ವೇದಿಕೆಗೆ ಬರಬೇಕು. ದಯವಿಟ್ಟು ವೆಂಕಪ್ಪ ಕಾಜವರು, ಮಿತ್ತಕೋಡೆ ವೆಂಕಪ್ಪ ಕಾಜವರು ದಯವಿಟ್ಟು ಸನ್ಮಾನದ ವೇದಿಕೆ ಬರಬೇಕು. ಸೂರ್ಯಶ್ರೀ ಕಂಬಳ ಸಮಿತಿಯ ರತ್ನ ಗೌರವಾಧ್ಯಕ್ಷರು, ಸದಾಶಿವ ಶೆಟ್ಟರನ ಕಂಬಳ ಸಮಿತಿಯ ಗೌರವಾಧ್ಯಕ್ಷರು ಮಿತ್ತಕೋಡೆ ನಾವೆಲ್ಲ ವೆಂಕಪ್ಪ ಕಾಜವರು ಓದ್ತಾ ಇರಲು. ದಯವಿಟ್ಟು ವೇದಿಕೆ ಬರಬೇಕು. ಹೊಸ್ಮಾರ್. ಸರಿ ಸರಿ, ದಯವಿಟ್ಟು ಮಿತ್ತಕೋಡಿ ವೆಂಕಪ್ಪ ಕಾಜರವರು ಸನ್ಮಾನದ ವೇದಿಕೆ ಬರಬೇಕು. ಮಿತ್ತಕೋಡಿ ವೆಂಕಪ್ಪ ಕಾಜ ಮಿತ್ತಕೋಡಿ ವೆಂಕಪ್ಪ ಕಾಜರು ಸನ್ಮಾನ ವೇದಿಕೆಯಲ್ಲಿದ್ದಾರೆ. ಕಳೆದ 25 ವರ್ಷಗಳಿಂದ ಪಜೀರಿನಲ್ಲಿ ಕಂಬಳವನ್ನು ಸಂಘಟಿಸಿದ 2013 24 14ರಲ್ಲಿ 25ನೇ ವರ್ಷದ ಬೆಳ್ಳಿ ಹಬ್ಬವನ್ನು ಆಚರಿಸಿದಂತಹ ಕೀರ್ತಿಗೆ ಮೆತ್ತಕೋಡಿ ವೆಂಕಪ್ಪ ಅವರು ಭಾಜನರಾಗಿದ್ದಾರೆ. ಅವರು ಈ ಕಂಬಳಕ್ಕೂ ಕೂಡ ನಮ್ಮ ಸಭಾಧ್ಯಕ್ಷರು ಆಯ್ಕೆ ಮಾಡಿದ್ದು ಅವರನ್ನೇ ಗೌರವಾಧ್ಯಕ್ಷರನ್ನಾಗಿ ಮಾಡಬೇಕೆಂದೇಳಿ ಆ ನೆಲೆಯಲ್ಲಿ ಕಳೆದ 4 ವರ್ಷಗಳಿಂದ ದೊಡ್ಡ ಮಟ್ಟಿಗೆ ನಮಗೆ ಸಹಕಾರ ಕೊಡ್ತಾ ಬಂದಿದ್ದಾರೆ. ಅವರ ಸುಪುತ್ರ ಹಾಗೆ ಅವರ ಒಟ್ಟು ಕುಟುಂಬವನ್ನ ನಮ್ಮ ಕಂಬಳಕ್ಕೋಸ್ಕರ ಅರ್ಪಿಸಿದ್ದಾರೆ. ಹಾಗಾಗಿ ಆ ನಿಟ್ಟಿನಲ್ಲಿ ಅವರಿಗೆ ತುಂಬ ಹೃದಯದ ಅಭಿನಂದನೆಗಳನ್ನ ಕಂಬಳ ಸಮಿತಿಯ ವತಿಯಿಂದ ಸಲ್ಲಿಸ್ತಾ ಇದ್ದೇವೆ. ಹಾಗೆ ಮತ್ತೋರ್ವ ಗಣ್ಯ ಅತಿಥಿ, ಧನ್ಯವಾದಗಳು ವೆಂಕಪ್ಪ ಕಾಜವರವರಿಗೆ, ಹಿರಿಯರಾದ ವೆಂಕಪ್ಪ ಕಾಜವರವರಿಗೆ. ವೇದಿಕೆಯಲ್ಲಿ ಗೌರವಾರ್ಪಣೆ ನಡೀತಾ ಇದೆ. ಮುಂದಕ್ಕೆ ಸಹಕಾರ ರತ್ನಗಳು ಇಬ್ಬರಿದ್ದಾರೆ, ಟಿ ಜಿ ರಾಜಾರಾಮ್ ಭಟ್ ಮತ್ತು ದೇವಪ್ರಸಾದ್ ಶೆಟ್ಟಿ ಐಕಳ ಡಾಕ್ಟರ್. Rajaram Bhat ಅವರು, ದಯವಿಟ್ಟು ಸರ್ ತಾವುಗಳು ವೇದಿಕೆ ಬರಬೇಕು. ಹಿರಿಯರು ಕ್ರೀಡೆ, ಕಲೆ, ಸಂಸ್ಕೃತಿ, ಧಾರ್ಮಿಕ, ಶೈಕ್ಷಣಿಕ ಬೇರೆ ಬೇರೆ ರಂಗದಲ್ಲಿ ಸೇವೆ ಸಲ್ಲಿಸ್ತಾ ಬಂದವರು. ಹಾಗೆ ಚೆಂಡೆಯವರು, ಚೆಂಡೆಯವರು ಮಹಾದ್ವಾರದ ಬಳಿ ಬರಬೇಕಿದೆ. ಚೆಂಡೆಯವರು ದಯವಿಟ್ಟು, ಚೆಂಡೆಯವರು ಇಲ್ಲಿ ಬನ್ನಿ, ಪೋಡಿ ಮಾತ್ರ ಬನ್ನಿ. ಚೆಂಡೆಯವರು ಪೋಡಿ ಮಾತ್ರ ಬನ್ನಿ ದಯವಿಟ್ಟು. ಮುಂದಿನ ಸನ್ಮಾನ ಟಿಜಿ ರಾಜಾರಾಮ್. ಟಿ ಜಿ ರಾಜಾರಾಮ್ ಭಟ್ರು ಕೇವಲ 35 ರೂಪಾಯಿ ಖಜಾನೆಯಲ್ಲಿ ಇದ್ದದ್ದನ್ನು ನೋಡಿ ಯಾರು ಕೂಡ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸಲು ಸಾಧ್ಯ ಇಲ್ಲ. ಆದರೆ ಆ 35 ರೂಪಾಯಿಯನ್ನು ಪಡ್ಕೊಂಡು ಇವತ್ತು ಕೋಟ್ಯಾಂತರ ರೂಪಾಯಿಯ ವ್ಯವಹಾರ ನಡೆಸಿದ ಅಮ್ಮೆಂಬಳ ಸೇವಾ ಸಹಕಾರ ಸಂಘವನ್ನ ಒಂದು ದೊಡ್ಡ ಹಂತಕ್ಕೆ ತಂದು ನಿಲ್ಲಿಸ್ತಾರೆ. ಅವರು ಗೋಪ್ರೇಮಿ ಕೂಡ. ಅಮೃತಧಾರ ಗೋಶಾಲೆಯನ್ನು ಮಾಡುವ ಮೂಲಕ ಅದಕ್ಕೊಂದು ಕಾಯಕಲ್ಪವನ್ನು ಕೊಟ್ಟಿದ್ದಾರೆ. ಅದೇ ರೀತಿ ಶಾರದಾ ಗಣ ವಿದ್ಯಾಕೇಂದ್ರ ಸಂಸ್ಕೃತಿ ಸಂಸ್ಕಾರದ ಒಂದು ಶಿಕ್ಷಣ ಕೇಂದ್ರ, ಹಾಗೆ ಶ್ರದ್ಧಾ ಕೇಂದ್ರ ಹೌದು. ತನ್ನ ಶಾಲೆಯಲ್ಲಿ ಮಕ್ಕಳಿಗೆ ಉಚಿತವಾದ ಶಿಕ್ಷಣ ಕೊಡ್ತಾರೆ. ಬಂಧುಗಳೇ, ಒಂದಂತೂ ಸತ್ಯ, ಎಲ್ಲರ ಗಮನಕ್ಕೆ, ಇಡೀ ರಾಜ್ಯದಲ್ಲಿ 18 ಜೋಡಿ ಅವಳಿಗಳು ಕಲಿತಿರುವಂತಹ ಶಾಲೆ ಎಂಬ ಖ್ಯಾತಿಗೆ ಪಾತ್ರವಾಗಿರುವುದು ಶಾರದಾ ಗಣಪತಿ ವಿದ್ಯಾಕೇಂದ್ರ. ಅಂತ ಶಾಲೆಯಲ್ಲಿ ಎಲ್ಲ ಮಕ್ಕಳನ್ನ ಭವಿಷ್ಯ ಅವರಿಗೆ ಆರ್ಥಿಕವಾಗಿ ಎಲ್ಲ ರೀತಿಯಲ್ಲಿ ಸಹಕಾರ ಕೊಡ್ತಾ ಮಕ್ಕಳ ಭವಿಷ್ಯವನ್ನು ಕಂಡುಕೊಂಡವರು ಅವರಿಗೆ ತುಂಬದ ಅಭಿನಂದನೆಗಳು. ಮುಂದಕ್ಕೆ ಡಾಕ್ಟರ್ ದೇವಪ್ರಸಾದ್ ಐಕಳ. ಕಳೆದ 30 ವರ್ಷಗಳಿಂದ ನಾವು ಪತ್ರಿಕೆ ನೋಡಿದಾಗ ಅದರಲ್ಲಿ ಹೆಸರು ಕಾಣುವುದು ಡಾಕ್ಟರ್ ಐಕಳ ಹರಿಪ್ರಸಾದ್ ಶೆಟ್ಟಿ ಅವಿರೋಧ ಆಯ್ಕೆ ಅಂತೇಳಿ, ಯಾವುದೇ ಚುನಾವಣೆ ಇರಲಿ. ಬಂಧುಗಳೇ, ಚುನಾವಣಾ ರಹಿತ ಗ್ರಾಮ ಪಂಚಾಯತ್ ಎಂಬ ಹೆಗ್ಗಳಿಕೆ ಪಾತ್ರವಾಗಿರುವ ಬೆಳಪು ಗ್ರಾಮದ ಕಣ್ಮಣಿ, ಉಡುಪಿ ಜಿಲ್ಲೆಯ ಬೆಳಪು ಗ್ರಾಮದ ಕಣ್ಮಣಿ ನಮ್ಮ ಡಾಕ್ಟರ್ ಐಕಳ ಹರಿಪ್ರಸಾದ್ ದೇವಪ್ರಸಾದ್ ಶೆಟ್ಟಿ. ಬಾಲ್ಯದಲ್ಲಿ ಪದವಿ ಸ್ವೀಕರಿಸಿದ ಬಳಿಕ, ಆ ಪದವಿಯನ್ನು ಪೂರೈಸಿದ ಬಳಿಕ ಉದ್ಯಮ, ಬ್ಯಾಂಕಿಂಗ್, ವ್ಯವಹಾರ ಬೇರೆ ಬೇರೆ ಕ್ಷೇತ್ರದಲ್ಲಿ ಪಳಗಿ ಸಹಕಾರ ರಂಗದಲ್ಲಿ ದೊಡ್ಡ ಮಟ್ಟಿಗೆ ಹೆಸರು, ರಾಷ್ಟ್ರಪತಿ ಸನ್ಮಾನ ಮಾಡಿದರು. ಮುಂದಕ್ಕೆ ಭಾಸ್ಕರ್ ಎಸ್ ಕೋಟ್ಯಾನ್. ಇಲ್ಲ ಇಲ್ಲ, ಶಾಂತರಾಮ್, ದಯವಿಟ್ಟು ಶಾಂತರಾಮ್. ಕಂಬಳ ಕ್ಷೇತ್ರದ ರಾಜ್ಯೋತ್ಸವ ಪ್ರಸಿದ್ಧ ವ್ಯಕ್ತಿ, ಬಹಳ ಹೆಮ್ಮೆಯ ವ್ಯಕ್ತಿ, ನಮ್ಮ ಕಂಬಳ ಪ್ರತಿ ಕಂಬಳದ ದಿವಸ ಮೆಡಲ್ ಅನ್ನು ಹೊಡೆಯುವಂತ ವ್ಯಕ್ತಿ. ಇವರಿಗೆ ಈಗಾಗಲೇ ಸನ್ಮಾನ ಪತ್ರ ನಾವು ಈಗಾಗಲೇ ವಾಚಿಸಿದ್ದೇವೆ. ಬಹಳಷ್ಟು ವಿಚಾರಗಳಿದೆ. ಅದಲ್ಲ ಅದಲ್ಲ, ಕೋಣದ ಯಜಮಾನರು ಕೂಡ ಬಹಳ ಸೌಮ್ಯವಾದಿ. ಪ್ರತಿ ಬಾರ್ಕೋಟ್ ಶಾಂತಾರಾಮ್ ಶೆಟ್ಟರು ಪಂಚಾಯತ್ ಉಡುಪಿ ತಾಲೂಕು ಪಂಚಾಯತ್ ಸದಸ್ಯರಾಗಿದ್ದವರು, ಎಪಿಎಂ ಸದಸ್ಯರಾಗಿದ್ದರು, ಅಧ್ಯಕ್ಷರಾಗಿ ಕಾರ್ಯನಿರ್ವಹಿಸಿದ್ದಾರೆ. ಟೀಚರ್ಸ್ ಕೋಆಪರೇಟಿವ್ ಅದರ ಟ್ರೈನಿಂಗ್ ಸಂಚಾಲಕರಾದವರು. ಹಾಗೆ 25 ವರ್ಷಗಳಿಂದ ಕಂಬಳ ಕ್ರೀಡೆಯಲ್ಲಿ ಹೆಸರು ಪಡೆದವರು. ಇಂದು ಉಪಮುಖ್ಯಮಂತ್ರಿಗಳ ಸಮ್ಮುಖದಲ್ಲಿ ಅವರನ್ನು ಸನ್ಮಾನಿಸಲು ಬಹಳ ಹರ್ಷವಾಗ್ತಿದೆ. ಮುಂದೆ ಕಬಡ್ಡಿ ಪಟು ಮಿಸ್ ಧನಲಕ್ಷ್ಮಿ ಪೂಜಾರಿ. ಹಾಗೆ ಧನಲಕ್ಷ್ಮಿ ಕಬಡ್ಡಿಯಲ್ಲಿ ನಮ್ಮ ದೇಶದ ಹೆಸರ ಕೀರ್ತಿ ಪತಾಕೆಯನ್ನು ಹಾರಿಸಿದಂತ ಧನಲಕ್ಷ್ಮಿ ಪೂಜಾರಿ. ಧನಲಕ್ಷ್ಮಿ ಪೂಜಾರಿ ಸುರತ್ಕಲ್, ದಯವಿಟ್ಟು ತಾವುಗಳು ವೇದಿಕೆ ಬರಬೇಕು. ಕಬಡ್ಡಿಯಲ್ಲಿ ಭಾರತ ವಿಶ್ವಕಪ್ ಗೆದ್ದಾಗ, ಚಿನ್ನ ಗೆದ್ದಾಗ ಅದರಲ್ಲಿ ಪ್ರತಿನಿಧಿಸಿದವರು ನಮ್ಮ ಒಬ್ಬರು ಕ್ರೀಡಾಳು ಧನಲಕ್ಷ್ಮಿ ಪೂಜಾರಿ ಸುರತ್ಕಲ್. ಇತ್ತೀಚೆಗಷ್ಟೇ ಅವರಿಗೆ ತವರಿನಲ್ಲಿ ಧನಲಕ್ಷ್ಮಿ ಅಭಿನಂದನ್ ಎಂಬ ದೊಡ್ಡ ಮಟ್ಟಿಗೆ ಒಂದು ಅಭಿನಂದನಾ ಸಮಾರಂಭ ನಡೆದಿದೆ. ಅಭಿನಂದನೆಗಳು ಮುಂದಕ್ಕೂ ಕೂಡ ನಿಮ್ಮಿಂದ ದೇಶಕ್ಕೆ ಸೇವೆ ಕ್ರೀಡಾ ಕ್ಷೇತ್ರ ಸಿಗಲಿ ಅಂತ ಈ ಸಂದರ್ಭದಲ್ಲಿ ಉಪಮುಖ್ಯಮಂತ್ರಿಗಳ ಸನ್ಮುಖದಲ್ಲಿ ಅಭಿನಂದನೆಗಳು. ಹಾಗೆ ವಿಧಾನಸಭೆಯಲ್ಲಿ ಕೂಡ ಮಾನ್ಯ ಸ್ಪೀಕರ್ ಅವರ ಗುರುತಿಸಿ ಗೌರವಿಸಿದ ಒಂದು ನೆನಪು ನಮಗೆ ಕಾಡ್ತಾ ಇದೆ. 100% ಧನಲಕ್ಷ್ಮಿ ಪೂಜಾರಿ ಅವರಿಗೆ. ಕಂಬಳಕೆರೆಯ ಸಾಧಕ, ಕರ್ನಾಟಕ ಸರ್ಕಾರದ 2022 ಸಾಲಿನ ಕ್ರೀಡಾ ರತ್ನ ಪ್ರಶಸ್ತಿ ಪುರಸ್ಕೃತ ಭಾಸ್ಕರ ದೇವಾಡಿಗ ಬೈಂದೂರು, ದಯವಿಟ್ಟು ತಾವು ವೇದಿಕೆ ಬರಬೇಕು. ಭಾಸ್ಕರ ದೇವಾಡಿಗ ಬೈಂದೂರು, ಎಲ್ಲಿದ್ದೀರಿ? ಭಾಸ್ಕರ ದೇವಾಡಿಗ ಬೈಂದೂರು. ನಮ್ಮ ಕಂಬಳದಲ್ಲಿ ಹುಸೇನ್ ಬೋಲ್ಟ್ ಅವರ ದಾಖಲೆಯನ್ನು ಮುರಿದ ಇತ್ತೀಚೆಗೆ ಸ್ವರೂಪ್ ಅವರು. ಹಾಗೆ ಬೇರೆ ಬೇರೆ ಕ್ಷೇತ್ರದಲ್ಲಿ ಓಡಿಸಿದರು. 6.5 ಫೀಟ್ ಕೋಲ್ ಮತ್ತು 7.5 ಫೀಟ್ ಇದಕ್ಕೆ ನಿಶಾನೆಗೆ 2022 ಒಂದೇ ಹಂತದಲ್ಲಿ ನೀರು ಹಾಯಿಸುವ ಮೂಲಕ ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿಗೆ ಭಾಜನರಾದವರು. ಆಯ್ತು, ಮುಂದಕ್ಕೆ ಗಣೇಶ್ ಪಂಬದ ಬಾಯರು. ಗಣೇಶ್ ಪಂಬದ ಬಾಯರು, ದಯವಿಟ್ಟು ತಾವುಗಳು ವೇದಿಕೆ ಬರಬೇಕು. ಗಣೇಶ್ ಪಂಬದ ಬಾಯರು ನಮ್ಮ ಕಾಜವರ ಮನೆತನದ ಮನೆಯಲ್ಲೂ ಕೂಡ ದೈವದ ಸೇವೆಯನ್ನು ಮಾಡುವವರು ಇವರೇ. ಕುಲ್ನಾಡಿನ ಬೇರೆ ಬೇರೆ ಕ್ಷೇತ್ರಗಳಲ್ಲಿ, ಕೇರಳ, ಕರ್ನಾಟಕ, ಉಳ್ಳಾಲ, ದೇರಳಗಟ್ಟೆ, ಕೊಣಾಜೆ ಬೇರೆ ಬೇರೆ ಕ್ಷೇತ್ರಗಳಲ್ಲಿ ದೈವದ ಸೇವೆ ಮಾಡ್ತಾ ಬಂದಿದ್ದಾರೆ. ಅವರಿಗೆ ನರಿಗಾಂಡ ಕಮಲ ಸದಿಯಿಂದ ಈಗ ಸನ್ಮಾನ, ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಅವರನ್ನು ಅರಸಿ ಬಂದಿತ್ತು. ಇದೀಗ ಅವರಿಗೆ ಸನ್ಮಾನ ಆಗ್ತದೆ. ಬಂಧುಗಳೇ, ನನಿಗಾನ ಕಂಬಳ ಸಮಿತಿಯಲ್ಲಿ ಕೇವಲ ಕಂಬಳ ಮಾತ್ರ ಕ್ರೀಡೆಯನ್ನು ಬಯಸುವುದಿಲ್ಲ ನಾವು. ಅದರಲ್ಲಿ ಸಾಧನೆ ಮಾಡಿದವರು, ಬೇರೆ ಬೇರೆ ಕ್ಷೇತ್ರದಲ್ಲಿ ಸಾಧನೆ ಮಾಡಿದ ಎಲ್ಲ ಗಣ್ಯರನ್ನ, ಮಹನೀಯರನ್ನ ಸನ್ಮಾನ ಮಾಡುವಂತ ಆ ಒಂದು ಕಲೆ ಅವತ್ತಿನಿಂದ ಬರ್ತಾ ಇದೆ. ಮುಂದೆ ಅವರು ಪ್ರತಿಭಾವಂತ ಬಿದ್ದಿದ್ದಾರೆ ಅಪೇಕ್ಷಾ ಚಂದ್ರಶೇಖರ್ ಪುಂಡಿಕಾಯಿ. ಎಸ್ಎಸ್ಎಲ್ಸಿಯಲ್ಲಿ ಟಾಪರ್ಗಳು ರಾಜ್ಯ ಮಟ್ಟದ 10ನೇ ಸ್ಥಾನ ಪಡೆದಿರುವಂತಹ ಅಪೇಕ್ಷಾ ಚಂದ್ರಶೇಖರ್ ಪುಂಡಿಕಾಯಿ ಅವರು. ಕೈರಂಗಳ ಶಾರದಾ ವಿದ್ಯಾ ಗಣಪತಿ ವಿದ್ಯಾಕೇಂದ್ರ ಎಸ್ಎಸ್ಸಿ ಪೂರೈಸಿದ ಅಪೇಕ್ಷಾ ಚಂದ್ರಶೇಖರ್ ಪುಂಡಿಕಾಯಿ ಅವರು ಎಸ್ಎಸ್ಎಲ್ಸಿಯಲ್ಲಿ ಟಾಪರ್ಗಳು ರಾಜ್ಯ ಮಟ್ಟದಲ್ಲಿ 10ನೇ ಸ್ಥಾನ ಪಡೆದಿರುವಂತಹ ಪ್ರತಿಭಾವಂತ ವಿದ್ಯಾರ್ಥಿನಿ ಅವರನ್ನ ಈ ಸಂದರ್ಭದಲ್ಲಿ ನಾವು ಗೌರವಿಸ್ತಾ ಇದ್ದೇವೆ. ಅಪೇಕ್ಷಾ ಚಂದ್ರಶೇಖರ್ ಬಂಧುಗಳೇ, ಕೈರಂಗಳ ಪುಣ್ಯಕೋಟಿ ನಗರ ಶಾಲೆಯಲ್ಲಿ ವಿದ್ಯಾರ್ಥಿನಿ. ಕರಾಟೆಗೆ ಸಮಾನದಂತಹ ಕ್ರೀಡೆಯಲ್ಲಿ ಬಹಳ ದೊಡ್ಡ ಸಾಧನೆ ಮಾಡಿದವರು, ವಿದೇಶದೆಲ್ಲ ಸಾಧನೆ ಮಾಡಿದವರು ನರಿಂಗಾನ ಕಂಬಳ ಸಮಿತಿ ಅಧ್ಯಕ್ಷ ನವಾಜರವರು ಕಣ್ಣಿಗೆ ಬಿದ್ದ ಹುಡುಗಿಯನ್ನ ಇದೀಗ ನರಿಂಗಾನ ಕಂಬಳ ಸಮಿತಿ ಪರವಾಗಿ ಅಭಿನಂದಿಸಿದೆ. ಹಾಗೆ ಮುಂದಕ್ಕೆ ಅಪೇಕ್ಷಾ ಪುಂಡಿಕಾಯಿ ಐಶಾ ಅವರಿಗೆ ಸನ್ಮಾನ ಆಯಿತು. ಈಗ ಅಪೇಕ್ಷಾ ಪುಂಡಿಕಾಯಿ ಬಂಧುಗಳೇ, ಅಪೇಕ್ಷಾ ಪುಂಡಿಕಾಯಿ ಅವರು ಕೈರಂಗಲ ಶಾರದಾನಗರ ಪುಣ್ಯಕೋಟೆ ವಿದ್ಯಾಕೇಂದ್ರದಲ್ಲಿ ಎಸ್ಎಸ್ಎಲ್ಸಿಯಲ್ಲಿ ಟಾಪರ್ಗಳ ಪೈಕಿ 2616 ಅಂಕ ಗಳಿಸುವ ಮೂಲಕ 10ನೇ ರ್ಯಾಂಕನ್ನು ಪಡೆದವರು. ನರಿಂಗಾನ ಕಂಬಳ ಸಮಿತಿ ಇವತ್ತು ಅವರಿಗೆ ಸನ್ಮಾನ ಮಾಡಲಿಕ್ಕೆ ಬಹಳ ಸಂತಸವಾಗ್ತಾ ಇದೆ. ಅಪೇಕ್ಷಾ ಚಂದ್ರಶೇಖರ್ ಪುಂಡಿಕಾಯಿ ಅವರಿಗೆ ಉಜ್ವಲವಾದ ಭವಿಷ್ಯವನ್ನು ಹಾರೈಸ್ತಾ ಇದ್ದೇವೆ. ಎಸ್ಎಸ್ಎಲ್ಸಿಯಲ್ಲಿ ಟಾಪರ್ ರಾಜ್ಯ ಮಟ್ಟದಲ್ಲಿ 10ನೇ ಸ್ಥಾನ ಪಡೆದಿರುವಂತಹ ಹೆಮ್ಮೆಯ ವಿದ್ಯಾರ್ಥಿನಿ. ಬಂಧುಗಳೇ, ನರಿಂಗಾನ ಗ್ರಾಮಕ್ಕೆ ಹೆಮ್ಮೆ ತಂದವರು ಅಪೇಕ್ಷಾ ಚಂದ್ರಶೇಖರ್. ರಾಜ್ಯದ ಟಾಪರ್ಗಳ ಪೈಕಿ 10ನೇ ಸ್ಥಾನದಲ್ಲಿ ನಿಲ್ತಾರೆ ಅವರು. ಐಫಾ ಐಶಾ ಕರಾಟೆಗೆ ಸಮಾನದಂತಹ ಕ್ರೀಡೆಯಲ್ಲಿ ಮಿಂಚಿದವರು. ಐಫಾ ಐಶಾ ವೇದಿಕೆಗೆ ಬರಬೇಕು. ಐಫಾ ಐಶಾ, ಐಫಾ. ನನಿಗಾನ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಈ ಹುಡುಗಿಯ ಸಾಧನೆಯನ್ನು ಕಂಡು ಇಲ್ಲೂ ಕೂಡ ಸನ್ಮಾನ ಮಾಡಬೇಕಂತೇಳಿ ಕರೆಸಿಕೊಂಡಿದ್ದಾರೆ. ಅಭಿನಂದನೆಗಳು ನಿಮಗೆ. ಈ ವಿದ್ಯಾರ್ಥಿನಿ ಬಾಳಲ್ಲಿ ಇನ್ನಷ್ಟು ಯಾವುದೇ ಸವಾಲು ಬರೆದರೆ ಎದುರಿಸುವಂತಹ ಶಕ್ತಿ ಹಾಗೆ ಪ್ರತಿಭಾನ್ವಿತೆಗೆ ಬೆಳಗಲಿ, ನಮ್ಮ ನಾಡಿಗೊಂದು ಕೀರ್ತಿಯನ್ನು ತರಲಿ ಅಂತೇಳಿ ಆಶಿಸ್ತಾ ಇದ್ದೇವೆ. ಆಯಿಷಾ ಐಫಾರನ್ನ ವೇದಿಕೆಯಲ್ಲಿ ಗಣ್ಯರು ಗೌರವಿಸ್ತಾ ಇದ್ದಾರೆ. ಕರಾಟೆಯಲ್ಲಿ ಉನ್ನತ ಸ್ಥಾನ ಪಡೆದಂತಹ ವಿದ್ಯಾರ್ಥಿನಿಗೆ ನರಿಂಗಾನ ಕಂಬಳೋತ್ಸವ ಸಮಿತಿಯ ಪರವಾಗಿ ಗೌರವ ಅರ್ಪಣೆ ನಡೀತಾ ಇದೆ. ಬಂಧುಗಳೇ, ನಮ್ಮ ವೇದಿಕೆಗೆ ಗೌರವಾನ್ವಿತ ಈ ರಾಜ್ಯ ಕಣದ ಹಿರಿಯ ರಾಜಕೀಯ ಮುತ್ಸದ್ದಿ ಗೌರವಾನ್ವಿತ ಎಚ್ ಕೆ ಪಾಟೀಲ್ ರವರ ವೇದಿಕೆ ಹತ್ರ ಆಗಮಿಸ್ತಾ ಇದ್ದಾರೆ. ಅವರಿಗೆ ನರಿಂಗಾನ ಕಂಬಳೋತ್ಸವ ಸಮಿತಿಯ ಪರವಾಗಿ ಗೌರವಪೂರ್ವಕ ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ. ಗೌರವಾನ್ವಿತ ಎಚ್ ಕೆ ಪಾಟೀಲ್ ಮಾನ್ಯ ಕಾನೂನು ಮತ್ತು ಸಂಸದೀಯ ವ್ಯವಹಾರ ಹಾಗೂ ಯುವಜನ ಸೇವಾ ಮತ್ತು ಕ್ರೀಡಾ ಸಚಿವರು, ಅದೇ ರೀತಿ ಗೌರವಾನ್ವಿತ ದಿನೇಶ್ ಗುಂಡೂರಾವ್ ಆರೋಗ್ಯ ಮತ್ತು ಕುಟುಂಬ ಕಲ್ಯಾಣ ಸಚಿವರು ಹಾಗೂ ದಕ್ಷಿಣ ಕನ್ನಡ ಜಿಲ್ಲಾ ಉಸ್ತುವಾರಿ ಸಚಿವರು ಕೂಡ ವೇದಿಕೆಯನ್ನು ಅಲಂಕರಿಸ್ತಾ ಇದ್ದಾರೆ. ಗೌರವಪೂರ್ವಕ ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ ಇಬ್ಬರು ಸಚಿವರಿಗೆ. ಕೆಪಿಸಿಸಿಯ ಕಾರ್ಯಾಧ್ಯಕ್ಷರು ವಿಧಾನ ಪರಿಷತ್ನ ಸದಸ್ಯರಾದ ಡಾಕ್ಟರ್ ಮಂಜುನಾಥ್ ಭಂಡಾರಿ ಅವರನ್ನು ಕೂಡ ವೇದಿಕೆಗೆ ಗೌರವಪೂರ್ವಕ ಸ್ವಾಗತವನ್ನು ಕೋರ್ತಾ ಇದ್ದೇನೆ. ಮುಂದಕ್ಕೆ ಸಭಾಧ್ಯಕ್ಷರು ನರಿಂಗಾಣ ಕಂಬಳ ಸಮಿತಿಯ ಅಧ್ಯಕ್ಷರ ನೆಲೆಯಲ್ಲಿ ಶಾಸಕರು ನಮ್ಮ ಯುಟಿ ಖಾದರ್ ಸಭಾಧ್ಯಕ್ಷರು ಇದೀಗ ವೇದಿಕೆಯಲ್ಲಿ ಸರ್ ಸ್ವಾಗತ. ಮಾಜಿ ಸಚಿವರಾದ ಶ್ರೀ ಬಿ ರಮನಾಥ್ ಅವರು ಕೂಡ ವೇದಿಕೆಗೆ ಆಗಮಿಸ ಅವರಿಗೆ ಕೂಡ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಜಿ ಎ ಬಾವರವರು ಕೂಡ, ರಾಜೀವ್ ಗೌಡ ವಿಧಾನ ಸಭಾ ಸದಸ್ಯರು, ರಾಜೀವ್ ಗೌಡ ಶಾಸಕರು ಕೂಡ ವೇದಿಕೆಯನ್ನು ಅಲಂಕರಿಸ್ತಾ ಇದ್ದಾರೆ. ಅವರಿಗೆ ಅವರನ್ನು ಕೂಡ ಉಪಸ್ಥಿತ ಗೌರವಿಸ್ತಾ ಇದ್ದೇವೆ. ಇಂದಿನ ಹಲೋ 4ನೇ ವರ್ಷದ ನರಿಂಗಾನ ಕಮಲೋತ್ಸವಕ್ಕೆ ನಾವು ಸನ್ಮಾನ್ಯ ಯು ಟಿ ಖಾದರ್ ಅವರ ನೇತೃತ್ವದಲ್ಲಿ ಸನ್ಮಾನ್ಯ ಎಚ್ ಕೆ ಪಾಟೀಲ್ ರವನ್ನು ಆಹ್ವಾನಿಸಿದಾಗ ಬಹಳ ಸಂತೋಷದಿಂದ ನಮ್ಮ ಕಾರ್ಯಕ್ರಮಕ್ಕೆ ಬರ್ತೇನೆ ಅಂತ ನಮಗೆ ಆಶ್ವಾಸನೆ ಕೊಟ್ಟಿದ್ದಾರೆ. ತಾವು ಈ ಕಮಲೋತ್ಸವಕ್ಕೆ ಬಂದದ್ದಕ್ಕೆ ನಮ್ಮ ನರಿಂಗಾನ ಕಮಲೋತ್ಸವದ ಪರವಾಗಿ ಸನ್ಮಾನ್ಯ ಎಚ್ ಕೆ ಪಾಟೀಲ್ ಸಾಹೇಬರಿಗೆ ತುಂಬ ಹೃದಯದ ಅಭಿನಂದನೆ ಮತ್ತು ಸ್ವಾಗತವನ್ನು ಬಯಸ್ತೇನೆ. ಅದೇ ರೀತಿ ಈ ಭಾಗದ ಜಿಲ್ಲಾ ಉಸ್ತುವಾರಿ ಸಚಿವರು, ನಮ್ಮ ಆತ್ಮೀಯರು ಹಿರಿಯರು ಆದಂಥ ಸನ್ಮಾನ್ಯ ದಿನೇಶ್ ಗುಂಡೂರಾಯ್ ಸಾಹೇಬರು ಬಂದಿದ್ದಾರೆ. ಅವರಿಗೆ ಕೂಡ ಈ ಸಂದರ್ಭದಲ್ಲಿ ನಾನು ಸ್ವಾಗತವನ್ನು ಬಯಸ್ತೇನೆ. ಇನ್ನೋರ್ವರು ವಿಧಾನ ಪರಿಷತ್ತಿನ ಸದಸ್ಯರು ನನ್ನ ಆತ್ಮೀಯರಾದಂಥ ಮಂಜುನಾಥ್ ಭಂಡಾರಿ ಅವರು ಬಂದಿದ್ದಾರೆ. ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ನಾನು ಸ್ವಾಗತಿಸುತ್ತೇನೆ. ಇನ್ನೋರ್ವರು ಮಾಜಿ ಸಚಿವರು, ಈ ಭಾಗದ ಹಿರಿಯರು, ಹಿರಿಯ ಕಾಂಗ್ರೆಸ್ಸಿನ ಮುತ್ಸದ್ದಿ ಸನ್ಮಾನ್ಯ ರಮಣಾಥ್ ರೈ ಸಾಹೇಬರು ಬಂದಿದ್ದಾರೆ. ಅವರನ್ನು ನನ್ನ ಕಮಲ ಸಮಿತಿಯ ಪರವಾಗಿ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸ್ತೇನೆ. ಚಿಕ್ಕಮಗಳೂರಿನ ಶಾಸಕರಾದಂಥ ರಾಜೀವ್ ಗೌಡ್ರು ಬಂದಿದ್ದಾರೆ. ಅವರನ್ನು ಕೂಡ ನರಿಂಗಾನ ಕಮಲ ಸಮಿತಿಯ ಪರವಾಗಿ ಸ್ವಾಗತಿಸುತ್ತೇನೆ. ಮಾನ್ಯ ದಿನೇಶ್ ಗುಂಡೂರಾವ್ರವರಿಗೆ ಗೌರವಾರ್ಪಣೆ ಕಾರ್ಯಕ್ರಮ. ಕಂಬಳದ ಕಾರ್ಯಾಧ್ಯಕ್ಷರಾದ ಪ್ರಶಾಂತ್ ಕಾಜವರವರು, ಆರೋಗ್ಯ ಮತ್ತು ಕುಟುಂಬ ಕಲ್ಯಾಣ ಸಚಿವರು ಹಾಗೂ ದಕ್ಷಿಣ ಕನ್ನಡ ಜಿಲ್ಲಾ ಉಸ್ತುವಾರಿ ಸಚಿವರಾದ ದಿನೇಶ್ ಗುಂಡೂರಾವ್ರವರಿಗೆ ಗೌರವವನ್ನು ಸಲ್ಲಿಸ್ತಾ ಇದ್ದಾರೆ. ಕಂಬಳದ ಗುರುತಾದ ಬೆತ್ತವನ್ನು ನೀಡುವುದರ ಮೂಲಕ ಅವರನ್ನು ಗೌರವಿಸ್ತಾ ಇದ್ದಾರೆ ದಿನೇಶ್ ಗುಂಡೂರಾವ್ರವರಿಗೆ. ಪೇಟವನ್ನು ತೊಡಿಸಿ ದಿನೇಶ್ ಗುಂಡೂರಾವ್ರವರಿಗೆ ಗೌರವಾರ್ಪಣೆ. ಚಿಕ್ಕಮಗಳೂರಿನ ಶಾಸಕರಾದ ರಾಜೀವ್ ಗೌಡರವರು ಕೂಡ ನಮ್ಮೊಂದಿಗೆ ದೂರದ ಚಿಕ್ಕಮಗಳೂರಿನಿಂದ ಆಗಮಿಸಿ ನಮ್ಮನ್ನು ಸೇರಿಕೊಂಡಿದ್ದಾರೆ. ಅವರಿಗೂ ಕೂಡ ಕಾರ್ಯಕ್ರಮಕ್ಕೆ ಅವರನ್ನ ವೇದಿಕೆಯಲ್ಲಿ ಗೌರವಿಸುವ ಕಾರ್ಯಕ್ರಮ ನಡೀತಾ ಇದೆ. ದಯವಿಟ್ಟು ಸ್ವಲ್ಪ ವೇದಿಕೆಯನ್ನ ತೆರವು ಮಾಡಬೇಕು. ಅತಿಥಿಗಳಿಗೆ ಸ್ವಲ್ಪ ಅಡಚಣೆ ಆಗ್ತಾ ಇದೆ. ದಯವಿಟ್ಟು ವೇದಿಕೆಯನ್ನ ಸ್ವಲ್ಪ ಮಟ್ಟಿಗೆ ವಾಲಂಟಿಯರ್ಸ್ ರಾಜೀವ್ ಗೌಡರವರನ್ನ ಗೌರವಿಸ್ತಾ ಇದ್ದಾರೆ ಕಂಬಳ ಸಮಿತಿಯ ಕಾರ್ಯಾಧ್ಯಕ್ಷರಾದ ಪ್ರಶಾಂತ್ ಕಾಜವರವರು, ಚಿಕ್ಕಮಗಳೂರಿನ ಶಾಸಕರು. ಮುಂದೆ ಕೆಪಿಸಿಸಿಯ ಕಾರ್ಯಾಧ್ಯಕ್ಷರು, ವಿಧಾನ ಪರಿಷತ್ನ ಸದಸ್ಯರು, ವಿಧಾನ ಪರಿಷತ್ನಲ್ಲಿ ಪಂಚಾಯತ್ ರಾಜ್ ವ್ಯವಸ್ಥೆಯ ಬಗ್ಗೆ ಧ್ವನಿಯನ್ನ ಸದಾ ಎತ್ತುವಂತಹ ಡಾಕ್ಟರ್ ಮಂಜುನಾಥ್ ಭಂಡಾರಿ ಅವರನ್ನ ಪ್ರಶಾಂತ್ ಕಾಜವರವರು ಗೌರವಿಸ್ತಾ ಇದ್ದಾರೆ. ನಮ್ಮೊಂದಿಗೆ ಬಂಟ್ವಾಳ ನಗರಾಭಿವೃದ್ಧಿ ಪ್ರಾಧಿಕಾರ ಅಧ್ಯಕ್ಷರಾದ ಬೇಬಿ ಕುಂದರ್ ಅವರಿದ್ದಾರೆ. ಅವರ ಉಪಸ್ಥಿತಿಯನ್ನು ಗೌರವಿಸಿಕೊಳ್ತಾ ಇದ್ದೇನೆ. ಪುರಸಭೆ ನಿಕಟಪುರ ಸದಸ್ಯರು ಅಬೂಬಕರ್ ಸಿದ್ದಿಕ್ ಗುಡ್ಡೆಯಂಗಡಿ ಅವರಿದ್ದಾರೆ. ಅವರ ಉಪಸ್ಥಿತಿಯನ್ನು ಗೌರವಿಸಿಕೊಳ್ತಾ ಇದ್ದೇನೆ. ಇದೀಗ ಸಜೀಪ ಪಂದ್ಯದ ಗೊತ್ತು ಪ್ರವೀಣ್ ಆಳ್ವಾರ್ನ ಒಂದಿನ ನಂಬರ್ದಲ್ಲೂ ಕುಶ ಕರೆಕ್ಟ್ ಸಚಿವರು, ಕಾನೂನು ಮತ್ತು ಸಂಸದೀಯ ವ್ಯವಹಾರ ಹಾಗೂ ಯುವಜನ ಸೇವಾ ಕ್ರೀಡಾ ಸಚಿವರಿಗೆ ಸ್ಮರಣಿಕೆ ನೀಡಿ ಕಂಬಳದ ಕಾರ್ಯಾಧ್ಯಕ್ಷರಾದ ಪ್ರಶಾಂತ್ ಅವರನ್ನು ಗೌರವಿಸಿದರು. ಪಂದ್ಯದ ಗುತ್ತು ಪ್ರವೀಣ್ ಆಳ್ವೇರ್ನ ಒಂಜಿನ ನಂಬರ್ದ 1284 ಪ್ರವಾಸೋದ್ಯಮ 1296 ಸಚಿವರು ಕೂಡ ಆಗಿರುವಂತಹ ಎಚ್ ಕೆ ಪಾಟೀಲ್ ಸಾಹೇಬ್ರವರನ್ನ ಗೌರವಿಸ್ತಾ ಇದ್ದಾರೆ ನರಿಂಗಾನ ಕಂಬಳೋತ್ಸವ ಸಮಿತಿಯ ಪರವಾಗಿ. ಅಲ್ಲ ಮಂಜೊಟ್ಟಿಡು ಅಂತ ಪಿರಬುಲಿ ಮಂಜೊಟ್ಟಿಡೆ ಬಾರಿ ಜನ ದೊಂಬತ್ತರ ನಮ್ಮನ್ನು ಉದ್ದೇಶಿಸಿ ನಮ್ಮೆಲ್ಲರ ಅಭಿಮಾನದ ಈ ಕಂಬಳದ ರೂವಾರಿಗಳಾದ ಕರ್ನಾಟಕ ವಿಧಾನಸಭೆ ಸಭಾಧ್ಯಕ್ಷರಾದ ಯು ಟಿ ಖಾದರ್ ಅವರು ನಮ್ಮನ್ನು ಉದ್ದೇಶಿಸಿ ಮಾತಾಡಲಿಕ್ಕಿದ್ದಾರೆ. ಅಣ್ಣ ಬಾಕಿದಾಗಲು ಪಿರಬಲಿ ಎರಡು ಬದಿಯಿಂದ ಹಿಂದೆ ಹೋಗಿ. ಜುಬೇರ್ ನರಿಂಗಣ ಕಮಲ ಸಮಿತಿಯಿಂದ ಏರ್ಪಡಿಸಲ್ಪಟ್ಟಂತಹ ಲವಕುಶ ಜೋಡ್ಕರೆ ನರಿಂಗಣ ಕಮಲೋತ್ಸವದ ಈ ಒಂದು ಅರ್ಥಪೂರ್ಣ ಮತ್ತು ಸುಂದರ ಸಮಾರಂಭದ ಸಭಾ ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದು ನಮಗೆಲ್ಲರಿಗೂ ಕೂಡ ಆಶೀರ್ವಾದ ಮಾಡಿ ದಿಕ್ಷು ಸಂದೇಶ ನೀಡುವಂಥ ಪರಮ ಪೂಜ್ಯ ಮಾನಿಲ ಸ್ವಾಮೀಜಿಯವರ ಆಶೀರ್ವಾದ ನಾವು ಇವತ್ತು ಬೇಡಿಕೊಂಡು ಇವತ್ತಿನ ಈ ಕಾರ್ಯಕ್ರಮದಲ್ಲಿ ಗಣ್ಯ ಅತಿಥಿಗಳಾಗಿ ಉಪಸ್ಥಿತರಿದ್ದು ಈ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಾಡಿ ಬಹುಶಃ ನಮ್ಮ ಸನ್ಮಾನಿತಿಗೆ ಗೌರವ ನೀಡಿದಂಥ ನಮಗೆ ಅತ್ಯಂತ ಗೌರವಿತರು ಹಿರಿಯರು ಕರ್ನಾಟಕ ರಾಜ್ಯದ ಉಪಮುಖ್ಯಮಂತ್ರಿಯಾದಂಥ ಸನ್ಮಾನ್ಯ ಡಿ.ಕೆ. ಶಿವಕುಮಾರ್ ಜಿ ಅವರೇ, ಈ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಬಹುಶಃ ಇವತ್ತಿನ ಅತಿಥಿಯಾಗಿರುವಂತಹ ಪ್ರವಾಸೋದ್ಯಮ ಇಲಾಖೆಯ ಸಚಿವರು, ಕಾನೂನು ಸಚಿವಂತ ಗುರುತಂತ ಎಚ್.ಕೆ. ಪಟೇಲ್ರವರೇ, ದಕ್ಷಿಣ ಕನ್ನಡ ಜಿಲ್ಲಾ ಉಸ್ತುವಾರಿ ಸಚಿವರು, ನಮ್ಮ ಆತ್ಮೀಯ ಮಿತ್ರರು, ಕಮಲೋತ್ಸವದ ಸಂಪೂರ್ಣವಾಗಿ ಸಹಕರಿಸಿದ ಸನ್ಮಾನ್ಯ ದಿನೇಶ್ ಗುಂಡೂರಾವ್ರವರೇ, ವೇದಿಕೆ ಮೇಲೆ ಉಪಸ್ಥಿತವಂತ ಶಾಸಕ ಮಿತ್ರ ಅಂತ ಮಂಜುನಾಥ್ ಭಂಡಾರವರೇ, ರಾಜೇಂದ್ರ ನಮ್ಮ ರಾಜೇಗೌಡ್ರವರೇ, ಸತೀಶ್ ಶೈಲ್ರವರೇ, ಅದೇ ರೀತಿ ನಮ್ಮ ಡಿ.ಸಿ.ಸಿ ಬ್ಯಾಂಕಿನ ಅಧ್ಯಕ್ಷರು ಗೌರವಂತ ರಾಜೇಂದ್ರ ಕುಮಾರ್ ರವರೇ, ಯುವ ಕಾಂಗ್ರೆಸ್ ಅಧ್ಯಕ್ಷ ಅಂತ ಮಂಜುನಾಥ್ರವರೇ, ಎ.ಐ.ಸಿ.ಸಿ ಆಗಂತ ಶ್ರೀನಿವಾಸ್ರವರೇ, ನಮ್ಮ ಗೌರವಿತರು ಹಿರಿಯರಾಗಿರುವಂಥ ಮಾಜಿ ಸಚಿವರು ಕಮಲಕ್ಕೆ ತನ್ನ ವಿಶೇಷ ಮೇರೆ ಕೊಟ್ಟಂಥ ಸನ್ಮಾನ್ಯ ಬಿ ರಮಣಾಥ್ ರೈ ಅವರೇ, ಜಿ.ಎ. ಭಾವಕ್ ಅವರೇ, ದಿಗಂಬರ್ ಭಂಡಾರ್ರವರೇ, ಅದೇ ರೀತಿ ಅತ್ಯಂತ ಗೌರವಿತರಾದ ವೆಂಕಪ್ ಕಾಜವ್ರವರೇ, ಕದಂಬರವರೇ, ನವಾಜ್ರವರೇ, ಬೇಬಿ ಕುಂದಾರ್ರವರೇ, ವೇದಿಕೆ ಉಪಸ್ಥಿತವಂಥ ನಮ್ಮ ಸತೀಶ್ ಶೈಲ್ ಅವರೇ, ದೇವಪ್ರಸಾದ್ ಶೆಟ್ಟಿರವರೇ, ಹರೀಶ್ ಕುಮಾರ್ ಅವರೇ, ಅದೇ ರೀತಿ ಎಲ್ಲ ನಮ್ಮ ವೇದಿಕೆ ಮೇಲೆ ಉಪಸ್ಥಿತ ಎಲ್ಲ ನಮ್ಮ ಗಣ್ಯಾತಿ ಗಣ್ಯ ಅತಿಥಿಗಳೇ, ಸಾಮಾಜಿಕ, ಧಾರ್ಮಿಕ, ಶೈಕ್ಷಣಿಕ, ರಾಜಕೀಯ, ಸಾಂಸ್ಕೃತಿಕ ಮುಖಂಡರುಗಳೇ, ನನ್ನ ಮುಂದಿರುವ ನನ್ನೆಲ್ಲ ಗುರು ಹಿರಿಯರೇ, ಸೋದರ ಸೋದರರೇ, ಆತ್ಮ ಮಿತ್ರರೇ, ವಿವಿಧ ಪದದಿಂದ ಬಂದಂಥ ನಮ್ಮ ಕಮಲದ ಅಭಿಮಾನಿಗಳೇ ಹಾಗೂ ಈ ಕೋಣದ ಆ ಮಾಲೀಕರೇ ಮತ್ತು ಕೋಣದಲ್ಲಿ ಬಂದಿಂದ ಅದಕ್ಕೆ ತಮ್ಮ ಪ್ರೋತ್ಸಾಹಗಳು ಬಂದಂತೆಲ್ಲ ನಮ್ಮ ಸಿಬ್ಬಂದಿ ಮತ್ತು ಮಿತ್ರ ವರ್ಗದವರೇ, ಅದರ ಕೋಣ ಓಡಿಸುವಂಥ ನಮ್ಮ ಎಲ್ಲ ನಮ್ಮ ಆ ಓಟಗಾರರೇ ಮತ್ತು ಈ ಕಾರ್ಯಕ್ರಮಕ್ಕೆ ನೇರವಾಗಿ ಸಾಕಿ ಇತ್ತೀಚೆಗೆ ಈ ಕಾರ್ಯಾಧ್ಯಕ್ಷ ನೇತೃತ್ವದ ಪ್ರಶಾಂತ್ ಕಾಜವರೇ, ಪುಂಡಿಕಾಯರವರೇ, ನವಾಜ್ ನರಿಂಗನರವರೇ, ಗಿರೀಶ್ ಮೋಲರವರೇ, ರಜಾಕ್ ಅವರೇ, ಜಲೀಲ್ ಅವರೇ, ನಾಸೀರ್ ಅವರೇ, ಜುಬೇರ್ ಅವರೇ, ಎಲ್ಲ ನಮ್ಮ ಆತ್ಮೀಯರೇ, ಅತ್ಯಂತ ಸಂತೋಷವಾಗ್ತದೆ ಇವತ್ತಿನ ಈ ಕಾರ್ಯಕ್ರಮದಲ್ಲಿ ನಾವೆಲ್ಲರೂ ಕೂಡ ಭಾಗವಹಿಸಲಿಕ್ಕೆ. ಜಾಸ್ತಿ ಹೆಚ್ಚನ್ನು ಮಾತಾಡಲಿಕ್ಕೆ ಹೋಗುವುದಿಲ್ಲ ನಾನು. ಬಹುಶಃ ಇದಕ್ಕೆ ಈ ಕಾರ್ಯಕ್ರಮಕ್ಕೆ ಬಹುಶಃ ನಾವು ಆಹ್ವಾನಿಸಂದ ಬಂದಂಥ ಸನ್ಮಾನ್ಯ ಡಿ.ಕೆ. ಶಿವಕುಮಾರ್ ಅವರಿಗೂ, ಎಚ್.ಕೆ. ಪಟೇಲ್ರಿಗೂ, ನಮ್ಮ ದಿನೇಶ್ ಗುಂಡೂರಾವ್ ಎಲ್ಲ ನಮ್ಮ ಶಾಸಕ ಮಿತ್ರರಿಗೂ ನನ್ನ ವಿಶೇಷವಾದ ಅಭಿನಂದನೆ ಶುಭಾಶಯ ನಾನು ಸಲ್ಲಿಸಲಿಕ್ಕೆ ಬಯಸ್ತೇನೆ. ಅದರ ಜೊತೆಯಲ್ಲಿ ಮಹಿಳಾ ಮತ್ತು ಮಕ್ಕಳ ಇಲಾಖೆ ಸಚಿವರು ಕೂಡ ತಾವು ಇವತ್ತು ಬಂದು ಬಹುಶಃ ತಮ್ಮ ಮಾತಾಡಿ ಹೋಗಿದ್ದಾರೆ, ಅವ್ರನ್ನ ಕೂಡ ಸ್ಮರಿಸಲಿಕ್ಕೆ ನಾನು ಇವತ್ತು ಇಚ್ಛಿಸುವಂಥದ್ದು. ಆದ ಕಾರಣ ಬಹುಶಃ ಇಡೀ ಸರ್ಗ ಬಹುಶಃ ಮಾನ್ಯ ಮುಖ್ಯಮಂತ್ರಿ ಕಳೆದ ವರ್ಷ ಬಂದಿದ್ದಾರೆ, ತಾವೆಲ್ಲ ಕೂಡ ಇವತ್ತು ಬಂದಿದ್ದೀರಿ. ನಾನು ಬಹುಶಃ ಒಬ್ಬ ಸೋದರನಾಗಿ ಹೇಳೋದಿಷ್ಟೇ, ಈ ಕಮಲೋತ್ಸವ ಕಾರ್ಯಕ್ರಮ ಅದು ಒಂದು ದಿವಸದ ಕಾರ್ಯಕ್ರಮ ಮಾತ್ರ ಸೀಮಿತವಾಗಿಲ್ಲ, ಅಥವಾ ಇದು ಬರೇ ಒಂದು ಕೋನಗಲು ಓಟ ಆಡುವ ಓಟ ಮಾಡುವಂತ ಒಂದು ಇದು ಬಹುಶಃ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಮಣ್ಣಿನ ಜಾನಪದದ ಸಂಸ್ಕೃತಿ, ಸೋದರತೆ, ಪ್ರೀತಿ, ವಿಶ್ವಾಸವನ್ನು ಬಿಂಬಿಸುವಂತಹ ದೊಡ್ಡ ಮಟ್ಟ ಒಂದು ಕ್ರೀಡೆ ಇವತ್ತು ಆಗಿದೆ ಅಂತ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಇದು ಬಹುಶಃ ಸಾವಿರಾರು ವರ್ಷ ಯಾಕೆ ಹಿಂದಿಂದಲೂ ಕೂಡ ಇವತ್ತು ಪ್ರಾರಂಭ ಮಾಡಿ ಬಂದಂಥದ್ದು. ಎಷ್ಟೇ ಕಷ್ಟ ಬಂದಂಥ ಸಂದರ್ಭದಲ್ಲಿ ಕೂಡ, ಆರ್ಥಿಕವಾದ ಸಂಕಷ್ಟ ಎಷ್ಟೇ ಎದುರಾಗಿದ್ರು ಕೂಡ, ಅತಿವೃಷ್ಟಿ ಆಗಲಿ ಅನವೃಷ್ಟಿ ಆಗಲಿ ದುಡ್ಡಿಲ್ಲದಿದ್ದರೂ ಕೂಡ ನಮ್ಮೆಲ್ಲ ಹಿರಿಯರು ದಕ್ಷಿಣ ಕನ್ನಡ ಕರಾವಳಿ ಪ್ರದೇಶದವರು ಇದನ್ನು ಈ ಸಂಸ್ಕೃತಿಯನ್ನು ಉಳಿಸಿಕೊಂಡು ಬೆಳೆಸಿಕೊಂಡು ಇಲ್ಲಿ ತನಕ ಬಂದು ನಮಗೆ ಕೈಯಲ್ಲಿ ಇವತ್ತು ಕೊಟ್ಟಿದ್ದಾರೆ. ಇದನ್ನು ಮುಂದೆ ತಗೊಂಡು ಜವಾಬ್ದಾರಿ ನಮ್ಮೆಲ್ಲರ ಜವಾಬ್ದಾರಿ ಆಗಿದ್ದುಕೊಂಡು ಇದನ್ನು ನಾವು ಮುಂದಿನ ಯುವ ಪೀಳಿಗೆಗೆ ಅರ್ಥಾನಿಸುವಂತ ಜವಾಬ್ದಾರಿ. ಅದಕ್ಕಾಗಿ ಬಹುಶಃ ಇವತ್ತು ಸರ್ಕಾರ ಮಾನ್ಯ ಸಚಿವರನ್ನು, ಉಪಮುಖ್ಯಮಂತ್ರಿ, ಕೆಲವು ಮುಖ್ಯಮಂತ್ರಿಯನ್ನು, ಉಸ್ತುವಾರಿ ಸಚಿವರು ಈ ಸಲ ನಮಗೆ ಬೇಕಾಗುವಂತಹ ಸುಮಾರು ಬಹುಶಃ 2 ಕೋಟಿ ರೂಪಾಯಿ, 1 ಕೋಟಿ 80 ಲಕ್ಷ ಅನುದಾನ ಬೇಕಿದ್ರು ಕೂಡ ಕಳೆದ ವರ್ಷದ ನಮಗೆ 1 ಕೋಟಿ ರೂಪಾಯಿ ಅನುದಾನ ಈಗಾಗಲೇ ಮನವಿ ಮಾಡಿ 80 ಲಕ್ಷ ತಾವು ಇವತ್ತು ಬಿಡುಗಡೆ ಮಾಡಬೇಕಂತ ಹೇಳಿಕೊಂಡು ಕಳೆದ ವರ್ಷದ್ದು ಮುಂದಿನ ವರ್ಷಕ್ಕೆ ಕೊಡಬೇಕಾಗುತ್ತದೆ. ಆದ ಕಾರಣ ಮಂತ್ರಿ ಇವತ್ತು ಮನ ಪ್ರವಾಸೋದ್ಯಮ ಸಚಿವರಿದ್ದಾರೆ, ಖಂಡಿತವಾಗಿಯೂ ಬಹುಶಃ ಮುಂದಿನ ವರ್ಷಕ್ಕೆ ಬೇಕಾಗುವಂತಹ ಆ ಸಂಪೂರ್ಣವಾಗಿ ಏನು ಅನುದಾನ ಖಂಡಿತವಾಗಿ ಕೊಡ್ತಾರೆ. ಇಂದಿನ ಬಾಕಿದ್ದದ್ದು ಕೂಡ ತಾವು ಕೊಡಬೇಕಂತ ಕೂಡ ನಾನು ಇವತ್ತು ಕೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಆದ ಕಾರಣ ನಿಮಗೆ ಸರ್ಕಾರದಲ್ಲಿ ಗೊತ್ತಿದೆ, ಒಮ್ಮೆ ಪಾಸಾಗಿ ಬಂದರೆ ಮತ್ತೆ ಹಿಂದೆ ಹೋಗೋದು ಭಾಳ ಕಷ್ಟದ ಕೆಲಸ ಅಂತ ನನಗೆ ಕೂಡ ಭಾಳ ಚೆನ್ನಾಗಿ ಗೊತ್ತಿದೆ. ಆದರೂ ಕೂಡ ನಾನು ಕಂಬಳ ಸಮಿತಿಯ ಅಧ್ಯಕ್ಷರು ಮತ್ತು ಕಂಬಳ ಅಭಿಮಾನಿಗಳನ್ನು ನಿರಾಶೆ ಮಾಡಲಿಕ್ಕೆ ನಾನು ಹೋಗೋದಿಲ್ಲ. ನಾವು ಇವತ್ತು ಮುಖ್ಯಮಂತ್ರಿ ಇದ್ದಾರೆ, ಉಪಮುಖ್ಯಮಂತ್ರಿ ಇದ್ದಾರೆ, ಉಸ್ತುವಾರಿ ಸಚಿವರಿದ್ದಾರೆ, ಪ್ರವಾಸೋದ್ಯಮ ಸಚಿವರಿದ್ದಾರೆ. ಏನಮ್ಮ ಕಳೆದ ವರ್ಷದ ಆ 80 ಲಕ್ಷ ಏನು ಪೆಂಡಿಂಗ್ ಇದೆ ಅವ್ರು ಖಂಡಿತವಾಗಿ ಕೊಡ್ತಾರೆ. ಅವ್ರೇನೋ ಕೊಡಲಿಕ್ಕೆ ಟೆಕ್ನಿಕಲ್ ಸಮಸ್ಯೆ ಇದ್ದರೆ ನನಗೆ ಕೊಡುವಂಥ ವಿಶೇಷ ಅನುದಾನದಲ್ಲಿ ನಾನು 1 ಕೋಟಿ ರೂಪಾಯಿಯನ್ನು ಬಹುಶಃ ಕಂಬಳಕ್ಕೆ ನಾನು ಅದನ್ನು ಮೀಸಲು ಇಡ್ತೇನೆ ಅಂತ ಕೂಡ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಬಹುಶಃ ನೀವು ಅದು ಟೆನ್ಷನ್ ಮಾಡಬೇಡಿ, ನಾವೆಲ್ಲರೂ ಕೂಡ ಸೇರಿ ನಿಮ್ಮ ಸಮಸ್ಯೆಯನ್ನು ಬಗೆಹರಿಸುವಂಥ ಕೆಲಸ ನಾವು ಖಂಡಿತವಾಗಿ ನಾವು ಮಾಡ್ತೇವೆ ಅಂತ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಇಚ್ಛಿಸ್ತೇನೆ. ಆದ ಕಾರಣ ಇಲ್ಲಿ ತಾವೆಲ್ಲ ಇವತ್ತು ಸೇರಿ, ಯಾಕೆಂತ ಹೇಳಿದರೆ ಕಂಬಳ ಅಂತ ಹೇಳಿದರೆ ಎಲ್ಲ ಜಾತಿ, ಎಲ್ಲ ಮತ್ತೆಲ್ಲ ವರ್ಗದವರು ಒಂದು ಕಡೆ ಸೇರಿ, ಇಲ್ಲಿ ಬಡವರಿದ್ದಾರೆ, ಶ್ರೀಮಂತರಿದ್ದಾರೆ, ಕಲ್ತವರಿದ್ದಾರೆ, ಕಲಿಯೋದವರಿದ್ದಾರೆ, ಶಕ್ತಿತವರಿದ್ದಾರೆ, ಶಕ್ತಿ ಇಲ್ಲದಿದ್ದಾರೆ, ಬಹುಶಃ ಎಲ್ಲ ದುರ್ಬಲ ವರ್ಗದ ಬಡವರು ಎಲ್ಲರೂ ಸೇರಿಕೊಂಡು ಸೋದರ ಪ್ರೀತಿ ವಿಶ್ವಾಸ ನಾವು ಎಲ್ಲರೂ ಕೂಡ ಜಿಲ್ಲೆಯವರು, ಈ ದೇಶದವರಿಂದ ಒಗ್ಗಟ್ಟಿಂದ ಹೋಗುವಂಥ ದೊಡ್ಡ ಮಟ್ಟದ ಜಾನಪದ ಕ್ರೀಡೆ ಇವತ್ತು ಆಗಿದೆ ಅಂತ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಇಚ್ಛಿಸುವಂಥದ್ದು. ಇದನ್ನು ಉಳಿಸಿಕೊಂಡು ಬೆಳೆಸಿಕೊಂಡು ಹೋಗುವಂಥ ಜವಾಬ್ದಾರಿ ಅದು ನಮ್ಮ ನಿಮ್ಮೆಲ್ಲರ ಇವತ್ತು ಜವಾಬ್ದಾರಿ ಇವತ್ತು ಆಗಿದೆ ಅಂತ ನಾನು ಕೂಡ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅದಕ್ಕಾಗಿ ತಾವು ಇವತ್ತು ಟೂರಿಸಂ ಕಾನ್ಕ್ಲೇವನ್ನು ಇವತ್ತು ಟೂರಿಸಂ ಸಚಿವರು, ಉಪಮುಖ್ಯಮಂತ್ರಿಗಳು, ಮುಖ್ಯಮಂತ್ರಿ, ಬಹುಶಃ ನಮ್ಮ ಉಸ್ತುವಾರಿ ಸಚಿವರೆಲ್ಲ ಮಾಡಿದ್ದಾರೆ. ಟೂರಿಸಂ ಕಾನ್ಕ್ಲೇವ್ನಲ್ಲಿ ಈ ಒಂದು ಕಂಬಳ ಕೂಡ ಒನ್ ಆಫ್ the tourism ಅಂತ ನಾನು ಕೂಡ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಇಲ್ಲಿ ನಾವು ಕೇಳಿದೆ ಬೆಂಗಳೂರಿನವರು, ಬಾಂಬೆಯವರು, ಬೇರೆ ಬೇರೆ ಊರಿನವರು ಕೂಡ ಇಲ್ಲಿ ಬಂದವರು ಕೂಡ ಇವತ್ತು ಭಾಳಷ್ಟು ಜನ ಇದ್ದಾರೆ. ಅದಕ್ಕೆ ಇದಕ್ಕೊಂದು ವಿಶೇಷವಾದ ಮಹತ್ವವನ್ನು ಬಹುಶಃ ನಮ್ಮ ಜಿಲ್ಲೆಯಲ್ಲಿ ಇವತ್ತು ಕೊಡಬೇಕಂತ ನಾನು ಇವತ್ತು ನಿಮ್ಮತ್ತೆಲ್ಲ ನಾನು ಕಳಕಳಿಯಿಂದ ನಾನು ಇವತ್ತು ಕೇಳಿಕೊಂಡು ಬೈಂದೂರು ಅದರ ಸಸಿತ್ಲು, ಜೊತೆಯಲ್ಲಿ ಬಹುಶಃ ಇವತ್ತು ವೆಂಕಟ ಪೂಜಾರನ. ಎಲ್ಲ ನಮ್ಮ ಆ ಒಂದು ತಪ್ಪ ಅಭಿಪ್ರಾಯ ಇದೆ, ಕೋಣಗಳಿಗೆ ಹೊಡಿತಾರೆ ಹೊಡಿತಾರೆ ಅಂತೇಳಿ. ವರ್ಷಕ್ಕೆ 25 ಕಂಬಳ ಮಾತ್ರ ಆಗುವಂಥದ್ದು. ಆ 25 ಕಂಬಳ ಆಗುವ ಸಂದರ್ಭದಲ್ಲಿ ಮಾತ್ರ ಅದು 25 ದಿವಸ ಅದನ್ನು ಓಡುವ ಸಂದರ್ಭದಲ್ಲಿ ಮಾತ್ರ ಅದು ಪ್ರೀತಿಯಿಂದ 2 ಪೆಟ್ಟು ಕೊಡ್ತಾರೆ. ಅದು ಬಿಟ್ಟು ಬೇರೆ 365 ದಿವಸಗಳಲ್ಲಿ 340 ದಿವಸ ಸ್ವಂತ ಮಕ್ಕಳಾಗಿ ದೊಡ್ಡ ಮಗನಾಗಿ ಅದನ್ನು ಸಾಕಿಕೊಂಡು ಪಾಲಿಸಿಕೊಂಡು ಹೋಗುವಂಥ ದೊಡ್ಡ ಮಟ್ಟ ಇದ್ದರೆ ಬಹುಶಃ ಅದು ಕಂಬಳ ಅಂತ ಭಾಳ ಹೆಮ್ಮೆಯಿಂದ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅದಕ್ಕೆ ತಿಂಗಳಿಗೆ ಎಷ್ಟೋ ಲಕ್ಷ ಖರ್ಚು ಮಾಡಿ ಮಗನನ್ನು ನೋಡುವ ರೀತಿ ಅದನ್ನು ನೋಡಿಕೊಂಡು ಸಾಕಿ ಬರುವುದನ್ನು ಎಲ್ಲರಿಗೂ ಅದನ್ನು ಅರ್ಥ ಮಾಡಿಕೊಳ್ಬೇಕಂತ ಹೇಳಿ ಇಂಥ ಕಾರ್ಯಕ್ರಮಕ್ಕೆ ಸಂಪೂರ್ಣವಾದ ಬೆಂಬಲ ಸಹಕಾರ ತಾವೆಲ್ಲರೂ ಇವತ್ತು ಕೊಡಬೇಕಂತ ಕೂಡ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಆದ ಕಾರಣ ಬಹುಶಃ ಇವತ್ತು ಮಾನ್ಯ ಉಪಮುಖ್ಯಮಂತ್ರಿಗಳಿಗೆ ನಾನು ವಿಶೇಷವಾದ ಅಭಿನಂದನೆ ಶುಭಾಶಯಗಳನ್ನು ಸಲ್ಲಿಸಿಕೊಂಡು ನಮ್ಮ ಪ್ರವಾಸೋದ್ಯಮ ಸಚಿವರಿಗೆ, ನಮ್ಮ ಉಸ್ತುವಾರಿ ಸಚಿವ ಎಲ್ಲ ಹಂತದಲ್ಲಿ ಎಲ್ಲ ರೀತಿಯ ಸಾಥ್ ಕೊಡೋ ಸಂದರ್ಭದಲ್ಲಿ ಅದೇ ರೀತಿ ನಮ್ಮ ಜೊತೆಯವರು ಯಾನಪ್ಪ ಅಬ್ದುಲ್ಲಾ ಕುಂಜಿಯವರು ಇದ್ದಾರೆ, ಪ್ರಕಾಶ್ ಶೆಟ್ಟಿ ಅವರು ಬಹುಶಃ ಇದ್ದಾರೆ, ಇವರೆಲ್ಲರೂ ಕೂಡ ಬೇರೆ ಬೇರೆ ರೀತಿಯ ಸಹಕಾರ ಬೇರೆ ಹಂತದಲ್ಲಿ ಕೂಡ ನಮಗೆಲ್ಲ ಇವತ್ತು ಮಾಡಿ ಇವತ್ತು ಕೊಟ್ಟವರು. ಆದ ಕಾರಣ ಇಲ್ಲಿರುವ ಎಲ್ಲ ನಮ್ಮ ಕಂಬಳ ಅಭಿಮಾನಿಗಳಿಗೆ, ಇಲ್ಲಿ ಬಂದಿರುವ ಎಲ್ಲ ನಮ್ಮ ಹಿತೈಷಿಗಳಿಗೆ ನನ್ನ ಪ್ರೀತಿಪೂರ್ವಕ ಅಭಿನಂದನೆ ಶುಭಾಶಯ ಸಲ್ಲಿಸಿಕೊಂಡು, ನಾವು ಅಧಿಕಾರದಲ್ಲಿ ಇರ್ಬೋದು ಇಲ್ಲ ಅದು ಕೂಡ ಶಾಶ್ವತವಲ್ಲ, ಕಂಬಳ ಮಾತಲ್ಲಿ ಶಾಶ್ವತವಾಗಿ ಅದು ನೆಲೆ ನಿಲ್ಲೇ ನಿಲ್ತದೆ, ಅದನ್ನು ಮುಂತೆಗೊಂಡು ಹೋಗೇ ಹೋಗ್ತದೆ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ನಿಮ್ಮೆಲ್ಲರ ಪ್ರೀತಿಪೂರ್ವಕ ಆಶೀರ್ವಾದ ಶುಭಾಶಯ ನಾನಿವತ್ತು ನಿಮ್ಗೆಲ್ಲರಿಗೂ ಕೂಡ ನಾನಿವತ್ತು ಸಲ್ಲಿಸಿಕೊಂಡು ನಾವೆಲ್ಲರೂ ಕೂಡ ಜೊತೆ ಜೊತೆ ಈ ಒಂದು ಸೌಹಾರ್ದತೆಯ ಒಂದು ಕಾರ್ಯಕ್ರಮ, ಸೋದರ ಪ್ರೀತಿಯ ಕಾರ್ಯಕ್ರಮ ಇಡೀ ನಮ್ಮ ದೇಶಕ್ಕೆ ಮತ್ತು ವಿಶ್ವಕ್ಕೆ ದಕ್ಷಿಣ ಕನ್ನಡ ಜಿಲ್ಲೆಯಿಂದ ಕೊಟ್ಟಂಥ ದೊಡ್ಡ ಮಟ್ಟದ ಸೌಹಾರ್ದತೆಯ ಪ್ರೀತಿ ವಿಶ್ವಾಸದ ದೊಡ್ಡ ಮಟ್ಟದ ಸಂದೇಶ ಅಂತ ನಾನು ಹೇಳಿಕೊಂಡು ನಿಮ್ಗೆಲ್ಲರಿಗೂ ನನ್ನ ಅಭಿನಂದನೆ ಶುಭಾಶಯ ಸಲ್ಲಿಸಿ ನನ್ನೆರಡು ಮಾತು ಮುಗಿಸ್ತೀನಿ. ಜೈ ಹಿಂದ್. ಕಂಬಳದ ಮೂಲಕ ಶಾಂತಿ ಸೌಹಾರ್ದದೊಂದಿಗೆ ಜಿಲ್ಲೆಯ ಶಾಂತಿಯನ್ನು ಉಳಿಸಿ ಬೆಳೆಸೋಣ ಎಂಬ ಸಂದೇಶವನ್ನು ಕೂಡ ಸನ್ಮಾನ್ಯ ವಿಧಾನಸಭಾಧ್ಯಕ್ಷರಾದ ಯು ಟಿ ಖಾದರ್ ಅವರಿಗೆ ಧನ್ಯವಾದ ಇದ್ದೇನೆ. ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರ್ನ ಕನಪಲಾಯ್ದರ್ಲು. ಇದೀಗ ಮುಂದೆ ನಮ್ಮನ್ನು ಉದ್ದೇಶಿಸಿ ಈ ರಾಜ್ಯ ಖಂಡದ ಅತ್ಯಂತ ಹಿರಿಯ ಗೌರವಾನ್ವಿತ ಸಚಿವರು, ಕಾನೂನು ಮತ್ತು ಸಂಸದೀಯ ಪ್ರವಾಸೋದ್ಯಮ ಸಚಿವರಾದ ಶ್ರೀ ಎಚ್ ಕೆ ಪಾಟೀಲ್ ಅವರು ತಮ್ಮ ಸಂದೇಶ ತಮ್ಮಲ್ಲಿ ಗೌರವಪೂರ್ವಕ ವಿನಂತಿಯನ್ನು ಮಾಡಿಕೊಳ್ಳಲಿದ್ದೇನೆ. ಕಂಬಳಕ್ಕೆ ವಿಶೇಷ ಆಹ್ವಾನಿತರಾಗಿ ಆಗಮಿಸಿದಂತಹ ಗೌರವಾನ್ವಿತ ಎಚ್ ಕೆ ಪಾಟೀಲ್, ಕಾನೂನು ಮತ್ತು ಸಂಸದೀಯ ವ್ಯವಹಾರ ಹಾಗೂ ಪ್ರವಾಸೋದ್ಯಮ ಸಚಿವರು ಇದೀಗ ತಮ್ಮ ಸಂದೇಶ ನೀಡಲಿಕ್ಕಿದ್ದಾರೆ. ನರಿಂಗಾನ್ ಕಂಬಳ ಸಮಿತಿಯವರು ಏರ್ಪಾಟ್ ಮಾಡಿರ್ತಕ್ಕಂಥ ಏರ್ ಬರ್ತಾರಣ್ಣ 4ನೇ ವರ್ಷದ ಹೊನಲು ಬೆಳಕಿನ ಬೋಳಂಬಳ್ಳಿ ಲವಕುಶ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ಟನ ನರಿಂಗಾನ ಕಂಬಳೋತ್ಸವದ ಈ ದಿವಸ ಈ ಕಾರ್ಯಕ್ರಮದಲ್ಲಿ ಅತ್ಯಂತ ಅಭಿಮಾನದಿಂದ ಪಾಲ್ಗೊಂಡಿರ್ತಕ್ಕಂಥ ನಮ್ಮ ರಾಜ್ಯ ಉಪಮುಖ್ಯಮಂತ್ರಿಗಳು, ಈ ಭಾಗದ ಅಭಿವೃದ್ಧಿ ಬಗ್ಗೆ ವಿಶೇಷ ಕಳಕಳಿಯನ್ನು ಹೊಂದಿದವರು, ಆತ್ಮೀಯರಾದ ಸನ್ಮಾನ್ಯ ಡಿ ಕೆ ಶಿವಕುಮಾರ್ ಅವರೇ, ಈ ಕಂಬಳೋತ್ಸವಕ್ಕೆ ರಾಯಿ ಶೀತಲಾಗರಿ ರೂಪ ರಾಜ್ಯ ಶೆಟ್ಟನ ವಿಶೇಷ ಚೇತನರಾಗಿರ್ತಕ್ಕಂಥ ಬಹುದೊಡ್ಡ ಪ್ರೋತ್ಸಾಹ ನೀಡ್ತಕ್ಕಂಥ ಕರ್ನಾಟಕ ರಾಜ್ಯದ ವಿಧಾನಸಭೆಯ ಸಭಾಪತಿಗಳು, ಆತ್ಮೀಯ ಸ್ನೇಹಿತರು, ಈ ದಕ್ಷಿಣ ಕನ್ನಡದ ಮಂಗಳೂರು ಜಿಲ್ಲೆಯ ಉಡುಪಿ ಜಿಲ್ಲೆಯ ಸಂಸ್ಕೃತಿಯನ್ನು ಕರ್ನಾಟಕ ತುಂಬೆಲ್ಲ ಹಬ್ಬಿಸಬೇಕು ಅಂಥೇಳಿ ಹಗಲು ರಾತ್ರಿ ಪ್ರಯತ್ನ ಮಾಡ್ತಕ್ಕಂಥ ಸನ್ಮಾನ್ಯ ಯು ಟಿ ಖಾದರ್ ಸಾಹೇಬ್ರೆ, ಜಿಲ್ಲಾ ಉಸ್ತುವಾರಿ ಸಚಿವರಾಗಿರ್ತಕ್ಕಂಥ ಮಾನ್ಯ ಶ್ರೀ ದಿನೇಶ್ ಗುಂಡೂರಾವ್ ಅವರೇ, ಸ್ವಲ್ಪ ಹಿಂದೆ ಅಲ್ಲಿ ಕೋಣ ಬರ್ತದೆ, ಶಾಸಕ ಬಂಧುಗಳಾಗಿರ್ತಕ್ಕಂಥ ಮಂಜುನಾಥ್ ಅವರೇ, ನಂಜೇಗೌಡರವರೇ, ನಮ್ಮ ಹಿರಿಯ ನಾಯಕರಾಗಿರ್ತಕ್ಕಂಥ ರಮಾನಾಥ್ ರೈರವರೇ, ಅಶೋಕ್ ರೈ ಅವರೇ, ರಾಜೇಂದ್ರ ಕುಮಾರ್ ಅವರೇ, ವೇದಿಕೆ ಮೇಲೆ ಆಸೀನರಾಗಿರ್ತಕ್ಕಂಥ ಪೂಜ್ಯರುಗಳೇ, ನೆರೆದಿರ್ತಕ್ಕಂಥ ನೌಶಾದನ ಬಾಲೆ ಅಭಿಮಾನಿಗಳೇ, ಫಾತಿಮಾ ಈ ಕಂಬಳ ಇಲ್ಲ ಫಾತಿಮಾ ರೀಲಾ ಖಾದರ್ ಸಾಹೇಬರು ಹಾಗೂ ಈ ಭಾಗದ ನಾಯಕರು ನಮಗೆ ಹೇಳುವಾಗ ನೌಶಾದ್ ಇಷ್ಟು ಉತ್ಸಾಹದಿಂದ ಜನ ಬರ್ತಾರ ನೋಡೋದಕ್ಕೆ ಅಂತ ನಾವು ಕೇಳ್ತಿರ್ತೀವಿ. ಅವ್ರು ಏನು ಹೇಳ್ತಿದ್ರು ಅದರ 4 ಪಟ್ಟು ನಿಮ್ಮಲ್ಲಿ ಉತ್ಸಾಹ ನೋಡಿ ನಮಗೆ ವಿಶೇಷವಾಗಿರ್ತಕ್ಕಂಥ ಸಂತೋಷ ಆಗಿದೆ. ನಮ್ಮದು ಅನ್ನೋದನ್ನ ಅತ್ಯಂತ ಅಭಿಮಾನದಿಂದ ಕಾಣುವವರು ಈ ಕರಾವಳಿ ಪ್ರದೇಶದವರು. ನಿಮ್ಮನ್ನೇನು ಈಗ ನೋಡ್ತೇವಲ್ಲ, ಈ ಸ್ವಲ್ಪ ಹಿಂದೆ ಹೋಗಿ ಅಣ್ಣ, ಈ ಓಟ ಸ್ಪರ್ಧೆ ನಮ್ಮ ಕಡೆ ನಿಮ್ಗೆ ಸ್ವಲ್ಪ ಹಿಂದೆ ಹೋಗ್ಬೇಕು. ನಾವು ಹೋರಿ ಓಡಿಸ್ತೀವಿ, ಎತ್ತು ಓಡಿಸ್ತೀವಿ, ಚಕ್ಕಡಿ ಸ್ಪರ್ಧೆ ಮಾಡ್ತೀವಿ. ಆದರೆ ವಾರಗಟ್ಟಲೆ ತಿಂಗಳುಗಟ್ಟಲೆ ಆ ಸ್ಪರ್ಧೆಗಳನ್ನು ನೋಡೋದಕ್ಕೆ ಜನ ಬರೋದಿಲ್ಲ. ಆದರೆ ನಿಮ್ಮಲ್ಲಿ ವಾರ ಆದರೆ, 10 ದಿವಸ ಆದರೆ, ತಿಂಗಳಾದ್ರೂ ಸಹಿತ ಇಷ್ಟು ದೊಡ್ಡ ಪ್ರಮಾಣದಲ್ಲಿ ಜನ ಸೇರ್ತಾರೆ ಅಂತಂದರೆ ನಿಜವಾಗಿಯೂ ನೀವು ನಿಮ್ಮದು ಅನ್ನೋದ್ರ ಬಗ್ಗೆ ಎಷ್ಟು ಅಭಿಮಾನವನ್ನು ಇಟ್ಕೊಂಡಿದ್ದೀರಿ. ಅದಕ್ಕಾಗಿ ನಿಮ್ಮೆಲ್ಲರಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ಖಾದರ್ ಸಾಹೇಬರು ಈಗಾಗಲೇ ಹೇಳಿದರು, ಸರ್ಕಾರದವರು ಅನುದಾನ ಕೊಡಬೇಕು. ನಾವು ಸರ್ಕಾರದವರು ಕೊಡೋದಕ್ಕೆ ಸ್ವಲ್ಪ ತಡ ಮಾಡಿದರೂ ಸಹಿತ ಖಾದರ್ ಅವರು ಹಾಗೂ ಈ ಭಾಗದ ಶಾಸಕರುಗಳು ಅವ್ರ ಮನಸ್ಸಿನಾಗ ಏನೈತಿ ಅದು ಆಗುವವರೆಗೆ ನಮ್ಮನ್ನು ಬಿಡೋದೇ ಇಲ್ಲ ಅವರು. ಈ ಸಲ 55 ಲಕ್ಷ ರೂಪಾಯಿ ಕೊಟ್ಟಿದ್ದೀವಿ ನಾವು. ಅವ್ರಿಗೆ ಸಮಾಧಾನ ಇಲ್ಲ. ನಮ್ಮ 24 ಕಂಬಳ ಅದಾವು, ಪ್ರತಿ ಕಂಬಳಕ್ಕೂ 5-5 ಲಕ್ಷ ಕೊಡಬೇಕು. ಇದು ಪ್ರವಾಸೋದ್ಯಮವನ್ನು ಆಕರ್ಷಣೆ ಮಾಡ್ತಕ್ಕಂಥ ಒಂದು ವಿಶೇಷ ಚಟುವಟಿಕೆ ಅಂಥೇಳಿ ಅವರು ತಮ್ಮದೇ ಆಗಿರ್ತಕ್ಕಂಥ ವಾದವನ್ನು ಮಾಡ್ತಾರೆ. ಅವರು ಸ್ಪೀಕರ್ ಸಾಹೇಬರು ಆ ಕಾರಣಕ್ಕೆ ಎಲ್ಲ ದಕ್ಷಿಣ ಕನ್ನಡ, ಉಡುಪಿ, ಕಾರವಾರ ಮೂರು ಜಿಲ್ಲಾ ಶಾಸಕರನ್ನ ಒಂದೇ ಟೈಮ್ಗೆನ ಕಂಬಳದ ಕೇಳೋದಕ್ಕೆ ಹಚ್ಚಿಬಿಡ್ತಾರೆ ನಮಗೆ. ಅದಕ್ಕೆ ಮತ್ತು ದಿನೇಶ್ ಗುಂಡೂರಾವ್ ಅವರ ವಿಶೇಷ ಬೆಂಬಲ ಹಾಗೂ ಪ್ರೋತ್ಸಾಹವನ್ನು ಪಡೆದುಕೊಂಡಿದ್ದಾರೆ. ನಾನು ಈ ಸಂದರ್ಭದೊಳಗೆ ನಿಮ್ಮನ್ನೆಲ್ಲರನ್ನೂ ನೋಡಿ ಖುಷಿಯಾಗಿ, ನಂದು ನಮ್ಮ ಸಂಸ್ಕೃತಿ, ನಮ್ಮ ಆಟ ಇದು, ಇದ್ರ ಬಗ್ಗೆ ನಮಗೆ ಅಭಿಮಾನ ಇದೆ. ಯಾರು ಏನಂತಾರ ಅದ್ರ ಕಡೆ ನಮ್ಮದು ಲಕ್ಷ್ಯ ಇಲ್ಲ. ಈ ನಮ್ಮತನ ಉಳಿಸ್ಕೋತೀವಿ, ನಮ್ಮತನದ ಬಗ್ಗೆ ಅಭಿಮಾನ ಹೊಂದಿರತಕ್ಕಂಥ ನಿಮಗೆ ಹಾಗೂ ಪ್ರವಾಸೋದ್ಯಮಕ್ಕೆ ಇದು ಹೆಚ್ಚು ಪ್ರೋತ್ಸಾಹ ಮಾಡ್ತೈತಿ ಅನ್ನುವಂಥ ಒಂದು ವಿಶೇಷ ಕಾರಣಕ್ಕಾಗಿ ಮುಂದಿನ ವರ್ಷದಿಂದ ನಮ್ಮ ಟೂರಿಸಮ್ ಇಲಾಖೆಯೊಳಗೆ ಬರ್ತಕ್ಕಂಥ ಏನು ಅನುದಾನ ಐತಿ ಅದರೊಳಗೆ ಖಾದರ್ ಸಾಹೇಬರಿಗೆ ನಿಮ್ಮ ಅನುದಾನದಿಂದ ಏನು ಕೊಡಬೇಡ್ರಿ, 24 ಕಂಬಳಕ್ಕೆ 5-5 ಲಕ್ಷ ರೂಪಾಯಿ ಕೊಡ್ತೀವಿ ಅನ್ನುವಂಥ ಮಾತನ್ನು ನಾವು ಈ ಸಂದರ್ಭದಲ್ಲಿ ಘೋಷಣೆ ಮಾಡೋದಕ್ಕೆ ಬಯಸ್ತೇನೆ. ಈ ಒಂದು ಉತ್ಸವವನ್ನು, ಕಂಬಳೋತ್ಸವವನ್ನು ಇಷ್ಟೆಲ್ಲ ನೀವು ಕೂಡಿ ಆಚರಣೆ ಮಾಡ್ತಾ ಇರೋದು ನಮ್ಮೆಲ್ಲರಿಗೂ ಅಭಿಮಾನ. ನಮ್ಮತನವನ್ನು ರಕ್ಷಣೆ ಮಾಡ್ಕೊಂಡಿದ್ದೀರಿ, ಸ್ವಾಭಿಮಾನದ ಲಕ್ಷಣ. ಈ ಸ್ವಾಭಿಮಾನಿಗಳಾಗಿರ್ತಕ್ಕಂಥ ನಿಮಗೆಲ್ಲ ಬಹಳ ದೊಡ್ಡ ಪ್ರೋತ್ಸಾಹವನ್ನು ಮಾನ್ಯ ಖಾದರ್ ಅವರು ನಿಜವಾಗಿಯೂ ಅಭಿನಂದನೆಗೆ ಅರ್ಹರು. ನಾವು ಅವ್ರಿಗೆ ಹೇಳ್ತಿರ್ತೀವಿ, ಏನ್ರಿ ಬೆಳಗಾವಕ್ಕೆ ಬಂದ್ರು ಮಂಗಳೂರವರ ಹಾಡೋರು, ಮಂಗಳೂರವರ ಬಾರಿಸೋರು, ಮಂಗಳೂರವರ ಡ್ಯಾನ್ಸ್ ಮಾಡೋರು, ಯಾಕಿಲ್ಲಿ ಉಳ್ಕಿಯಲ್ಲಿಯೂ ನಿಮ್ಗೆ ಸಿಗೋದಿಲ್ಲನೋ ಅಂತ ಕೇಳ್ತಿರ್ತೀವಿ. ಅಷ್ಟು ನಿಮ್ಮ ಮೇಲೆ ಅವ್ರದ್ದು ಪ್ರೀತಿ, ನಿಮ್ಮ ಸಂಸ್ಕೃತಿ ಮೇಲೆ ಅವ್ರದ್ದು ಪ್ರೀತಿ, ನಿಮ್ಮ ಕಲೆಯನ್ನು, ನಿಮ್ಮ ನೈಪುಣ್ಯತೆಯನ್ನು, ನಿಮ್ಮಲ್ಲಿರ್ತಕ್ಕಂಥ ಶ್ರೇಷ್ಠತೆಯನ್ನು ಎತ್ತಿ ತೋರಿಸ್ಬೇಕು, ಕರ್ನಾಟಕದವ್ರಿಗೆ ಗೊತ್ತಾಗಬೇಕು, ಕರ್ನಾಟಕದ ಮೂಲೆ ಮೂಲೆಗಳಲ್ಲಿ ನಮ್ಮ ಸಂಸ್ಕೃತಿ ಹೋಗಬೇಕು ಅಂಥೇಳಿ ಪ್ರಯತ್ನ ಮಾಡ್ತಾ ಇದ್ದಾರಲ್ಲ, ಅವ್ರಿಗೆ ದೇವರು ಎಲ್ಲ ಯಶಸ್ಸನ್ನು ಕೊಡಲಿ ಅಂತೇಳಿ ಹೇಳಿ ಒಂದು ಮಾತು ಹೇಳಿದರು ಅವರು. ಅಧಿಕಾರ ಶಾಶ್ವತ ಅಲ್ಲ, ಅದು ಆದರೆ ಕಂಬಳ ಶಾಶ್ವತ ಅಂಥೇಳಿ. ನಾನು ಒಂದು ಮಾತು ಹೇಳ್ತೇನೆ ಅವ್ರಿಗೆ, ಅವ್ರೇನು ಕೆಲಸ ಮಾಡ್ತಾರಲ್ಲ ಆ ಕೆಲಸ ನೋಡಿ ಹೇಳ್ತೀನಿ, ಕಂಬಳ ಹೆಂಗೆ ಶಾಶ್ವತ ಐತಿ ಹಂಗೆ ನೀವು ಬೇಕನ್ನೋ ಮಟ್ಟ ನಿಮಗೆ ಜನರ ಆಶೀರ್ವಾದನೂ ಸಹಿತ ಶಾಶ್ವತ ಅನ್ನುವಂಥ ಮಾತನ್ನು ಹೇಳಿ ತಮ್ಮೆಲ್ಲರಿಗೂ ವಂದಿಸಿ ನನ್ನ ಮಾತು ಮುಗಿಸ್ತೀನಿ. ಧನ್ಯವಾದಗಳು ಗೌರವಾನ್ವಿತ ಎಚ್ ಕೆ ಪಾಟೀಲ್ ಮಾನ್ಯ ಕಾನೂನು ಸಂಸದೀಯ ಮತ್ತು ಪ್ರವಾಸೋದ್ಯಮ ಸಚಿವರಿಗೆ. ಮುಂದೆ ಆರೋಗ್ಯ ಮತ್ತು ಕುಟುಂಬ ಕಲ್ಯಾಣ ಸಚಿವರು, ದಕ್ಷಿಣ ಕನ್ನಡ ಜಿಲ್ಲಾ ಉಸ್ತುವಾರಿ ಸಚಿವರಾದ ದಿನೇಶ್ ಗುಂಡೂರಾವ್ ಅವರು ಸಂಕ್ಷಿಪ್ತವಾಗಿ ಕಂಬಳಕ್ಕೆ ತಮ್ಮ ಸಂದೇಶವನ್ನು ಸಾರಬೇಕು ವಿನಂತಿಸ್ತಾ ಇದ್ದೀನಿ. ಮರೋಡಿ ಕೆಳಗೆ ಸಣ್ಣ ಪೂಜಾನ ರಡ್ಡ ನಂಬದಲ್ಲಿ ಕುಚಕರೆ ಬಂಟ್ವಾಳ ಮಣಿಯಲ್ಲ ಎಂ ಕೊರಪ್ಪ ಬಂಗೇರನಿರುಳ ಅವಕರೆ. ಈ ಕಾರ್ಯಕ್ರಮಕ್ಕೆ ವಿಶೇಷವಾಗಿ ಆಗಮಿಸಿರುವ ನಮ್ಮ ಉಪಮುಖ್ಯಮಂತ್ರಿಗಳಾಗಿರ್ತಕ್ಕಂಥ ಸನ್ಮಾನ್ಯ ಡಿ ಕೆ ಶಿವಕುಮಾರ್ ರವರೇ, ಹಾಗೂ ಈಗ ತಾನೇ ತಮ್ಮನ್ನು ಉದ್ದೇಶಿಸಿ ಮಾತಾಡಿ ಕಂಬಳಕ್ಕೆ ಎಲ್ಲ ರೀತಿಯ ಪ್ರೋತ್ಸಾಹವನ್ನು ನೀಡ್ತೀನಿ ಅಂತ ಹೇಳಿರ್ತಕ್ಕಂಥ ನಮ್ಮ ಪ್ರವಾಸೋದ್ಯಮ ಸಚಿವರಾದಂಥ ಎಚ್ ಕೆ ಪಾಟೀಲ್ ಸಾಹೇಬ್ರೆ, ನಿಮ್ಮೆಲ್ಲರ ಜನಪ್ರಿಯ ನಾಯಕರು, ನಮಗೆಲ್ಲರಿಗೂ ಆತ್ಮೀಯರು ಹಾಗೂ ವಿಧಾನಸಭೆಯ ದಕ್ಷ ಅಧ್ಯಕ್ಷರಾಗಿರ್ತಕ್ಕಂಥ ಸನ್ಮಾನ್ಯ ಖಾದರ್ ಸಾಹೇಬ್ರೆ, ವೇದಿಕೆ ಮೇಲೆ ಉಪಸ್ಥಿತಿರ್ತಕ್ಕಂಥ ಪೂಜ್ಯ ಸ್ವಾಮೀಜಿಗಳ ಅವರಲ್ಲಿ ನಮಸ್ಕರಿಸುತ್ತಾ, ಹಾಗೂ ಎಲ್ಲ ಗಣ್ಯರೇ, ಬಂದಿರತಕ್ಕಂಥ ಎಲ್ಲ ಕಂಬಳದ ಅಭಿಮಾನಿಗಳೇ ಮತ್ತು ಎಲ್ಲ ಕ್ರೀಡಾಪಟುಗಳೇ ಮತ್ತು ಎಲ್ಲ ಆತ್ಮೀಯರೇ, ನಾನು ಹೆಚ್ಚು ಭಾಷಣ ಮಾಡೋಕ್ಕೆ ಹೋಗೋದಿಲ್ಲ. ನಾನು ಏನು ಹೇಳಬೇಕು ಅಂತ ಇದ್ದೆ, ಅದಕ್ಕೆಲ್ಲ ಉತ್ತರವನ್ನು ಈಗಾಗಲೇ ಎಚ್ ಕೆ ಪಾಟೀಲ್ ಸಾಹೇಬರೆಲ್ಲ ಹೇಳಿದ್ದಾರೆ. ಸೊ ನಾನು ಕೇಳೋದಕ್ಕಿಂತ ಮುಂಚೆನೇ ಹೇಳಿರೋದ್ರಿಂದ ನಾನು ಇನ್ನೇನು ಹೆಚ್ಚೇನು ವಕಾಲತ್ತನ್ನು ವಹಿಸುವಂಥ ಅವಶ್ಯಕತೆ ಕಂಡು ಬರ್ತಾ ಇಲ್ಲ. ಆದರೂ ಕೂಡ ಇವತ್ತು ನಾನು ಒಂದು ಮಾತನ್ನು ಹೇಳೋದಕ್ಕೆ ಬಯಸ್ತೇನೆ. ತಮ್ಮೆಲ್ಲರ ಪರವಾಗಿ ಮತ್ತು ಇಲ್ಲಿ ಬಂದಿರತಕ್ಕಂಥ ಎಲ್ಲ ವೇದಿಕೆ ಮೇಲೆ ಇರ್ತಕ್ಕಂಥ ಎಲ್ಲರ ಗಣ್ಯರ ಪರವಾಗಿ ಸನ್ಮಾನ್ಯ ಎಚ್ ಕೆ ಪಾಟೀಲ್ ಅವರಿಗೆ ವಿಶೇಷವಾದಂಥ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಇದ್ದೀನಿ. ತಾವು ಒಂದು ಘೋಷಣೆಯನ್ನು ಮಾಡಿದ್ದೀರಾ, ಅದು ಬರೋ ವರ್ಷದಿಂದ ಎಲ್ಲ ಕಂಬಳಗೆ ತಾವು ಅನುದಾನವನ್ನು ನೀಡ್ತೀರಾ ಅಂತ ಹೇಳಿ, ಅದು ಖಂಡಿತವಾಗಿಯೂ ಆಗುವಂಥದ್ದಕ್ಕೆ ಆಗಲಿ, ಎಲ್ರಿಗೂ ಕೂಡ ಭಾಳ ಸಂತೋಷ ಆಗಿದೆ. ಮತ್ತು ಇವತ್ತು ಈ ಒಂದು ಕಂಬಳಕ್ಕೆ ನಮ್ಮ ಉಪಮುಖ್ಯಮಂತ್ರಿಯವರು ಬಂದಿದ್ದಾರೆ, ಅವರ ಮಾತುಗಳನ್ನು ಕೂಡ ಕೇಳೋಣ. ಈಗಾಗಲೇ ಸಮಯ ಆಗಿದೆ. ಭಾಳ ಯಶಸ್ವಿಯಾಗಿ ನಮ್ಮ ಖಾದರ್ ಸಾಹೇಬರು ಮತ್ತು ಅವರ ಎಲ್ಲ ಸ್ನೇಹಿತರು ಇಲ್ಲಿ ಈ ಒಂದು ಕಂಬಳವನ್ನು, ಲವಕುಶ ಜೋಡುಕರೆ ಕಂಬಳವನ್ನು ಆಯೋಜನೆ ಮಾಡ್ತಾ ಇದ್ದಾರೆ ಮತ್ತು ಹೆಚ್ಚಿನ ಸಂಖ್ಯೆಯಲ್ಲಿ ಸಾವಿರಾರು ಸಾವಿರಾರು ಸಂಖ್ಯೆಯಲ್ಲಿ ಜನ ಭಾಗವಹಿಸ್ತಾ ಇದ್ದಾರೆ. ಈ ಒಂದು ನಮ್ಮ ಸಾಂಸ್ಕೃತಿಕ ಹಿನ್ನೆಲೆ ಇರುವಂಥ ಈ ಕ್ರೀಡೆ ಮತ್ತು ಒಂದು ಆಕರ್ಷಣೀಯವಾದಂಥ ಕ್ರೀಡೆ ಇವತ್ತು ಎಲ್ಲ ರೀತಿಯ ಪ್ರೋತ್ಸಾಹ ಇಲ್ಲಿ ಸಿಗ್ತಾ ಇರ್ತಕ್ಕಂಥದ್ದು ಅಷ್ಟೇ ಸಂತೋಷದ ವಿಷಯ ಅಂತೇಳಿ ನಮ್ಮೆಲ್ಲರ ಒಂದು ಸಹಕಾರ ಯಾವತ್ತೂ ಕೂಡ ಇರುತ್ತೆ. ಈ ಕಂಬಳ ಯಶಸ್ವಿಯಾಗಿ ನಡೆದಿದೆ. ನಾನು ಎಲ್ಲರಿಗೂ ಕೂಡ ಮತ್ತೊಮ್ಮೆ ಅಭಿನಂದನೆಗಳನ್ನು ಸಲ್ಲಿಸಿ ನನ್ನ ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಸಹಕಾರದ ಮಾತುಗಳು ನಾಡಿದ ಶ್ರೀ ಸನ್ಮಾನ್ಯ ದಿನೇಶ್ ಗುಂಡೂರಾವ್ ಸಚಿವರಿಗೆ ಧನ್ಯವಾದಗಳು. ಈಗ ಎಲ್ಲರ ನಿರೀಕ್ಷೆ ಉಪಮುಖ್ಯಮಂತ್ರಿಯವರ ಮಾತು ಹೇಗಿದೆ ಅಂತ ಈ ಭಾಗದ ಜನರು ಕಾಯ್ತಾ ಇದ್ದಾರೆ. ಡಿ ಕೆ ಸಾಹೇಬ್ರೆ, ತಾವು ನಮ್ಮನ್ನು ಉದ್ದೇಶಿಸಿ ಮಾತಾಡ್ತೀರಿ, ಒಳ್ಳೆ ರೀತಿಯಿಂದ ಮಾತಾಡ್ತೀರಿ ಅಂತ ನಾನು ಭಾವಿಸ್ತೇನೆ. ಸನ್ಮಾನ್ಯ ಡಿ ಕೆ ಸಾಹೇಬ್ರು. ಗೌರವಾನ್ವಿತ ಕರ್ನಾಟಕದ ಉಪಮುಖ್ಯಮಂತ್ರಿಗಳಾದ ಡಿ ಕೆ ಶಿವಕುಮಾರ್ ಅವರು ಇದೀಗ ನರಿಂಗಾನ ಕಂಬಳೋತ್ಸವ ಸಮಿತಿಯ ವಿಶೇಷ ಆಹ್ವಾನಿತರಾಗಿ ಪಾಲ್ಗೊಂಡು ಇದೀಗ ತಮ್ಮ ಸಂದೇಶವನ್ನು ನೀಡಲಿಕ್ಕಿದ್ದಾರೆ. ಈ ರಾಜ್ಯ ಕಂಡಂತಹ ಧೀಮಂತ ಮುಖ್ಯಮಂತ್ರಿ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ವಿಶೇಷವಾದ ಅಭಿವೃದ್ಧಿಯ ಬಗ್ಗೆ ಪಣ ತೊಟ್ಟಂತ ಡಿ ಕೆ ಶಿವಕುಮಾರ್ ಸಾಹೇಬರು ಇದೀಗ ನಮ್ಮ ದೇಶದ ಮಾತನಾಡಲಿಕ್ಕಿದ್ದಾರೆ. ಸಣ್ಣ ಪೂಜಾರನ 2 ನಂಬರ್ದ ಕುಶಕರೆಟ್ ಬತ್ತನ 12:45 13:43. ಬಂಧುಗಳೇ, ವೇದಿಕೆಯಿರುವಂಥ ಪೂಜ್ಯರಿಗೆ ನನ್ನ ನಮಸ್ಕಾರಗಳು. ಕರ್ನಾಟಕ ವಿಧಾನಸಭೆಯ ಅಧ್ಯಕ್ಷ ಅಂತ ಮಿತ್ರ ಯು ಟಿ ಖಾದರ್ ಅವರೇ, ನಮ್ಮ ಹಿರಿಯ ಸಹೋದ್ಯೋಗಿಗಳು, ನಮ್ಮ ಮಂತ್ರಿಗಳಂತ ಎಚ್ ಕೆ ಪಾಟೀಲ್ರವರೇ, ದಿನೇಶ್ ಗುಂಡೂರಾಯರೇ, ರಾಜೇಂದ್ರರವರೇ, ಪ್ರಕಾಶ್ ಶೆಟ್ರೆ, ಮಂಜುನಾಥ್ ಭಂಡಾರಿ ಅವರೇ, ಮಂಜುನಾಥ್ ಪ್ರಸಾದ್, ಮಂಜು ದೇವಿ ಪ್ರಸಾದ್ರವರೇ, ಭಾಳ ಜನ ಎಲ್ಲ ನಮ್ಮ ನಾಯಕರುಗಳೆಲ್ಲ ಇದ್ದಾರೆ, ಎಮ್ ಎಲ್ ಎಗಳೆಲ್ಲ ಇದ್ದಾರೆ, ಶೈಲ್ರವರು ಮತ್ತು ನಮ್ಮ ಚಿಕ್ಕಮಂಗ್ಳೂರು ಗೌಡರು, ಶೃಂಗೇರಿ ಗೌಡರು ಎಲ್ಲ ಕೂಡ ಇದ್ದಾರೆ. ಎಲ್ಲರ ಹೆಸರು ತೆಗೆದುಕೊಂಡು ಹೋಗೋದಿಲ್ಲ, ಕ್ಷಮಿಸಬೇಕು. ನಾವೆಲ್ಲ ಇಲ್ಲಿ ಈ ದೇಶದ ಆಸ್ತಿ ನೋಡಲಿಕ್ಕೆ ನಾವು ಬಂದಿದ್ದೇವೆ. ಈ ಕಂಬಳ ನಮ್ಮ ಸಂಸ್ಕೃತಿ ಕಾಪಾಡಿಕೊಂಡು ಬಂದಂಥ ಎಲ್ಲರೂ ಕೂಡ ಈ ಕಂಬಳ ಸಾಕೋದು ಎಷ್ಟು ಕಷ್ಟ ಅಂತೇಳಿ ಈಗಾಗಲೇ ನಮ್ಮ ಖಾದರ್ ಸಾಹೇಬರು ಹೇಳಿದ್ದಾರೆ. ನನಗೆ ಅವ್ರ ತಂದೆ ಜೊತೆ ಶಾಸಕರ ಕೆಲಸ ಮಾಡುವಂಥ ಭಾಗ್ಯ ಕೂಡ ಇತ್ತು. ಅದಾದ ಮೇಲೆ ಅವರ ಜೊತೆ ಮಂತ್ರಿಯಾಗಿ ಇವತ್ತು ನಾವೆಲ್ಲ ಅವ್ರ ಕೆಳಗಡೆ ವಿಧಾನಸಭೆಯಲ್ಲಿ ಕೆಲಸ ಮಾಡುವಂತ ಒಂದು ಅವಕಾಶ ಇವತ್ತು ಇದೆ. ಮುಂದಿನ ದಿನದಲ್ಲಿ ಬಹುಶಃ ಈ ಕಂಬಳ ಮುಂದ್ಲು ವರ್ಷ ಬೇರೆ ಸ್ಥಾನದಲ್ಲಿ ಇದ್ದು ಈ ಕಂಬಳವನ್ನು ನಡೆಸ್ತಾರೆ ಅನ್ನೋ ಒಂದು ಆತ್ಮವಿಶ್ವಾಸ ನನಗಿದೆ. ನಾನು ಬಿಚ್ಚಿ ಅದನ್ನು ಹೇಳುವುದಿಲ್ಲ. ಸೊ ಇವತ್ತು ಈ ಕಂಬಳ ಎಚ್ ಕೆ ಪಾಟೀಲ್ರವ್ರು ಹೇಳಿದಂಗೆ ನಿಮ್ಮಲ್ಲಿ ನಿಮ್ಮ ತನ, ನಿಮ್ಮ ಇತಿಹಾಸ, ನಿಮ್ಮ ಸಂಸ್ಕೃತಿನ ಉಳಿಸ್ಕೊಳ್ಳಿಕ್ಕೆ ಕಂಬಳ ಸಾಕೋರು ಬೇರೆ, ಕಂಬಳದ ಜವಾಬ್ದಾರಿ ತೆಗೆದುಕೊಳ್ಳೋರು ಬೇರೆ. ಈ ಕಂಬಳದ ನೋಡಲಿಕ್ಕೆ ಭಾಳ ಆಸಕ್ತಿಯಿಂದ ವೀಕ್ಷಕರಿದ್ದೀರಲ್ಲ, ಈ ಸಂಖ್ಯೆ ಕೂಡ ನಾವು ಅಭಿನಂದನೆಯನ್ನು ಸರ್ಕಾರದ ಪರವಾಗಿ ಅಭಿನಂದನೆ ಕೂಡ ನಾವು ಸಲ್ಲಿಸಬೇಕಾಗ್ತದೆ. ಸೊ ಎಲ್ಲ ಯುವಕರು, ಹಿರಿಯರು, ಜಾತಿ ಮತ ಧರ್ಮ ಎಲ್ಲ ಬಿಟ್ಟು ಇದಕ್ಕೆ ಪ್ರೋತ್ಸಾಹ ಕೊಟ್ಟು ಈ ನಾಡಿನ ಸಂಪತ್ತನ್ನು ತಾವೆಲ್ಲ ಕಾಪಾಡ್ಕೊಂಡು ಬರ್ತಾ ಇದ್ದೀರಿ. ಪುರಂದರದಾಸರು ಒಂದು ಕಡೆ ಒಂದು ಮಾತು ಹೇಳ್ತಾರೆ, ಇದು ಭಾಗ್ಯ, ಇದು ಭಾಗ್ಯ, ಇದು ಭಾಗ್ಯವಯ್ಯ, ಪದುಮನಾಭನ ಪಾದ ಭಜನೆ ಪರಮ ಸುಖವಯ್ಯ ಅಂತೇಳಿ. ಹಂಗೆ ಈ ಕಂಬಳನ ಹಗಲು ರಾತ್ರಿ ಇಲ್ಲದೆ 24 ಗಂಟೆ ನಡೆದ್ರೂ ಕೂಡ ಈ ಕಂಬಳನ ವೀಕ್ಷಣೆ ಮಾಡೋಂಥ ಒಂದು ಭಾಗ್ಯ ನಿಮಗೂ ಸಿಕ್ಕಿದೆ, ನಮಗೂ ಸಿಕ್ಕಿದೆ. ಇದಕ್ಕೆ ನಿಮ್ಮೆಲ್ಲರೂ ಕೂಡ ಧನ್ಯವಾದಗಳು. ವಿಶೇಷವಾಗಿ ಈ ಕ್ಷೇತ್ರದ ಜನಪ್ರಿಯ ಶಾಸಕರು ಬಹುಶಃ ರಾಜ್ಯದಲ್ಲೇ ಒಳ್ಳೆಯ ಹೆಸರನ್ನು ಪಡ್ಕೊಂಡಿದ್ದಾರೆ. ಅತಿ ಉತ್ತಮವಾದಂಥ ವಿಧಾನಸಭಾ ಅಧ್ಯಕ್ಷರು ಅಂತೇಳಿ ಭಾಳ ಚಿಕ್ಕ ವಯಸ್ಸಿನಲ್ಲೇ ಪಡ್ಕೊಂಡು ನಮ್ಮನ್ನೆಲ್ಲ ಒಳ್ಳೆಯ ರೀತಿಯಲ್ಲಿ ತೆಗೆದುಕೊಂಡು ಹೋಗ್ತಾ ಇದ್ದಾರೆ. ಎಲ್ಲ ಪಾರ್ಟಿಯವರ ಹೃದಯವನ್ನು ಕೂಡ ಗೆದ್ದಿದ್ದಾರೆ. ಸೊ ಹಂಗೆ ಭಗವಂತ ಅವ್ರಿಗೆ ಒಳ್ಳೇದು ಮಾಡಲಿ. ಅವರ ನಾಯಕತ್ವ ಈ ಜಿಲ್ಲೆಗೆ ಇನ್ನು ಮುಂದಿನ ದಿನಗಳಲ್ಲಿ ಅವರ ಮುಖಂಡತ್ವದಲ್ಲಿ ಎಲ್ಲರೂ ಕೂಡ ಮಾರ್ಗದರ್ಶನವನ್ನು ಮಾಡಿ ಈ ಜಿಲ್ಲೆ ಸಂಪೂರ್ಣವಾಗಿ ಕಾಂಗ್ರೆಸ್ನ ಶಾಸಕರಾಗಿ ಮಾಡೋಂಥ ಒಂದು ಅವಕಾಶ ಅವರಿಗೆ ಸಿಗಲಿ ಅಂತ ಹೇಳಿ ನಾನು ಪ್ರಾರ್ಥನೆಯನ್ನು ಮಾಡಿ ತಮ್ಮೆಲ್ಲರೂ ಕೂಡ ಮತ್ತೊಮ್ಮೆ ಶುಭ ಹಾರೈಸಿ ನನ್ನ ಮಾತನ್ನು ಮುಗಿಸ್ತೇನೆ. ನಮಸ್ಕಾರ. ವಿಶಾಲ್ ಕೆ ಪೂಜಾರನೇ ಕನಪಲಜಲ್ಲಿ ನರಿಂಗಾರ ಕಂಬಳೋತ್ಸವಕ್ಕೆ ಶುಭ ಹಾರೈಸಿದ ಕರ್ನಾಟಕ ಗೌರವಾನ್ವಿತ ಉಪಮುಖ್ಯಮಂತ್ರಿ ಡಿ ಕೆ ಶಿವಕುಮಾರ್ ಧನ್ಯವಾದಗಳು. ನಮ್ಮೊಂದಿಗೆ ವಿಧಾನ ಕಾರ್ಯಕ್ರಮದಲ್ಲಿ ಐವನ್ ಡಿಸೋಜ್ ಇದ್ದಾರೆ, ಅವರಿಗೆ ಸ್ವಾಗತ. ಹಾಗೆ ಪುತ್ತೂರು ಶಾಸಕರಂತ ಕಂಬಳವನ್ನ ಬೆಂಗಳೂರಿನಲ್ಲಿ ಆರಂಭಿಸುವ ಮೂಲಕ ಕಂಬಳಕ್ಕೆ ವಿಶೇಷವಾದ ಮೆರುಗನ್ನು ಕೊಟ್ಟವರು ಶಾಸಕ ಅಶೋಕ್ ರೈ ಅವರು, ಅವರಿಗೆ ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ. ಇದೀಗ ಗೌರವಾನ್ವಿತ ಉಪಮುಖ್ಯಮಂತ್ರಿಗಳು ನಿರ್ಗಮಿಸ್ತಾ ಇದ್ದಾರೆ. ದಯವಿಟ್ಟು ಅಲ್ಲಿ ಸ್ವಲ್ಪ ಸರಿದು ನಿಲ್ಬೇಕೆಲ್ಲರೂ ಕೂಡ. ನರಿಂಗಾನ ಕಂಬಳೋತ್ಸವದಲ್ಲಿ ಪಾಲ್ಗೊಂಡು ಕರ್ನಾಟಕ ರಾಜ್ಯದ ಗೌರವಾನ್ವಿತ ಉಪಮುಖ್ಯಮಂತ್ರಿಗಳು ನಿರ್ಗಮಿಸ್ತಾ ಇದ್ದಾರೆ. ಅವರೊಂದಿಗೆ ಆಗಮಿಸಿರುವ ಎಲ್ಲ ನಾಯಕರುಗಳಿಗೆ, ಸಚಿವರುಗಳಿಗೆ, ಶಾಸಕರುಗಳಿಗೆ ಧನ್ಯವಾದಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಸಾಲದಿರಲ್ಲ ಹಾಂ ಹಾಂ ಕುಂಡೋಲ್ ದಕ್ಕಲ 4 ಪಾಸ್ ಆಂಡು, ಬೋಲಾರ ದಕ್ಕಲ 4 ಪಾಸ್ ಆಂಡು, ಬಾರ್ಕೂರ್ ದಕ್ಕಲ 4 ಪಾಸ್ ಆಂಡು, ವಿಧಾನ ಪರಿಷತ್ ಮೋರ್ಲ ದಕ್ಕಲ 4 ಪಾಸ್ ಆಂಡು. ಮಂಜುನಾಥ ಭಂಡಾರಿ ಸರ್, ತಾವುಗಳು ಎರಡು ಮಾತಾಡಬೇಕು ವಿನಂತಿಸ್ಕೊಳ್ತಾ ಇದ್ದೇವೆ. ಬಾರ್ಕೂರ್ ದಕ್ಕಲ 4 ಪಾಸ್ ಆಂಡು, ಒಂಜಿ ರಡ್ಡು ಮೂಜಿ ಪಾಸ್ ದಕ್ಕಲ ಮೂಜಿ ಮೂಜಿ ಪಾಸ್ ಡೊಲ್ಲೇರು ನನ್ನ ಕಡೆತ್ತ ಪಾಸ್. ಐವಳ್ಳಿ ಸರ್, ಎರಡು ಮಾತು. ಮುಂದೆ ರೀ ಅಣ್ಣ, ಬಲಿ ಬಲಿ ಬಲಿ. ನಾಲ್ಕನೇ ವರ್ಷದ ಹೊನಲು ಬೆಳಕಿನ ಲವಕುಶ ಜೋಡುಕರೆ ನರಿಗಾಣ ಕಂಬಳೋತ್ಸವದ ವೇದಿಕೆಯಲ್ಲಿ ಉಪಸ್ಥಿತಕ್ಕಂಥ ಸ್ವಾಮೀಜಿಗಳೇ, ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟಗಣ ಪಾಳೆದರ್ಲು, ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಸಂಸದೀಯ ವ್ಯವಹಾರಗಳ ಮತ್ತು ಪ್ರವಾಸೋದ್ಯಮ ಸಚಿವರಾಗಿರ್ತಕ್ಕಂಥ ಸನ್ಮಾನ್ಯ ಎಚ್ ಕೆ ಪಾಟೀಲ್ರೇ, ನನ್ನ ಶಾಸಕರು ಮಂಜುನಾಥ್ ಭಂಡಾರಿ ಅವರೇ ಮತ್ತು ವೇದಿಕೆಯಲ್ಲಿದ್ದಂಥ ಎಲ್ಲ ಹಿರಿಯ ಕಿರಿಯ ಕಂಬಳ ಅಭಿಮಾನಿಗಳೇ, ವೇದಿಕೆ ಮುಂದುಗಡೆ ಇರ್ತಕ್ಕಂಥ ದೊಡ್ಡ ಸಂಖ್ಯೆಯಲ್ಲಿ ಸೇರಿದಂಥ ಎಲ್ಲ ಕಂಬಳ ಅಭಿಮಾನಿಗಳೇ, ಈ ಒಂದು ಕಂಬಳ ಯು ಟಿ ಖಾದರ್ ಅವರ ನೇತೃತ್ವದಲ್ಲಿ ಅವರ ಅಧ್ಯಕ್ಷತೆಯಲ್ಲಿ ಬೆಳೆದ 4 ವರ್ಷಗಳಿಂದ ಭಾಳ ವಿಜೃಂಭಣೆಯಿಂದ ಈ ಒಂದು ನರಿಂಗಾಣ ಕಂಬಳೋತ್ಸವ ಅಂತೇಳುವ ಹೆಸರಿನಲ್ಲಿ ನಡೀತಾ ಇದೆ. ಈ ಕಂಬಳ ನಡೆಯುವಂಥ ಪ್ರತಿಯೊಂದು ಸಂದರ್ಭದಲ್ಲಿ ಕೂಡ ಈ ರಾಜ್ಯದ ಅನೇಕ ಹಿರಿಯ ರಾಜಕಾರಣಿಗಳು, ರಾಜ್ಯದ ಮುಖ್ಯಮಂತ್ರಿ ಸಹಿತ, ಕಳೆದ ಬಾರಿ ರಾಜ್ಯದ ಮುಖ್ಯಮಂತ್ರಿಗಳು ಆಗಮಿಸಿದರು, ಈ ಬಾರಿ ಉಪಮುಖ್ಯಮಂತ್ರಿಗಳು ಆಗಮಿಸಿದ್ದಾರೆ, ಅನೇಕ ಸಚಿವರುಗಳು ಕಳೆದ ಬಾರಿಯೂ ಆಗಮಿಸಿದರು, ಈ ಬಾರಿ ಕೂಡ ಆಗಮಿಸಿ ಈ ಕಂಬಳವನ್ನು ಉಳಿಸಬೇಕು ಅಂತೇಳುವುದರಲ್ಲಿ ಅತ್ಯಂತ ಪ್ರಮುಖ ಪಾತ್ರ ವಹಿಸಿದಂಥ ಅಂದಿನ ಕರ್ನಾಟಕ ಸರ್ಕಾರದ ಕಾನೂನು ಸಂಸದೀಯ ಸಚಿವರಾಗಿರ್ತಕ್ಕಂಥ ಕಾರಣರಾಗಿ ಯಾವಾಗ ಒಂದು ಸಂದರ್ಭದಲ್ಲಿ ಕಂಬಳವನ್ನು ನಿಲ್ಲಿಸಬೇಕು ಬಂದಾಗ ಒಂದೇ ದಿವಸದಲ್ಲಿ ಎರಡು ಸದನಗಳಲ್ಲಿ ಒಂದು ಮಂಡನೆ ಮಾಡಿ ಒಪ್ಪಿಗೆಯನ್ನು ಪಡೆದು ರಾಜ್ಯಪಾಲರ ಒಪ್ಪಿಗೆ ಪಡೆದು ಸುಪ್ರೀಂ ಕೋರ್ಟ್ಗೆ ಸಲ್ಲಿಸುವಂತ ಸಂದರ್ಭ ಕೂಡ ಬಂದಿತ್ತು. ನಮ್ಮ ಸರ್ಕಾರ ಪದೇ ಪದೇ ಅದನ್ನ ಈ ಜಾನಪದ ಕ್ರೀಡೆ ಆಗಿರ್ತಕ್ಕಂಥ ಈ ಒಂದು ತುಳು ನಾಡಿನ ಸಂಸ್ಕೃತಿ ಆಗಿರ್ತಕ್ಕಂಥ ಕಂಬಳ ಕೂಡುದು ಅಂತ ಹೇಳುವುದನ್ನ ಸತತವಾಗಿ ಪ್ರಯತ್ನವನ್ನ ಮಾಡಿಕೊಂಡು ಬಂದು ಇವತ್ತು ಜಿಲ್ಲೆಯಲ್ಲಿ ಸುಮಾರು ಅವಿಭಜಿತ ಜಿಲ್ಲೆಯಲ್ಲಿ, ಅದು ಬೆಂಗಳೂರಿನಲ್ಲಿಯೂ ಸೇರಿ ಸುಮಾರು 25 ಕಂಬಳಗಳು ನಡೆಯತಕ್ಕಂಥ ಸಂದರ್ಭ ಆಗಿದೆ. ಇನ್ನೂ ಹೆಚ್ಚಿನ ಕಂಬಳವನ್ನು ಮಾಡಬೇಕಂತ ಹೇಳ್ತಕ್ಕಂಥದ್ದು. ಅದೇ ರೀತಿ ರಾಜ್ಯದಲ್ಲಿ ಕಂಬಳಗೋಸ್ಕರ ಒಂದು ಸಮಿತಿಯನ್ನು ರಚನೆ ಮಾಡಿ ಈ ಸಮಿತಿಯು ರಾಜ್ಯದ ಯುವಜನ ಮತ್ತು ಸೇವಾ ಇಲಾಖೆಯ ಅಡಿಯಲ್ಲಿ ಸಮಿತಿಯನ್ನು ರಚನೆ ಮಾಡಿ ಇವತ್ತು ದೇವಿಪ್ರಸಾದ್ ಶೆಟ್ಟಿ ಅವರ ನೇತೃತ್ವದಲ್ಲಿ ಒಂದು ಸಮಿತಿಯನ್ನು ರಚನೆ ಮಾಡಿ ಕಂಬಳಕ್ಕೆ ಬೇಕಾದಂತಹ ಅನೇಕ ಸವಲತ್ತುಗಳನ್ನು ಒದಗಿಸುವುದಿರ್ಬೋದು, ಅದಕ್ಕೆ ಬೇಕಾದಂತಹ ಅನುದಾನ ಒದಗಿಸುವುದಿರ್ಬೋದು, ಕಂಬಳಕ್ಕೆ ಬೇಕಾದ ಕಾನೂನು ಅವಕಾಶ ಇವತ್ತು ಕಂಬಳ ಪ್ರೇಮಿಗಳಿಗೆ. ಹಾಗಾಗಿ ನಾನು ಯು ಟಿ ಖಾದರ್ ಅವರ ನೇತೃತ್ವದಲ್ಲಿ ಶುಭ ಹಾರೈಕೆ ಮಾಡ್ತೇನೆ. ಅದೇ ರೀತಿ ಎಚ್ ಕೆ ಪಾಟೀಲ್ರು ಕೂಡ ಈ ಸಭೆಯನ್ನು ನಿರ್ವಹಿಸ್ತಾ ಇದ್ದಾರೆ, ಅವರಿಗೆ ಕೂಡ ಶುಭ. ರಾಯರು ಈ ಒಂದು ಕಂಬಳಕ್ಕೆ ಪ್ರತಿ ವರ್ಷ ಆಗಮಿಸಿ ಈ ಒಂದು ಕಂಬಳದಲ್ಲಿ ಭಾಗಿಗಳಾಗಿದ್ದಾರೆ, ಅವರಿಗೆ ಕೂಡ ಶುಭ ಕೋರಿ ಯು ಟಿ ಖಾದರ್ ನೇತೃತ್ವದ ಕಂಬಳ ಇನ್ನು ಯಶಸ್ವಿಯಾಗಿ ನಡೆಯಲಿ ಅಂತ ಹೇಳಿ ನನ್ನ ಮಾತುಗಳನ್ನು ಮುಗಿಸುತ್ತೇನೆ. ಕಂಬಳದ ಎಲ್ಲರಿಗೂ ಶುಭಾಶಯವನ್ನು ಹೇಳಿ ಮಾತು ಮುಗಿಸ್ತೇನೆ. ನಮಸ್ಕಾರ. ಕಂಬಳ ಪರಂಪರೆ ನಮ್ಮ ಜಿಲ್ಲೆಯಲ್ಲಿ ನಿಟ್ಟೋಡಿಕ್ಕಾರ ಉಳಿದು ಬೆಳೆಯುವ ರಾಮಶಿವರನ್ನ ಸದಾಶಯದ ಕಾಪಾಡಿದರು. ಮಾತುಗಳನ್ನು ಆಡಿದ ವಿಧಾನ ಪರಿಷತ್ನ ನಿಟ್ಟೋಡಿಕ್ಕಾರ. ಸದಸ್ಯರಾದ ಐವನ್ ಡಿಸೋಜ್ ಅವರಿಗೆ ನಿಟ್ಟೋಡಿ. ನರಿಂಗಾನ ಕಂಬಳೋತ್ಸವ ಸಮಿತಿಯ ಪರವಾಗಿ ನಿಟ್ಟೋಡಿಕ್ಕಾರ. ಧನ್ಯವಾದಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ರಾಮ ನಮ್ಮೊಂದಿಗೆ ಸುವರ್ಣ. ಸನ್ಮಾನ್ಯ ಸದಾಶಿವ ಬಂಗೇರ್ ರವರಿದ್ದಾರೆ, ಬೂಡಾದ ಮಾಜಿ ಅಧ್ಯಕ್ಷರು, ಅದೇ ರೀತಿ ಮೊಹಮ್ಮದ್ ಶರೀಫ್ ರವರಿದ್ದಾರೆ, ಅಬ್ದುಲ್ ಲತೀಫ್ ನೇರಳಕಟ್ಟೆ, ಅಶ್ರಫ್ ಪಾಣಮೆಂಗಳೂರು, ಮುಸ್ತಫಾ ಪಾಣಮೆಂಗಳೂರು, ಕರಾವಳಿ ಟೈಮ್ಸ್ ಇವರೆಲ್ಲರ ಉಪಸ್ಥಿತಿಯನ್ನು ಗುರುತಿಸಿಕೊಳ್ತಾ ಇದ್ದೇನೆ. ಸಂತೋಷ್ ಅಣ್ಣ, ಬನ್ನಿ, ಶೆಟ್ಟಿ ಬನ್ನಿ, ಬನ್ನಿ. ಮಂಗಳೂರು ಬ್ಯಾಡ್ಮಿಂಟನ್ ಅಸೋಸಿಯೇಷನ್ ನ ಅಧ್ಯಕ್ಷರು ಅವರು ಕೂಡ ನಮ್ಮೊಂದಿಗೆ ಉಪಸ್ಥಿತರು, ಅವರ ಉಪಸ್ಥಿತಿಯನ್ನು ಕೂಡ ಗುರುತಿಸಿಕೊಳ್ತಾ ಇದ್ದೇನೆ. ಹಲೋ ಯುಟಿ ಇಫ್ತಿಕಾರ್ 4 ವರ್ಷದ ನರಿಂಗಣದ ಅವಕಾಶ ಜೋಡ್ತಾರೆ ಕಂಬಳ ಕೊಟ್ಟಾರೆ. ಕೂಡ ನಮ್ಮೊಂದಿಗೆ ಇದ್ದಾರೆ. ಕನಪುಲ ವಿಭಾಗದ ನಾಯಕರು 10 ಜೊತೆ ಅವರ ಕೂಡ ಉಪಸ್ಥಿತಿಯನ್ನು ಪಾಲ್ ಪಡೆದಿದ್ದಾರೆ. ಗುರುತಿಸಿಕೊಳ್ತಾ ಇದ್ದೇವೆ. ಆದರೆ ಕೊಲ್ಲ ನಿಶಾನಿಗೆ ಕುಂಡೋಳಿ ಶ್ರೀ ದುರ್ಗಾನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟನೆಲ್ಲೋ ಆದರೆ ಕೊಲ್ಲ ನಿಶಾನಿಗೆ ನೀರು ಮಾಡಿದ್ದಾರೆ. ಉಳ್ಳೂರು ಕಂದವರ ಗಣೇಶರು ಈ ಇರ್ಲಿನ ಕನಪಲ್ಲಾಟ ಮುಟ್ಟಿನಾರು ಅಭಿನಂದನೆಲು. ಏರ್ ಬತ್ತಿರುತ್ತೆ ಕಣಪಲ್ಲೆ ತೇರ್ಲಿ ಮಿನಿ ಉಳ್ಳಾರ? ಉಳ್ಳೇರು ಉಳ್ಳೇರು ಉಳ್ಳೇರು. ನಮ್ಮ ಸಮಾರಂಭದಲ್ಲಿ ಬೈಂದೂರು ಪಾಲ್ಗೊಂಡು ಶಶಿತ್ತಲು ವೆಂಕಟ ಪೂಜಾರಿನ ಕಣಪಾಲೆ ತೇರ್ಲು ಮೋಹನ್ ದಾಸ್ ಸ್ವಾಮೀಜಿ ಕುಶಕರೆಟ್ ಇವರು ನಿರ್ಗಮಿಸ್ತಾ ಇದ್ದಾರೆ. ಅವರಿಗೆ ಕಣಪಲ್ಲೆ ಶುಭ ತೇರ್ಲಿ ವಿದಾಯವನ್ನು ಪನ್ನೊಂದು ಕೋರ್ತಾ ಇದ್ದೇವೆ. ನಿಶಾನಿದ್ದಾರೆ ಬರೋದಿಲ್ಲ. ಅವು ಕುಶಕರೆಟ್ ಕುಶಕರೆಟ್. ಬಿಡ್ಬಲ್ಲಿ ಬಿಡ್ಬಲ್ಲಿ. ನಿಗಲೆ ಓದ್ತಾ ಇರಲು ತಡ ಪರಜ್ಜಿ ಬಿಡ್ಲಿ. ಸಾಲ ಯುವ ದಾಖಲೆ. ನ್ಯಾಯವಾದಿ ಅಸ್ಕರ್ ಮುಡಿಪು ಅವರು ಆಗಮಿಸಿದ್ದಾರೆ. ಅವರ ಉಪಸ್ಥಿತಿಯನ್ನು ಗುರುತಿಸಿಕೊಳ್ತಾ ಇದ್ದೇನೆ. ತಮಗೆ ಸ್ವಾಗತವನ್ನು ಕೋರ್ತಾ ಇದ್ದೇನೆ. ಕಕೆಬದ ಪೆಂಗಾಳು ಬಾಬು ತಣ್ಣಪ್ಪ ಗೌಡರ್ನ ನೇರದ ಮಲ್ಲ ಒತ್ತಾ ಇರಲು. ಲೋಕಲ್ ಬರಂದಿಪುರ ಕಕ್ಕೆ ಪದವು ಪೆರಂಗಾಳು ಬಾಬು ತನೆಪ್ಪ ಗೌಡರ್ನ ಕಕ್ಕೆ ಪದವು 12-03. ಅಣ್ಣ ಪತ್ತಿ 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 ಪತ್ತಿ. ಏ ನಿಕ್ಲೈನ ತೆಲಿಪಾರ ಇಂಜಿನ ಬಿಡ್ಪಾರ. ಜಿಲ್ಲಾ ಬ್ಯಾಡ್ಮಿಂಟನ್ ಅಸೋಸಿಯೇಷನ್ ಅಧ್ಯಕ್ಷರು ಆಗಿರುವಂತಹ ಸಂತೋಷ್ ಶೆಟ್ಟಿ ಅವರು ಕೂಡ ನಮ್ಮೊಂದಿಗಿದ್ದಾರೆ. ಅವರ ಉಪಸ್ಥಿತಿಯನ್ನ ಗುರುತಿಸಿಕೊಳ್ತಾ ಇದ್ದೇನೆ ಸರ್. ನಮ್ಮ ಶಿವಣ್ಣ ಇದ್ದಾರೆ ಪಂಪಲ್, ಅವರ ಉಪಸ್ಥಿತಿಯನ್ನು ಕೂಡ, ಉದ್ಯಮಿಗಳು, ಅವರ ಉಪಸ್ಥಿತಿಯನ್ನು ಕೂಡ ಗುರುತಿಸಿಕೊಳ್ತಾ ಇದ್ದೇವೆ. ಅಣ್ಣ ಕಣಪಾಲೆ ದಾಖಲೆ. ವಾಮಂಜೂರು ತಿರುವೇಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವಿನ ಕಣಪಾಯ ತೇರ್ಲು ಲವಕರೆಟ್. ವಾಮಂಜೂರು ತಿರುವೇಲ್ ಗೊತ್ತು ಅಭಿಷೇಕ್ ಯುವ ನವೀನ್ ಚಂದ್ರ ಉದ್ಯಮಿ ಆಳ್ವಿನ ಕಣಪಾಲೆ ತಾಜುದ್ದೀನ್ ತೇರ್ಲು. ಅವರು ಆಗಮಿಸಿದ್ದಾರೆ. ಅವರ ಉಪಸ್ಥಿತಿಯನ್ನು ಕೂಡ ಗೌರವಿಸ್ತಾ ಇದ್ದೇವೆ. ಸಾಲ್ದೇರ್ಲು ಉಲ್ಲತ್ತ ಪ್ರಕಾಶರೇ? ತಾಲ್ದೇರು ತಯಾರುಳ್ಳೇರೆ. ಮಧ್ಯ ಮಧ್ಯ ಈ ಮೊದಲೇ ಕಣಪಾಲೆ ಸಮಯ ನಿಗದಿ ಉಂಡತೆ. ಅಲ್ಲ ನಿಖಿಲ ಮಧ್ಯ ಮಧ್ಯ ಎಂಕುಲು ಮಾತ್ರ ಮಧ್ಯ ಉಂಡಲ್ಲ ಗಾಡಿ ಅವರು ಕೂಡ ನಮ್ಮೊಂದಿಗಿದ್ದಾರೆ. ಕುರ್ನಾಡು ಸೂಫಿ ಕುಂಜಿ ಕಣಪಾಲೆ ಸಮಯ ನಿಗದಿ ಉಂಡತೆ. ಇಂದೇ ಸಮಯ ನಿಗದಿ ಮನ್ಪನಾಗ ಸಾಲ್ ತೇರ್ಲ ಎತ್ತು ಪಂಡ್ರಲ್ಲ ಕಣಪಾಲೆ ದಾಖಲೆ ಬರೋಡು. ಕಣಪಾಲೆ ಬೊಕ್ಕ ಸಾಲ ದಾಖಲೆ ಬರೋಡು. ಅಂದೇ ಪ್ರಕಾಶರೇ ಮೂಜಿ ಗಂಟೆದ ಅವಕಾಶ ಆಗಲೇ ಗುಂಡು ಮೂಜಿ ಮೂಜಾರೆ. ಈ ಮೂಜಿ ಮೂಜಾರೆ ಕಣಪಾಲೆ ಏರು ಗುಂಡು ಬೇತೆ ಸ್ಪರ್ಧೆ ಮಲ್ಪರ ಇಜ್ಜಾರ ಅವು ಅಂದೆ ಮುಗಿಪಡುತ್ತ ಸ್ಪರ್ಧೆ. ನಾ ಹೇಳ್ದ ಮಲ್ಲಾಕ್ಲಲ್ಲ ಎತ್ತೋನ್ ಬಾ ಅಂದ್ ನಾ ಐತೆ ಬೇರೆ ಬಲ್ಲ ಇತ್ರನೇ ಹೋಗಿ ಅಂದು ಸುಮಂತ್ ರಾವ್ ಸ್ಪರ್ಧೆ ಮುಗಿಪಡುತ್ತೆ. ಅವರ ಉಪಸ್ಥಿತಿಯಲ್ಲಿ ಕೂಡ ಒಂಚೂರು ತೊಂದರೆ ಅಂದ್ರೆ ಬಲ್ಲದ ಇರಲಿಲ್ಲ ಎತ್ತೊಂಡ ಅವರಿಗೆ ಕರಿಗಡದ ಇರಲು ಸುಮಂತ್ ರಾವ್ ನಮ್ಮ ನಾಯಕರ ಎತ್ತೊಂದು ದಾಯ ಬಂದಾಗ ಕರಿ ಕಟ್ಟಿದ ಇಪ್ಪುಜಿ ಬಂದು ದೃಷ್ಟಿ ಅಕಲೆಯಲ್ಲಿ ಎತ್ತೊಂದತ್ತೆ ಅವು ಅಂದೆ ಅಡೆ ಬಲ್ಲೆ ಅಡೆ ಬಲ್ಲೆ. ಈರಾ ಗ್ರಾಮ ಪಂಚಾಯತ್ ಕಾರ್ಯದರ್ಶಿ ದಿನೇಶ್ ಅವರಿದ್ದಾರೆ. ಹೋಟೆಲ್ ಉದ್ಯಮಿಗಳ ದಿನೇಶ್ ಪೂಜಾರಿ ಅವರಿದ್ದಾರೆ. ನಮ್ಮ ಮಾನ್ಯ ಸಭಾಧ್ಯಕ್ಷರ ಬಹಳಷ್ಟು ಆಪ್ತರವರು ಅವರ ಉಪಸ್ಥಿತಿಯನ್ನು ಕೂಡ ಗುರುತಿಸಿಕೊಳ್ತಾ ಇದ್ದೀನಿ. ವಾಮಂಜೂರು ತಿರುವೈಲ್ ಗೊತ್ತು ಅಭಿಷೇಕ್ ನವೀಚಂದ್ರ ಆಳ್ವೇರ್ನ ಕಣಪಾಲ ಇದ್ದರು. ವಾಮಂಜೂರು ತಿರುವೈಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ವಾಮಂಜೂರು ತಿರುವೈಲ್ ಗೊತ್ತು. ಒಂದು ಜಲ್ದಿ ಮನ್ಪ್ಲೆ ಮಾರ್ರೆ ಸಾಲ್ದಿರಲಿಲ್ಲ ಏತ ಗೊಬ್ಬರ ತುಲಿ. ಸಾಮಾಜಿಕ ಕಾರ್ಯಕರ್ತರಾದ ಆಶಿಕ್ ಕುಕ್ಕಾಜ್ ಅವರು ನಮ್ಮ ಜೊತೆಗಿದ್ದಾರೆ. ಅವರನ್ನು ಕೂಡ ಪ್ರೀತಿಪೂರ್ವಕ ಸ್ವಾಗತಿಸ್ತಾರೆ. ನರಿಂಗಾನ ಕಂಬಳೋತ್ಸವ ಸಮಿತಿ ಎಲ್ಲ ಪದಾಧಿಕಾರಿಗಳು ದಯವಿಟ್ಟು ವೇದಿಕೆಗೆ ಬರಬೇಕು. ಇದೀಗ ಈ ಕಂಬಳದ ರೂವಾರಿಗಳಾದಂಥ ನಮ್ಮ ನೆಚ್ಚಿನ ಸಭಾಧ್ಯಕ್ಷರನ್ನ ವೇದಿಕೆಯಲ್ಲಿ ಎಲ್ಲ ಸಮರ್ಥ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾಗಿ ಅವರನ್ನು ಗೌರವಿಸುವಂತಹ ಕಾರ್ಯಕ್ರಮ ಇದೀಗ ನಮ್ಮ ಕಿರು ಪ್ರೀತಿಯನ್ನ ಈ ಸಂದರ್ಭದಲ್ಲಿ ಸಭಾಧ್ಯಕ್ಷ ತೋರಿಸುವಂತಹ ಹೊತ್ತು ಕಂಬಳ ಸಮಿತಿಯ ಪದಾಧಿಕಾರಿಗಳು ದಯವಿಟ್ಟು ವೇದಿಕೆಗೆ ಬರಬೇಕು. ಕಂಬಳದ ಸಂಘಟಕರು ಪದಾಧಿಕಾರಿಗಳು ಅವರ ಇಚ್ಛೆಗೆ ವಿರುದ್ಧವಾಗಿ ನಾವು ನರಿಂಗಾನ ಎಂಬ ಈ ಒಂದು ಪ್ರದೇಶದಲ್ಲಿ ಕಂಬಳವನ್ನ ಪರಿಸರದಲ್ಲಿ ಪ್ರದೇಶವನ್ನ ತಮ್ಮ ಅನುದಾನದ ಮೂಲಕ ಅದನ್ನು ಅಭಿವೃದ್ಧಿಪಡಿಸಿ ಪ್ರಥಮ ಬಾರಿಗೆ ಬಹಳಷ್ಟು ಹಲವು ಸವಾಲುಗಳನ್ನು ಎದುರಿಸಿ ನವಾಜ್ ನರಿಂಗಾನ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ತಾವು ಬರಬೇಕು. ಅನಿಲ್ ಚಂದಪ್ಪ ಪೂಜಾರಿ ಅನಿಲ್ ಚಂದಪ್ಪ ಪೂಜಾರಿ ಎರಡನೇ ನಂಬರ್ದಲ್ಲಿಗೆ ಲವಕರೆ ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜಿ ಕೊಡಲು ಗೊತ್ತು ನಾರಾಯಣ ಪೂಜಾರಿ ನಿಲ್ಲದರೆ ಮರುಡಿ ಕೆಲಗಮನಕ್ಕಿಂತ ಸಣ್ಣ ಪೂಜಾರಿ ಒಂದೇ ನಂಬರ್ದಲ್ಲಿ ಕೊಂಡಾನ ನಡುಕು ಮೇರು ಸೋಮನಾಥ ಪ್ರಸನ್ನ ಗುರುವ ವೇದಾಂಶರೆಗ್ಲ ಅಗಲ ತಯಾರಿ ಪಡನೆ ಅಣ್ಣ ಒಂಚೂರು ಅಲ್ಪ ಆಚಾರ್ಯ ಕೊಲ್ ನಿಶಾನಿ ಆಚಾರ್ಯ ಬಕ್ಕ ಏಳರ ಕೊಲ್ ನಿಶಾನಿ ಅಲ್ಪ ಒಂಜಿ ಏರ ಮೊಬೈಲ್ ಒಂಜಿ ಫ್ಲಾಶ್ ಮಲ್ತೊಂದುಲ್ಲಾರಣ ದಯದಿದ್ದೇನೆ ಕೌಡೂರು ಬೇಡ ತುಷಾರ್ ಮಾರ್ ಭಂಡಾರ ಒಂಜೇ ನಂಬರ್ದಲ್ಲಿ ಜೈತುಲ್ನಾಡ್ ಕಕ್ಕೆ ಬದ ಪುಣ್ಕೆದಾಡಿ ಶಶಿಕಲಾ ವಿಠಲ್ ಭಂಡಾರೆಗ್ಲ ಆಯ್ತು ಒಂಜಿ ಬುಡೊಡ್ಚಿ ಏರ್ಲಿನ್ ಬುಡೊಡ್ಚಿ ಬುಡ್ಪುಜ ಬುಡ್ಪುಜ ಒಂಜಿ ಬ್ಯಾರಿಕೇಡ್ ಅಂಚಿ ಕೊನೊಂದುಲ್ಲೇರು. ಹಲೋ ಬೊಕಲ ಆ ತಾರೀಕು ಬನ್ನೆಟ್ ಒಂಜಿ ಬಿಡೋಡು ಆ ಬ್ಯಾರಿಕೇಡ್ ಅಡಿಗೆ ಬಾರಿ ಅಗತ್ಯ ಉಂಡಿಗೆ. ಹಾ ಆಯ್ತು ಲವಕರಿತ ಬೆಟ್ಟು ಬಾರಿ ಜನ ಬರ್ತಾರೆ. ಅಕ್ಲಿ ಪಿರಗಡ ಬರೋಡು ಸಾಲ್ದೇರ್ಲು ಪಿರಗಡ ಬರಲೆ ಪೂರ ಪಿರಬೋಡು ಗೇಡದ ಪಿರಬಾಡು ಸಾಲ್ ದಕ್ಕಲೆ ಸಮಸ್ಯೆ ಆಪುಂಡು ಅಂದು ಸಾಲ್ ದಕ್ಕಲೆ ಸಮಸ್ಯೆ ಆಪುಂಡು ಆಕಲ ಅಲ್ಪ ಅಂಚೊಂತ ನಾಪುಜಿ ಬೊಕ ಅಕಲೆ ಎರ್ಲ ನಿಜ ಮಂಟ್ರ ಅಕಲ ಇದೆಲ್ಲ ಪಂದ ನಂಗೆ ಗೊತ್ತಾ ಅಂದು ಒಂದು ಇಡಗಿಂದೆ ಬೋದನಾಗಲ್ಲ ಪೂರ ಕಮಲ ಬೋಬನಾಗಲ್ಲ. ಪ್ರಕಾಶರೇ ಮೊಬೈಲ್ ಓ ಇಡಗಿಂದೆ ಬೋದನಾಗಲ್ಲ ಪೂರ ಕಮಲ ಬೋಬನಾಗಲ್ಲ ತತ್ವ ಇಡಗಿಂದೆ ಬೈದಿನ ಪೂರ ಕಮಲ ಬೋಬನಾಗಲ್ಲ ಅಂದ್ರೆ ವ್ಯವಸ್ಥೆ ಗೊತ್ತಿಪ್ಪು ಅಂದು ಮೊಬೈಲ್ ಫ್ಲಾಶ್ ಮನ್ಪುರ್ಜಿ. ಅವಿನಾಶ್ ಅಡಪ ಯುವ ಉದ್ಯಮಿಗಳು ನಮ್ಮೊಂದಿಗಿದ್ದಾರೆ. ಅವರ ಉಪಸ್ಥಿತಿ ಗುರುತಿಸಿಕೊಳ್ತಾ ಇದ್ದೇನೆ. ಸನ್ಮಾನ್ಯ ದೀಪಕ್ ಪಿಲಾರ್ ಅವರ ಉಪಸ್ಥಿತಿ ನಾಯರದ ಮಲ್ಲೆಲ್ಲ ಸಾಲದ ಬೇಕ ಬಲ್ಲದಲ್ಲಿ ವಿಭಾಗದ ಸಾಲು ಅಂದೆ ಅಣ್ಣ ಬಲ್ಲದಲ್ಲಿ ವಿಭಾಗದ ಯಜಮಾನರ ಗಮನಿಸಲಿ. ನಾಯರದ ಮಲ್ಲ ವಿಭಾಗದ ಮೂಜಿ ಸಾಲು ಮಾತ್ರ ಬಾಕಿ ಪುನಃ ಬೇರೆ ಬಲ್ಲದ ಎಲ್ಲಿಯ ವಿಭಾಗದ ಸಾಲು ದಯವಿಟ್ಟು ಬಲ್ಲದಲ್ಲಿ ಯಜಮಾನರ ಗಮನಿಸಲಿ. ನಾಯರದ ಮಲ್ಲ ವಿಭಾಗ ನನ್ನ ಮೂಜಿ ಸಾಲು ಮಾತ್ರ ಬಾಕಿ. ಮಾಲಕರು ಅಮ್ಮಲ ಮುಗರ ಕೋಟೆ ಗೊತ್ತು ಅಗಣ್ಯ ನಿಖಿಲ್ ಕೊಟ್ಟಾರನ ಒಂಜ ನಂಬರ್ದಲ್ಲೆಗಳ ಕಡಂಬಾರು ಉಸ್ಮೇನ್ ರೆಗ್ಲ ಬಿಲುವಾಯ್ ಪೇರೋಡಿ ಪತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ರಡ್ನೇ ನಂಬರ್ದಲ್ಲೆಗಳ ಪಾವೂರು ಕೊಪ್ಪಲ ನಾರಾಯಣ್ ಪೂಜಾರಿಗಳ ಅಮ್ಲ ಮಗರ ಹೊತ್ತು ಕೊಟ್ಟರು ಅನಗ್ಯ ನಿಖಿಲ್ ಕೊಟ್ಟಾರಲ್ಲ ಪಾವೂರ್ನೆಕ್ಕಳ ವಿಜಯ ಧನು ಪೂಜಾರಲ್ಲ ಮಿಯರ್ ಪಂಜವನೆ ಆನಂದ್ ಶೆಟ್ಟೆಗಳ ಬೋಲಿಯರ್ ಪಯ್ಯ ನರ್ಮದಾ ಉಮೇಶ್ ಶೆಟ್ಟೆಗಳ ಕಡ್ಪಾಡಿ ಹೆಚ್ಚಡ ಆರ್ ವಿ ಶಿವಪ್ರಸಾದ್ ಶೆಟ್ಟನೆಗಳ ದೇಲಂಪಾಡಿ ಮಯ್ಯಾಲ ಉಮೇಶ್ವರನೆಗಳ 16,024 ಜೊತೆಯಲ್ಲಿ ಯಜಮಾನರಾಗಲ್ಲ ಬಲದ ವಿಭಾಗದ ಸ್ಪರ್ಧೆಗೆ ತಯಾರಿ ಪಡೋಣ. ಬರಡು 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 ಬಲಿ ಬಲಿ ಶ್ರೀ ಮಾಮ ಇಕ್ಕಲ್ಲೇರಿ ಪಂಜಿಕುಡಿ ಇಲ್ದಕ್ಕಲ್ ಲವ ಕರೆಟ್ ಇರ ಸೂತ್ರ ಬೈಲ್ದಕ್ಕಲೆ ಕುಶಕರೆಟ್ ಕುಶಕರ ಇರ ಸೂತ್ರ ಬೈಲ್ಗು ಲವಕರ ಶ್ರೀ ಮಾಮ ಕಲ್ಲೇರಿ ಪಂಜಿಕುಡಿಯಲ್ಲಿ ಗೊತ್ತು ಅದಾತನ. ಅಡೆ ಉಂತಲೆ ರೆಡ್ ಪಾಲ್ದಕಲ್ಲ ಉಂತಲೆ ಬಳಿ ದಾದಿ ಆಯ್ ಜೊತೆ ಮೂಲ ಮಾರ್ರೆ ಎಕ್ಕಡ್ಲೊಕ ಎಕ್ಲ ಎಕ್ಕಲದು ಕಂಟೆ ಒಂದು ಇಂಚೆ ಎತ್ತಿ ಗೊತ್ತಾನೆ ಅಂಚೂರು ಪಂಜೋಪುರ ಅಲ್ಪ ಒಂದೊಂದು ಅಂಜೋ ಜನ ಉಲ್ಲರ್ಗೆ ನಿಗಲು. ನಿಗಲ ಬೇಜಾರುಡತ್ತಂಡ ಬಾರಿದಾಲ್ ಕೋಪಡು ಬನೋಣತ್ತು ಸಂಘಟಕರ ನಿರ್ಣಯ ಒಂಜಿ ಅರ್ಧ ಗಂಟೆ ಮುಂಡ ಬೊಕ್ಕ ಪೊಂಜೆ ನಗಲ ಅಗಲ ನಟ್ಟು ಪೋಪೇರು ಐದು ಬೊಕ್ಕ ನಿಗಲು ಬೊಲ್ಪ ನೆಟ್ಟು ಗಟ್ಟಿ ಕುಲ್ಲುಲೆ ಇತ್ತೆ ಒಂಚೂರು ಅಗಲೆ ಕುಲ್ಲರ ಅವಕಾಶ ಮಲ್ತು ಕೊರ್ಲೆ. ಅಲ್ಲೇ ಶ್ರೀ ಮಾಮ್ಮಾಯಿ ಕಲ್ಲೇರ್ ಪಂಜಿ ಕುಡಿಯಲು ಗೊತ್ತದಾಗಲ್ಲ ಕರೆಕ್ಟ್ ಇರಾ ಸೂತ್ರ ಬಯಲಾಗಲು ಕುಶ ಕರೆಕ್ಟ್. ಲವ ಕರೆತ್ತ ಲವ ಕರೆತ್ತ ಲವ ಕರೆಕ್ಟ್ ಬತ್ತನ ಶ್ರೀ ಮಾಮ್ಮಾಯಿ ಕಲ್ಲೇರಿ ಪಂಜಿ ಕುಡಿಯಲು ಗೊತ್ತು ನಾರಾಯಣ ಪೂಜಾರಿನಲ್ಲೂ 11:72 12:26. ಅಣ್ಣ ನಿಖಲ್ ಅಲ್ಪ ಮತ ಅಂಚೆ ಬೊಬ್ಬೆ ಬಾಡಿ ನನ್ನ ಅಲ್ಪ ಉತ್ತರ ಬಜಿ ಉತ್ತಿ ಪಕ್ಕ ದೇವರ್ಲೆ ಕೂತೋಡು. ಹಲೋ ಓ ನಾವೆರ್ದೆ ಇಲ್ಲಿ ಒಬ್ಬ ಗಡಿ ನಿಂತು ಕೂಟೋಡು ಸ್ವಲ್ಪ ನಾಲ್ ಜೊತೆ ಕೂಟೋಡು ಪಾಲ್ ಪಡೆದಿರ್ತಾರೆ. 47 ಜೊತೆ ಕೂಟೋಡು ಇದ್ದಾರೆ. ನಾವೆರ್ದೆ ಎಲ್ಲೇ ರಡ್ಡನೇ ಸುತ್ತದ ಸಾಲು ಪಲ್ನೆಗೆ ಒಂದ್ ಜೊತೆಯಲ್ಲಿ ಗೊತ್ತೆ 46 ಜೊತೆಯಲ್ಲಿ 23 ಸಾಲ ಒತ್ತೆ ಅಡಕಲಕಟ್ಟೆ ಚಂದ್ರಹಾಸ್ ಕುಳ್ಳಾಳ ಒಂಜನೇ ನಂಬರ್ದಲ್ಲೇ ಸಾಲು ಬಲ್ಲೆಗೆ ಶ್ರೀಶಂಕರ ಮೂಡುಪರ್ಯಾರ ಈಶ್ವರ ಕಡೆ ಪ್ರೇರಣಾ ಪ್ರತಾಪ್ ಪಂಡರೆಗಳ ಸೌನಾಳ್ ಹಿರಿಯಾಜೆ ಜ್ಯೇಷ್ಠ ವಿನಯ್ ಚಂದ್ರ ಆಳ್ವೆನ ಒಂಜನೇ ನಂಬರ್ದಲ್ಲೆಗಳ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ಗಳ ನಚ್ಚಕೋಡಂಗೆ ನರಿಗಾನ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನ 2 ನಂಬರ್ದಲ್ಲೆಗಳ ಪದವು ಕಾನಕ ಫ್ಲೇವಿ ಡಿಸೋಜನ ಒಂಜನೇ ನಂಬರ್ದಲ್ಲೆಗಳ ಬೋಳ್ಯಾರ್ ತಾರಿಪ್ಪಾಡಿ ಕಾಂತಣ್ಣ ಸದಾಶಿವ ಪಂಡಾರ 2 ನಂಬರ್ದಲ್ಲೆಗಳ ನೆಟ್ಟಿಪರಪಾಡಿ ಸುರೇಶ್ ಕೋಟ್ಯಾನ್ 2 ನಂಬರ್ದಲ್ಲೆಗಳ ಅನಂತಾಡಿ ಬಾಕಿಲು ಗುತ್ತು ಹವ್ಯಾನ್ಸ್ ಗಿರಿಯಪ್ಪ ಪೂಜಾರಿಗಳ ನಚ್ಚಕೋಡಂಗೆ ನರಿಂಗನ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನ 1 ನಂಬರ್ದಲ್ಲೆಗಳ ಬೆಳ್ಮ ಕೆಳಗಿನ ಮನೆ ನಾಜೀರ್ ಸಾಹೇಬರೆಗಳ ವಾಮಂಜಿ ತಿರುವಲ್ ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ಗಳ ಕರಿಬೈಲು ಪ್ರಸನ್ನ ನಿಲಯ ರವೀಂದ್ರ ಶೆಟ್ಟರ್ನ 1 ನಂಬರ್ದಲ್ಲೆಗಳ ಕೊಳಕ್ಕೆ ನಡಿಬೆಟ್ಟು ವಿಜಯ್ ಸುಳ್ಳಿಸರೆಗಳ ಬೋಳ್ಯಾರ್ ಗುಂಡ್ಯಗುತ್ತು ಕೀರ್ತಿರಾಜ್ ಶೆಟ್ಟರ್ಗಳ ಬೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ಗಳ ಅಡಕಲಕಟ್ಟೆ ತುಪ್ಪೆ ತೇಜು ಪದ್ಮನಾಭ ಪೂಜಾರಿಗಳ ಎರ್ಮಾಳ್ ಪುಚ್ಚೊಟ್ಬಿಟ್ಟು ಬಾಲಚಂದ್ರ ಲೋಕಾಶ್ ಶೆಟ್ಟರ್ 1 ನಂಬರ್ದಲ್ಲೆಗಳ ಸುರುಬೈಲ್ ಖಂಡಿಕ ಫಾರೂಕ್ ಎರೆಗಳ ಮುಡಾರ್ ಮೈಲಟ್ಟು ವಿಶ್ರಾಂತ್ ವಿ ಕೋಟೆ ಅಂಡಗಳ ಸೌನಾಲ್ ಹಿರಿಯಾಜೆ ಜ್ಯೇಷ್ಠ ವಿನಯ್ ಚಂದ್ರ ಆಳ್ವೆನ 2 ನಂಬರ್ದಲ್ಲೆಗಳ ಗೋಲ್ತಮಜಲ ದೇವಶ್ಯ ಎಡ್ವಿನ್ ಮೋನಪ್ಪ ಪೂಜಾರಿಗಳ ಮಂಚುಗುತ್ತು ರವಿರಾಜ್ ಶೆಟ್ಟರ್ಗಳ ಅಡಕಲಕಟ್ಟೆ ಚಂದ್ರಾಸ್ ಕುಳ್ಳಾಳ್ರೆಗಳ ಮಂದರ್ ಜಶೀರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕನ 1 ನಂಬರ್ದಲ್ಲೆಗಳ ಪಜೀರು ಪಾಣಿಪಲ್ಲ ಪಾರಿಸೆರೆಗಳ ತರಪಾಡಿ ಕಾರಂತರಪಲ್ಲ ಚಂದ್ರಶೇಖರ್ ಪಕ್ಕಳೆರೆಗಳ ಎರ್ಮಾಳು ಪುಚ್ಚೊಟ್ಬಿಟ್ಟು ಬಾಲಚಂದ್ರ ಲೋಕಾಶ್ ಶೆಟ್ಟರ್ನ 2 ನಂಬರ್ದಲ್ಲೆಗಳ ತಲಪಾಡಿ ಪಂಜಾಳ ರಾಜೀವ ರವೀಂದ್ರ ಪಕ್ಕಳೆರ 1 ನಂಬರ್ದಲ್ಲೆಗಳ ಮಲಾರ್ ಪದವು ಎಂ ಪಿ ಆಸ್ಪಿ ಸಾಹೇಬರೆಗಳ ಮುಡಿಪು ಚಾವಡಿ ನವಾಜ್ ಸಾಹೇಬರ 1 ನಂಬರ್ದಲ್ಲೆಗಳ ಅಂಕರ್ ಜಾಲು ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟರ್ನ ಕಣಪಲ ಎದಿರ್ಲು ಲವಕಂಡ ಬರಂದಿಪ್ರ ಅಂಕರ್ ಜಾಲು ಶ್ರೀನಿವಾಸ ಬಿರ್ಮನ್ ಶೆಟ್ಟರ್ನ ಹಂಕರ್ ಜಾಲು ಮೋರ್ಲ ಪ್ರಣೀತ್ ಪ್ರವೀಶ್ ಗಿರೀಶ್ ವಾಳೆಯವರುಗಳ ಬಂಗಾಡಿ ಮಣ್ಣಗುಂಡಿ ಫ್ರೆಂಡ್ಸ್ ತಗ್ಲೇಗ್ಲೆ ಮಡಂತಾರು ಮಾಲಾಡಿ ಬರ್ನ ಹವ್ಯಾನ್ಸ್ ಸಂಬಂಧಪಟ್ಟ ಮಾತ್ರ ಅಂತಲೇ ಪ್ಲೀಸ್ ಜವಣೇರ್ ಪೂರ ಲಕ್ಕದ ಹಂಚಬೋಡು ಇದು ಎಂಕಲು ಬರಬೇಡ ನಿಕ್ಕಲೇ ಪೋನೆ ಬೊಲ್ಲಮಲ್ಲಿ ಅಣ್ಣ ಬಲಿ ಕೊಂಡಾಣ ತಕಲ ಬಲಿ ಬಲಿ ನೇರ ಬಗಲಿ ನೇರ ಬಗಲಿ ರೆಡ್ ಬಲ್ ತಕಲ. ಹಲೋ ಓ 7 ಗಂಟೆಗೆ ಅಜೆ 3:15 ಗಂಟೆಗೆ ಅಣ್ಣ 7 ಗಂಟೆಗೆ ಪತವನುಗ 7 ಗಂಟೆಗೆ ಕಣಪಲ ಇರು ಕರೆಕ್ಟ್ ಜೈದ ಇತ್ತ ಗಂಟೆ ತಾಡು 15 ಗಂಟೆ ಅನ್ವತ್ 3.5 ಗಂಟೆ ಸ್ಪರ್ಧೆ ಮುಗಿಯುತ್ತಿರತ್ತ ಅಂದು ಈತ ಗಮನ ಪಣತ ನನ್ನ ಏರ್ನ ಏತ್ ಪಾಸ್ ಬಾಕಿ ಉಂಡೋನು ಬೊಲ್ಲಂಬಳ್ಳಿ ತಕಲ್ನ ಕಡಿತ ಪಾಸ್ ಬಾಕಿ ತಕಲ್ನ ಪೂರ 4 4 ಪಾಸ್ ಆಂಡು ಆಣತ್ತ ಬೈಂದೂರು ಸಸಿ ತಕ್ಕನ 2 ಪಾಸ್ ಉಂಡು 2 ಸತಿ ಪೂರಿಯರು. ಹಲೋ ಓ ಅವು ಕತೆ ಕೇಂದ್ರ ಜಿನಮ್ಮ ನನ್ನ ರಡ್ಡು ಪಾಸ್ ದಾಖಲು ಒಂದು 5 ಮಿನಿಟ್ ಗಿಡ ಒಂದು ಅವಕಾಶ ಉಂಡು. ಇದನ್ನ ಪಾಸ್ ಇತ್ತಲ್ಲ ಗಿಡ ಎರಜ್ಜಿ ಅಂದು 5 ಮಿನಿಟ್. ರಾಯ್ ರಾಯ್ ದಾಖಲು ಉಳ್ಳಿ ರಕಲೊಂಜಿ ಪಾಸ್ ಮಾತ್ರ ಬಾಕಿ ಪುನಃ. ಒಂದು ಇಂಚಿನ ಬಂಡ ನಮ್ಮ ಐನು ಪದೇ ಪದೇ ಪಂತುಜ ನಿಜವಾಗ್ಲೂ ಇಂಚಿನ 3 ಗಂಟೆಗಳಲ್ಲಿ ಸ್ಪರ್ಧೆ ಮುಗಿಯೋಡು ನಮ್ಮ ಒಂದು ಕ್ರಮ ಇಪ್ಪುನು ಅಂದು. ಇನ್ನು ನಮ್ಮ ಪಣ್ಪುನ ದೋಸೆ ಆತನ ಒಂಚೂರು ಮತ್ತೆ 7 ಗಂಟೆ ಜೊತೆ 10 ಗಂಟೆ ಸ್ಪರ್ಧೆ ಮುಗಿಪೋಡು ನಮ್ಮ ಪಂತುಜ ನಮ್ಮ ತಪ್ಪು ಉಂಡಾಯ್ತು ಅಂದು. ಅಂಚಾದು ಒಂದು 5 ಮಿನಿಟ್ ದೊಲೆ ಆ ಪಾಸ್ ಬಾಕಿ ತನಕಲು ಗಿಡವು ಗಿಡವಡು ಒಂಜಂತೂ ಬಾರಿ ಸ್ಪಷ್ಟವಾದ ಕೊಡೆ ಮುರಾಣಿ ಕಂಬಳದ ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ಯ ಪರಮೇಶ್ವರ ಭಟ್ಟನ ಕಣಪ್ಪ ಇದೆಲ್ಲೂ ಬೋಳಂಬಳ್ಳಿ ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ಟನ ಕಣಪಲ ಅದೇ ಇರಲು. ಹಲೋ ಕಣಪಲ ಇರಲು ನಕಲಿಗೆ ಈ ವರ್ಷದ ನೀರು ಪಾಂಡ ಮಾತ್ರ ಬಹುಮಾನ ಪಂಡ್ಪೊಂಜಿ ತೀರ್ಮಾನ ಮಾತ್ರ ಜಿಲ್ಲಾ ಸಮಿತಿಯ ಇಂತ ಮಲ್ದಿರು ಅಂದು. ಅಂಡ ಕಣಪಲ ವಿಭಾಗದ ಸ್ಪರ್ಧೆ ಅವು ಕಂಬಳದ ಅನಿವಾರ್ಯ ಅತ್ತಂದಲ ಅದು ಪೊರ್ಲು ಅಂಚಾದಕ್ಲೆ ಕಾಲಿ ಕೈಟ್ ಕಡಪುರ ಬಲ್ಲಿನ ಪಂಡ್ಪುರ ದೃಷ್ಟಿಡು ನರಿಂಗಾನ ಕಂಬಳ ಸಮಿತಿಯ ವ್ಯವಸ್ಥಾಪಕ ಮಂಡಳಿ ಒಟ್ಟು ಮುರಣಿ ಪ್ರಶಾಂತ್ ಕಾಜೇರು ಗಿರೀಶ್ ಆಳ್ವೀರ್ ಪೂರ ನಮ್ಮ ಟಿ ವಿ ಕುಂತು ಪಡ್ತೀರಿ ನಮ್ಮ ಅಡೆ ಬತ್ತನಕಲಿ ನಮ್ಮ ಅಂಚನೆ ಕಡಪುಡ ಸಮಾಧಾನ ಕಡಪು ಕೊಡ್ತಾರೆ ಅಂಚನೆ ಕಾರ್ಯಕ್ರಮ ಮಲ್ಪುವ ಒಂದಂತೂ ಬಹಳ ಸ್ಪಷ್ಟವಾದ ನಮ್ಮ ತೆರೆಯ ನೋಡು. ಒಂದು ಸ್ಪರ್ಧೆಡು ಭಾಗವಹಿಸೋವನ ಇರಲು ಇನಿ ನರಿಂಗಾಣದ ಕಂಬಳಡು ಪ್ರತಿ ಇರ್ಲು ಜಪ್ಪನಗಲ ಒಂದು ಬಳ್ಳಿದ ಪದಕ ಪಾಡದು ವಿಶೇಷ ಗೌರವ ಕೊರ್ಪುವಂಥದ್ದು ಕಾರ್ಯಕ್ರಮ ಮಲ್ದೇರು. ನನ್ನೊಂಜಿ ಕಂಬಳ ಮಾದರಿ ಅವಡು ಹೊರತದು ಬತ್ತನ ಇರ್ಲು ನಕಲು ಸ್ಪರ್ಧೆಡು ಭಾಗವಹಿಸೋದು ದಾಲ ದಾಂತೆ ಪೋಯರ ಬಲ್ಲಿ ಪಂಡ್ಪುರೊಂಜಿ ಕಂಬಳ ಸಮಿತಿದ ಕೆಲವೊಂಜಿ ಮನೋಭಿಲಾಷೆ ಐನು ಈಡೇರಿಸೋನು ಅಲ್ಪ ನರಿಂಗಾಣ ಕಂಬಳದಕ್ಲೊಂಜಿ ಆದರ್ಶವಾದ ಮಲ್ತೊಂದುಲ್ಲೇರು. ನಾನು ದುಮ್ಮದ ಕಂಬಳದಕ್ಲೆಲ್ಲ ಒಂದು ಈ ಕಂಬಳದ ಒಂದು ಸಂದೇಶದ ಆದ ಕೊರ್ಪಿನ ಪಂಡ ಆ ಸ್ಪರ್ಧೆ ನೀರು ಪಾಡುವ ರಜ್ಜರ ಗೊತ್ತುಜಿ ಅಂದು ನಾವು ನೀರು ತೂತು ಬಹುಮಾನ ಕೊರ್ಪಂಚನ ಕಾರ್ಯಕ್ರಮ ಮಲ್ತ ಅಂತ ಐಟ್ಲ ತೃಪ್ತಿ ಉಂಡು ಪಂಡ್ಪುರಕ್ಕೆ ಬಹುಮಾನ ನೀರು ಪಾಡದೆ ಕೊಡಲ್ಲ ಪಡ್ಬ ತೀರ್ಮಾನ ಬರ್ತೀನಿ. ಆಂಡ ಇಲ್ಲ ಜೋಕು ತಪ್ಪು ಮಲ್ಕೊಂಡು ಪಂಡ್ರೆ ಐಕ್ಲೆ ನಿಂಚ ಸಮಾಧಾನ ಮಲ್ಕೋಣ ಒಂದು ಸ್ಪರ್ಧೆ ಪಾಲ್ಪಡೋದು ಪುನಃ ಎಲ್ಲ ನಕಲಿಗೆ ಒಂದು ಗೌರವ ಈ ಕೂಟ ಹೊಡುದು ಅಗಪ್ಪೋಡು ಪಂಪಿನ ದೃಷ್ಟಿಕೋನ ದೀವೊಂದು. ನನ್ನ ದುಂಬದ ಕಂಬಳದ ಕುಲ್ಲ ಕಣಪಲ ವಿಭಾಗ ನೀರು ಪಾಡುವ ರಜ್ಜೆ ಗೊತ್ತು ಪಾಂಡ ಖುಷಿ ಆದರೆ ಕೋಲು ನಿಶಾನಿಗೆ ನೀರು ಪಾಡಲ್ಲ ಖುಷಿ ಅಣ್ಣ ಮಾತೆ ಇರಲು ಪಾಡಲ್ಲ ಬಹುಮಾನ ಆತೆ ಕೊರಡತಿ ನಮ್ಮ ಕಾಕದಿರಿ ಏತು ಪಾಡ್ದನ ಆತ ಕೊರೋಡಿ ಕೊರೋಡಿ ಆಂಡಲ ಪಾಡ್ದಿರ್ಲಾಕಲೆ ಅಂಚನೆ ಕಡಪಡ ವಿಶೇಷ ಅವರು ಗೌರವ ಮಲ್ಪಡ ಪಡ್ಪುರ ತೀರ್ಮಾನ ನರಿಂಗಾನ ಕಂಬಳದಕ್ಕಲು ಮಲ್ದಿರು. ನಾನು ಏನು ಬಾಕಿ ವರಿದರಕಲು ಇವೇ ಕೂಡಲೇ ಬಿಡೋಡಂತ ಬೊಕ್ಕ ಸ್ಪರ್ಧೆಗೆ ಅವಕಾಶ ಇಜ್ಜಿ. ಇತ್ತೆ ನಾಯರ್ದ ಮಲ್ಲ ವಿಭಾಗದ ಸಾಲು ಮರಳು ಕೆಳಗಡೆ ಮನೆ ಕೃತ್ಯ ಸಣ್ಣ ಪೂಜಾರನ ಒಂದೇ ನಂಬರ್ದಲ್ಲಿ ಕುಶ ಕರೆಕ್ಟ್ ಕೊಂಡಾನ ನಡುಕು ಮೇರು ಸೋಮನಾಥ ಪ್ರಸನ್ನ ಗುರು ಅಮಿತಾಂಸರ ನೆರಳು ಕರೆಕ್ಟ್. ಪ್ರಕಾಶರೇ ಓ ಯಾಕಡೆ ವರಿದಿನ ಇತ್ತು ಮುಂದುವರಿದ ಭಾಗ ಪಲ್ಲೆ ಮಣಂತ್ಯಾರ ಮಾಲಾಟ ಬರೋಣ ಹವ್ಯಂ ದಿನೇಶ್ ಶೆಟ್ಟರ್ಗಳ ಸವಣೂರು ನಾಲ್ಗುತ್ತು ವಿಜಯ್ ಜಗನ್ನಾಥ್ ಪೂಜಾರಿಗಳೇ ನಾರಾಯಣ ನಡಿಗುತ್ತು ವೃದ್ಧಿ ವೇಣುಗೋಪಾಲ್ ನಾಯಕರ ಪರಂಗಿ ಬೆಳಗ್ಗೆ ಇದೇ ಬಿಟ್ಟು ಧನುಷ ಧರ್ಮಣ್ಣ ಮಡಿವಾಳರುಗಳೇ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳರುಗಳ ಪದವು ಕನಕ ಫ್ಲೇವಿ ಡಿಸೋಜನ ರನ್ ನಂಬರ್ದಲ್ಲಿಗಳೇ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂದ್ರೆ ಒಂದನೇ ನಂಬರ್ದಲ್ಲಿಗಳ ಕೋಲ್ನಾಡು ಪಿಲ್ಲಾಡ್ಕ ಸುಶಾಂತ್ ಗೌಡರುಗಳೇ ಉಲೆಪಾಡಿ ಪುಲ್ಲೋಡ್ ಬಿಡು ಉದಯ್ ಶೆಟ್ಟರ್ಗಳ ಪಜೀರು ಪಾಣಿಲ ಪುಲ್ಲ ಪಾರಿಸರ ರನ್ ನಂಬರ್ದಲ್ಲಿಗಳೇ ಮರುಡು ಕೇಳಿಗಿರಿ ಮನೆ ತಗಲು ಕುಶ ಕರೆಕ್ಟ್ ಕೊಂಡಾಡದಲ್ಲ ಕರೆಕ್ಟ್ ಅಂದು ಕುಶ ಕರೆಕ್ಟ್ ಮರುಳು ಕೇಳಿಂಗ ಮನೆ ತಗಲಲ್ಲ ಕರೆಕ್ಟ್ ಕೊಂಡಾಣ ನಡುಕು ಮರದಗಲೆ ಕುಶ ಕರೆತ್ತ ಕುಶ ಕರೆತ್ತ ಕುಶ ಕರೆಟ್ ಬರ್ತನ ಮರೋಡಿ ಕೆಳಗಣ್ಮನೆ ಕೃತೇಶ ಅನ್ಯ ಪೂಜಾರಣ ಒಂದನೇ ನಂಬರ್ದಲ್ಲೂ 12 10 14 57 ಪರಂಗಿಪೇಟೆ ಗರಡಿಮನೆ ಸೌಮಯ್ಯ ಸೇಗ್ಡರ್ಗಳ ಕುದ್ರಿಪಾದ ಭಂಡಾರಮನೆ ಪ್ರೇಮ ಶೀನಗುರಿ ಕಾರ್ಯಗಳ ಅಮ್ಮೆಂಬಳ ನಟ್ಟಿಲೋ ವಸಂತ ಕರಕೇರುಲ ಹಳೆಯಂಗಡಿ ಕೊಪ್ಪಳ ನಂದು ಗೋಕುಲ ಕೃತಿ ಕೃಷ್ಣ ಪೂಜಾರುಲ ನಾವೇರ್ದು ಎಲ್ಲಿ ವಿಭಾಗದಲ್ಲಿ ನಿಜ ಮಾಡಾಗ್ಲಿ ಕರೆ ನಿರ್ಣಯ ಮಲ್ಪ ಈ ತಾರೀಕು ಬರ್ಪಾರ. ಹಲೋ ರಡ್ಡು ಜೊತೆ ಕಣ್ಣಪ್ಪಲ್ಲ ಇರಲು ಬಾಕಿ ಉಳ್ಳತ್ತ ನಾನು ಉಳ್ಳೇರು ಉಳ್ಳೇರು ಇತ ಲವ ಕರೆಕ್ಟ್ ರಾಯ ಸೀತಾಳದ ಉಳ್ಳೇರು. ಕುಶ ಕರೆಕ್ಟ್ ಬಲ್ಲಂಬಲ್ಲಿ ಮಗಳು ಬೈಂದೂರು ಶಶಿ ತೊಂದಾಕಲು ಅವರ ರಪ್ಪಕ್ಕ ಹಾಕ್ಲೇನು ಬುಡ್ಪಾವಡು they ಮೂಜರೆ ಗಂಟೆಡು ಸ್ಪರ್ಧೆ ಮುಗಿಯೋಡು ಒಂದು ಮನೆ ಗಂಟು ಮಲ್ದಿನಿ ಮಿತ್ತದ ಕಂಪ್ಲೇಂಟ್ಲ ಪ್ರತಿ ಕಂಪ್ಲೇಂಟ್ಲ ಇನ್ನು ಪಂಡ್ರೆ ಜೋರಿ ಎರು ಜತ್ತನ ಟೈಮ್ ಹೊಡೆದು ಮೂಜರೆ ಗಂಟೆದ ಉಲೈ ಕಣ್ಣಪ್ಪಲ ಸ್ಪರ್ಧೆ ಮುಗಿಯೋಡು. ಅಂದು ಇತ್ತೆ ತಯಾರು ಶಾಸಕರ ಆಪ್ತ ಸಹಕಾರದಿಂದ ಲಿಬ್ಸತ್ರವರು ಓ ಜಯಕೃಷ್ಣ ಓ ಓ ಓ ಕಣಪಲ ಕರೆಕ್ಟ್ ಉಳ್ಳೇರ ಒಳ್ಳೆ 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 ಒಳ್ಳೆ. ವಿಜಯ್ ಜಯಕೃಷ್ಣ ಭವಿತ್ ಲಿಬ್ಸತ್ ದಯವಿಟ್ಟು ತಾವುಗಳು ವೇದಿಕೆ ಬರಬೇಕು. ಹಲೋ ಓ ಎರ್ಮಾಳ್ ರೋಹಿತ ಗಡ್ರಿ ಎರ್ಲು ಎಕಾಡು ಕರೆಕ್ ಜೈದ ಆ ರೀತಿ ಬತ್ತಿನಿಗೆ ಎಂಕ್ ದಾದ ಮಾತಾ ಇರ್ಲಿ ಯಜಮಾನರಾಗಲೆಲ್ಲ ಪ್ರತ್ಯೇಕವಾದ ಸ್ವಾಗತ ಮಲ್ಪಿರೆ ಜೊಟ್ಟಿಗೆ ಸ್ವಾಗತ ಮಲ್ಪುವ. ಯಾನ್ ರೋಹಿತ ಗಡ್ರಿ ವಿಶೇಷವಾದ ಸ್ವಾಗತ ಮಲ್ಪುಂದ ಏನ್ ಪಂಡ ಎರ್ಮಾಳ್ ಒಂಜಿ ಪೊಸತ್ತು ಕರೆ ಅದು ಕಂಬಳ ಆವೊಂದುಂಡು ಅಂದು ಫೆಬ್ರವರಿ 27 ಮುಗ ಎರ್ಮಾಳದ ಕಂಬಳ ಕಟ್ಪಾಡಿದ ಕಂಬಳನು ಒಂದು ಕಾಲಡು ಸಾಂಪ್ರದಾಯಿಕ ಕಂಬಳನು ವಿಶೇಷವಾದ ಸ್ವರ್ಗೀಯ ಚಿತ್ತರಂಜನ ಹೆಗ್ಗರ್ನ ಪುದರ್ಡು ಅವನೊಂದು ಬಹುಮಾನ ಭವನ್ ಬಹುಮಾನ ಕೊರದು ಆ ಕಂಬಳನ್ನು ಸಂಘಟನೆ ಮಾಡ್ತಾರ ರೋಹಿತ ಗಡ್ರು. ಇನಿ ಅಲ್ಪದ ಸಮಸ್ಯೆಯನ್ನು ಬಕ್ಕೊಂದು ಅವನಂತ ಅಗತ್ಯ ಇಜ್ಜಿ ಅಂಡ ಎರ್ಮಾಳ್ದೊಂಜಿ ಹೊಸ ಜಾಗೆಡ್ ಕರೆ ಕಟ್ತದೆ ಹೊಸ ಕರೆ ಮಲ್ತದೆ ಇಟ್ಲ ಬಾರಿ ಯಾನ್ ಪುಗರುದಾಯಕೆಂಡ ಎರ್ಮಾಳಿಗೆ ಸಂಬಂಧಪಟ್ಟ ಆ ಗ್ರಾಮದಕ್ಕಲು ಅತ್ತಂದೆ ಬೇತೆಕುಲು ಅಡಿ ದೇಣಿಗೆ ಬಕ್ಕೊಂದು ಕೂಡ ಕೊರ್ರೆಜ್ಜಿ ಅವಳು ಕರೆ ನಿರ್ಮಾಣ ಮಲ್ಪೇರ್ನ ಬಕ್ಕೊಂದು ಕೂಡ ದಾದ ಇತ್ತನಲ್ಲ ಆ ಎರ್ಮಾಳಿಗೆ ಸಂಬಂಧಪಟ್ಟನಕ್ಕಲು ಮಾತ್ರ ಸೇರೊಂದು ಆ ಕಮಲ ಕರೆ ಮಲ್ದೇರು ಕಮಲ ಸಂಘಟನೆ ಮಲ್ದೇರು ಐತ ಬೋಡ್ತಿನ ಎಂಚೆಂಚಿನ ಖರ್ಚು ಮಾತ್ರ ಉಂಡು ಆ ಎರ್ಮಾಳ ಗ್ರಾಮಕ್ಕೆ ಸಂಬಂಧಪಟ್ಟನಕ್ಕಲು ಮಾತ್ರ ಮಲ್ತೊಂದುಲ್ಲೇರು. ನೇನ್ ದಾಯ ಇತ್ತು ಪ್ರಾಮುಖ್ಯವಾದ ಪಂಡ ಪಂಡ ಆ ಗ್ರಾಮದ ಸ್ವಾಭಿಮಾನ ಗೊರ ನಮ್ಮ ಇತ್ತನಕ್ಕಲು ಮಾತ್ರ ಅವರು ಚಪ್ಪಾಳೆ ಕೊರಡು ಕೊರಡಿ ಏತು ಜನಕ್ಕೂ ರಡ್ಡು ರಡ್ಡು ಕೈ ಉಂಡು ಚಪ್ಪಾಳೆ ಏರ್ಲ ಬೊಟ್ಟು ಜರತ್ತು ನಿಕ್ಲಿಗೆ ಸ್ವಾಭಿಮಾನನೇ ಇಜ್ಜಪ್ಪಗ ದಾಯ ಚಪ್ಪಾಳೆ ಒಂಜಿ ನಿಕುಲ್ಲ ಪೊಕಾಡೆ ಕುಲ್ಲೊಂದು ಅಲ್ಪ ಪಮ್ಮರ್ ಬೇಕು ಅವರ ಚಪ್ಪಾಳೆ ಪಟ್ಟವರು ಸಮಾಧಾನ ಪಡತ್ತ ಅಂದು ಐದುಲ ಆ ಗ್ರಾಮದ ಸ್ವಾಭಿಮಾನ ಐತು ಆ ಊರುಡು ಪುಟ್ಟದಿನಕುಲು ಮಾತ ಮಲ್ಲ ಮಲ್ಲ ಉದ್ದಿಮೆ ಮಲ್ತೊಂದು ಇಪ್ಪುನಕುಲು ಅಕುಲು ಮಾತ ಸೇರೊಂದೊಂಜಿ ಹೊಸ ಕರೆ ಕಟ್ತದೆ ಕಂಬಳ ಸಂಘಟನೆ ಆ ಒಂದು ಉಂಡು ಅಂಚಾದ ರೋಹಿತ ಹೆಗ್ಗಡ್ರೆ ಇಂದಿನ ಸಭಾಧ್ಯಕ್ಷರು ಹಾಗೆ ಶಾಸಕರಾಗಿರುವಂತಹ ಫರೀದ್ರವರ ಕಾಲಘಟ್ಟದಲ್ಲಿ ಸಹ ಆಪ್ತ ಸಹಾಯಕರಾಗಿ ದುಡಿದವರು ನಮ್ಮ ವಿಜಯ್ ಅವರು. ಇತ್ತೀಚೆಗಷ್ಟೇ ಹೂವಕ್ಕಲ್ನಲ್ಲಿ ಬಾಳೆಪುಣಿ ಕ್ರೀಡಾಂಗಣದಲ್ಲಿ ಹಲೋ ಅಂಚ ಪೊಸ ಕರೆ ಕಡ್ತದೆ ಕಮಲ ಮಲ್ಪನ ರೋಹಿತ ಹೆಗ್ಗಡ್ರೆ ನಿಕಲ್ನ ಮಾತಿರಲ್ಲ ಪರವಾದ ಗೌರವಾದ ಪೂರ್ವಕ ಸ್ವಾಗತ ಮಾಡ್ತಾ ಇದ್ದೇವೆ. ಕರೆಕ್ಟ್ ಏರುಳ್ಳೇರು ಕಣಪಲ ದಾಖಲೆ ಅಣ್ಣ ನಾಯರ್ದ ಮಲೆ ಬೆರ್ತ ಸಾಲ ದಾಖಲೆ ಕೌಡೂರು ದಾಖಲೆ ಒಳ್ಳೇರು ಜೈತುಲ್ನಾಡು ಪುಣಿಕೆದಾರಿ ದಾಖಲೆ ಬರಡು ಅವು ಲಕ್ಕಿಡಿ ಬಿಡ್ರ. ವಿಜಯ್ ಅವರು ಮೂಲು ರತ್ನಾಕರ್ನ ಕಾರ್ ನಗುಮುಖದ ವ್ಯಕ್ತಿತ್ವ, ಕೆಲಸವನ್ನ ಬಹಳ ಕೋಪದಲ್ಲಿ ಹೋದ್ರು ನಗುಮುಖದ ಸ್ವಭಾವವೇ ಅವರನ್ನ ನಿಲ್ಲಿಸಿದೆ. ಯಾವ ಕೆಲಸವೂ ಆಗುವುದಿಲ್ಲ ಅಂತ ಹೇಳುವುದಿಲ್ಲ, ತಣ್ಣಗೆ ಸಂತೋಷದಿಂದ ಬಂದವರ ಮನಸ್ಸು ಬೇಕಾದಂತಹ ಸೇವೆಯನ್ನು ಮಾಡುವಂತಹ ಧೀಮಂತ ವ್ಯಕ್ತಿತ್ವದ ನಮ್ಮ ವಿಜಯ್ ಅವರಿಗೆ ಇದೀಗ ನರಿಂಗಾನ ಕಂಬಳ ಸಮಿತಿ ವತಿಯಿಂದ ಗೌರವ ಅಭಿನಂದನೆ. ಅಣ್ಣ ಪಿಂಕಿ ದಾಖಲು ಮುಲ್ಪ ರೆಫ್ರಿ ಸ್ಟ್ಯಾಂಡ್ ಲೈಟ್ ತೆಗೆದು ಹೊರ ಬರುಡಿದೆ ಅಣ್ಣ ಕಣಪಳ ದಾಖಲೆ ತಡಾನ್ ತಡಾನ್. ಹಲೋ ಓ ರಾಯ್ ಸಿತ್ತಲಾಗರೆ ರೂಪ ರಾಜೇಶ್ ಶೆಟ್ಟನ ಕಣಪಳ ಇದೆರಲು ರಾಯ್ ಘನವತ್ತ ವ್ಯಕ್ತಿತ್ವ ರಾಯ್ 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 ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟರ ಕಣಪಲ ಇದ್ದರು. ಶ್ರೀ ಕ್ಷೇತ್ರ ಕಾನತ್ತೂರು ಕ್ಷೇತ್ರದ ಸಂಬಂಧಪಟ್ಟವರು, ಜವಾಬ್ದಾರಿತ ಸ್ಥಾನದಲ್ಲಿರುವವರು, ಶಾಸಕರ ಬೆಂಗಳೂರು ಆಪ್ತ ಸಹಾಯಕರಲ್ಲೊಬ್ಬರು ಸುದೀರ್ಘ ಕಾಲದಿಂದ ಸೇವೆ ಸಲ್ಲಿಸ್ತಾ ಬಂದಿದ್ದಾರೆ. ಸಭಾಧ್ಯಕ್ಷರಿಗೆ ಆಪ್ತ ಸಮಿತಿ ವತಿಯಿಂದ ಇದೀಗ ಅವರಿಗೆ ಸನ್ಮಾನ ಕಾರ್ಯಕ್ರಮ. ಕೌಡೂರು ಬಿಡ್ದಾಕ್ಲೆ ಕರೆಕ್ಟ್ ಉಳ್ಳೇರು ಕರೆ ತೊಲೆ ಬಲೆ. ವೇದಿಕೆ ಭವಿತ ಆಯ್ತಾ ಬೇರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ನ ಮುಜೆ ನಂಬರ್ದೆಲ್ಲ ಈರಾ ಯುವಕ ಮಂಡಲದಕ್ಕಲ್ಲ ಬಿಲ್ಲಾರ ಕೊಂಟುಪಣಿ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ನ ನೆಲೆಗಳ ಬೋಳದ ಗೊತ್ತು ಸತೀಶ್ ಶೆಟ್ನ ರಡ್ನೇ ನಂಬರ್ದೆಲೆಗಳ ಆಯ್ತಾ ಬಿರಿಕ್ ಬಲ್ಲದ ಎಲ್ಲಿ ವಿಭಾಗದ ಸಾಲ್ ದಾಖಲೆ ತಯಾರಾದ ಬರಡು ಸಹಕಾರ ಕೊರೋಡಿ ಕಣಪಾಳೆ ದಕ್ಕಲ ಕದ್ದಾನೆ ಸಭಾಧ್ಯಕ್ಷರ ಆಪ್ತ ಸಹಾಯಕರಾಗಿ ಕಳೆದ 5 ವರ್ಷಗಳ ಬೈಂದೂರು ಶಶಿ ಇತ್ತಲು ವೆಂಕಟ ಪೂಜಾರಿನ ಕಣಪಾಳ್ಯದಲ್ಲೂ ಬೈಂದೂರು ಶಶಿ ಇತ್ತಲು ಬೈಂದೂರು ಶಶಿ ಇತ್ತಲು ಸಂಕೋಚ ಪಡುವಂತ ವ್ಯಕ್ತಿತ್ವ ಎಲ್ಲೂ ಕೂಡ ಅವರು ಬೈಂದೂರು ಶಶಿ ಇತ್ತಲು ವೆಂಕಟ ಪೂಜಾರಿ ಅವರ ಇಲ್ಲಿ ಕನಹಲಗೆ ಕೋಣಗಳು. ಬಂಧುಗಳೇ, ಎಳೆಯ ವಯಸ್ಸಿನಲ್ಲಿ 5 ವರ್ಷದ ಮಗು ಇರುವಾಗಲೇ ಈ ಪವಿತ್ರವರು ತೊಕೊಟಿನ ಮುದ್ದುಕೃಷ್ಣ ಸ್ಪರ್ಧೆಯ ಎಲ್ಲ ವಿಚಾರದಲ್ಲಿ ಆಟ ಆಡುತ್ತಾ ಬಂದವರು. ಈಗ ಅದರ ಕಳಪಳ ಸ್ಪರ್ಧೆ ಆಣತ್ತ? ಕಳೆದ ಕೆಲವು ವರ್ಷ ಸೇವೆ ಸಲ್ಲಿಸ್ತಾ ಬಂದಿದ್ದಾರೆ. ಅಣ್ಣ ಅಲ್ಪ ನಿಶಾಂತ್ ಅಲ್ಪ ಕುಲ್ದಿನ ಹಾಕ್ಲು. ಸೇವೆಯನ್ನು ನೀಡಿದ ಫಲ ಇಡೆಗೆ ಬರಬಂದು ಜೋಲ್ಪಾಡಲ ಮೂಲೆ ಹಾರೈಸ್ತಾ ಇದ್ದೀನಿ. ನಿಖಿಲ ಉಪಕಾರ ಹಲೋ ರಾಜನ್ ಓ ಓ ಓ ಒಂಜಿ ಒಂಜಿ ಪಾಲ್ ದಕ್ಕಲ ಒಂಜಿ ಪಾಸ್ ಉಂಡವು ಎಕಡೆ ಬೂರ್ದು ನಿತ್ತ ಬೈಂದೂರು ದಕ್ಕಲು ಬಾಕಿ ದಕ್ಕಲ ಪೂರ ಪಾಸ್ ಆಂಡ್ ಬೈಂದೂರು ದಕ್ಕಲ ಒಂಜಿ ಪಾಸ್ ಉಂಡು ನಾನ ಪೊಡ್ಚಿ ಒಂಜಿ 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 ಮಾತ್ರ ಅವ ಆಪುಜವು ಸಾಗರ್ ಲಿಪ್ಸ್ ಹತ್ರ ದಯವಿಟ್ಟು ವೇದಿಕೆ ಬರಬೇಕು. ಮತ್ತೆರ ನಿಮ್ಮ ಇಜ್ಜಿ, ಬತ್ತಿ, ಆಗಲಿ ತಗಡೆ ಒಂದು ಬತ್ತನಾತ್ರಿ ಅಂದು ಕೂಡ ಒಂಜಿ ಪಾಸ್ ನನ್ನ ಪೊಡ್ಚವು ಬಿಟ್ಟು ಹೋಗಿ. 10 ಗಂಟೆ 11 ಗಂಟೆ ಕರೆಂಟ್ ಕೂಡ ಪಾಸ್ ಉಂಡು ಬಂಡ ಈಗ ಅರ್ಥ ಒಂದು ಓರ ಸ್ಪರ್ಧೆ 3.5 ಗಂಟೆಗೆ ಮುಗಿಯೋಣ ಪಂಪನ ಅಕ್ಕಲನೇ ಆಗರ ಐತಿ ನಮ್ಮ ಪಂತಿನ ಹತ್ತು ಎಂಕಲ್ನ ಇರು ಜೊತೆ ಮಗ 3 ಗಂಟೆ ಒಂದು ಆಂಡಲ ಅರ್ಧ ಗಂಟೆ ಸಮಸ್ಯೆಗೆ 3.5 ಗಂಟೆ ಮಲ್ದ ಇನ್ನು 4 ಗಂಟೆ ಕರೆಂಟ್ ಕೂಡ ಒಂಜಿ ಪಾಸ್ 4 ಗಂಟೆ ಇಡು ಒಂಜಿ 4-5 ಸತಿ ಗಿಡ ಪೂಜ ಒಂದೇ ಬೊಕ್ಕ ಕೂಡ ಸ್ಪರ ನನ್ನ ದಯದೀದು ಬೇಜಾರು ಮಲ್ಪೊಡ್ಚಿ ನಾನು ಇಜ್ಜಿ ನಾನು ಇಜ್ಜಿ ಬಿಡ್ಚಿ ಪಾಸ್ ಇತ್ತನಲ್ಲ ಇಜ್ಜಿ ಅಣ್ಣ ಯಶವಂತ್ ಕಟ್ಪಾಡಿ ಇರ್ತಾರ ಬರಡು ರಮೇಶ್ ಶೆಟ್ಟಿ ಬೋಳಿಯರವರ ತಮ್ಮ ಕೌಡೂರು ಬೇಡ ತುಷಾರ ಮಾರಪ್ಪ ಭಂಡಾರನ ಒಂಜನ ನಂಬರ್ದರುಳ್ಳ ಕರೆಕ್ಟ್ ಜೈತುಲ್ ನಾಡಕಕ್ಕೆ ಬದ ಪುಣಕಿದಾಡಿ ಶಶಿಕಲಾ ವಿಠಲ್ ಭಂಡಾರನೆಲ್ಲ ಕುಶ ಕರೆಕ್ಟ್ ಮಿತ್ತ ಚಾವಡಿದಂಚೆ ಬರೋಡು ಸುಂದರ ಪೂಜಾರಿ ಆಯ್ತಾ ಬೆಳಿಗ್ಗೆ ಬೋಳದ ಗೊತ್ತು ಸತೀಶ್ ಶೆಟ್ನ ಮುಜಿನ ನಂಬರ್ದಲ್ಲಿಗಳ ಹಿರ ಯುವಕ ಮಂಡಲದ ಕಳ ಬರಡು ಬಲೆ ಗಂತಲ ಬಲೆ ಹಲೋ ಓ ಕ್ಯಾಂಟೀನ್ ದಲ್ಪ ಏರ ಒಂತೆ ದುಡ್ಡು ಕಳೆಯೊಂದರಿಗೆ ಏರ್ಲ ದುಡ್ಡು ಒಂದು ಗೊತ್ತಿಜಿ ನನಗೆ ಒಂದು ದಾಯ ಪಣೊಂದುಲ್ಲ ಮಂಡ ಏರ್ಲ ಅಂಚ ಕೇಂದ್ರಗೆ ಆಪುಜಿ ಅಂದು ನಿಜವಾದ ದುಡ್ಡು ಕಳೆಯೊಂದು ನಕಲು ಇತ್ತರಡ ಬಾರಿ ಮಲ್ಲ ದುಡ್ಡತ್ತು ಎಲ್ಲಿಯ ದುಡ್ಡು ಅಣ್ಣ ಪ್ರಾಮಾಣಿಕವಾದ ಐನು ಪಂಡದು ಐನು ಒಟ್ಟಾರೆ ಕ್ಯಾಂಟೀನ್ ದಕ್ಕಲು ಕೊರ್ರೆ ಬರಲಿ ಅಂದಂದು ಅವು ನಿಘಂಟ ಆವಡು ಏತದ ಏತಿತ್ತು ದಾನಕತೆಯಿಂದ ಆವಡು ಒಂದು ಲೆಕ್ಕಾಚಾರ ಕ್ಲೀನ್ ಬೋರ್ಡು ಒಂದು ವೇಳೆ ಸುಳ್ಳು ಬಣ್ಣದ ಕೊನೆ ಇರಂದ ನಿಕುಲು ಹಾಳಾದ ಮಣ್ಣು ತಿಂದಿರ್ದು ಪೋಲೆ ನಿಕುಲು ಮೈಕಡ ಅಂತ ಪಡ್ಪುಜ ಒಂದು ಅತ್ತ ಏನೆಲ್ಲ ಹಾಳಾಗಿರ ಪಡ್ರೆ ನಮ್ಮ ಜನಕುಲ ಹತ್ತು ಆ ಮಂಜತ್ ಏರಿಲ್ಲ ಇರುತ್ತಗ್ಲೇ ಬರ್ತದೆ ಬೇತೆ ಇಲ್ಲ ಬಾರಿ ಅಣ್ಣ ದಯಮಂತದ ಈ ಕುಸೋಗದ ಜಾಗೆ ಉಂಟು ದಯಮಂತ ನೆಟ್ಟೆ ಬಲಿ ಇಂಚಿನ ಬಲಿ ಅವ್ರು ಬೇಲಿ ಆ ಬೇಲಿ ಕಟ್ಟಬಾರ್ದು. ನೇರ ಬಗರ್ಲಿ ಏತ್ ಬರ್ತಾಂಡಿ ಅವರೇ ದಯವಿಟ್ಟು ಅವಳು ಎಲ್ ಇ ಡಿ ಸ್ಕ್ರೀನ್ ದವಳಿತ್ತಿನ ಬೇಲಿ ಇದ್ದಿಪ್ಪಲು ಯಾಕಂದ್ರೆ ಪೂರ ಎಲ್ಲ ಪಾಪ ಬ್ಲಾಕ್ ಆತೇರು ಅಜ್ಜ ಬಂಡದ ದಯವಿಟ್ಟು ಬೋಳ್ದ ಗುತ್ತಕ್ಲು ಬರ್ತಾರಾ? ಸೇರುಡ್ಚಿ. ಬೋಳದ ಗುತ್ತು ಸಿ ಇರ ಬೆಲ್ಲಾರ ಕೊಂಟುಪಣಿ ಗುತ್ತು ಬೋಳದ ಗುತ್ತು ಬಿ ಬೇಲಿ ಓಪನ್ ಮಾಡೋದು ಬೇಡಂತೆ. ನಾಯರ್ದ ಮಲೆಲ್ಲ ಸಾಲದ ಬೇಕ ಬಲ್ಲದ ಎಲ್ಲಿ ವಿಭಾಗದ ಸಾಲನ್ನ ಬಲ್ಲದ ಎಲ್ಲಿ ವಿಭಾಗದ ಸಾಲದ ಯಜಮಾನ ಗಮನಿಸಲೆ ನಾಯರ್ದ ಮಲ್ಲ ವಿಭಾಗದ ರಡ್ಡು ಸಾಲು ಮಾತ್ರ ಬಾಕಿಪ್ಪಣ ಆಯ್ತಾ ಬೇರಿಕ್ ಬಲ್ಲದ ಎಲ್ಲಿ ವಿಭಾಗದ ಸಾಲು ಅಂಬಲ ಮಗರ ಕೊಟ್ರ ಗೊತ್ತು ಅಗಣ್ಯ ನಿಖಿಲ್ ಕೊಟ್ಟಾರನ ಒಂಜನೇ ನಂಬರ್ದಲ್ಲಿಗಲ ಕಡಂಬಾರು ಹುಸೇನ್ರೆಗಲ ಬಿಲುವಾಯ್ ಪೇರೋಡು ಪುತ್ತಿಕ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಎರಡನೇ ನಂಬರ್ದಲ್ಲಿಗಲ ಪಾವೂರು ಕೊಪ್ಪಲ ನಾರಾಯಣ್ ಪೂಜಾರಿಗಳ ಅಂಬಲ ಮಗರ ಕೊಟ್ರ ಗೊತ್ತು ಅಗಣ್ಯ ನಿಖಿಲ್ ಕೊಟ್ಟಾರನ ಎರಡನೇ ನಂಬರ್ದಲ್ಲಿಗಲ ಪಾವೂರು ನೆಕ್ಕಲ ವಿಜಯ ದಯಾನಂದ ಪೂಜಾರನ ಒಂದನೇ ನಂಬರ್ದಲ್ಲಿಗಲ ಮಿಯರ್ ಮಂಜಮನೆ ಆನಂದ ಶೆಟ್ಟೆಗಳ ಬೋಲಿಯಾರ್ ಪಯ್ಯ ನರ್ಮದ ಉಮೇಶ್ ಶೆಟ್ಟೆಗಳ ಕಡ್ಪಾಡಿ ಅಚ್ಚಡ ಆರ್ ವಿ ಶಿವಪ್ರಸಾದ್ ಶೆಟ್ಟೆಗಳ ದೇಲಂಪಾಡಿ ಮಯ್ಯಾಳ ಉಮೇಶ್ವರನೆಗಳ ನಚ್ಚಕೊಡಂಗಿ ನರಿಂಗಾಣ ಶ್ರೀ ದುರ್ಗಾ ಶಕ್ತಿ ನಮ್ಮ ಜವನೇರಿಗಳ ಪಾವೂರು ನೆಕ್ಕಲ ವಿಜಯ ದಯಾನಂದ ಪೂಜಾರನ ಎರಡನೇ ನಂಬರ್ದಲ್ಲಿಗಳ ಮೂಡುಬಿದ್ದ ತಾಕೊಡೆ ರಾಮ್ ಬೈಲು ವಿಪ್ರೆಡ್ಡಿ ಕುನ್ನೆರಿಗಳ ನೆಕ್ಕಿಲಾಡಿ ದರ್ಕಾಸು ಯುವ ಬಾಂಧವರಿಗಳ ಮೂಡುಬಿದ್ರೆ ಮರಿಯಾಡಿ ಯುವ ಬಾಂಧವರಿಗಳ ಬಲ್ಕುಂಜ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿಗಳ ಬರ್ಬಾರೇ. ಬೋಲಿಯಾರ್ ಗುಂಡದ ಗೊತ್ತು ಕುಶಾನ್ ಕೌಶಿಕ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿಗ ತಲಪಾಡಿ ಪಂಜಳ ಜಯಂತಿ ರಕ್ಷಿತ್ ಪಕಲರಿಗಳ ಬೋಲಿಯಾರ್ ಗುಂಡದ ಗೊತ್ತು ಕುಶಾನ್ ಕೌಶಿಕ್ ಶೆಟ್ಟನ ಒಂದನೇ ನಂಬರ್ದಲ್ಲಿಗಳ ಕುಲಾಲ್ ಕೆಳಗಿನ ನಾರಿಯ ಮೌರ್ಯ ಶಿವಪ್ರಸಾದ್ ಶೆಟ್ಟರಿಗಳ ತಲಪಾಡಿ ಕಾರಂತರ ಪಾಳು ಚಂದ್ರಶೇಖರ್ ಪಕಲರಿಗಳ ಬೆಲ್ಲಾರ ಕೊಂಡಪತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರಿಗಳ ಪಲ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ ಒಂದನೇ ನಂಬರ್ದಲ್ಲಿಗಳ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟನ ನೆರಳಗಳ. ಅವರಿಗೆ ತುಂಬ ಹೃದಯ ಸ್ವಾಗತ. ಶಾಸಕರ ಆಪ್ತ ಸಹಾಯಕರಿಗಿಂತ ಮಿಗಿಲಾಗಿ ಪ್ರತಿ ಕ್ಷಣದಲ್ಲೂ ನಡೆದಾಡುವ ಹಲೋ ಓ ಇತ್ತಿ ಏರುಳ್ಳೇರು ಕರೆಕ್ಟ್ ನಾ ಇರ್ತ ಮಲ್ಲ ಇಬ್ಬಗದ ಸಾಲು ಅಂದ್ ಏರುಳ್ಳೇರು ಕರೆಕ್ಟ್ ಕೇಳಿ ಕೌಡೂರು ಬೇಡುತ್ತ ಸಾರ್ ಮಾರಪ್ಪ ಭಂಡಾರನ ಒಂಜನ ನಂಬರ್ದಲ್ಲೂ ಲವ ಕರೆಕ್ಟ್. ಜೈ ತುಳ್ನಾಡ್ ಕಕ್ಕೆಪದ ಉಪ್ಪಣಿಕೆದಾಡಿ ಶಶಿಕಲಾ ವಿಠಲ್ ಭಂಡಾರನ್ನೆಲ್ಲೋ ಕುಶ ಕರೆಕ್ಟ್. ನಾವಿರ್ತ ಮಲ್ಲೇರು ಸಾಲದ ಬೇರೆ ಬಲ್ಲ ಸಾಲತಿ ಅಂದಂದಂದು ಕರ್ನಾಟಕ ಬ್ಯಾಂಕ್ ಬೇರೆ ಬೇರೆ ಬ್ಯಾಂಕ್ಗಳ ಎಟಿಎಂ ಕಾರ್ಡ್ ನಮಗೆ ಸಿಕ್ಕಿದೆ. ಸುಮಾರು 5 ಎಟಿಎಂ ಕಾರ್ಡ್ ಸಿಕ್ಕಿದೆ. ನಿಮ್ಮ ಹೆಸರನ್ನ ಸೂಚಿಸಿ I D correct ಹೇಳಿದ್ರೆ ಮಾತ್ರ, ಆದ್ರೂ ಪಿನ್ ನಂಬರ್ ಇದೆ ಪರವಾಗಿಲ್ಲ, ಆದ್ರೂ ಸಹ ಬನ್ನಿ, ನಿರ್ದಿಷ್ಟವಾದ ಗುರುತನ್ನು ಹೇಳಿದ್ರೆ ನಿಮಗೆ ವಾಪಸ್ ಕೊಡ್ತೀವಿ. I D card ಅವ್ರದ್ದೇ ಆದ್ರೆ ಬರ್ತಾರೆ, ಇಲ್ಲಿ ನಿಮಗೆ ಯಾಕೆ ತಲೆ ಬಿಸಿ? Corporation bank, union bank of India, Jammu Kashmir bank, Karnataka bank, H D B. ಅಲ್ಲಿ ಬ್ಯಾಂಕ್ ಬ್ಯಾಲೆನ್ಸ್ ಇಲ್ಲ, ಅದಕ್ಕೆ ಬಿಟ್ಟು ಹೋಗಿದ್ದಾರೆ ಬಿಡಿ. ಬ್ಯಾಂಕ್ಗಳ ಎಟಿಎಂ ಕಾರ್ಡ್ ದಯವಿಟ್ಟು ಬಂದು ಸೇರಿರುವಂತಹ ಕಂಬಳ ಅಭಿಮಾನಿಗಳಿಗೆ 5 ಎಟಿಎಂ ಕಾರ್ಡ್ ನಮ್ಮ ಕೈಯಲ್ಲಿದೆ. ಯಾರಾದರೂ ಕಳೆದು ಹೋಗಿದ್ರೆ ದಯವಿಟ್ಟು ಈಗಲೇ ನಿಮ್ಮ ವಾಲೆಟ್ಗೆ ಕೈ ಹಾಕಿ, ಪರ್ಸ್ಗೆ ಕೈ ಹಾಕಿ. ಒಂದು ವೇಳೆ ಇಲ್ಲ ಅಂತ ಹೇಳಿದ್ರೆ ದಯವಿಟ್ಟು ಬನ್ನಿ ಕಡೆಗೆ. ಅವರ ಪರ್ಸಿಗೆ ಕೈ ಹಾಕ್ಲಿ, ಬೇರೆಯವರ ಪರ್ಸಿಗೆ ಕೈ ಹಾಕೋದು ಬೇಡ. ಒಂದು ಆರ್ ಸಿ ಸಿಕ್ಕಿದೆ. ಬಲಿ ರೆಡ್ ಬಾಲ್ ದಕ್ಕಲ್ಲ ಬಿಟ್ರೆ ಬಲಿ ಜಾಗ್ರತೆ ಅಂತಲ್ಲ, ರೆಡ್ ಬಾಲ್ ದಕ್ಕಲ್ಲ ಬಲಿ. ಪರ್ಸಿ ಕೈ ಹಾಕುವಾಗ ಅವರವರದೇ ಪರ್ಸಿ ಕೈ ಹಾಕಿ. ಮೊಹಮ್ಮದ್ ಮುನಾವರ್, ಮೊಹಮ್ಮದ್ ಮುನಾವರ್, ನಿಮ್ಮ ಆರ್ ಸಿ ನಮ್ಮ ಕೈಯಲ್ಲಿದೆ. ಮತ್ತೆ ಬೇರೆ ಯಾರಿದ್ದಾರೆ? ಮುನಾವರ್ ಅವರ ಎಟಿಎಂ ಸಿಕ್ಕಿದೆ. ಸ್ಟೋಲನ್ ಆಗಿದೆ ಅಥವಾ ಬಿದ್ದು ಹೋಗಿದೆ ಗೊತ್ತಿಲ್ಲ, ದಯವಿಟ್ಟು ಬನ್ನಿ. ಸೆಫ್ಟಿಗೆ ಒಳಗಾಗಿದ್ದರೆ ಗೊತ್ತಿಲ್ಲ, ಬನ್ನಿ. ಕೋಡಿ ಕಲ್ಲರಗೋಡಿ ಕೋಡಿ ನರಿಂಗಾಣದವರು ಮೊಹಮ್ಮದ್ ಮುನಾವರ್ ಯಾರು? ದಯವಿಟ್ಟು ಪೋಡಿಯಂ ಬಳಿ ಬನ್ನಿ. ಒಂದು ವೇಳೆ ಅವರು ಇಲ್ಲದಿದ್ದರೆ ನಿಮ್ಮ ಮಿತ್ರರು ಯಾರಿದ್ದೀರಾ ಅವರಿಗೆ ಒಂದು ಮೊಬೈಲ್ ನಂಬರ್ ಈಗಲೇ ಕರೀರಿ. ಹಲೋ, ಓ ಒಂದು ಟಿಕೆಟ್ ಒಂದು ದುಡ್ಡು ತಿಕ್ಕುದಿಲ್ಲ. ಹಾ, ಒಂದು ಟಿಕೆಟ್ ಸುಮಾರು ಕಾರ್ಡ್ ಒಂದು ತಿಕ್ಕದ. ಹಾ, ಅಪ್ಪಗ ಮನುಷ್ಯನ ದುಡ್ಡು ಏತು ಸುರ್ಕೋದು ಮುಂದೆ ಎನ್ನು ಅತ್ತೆ ಬಿರ್ಕಂಡಲ್ಲ ಗೊತ್ತಾ ಅಪ್ಪಾಜಿ? ಎಟಿಎಂ ಕಾರ್ಡ್ ದಾಕದು ಗೊಂಡ್ಲ ಗೊತ್ತಾ ಅಪ್ಪಾಜಿ? ಸೇಮಿತ ದಂಪತಿ ಬಂದಿದ್ದಾರೆ, ಅವರಿಗೆ ಬಾಲೇನು ಬಿಡ್ತು ಬೋಪನೆ ಉಳ್ಳೇರು ಅತ್ತೆ. ಇಲ್ಲಿ ಎಂಚಿನ ನಮ್ಮ ಈ ಸಮಾಜ ಓಡೆಗೆ ಎತ್ತಿನ ಪಡ್ಪುಡೆ ಸ್ವಲ್ಪ ಉಲ್ಲಂದೆ ಗೊತ್ತಾ ಅಪ್ಪಾಜಿ? ಅತ್ತ ಜೋಕುಲಿ ಜಿಂದ ಪರಕೆ ಪಡ್ಪುಡಕ್ಲು ಮಸ್ತ್ ಜನ ಉಳ್ಳೇರು ಅತ್ತ. ಇತ್ತನ ಜೋಕುಲಿನೇ ಬಿಡ್ತು ಬೋಪನಕ್ಲು ಪತ್ತೊಂದು ಅಂದ ಈ ಸಮಾಜ ನಡಪನು ಅತ್ತ. ತಪ್ಪತ್ತವು ಈ ಗಡಿ ಬಿಟ್ಟು ಜೋಕುಲ ಬೊಕ್ಕೊಂಜ ಕೈಟ್ ಬತ್ತೊಂದು ಪೋಣು ಎಂಚಿನ ತಿನ್ನ ಕಡೆಗೆ ಅವು ಕೆಲವು ಸರ್ತಿ ಎಂಚ ಬಿಡು ಗೊತ್ತಿಲ್ಲ ಎಂಚ ಜೋಕುಲ್ನ ಕೈ ತಪ್ಪದು ಬೈರಸ್ ಕೊಡ್ದಲ್ಲ ಹಾಕಿ ಬತ್ತೊಂದು ಪೋಪಿರಿ ಜೋಕುಲ ಉಳಿ ಅಂದು ಉಮೇದು ಎಂಚ ಬಲೆ ಈತ ಮಲ್ಲ ಸಬೆಟ್ ಒಂಜಿ ಅಂತೂ ಸಬೆಟ್ಲ ಮತ್ತೆ ಪಡೊಂದಿಪ್ಪ ಅತ್ತ. ಇತ್ತೆ ಒಂಜಿ ಹೆಚ್ಚಿಗೆ ಆಜಿ ಎ ಟಿ ಎಂ ಕಾರ್ಡ್ ಸಿಕ್ಕಿದ್ರಿಗೆ ಈ ಎಂಚಿನ ಆಯ್ತು ಬೇರೆ ಹುಡುಗರ ಬಲೆ ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಜೇರು ಉಂತರ ಕೇಳಿ ಸಾಲ್ದಿರಲತ್ತೆ ಬುಡ್ಪೆರೈತೆ ಇತ್ತ ಬಿಡ್ರಾನೆ. ಹಾ ಸರಿ ಸರಿ ಹೊರ ಗಂತ ಬತ್ತ and A T M card ಬೊಕ್ಕ ಪಟ್ಟಕ್ಕೆ ಹೊರ ಬಿಡ್ಲಿ. ಹಾ ಅಲ್ಲ ಅಲ್ಲ ಒಂದಾಯ್ಜಿ ಅಂದ ದಾನೆ ದಾನೆ ಉಂತಾಳೆ ರಡ್ಡು ಬಾಲ್ ದಾಖಲ ಅಂದ ಹಾ ಇತ್ತ ಉಂತ ಬೇರೆ ಮೂಲು ಈತ ಮಾತ ಅದು ಬರೀ ಕಡ್ಲೆಗೆ ಬು ಬಲಿ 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 ಅಡಿಗೆ ಬೇರೆ ಬಲಿ ಅಡಿಗೆ ಬೇರೆ ಅಡಿಗೆ ಬೇರೆ ಬಲಿ ಗಟ್ಟಿ ಗಟ್ಟಿ ಬಂತ ನಿಖಲ್ ಬರೋಚಿ ನಿಖಲ್ ಬರೋಚಿ ಅಂತಲಿ ಅಡು ಅಂತಲಿ ಕಡೂರು ಬೇಡ ತಕ್ಕಲು ಲವ ಕರೆಕ್ಟ್ ಕುಶ ಕರೆಕ್ಟ್ ಜೈ ತುಳುನಾಡು ಕೆಪದ ಪುಣ್ಕೆದ ತಕ್ಕಲು ವಿಷಯದಾದ ಬುಡುಪುನತ್ತೆ ಹಲೋ ಓ ದಾನೆ ಪುಟ್ಟ ಪುಟ್ಟಣಿ ಒಂಜಿ ಉಂತರಕ್ಕೆ ಒಂದಿಜ್ಜಿ ಉಂತ ಪ್ರಯತ್ನ ಒಳ್ಳೆರು ಉಂತೇರೆ ಕೇಳಿ ಉಂತ ನೀರು ಹೂವು ಅವು ಉಂತು ಪಾಪ ತಂದಲೆ ಬಳಿ ಬಳಿ ಎರ್ಮಾಳ್ ಕಂಬಳದ ವ್ಯವಸ್ಥಾಪಕರು ರೋಹಿತ್ ಹೆಗ್ಡೆ, ಮಾಜಿ ಅಂತಾರಾಷ್ಟ್ರೀಯ ಕ್ರೀಡಾಪಟು. ಇನಿ ನಮ್ಮ ಕಂಬಳ ಬೈದರೆ ಅರೇನು ಮೋಕೆ ಎದುಕೊಂದಿಲ್ಲ. ಕ್ರೀಡಾಪಟು ಮಾಜಿ ಆಯರಿಜ್ಜಿ ಸಂದರ್ಭ ಅಣ್ಣ ನಿಖಲ ಕತೆ ಉಂಟು ಮೂಲು ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಮಾಜಿ ಕ್ರೀಡಾಪಟು ಮಾಜಿ ಕ್ರೀಡಾಪಟು ಉಂದತ್ತು ಕ್ರೀಡಾಪಟು. ಕ್ರೀಡಾಪಟು ಮಾಜಿ ಅಪ್ಪು నుంಚ ಆರ್ ಕಸ್ಟಮ್ಸ್ ಮಾಜಿ. ಅಂದು. ಅಸಿಸ್ಟೆಂಟ್ ಕಮಿಷನರ್ ಆಫ್ ಕಸ್ಟಮ್ಸ್ ಅಧಿಕಾರಿ ಅದು ಇತ್ತು ನಾನು. ಅಣ್ಣ ಈ ಮೈಕ್ ಶಾಕ್ ಬರೋದು ಅಣ್ಣ ಪಿಂಕಿ ದಕ್ಕಲು ಹೊರ ಹೊರ ತೂಲೆಗೆ ಒಂದು ಲೈಟ್ ವೈಬ್ರೇಷನ್ ಲೆಕ್ಕ ಒಂದು. ಅಣ್ಣ ಮೊಬೈಲ್ ಫ್ಲಾಶ್ ಲೈಟ್ ಮಾಡ್ಬಿಡ್ತಿ ಅಣ್ಣ ಮೊಬೈಲ್. ಒಂದು ದಕ್ಕದ ಬೊಂಡ ಕರೆಕೆ ದಕ್ಕದ ಬೋಗ್ಬೇಕು ಹೆಂಗ್ ಗೊತ್ತು ಜಾ? ಹಲೋ ಓ ಅಣ್ಣ ಪಿಂಕಿ ದಕ್ಕಲು ಏರಣ್ಣ ಎಲೆಕ್ಟ್ರಿಷಿಯನ್ ಇರಿ ಬರೋಡು ಎಲೆಕ್ಟ್ರಿಷಿಯನ್ ವರಿ ಮಂಜೊಟ್ಟಿದ ಅಡೆ ಬರೋಡು ನೆಕ್ ದಾನ್ನ ಒಂಜಿ ಆತನ ಇನ್ನು ಸರಿ ಮಲ್ಪಡು ಓಕೆ ನಡ್ದು ಬಲ್ಲಿ ಬಲಿ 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 ಎರ್ತಕುಲು ಮಾತ್ರ ಮಂಜೊಟ್ಟಿ ಉಂಟು ದಯಮಲ್ತು ಬೋಡು. ಛೇ. ದಯಮಲ್ತು ದೂರ ಬೋಡು ಅಲ್ಪ ಇದ್ರ ಗ್ಯಾಲರಿ ಕುಲ್ಲೆ ಇಜಿನ ಮಿತ್ತು ಬತ್ತು ಕುಲ್ಲೆ ಮುಲ್ಬತ್ತು ಕುಲ್ಲೆ ಎರ್ತಕುಲು ಬುಣ್ಣ ಬೇತೇರ್ಲು ಒಂತೆರ ಬಲ್ಲಿ ದಯಮಲ್ತು ಬೋಡು. ಅಣ್ಣ ಮಂಜೊಟ್ಟಿ ಹಿಡಿತ ನಕ್ಲು ಎರ್ಲೇನು ಪತ್ತು ನೊಕ್ಲು ಮಾತ್ರ ಮಂಜೊಟ್ಟಿ ಉಂಟು ನಿಖಲ್ಡ ಬಾರಿ ಗೌರವ ನಿಖಲ್ಡ ಪನೊಂದು ಇಪ್ಪನು ಎರ್ಲೇನು ಪತ್ತು ನೊಕ್ಲು ಮಾತ್ರ. ಅವಲೊಂಜಿ ಬೊಕ್ಕೊಂಜಿ ಗ್ಯಾಲರಿ ಉಂಟು. ಇಜ್ಜಿ ಕಾಜ ಕಾಜಾರು ಕಾಜಾರು ಏನು ಪನೊಂದುಲ್ಲೆ. ಅಗತ್ಯ ಏರ್ ಮತ್ತು ಎರ್ತಕುಲು ಮಾತ್ರ ಉಂತುಲೆ. ಹಾಂ ಮಾತ ಪ್ರೇಕ್ಷಕರಿಗೆ ಪಂಡ ಗ್ಯಾಲರಿ ಬತ್ತು ಕುಲ್ಲಿ. ಏರ್ ಮತ್ತು ಎರ್ತಕುಲು ಅಕಲ್ ಮಾತ್ರ ಉಂತುಲೆ. ಹ್ಞೂ ಯಾನ ಅರೇನೇ ಪರೋಡು. ಮಾತ್ರ ಉಂತುಲೆ ಬಾಕಿ ಎಲ್ಲ ಉಂತೊಡ್ಚಿ. ಹ್ಞೂ ಈರು ಎರುಕು ಸಂಬಂಧನ ಸಂಬಂಧ ಉಂಡಾ? ಹಾಂ ಸಂಬಂಧ ಐತೆ ಎರುಕು ಸಂಬಂಧ ಐತೆ ಉಂತುಲೆ. ರಡ್ಡೇ ಜೊತೆ ಎರ್ತಕುಲು ಮಾತ್ರ ಉಂತುಲೆ ಮೂಲ್ಬತ್ತು ಬಣ್ಣ ಕುಲ್ಲೆ ಬಲೆ ಮುಲ್ಪ ಕುಲ್ಲೆ ಆರಾಮಣ್ಣ ಮೂಲ್ ಕುಲ್ಲೆ ಬಲೆ ದಯಮಲ್ತು ಬಲ್ಲೆ ಪಡೆದು ಬರೀ ಟೇರ್ಲ ಉಂತೊಡ್ಚಿ. ಅವು ಸ್ಪೀಡ್ ಬತ್ತನ ಇರ್ತಕ್ಕ ನಿಕ್ಲೆಗಿಲ್ಲ ತೊಂದರೆ ಪಂಡು ದಯಮಲ್ತು ಬೋಲೆ ಪಲ್ಪಡಿದು. ಅಣ್ಣ ಏರೆ ಪಾತ್ರ ನಿಕ್ಲಿಕ್ಕೆ ಗೊತ್ತಾಂಡೆ ನಿಕ್ಲೆ ಇರ್ತಕ್ಕಲಣ್ಣ ಮಾತ್ರ ಉಂತಲೇ. ಬೋಲೆ ಅಲ್ಪಡಿದು ತೊಲೆ ಬಕ್ಕ ಸ್ವಯಂ ಸೇವಕರು ಬರ್ತದೆ ನೂಕೇರಿ ಬತ್ತೇರಿಂದ ಫೋನ್ ಹೊಡ್ತಿ ದಯಮಲ್ತು ಬೋಲೆ ತೊಲೆ ಮಲ್ಲ ಇರ್ತ ಸ್ಪರ್ಧೆ ಒಪ್ಪನಾಗ ಹಾಕಲೆ ಎದುರು ಬರ್ನಾಗ ತೊಂದರೆ ಆಪುಂಡು ದಯಮಲ್ತು ಬೋಲೆ ನಿಖಿಲ್ ಪ್ಲೀಸ್ ನಿಖಿಲ್ ಬತ್ತ ಮೂಲ ಕುಲ್ಲೆತ್ತ ಆರಾಮಣ್ಣ ಮುಲ್ ಬಿತ್ತುಕೊಲ್ಲೆ ಬಲೆ ಆರಾಮಣ್ಣ ಕುಲ್ಲೆ ಮೂಲ್ ಕುಲ್ಲೆ ಕುಲ್ರತ್ತಿನ ಮೂಲ್ ಕುಲ್ಲೆ ಅಪ್ಪಿದ ಕರೆಟ್ಲ ಕುಲ್ಲೆ ಅಪ್ಪಿದ ಅಪ್ಪಿದ ವೇದಿಕೆ ಎಟ್ಲ ಕುಲ್ಲೆ ಬಣ್ಣ ಬೋಲೆ ನಿಖಿಲ್ ಅಗತ್ಯ ಜಲ್ ಬಂತ್ರ. ಹಲೋ, ಯುವಜನ ಸೇ ಕ್ರೀಡಾಧಿಕಾರಿ ಪ್ರದೀಪ್ ಡಿಸೋಜ ಆಗಮಿಸಿದಿರಿ, ಸ್ವಾಗತ ಸರ್. ಆ ಪೋಡಿಯಂ ದೀತನ ಕೊಡದೆ ಬೋಡದ ನಾವು ಅಣ್ಣ ಪಿಂಕಿ ದಕ್ಲವರ ಬಲ್ಲಿ ಒಂದು ಲೈಟ್ ಶಾಕ್ ಬರೋದುಂಡು ಸ್ಟ್ರಾಂಗ್ ಬರ ಪುಣಿಕ ದುಂಬುವಲೆ. ಹಲೋ ದಾದ ಕತೆ ಎಂಚಿ ನಂದು ಪ್ರಯತ್ನ ಬರೋದು ಉಂತರಕ್ಕೆ ಒಂದು ಜಾತೆ ಒಂಜಿ ಉಂತ ಉಂತಲೆ ಒಂಜಿ ಸೆಗಳು ಉಂತದ ಕೊರ್ಲತ್ತೆ ರೆಡ್ ಬಾಲ್ ದಕ್ಕಲ್ಲ ಎಕಾಡ್ ಪಂಡರು ಅಂದು ಸರಿ ಒಪ್ಪುಗ ಫ್ರಂಟ್ the red rho ಬುಡ್ಲೆ ಬಕ್ಕ ಅರೆ ಉಂತಲೆ ಬಲಿ ಬಲಿ ಲವಕರ್ ತಗೊಳ್ ಬಲಿ ಫ್ರಂಟ್ the red rho ಬುಡ್ದು ಕುಲ್ಲೆ. ಹಲೋ ಓ ಓ ನೈಟ್ ಬರೆದು ಬಂದ ದಾಟೆ ಗೊಬ್ಬೆ ಗೌಡೂರು ಬೀಳು ತುಷಾರ್ ಮಾರಪ್ಪ ಭಂಡಾರ್ನ ಒಂದೇ ನಂಬರ್ ಇರಲು ಲವ ಕರೆಕ್ಟ್ ಉಲ್ಲ ಕುಶ ಕರೆಕ್ಟ್ ಜೈ ತುಳುನಾಡು ಕಕ್ಕೆ ಪದವು ಪುಣಕೆದಡಿ ಶಶಿಕಲಾ ವಿಠಲ್ ಭಂಡಾರ್ ನೇರ್ಲು. ಹಲೋ ಓ ಅಮರ್ ಸರ್ ಮಲ್ಪನ್ ಬುಡ್ಚಿ ಎಲ್ಲೆಲ್ಲ ಎಲ್ಲೆಲ್ಲ ಮೂಲು ಜನ ಬರ್ಪೇರು ಅಂದು ಎಲ್ಲಂದಿಲ್ಲ ಬರ್ಪೇರು ಮೂಲು ಜನ ತೊಂಜಿ ಕೊರತೆ ಆಪುಜಿ ಅವು ಅಂದೆ ನಮ್ಮ ಮುಲ್ ಪಡೆದ ಹೆಪ್ಪ ಆಗಪ್ಪನು ಆಲೋಚನೆ ಮಲ್ದ ಅವು ಆತೆ ಅಂಡ ಕಂಬಳನ್ನು ಏತ್ ದಿನ ಮಲ್ಪನು ಒಂದು ಆಲೋಚನೆ ಮಲ್ದ ನಾಡು ಅಂದು ಈತಿ ಮೊಕ್ಕಲಿಗೆ ಜಾತ್ರೆ ಸಂತೆ ದಕ್ಕಲು ಭಾರಿ ಸಾಮಾನು ಕೊಂಡಿದ್ದೀರನ್ನು ಆತ ಹಾ ನನ್ನೊಂದು 15 ದಿನಕ್ಕೂ ಬೋಡತ್ತನ ಅಂತ ಕೊಂಡಿದ್ದೀರಿ. ಹ್ಮ್ ಹಾ ನರಿಂಗಾಣ ಉತ್ಸವ ಉತ್ಸವ. ಹ್ಮ್ ಸಾಫ್ಟ್ವೇರ್ ಇಂಜಿನಿಯರ್ ಮನೀಶ್ ಮನೆ ಕರೆಗಳ ಮೋಕೆಟ್ ಬಲಿ ಸೋಮವಾರದಲ್ಲಿ ಮೂಲು ಕ್ರೀಡೋತ್ಸವ ಉಂಟು. ಛೇ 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 ಅಬ್ಬಾ ಎಂಚಿನ ಪೀರ ಹೋಯ್ತು ಅವನು ಪೀರ ಹೋಯ್ತು ಅನ್ನೋದು ಸರಿ ಮಂತೋಲ್ನತ್ತ. ಅಂದ್ರೆ ಮುಕುಲು ಉಂತಾ ಬೇರೆ ನಿಗಲ ಉಂತಾಲಿ ಮುಕುಲು ಉಂತಾ ಬೇರುತ್ತೆ ಬಲಿ ಬಲಿ ಫ್ಲಾಗ್ ಡ್ರೈವರ್ ಇದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್. ಅಜಿತ್ ಅಣ್ಣ ಈಟ್ ಬರ್ತು ಊಟಾಕ್ಲೇನು ಕಾತಾರು ನನ್ನ ಈರ್ ಕಾಪೆರೆಜ್ಜಿ. ಹಾ ನಾನು ಲೈನೆ ಬನ್ನಿ ಬನ್ನಿ ಎಲ್ಲ ಬನ್ನಿ. ಅಣ್ಣ ಪಿಂಕಿ ದಕ್ಕಲು ಬನ್ನಿ ಪಿಂಕಿ ರೇಂಜರ್ಸ್ ಎಚ್ಚರಿಕೆ ರೀತಿಯಲ್ಲಿ ಏರಲ್ಲ ಅವ್ರು ಬನ್ನಿ. ಅಣ್ಣ ನಿಖಿಲ್ ಬತ್ತ ಉಂತುಲಿ ಮುಕ್ಲೆನ್ ಲೆತ್ತೋನ್ಗ ಅಕ್ಲು ಬತ್ತ ಉಂತಾಡು ಮುಕ್ಲೆನ್ ಲೆತ್ತೋನ್ಗ ಪಡ್ಯಾರ ಮನೆ ರಜತ್ ಶೆಟ್ಟಿ ಬೈದರು ಅರೆಲ್ಲ ಮೋಕಡೆ ಎದ್ಕೊಂದಿಲ್ಲ. ಹಲೋ ಓ ಹಲೋ ಹಲೋ ಓ ಹಾಂ ಅಂದ ಜನಕುಲ್ನ ತಾಳ್ಮೆ ತತ್ತನು ಅಣ್ಣಂದು ತಾಳ್ಮೆ ತತ್ತಿನತ್ತು. ಕಂಬಳ ಸಮಿತಿ ಉಪಾಧ್ಯಕ್ಷರು ಮ್ಯಾಕ್ಸಿಮ್ ಕೌಡೂರು ಬೀಡುದಕ್ಕಲ್ಲ ಒಕರೇಟ್ ಕುಶಕರೇಟ್ ತುಳುನಾಡದಕ್ಕಲು ಜಯ ತುಳುನಾಡದಕ್ಕಲು ಕುಶಕರೇಟ್. ಲವಕರಿತ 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 ಕೌಡೂರು ಬೀಡು ತುಷಾರ್ ಮಾರಪ್ಪಣ್ಣಾರ ನಂಬರ್ದಿರಲು 13-18 13.18. ಬಳೆ ಬೋಳದ ಗೊತ್ತದಕ್ಕಲ್ಲ ಇರತ್ತಕ್ಕಲ್ಲ. ನನ್ನ ಅಲ್ಪ ಜನಕ್ಕೂ ಲೇರು ದಯವಿಟ್ಟು ಗಮನಿಸಲೇ ಪ್ರೇಕ್ಷಕರು ಇಪ್ಪನ ಜಾಗೆಡೆ ನಿಕಲ ವಿಕೃತಿ ಮಾತ ಮಲ್ಪೆರೆ ಪೋಡ್ಚಿ నేను పొక్కడి పనుందిజ్జ ಎಡ್ಡೆತ್ತವು ಜೋಕುಲ್ ಬಾಲೆಲ್ ಮಾತ ಇಪ್ಪನ ಜಾಗೆಡೆ ಇನ್ ಮಾತ ಮಲ್ಪೊಡ್ಚಿ ಹಾಕೆರ್ನೆ ಬಲ್ಲಿಂದ ಪಂತ ದಾನ್ನ ಮಲ್ತೊಂದುಲ್ಲರ್ ನಿಕಲ ಅವಳು. ಹಲೋ ಓ ಏರ್ ಬತ್ತಿರ ಕರಿ ಬೋಳದ ಗೊತ್ತದಾಗಲ್ಲ ಇರೋ ಇರ ಯುವಕ ಮಂಡಲದಾಗಲಿ ಆಯ್ತು ಮಧ್ಯುಡು ಒಂಜಿ ಬಾಲ್ದಗುಲ್ಲು ನಿಖಲ್ ತಡ ಮಾಡ್ಬಿಡ್ತಿ. ಪ್ರತಿ ಕಂಬಳಡ್ಲ ಪನೊಂದುಲ್ಲ ಎರ್ಲು ಕರೆಡು ಮಿತ್ತು ಬದ್ದಿ ಬೊಕ್ಕ ಎರ್ಲಿಗೆ ಹಾಕ್ಯಾರೆ ಬಲ್ಲಿ ಇನ್ ಪಂಪನ ವಿಚಾರನ ಪನೊಂದುಲ್ಲ ಐಟುಲ ಈತ ಮಲ್ಲ ಒಂಜಿ ಸಭೆ ಉಂಡು ಅಲ್ಪ ಜೋಕುಲು ಪೊಂಜೋನಕ್ಲು ಮಾತ ಉಲ್ಲೇರು ನಿಕಲ ವಿಕೃತಿ ಮಾತ ಅಲ್ಪ ಮಲ್ಪುಂಡು ಬೊಡ್ಚಿ. ಬಲೆ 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 ಸಾಲಾಗಲ್ ಬಲೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ ಮುಜಿನ ನಂಬರ್ದಲ್ಲಿ ಕುಶಕರೇಟ್ ಇರ ಯುವಕ ಮಂಡಲದಾಗಲೇ ಲವಕರೇಟ್ ನೆತ್ತ ಬೆರಕೆ ಬೆಳ್ಳಾರ ಕೊಂಡು ಬಣ್ಣ ಗೊತ್ತದಾಗಲ್ಲ ಬೋಳದ ಗೊತ್ತಾಗಲ್ ತಾರವಳು ಆಯ್ತು ಬೆರಕೆ ಬಲದಲ್ಲಿ ಸಾಲಾಗಲಿ ಅಣ್ಣ ಬಲದಲ್ಲಿ ಸಾಲಾಗಲಿ ಬಲೆ ಆಮ್ಲ ಮಗರು ಕೊಟ್ಟರ ಗೊತ್ತದಾಗಲ್ಲ ಕಡಂಬಾರದಾಗಲಿ ಬೆಳವಾಯಿ ಪೆರೋಳಿ ಪುತ್ತಿಗೆ ಗೊತ್ತಾಗಲ್ಲ ಪಾವೂರು ಕೊಪ್ಪಳದಾಗಲಿ ಬಲೆ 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 ಬಲೆ. ಹಲೋ ಓ ಹೋಟೆಲ್ ಒಂದು ಕಾರದ ಕೀ ಬಿಡ್ದು ಪೋತೇರಿಗೆ ಐನು ಹೋಟೆಲ್ ಪ್ರಾಮಾಣಿಕವಾದ ಇಡೀ ಎತ್ತದಿರು ಏರು ಕಾರದ ಕೀ ಬುಡ್ದು ಪೋತಾರ ಮುಲ್ಪ ಬತ್ತುಕೆಂಡ ನಿಖಲ್ನೇ ಕಾರ ಅಂದಂಡ ಪತ್ತೊಂಬೋಲೆ ಅದು ಎಂಕೊಂಜಿ ವಿಚಿತ್ರ ಆಪುನು ಕಾರದ ಕೀ ಎ ಟಿ ಎಮ್ ಕಾರ್ಡ್ ದುಡ್ಡು ದಾಕದ ಬೋಪುನು ಇದು ಎಂಚಿನ ಸಂಗತಿ ನಿಕ್ಕದೆ ಮೇರಿಗೆ ನೋವು ಕಾರ್ಗೆ ಗೆದನೋಣ. ರಾಜವಣ್ಣ ಓ ಅವು ಕೀ ಪೂರ ಜಕ್ಕನ ಅಜಾಗ್ರತೆ ಪೂರ ದಕ್ಕದ ಪೋಪುನು ನೆನಪು ಪೂರ ನಮ್ಮಲ್ಲಿ ಎತ್ತು ಪನೋಡು ಆತ ಕೀ ದಕ್ಕದುಂಡು ಪನೋಡತ್ತ ಈತ ಮಲ್ಲ ಸಬೆಟ್ಟ ಆಯನ ವಿಚಾರನು ಪೂರ ಪನೋಡ ಹಾಕೊಂಡು ದಯಪಂಡ ಜನಕುಲು ಕೀ ದಕ್ಕೆರೆ ನೀಡೆ ಬತ್ತಿನತ್ತು. ಹಲೋ ಒಂಚು ಬುಡ್ಪ ಉಡ್ಚಿತ್ತೆ ಬುಡ್ಪ ಉಡ್ಚಿ. ಬೋಳದ ಗುತ್ತಗಳು. ಹಲೋ ಓ ಬುಡ್ಪಲೆ ಹಾಂ ಇರ ಯುವಕ ಮಂಡಲದಕ್ಕಲು ಲವ ಕರೆಟ್ಲ ಬೋಳದ ಗುತ್ತದಕ್ಕಲು ಕೂಸ ಕರೆಟ್ಲ ಒಳ್ಳೆಯದು. ಹಾಂ ಹಲೋ ಓ ಈತ ಮಲ್ಲ ಸಬೆಟ್ಟು ಒಂದು ಜೋಕುಲ್ ತಪ್ಪದ ಬೋಪಿನಿ ಅಥವಾ ಒಂದು ಪರ್ಸು ಬಿರ್ಕದ ಬೋಪುನು ಕೀ ದಕ್ಕದ ಬೋಪುನು ಸರ್ವೇ ಸಾಮಾನ್ಯ ಸಂಗತಿ. ಅಂಡ ಆ ಮಾಹಿತಿ ಕೊರಪುನ ಜವಾಬ್ದಾರಿಲ ನಂಗೆ ಉಂಡು. ತಮಾಷೆಗೆ ದಾದಾಡ್ಲ ಪನ್ನು ಹೊರತದು ಅಕಲ ಗಾಡಿ ಕೀದ ಕೀ ಹಾಕಲಿಕ್ಕೆ ತಿಕ್ಕೋಡು, ಎ ಟಿ ಎಮ್ ಕಾರ್ಡ್ ದಾದಾ ತತ್ತು ಬೋತದ ಅವರ ತಿಕ್ಕೋಡು. ಬುಡ್ಪೇರು ಓ ಬುಡ್ಪೇರು ಎ ಟಿ ಎಮ್ ಕಾರ್ಡ್ ಇಲ್ಲ ನೋಡಿ. ಹಾಂ ಬೋಳದ್ದು ಉತ್ಸಿ ಕುಶಕರ ಲವಕರ ಹಾಂ ಓ ಅವು ಈಡತ್ತು ಉಲ್ಪ ಎಕಡೆ ಬಂಡ ಬುಡ್ಪೇರು ಬುಡ್ಪೇರು ಬಂಡ ಇಜ್ಜೆ ಹೋದಡ ಒಂಜಿ ಒಂಜಿ ಕರೆಕ್ಟ್ ಓವಾಲ್ ಒಂಜಿ ಏರು ದುಂಬು ಬರ್ಪಣೆ ಎಂಕಲ ಏರು ಒಂಜಿ ಒಂಚೂರು ದುಂಬಿಪ್ಪಾಡು ಲೆತ್ತೊಂದು ಬಣ್ಣಾಗ ಪಣ್ಣನೆ ಇರುವತ್ತು ಉಲೈದ ಇರುದ ಬದಲು ಪಿದೈದ ಇರು ಕೊಂಡ್ರು ಐಕೆ ಒಂಜಿ ಆಕ್ಷೇಪ ಬತ್ತ ಮೂಲೊಂಜಿ ಘಟನೆ ಒಂಜಿನ ಸುಚ್ಚಿ ಪಾಠ ದುಮ್ಮೆ ಗಾಡಿ ಸ್ಟಾರ್ಟ್ ಆಂಡ್ ಸುಚ್ಚಿ ಪಾಠ ದುಮ್ಮಿ ಅವು ಹೇಳಿ ಅಂಚ ಮತ್ತೆ ಸ್ಪೆಷಲ್ ಕೇಸ್ ಮತ್ತೆ ಇಪ್ಪು ನಮ್ಮ ಆಟೋ ಸ್ಟಾರ್ಟ್ ಅಂದ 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 ಉಡುಪೇರು நீங்கள் ஒரு ரெண்டு பாலத்துக்கல்ல கழுத்துல ஊத்தாவிடு. ಅದೇ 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 ಸಂಗತಿ ಅಜ್ಜ ಇತ್ತು ನಾವು ಅವು ಒಂಜಿ ಅನಿವಾರ್ಯ ಎಂಕೆಲ ಒಂಚೂರು ಸರಿ ಕಟ್ಟಡು ಬೋಡ್ಚೆ ಇರಲು ಹಾಂ ಗದ್ದೆ ಗದ್ದೆ ಉತ್ತಲ್ಲ ಅಲ್ಪನೇ ಉತ್ತಾವಡು ಹಾಂ ಅವೇ ಗಂತಾತ ಹಾಂ ಒಂಜಿ ಎರಡು ಮೂಜಿ ನಂಬರ್ದ ಗೆರೆ ಬಾರ್ದೇರು ತುಳಿ ಹಾಂ ಹಲೋ ಓ ಮೂಜಿನೇ ಗಂತಕ್ಕೆ ಬತ್ತಿ ಬೊಕ್ಕ ಪಿರ ಪೋಯರ್ಲಜ್ಜಿ ದಾಲಜ್ಜಿ ಹಾಂ ರಡ್ಡೆ ಎಟ್ಟಾಕಲು ಸರಿ ಮಲ್ತೊಂದು ಬರೋಣ ಮೂಜಿನೇ ಗಂತ ಬುಡ್ರನೆ ಬರ್ತೀನಿ ಹಾಂ ಆ ಮೂಜಿ ಗಂತ ಮಲ್ತು ಕುಸಾಲ್ಗತ್ತವು ಹಾಂ ಮತ್ತೆ ಈ ಬರವಣಿಗೆ ಮತ್ತೆ ದಯ ಕುಸಾಲ್ಗ ಇದು ಕಾರ್ಯಗತಗೂ ಬರೋಡು ಕಂಬಳ ಬೇಗ ಮುಗಿಯೋಡು ಕಂಬಳಕ್ಕೆ ಮಾತ್ರ ಎಲ್ಲ ಜವಾಬ್ದಾರರು ಪಂಡಿತ ಏತೋ ಸರ್ತಿ ಪಲ್ಪ ನಮ್ಮ ಈತ ಜನ ಉಳ್ಳಿರ್ತುಲೆ ಹಾಂ ಕಂಬಳ ತುಯ್ಯರ ಉಂಟು ನಕ್ಲತ್ತ ಮಕ್ಕಳು ಆತ ಉತ್ತ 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 ಉತ್ತಾಡು ಕೊಡ್ತಾರೆ ಇರಾಯ ಒಕ್ಕಮಂಡಲ ಕರೆಕ್ಟ್ ಕುಶ ಕರೆಕ್ಟ್ ಬೋಳದ ಗುತ್ತು ಸಿ ನಾಯರದ ವಿಭಾಗದ ಸಾಲು. ಕುಶಕರೆತ್ತ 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 ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಮೂರನೇ ನಂಬರ್ದಲ್ಲೂ 13 15 13.15 13.27. ಬೆಳ್ಳಾರೆ ಕುಂಟುಮುಡಿ ಗುತ್ತು ಸುರೇಶ್ ಪ್ರಭು ಶೆಟ್ಟರ್ ಕುಸಕರೆಕ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲೂ ಲವಕರೆಕ್ಕು. ಬಲೆ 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 ನನ್ನ ಬೆರೀಕ್ ಬಲ್ಲದೆಲ್ಲಿ ಸಾಲು. ಹಲೋ ಓ ಬಲ್ಲದೆಲ್ಲಿ ಸಾಲು ನಿನ್ನ ಬೆರೀಕ್ ಕಡೆಯ ಒಂಜೇ ಸಾಲು ಇಪ್ಪನು ಬಲ್ಲದೆಲ್ಲಿ ಎಲ್ಲೂ ಬತ್ತೀರ ಅಲ್ಪ ಗೇಟದಲ್ಲಿ ಪುಲ್ಲೇರ ಒಂಜಿ ಬಾಲ್ ತಕ್ಕಲ ಉಳೈ ಬತ್ತಿಜೇರು ಅಣ್ಣ ಈ ಸಾಲದ ಬೆರೀಕ್ ಬಲ್ಲದೆಲ್ಲಿ ಸಾಲು ತಾಯಿ ರಾವಡ್ರಿಗ್ಲು. ಹಾ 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 ಅಮ್ಲ ಬಗರ್ದ ಕುಲ್ಲ ಕಡಮರ್ದ ಕುಲ್ಲ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗುತ್ತು ಬಿ ಪಾವೂರು ಕೊಪ್ಪಳ ಅಮ್ಲ ಬಗರು ಬಿ ಪಾವೂರು ಬೆಕ್ಕಳ ಎ ಮಿಯಾರ್ ಮಂಜಮನೆ ಬೋಳಿಯಾರ್ ಪೊಯ್ಯೆ ಕಟ್ಪಾಡಿ ಅಚ್ಚಡ ದೇಲಂಪಾಡಿ ಬಯ್ಯಾಲ ನಚ್ಚಕೊಡಂಗೆ ನರಂಗಾನ ಪಾವೂರು ನೆಕ್ಕಳ ಬಿ ಮೂಡುಬಿದಿರಿ ತಾಕೋಡೆ ನೆಕ್ಕಿಲಾಡಿ ದರ್ಕಾಸು ಮೂಡುಬಿದಿರಿ ಮರಿಯಾಡಿ ಬಳಕುಂಜೆ ಗುತ್ತು ಬಿ. ಕಡಂಬಾರದಕ್ಕಲು ಬರಡು ಅಂಬಳ ಬುಗಾರದಕ್ಕಲು ಬತ್ತೇರಿ ಕಳಂಬಾರದಕ್ಕಲು ಬರಡು. ಅದು ಬಿಚ್ಚ ಅದು ಗೇಟ್ ಬೇತ ಗೊತ್ತಿಲ್ಲ ಮನ್ನ ಬಿಚ್ಚಾಲೆ ಗೇಟ್ ಬಿಚ್ಚ ಅವನಿದ್ದು ಮಕ್ಕಳೇ ತಾಗದಿತ್ತನ ಸಾಲದಗಳು ಬಲೆ ಗದ್ದು ಬಲೆ ಬೆಳ್ಳಾರದಗಳು ಉಳ್ಳಾರ ಹಾಂ ಹಾಂ ಬೋಳದ ಗೊತ್ತದಗಳು ನನ್ನ ಬೆರೀಕನ್ನ ಬಲ್ಲದ ಇಲ್ಲಕನ ಸಾಲನ ಒಂಜಿ ಬಾಲ್ದಕ್ಕಲ್ಲ ಉಳಾಯಿಜಾರು ಬರಡು ಉಳ್ಳಾರಾ ಹಾಂ ಒಂಜಿ ಬಾಲ್ದಕ್ಕಲ್ಲ ಉಳ್ಳಾರು ಕಡಂಬಾರದಕ್ಕಲ್ಲ ಬರಡು. ಆಮ್ಲ ಮುಗಿರ್ದಕ್ಕಲ್ಲ ಕಡಂಬಾರದಕ್ಕಲ್ಲ ಉಳೈ ಬರಡು ಕರೆಕ್ಟ್ ಬರಡು. ಏರ್ ಬತ್ತ ಕಡಂಬರದಕ್ಕಲ್ಲ ಆಮ್ಲ ಮುಗರದಕ್ಕಲ್ಲ ಬಲೆ ಅಣ್ಣ ಕರೆತ ಒಳಗೆ ಬಲೆ ರಾಜು ಅಣ್ಣ. ಓ ಮುಲ್ಪ ಕರ್ಬದ ಗೇಟ್ ಕಟ್ಟದಿತ್ತೇನು ಈ ಜನತ್ತ ಉರ್ಬೆಗಳ ಏನು ಹೋಗನಾಗಲ್ಲ ಗೇಟ್ ಕರ್ಬದ ರಡ್ಡು ತುಂಡು ಪೋಡಜ್ಜಿ ಪೋಡಂದೆ ಇರ್ಲೆಗಳ ಬೆಟ್ಟಾಂಡು ಊತಾಗ್ಯಾರ ಬಲ್ಲಿತ್ತು ಅವೇ ಬೇಜಾರ ಸಂಗತಿ ಆಂಡು ಜಮಾತ ಒಂಜಿ ಅನಿವಾರ್ಯ ಸಂದರ್ಭ ಪೂರ ಜನಕ್ಕೆಲ್ಲ ಒಂಚೂರು ಜಾಗ್ರತೆ ಮಲ್ಪಡಣ್ಣ ಅಲ್ಲಿ ಉಳಾಯಿ ಬಣ್ಣಾಗ ಅವು ಜಾಗ್ರತೆ ಮಲ್ಪಡು. ಇದು ಮಾತ್ರ ಬೇಲಿ ಕಟ್ಟುನು ಬುಕ್ಕುನು ಕೂಡ ಬಣ್ಣ ಒಂದು ವ್ಯವಸ್ಥೆಗೋಸ್ಕರ ಕಟ್ಟದಿದೆ. ಬ್ಯಾಂಗ್ಳೂರ್ದ ಕಂಪ್ಲೇಂಟ್ ಒಂಜಿ ಪೊರ್ತುಡು ಇಡೀ ಬ್ಯಾರಿಕೇಡ್ ಮತ್ತು ನುಗ್ಗುದು ಬರ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ಆಂಡು. ಇಡೀ ಪೊಲೀಸ್ ವಾಲಂಟಿಯರ್ಸ್ ಪೂರಾ ಏನೊಂಜಿ ಉಂತ ಒಂಜಿನ ಕೆಲಸ ಮಲ್ದೇರು. ಕಡೆ ಕಾಲದ ಎರಡನೇ ಒರಿ ಪ್ರೇಕ್ಷಕರೇ ಇರೋ ವಾಲಂಟಿಯರ್ ಬಂಡಿ ನೋಡಿ ಅಲ್ಲಿ ದೊಡ್ಡ ಸ್ಕ್ರೀನ್ ಹಾಕಿದೆ, ಆ ಸ್ಕ್ರೀನ್ ಅಲ್ಲಿ ನೋಡಿ ನೋಡ್ರಿ ರೀ, ನಮ್ಮ ಮನೇಲಿ ಅದಕ್ಕಿಂತ ದೊಡ್ಡ ಸ್ಕ್ರೀನ್ ಇದೆ, ನಾವು ಲೈವ್ ನೋಡಕ್ ಬಂದಿದ್ದೀವಿ, ಅದ್ ನೋಡ್ರಿ ಬಿಡಿ ಪಂಡ ಕಂಬಳದ ಇಂಟ್ರೆಸ್ಟ್ ಅಂಚ. ಇಲ್ಲಿ ಸ್ಕ್ರೀನ್ ಅಲ್ಲಿ ನೋಡೋದಕ್ಕಿಂತ ನಾನು ಮನೆಯಲ್ಲಿ ನೋಡ್ತೀನಿ, ಬಟ್ ನಮಗೆ ಲೈವ್ ನೋಡ್ಬೇಕು, ಸೊ ಹಂಗ್ ಬಂದಿದ್ದೀನಿ ಬಿಟ್ಟು ಬಿಡಿ. ಅಣ್ಣ ಒಂಜಿ ಖುಷಿ ದಾದ ಪಂಡ ಆತ್ ಜನ ಸೇರಿದ ದಾದ ಮಾತ ಜನ ಸೇರಿದ ಮತ್ತೆ ಒಂಜೇ ಒಂಜಿ ಬಾಲ್ಯಗಳ ದಾಲ ತೊಂದರೆ ಆತಿಜಿ. ಆ ಸಭೆ ಬೆಂಗಳೂರು ಆತ ಜನ ಸೇರಿದು ಸಮಸ್ಯೆನೇ ಆತಜಿ ಬಂಡ ಒಂಜಿ ವಿಶೇಷಣೆ ಕಂಬಳಗೊಂಜಿ ಭಾರಿ ಕಾರಣಿಕ ಉಂಡು ರಾಜು ಅಣ್ಣ. ಒಂದು ನಿಮಿಷ. ಬಳ್ಳದ ಎಲ್ಲಿ ಸಾಲದಕ್ಕಲು ಬರೋಡ್ಚವಳ ಈ ಪೊರ್ತುಗು ನಿಕಲ್ ಕರೆತೊಳೆ ಇವತ್ತು ಯಾರು ಬಂಡ ದನ ಬುಡೋಲಿಯಾ. ಹಲೋ ಹಲೋ ಬೋಳದ ಗುತ್ತದಕ್ಕಲ್ಲ ಲವ ಕರೆಟ್ಲ ಬೆಳ್ಳಾರೆ ಗುಂಟು ಬಡಿದ ಗುತ್ತದಕ್ಕಲ್ಲ ಕುಸ ಕರೆಟ್ಲ. ಹಲೋ ಬಲ್ಲದ ಇಲ್ಲೇಕ್ಲು ಬರೋಡು ತಕರತ್ತಳೈ. ಅಬ್ಳ ಬಗೋರ್ದಕ್ಕಲ್ಲ ಕಡಂಬಾರ್ದಕ್ಕಲ್ಲ ಬಲೆ ಕರೆತೊಳೈ ಬಲೆ. ಐದು ಬೆರಕು ವೆಲುವಾಯಿ ಪೆರೋಡು ಬುತ್ತಿಗೆ ಹೊತ್ತದಕ್ಕಲ್ಲ ಪಾವರು ಕೊಪ್ಪಳದಕ್ಕಲ್ಲ ಐದು ಬೆರಿಕ ಅಬ್ಳ ಮುಗರದ ರಡ್ಡನ ಬರೆದಿರಲ್ಲ ಪಾವರು ನೆಕ್ಕಲದಕ್ಕಲ್ಲ. ಅಣ್ಣ ಓ ಹತ್ತತ್ತು ಮೂಲು ಮೂಲು ಮಣೀಪಂದ ದೇವರ್ಲೆ ಕೂತು ನೋಡ ಅಂದ. ಹ್ಞೂ ಐನು ಬೀಜಾರೆ ಮತ್ತು ಬಲ್ಲಿ ಎರ್ಲು ಬಂದಾಗ ಸಮಸ್ಯೆ ಆಪುಂಡು ನಿಕಲ್ನ ಕುಸಿಕೆ ಒಪ್ಪಿ ಆಯ್ನು ಅಂಡ್ ಐನು ಮಾತ ಆಂದ ಜೋಕುಲ್ ಲೇಕ ದೇವೇರ್ ಲೇಕ ಒಂಜಿ ಪೊರ್ಲುಡು ತೂದು ಕಂಬಳ ತೂದು ದೇವೇರು ಎಡ್ಡೆ ಮಲ್ಪೇರಿಂದ ಮಲ್ಪೇರು ಗಡಿಬಿಡಿಜ್ಜಿ ಬುಡೋಳಿಯಾ ನಾನೇ ಬುಡೋಳಿ ಹಾಂ ಬನ್ನಿ ಸರಿ ಬೆಳುವೈ ಪೆರಡಿ ಪೆರಡು ಪುತ್ತಿ ಗೊತ್ತಿದಾಕಲ್ಲ ಪಾವರು ಕೊಪ್ಪಳದಕ್ಕಲ್ಲ ಬರಡು ಬಲೆ ಬಲೆ ಕರೆತೋಳೆ ಬಲೆ ಹಲೋ ದಾದ ಕತೆ ಎಂಚಿನಂದು ಬುಡುಪುಡು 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 ಎಕಡೆ ಪಕ್ಕ ಅವೇನ ಬುಡುಪುಡು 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 ಅತ್ತಪ್ಪ ಕ್ರಿಕೆಟ್ ಮತ್ತು ಮಲ್ಪೆರೆ ಹಾಕೊಂಡು ಇಟ್ಟು ಇನ್ನು ಕಂಬಳ ಐಟ್ ಕ್ರಿಕೆಟ್ ನರ್ಮಲ್ ಮತ್ತು ಗೊಬ್ಬರ ನೆಟ್ ಇರ್ಲುಲ್ಲತ್ತ ಇಲ್ಲಿ ಪೋತಿಂಡವಲೆ ಇಂದ ಹಾಕಂದೆ ಆಯ್ ಹಲೋ ಓ 21 ವರ್ಷದ ಶುರುವಾದ 29 ಅರೆ ವರ್ಷ ಮುಟ್ಟದ ಜವಣೇರ್ ಮತ್ತೆ ಪುನಃ ಕಂಬಳ ಹಿಡಿತು ಬುಡ್ಪೇರು ಬುಡ್ಪೇರು ಬುಡ್ಪೇರಿ ಜವಣೇರ್ ಬೋಡು ಸರಿ ಮಾತು ಹಲೋ ಹಲೋ ದಾದ ಎಂಜನ ಒಂದು ಕತೆ ಒಂಜಿ ಗಂತಿಗೆ ಎತ್ತನಗ ಚೂರು ಪಿರ ಒಯ್ಪುನೆ. ಓ ಏರು ಪಿರ ಒಯ್ಪುನಗ ಯಾಕಂದ್ರೆ ಪಿರ ಏರು ಹೋಯ್ತು ಅಂತ ನಾನು ಬುಡ್ಜೆ ಯಾಕಂದ್ರೆ ಹಾ ಜಾಗ್ರತೆ ಮಲ್ತ ಇತ್ತ ಬುಡಿಯಲ್ಲೇ ನಾನು ಎದುರು ಪಿರ ಮಲ್ಪೆರಜ್ಜಿ ಮುದ್ದೆ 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 ಬರ ಅಡಿಗೆ ಅಣ್ಣ ಮುದ್ದೆ ಬರ. ಹಲೋ ಓ ಉಡುಪರ ಇತ್ತ ಉಡುಪುಜ ಇತ್ತ ಉಡುಪಿ ಇರುತ್ತೆ. ಹಲೋ ಮುಲ್ಪ ಸಂದರ್ಭ ಲವಕರಿತ್ತ ಬರಿಟ್ ಅಲ್ಪ ಗ್ಯಾಲರಿ ಬಲ್ತಿನ ಪೊಂಜೋನ ಹಾಕ್ಲಿಂದ ವಿಶೇಷ ಗ್ಯಾಲರಿ ಬಲ್ತಿನ ಗ್ಯಾಲರಿ ಐಟ್ ಆಂಜೋನ ಹೋಕ್ಲು ಮತ್ತು ಉಲ್ಲರು ಪೊಂಜೋನ ಹೋಕ್ಲಿಗೆ ಅಲ್ಪ ಕುಲ್ಲರೆ ಮುಜುಗರ ಆಪನ ಲೆಕ್ಕ ಆತನಿಗೆ ಅಂಚ ಲಕೊಂದ್ ಪೋಪ ಅನ್ ಪನ್ಪುನ ಸುದ್ದಿ ಬತ್ತನು ದಯದೀದು ನಿಕಲ್ನ ವಿನಮ್ರವಾದ ವಿನಂತಿ ಮಲ್ತೊಂದುಲ್ಲ ಆ ಗ್ಯಾಲರಿ ಏರ್ ಮಾತ ಆಂಜೋನ ಹೋಕ್ಲು ಉಲ್ಲರ ಬೋಡ್ತನಾಥ್ ಜಾಗ ಉಂಡು ನಿಕಲೆ ಕಮ್ಮಳ ಒಲ್ಪಲ ತೂವಲಿ ಅಕಲೆ ಒಂದು ಕಮ್ಮಳ ತುಯರ ಅವಕಾಶ ಮಲ್ತುಕೊಡು ದಯದೀದು ಏರ್ಲ ಬೇಜಾರು ಮಲ್ಪರೆ ಜಾಂಜಾನ ಹೋಕ್ಲು ಇತ್ತ ಹೋಕ್ಲು ಮಾತ್ರ ಇಟ್ಟು ಜಪ್ಪ ಹೊಡ್ತಿರ್ತು ಅಕ್ಲು ನಿಜವಾದ ಆಂಜಾನ ಹೋಕ್ಲು ನಿಕಲು ಬಿಡ್ತೀರಿ. ಬೋಳದ ಗುತ್ತು ದಾಖಲೆ ಲವ ಕರೆಕ್ಟ್ ಬೋಳದ ಗುತ್ತು ಬಿ ಲವ ಕರೆಕ್ಟ್ ಕುಶ ಕರೆಕ್ಟ್ ಬೆಳ್ಳಾರೆ ಕೊಟ್ಟು ಬಿಡಿ ಗೊತ್ತು. ಕುಶಕ್ಕರೆತ್ತ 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 ಬೆಳ್ಳಾರೆ ಕೊಂಡ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ರೇರ್ಲು 12.80 12.83 ಅಂದ್ರೆ ನನ್ನ ಅಂಜನ ಉಲ್ಲರ ಅಲ್ಪ ಒಂದು ಗೌರವ ಪಂಡ ಅಲ್ಪ ಜಪ್ಪೊಡು ನಿಕುಲು ಹಾಕೊಡು ಗೌರವ ಪಂಡ ಇಪ್ಪು ನಿಕುಲು ಹಾಂ ಏರ್ ಬತ್ತಿರ್ ಕರೆಕ್ ಬಲ್ಲದ ಎಲ್ಲಿ ಹಾಕಲು ಅಮ್ಲ ಮುಗರು ಕೊಟ್ರ ಗೊತ್ತು ಅಗನ್ಯ ನಿಖಿಲ್ ಕೊಠಾರಿ ಉಜ್ಜಯನ ಬರದಲ್ಲೂ ಕುಸಗರೆಟ್ಲ ಕಳಂಬಾರ ಹುಸೈನ್ ಲವ ಕರೆಕ್ ಐನ ಬೆರಕು ಬೆಲ್ವಾಯಿ ಪೆರಡಿಗೆ ಪುತ್ತುಗೆ ದಾಕಲ್ಲ ಪಾವರ್ ಕೊಪ್ಪಳ ದಾಕಲ್ಲ ಉಳ್ಳಾರ ಆ ಉಳ್ಳೇರು ಅಲ್ಲ ನಿಕುಲು ಅಂಜೆ ನಕಲ ಏರು ಪೊಂಜೆ ನಕಲ ಇಟ್ಟು ಕುಲ್ದಿ ನಕಲು ಇರ್ತಿ ಕೆಲವೊಂದು ಡೌಟ್ ಉಂಟು ಅಂಜೆ ಪೊಂಜೆ ಒಂದು ಹಲೋ ಓ ಮೂಲ ವ್ಯವಸ್ಥಾಪಕರು ಪೂರ ಬಾರಿ ಪ್ರಯತ್ನ ಉಳ್ಳೇರು ಕಂಬಳ ಬೇಗ ಮುಗಿಯೋಡು ಅಡ ಇರುತ್ತೆ ಯಜಮಾನಿ ಒಂದು ಕೀ ಉಂಡು ಯಾಕಡೆ ಅನೌನ್ಸ್ಮೆಂಟ್ ಮಲ್ದ ಇದೇ ಬರೋದು ಉಂಡ ಒಂಚೂರು ಇರುತ್ತೆ ಯಜಮಾನಿಯರು ಸಹಕಾರ ಕೊಡುವುದು ಮುಕ್ಕಳ ರಿಕ್ವೆಸ್ಟ್. ನನ್ನ ನಾಲ್ಕು ಜನ ಕಂಬಳದ ವಾಲಂಟಿಯರ್ಸ್ ಆ ಮೈ ಪೊಂಜನಕ್ಲ ಗ್ಯಾಲರಿ ದಪ್ಪ ಅಂಜನಕ್ಲ ಈತ ಪಂಡಲ ಜತ್ತೊಂದು ಇಜ್ಜರು ಅಗ್ಲ ತಿರುಗಿ ಜಪ್ಪಡಲ್ಲಿ ಬೋದು ಗೌರವ ಪಂಡ ಜಪ್ಪನ ಯೋಗ್ಯತೆ ಇಜ್ಜಾಕ್ಲೆಗ್ ನರಬಳ್ಳಿ ಅಮ್ಲ ಮುಗರು ದಕ್ಕಲ್ನ ರೆಡ್ಡನ ಬರ್ದಿರಲ್ಲ ಪಾವರು ನೆಕ್ಕಳ ದಕ್ಕಲ ಬರಡು ಹಲೋ ಓ ಬಲ್ಲದ ಎಲ್ಲಿಯಕ್ಕಲು ಸಾಲದ ಬೇಡಿಕೆ ಬಲ್ಲದ ಮಲ್ಲಕ್ಕಲು ಸಾಲತ್ತ ಬಲ್ಲದ ಮಲ್ಲ ಬಲ್ಲದ ಸಾಲದ ಬರೀಕೆ ಬಲ್ಲದ ಮಲ್ಲ ಇರೋ ಸಾಲು ಅಣ್ಣ, ಬಲ್ಲದ ಮಲ್ಲ ಇರಲು ದಯವಿಟ್ಟು ಗಮನಿಸಲೇ. ಬಲ್ಲದ ಎಲ್ಲೇ ಇರಲು ಸಾಲದ ಬೆದಕ್ಕೆ ನಿಖಲಕ್ಕೆ ಸಾಲು ಇದು ಬೆದಕ್ಕೆ ನಾವಿರದ ಎಲ್ಲೇ ಇರಲಿಲ್ಲ ಸಾಲು. ಉದ್ದ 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 ಗುಡಿಯನ್ನೇ రెండు ಬಂದಾಗಲ್ಲ. ಅಂಬಲಬಗರ್ ಕೋಟ್ರ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾಗ ಒಂದಿನ ನಂಬರ್ ಇರಲು ಕುಶ ಕರೆಟುಲ್ಲ ಲವ ಕರೆಟ್ ಕಡಮಾರ್ ಹುಸೇನ್ ಇರಲಿಲ್ಲ. ಸುಧಣ್ಣ ಓ ಕಂಬಳಡು ಒಂದು ವ್ಯವಸ್ಥೆ ಉಂಡು ಇಟ್ಲ ನರಿಂಗ ನಡು ರಡ್ಡು ಕಂಬಳದ ಕರೆತ್ತ ಬರಿಟ್ಲ ಗ್ಯಾಲರಿ ವ್ಯವಸ್ಥೆ ಮಲ್ದೇರು. ಬಾರಿ ಗೌರವಡು ಪಂಡ ಎಂಕೊಂಚ ಬೇಜಾರಾಯಿಂದ ಅನ್ನ ಪಂಡ ಈತ ಗೌರವ ಪಂಡ್ಲ ಕೆಲವು ಜನ ಅರ್ಗಂಟದ ಅಲ್ಪ ಹೊಂದಿತ್ತೇರು. ಒಂದು ಗಳಿಗೆ ಪ್ರಶ್ನೆ ಮಲ್ಪೊಡ್ಚ ಮಕ್ಕಳು ನರಮಂಡ್ಲಿಲ್ಲ ಮಕ್ಕಳು ಪಣ್ಣ ಭಾಷೆ ಅರ್ಥ ಆಪುಣ ಜನ ಯೋಚನೆ ಮಲ್ಪೊಡು ಬುಡ್ಚ ದಾಯ ಪಣ್ ಪಂದಾಂಡ ಯೋಚನೆ ಮಲ್ಪೊಡು. ಈತ ಮಲ್ಲ ಸಂಖ್ಯೆಡು ಪೊಂಜೋನಕ್ಲೆ ಒಂಜಿ ಅಕಲ್ನಾತಿಗೆ ಒಂಜಿ ಕಂಬಳ ತೀರ ಅವಕಾಶ ಮಲ್ತ ಕುರ್ಲೆ ಏನು ಪಂಡ್ಪುನ ಗ್ಯಾಲರಿದ ಸಿಸ್ಟಮ್ ಮಲ್ದಿನಿ ಆಂಜನಕ್ಲೆ ಒಲ್ಪಲ ಕುಲೊಂದು ತೂವಲಿ ಮಾತು ಮಲ್ಪಲಿ ಅಂಡ್ ಅಕಲಿಗೆ ಒಂಜಿ ಪ್ರತ್ಯೇಕವಾದ ವ್ಯವಸ್ಥೆ ಮಲ್ತಾನೆ. ಐಟ್ ಬಾರಿ ಮಲ್ಲ ಬೋರ್ಡ್ಲ ಬರೀತಾನೆ ಮಹಿಳೆಯರಿಗೆ ಏನು ನಲ್ಲ ಒಂತೆ ಜನವಲ್ ಕುಲೊಂದೇರು ಅಣ್ಣ ನಿಕುಲು ದಾದಾಣ್ಣ ಒಂಜಿ ಇಲ್ಲಡು ನುಪ್ಪು ಕಜಿ ಪೊರ್ಲು ಮಲ್ತು ತಿನ್ಪರಂಡ ಈ ಲೋಕದ ಭಾಷೆ ನಿಕ್ಲೆಗೆ ಅರ್ಥ ಆಪುನಂಡ ಅಲ್ಪ ಆಂಜೋನಕ್ಲು ನಿಕ್ಲೆ ಇಲ್ಲದಕ್ಲು ಇಪ್ಪಿರ್ಲೆ ಇಂಥ ಮಟ್ಟಿಗೆ ದಯವಿದು ಅಲ್ಪ ಜಾಗ ತೆರವು ಮಲ್ತು ಕೊಡ್ಲಿ ಪುಂಜೋನಕ್ಲು ಉಂತೊಂದು ಒಲ ಕಂಬಳ ತಗೊಂಡು ರಕ್ಲೆ ಕುಲ್ಲೆ ರಂಜಾನು ಮಲ್ತು ಕೊಡ್ಲಿ ಅತ್ತೆ ಬೇತೆ ನಿಕ್ಲು ಮಲ್ಲ ಉಪಕಾರ ಮಲ್ಕೊಂಡು ಬಿಡ್ತಿ ಕಂಬಳ ದುಡ್ಡು ಕೊರಡ್ಚಿ ಒಲ್ಲ ಒಂತೆ ಜನ ಎತ್ತಿರ ಕೊಡು ಜನ ಕುರುಡದಾನೆ ಬದುಕುಲಿ ಬುಡಿಯರ್ನೆ. ಹಾಂ ಹಲೋ ಹಲೋ ಯಾರ ಫ್ಲ್ಯಾಶ್ ಮಾಡೋದು ಉಳ್ಳರಿಗೆ ಅಣ್ಣ ಕ್ಯಾಮರಾ ಫೋಟೋಗ್ರಫಿ ಮಲ್ಪಲು ಫ್ಲ್ಯಾಶ್ ಮಾಡೋಡ್ಸಿ ಅಣ್ಣ ಕಂಬಳದ ವಾಲಂಟಿಯರ್ ನಕಲು ಇಚ್ಚಾರ ಇರಲ್ಲ ಒಂದು ನಾಲ್ಕು ಜನ ಬಲೆಗೆ ಕರೀತ ಬರೀಟೆ ಉಳ್ಳೇರು ಉಳ್ಳೇರು ವಾಲಂಟಿಯರ್ಸ್ ಉಳ್ಳೇರು ಮುಳ್ಪೊಳ್ಳೇರು ಆ ತಾರೀಕು ಓಡಿಗೆ ಬೋಡ ಎಂಟು ಮೂರು ಬೋಡ ಯಾವಲತ್ತು. ಹಾ ಗೊತ್ತಾಗುತ್ತಾ ಮೂಜನದ ನಂಬರ್ಗೆ ಬತ್ತಿ ಬುಕ್ಕ ನಿಖಲ್ ಗಂತಡು ಉಂತಾದ ಬಂದಾಗ ಗಂತಲೇ ಉಂತಾದ ಬಿಡೋಡು ಆಡೆ ಬೈಕ ಫಿಲಮಲ್ ಪೆರಜ್ಜಿ. ಹಲೋ ಒಂಜಿ ರಡ್ಡು ಮೂಜಿ ಗಂತ ಮಲ್ತನ ಉದ್ದೇಶ ನಾವೇ ಒಂಜಿ ಗಂತು ರಡ್ನೇ ಗಂತು ಸರಿ ಮಲ್ತದ ಬರೋಡು ಮೂಜಿನ ಗಂತು ಬುಡ್ರೇ ಬರ್ಪಿ ನಾವು ಅಲ್ತ ಪಿರಮಲ್ ಪೆರಜ್ಜಿ ಬೊಕ್ಕ. ಉಂತ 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 ಕೊಲ್ಲೆ ಒಯ್ ಒಯ್ತೊಂದು ಎದುರು ಬೋಡ್ಜಿ. ಹಾ ಉಂತವಡು ಹಾ ಹೌದು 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 ಹೊರ ಉಂತಾನೆ. ಅಮ್ಲಬಾರ ಕೋಟ್ರ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರ ಒಂದನೇ ನಂಬರ್ದಲ್ಲಿ ಕುಶ ಕರೆಟೆ ಲವ ಕರೆಟೆ ಕಡಂಬಾರು ಹುಸೇನ್ ರೇರ್ಲು ಕುಶಕ್ಕರೆತ್ತ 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 ಅಮ್ಮನ ಕೋಟ್ರ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರ್ನ ಒಂದನೇ ನಂಬರ್ ಇರಲು 12:49 12.49. ಹಲೋ ರಾಜಣ್ಣ. ಓ ಮುಲ್ಪಯ್ಯರ ಪಿರವು ಬೂರ್ದೇರಿಗೆ ದಾದನ ಪೆಟ್ಟಾತನಿಗೆ ಒಂಜಿ ಆಂಬ್ಯುಲೆನ್ಸ್ ಬೋಡು ಗಂತದಾಡಿ. ಅಣ್ಣ ಆಂಬುಲೆನ್ಸ್ ಅಲ್ಲಿ ಸ್ಟಾರ್ಟಿಂಗ್ ಪಾಯಿಂಟ್ಗೆ ಹೋಗಬೇಕು, ಕೋಣ ಬಿಡುವಲ್ಲಿಗೆ ಹೋಗಬೇಕು ಆಂಬುಲೆನ್ಸ್ ಇಮಿಡಿಯೇಟ್. ಲವಕರತ್ತ ಸೈಡ್, ಲವ ಕರೆ ಹತ್ರ ಅಂದ್ರೆ ಆ ಕ್ಯಾಂಟೀನ್ ಸೈಡ್ ಎಲ್ಲ ಹೋಗ್ಬೇಕು ಆಂಬುಲೆನ್ಸ್ ಇಮಿಡಿಯೇಟ್ ಹೋಗ್ಬೇಕು. ದಯವಿಟ್ಟು ಗಮನಿಸಿ, ಆಂಬುಲೆನ್ಸ್ ಯಾರಿದ್ದೀರಿ ಅದು ಗೊತ್ತಿಲ್ಲ. ಬೆಳುವೈ ಪೆರೋಡಿ ಬುತ್ತಿಗೆ ಹೊತ್ತದಕ್ಕಲ್ಲ, ಪಾವರು ಕೊಪ್ಪಳದಕ್ಕಲ್ಲ ಉಳ್ಳರಾ. ಹಲೋ, 4ನೇ ವರ್ಷದ ನರಿಂಗಾನ ಕಬ್ಬಳಡು ನಾವಿರದ ಮಲ್ಲ ವಿಭಾಗ 27 ಜೊತೆಯಲ್ಲಿ ಕೂಟು ಪಾಲು ಪಡೆದ, 14 ಜೊತೆಯಲ್ಲಿ ಕೂಟು ಬರಿದ. ಪ್ರೀ ಕ್ವಾರ್ಟರ್ ಫೈನಲ್ ಕರೆದೆ ಪೆರೆ ಚೀಟಿದೆ ಪೆರೆ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಎ ಆರ್ ಪರವಾದ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್, ಕಕ್ಕೆಪದ ಪೆರಂಗಾಲು ಬಾಬು ತನ್ನೆಪ್ಪಗೌಡ್ರು, ಮಾಣಿ ನಾಗರಾಜ್ ಶೆಟ್ಟರ್ ಎ ಆರ್ ಪರವಾದ ಮಾಣಿ ನಾಗರಾಜ್ ಶೆಟ್ಟರ್, ಹೊಸ್ಮಾರ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್, ಸಜೀಪ ಪಂಜದ ಗುತ್ತು ಪ್ರವೀಣ ಆಳ್ವೇರ 2ನೇ ನಂಬರ್ ಪರವಾದ ಸಜೀಪ ಪಂಜದ ಗುತ್ತು ಪ್ರವೀಣ ಆಳ್ವೇರು, ನಾರ್ಯ ನಡಿಗುತ್ತು ಎ ಆರ್ ಪರವಾದ ನಾರ್ಯ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರು, ಎರ್ಮಾಳ್ ಎ ಆರ್ ಪರವಾದ ಎರ್ಮಾಳ್ ರೇವತಗಡ್ರು, ಇರಾ ಸೂತ್ರಬೆಲ್ಲ ಎ ಆರ್ ಪರವಾದ ಇರಾ ಸೂತ್ರಬೆಲ್ಲ ಅನಿಲ್ ಚಂದ ಪೂಜಾರ್ರು, ಸಜೀಪ ಪಂಜದ ಗುತ್ತು ಎ ಆರ್ ಪರವಾದ ಸಜೀಪ ಪಂಜದ ಗುತ್ತು ಪ್ರವೀಣ ಆಳ್ವೇರು, ಮರೋಡು ಕೆಳಗಿನ ಮನೆ ಬಿ ಆರ್ ಪರವಾದ ಮರೋಡು ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ರು, ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜುಕುಡಿಯಲ್ ಗುತ್ತು ನಾರಾಯಣ ಪೂಜಾರ್ರು, ಮರೋಡು ಕೆಳಗಿನ ಮನೆ ಎ ಆರ್ ಪರವಾದ ಮರೋಡು ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ರು, ಕೌಡೂರು ಬೀಡು ತುಷಾರ್ ಮಾರಪ್ಪಂಡಾರ್ನ 2ನೇ ನಂಬರ್ ಎರಡನೇ ಪರವಾದ ಕೌಡೂರು ಬೀಡು ತುಷಾರ್ ಮಾರಪ್ಪಂಡಾರ್, ಕೌಡೂರು ಬೀಡು ಎ ಆರ್ ಪರವಾದ ಕೌಡೂರು ಬೀಡು ತುಷಾರ್ ಮಾರಪ್ಪಂಡಾರ್, ಬೋಳದ ಗುತ್ತು ಸಿ ಆರ್ ಪರವಾದ ಬೋಳದ ಗುತ್ತು ಸತೀಶ್ ಶೆಟ್ರ್, ಬೆಳ್ಳಾರ ಕೊಂಡಪುಡಿ ಗುತ್ತು ಸುರೇಶ್ ಪ್ರಮೋದ್ ಶೆಟ್ರ್. ಬೋಳದ ಗುತ್ತು ಎ ಕಕ್ಕೆಪದ ಪೆರಂಗಾಲು ಮಾಣಿ ಎ, ಹೊಸ್ಮಾರು ಸೂರ್ಯಶ್ರೀ, ಸಜಿಪ ಪಂಜದ ಗುತ್ತು ಬಿ, ನಾರಿಯ ನಡಿಗುತ್ತು ಎ, ಎರ್ಮಾಳ್ ಎ, ಇರಾ ಸೂತ್ರಬೈಲು ಎ, ಸಜಿಪ ಪಂಜದ ಗುತ್ತು ಎ, ಮರೋಡು ಕೆಳಗಿನ ಮನೆ ಬಿ, ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಮರೋಡು ಕೆಳಗಿನ ಮನೆ ಎ, ಕೌಡೂರು ಬೀಡು ಬಿ, ಕೌಡೂರು ಬೀಡು ಎ, ಬೋಳದಗುತ್ತು ಸಿ, ಬೆಳ್ಳಾರೆ ಕುಂಟಪುಳಿಗುತ್ತು. 14 ಜೊತೆ ಇರಲಿ ಯಜಮಾನರ ಮಕ್ಕಳು ದಯದೀದು ಬರೋಣ. ಬೆಳುವಾಯಿ ಪೆರಡಿಗೆ ಪುತ್ತಿಗೊತ್ತು ಕವಸಿಕ ದಿನಕ್ಕೆ ಸೆಟ್ನ ರಡನ ಬೆಳೆದಲ್ಲಿ ಕುಸಗರೆಟ್ಲ ಪಾವರು ಕೊಪ್ಪಲ ನಾರಾಯಣ ಪೂಜಾರನ ಇರಲು ಲವಕರೆಟ್ಲ ಬಲೆ ಬಲ್ಗೋರಿ ಬಲ್ಗೋರಿ. ಹಲೋ, ಓ ಇರ್ಲು ಕರೆಕ್ ಬರ್ಪನ ಪುಡ್ತಿದ್ದು ಬರೋಡು. ಅವಳು ಇಟ್ಟು ಟೈಮರ್ ದೀಪ ಇರುತ್ತೆ. ಅವಳು ಜೂನಿಯರ್ ಇಲ್ಲ 5 ನಿಮಿಷ, ಸೀನಿಯರ್ ಇಲ್ಲ 7 ನಿಮಿಷ, 5 ತಯಾರಾದ ಬಿಡೋಡೆ. ಮುಲ್ಪ ಪ್ರಶಾಂತ್ ಕಾಜವರು ಮತ್ತು ಕುಲದೇರು ಟೈಮ್ ಚಾಲು ಮಲ್ಪೋಡ ಮಲ್ಪೊಡೆ ಪೊರ್ತುಗು ಬಿಡುಪೇರ ತೂಯರ ಬರ್ತದೆ ರೀತೆ ಬಲ್ಲದ ಎಲ್ಲಿಯ ಉಜ್ಜಿ ಸಾಲು ಪೂರ್ಣ ತೂದು ಬೋರ್ಡ್ ಅಗತ್ಯ ಪೂರ್ಣ ಅತ್ತ ಕಾಜವರೇ. ನಂಗೆ ಪೊರ್ತುಗು ಕಂಬಳ ಮುಗಿಯೋಡು ನಮಕ್ಕಲ ಎಲ್ಲ ಒಂಜಿ 24 ಗಂಟೆ ಕಂಬಳ ಮುಗಿಯೋಡು ಮಾತಾದಿಕ್ಕದ ಇದು ಒಂಜಿ ಕಂಬಳ ಮಾತಾದ ಕಂಬಳ ಅಲ್ಲ 24 ಗಂಟೆ ಕಂಬಳ ಮುಗಿಯೋಡು. ಹಲೋ, 24 ಗಂಟೆ ಪಣಪಣ ಬಡ್ಚಿ ಕನಿಷ್ಠ 30 ಗಂಟೆದಲ್ಲೇ ಕಂಬಳ ಮುಗಿಪರ ಆಪಡ ಅಂಚಾಲ ಮುಗಿಪರ ವ್ಯವಸ್ಥೆ ಮಲ್ತು ಮುಕ್ಕಲ ಸಹಕಾರ ಬೋಡದಕ್ಕೆ ಬಜಿ 24 ಗಂಟೆ ಪಂಡದ 3 ವರ್ಷ ಕರೆಂಡು ಅಂಚಾದ ಪಂಡದ 22 ಗಂಟೆ 23 ಗಂಟೆ ಕಂಬಳ ಮುಗಿತಿಯಾ ಅಣ್ಣ ಅವೇ ಇರಲತ್ತ ಅಂದು ಅವೇ ಪಂಡಿದ್ಯಾನು ಒಂಜಿ ಅನಿವಾರ್ಯ ಪರಿಸ್ಥಿತಿ ಕೆಲವು ಸರಿ ತಡ ಪುನೊಂದುಂಡು. ಅಂದರೆ ಒಂದು ಚರಿತ್ರೆ ನಿರ್ಮಾಣ ನನಗಾಣದ ಕಂಬಳ ಗೊತ್ತುಂಡ ಇರೇಗ 2 ಸರ್ತಿ ಫೈನಲ್ ಇರಲು ಸಮ ಸಮಯ ಕತ್ತರಿ ಮೆಟ್ಲು ಕೊರಂಡು ಅಗಲೇಗ ಮುರಾಣಿ ಹೊಕ್ಕೋಡಿಗಳದ್ದು ಕಂಬಳ ಮೂಜಿ ವಿಭಾಗಗಳು ಸಮ ಸಮಯ ಆಂಡ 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 ಐನ್ ಬೊಕ್ಕ ಟೈಮರ್ ಚಾಲು ಮಲ್ಪೊಡಿಗೆ ಈ ಏರ್ಲು ಬತ್ತಿ ಬಿಟ್ಟಿಗೆ ಬಲ್ಲದ ಎಳ್ಳೆಕ್ಲಿಗೆ ಏತು ಟೈಮು ಏತು 5 ನಿಮಿಷ 8 ನಿಮಿಷ ಹಗ್ಗ ಕಿರಿಯ 8 ನಿಮಿಷ ಲೀಸ್ಟೇ ಬಾಡದೆ ಉಂಟು ಉಂಡ ಹಗ್ಗ ಹಿರಿಯ 10 ನಿಮಿಷ, ಹಗ್ಗ ಕಿರಿಯ 8 ನಿಮಿಷ, ನೇಗಿಲು ಕಿರಿಯ 8 ನಿಮಿಷ ಕೊಡ್ತೇವೆ. ಬೆಳುವೈ ಪೆರೋಡು ಪುತ್ತಿ ಗೊತ್ತು ಬಿ ಕುಶ ಕರೆಟ್ ಲವ ಕರೆಟ್ ಪಾವೂರು ಕೊಪ್ಪಳ. ಕುಶಕರತ್ತ ಕುಶಕರೆತ ಕುಶಕರೆತ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲೂ 12:34 1 2 3 4 ಅಂಬ್ಲ ಮುಗೇರು రెండో ನಂಬರ್ ದೇರ್ಲು ಕುಸಗೆರೆಟ್ಲ ಪಾవుರು ನೆಕ್ಕಲ್ ದಕ್ಕಲು ಲವ ಕೆರೆಕ್ಲ ಉಳ್ಳ ರಥ ಬಿಆರ್ ಮಂಜಮನೆ ಆನಂದ್ ಶೆಟ್ಲ ಬೋಲಿಯಾರ್ ಪೊಯ್ಯ ನರ್ಮದಾ ಉಮೇಶ್ ಶೆಟ್ಲ ಉಳ್ಳಾರ ಕರೆತೊಳೈ ಬಿಆರ್ ಮಂಜಮನೆ ತಗಲು ಉಳ್ಳಾರ ಬಲೆ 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 ಅಂಬಳ ಮುಗರ ತಗಲು ಪಾವರ್ ರೆಕ್ಕಲ್ ತಗಲು ಹಾಂ ಬಲೆ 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 ಬಲ್ಗುರಿ ಬಲ್ಗುರಿ ಹಾಂ ಹಾಂ ಟೈಮರ್ ಚಾಲು ಮಲ್ಪಲೆ ಹಾಂ ಹಲೋ ಕಂಬಳದ ನಾಲ್ಕನೇ ವರ್ಷದ ಈ ಕಂಬಳ ಉತ್ಸವಕ್ಕೆ ಕೈವಲಿಕೆ ಕಂಬಳ ಸಮಿತಿದ ಸಂಘಟಕರಾದ ಅಶೋಕ್ ಪೂಜಾರಿ ಲಾಲ್ಬಾಗ್ ಆರು ಬತ್ತದುಲ್ಲೇರು ಅರೆ ಮೋಕೆ ದಿಂಜಿದು ಎದುಕೊಂಡೊಂದುಲ್ಲೆ ಅಂಚನೆ ಪೈವಲಿಕೆ ಕಂಬಳ ಸಮಿತಿದ ಸಂಘಟಕ ಬಿನ್ನೆರದುಲ್ಲೇರು ಹರೀಶ್ ಶೆಟ್ಟಿ ಅಂಬ್ಲ ಮುಗರ್ ತಗಲು ಉಳ್ಳರತ್ತ ಪಾವರ್ ನೆಕ್ಕಲ್ ತಗಲು ಓ ಟೈಮ್ ಚಾಲ ಆತಂಡು ಆಡ ಏಯ್ ಹುಯ್ ಹುಯ್ ಶಾಲ್ದಾಗುಲತ ಅಂಬ್ಲ ಮೊಗರು ಕೊಟ್ಟರೆ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರ ಎರಡು ನಂಬರ್ದಲ್ಲೂ ಕುಶಕರಿ ಪಾವೂರು ನೆಕ್ಕಲ ವಿಯ ದಯಾನಂದ ಪೂಜಾರನ ಒಂಜಿನ ನಂಬರ್ದಲ್ಲ ಒಕ್ಕರೆ ಹಾಂ ಐನ ಬೆರಿಕ್ ಮಿಯಾರ್ ಮಂಜ ಮನೆ ತಕಲ್ಲ ಬೋಲ್ಯಾರು ಪೊಯ್ಯ ತಕಲ್ಲ ಬರಡು ಬರ್ತಾರೆ ಹಾಗೆ ಇರ್ತದೆ ಬಲೆ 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 ಗಂಧ ಬಲೆ ಆಮ್ಲ ಮೊಗರ ಕೊಟ್ಟರೆ ಗೊತ್ತು ಅದನ್ನೇ ನಿಖಿಲ್ ಕೊಟ್ಟಾರನ ಎರಡೋ ನಂಬರ್ದಿಲ್ಲ ಕುಶಕರೆಟ್ ಪಾವೂರು ನೆಕ್ಕಲ ವಿಜಯ ದಯಾನಂದ ಪೂಜಾರನ ಒಂಜಿನ ನಂಬರ್ದಿಲ್ಲ ಲವಕರೆಟ್ ಈ ಸಾಲ್ಬೇರಿಕೆ ಮಿಯಾರು ಮಂಜ ಮನೆ ತಗಲ ಬೋಲಿಯಾರ ಪೊಯ್ಯ ತಗಲ್ತಾರ ಅವರು ಅಣ್ಣ ಬೋಲಿಯಾರ ಪೊಯ್ಯ ತಗಲಿಲ್ಲ ಅಣ್ಣ ಬೋಲಿಯಾರ ಪೊಯ್ಯ ತಗಲ ಮಿಯಾರು ಮಂಜ ಮನೆ ತಗಲ ಬಲೆ ಕರೆತಲೆ ಬಲೆ ಅಣ್ಣ ನೆತ್ತಿ ಬೆರಿತ ಸಾಲದಾಗಲಿ ಬಲೆ ಕರೆತಲೆ ಬಲೆ ಅಣ್ಣ ಕಡಪಾಟ ಹಚ್ಚಡ್ದಾಗಲ ದೇಲಂಪಾಡಿ ಮೈಯಾಳದಾಗಲಿ ಬಲೆ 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 ಕರೆತಲೆ ಬಲೆ ಒಂದು ದಾದ ದುಮ್ಮಪಿರ ಅಂತ ತಿರುಗಾರ ಬರೋಂಡ ನಿಗಲ್ ಬಲೆ ಪಾವ್ರನ್ನ ಕಳ್ದಾಗಲಿ ಬಲೆ ಗಂಧ ಬಲೆ ಅಣ್ಣ ನೆತ್ತಿ ಬೆರಿತ ಸಾಲದಾಗಲಿ ಬಲ್ಲಿ ಕಲೆತ ಕರೆತಲೆ ಬಲಿ ನೀಯಾರು ಮಂಜ ಮನೆ ತಗಲ ಬೋಲಿಯಾರು ಕೊಯ್ಯೋದಾಗಲಿ ಬರ್ಬರೇ ಅಣ್ಣ ಒಂಚೂರು ಗಟ್ಟಿ ಮಾಡ್ಬಿಡು ಒಂಚೂರು ಗಟ್ಟಿ ಮಾಡ್ಬಿಡು ಲವ ಕರೆತಾಗ್ಲಿ ಅಣ್ಣ ಒಂಚೂರು ಗಟ್ಟಿ ಮಾಡ್ಬಿಟ್ಟು ನಿಖಿಲ್ ಒಂಚೂರು ಗಟ್ಟಿ ಮಾಡ್ಬಿಡುತ್ತೆ ಒಂದಿತ್ತೆ ಟೈಮರ್ ಪಾಟಿ ಕೂಡಲೇ ಟೈಮ್ ಒಂದು ಬುಗುಲ್ ಬಿಡು ಇರುತ್ತೆ ಮಾರ್ರೆ ಪಾವೂರು ನೆಕ್ಕಲ್ದಾಗಲ್ಲ ಒಕ್ಕರೆಟ್ಟು ಕುಶಕರೆಟ್ಟು ಅಂಬ್ಲ ಮಗರು ಕೊಟ್ಟ ಗೊತ್ತಾಗಲ್ಲ ಅಣ್ಣ ನೆತ್ತ ಬೆರಿತ ಸಾಲದಾಗಲ್ಲ ನೀಯಾರ ಮಂಜ ಮನೆ ತಗಲ ಬೋಲಿಯಾರ ಪೋಯದಾಗಲ್ಲ ಅಣ್ಣ ಬಲೆ ಕರೆತ್ತಲೆ ಬಲೆ ಬೆರಿತ ಸಾಲದಾಗಲು ಕರೆತ್ತೆ ಬರೋಡ್ಚಾ ಓಲಾರ್ನಿಗ್ಲೆ ಮಿಯಾರ್ ಮಂಜ ಮನೆ ತಗಲೆ ಬೋಲೇರ್ ಪಯ್ಯ ಬಲೆ ಜೊತೆ ಬೆರಿತ ಸಾಲಗಳು ಬತ್ತಿ ಸೇರ್ತೀರ ಅಣ್ಣ ಬರೋಡ್ಚಾ ಅಣ್ಣ ಬೋಲಿಯಾರು ಪೊಯ್ಯದಾಗಲಿ ಮೀಯಾರು ಮಂಜ ಮನ ತಗಲಿ ನೀವು ದಾಯ ತಡ ಮಾಡ್ತೊಂದುಲ್ಲ ಕರೆಕ್ ಬರ ದಾಯ ತಡ ಮಾಡ್ಪಾರಿ ಕರೆಕ್ ಬರ್ರ ತಾಡ ಮಲ್ಪರಜ್ಜಿ ಕರೆಕ್ ಬತ್ತಿ ಬೇಕಲ್ಲ ತಾಡ ಮಲ್ಪರಜ್ಜಿ ಅವಳು ಮೂತ ಆ ಮಾತ ಗಂಟೆ ಮತ್ತ ತಿರ್ಗಾರ ಶುರು ಆತನಿತ್ತ ಮೊಗಲ್ನೆಲ್ಲ ಸಮಯ ಅವನ್ ಬತ್ತನು. ಅಂಬ್ಲಮೊಗರು ಕೊಟ್ಟ ಗುತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರ ರಡ್ಡ ನಂಬರ್ದಲ್ಲೂ ಕುಶ ಕರೆಕ್ಟ್. ಪಾವೂರು ನೆಕ್ಕಲ ವಿಜಯ ದಯಾನಂದ ಪೂಜಾರ್ನ ಒಂಜಿ ನಂಬರ್ದಲ್ಲಿ ಲವ ಕರೆಕ್ಟ್. ಕುಶಕರತ್ತ ಕುಶಕರತ್ತ ಅಂಬ್ಲಮೊಗರು ಕೋಟ್ರ ಗುತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರನ ರಡ್ಡ ನಂಬರ್ದ ಕುಶ ಕರೆಕ್ಟ್ ಬತ್ತನ 14:47 16:08. ರವೀಂದ್ರಣ್ಣ ಓ ಓ ಈತ ಸತ್ತಲ್ಲಿ ಎತ್ತ ನೀ ಸಾಲದಲ್ಲ ಬತ್ತಿ ಸೇರತಿ ಅಣ್ಣ ಮೀಯಾರು ಮಂಜ ಮನ ತಗಲ ಬೋಲಿಯಾರ ಪೊಯ್ಯದಾಗಲಿ ಬೋಲಿಯಾರ ಪೊಯ್ಯ ನರ್ಮದ ಉಮೇಶ್ ಶೆಟ್ಟಿನೇರ್ಲ ಮೀಯಾರು ಮಂಜಮನೆ ಆನಂದ ಶೆಟ್ಟಿನೇರ್ಲು ತಡಮಲ್ಪಂದ ಬರಡು ಈ ಪೊರ್ತುಡು ಇಂಚಪೂರ ಮಲ್ಪರಜ್ಜಿ ಬೊಡುತ್ತ ಸಮಯ ಕೋಸ ಕೊಡ್ದು ನಿಗ್ಲಿಕ್ಕೆ ಪಂತ ಸುಮಾರು ಸರ್ ಲೆತ್ತದ ದಯದೀದು ನಿಕುಲ್ ಬರಡು. అయితే బెరీత సాలಗ కట్పాడి అచ్చడ ఆర్వి శివప్రసాద్ శెట్టల ದೇಲಂಪಾಡಿ ಮಯ್ಯಾಲ ಉಮೇಶ್ವರನೇರು ನಚ್ಚಕೊಡಂಗೆ ನರಿಗಾನ ಶ್ರೀ ದುರ್ಗಾ ಶಕ್ತಿ ನಮ್ಮ ಜವಣೇರ್ಲ ಪಾವೂರು ನೆಕ್ಕಲ ವಿಜಯ ದಯಾನಂದ ಪೂಜಾರನ ಅಡ್ಡ ನಂಬದರ್ಲು. ಅಣ್ಣ ಸಾಲದಲ್ಲ ನಿಗಲ್ ದಾಯ ತಡ ಮಾಡ್ತೊಂದುಲ್ಲ ಅಣ್ಣ ಮೀಯಾರು ಮಂಜ ಮನ ತಗಲ ಬೋಲಿಯಾರು ಪೊಯ್ಯದಾಗಲಿ ಒಂದು ದಾದ ಮಾರ ಈ ಪೊರ್ತು ಕೊಂಚ ಕರೆ ಕಾಲಿದ್ದೆ ಒಂದೊಂದು ಬರಲ್ಲ ಅಣ್ಣ ಕಡಪಾಡಿ ಹಚ್ಚಾರದಾಗಲ ದೇರಂಬಾಡಿ ಮನೆಯದಾಗಲಿ ನಚ್ಚ ಕೊಡಂಗದಾಗಲ ಪಾವರು ನಕ್ಕಳದಾಗಲಿ ಅಣ್ಣ ಬಲೆ ಕರೆತಲ್ಲ ಬಲೆ. ಆಯ್ತು ಬೇಕ ಮೂರು ಬಿದ್ರೆ ತಾಕೋಡೆ ರಾಂಬಾಯಿಲು ವಿಲ್ಪ್ರೆಡ್ ಡಿಕ್ಕುನ್ನರ್ಲ ನೆಕ್ಕಲಾಡಿ ದರ್ಕಸು ಯೋಬಾಂದವರ್ಲ ಇದು ಒಂಜಿ ಪಾಲ್ದಾಗಲ್ಲ ಬತ್ತ ಸೇರ್ತ ರವೀಂದ್ರಣ್ಣ. ಹಲೋ ಓ ಈತ ಜನ ಉಂಡು ಈತ ಸಭೆ ಉಂಡು ಈತ ಪೊರ್ತದ ಬೊಕ್ಕ ನಮ್ಮ ಪಂತ ಈತ ಜನ ಇರ್ಲ ನೋಕ್ಲು ಬರ್ತೀರ ಸಾಲ ಆಂಡು ಕರೆಕ್ ಬರ್ ಪೂಜಾರನ್ ಪಂಡ ಅಣ್ಣ ಬಲೆ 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 ಮೀರ ಮಂದಿ ಮಾತಾಡ ಬಲೆ ಕಂಚುದಲ್ಲ ಬಲೆ ಎಲ್ಲ ಓಲೋ ಕುಲೊಂದು ಕಮಲದಾಡ ತಾಡ ಎರಡಕ್ಕೆ ಹೆಣ್ಣು ಮಕ್ಕಳ ಅಣ್ಣ ಬಲೆ ಇರ್ತಕ್ಕ ಬರ್ತಾರ ಬರ್ತೀರಾ ಒಂಜಿ ಪಾಲ್ದಾಗಲ ಮೀಯಾರ ಮಂಜ ಮನೆ ತಗಲ ಬತ್ತಾರೆ ಅಣ್ಣ ಬೋಲಿಯಾರ ಪೋಯದಾಗಲಿ ಅಕ್ಲೇನು ಮೀಯಾರ ಮಂಜ ಮನೆ ತಗಲಿ ಬಲ್ಲು ಬಿಚ್ಚದ ಕೊರ್ರೆ ಪಂಡ್ಲಿ ಕಾಪೆರೆಜ್ಜಿ ಕರೆಕ್ ಬತ್ತನ ಅಕ್ಲೇನು ಬುಡ್ಪಾಲಿ. ಅಣ್ಣ ಕಡಪಾಡಿ ಹಚ್ಚಾರದಾಗಲಿ ಬರ್ತಾರ ಕಡಪಾಡಿ ಹಚ್ಚಾರದಾಗಲಿ ಬಲೆ ಅಣ್ಣ ಬೋಲಿಯಾರ ಪೋಯದಾಗಲಿ ದಾದ ಕತೆ ಅಣ್ಣ ಬಲ್ಲ ಬರಲಿ ಅಣ್ಣ ಬಲ್ಲಗೊಳ್ಳಿ ಬಲ್ಲಗೊಳ್ಳಿ. ಅವ್ರು ರತ್ನಾಕರ್ನಲ್ಲಿ ಯಾರು ಇದ್ದಾರಾ? ಉದಯರ್ ಇದ್ದೀರ ಉದಯ ಉರುಡಲ್ಲಿ ಸತೀಶ ಬಲೆ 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 ಅಣ್ಣ ಬಲೆ ಸತೀಶ ರತ್ನಾಕರ ಇರುವೆರಲ್ಲ ಪೋಯ್ದಿರಿಯರ ಏರ್ಲ ಇದ್ದಾರಾ ಬಲೆ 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 ಗಂತ ಬಲೆ ಬೋಲಿಯಾರ ಪೊಯ್ಯ ನರ್ಮದ ಉಮೇಶ್ ಶೆಟ್ಟರ್ನೆಲ್ಲು ಲವಕರೆಡ್ ಮಿಯಾರು ಮಂಜಮನೆ ಆನಂದ ಶೆಟ್ಟರ್ನೆಲ್ಲು ಕುಶಕರೆ ರಡ್ಡ ಬಾಲಗಳು ಬಲ್ಲ ಬರಲಿ. ಅಣ್ಣ ಕಡಪಾಡಿ ಹಚ್ಚಿಡ್ದಾಗಲಿ ಬರ್ತಾರ ಕಡಪಾಡಿ ಹಚ್ಚಿಡ್ದಾಗಲಿ ಬೋಳರ್ದಾಗಲು ಬರ್ತಾರದ ಬರ್ತಾರೆ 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 ಮಿಯಾರು ಮಂಜವನ ಆನಂದ ಶೆಟ್ಟಿನಲ್ಲಿ ಕುಶಕರಟುಲ್ಲ ಲವಕರಟು ಬೋಳಿಯಾರ್ ಪಯ್ಯೆ ನರ್ಮದ ಉಮೇಶ್ ಶೆಟ್ಟಿನರ್ಲಿಲ್ಲ. ರವೀಂದ್ರಣ್ಣ, ಓ ಓ ಒಂಜಿ ಸಾಲ ಬತ್ತೆ ಕೊಡ್ಲು, ಒಂಜಿ ಸಮಯ ಚಾಲು ಮಲ್ಪೊಡು. ಅಂದಿತ್ತೆ ಸಮಯ ಚಾಲು ಮಲ್ಪೊಡು. ಇತ್ತ ಬತ್ತೇರಾಗ್ಲು ಯಾಕಡೆ ಒಂಚೂರು ಇತ್ತು ಜೇರಿ ಇತ್ತ ಸರಿ ಪೂರ. ಸರಿ ಸರಿ. ಹಾಂ, ಬತ್ತೇರು ಇರುವಿರಲ್ಲ. ಇನ್ನು ಯಾರ ಒಂಜಿ ಜನ ರಜೆ ಉದಯ ಇಜ್ಜೇರು. ಇತ್ತ ಮಕ್ಳು ಇರುವಿರಲಿರು ಬತ್ತೇರು. ನಿಗ್ಲು ಒಟ್ಟುಕು ದೂರ ಬೈನಣ್ಣ ಇರುವೆರ್ಲ ಒಟ್ಟು ಬೋಡ ನಿಗ್ಲಿಗೆ. ಹೌದೇ, ಮೂಲ ಕಂಬಳ ನಡತೋದುಂಡು ಚಾಲುಂಡು. ಅಣ್ಣ ಕಡಪಾಡ ಹಚ್ಚಿಡ್ದಾಗಲಿ, ಅಣ್ಣ ಕಡಪಾಡ ಹಚ್ಚಿಡ್ದಾಗಲಿ ಬಲೆ ಕರೆತಲೆ ಬಲೆ. ಮಿಯಾರು ಮಂಜವನ ಆನಂದ ಶೆಟ್ಟಿನರ್ಲು ಕುಶ ಕರಟುಲ್ಲ ಲವ ಕರಟ ಬೋಳಿಯಾರ್ ಪೊಯ್ಯ ನರ್ಮದ ಉಮೇಶ್ ಶೆಟ್ಟಿನರ್ಲುಲ್ಲ. ಅಣ್ಣ ಬೆರೀತ ಸಾಲದಾಗಲು ಕಡಪಾಡಿ ಅಚ್ಚಡ ಆರ್ವಿ ಶಿವಪ್ರಸಾದ್ ಶೆಟ್ಟಲ ದೇಲಂಪಾಡಿ ಮೈಯಲ ಉಮೇಶ್ ಸುವರ್ಣರ್ ಬತ್ತೇರಾ? ದೇಲಂಪಾಡಿ ತಗಲು ಉಳ್ಳೇರು. ಉಳ್ಳೇರಾ? ಕಣ ಕಡಪಾಡಿ ಹಚ್ಚಿಡ್ದಾಗಲಿ ಬಲ್ಲೆ ಕರೆತಲೆ ಬಲ್ಲೆ. ಆಯ್ತಾ, ಬೆರಿಕೆ ನಚ್ಚ ಕೊಡಂಗೆ ನರಿಂಗನ ಶ್ರೀ ದುರ್ಗಾ ಶಕ್ತಿ ನಮ್ಮ ಜವಣಿರ್ಲ ಪಾವೂರು ನೆಕ್ಕಲ ವಿಜಯ ದಯಾನಂದ ಪೂಜಾರನ 2 ನಂಬರ್ದಲ್ಲೂ. ಅಣ್ಣ ಪಾವೂರು ನೆಕ್ಕಲ ತಗಲ ನಚ್ಚ ಕೊಡಂಗೆ ತಗಲ ಅಣ್ಣ ಬಲ್ಲೆ ಕರೆತಲೆ ಬಲ್ಲೆ. ಕಡಪಾಡಿ ಹಚ್ಚಿಡ್ದಾಗಲಿ ಬರ್ತಾರಾ? ಅಣ್ಣ ರಡ್ಡ ಬಾಲ್ ಬಲ್ ಬರ್ಲಿ. ಅಣ್ಣ ಕಡಪಾಡ ಹಚ್ಚಿಡ್ದಾಗಲಿ ಬರ್ತಾರ? ಅಣ್ಣ ನಚ್ಚ ಕೊಡಂಗೆ ತಗಲ್ಲ ಪಾವ್ರು ನೆಕ್ಕಳದಾಗಲಿ ಬಲೆ. ಬಲ್ಲುದ ಎಲ್ಲಿ ವಿಭಾಗದ ಇರಲಿಲ್ಲ ಸಾಲದ ಬರಿಕೆ ಬಲ್ಲುದ ಮಲ್ಲ ವಿಭಾಗದ ಇರಲಿಲ್ಲ ಸಾಲು ಬಲ್ಲುದ ಮಲ್ಲ ವಿಭಾಗದ ಇರಲಿ ರಂಜ ಮಂಡ ಉಲ್ಟಾಯ್ತು ಗಮನಿಸೋಡು. ನಾನೊಂದು ಐನಾಜಿ ಸಾಲು ಮಾತ್ರ ಬಾಕಿ ಪುನಃ ಬಲ್ಲುದ ಎಲ್ಲಿ ವಿಭಾಗಡೆ ಆಯ್ತಾ ಬೆರಿಕ್ ಬಲ್ಲುದ ಮಲ್ಲ ವಿಭಾಗದ ಇರಲಿಲ್ಲ ಸಾಲು ಬೊಮ್ಮರ ಬೆಟ್ಟು ಯುವ ಬಾಂಧವರಿಗಲ ಇಟ್ಲಂಗೋಡು ಗಡುಪಾಡು ಮನೆ ಪ್ರಮಿನತ್ತ ಪ್ರಗಡೆ ಇರಗಲ ಹತ್ತೂರು ಮನ್ಮತ್ತ ಸೆಟ್ನ ಒಂಜಿನ ಮಧ್ಯಲ್ಲಿಗಲ ಮುಡಾರು ಬಜೋಳಿ ರಮ್ಯ ರತ್ನಾಕರ್ ಮಡಿವಾಳ್ರೆಗ್ಲ ಮಾಣಿ ಬರಿವಾರುಗುತ್ತು ಪಟೇಲ್ ರಮಣ ಜಗದೀಶ್ ಚೈನ್ರೆಗ್ಲ ಅಜಿಲ ಮೊಗರು ಕೋಡಿ ಉಮೇಶ್ ಪಂಡಿತರೆಗ್ಲ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟಿನ ರಡ್ಡ ನಂಬರ್ದಲ್ಲಿಗ್ಲ ನಾರ್ಯ ನಡಿಗುತ್ತು ವಿಜಯ ವೇಣುಗೋಪಾಲ್ ನಾಯ್ಕರೆಗ್ಲ ಬುಡ್ಪ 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 ವಾಮದ ಬುಡ್ಪರ ಹೌದು. ಉಂತಲೆ ಉಂತಲೆ ಉಳ್ಳೆ ಉಂತಲೆ ರಡ್ಡ ಬದಲು ಉಂತಲೆ ಬರ್ತಾರೆ. ನೀಯಾರು ಮಂಜವನ ಆನಂದ ಶೆಟ್ಟಿನಲ್ಲೂ ಕುಶ ಕರೆಕ್ಟ್, ಬೋಳ್ಯಾರು ಬಯ್ಯ ನರ್ಮದ ಉಮೇಶ್ ಶೆಟ್ಟಿನಲ್ಲೂ ಲವ ಕರೆಕ್ಟ್. ಕುಶ ಕರೆತ್ತ ಕುಶ ಕರೆತ ಮೀಯಾರು ಮಂಜವನ ಆನಂದ ಶೆಟ್ಟನ ಕುಶ ಕರೆಟ್ ಬತ್ತನ 13.77 14.89. ಕಡಪಾಡಿ ಅಚ್ಚಡ ಆರ್ ವಿ ಶಿವಪ್ರಸಾದ್ ಶೆಟ್ಟರ್ನೆಲ್ಲು ಕುಶಕರೇಟ್, ದೇಲಂಪಾಡಿ ಮಯ್ಯಾಳ ಉಮೇಶ್ ಸುವರ್ಣರ್ನೆಲ್ಲು ಲವಕರೇಟ್. ನೆತ್ತ ಬೆರಕ ಸಾಲಿಗೆ ಪಾವೂರ್ ನೆಕ್ಕಳದಾಗಲಿ ಕರೆಕ್ಟ್ ಉಳ್ಳಿ ನನ್ನ ನಚ್ಚ ಕೊಡಂಗೆ ನರಂಗಾಣದಾಗಲಿ ಬತ್ತಾರ ಬಲೆ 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 ಕರೆತಲ್ಲ ಬಲೆ ಅಣ್ಣ ನಚ್ಚ ಕೊಡಂಗೆ ದಗಲಿ ಬಲೆ. ಇತ್ತ ಬೆರಿಕೆ ಮೂಡುಬಿದ್ರೆ ತಾಕೋಡು ರಾಂಬೈಲಿ ವಿಲ್ಪಿರೆಡ್ಡಿ ಕುನ್ನೇರ್ಲ ನೆಕ್ಕಿಲಾಡಿ ದರ್ಕಾ ಸುಯ್ಯ ಬಾಂಧವಿರ್ಲ. ಅಣ್ಣ ಮೂಡುಬಿದ್ರೆ ತಾಕೋಡು ದಗಲು ನನ್ನ ನೆಕ್ಕಿಲಾಡಿ ದಗಲಿ ಬಲೆ. ಮೂಡುಬಿದ್ರೆ ಮರ್ಯಾಡಿ ಯೋ ಬಾಂಧವಿರ್ಲ ಬಲ್ಕೊಂಜಿ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ ರಡ್ಡನ ಮೊದಲು. ರವೀಂದ್ರಣ್ಣ ಅಲ್ಪ ಒಂಜಿ ಸಮಯ ಒಂಜಿ ರೀಸೆಟ್ ಮಲ್ಪರವಲ್ಲಿ ಸಮಯ ಹಾ ಅಣ್ಣ ಬಲೆ ದೇಲಂಪಾಡಿ ದಗಲಿ ಬಲೆ ಗಂಧ ಬಲೆ ಬಲ್ ಬಗರ್ಲಿ. ಅಣ್ಣ ನಚ್ಚ ಕೊಡಂಗೆ ತಗಲು ಬತ್ತಾರ ನಚ್ಚ ಕೊಡಂಗೆ ನರಂಗಣ ಬಲೆ ಕರೆತಲೆ ಬಲೆ ಬತ್ತ ಬಣ್ಣ ಬಲೆ ಕರೆತಲೆ ಬಲೆ ಬತ್ತ ಬತ್ತ ಒಲ್ತು ಬರಬನು. ಲವ ಕರೆಟ್ ದೇಳಂಪಾಡಿ ಮಯ್ಯಾಳ ಉಮೇಶ್ ಸುವರ್ಣ ನೆರಳುಲ್ಲ, ಕುಶ ಕರೆಟ್ ಕಟಪಾಡಿ ಅಚ್ಚಡ ಆರ್ ವಿ ಶಿವಪ್ರಸಾದ್ ಶೆಟ್ಟರ್ ನೆರಳುಲ್ಲ. ಬಿಡ್ರಿ ಬಿಡ್ರಿ ಬಲೆ ಬಲೆ ಬಲೆ. ಕಟ್ಪಾಡಿ ಅಚ್ಚಡ ಆರ್ ವಿ ಶಿವಪ್ರಸಾದ್ ಶೆಟ್ಟಿಯಲ್ಲೂ ಕುಶ ಕರೆಟ್, ದೇಳಂಪಾಡಿ ಮೈಯಲ ಉಮೇಶ್ವರನೆರ್ಲು ಲವಕರೆಟ್. ಕುಶಕರೆತ್ತ ಕುಶಕರೆತ್ತ ಕಟ್ಪಾಡಿ ಅಚ್ಚಡ ಆರ್ ವಿ ಶಿವಪ್ರಸಾದ್ ಶೆಟ್ಟರ್ನ 13:00 15:21. ನಚ್ಚಕೊಡಂಗ ನರಿಂಗಾಣ ಶ್ರೀದುರ್ಗಾ ಶ್ರೀದುರ್ಗಾ ಶಕ್ತಿ ನಮ್ಮ ಜವಣರ್ನೆಲ್ಲ ಕುಶಕರಿನ್. ಪಾವೂರು ನೆಕ್ಕಳ ವಿಜಯ ದಯಾನಂದ ಪೂಜಾರ್ನ ರಡ ನಂಬರ್ದಲ್ಲಿ ಲವಕರಿನ್. ಮೂಡುಬಿದಿರೆದಗಳು ನೆಕ್ಕಿಲಾಡಿದಾಗಲು ಬರ್ತಾರಾ? ಮೂಡುಬಿದಿರೆದಗಳು ನೆಕ್ಕಿಲಾಡಿ ದರ್ಕಾಸು ನೆಕ್ಕಿಲಾಡಿದಾಗಲು ಬರ್ತಾರ? ನೆಕ್ಕಿಲಾಡಿಯಾ? ಮೂಡುಬಿದಿರೆ ಮರಿಯಾಡಿ ಬಲ್ಕೊಂಜೆ ಗೊತ್ತು. ಅಣ್ಣ, ಮೂಡುಬಿದ್ರೆ ಮರಿಯಾಡಿದಾಗಲ ಬಲ್ಕೊಂಜೆ ಗೊತ್ತಾಗಲ ಬಲೆ. ಮೂಡುಬಿದ್ರೆ ಮರಿಯಾಡಿದಾಗಲ ಬಲ್ಕೊಂಜೆ ಗೊತ್ತಾಗಲ ಅಣ್ಣ ಬಲೆ ಕರೆತಲ್ಲ ಬಲೆ. ಅಣ್ಣ ಬೋಳ್ಯಾರ ಗುಂಡೆ ಗೊತ್ತದಾಗಲ ತಲಪಾಡಿ ಪಂಜಳದಾಗ್ಲಿ. ಬೋಳ್ಯಾರ ಗುಂಡೆ ಗೊತ್ತು ಏ ಕುಲಾಲ್ ಕೆಳಗಿನ ನಾರ್ಯ ತಲಪಾಡಿ ಕಾರಂತರ ಬಾಲ್ದಾಗಲ ಬೆಳ್ಳಾರ ಕೊಂಡು ಪುಣ ಗೊತ್ತದಾಗ್ಲಿ. ಬಳ್ಕೊಂಜ ಗೊತ್ತದಾಗಲ ಮಂಗಳೂರು ಮರಕಡದಾಗ್ಲಿ. ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನ್ರಗಳು ದಯವಿಟ್ಟು ಗಮನಿಸೋಡು. ನಾವಿರ್ ಬಲ್ಲದ ಎಲ್ಲ ವಿಭಾಗ 4-5 ಸಾಲು ಮಾತ್ರ ಬಾಕಿ ಪುನು ಆಯ್ತಾ. ಬೆರಿಕ್ ಬಲ್ಲದ ಮಲ್ಲ ವಿಭಾಗದ ಇರ್ಲಿಕ್ಕೆ ಸಾಲು. ಅಣ್ಣ ಬಲ್ಲದ ಮಲ್ಲ ಸಾಲದಾಗಲ ತಯಾರವಡು ತಯಾರವಡು. ಅಣ್ಣ ಮೂಡಬಿದ್ರೆ ಮರಿಯಾಡಿದಾಗಲ ಬಳ್ಕೊಂಜ ಗೊತ್ತದಾಗಲ ಬಲೆ ಕರೆತಲ್ಲ ಬಲೆ. ಅಣ್ಣ ಬಲೆ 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 ಬಿಡ್ರಿ ಬಲೆ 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 ಲೆತ್ತು ಬಲೆ ರಡ್ಡ ಬಲ್ದಾಗಲ. ನಚ್ಚಕೊಡಂಗೆ ನರಿಂಗಾನ ಶ್ರೀ ದುರ್ಗಾ ಶಕ್ತಿ ನಮ್ಮ ಜವಣಿರು ಕುಶಕರೆಟ್ಟು. ಪಾವೂರು ನೆಕ್ಕಲ ವಿಜಯ ದಯಾನಂದ ಪೂಜಾರನ ರಡ್ಡೆ ನಮ್ಮ ದುರ್ಲಭ ಕರೆಕ್ಟ್. ಹಲೋ ಓ ಬಲ್ಲದ ಸಾಲದ ಬರಿಕ್ ಬಲ್ಲದ ಮಲ್ಲ ಸಾಲು ಅಂದು ಬಲ್ಲದ ಮಲ್ಲ ಸಾಲದ ಬರಿಕ್ ನಾವರ್ದ ಎಲ್ಲಿ ಇರಲಿಲ್ಲ ಸಾಲು ಅಂದು ಅಗಲ ತಯಾರಿಪ್ಪೋಡು. ಬಲ್ಲದ ಎಲ್ಲ ವಿಭಾಗದಲ್ಲಿ ಸಾಲದ ಬೇರಿಕೆ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಸಾಲು. ಬಲ್ಲದ ಮಲ್ಲ ವಿಭಾಗದ 10 ಸಾಲದ ಬೇರಿಕೆ ನಾವಿರ್ದ ಎಲ್ಲ ವಿಭಾಗದ ಇರ್ಲಿಕ್ಕೆ ಸಾಲನ್ನ ಒಂದು ಮಿನಿಟ್ ಎಲ್ಲಿ ವಿಭಾಗದಿರಲು ತಯಾರಿಪ್ಪುಡು. ಉಂತಲೆ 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 ಅಣ್ಣ ಬಲ್ಕೊಂಜ ಗೊತ್ತದಾಗಲ ಮೂಡಬಿದ್ರೆ ಮರಿಯಾಡಿದಾಗಲ ಬಲೆ ಕರೆತಲ್ಲ ಬಲೆ. ಮೂಡುಬಿದಿರೆದಕುಲ ನೆಕ್ಕಿಲಾಡಿ ತಯಾರುಲ್ಲೇ ಸುದೀಪರೇ. ಉಲ್ಲೇರು ಉಲ್ಲೇರು ಉಲ್ಲೇರು. ಉಂತಲೆ ಉಂತಲೆ ಚೂರು ಗಟ್ಟಿ ಮಲ್ಪಲೆ ಅಡೇ ಚೂರು ಗಟ್ಟಿ ಮಲ್ಪಲೆ. ನಚ್ಚ ಕೊಡಂಗಿನ ಶ್ರೀ ದುರ್ಗಾ ಶಕ್ತಿ ನಮ್ಮ ಜವನೇರಲ್ಲೂ ಕುಶ ಕರೆಕ್ಟ್. ಪಾವೂರು ನೆಕಲ ವಿಜಯ ದಯಾನಂದ ಪೂಜಾರನ್ನ ಅಡ್ಡ ನಂಬರ್ ದರ್ಲು ಲವ ಕರೆಕ್ಟ್. ಕುಶ ಕರೆತ್ತ ಕುಶ ಕರೆತ್ತ ನಚ್ಚ ಕೊಡಂಗೆ ನರಿಂಗಾನ ಶ್ರೀ ದುರ್ಗಾ ಶಕ್ತಿ ನಮ್ಮ ಜವಣರ್ನ 14 19 17 32. ಮೂಡುಬಿದ್ರೆ ತಾಕೋಡೆ ರಾಂಬೈಲ್ ವಿಲ್ಫ್ರೆಡ್ ಡಿಕುನ್ನರ್ನೆಲ್ಲು ಕುಶಕರಿನ್. ನಿಖಿಲಾಡಿ ದರ್ಖಾಸು ಯೋಬಾಂಧ ಬರ್ನೆಲ್ಲು ಲವಕರೇಟ್ ಅಣ್ಣ ಮೂಡುಬಿದ್ರೆ ಮರಿಯಾಡಿದಾಗಲ್ಲ ಬಳ್ಕುಂಜ ಗೊತ್ತದಾಗಲ್ಲ ಅಣ್ಣ ಬಲೆ ಕರುತ್ತಲೆ ಬಲೆ ಅಣ್ಣ ಬಲೆ ಬಲೆ ನಿಂತ ಬರಿತ ಸಾಲಾಗಲಿ ಬಳ್ಕುಂಜದಾಗಲಿ ಮೂಡುಬಿದ್ರೆ ಮರಿಯಾಡಿದಾಗಲಿ ಅಣ್ಣ ಬಲೆ ಅಣ್ಣ ಮೂಡುಬಿದ್ರೆ ಮರಿಯಾಡಿದಾಗಲಿ ಬಲೆ ಬಳ್ಕುಂಜದಾಗಲಿ ಬರ್ತಾರೆ ಮೂಡುಬಿದ್ರೆ ಮರಿಯಾಡಿದಾಗಲಿ ಅಣ್ಣ ಬೋಳ್ಯಾರ ಗುಂಡೆ ಗೊತ್ತದಾಗಲ್ಲ ತಲಪಾಡಿ ಪಂಜಾಳದಾಗಲಿ ಲವಕರಟೆ ನೆಕ್ಕಿಲಾಡಿ ದರ್ಕಾಸು ಯೋಬಾಂಧವರು ನೆರಲಿಲ್ಲ ಕುಶಕರಟೆ ಮೂಡುಬಿದ್ರೆ ತಾಕೋಡೆ ರಾಂಬೈಲು ವಿಲ್ಪ್ರೆಡ್ ಡಿಕ್ಕು ನೆರಲಿಲ್ಲ ಆಯ್ತು ಬೆರೀತ ಸಾಲ ಮೂಡುಬಿದ್ರೆ ಮರಿಯಾಡಿ ಯೋಬಾಂಧವರಿಗಲ ಬಲ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿ ಬಲೆ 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 ನೀವು ಬಿಡೋಣ ಬಲೆ ಬಲೆ ಆಯ್ತು ಬೆರಿಕು ಬೋಳ್ಯಾರು ಗುಂಡೆ ಗೊತ್ತು ಕುಶಾನ್ ಕೌಶಿಕ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿಗಲ ತಲಪಾಡಿ ಪಂಜಾಲ ಜಯಂತಿ ರಕ್ಷಿತ್ ಪಕ್ಕಲರಿಗೆ ಬೋಳ್ಯಾರು ಗುಂಡೆಡ್ಕ ಕುಶಾನ್ ಕೌಶಿಕ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿಗಲ ಕುಳಾಲ್ ಕೆಳಗಿನ ಮೇಲೆ ನಾರ್ಯ ಮೌರ್ಯ ಶಿವಪ್ರಸಾದ್ ಶೆಟ್ಟರಿಗೆ ಅಣ್ಣ ಕಡಂದಲೆ ಬಡ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರನ್ನ ಇರ್ಲನ ಪರವಾದು ಎರಡು ಊರಿ ಇಡಬಲೆ ಅಣ್ಣ ಬಲೆ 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 ರಡ್ಡ ಬಲೆ ಬಲೆ ಬಿಡ್ರನೆ ಅಣ್ಣ ಮೂಡುಬಿದ್ರೆ ಮರ್ಯಾಡಿದಾಗ್ಲಿ ಬರ್ತಾರೆ ಮೂಡುಬಿದ್ರೆ ತಾಕೋಡೆ ರಾಂಬೈಲ್ ವಿಲ್ಪ್ರೆಡ್ ಡಿಕ್ಕು ನೆರ್ನೆಲ್ಲು ಕುಶಕರೆಟ್ ನೆಕ್ಕಿಲಾಡಿದರ್ಕ ಸೂಯ ಬಾಂಧವೆರ್ನೆಲ್ಲು ಲವಕರೆಟ್ ಕುಶಕರೆತ್ತ ಕುಶಕರೆತ್ತ ಮೂಡುಬಿರಿದ ತಾಕೋಡ ರಾಂಬೈಲ್ ವಿಲ್ಪ್ರೆಡ್ ಡಿಕ್ಕುನರ್ನ 13:57 15:70. ಮೂಡುಬಿದ್ರೆ ಮರ್ಯಾಡಿ ಯುವ ಬಾಂಧವರನ್ನೆಲ್ಲ ಕುಶಕರೆಡ್ ಬಳಕೊಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ ರಣ ನಂಬರ್ದಲ್ಲೂ ಲವಕರೆಡ್ ಅಣ್ಣ ಬೋಳ್ಯಾರ ಗುಂಡೆ ಗೊತ್ತದಾಗಲ್ಲ ತಲಪಾಡಿ ಪಂಜಾಳದಾಗಲಿ ಬಲೆ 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 ಕರೆತಲೆ ಬಲೆ ಐತೆ ಬೆರಿಕೆ ಬೋಳ್ಯಾರ ಗುಂಡೆ ಗೊತ್ತದಾಗಲ ಕುಲಾಲ್ ಕೆಳಗಿನ ನಾಡ್ಯದಾಗಲಿ ತಲಪಾಡಿ ಕಾರಂತರ ಪಾಲ್ದಾಗಲ್ಲ ಬೆಳ್ಳಾರ ಕೊಂಡಬಣ ಗೊತ್ತದಾಗಲಿ ಬಳಕೊಂಜ ಗೊತ್ತದಾಗಲ್ಲ ಮಂಗಳೂರು ಮರಕಡದಾಗಲಿ ತಾರವಳು ಐತೆ ಬೆರಿಕೆ ಬಲದ ಮಲ್ಲ ಸಾಲದಾಗಲಿ ತಾರವಳು. ಮೂಡುಬಿದ್ರೆ ಮರಿಯಾಡಿಯ ಬಾಂಧವರೆಲ್ಲ ಕುಶಕರಟುಲ್ಲ ಬಳ್ಕುಂಜ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ ಅಡ್ಡ ನಂಬರ್ದಲ್ಲಿ ಲವ ಕರಟುಲ್ಲ ಇತ ಬೆರೀತ ಸಾಲು ಬೋಳ್ಯಾರ್ ಗುಂಡೆ ಗುತ್ತು ಕುಶಾನ್ ಕೌಶಿಕ್ ಶೆಟ್ಟನ ಅಡ್ಡ ನಂಬರ್ದಿರ್ಲಿಗಲ ತಳಪಾಡಿ ಪಂಜಾಲ ಜಯಂತಿ ರಕ್ಷಿತ್ ಪಕ್ಕಲರಿಗೆ. ಸಾಲಗಲ ಬಲೆ ಮೂಡುಬಿದ್ರೆ ಮರಿಯಾಡಿ ಯುವ ಬಾಂಧವರನ್ನೆಲ್ಲ ಕುಶಕರೆಡ್ ಬಳುಕೊಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ರಡನ ಬಡ್ಡಲು ಲವಕರೆಡ್ ಲವಕರಟೆ ಬಲ್ಕುಂಜಿ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ರಡ್ಡ ನಂಬರ್ ದಿಲ್ಲುಲ್ಲ ಕುಶಕರಟೆ ಮೂಡುಬಿದ್ರೆ ಮರಿಯಾಡಿ ಯುವ ಬಾಂಧವರನ್ನೆಲ್ಲ ಬೋಳೆ ದಾಖಲ ತಲಪಾಡಿ ದಾಖಲ ಬತ್ತಿರತಾ ಇದು ಜಗಲ್ ಬರೋಣ ಬೋಳಿಯಾರ ತಗಲ ತಲಪಾಡಿ ತಗಲ ಬಲೆ ಕರೆತೊಲೆ ಬಲೆ ಅಣ್ಣ ಬೋಳಿಯಾರ ಗುಂಡೆ ಗೊತ್ತು ತಗಲ ತಲಪಾಡಿ ಪಂಜಾಳದಾಗಲಿ ಮೂಡುಬಿದ್ರೆ ದಕ್ಕಲು ಕುಶ ಕರೆಟ್ ಲವ ಕರೆಟ್ ಬಳ್ಕುಂಜ ಗೊತ್ತು ಬೇರೆ ಬಲೆ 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 ಸಾಲಾಗಲಿ ಬಲೆ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನ ಒತ್ತೆರ್ಲು ಮೂಡುಬಿದ್ರೆ ಮರಿಯಾಡಿ ಯುವ ಬಾಂಧವರನ್ನೆಲ್ಲ ಕುಶಕರೆಟ್ ಬಳ್ಕೊಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಲವಕರೆಟ್ ಅಣ್ಣ ಬೋಲಿಯಾರದಾಗಲ್ಲ ತಲಪಾಡಿ ಪಂಜಾಳದಾಗಲ್ಲ ಅಣ್ಣ ಬಲೆ ಕರೆತಿಲ್ಲ ಬಲಿ ತಲಪಾಡಿ ಪಂಜಾಳದಾಗಲಿ ಅಣ್ಣ ಬೋಲಿಯಾರ ಗುಂಡೆ ಕೂತದಾಗಲ್ಲ ಅಣ್ಣ ಬಲೆ ಅಣ್ಣ ನಿತ್ಯ ಬೆರಿತ ಸಾಲದಾಗಲ್ಲ ಕರೆತೊಲೆ ಬಲಿ ಹಲೋ ಓ ಬಲ್ಲದಲ್ಲಿ ಬಾಕೋಡ್ ಹಾಕಿರಿದ್ರ ಮೂಜಿ ಸಾಲ ಮಾತ್ರ ಬಾಕಿ ಇಪ್ಪನು ಅಂದೆ అయితే ಬರೀ ಬಲ್ಲದ ಮಲ ಸಾಲ ತಗಲ್ತಾರ ಅವಳು ತಯಾರಾದ ಬರೋಡಿ ಅಣ್ಣ ಬೊಮ್ಮನ ಬೆಟ್ಟದಾಗಲ್ಲ ಇಚ್ಚಲಂಗೋಡು ಗಡಪಾಡಿ ಮನೆ ತಗಲಿ ಅಣ್ಣ ಚುರುತ ಸಾಲ ನಿಗಲ್ತಾರ ಅವಳು అయితే ಬರೀ ಹತ್ತೂರು ತಗಲ ಮುಡಾರ ಬಜಗೋಳಿ ತಗಲ್ತಾರ ಅವಳು ಮೂಡುಬಿದಿರೆ ಮರಿಯಾಡಿ ಯುವ ಬಾಂಧವರೆಲ್ಲ ಕುಶ ಕರೆಟ್ ಬಳ್ಕುಂಜ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ ಅಡ್ಡನ ಮಧ್ಯಲ್ಲೂ ಲವ ಕರೆಟ್ ಕುಶ ಕರೆತ್ತ ಕುಶ ಕರೆತ್ತ ಮೂಡುಬಿದಿರೆ ಮರಿಯಾಡಿ ಯುವ ಬಾಂಧವರನ್ನ ಕುಶ ಕರೆಟ್ ಬತ್ತನ 13-11. ನರಿಂಗಾನ ಕಂಬಳವು ಅತಿಥೇಯ ಬತ್ತಿನ ಅಣ್ಣ ಬೋಲಿಯಾರ ಗುಂಡೆ ಗೊತ್ತಾ ಜಪ್ಪು ಬೋಲಿಯಾರ ಗುಂಡೆ ಗೊತ್ತು ಕುಶನ್ ಕೌಶಿಕ್ ಶೆಟ್ಟರ್ನ ರಡನ ಬರ್ದಲ್ಲ ಲವಕರೆಡ್ ತಲಪಾಡಿ ಪಂಜಳ ಜಯಂತಿ ರಕ್ಷಿತ್ ಪಕ್ಕಳರನ್ನೆಲ್ಲ ಕುಶಕರೆಡ್ ನಾನು ನೆತ್ತ ಬೆರೆತ ಸಾಲಕ್ಕೆ ಬೋಲಿಯಾರ ಗುಂಡೆ ಗೊತ್ತದಾಗಲ್ಲ ಕುಲಾಲ್ ಕೆಳಗಿನ ನಾರೇದಾಗಲಿ. ಹಲೋ ಓ 4ನೇ ವರ್ಷದ ನರಿಂಗಣದ ಲವಕುಶ ಜೋಡುಗರೆ ಕಂಬಳ ಕೂಟೋಡು ನಾವೆರ್ದ ಮಲ್ಲ ವಿಭಾಗಡು 27 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆಯುತ್ತೀರಿ 14 ಜೊತೆಯಲ್ಲಿ ಕೂಟೋಡು ಬರಿದರು. Pre quarter final the ಸಾಲು ಎಂಚ Shri Mahamayi Kalleri ಪಂಜಿಕುಡಿಯಲು ಗುತ್ತು ನಾರಾಯಣ ಪೂಜಾರಿ ರೇಗಲ ಸಜೀಪ ಪಂಜಗುತ್ತು ಪ್ರವೀಣ್ ಆಳ್ವೇರ್ನ 2 ನಂಬರ್ ದರ್ಲೆಗ್ಲ. ಲವಕರ ಮಹಾಮಾಯಿ ಕಲ್ಲೇರಿ ದಗಲೆಗೆ ಕುಶಕರ ಸಜೀಪ ಪಂಜಾದ ಗುತ್ತು ದಗಲೆ. ಬೋಳಗುತ್ತು ಸತೀಶ್ ಶೆಟ್ಟಿನ 3 ನಂಬರ್ ದರ್ಲೆಗ್ಲ. ನಾರ್ಯ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ 1 ನಂಬರ್ ದರ್ಲೆಗ್ಲ. ಲವಕರ ಬೋಳಗುತ್ತು ಸೀಗ್ ಕುಶಕರ ನಾರ್ಯ ನಡಿಗುತ್ತುಗು. ಕೌಡೂರು ಬೇಡ್ತು ಸರ್ ಮಾರಪ್ಪ ಭಂಡಾರನ 1 ನಂಬರ್ ದರ್ಲೆಗ್ಲ. ಬೋಳಗುತ್ತು ಸತೀಶ್ ಶೆಟ್ಟಿನ 1 ನಂಬರ್ ದರ್ಲೆಗ್ಲ. ಲವಕರ ಬೋಳಗುತ್ತು ಏಗ್ ಕುಶಕರ ಕೌಡೂರು ಬೀಡು ಏಗ್. ಬೆಳ್ಳಾರ ಕುಂಟು ಬಿಡುತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರೆಗಲ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ 2 ನಂಬರ್ ದರ್ಲೆಗ್ಲ. ಲವಕರ ಮರೋಡಿ ಕೆಳಗಿನ ಮನೆ ಬೀಗ್ ಕುಶಕರ ಬೆಳ್ಳಾರೆ ಕುಂಟುಬುನಿ ಗೊತ್ತು. ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ 1 ನಂಬರ್ ದರ್ಲೆಗ್ಲ. ಇರಾ ಸೂತ್ರ ಬೈಲು ಅನಿಲ್ ಚನ್ನಪ್ಪ ಪೂಜಾರನ 1 ನಂಬರ್ ದರ್ಲೆಗ್ಲ. ಲವಕರ ಇರಾ ಸೂತ್ರ ಬೈಲ್ದ 1 ನಂಬರ್ ದರ್ಲೆಗ್ ಕುಶಕರ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ 1 ನಂಬರ್ ದರ್ಲೆಗ್. ಕಕ್ಕೆಬದಾವ್ ಬರ್ಗಲ್ ಬಾಬು ತನಿಯಪ್ಪ ಗೌಡರೆಗಲ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರೆಗಲ. ಲವಕರ ಕಕ್ಕೆಬದವದಕ್ಲೆಗೆ ಕುಶಕರ ಹೊಸ್ಮಾರು ಸೂರ್ಯಶ್ರೀಗೆ. ಮಾಣಿ ನಾಗರಾಜ್ ಶೆಟ್ಟಿನ 1 ನಂಬರ್ ದರ್ಲೆಗ್ಲ. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರ 2 ನಂಬರ್ ದರ್ಲೆಗ್ಲ. ಲವಕರ ಮಾಣಿ ಏಗ್ ಕುಶಕರ ಕೌಡೂರು ಬೀಡು ಬೀಗ್. ಸಜೀಪ ಪಂಜಿ ಪಂಜದ ಗುತ್ತು ಪ್ರವೀಣ್ ಆಳ್ವೇರ್ನ 1 ನಂಬರ್ ದರ್ಲೆಗ್ಲ. ಮರೋಳಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ 1 ನಂಬರ್ ದರ್ಲೆಗ್ಲ. ಲವಕರ ಸಜೀಪ ದಕ್ಲೆಗ್ ಕುಶಕರ ಮರೋಡಿ ಕೆಳಗಿನ ಮನೆ ಏಗ್. ನಾವಿರ್ದ ಎಲ್ಲೇ ವಿಭಾಗದ ಇರಲಿನ ಸಾಲದ ಬೆರಿಕೆ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲಿಕ್ಕೆ ಸಾಲು. ಬಲ್ಲುದ ಎಲ್ಲೆ ವಿಭಾಗದ ಸಾಲ ಒಂದುಂಡು ಐತ ಬೆರಿಕ್ ಬಲ್ಲುದ ಮಲ್ಲ ವಿಭಾಗದ ಸಾಲು ಐತ ಬೆರಿಕ್ ನಾವಿರ್ದ ಎಲ್ಲೆ ವಿಭಾಗದ ಸಾಲು ಐತ ಬೆರಿಕ್ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲಿನ ಸಾಲು. ಮತ್ತೆ ಬೆರೆತ ಸಾಲಾಗಲಿ ಬೋಲಿಯಾರ ಗುಂಡೆ ಗೊತ್ತದಾಗಲ ಕುಲಾಲ್ ಕೆಳಗಿನ ನಾರಿಯದಾಗಲಿ. ಬಲೆ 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 ಕರೆತಲೆ ಬಲೆ. ತಲಪಾಡಿ ಕಾರಂತರ ಬಾಲ್ದಾಗಲ ಬೆಳ್ಳಾರ ಕುಂಡುಪುಣಿ ಗೊತ್ತದಾಗಲಿ. ತಲಪಾಡಿ ಕಾರಂತರ ಬಾಲ ಅಣ್ಣ ಬೆಳ್ಳಾರ ಕುಂಡುಪುಣಿ ಗೊತ್ತಾಗಲಿ ಬಲೆ. ಬೆಳ್ಳಾರ ಕುಂಡುಪುಣಿ ಗೊತ್ತಾಗಲ್ಲ ಅಣ್ಣ ಬಲೆ ಕರೆತಲೆ ಬಲೆ. ಅಲ್ಲ ಉಂತಲೆ ಇರು ರಡ್ಡ ಪದಗಳ ಗಂಧನ ಉಂತಲೆ ಇದಾಗಿ ದುಂಬು ಕೊನಪರು. ಉಂತಲೆ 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 ಅటు ಉಂತಲೆ. ಲವ್ ಕರೆಕ್ಟ್ ಬೋಳ್ಯಾರ್ ಗುಂಡೆ ಗುತ್ತು ಕುಶಾನ್ ಕೌಶಿಕ್ ಶೆಟ್ಟನ 2 number love correct. Talapady Panjala Jayanthi Rakshit ಪಕ್ಕಲೆರಲು Kusha correct. ಲವಕರೆತ ಲವಕರೆತ ಬೋಳ್ಯಾರ್ ಗುಂಡೆದ ಗುತ್ತು ಕುಶಾನ್ ಕೌಶಿಕ್ ಶೆಟ್ಟನ 2 ನಂಬರ್ದ ಲವ ಕರೆಕ್ಟ್ ಬತ್ತನ 1381 1466. ಅಣ್ಣ ಬಲೆ ಬೋಲಿಯಾರ ಗುಂಡು ಗೊತ್ತದಗಲ ಕುಲಾಲ ಕೆಳಗಿನ ನಾರ್ಯದಗಲ ಅಣ್ಣ ಬಲೆ ತಿಂಡಿ ಕೈಟ್ ಬತ್ತನೆ ಬೋಲಿಯಾರ ಗುಂಡು ಗೊತ್ತಗಲ ಬಲೆ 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 ಕೆಲವರು ಎಲ್ಲ ಕಾಂಡ ಮೊಟ್ಟೆ ಕೊಡ್ತಾರೆ ದಯಮಂತ ಆಯ್ನತ್ ಬೇಗ ಬೋದು ಕುಲಾಲ್ ಕೆಳಗಿನ ನಾರ್ಯ ಮೌರ್ಯ ಶಿವಪ್ರಸಾದ್ ಶೆಟ್ಟರ್ನಲ್ಲು ಜೈನ್ ರೆಸ್ಟೋರೆಂಟ್ ಅಣ್ಣ ಬಲೆ ಕರೆತಲೆ ಬಲೆ ಕತ್ತಲಾಯನಿ ದಾದ ಗೊತ್ತುಜ್ಜಿ ತಾನ್ ವೈಫಲ್ಯ ಬಾಕಿದ ಕೊಡ್ಡು ಪೂರ ಉಂಡು ಮಾರ್ರೆ ಆ ಪಿಂಕಿದಾರೆ ಎಕಡೆ ಅವಲೇ ಕೂತೊಂದು ತಿನ್ನೋದು ಇತ್ತೀರ ಮತ್ತ ಫಾರೂಕ್ ತುಂಬೆಯವರು ಆಗಮಿಸಿದ್ದಾರೆ, ಹಾಗೆ ರಮ್ಲಾನ್ ಬಾಯಿ ಅವರು ಆಗಮಿಸಿದ್ದಾರೆ. ಅವರಿಗೆ ಪ್ರೀತಿಪೂರ್ವಕ ಸ್ವಾಗತ. ಕತ್ತಲೆಜ್ ಇಕ್ಬಾಲ್ ಅವರು ಪಂಚಾಯತ್ ಅಧ್ಯಕ್ಷರವರಿಗೆ ಸ್ವಾಗತ ಕೊಡ್ತಾ ಇದ್ದೀವಿ. ಕ್ಯಾಂಟೀನ್ ಕತ್ತಲಾಡ ದೋಸೆ ಕರೆಂಟು ಅಂತ ಬೇಗ ಕರೆಂಟ್ ಪಾಡ್ಲಿ. ಜಮಾನ್ ಬಾಯಿ ಕಟ್ಟಡಕ ಸ್ಥಾಪಕ ಅಧ್ಯಕ್ಷರು ಎಲ್ಲರೂ ಬಂದಿದ್ದೀರಿ, ಸ್ವಾಗತ ನಿಮಗೆ. ಅಣ್ಣ ತಲಪಾಡಿ ಕಾರಂತರ ಬಾಲ್ದಾಗೆಲ್ಲ ಬೆಳ್ಳರ ಕೊಂಡು ಮುಣಿ ಗೊತ್ತಾಗಲ್ಲ ಅಣ್ಣ ಬಲೆ ಅಣ್ಣ ಬೆಳ್ಳರ ಕೊಂಡು ಮುಣಿ ಗೊತ್ತಾಗ್ಲಿ ಬಲೆ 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 ಕರೀತಲ್ಲ ಬಲೆ. ಬೋಲಿಯಾರ ಗುಂಡೆ ಗೊತ್ತು ಕುಶನ್ ಕೌಶಿಕ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಿ ಲವಕರೇಟ್ ಕುಲಾಲ್ ಕೆಳಗಿನ ನಾರ್ಯ ಮೌರ್ಯ ಶಿವಪ್ರಸಾದ್ ಶೆಟ್ಟರ್ನೆಲ್ಲ ಕುಶಕರೇಟ್ ಅಣ್ಣ ಬಲೆ ಗಂತ ಬಲೆ ಬಲ್ಲ ಬಗರಲಿ. ಬೋಳ್ಯಾರ ಗುಂಡೆ ಗೊತ್ತು ಕುಶಾನ್ ಕೌಶಿಕ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಿ ಲವಕರಟುಲ್ಲ ಕುಲಾಲ್ ಕೆಳಗಿನ ಮನೆ ನಾರ್ಯ ಮೌರ್ಯ ಶಿವಪ್ರಸಾದ್ ಶೆಟ್ಟರ್ನೆಲ್ಲ ಕುಶಕರಟುಲ್ಲ ಆಯ್ತ ಬೆರೀತ ಸಾಲ ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ ಪಕ್ಕಳಿರಿಗಳ ಬೆಳ್ಳಾರೆ ಕುಂಟುಪನಿ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ರಿಗೆ. ಆಯ್ತು ಬೆರಿಕ್ ಬಲ್ಲುದ ಎಲ್ಲೆ ವಿಭಾಗದ ಅಕೇರಿದ ಸಾಲ ಬಲ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಿಗಲ ಮಂಗಳೂರು ಬರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ರಿಕ್. ಬಲ್ಲುದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನಗಳು ದಯವಿಟ್ಟು ಗಮನಿಸೋರು. ಮೂಜಿ ಸಾಲ್ ಮಾತ್ರ ಬಾಕಿ ಪುನಃ ಬಲ್ಲುದ ಎಲ್ಲೆ ವಿಭಾಗಡು ಕರೆಕ್ಟ್ ಸಾಲ ತಂದ್ರೆ ಅಡ್ಡು ಸಾಲ ಮಾತ್ರ. ಬಲ್ಲುದ ಮಲ್ಲ ವಿಭಾಗದ ತಯಾರಾದ ಬರಡು. ಸುರೂತ ಸಾಲ್ಗ ಬೊಮ್ಮರ ಬೆಟ್ಟು ಯೋಬಾಂಧವೇರ್ಲ ಇಕ್ಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ ಪೆರಕಟನ ರಡನೆ ಮರ್ದಿರ್ಲು. ರಡ್ನೇ ಸಾಲ್ಗ ಹತ್ತೂರು ಮನ್ಮಥ ಜೆಸೆಟ್ನ ಒಂಜಿನ ಮದ್ದಿರ್ಲ ಮುಡಾರು ಬಜೂರು ರಮ್ಯ ರತ್ನಾಕರ ಮಡವಾಳ ಮಾಣಿ ಬರಿಮಾರು ಗೊತ್ತು ಪಟೇಲರ ಮನೆ ಜಗದೀಶ್ ಜೈಂಡಲ ಅಜಿಲ ಮಗರು ಕೋಡಿ ಉಮೇಶ್ ಪಂಡಿತರ್ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ರಡ್ಡನ ಮರ್ದಿರ್ಲ ನಾರ್ಯ ನಡಿಗುತ್ತು ವಿಜಯ್ ವೇಣುಗೋಪಾಲ್ ನಾಯ್ಕರು. ಅಣ್ಣ ಬೆಳ್ಳರ ಕೊಂಡು ಪುಣ ಗೊತ್ತದಾಗಲ ಅಣ್ಣ ಬಲೆ ತಲಪಾಡಿ ಪಂಜ ತಲಪಾಡಿ ಕಾರಂತರ ಪಾಲ್ದಾಗಲಿ ಬಲೆ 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 ನೆತ್ತ ಬೆರೆತ ಸಾಲಾಗಲಿ ಕರೆತಲೆ ಬಲೆ. ನಮ್ಮ ಈ ಕಂಬಳಕ್ಕೆ ನಮ್ಮ ಈ ಭಾಗದ ಪುದು ಜಿಲ್ಲಾ ಪಂಚಾಯತ್ನ ಮಾಜಿ ಸದಸ್ಯರಾದಂತಹ ಫಾರೂಕ್ ತುಂಬೆ ಅವರು ಬಂದಿದ್ದಾರೆ. ಅವರನ್ನು ಪ್ರೀತಿಪೂರ್ವಕವಾಗಿ ಎಲ್ಲರ ಪರವಾಗಿ ನಾನು ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಪುದು ಗ್ರಾಮ ಪಂಚಾಯತಿನ ಅಧ್ಯಕ್ಷರಾದಂತಹ ರಮ್ಲಾನ್ ಮಾರಿಪಲ್ ಅವರಿದ್ದಾರೆ, ಅವರನ್ನು ಕೂಡ ನಾನು ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ತಲಪಾಡಿ ಕಾರಂತರ ಬಾಲ್ದಾಗಲಿ ಕರೆಕ್ಟ್ ಇಲ್ಲ ಅಣ್ಣ ಬೆಳ್ಳಾರ ಕೊಂಡು ಪುಣ ಗೊತ್ತಾಗಲಿ. ಸದಸ್ಯರಾದಂತಹ ಇಕ್ಬಾಲ್ ಅವರಿದ್ದಾರೆ, ಅವರನ್ನು ಅಣ್ಣ ಬೆಳ್ಳಾರ ಕೊಂಡು ಪುಣ ಗೊತ್ತಾಗಲಿ. ಸದಸ್ಯರಾದ ಇಸಾಮ್ ರವರಿದ್ದಾರೆ, ಅವರನ್ನು ಕೂಡ ನಾನು ಸ್ವಾಗತಿಸ್ತಾ ಇದ್ದೇನೆ. ಪುದು ವಲಯ ಕಾಂಗ್ರೆಸ್ ಅವರಿದ್ದಾರೆ, ಅವರನ್ನು ಕೂಡ ನಾನು ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಅಜಾಜ್ ಮೋನಾಕ ಗೊಲ್ತಮಜ್ಜಲ್ ಸಮಾಜಮುಖಿ ಕಾರ್ಯಕ್ರಮದಲ್ಲಿ ಸೇವೆಯನ್ನು ಅಜಾಜ್ ಮೋನಾಕ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಬಲೆ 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 ಬಿಡ್ರಿ ಬಲೆ. ಬಲೆ ಯಾವ ಬೆಟ್ಟಿ ಯಾವ ಬಲೆ. ಕ್ಯಾಂಟೀನ್ the current ಬರ್ತನ್ರಿ. ನಿಗಲುತ್ತಲ್ಲ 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 ಬಲೆ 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 ಆಗಲು ಉತ್ತದರ ಬಲೆ ಬಲೆ ಲೆತ್ತೋ ಆಗಲು ಉಂತದರತ ಬಲೆ. ಲವ ಕರೆಕ್ಟ್ ಬೋಳ್ಯಾರ್ ಬೋಳ್ಯಾರ್ ಗುಂಡೆ ಗೊತ್ತು ಕುಶಾನ್ ಕೌಶಿಕ್ ಶೆಟ್ಟರ್ನ ಒಂದು ನಂಬರ್ ಲವ ಕರೆಕ್ಟ್. ಕುಳಾಲ್ ಕೆಳಗೆ ಮೇಲೆ ಆರ್ಯ ಮೌರ್ಯ ಶಿವಪ್ರಸಾದ್ ಶೆಟ್ಟರ್ ಕುಶ ಕರೆಕ್ಟ್. ಲವ ಕರೆತ್ತ ಲವ ಕರೆತ್ತ ಬೋಳ್ಯಾರ್ ಗುಂಡೆ ಗೊತ್ತು ಕುಶಾನ್ ಕೌಶಿಕ್ ಶೆಟ್ಟರ್ನ ಒಂಜಿನ ನಂಬರ್ದ 13:38 14:84. ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ ಪಕ್ಕಳರ್ನೆಲ್ಲು ಲವಕರೆಡ್ಡಿ. ಬೆಳ್ಳಾರ ಕುಂಡಮಣಿ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರ್ನೆಲ್ಲು ಕುಶಕರೆಡ್ಡಿ. ಅಣ್ಣ ಬಳ್ಕುಂಜ ಗೊತ್ತು ತಗಲ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ತಗಲಿ ಬಲೆ ಅಣ್ಣ ಕರೆತಲ್ಲ ಬಲೆ ಮಂಗಳೂರು ಮರಕಡಣ್ಣ ಬಲೆ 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 ಬಳ್ಕುಂಜ ಗೊತ್ತು ತಗಲ್ ಬಲೆ ಅಣ್ಣ ಬಳ್ಕುಂಜ ತಗಲಿ ಬಲೆ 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 ಕರೆತಲೆ ಬಲೆ. ಬಲ್ಲುದಲ್ಲ ವಿಭಾಗದ ಅಕೇರಿದ ಸಾಲು ಒಂಜಿ ಮಾತ್ರ ಬಾಕಿಪ್ಪುನ ಬಲ್ಲದ ಮಲ್ಲ ವಿಭಾಗದ ಇರಲೇನಾಗಲು ತಯಾರಾದ ಬರಡು. ಬೊಮ್ಮರ ಬೆಟ್ಟದಾಗಲ ಇಚ್ಲಂಗೋಡು ಗಡುಪಾಡು ಮನೆ ತಗಲು ಸುರೂತ ಸಾಲ್ಗೆ ತಯಾರಾದ ಬರು. ಅಣ್ಣ ನತ್ತೆ ಬೆರಿತ ಸಾಲ್ಗೆ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ತಗಲಿ ಕರೆಟುಲ್ಲ ಅಣ್ಣ ಬಳ್ಕೊಂಜ ಗೊತ್ತದಾಗಲಿ. ಅಣ್ಣ ಬಲೆ ನೆತ್ತೆ ಬೆರಿತ ಸಾಲಾಗಲಿ ಬಲೆ ಕರೆತೋಲೆ ಬಲ್ಲಿ. ಅಣ್ಣ ಬಳ್ಕುಂಜ ಗೊತ್ತದಾಗಲಿ ಬರ್ತಾರ. ಮಂಗಳೂರು ಮರಕಡದಾಗುಲ್ಲ ಬಳ್ಕುಂಜ ಗೊತ್ತೋಗಲ್ ಬಲೇನು. ಲವಕರೆಟೆ ತಲಪಾಡಿ ಕಾರಂತರಪಾಲು ಚಂದ್ರಶೇಖರ ಪಕ್ಕಳರ್ನಿರ್ಲಿಲ್ಲ. ಕುಶಕರೆಟೆ ಬೆಳ್ಳಾರೆ ಕುಂಟುಪಿನಿ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರ್ನಿರ್ಲಿಲ್ಲ. ಅಣ್ಣ ಬಳ್ಕುಂಜ ಗೊತ್ತದಾಗಲಿ ಬಲೆ ಕರೆತಲೆ ಬಲೆ. ತಲಪಾಡಿ ಕಾರಂತರಪಾಲು ಚಂದ್ರಶೇಖರ ಪಕ್ಕಳೆರಲು ಲವ ಕರೆಟ್. ಬೆಳ್ಳಾರೆ ಕುಂಟುಪಿನಿ ಸುರೇಶ್ ಪ್ರಮೋದ್ ಶೆಟ್ಟರ್ನಲ್ಲೂ ಕುಶ ಕರೆಟ್. ಲವ ಕರೆತ್ತ ಲವ ಕರೆತ್ತ ತಲಪಾಡಿ ಕಾರಂತರಪಾಲು ಚಂದ್ರಶೇಖರ ಪಕ್ಕಳೇರ್ನ 13:58 13:73. ಅಣ್ಣ ಬಳ್ಕುಂಜದಾಗ್ಲಿ ಬತ್ತಿದ್ದೀರಾ? ಮಂಗಳೂರು ಮರಕಡ ಬಾಯಾಡಿ ಮನೆ ತಗಲಿ ಕರೆಟುಲ್ಲ ಅಣ್ಣ ಬಳ್ಕುಂಜ ಗೊತ್ತದಾಗ್ಲಿ. ದಾಯಿಗೆ ತಡ ಮಲ್ಪರ ಕರೆಕ್ಕೆ ಬರ ದಾಯ ತಡ ಮಲ್ಪರಿ ಮಲ್ಪರ ಬಲ್ಲಿ ಅಕುಲ್ಲ ಕಂಬಳ ಮಲ್ಪವನಕುಲು. ಈ ಸಾಲ ಬರಕ್ಕೆ ಬಲದ ಮನ ಸಾಲ ಅಣ್ಣ ಬೊಮ್ಮರ ಬಿಟ್ಟದಾಗಲ್ಲ ಇಚ್ಚಲಂಗೋಡು ಗಡಪಾಡಿ ಮನೆ ತಗಲಿ. ಹಲೋ ಓ ಓ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯರ್ನೆಲ್ಲು ಕರೆಟುಲ್ಲಿರಿ. ಆತ ಅಣ್ಣ ಇಚ್ಚಲಂಗೋಡು ನೆತ್ತ ಬಳ್ಕುಂಜ ಬಳ್ಕುಂಜದಾಗ್ಲಿ. ಅಣ್ಣ ಬಳ್ಕುಂಜ ದಾಯ್ದಾಣ ಮಲ್ಪುನ. ಅಣ್ಣ ಬಳ್ಕುಂಜ ಗೊತ್ತದಾಗಲ್ಲ ಅಣ್ಣ ಬಲೆ. ಏರ್ಲ ಬತ್ತಿದ್ದೀರಾ? ಹಲೋ ರವೀಂದ್ರ ನಗಲಕ್ಕೆ ಸಾಲ ಅಡ್ಜಸ್ಟ್ ಮಾಡ್ತಲ್ಲ ಕೊಡ್ತನು ಒರಮನ ಸಾಲ ಅಕ್ಕರಿಗೆ ಸಾಲ ನಮ್ಮಲ್ತದೆ ಅಕುಲ್ ಪಂತಿನೇಕೆ ಅಡ್ಜಸ್ಟ್ ಮಾಡ್ತು ಕೊಡ್ತನು ಏಕಾಂಜಿಲ್ ಎತ್ತಲ ಬಂತದೆ. ಹಲೋ, ಮುಲು ವ್ಯವಸ್ಥಾಪಕರ ಪಣೊಂದುಲ್ಲೇರು. ಅಂದೆ. ಒಂಜಿ 2 ಮಿನಿಟ್ ಪುರುಷೋತ್ತು ನಿಗ್ಲಿ. ಆತೆ. ಅಲ್ಲ ನಿಗ್ಲಿ ಬಲ್ಪಕರ್ಲಿ. ಅಂದೆ. ಮುಲ್ಪ ಕೈತಲ್ಡ್ ಒಂಜಿ ನಾಟಕ ಉಂಡು 6 ಬತ್ತಿಜೇರಿಂದು ಅಂದ ಅಡೆಮಿನಿ ಪೋತಿರ ಮಗುಲು ಅವು ಲಾಯಕ್ ಆತನ್ ಅಣ್ಣ ಬಲದ ಮಲ ಸಾಲಗಲ್ ಬಲೆ ಬೊಮ್ಮನ ಬೆಟ್ಟದಾಗಲ್ಲ ಇಚಿಲಂಗೋಡು ಗೊಡಪಾಡ ಮನೆ ತಗಲಿ ಬೊಮ್ಮನ ಬೆಟ್ಟದಾಗಲು ಅಣ್ಣ ಇಚಿಲಂಗೋಡು ಗೊಡಪಾಡ ಮನೆ ತಗಲಿ ಅಣ್ಣ ಬಲೆ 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 ಕರೆತಲ್ಲ ಬಲೆ అయితే ಬರೀಕ ಹತ್ತೂರು ಮನ್ಮಂತ ಜಿಶೆಟ್ನ ಒಂಜನ ನಂಬರ್ದಲ್ಲ ಮುಡಾರ ಬಜುಗೊಳ್ಳಿ ರಮ್ಯ ರತ್ನಾಕರ ಮಡಿವಾಳರೆಲ್ಲ ತಯಾರವು. ಬತ್ತಾರೆ ಏರಣ್ಣಲ ಬತ್ತಾರೆ ಆಗಲ ಪೈಕಿದಾಗಲು ಬಂಡೇರದಲ್ಲ ಬತ್ತಾರೆ ಬತ್ತಾರೆ ಬತ್ತಾರೆ. ಅಂಚ ಮತ್ತೆ ಬಾರಿ ಜವಾಬ್ದಾರಿದಾಗಲು ಅಂಚ ಮತ್ತ ಅನ್ನ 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 ಮಸ್ತ್ ಜವಾಬ್ದಾರಿದಾಗಲು ಬರುಲೇರು ಆತ ಎ ಬಿ ಇರ್ಲಿಲ್ಲ ಅಂದಪ್ಪ. ಇತ್ತೆ ಒಂಜಿ ಟಿ ವಿ ಎಸ್ ಬೀಗ ತಿಕ್ಕದಲ್ಲಿ ಅಂದ ಬೀಗ ಬತ್ತವಾಡು ಆಗಲು ಪತ್ತ ಪೋಪು ಬಿಡ್ತಿಲ್ಲ ಕಮಲ ತುದಿ ಪಾಡು. ಅರ್ಜೆಂಟ್ ಬಣ್ಣ ನಾಟಕ ತುದು ಬರೋಲಿ ನಾಟಕ ತುದು ಬರೋಲಿ. ಕಾರ್ದ ಬೀಗ ಬತ್ತೋ ಇರ ಸಂಕಪ್ಪಣ್ಣ ಒಂದು ಕಾರ್ದ ಬೀಗ ತೆಗೆದಿತ್ತು ನವೀನ್ ಪತ್ತೊಂದು ಪೋಯಿರು. ಬಲೆ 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 ಬಿಡೋಣ ಬಲೆ ಬಾಲೆ ತೆಗೆದಿತ್ತು ನವೀನ್ ಪತ್ತೊಂದು ಪೋಯಿರು. ಅಣ್ಣ ಬಿಡೋಣ ನಡಬಲ್ಲ ಬಿಡೋಣ ಅಣ್ಣ ಬಲದ ಮಲ ಸಾಲಾಗಲ್ಲ ಅಣ್ಣ ಬೊಮ್ಮನ ಬೆಟ್ಟದಾಗಲ್ಲ ಇಚ್ಚಲಂಗೋಡು ಗೊಡಪಾಡ ಮನೆ ತಗಲಿ ಬಲೆ ಬಲೆ ಕರೆತಲೆ ಬಲೆ. ಟಿ ವಿ ಎಸ್ ಒಂಜಿ ಬೇಗ ತೆಗೆದನು ಬೀಗ ಕೊನೊಲೆ ನಿಗುಲು ಪೋಡ್ಚಿ ಮುಲ್ದೀಪ. ಅಣ್ಣ ಬಲೆ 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 ಮಗಳು ಉಂಟದ್ರ ಬಲೆ. ಬಳ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಸೆಟ್ಟಿನ ಒಂಜಿನ ನಂಬರ್ದಲ್ಲೂ ಖುಷಿ ಕರೆಟುಲ್ಲ ಮಂಗಳೂರು ಮಾರ್ಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಸೆಟ್ಟಿನಲ್ಲೂ ಅವ ಕರೆಟುಲ್ಲ ಆಯ್ತಾ ಬೆರಿಕ್ ಅಣ್ಣ ಬಲ್ಲದ ಬಲ್ಲ ಇವಾಗ ಬತ್ತೆರ ಗೇಟದಲ್ಪ ಒಂಜಿ ಬೊಂಬಾರ ಬೆಟ್ಟದಾಗುಲ್ಲ ಇತ್ತಿಲಂಗೋಡು ಗಡುಪಾಡು ಮನೆ ಬಲೆ ಬಲೆ ಕರೆತಲೆ ಬಲೆ. ಅಣ್ಣ ಕರೆ ರಿಪೇರ್ ದಾಗಲು ತಯಾರು ಉಲ್ಲಾರತ ಇಜ್ಜಾರ ಉಲ್ಲಾರ ಉಲ್ಲಾರ ಇಜ್ಜಾರ ಉಲ್ಲಾರತ್ತ ಹಾಂ ಹಾಂ ಆರ್ಲ ಮೇರ್ಲನ ಎಡ್ಡೆಂಡು ಜೋಡ್ಲ ಹಾಕೊಂಡು ಇರುವೆರ್ಲ ಉಲ್ಲಾರ ಪಂಡ್ಯ ಸಂತೋಷ ಉಂಡು ಸಂತೋಷ ಇರಲ್ಲ ಉಲ್ಲೇರತ್ತ ಅಲ್ಪ ಅತ್ತ ಅಣ್ಣ ಚಿಲಂಗೋಡು ಗಡಪಾಡು ಮನೆ ತಗಲ ಅಣ್ಣ ಬಲೆ ಕರೆತಲೆ ಬಲೆ. ಅಣ್ಣ ಇಚ್ಚಲಂಗೋಡು ಗೊಡಪಾಡು ಮನೆ ತಗಲಣ್ಣ ಬಲೆ ಕರೆತಲೆ ಬಲೆ ಬತ್ತಿಜೀರ ಅಗಲು ಬರೋಡು ಅಣ್ಣ ಬಲ್ಲದ ಬಲ್ಲ ಅಕಲು ಬೊಮ್ಮನ ಪಟ್ಟ ತಗಲು ಗೊತ್ತಾ ಎಲ್ಲೇ ವಿಭಾಗದಾಗಲೂ ಕರೆಕ್ ಬತ್ತಿವಕ್ಕಂಥದ್ದು ಸಹಕಾರ ಕೊಡ್ತೇರು. ಬಲ್ಲದ ಮಲ್ಲ ವಿಭಾಗದಾಗಲೂ ಅಂಚನೆ ಸಹಕಾರ ಕೊರಡು. ಒಂಜಿ ಪೊರ್ತುಗು ಸರಿಯಾದ ಕಂಬಳ ಮುಗಿಪಿನಲ್ಪ ವಿಶೇಷವಾದ ಕಂಬಳದ ವ್ಯವಸ್ಥಾಪಕರ ಅಲ್ಪ ಪ್ರಯತ್ನ ಮಲ್ತೊಂದುಲ್ಲೇರಣ್ಣ. ಬಲ್ಲದ ಮಲ್ಲಕಲ್ಲ ಪೊರ್ಲದ ಸಹಕಾರ ಕೊರಡು. ಪ್ರಶಾಂತ ಕಾಜವೇರಿ ಸಭೆತ ಕಾರ್ಯಕ್ರಮ ಮುಗೀತು ಸೀದಾಡಿ ಪೊತ್ತಿರು. ಆರ್ನ ತಂಡ ಅಲ್ಪ ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲೇರು. ನಿಕಲ್ನ ಪೂರ್ಣ ಸಹಕಾರ ಬೋಡು. ಬಲ್ಲದ ಮಲ್ಲ ವಿಭಾಗದಿರಲ್ಲ ಬಿರಿತ್ ಸಾಲ್ಗ್ ತರಿಯಾದ ಬರೋಡು. ಅಣ್ಣ ಇಚ್ಚಲಂಗೋಡು ಗೊಡಪಾಡೆ ಮನೆ ತಗಲಿ ಇದ್ದೀರಾ ಅಣ್ಣ ಬಲೆ ಕರೆತಲೆ ಬಲೆ ಬರೋಡು. ಬಿರಬಲೆ ಬಿರಬಲೆ ಅಣ್ಣ ಬಿರಬಲೆ ಅಣ್ಣ ಇಚ್ಚಲಂಗೋಡು ಗೊಡಪಾಡು ಮನೆ ತಗಲಿ ಬತ್ತಾರ ಅಣ್ಣ ನೆತ್ತ ಬೆರಿತ ಸಾಲಗ ನಿಗಲು ಕರೆತಲೆ ಬಲೆ ಏತು ಸರ್ತಿಲ್ಲ ಎತ್ತುಪುನು ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದವರಲ್ಲೇ ಯಜಮಾನ್ರಗಳು ಪೊರ್ತುಗು ಸರಿಯಾದ ಕರೆಕ್ ಬರೋಡು. ತಡ ಒಂಜಿ ಮಲ್ಪರಜ್ಜಿ. ಬಲ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ ಒಂಜಿ ನಂಬರ್ದಲ್ಲೂ ಕುಶ ಕರೆಟುಲ ಲವ ಕರೆಟು ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟನೇರ್ಲುಲ್ಲ. ಸರಿ ಮಾಡ್ಬಿಡಿ ಸರಿ ಮಾಡ್ಬೇಡ ಸರಿ ಮಾಡ್ಬಿಡಿ. ಅಣ್ಣ ರಡ್ಡ ಪಾಲ್ದಾಗಲ ಉಂತಲೆ ದಾಯ ತಡ ಮಾಡ್ಪುನು ಗಂತ್ರ ಉಂತಲೆ. ಬಲೆ ಬಲೆ ರಡ್ಡ ಪಾಲ್ದಾಗಲ ಎತ್ತನಿ ಬಲೆ. ಹಾ ಬಲೆ ಮಗಳು ಉಂತದಾರೆ ಬಲೆ. ಬಲ್ಕೊಂಜ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟಿನ ಒಂಜಿ ನಂಬರ್ದಲ್ಲೂ ಕುಶ ಕರೆಟ್ ಮಂಗಳೂರು ಬರಕಡೆ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟಿಯಲ್ಲೂ ಲವ ಕರೆಟ್. ಕುಶ ಕರೆತ್ತ ಕುಶ ಕರೆತ್ತ ಬಲ್ಕುಂಜ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟಿನ ಒಂಜಿ ನಂಬರ್ದ 1307 1401. ಬಲೆ ಕರೆ ರಿಪೀಟ್ ಬಲೆ. ಬಲದ ಮಲ ವಿಭಾಗದ ಸುರೂತ ಸಾಲದಲ್ಲೂ ಕರೆಕ್ಟ್ ತಾರಾನುಲೇರು ಬತ್ತೇರಾ ಬೊಮ್ಮನ ಬೆಟ್ಟ ಯೋಬಾಂಧವರ್ನೆಲ್ಲ ಲವಕರೇಟ್ ಇಚಲಂಗೋಡು ಗೊಡಪಾಡಿ ಮನೆ ಪ್ರೇಮನಾಥ ಪೆರ್ಗಡನ್ನ ರಡ ನಂಬರ್ದಲ್ಲಿ ಕುಶಕರೇಟ್ ಅಣ್ಣನತ್ತೆ ಬೆರೀತ ಸಾಲಗು ಹತ್ತೂರು ಮನ್ಮಥ ಜಯಶೆಟ್ಟನ ಒಂದನೇ ನಂಬರ್ದಲ್ಲ ಮುಡಾರ ಬಜಗುಳಿ ರಮ್ಯ ರತ್ನಾಕರ ಮಡಿವಾಡ್ರಲ್ಲ ಅಣ್ಣ ಬಲೆ ಕರೆತಲ ಬಲೆ ಹತ್ತೂರು ತಗಲ ಮುಡಾರ ಬಜಗುಳಿ ತಗಲಿ ಬಲೆಂಡ ಕರೆತಲ ಬಲೆ ಒಂಚೂರು ಕರೆ ರಿಪೇರಿ ಮಾಡ್ತಂದಿಲ್ಲ ಸುದೀಪೇರೆ ಪಟಕ್ಕ ಅವಳು ಪಟಕ್ಕ ಹಾ ಬಲೆ ಗಂತ ಬಲೆ ಬಲೆ ಬಗರ್ಲಿ ಜೈನ್ ರೆಸ್ಟೋರೆಂಟ್ ಮಾಲಕರಿಗೆ ಒಂಜಿ ಮಲ್ಲ ಅಮೌಂಟ್ ತಿಕ್ಕಿದುಂಡು ಏರಾಂಡ ಕಳೆ ಒಂದು ತರದಂಡ ನಿಕಲ್ ಏತ್ ಅಮೌಂಟ್ ಕಳೆ ಒಂದು ಮಾಹಿತಿ ಕೊರಿಯರ್ ಕಡಂದರ ಭವಾನೀಶ್ ಹೆಚ್ಚಿನ ಮತ ಕಳೆಯಂಬಿರಿ ಕಮಲ ಕಡೀರ ತುಳು ವಾರ್ತಾವಾಹಿನಿ ನಮ್ಮ ಕುಡ್ಲದ ನೇರ ಪ್ರಸಾರ. ಈ ವರ್ಷಲ ಕರಿ ವರ್ಷಲ ವಿಶೇಷವಾದ ವರ್ಷೋಡು ಅತಿ ಹೆಚ್ಚು ಬಹುಮಾನ ಪಡೆಯನ ಎರ್ಲಿನ ಯಜಮಾನರಾಗ್ಲಿನ ಓಟಗಾರನಾಗ್ಲಿನ ಅಂಚನೆ ಕಂಬಳಾಡು ಪಾಲ್ ಪಡೆಯನ ಮಾತಾ ಪ್ರಮುಖರ್ನಾಗ್ಲಿನ ಮಾತಲ್ಲಿ ಎತ್ತದು ಅಭಿನಂದನೆ ಮಲ್ಪನ ಕಾರ್ಯಕ್ರಮ ಕರಿನ ವರ್ಷಲ ಆಯ್ತು ಈ ವರ್ಷಲ ಟೀಮ್ ದುಬಾಯ್ದ ಸಹಯೋಗೋಡು. ವಿಶೇಷವಾದ ಈ ವರ್ಷ ಬೊಳ್ಳಿ ಪರ್ಬದ 25ನೇ ವರ್ಷೋಡು ಕುಡ್ಲದ ಪೇಂಟೆಡ್ ವಿಶೇಷವಾಯಿನ ಕಾರ್ಯಕ್ರಮ ಮಲ್ಪನ ಮುಖಾಂತರ ನಮ್ಮ ಕುಡ್ಲ ಟಿ ವಿ ಚಾನಲ್ದಾಗಲೂ ಕಂಬಳದ ಬಿಂತ ವಿಶೇಷ ಆಸಕ್ತಿ ಇದೆ. ಕಂಬಳನ ನೇರ ಪ್ರಸಾರ ಮಾತ್ರ ಅತ್ತು ಪ್ರತಿ ಕಂಬಳನ್ನ ಕಂಬಳ ಪ್ರಾರಂಭ ಹೊಡೆದುಂಬು ಪೂರ್ವಭಾವಿಯಾದ ಕಂಬಳದ ಬಗ್ಗೆ ವಿಶೇಷವಾಯಿನ ಮಾಹಿತಿನ ಕೊರ್ಪುನ ಕಾರ್ಯಕ್ರಮಗಳು ನಮ್ಮ ಕುಡ್ಲ ಟಿ ವಿದ ಮುಖಾಂತರ ನಡತೊಂದು ಬತ್ತನು. ಈ ವರ್ಷದ ಬಹುತೇಕ ಕಂಬಳ ಕುಟೋಲೆಡ್ಲ ನೇರ ಪ್ರಸಾದ ವ್ಯವಸ್ಥೆ ಒಂಜಿ ಪುಸ್ತಕದ ಬಿಡುಗಡೆಲ ಆತನು ನಮ್ಮ ಕಂಬಳ ಪನ್ಪಿನ ಸಮಗ್ರವಾಯಿನ ಕಂಬಳದ ಮಾಹಿತಿ ಇಪ್ಪುನಂಚಿನ ಪುಸ್ತಕ ಈ ವರ್ಷದ ಬೊಳ್ಳಿ ಪರ್ಬದ ಸಂದರ್ಭಡ್ಲ ಬಿಡುಗಡೆ ಮಾಡ್ತಿದ್ದೀರಿ. ಇನ್ನಿತ ಕೂಟೋಡು ನಮ್ಮ ಕುಡ್ಲದಾಗಲೂ ಐತೊಟ್ಟಿಗೂ ಹೊಸ ಅಂಗಡಿದ ನಮ್ಮ ಮೀಡಿಯಾ ಹೊಸ ಅಂಗಡಿದ ನಮ್ಮ ಮೀಡಿಯಾದ ಕುಲ್ಲ ಇನ್ನಿತ ಕಂಬಳದ ನೇರ ಪ್ರಸಾರಡು ಭಾಗ್ಯಗಳಾದ ಮೂಲ ಅತ್ತಂದ ದೂರದ ಊರುಡು ಏರ್ ಮಾತ ಕಂಬಳ ತೂಪೇರ ಅಕ್ಲೆ ಪೂರ ಒಂಜಿ ಪುರ್ಲದ ವ್ಯವಸ್ಥೆ ಮಲ್ತು ಕೊರ್ಪುನಲ್ಪ ನಮ್ಮ ಕುಡ್ಲ ನಮ್ಮ ಮೀಡಿಯಾ ರಡ್ಡು ವಾಹಿಂದಾಗಲ್ಲ ವಿಶೇಷ ಕೊಡುಗೆ. ಇದು ಈ ರಾತ್ರಿಗಳ ಚಾ ಕೊಡ್ದು ಬರ್ತಾರ ಚಾ ಬತ್ತರ ಅಡೆಗೆ ಚಾ ಬತ್ತರ ಕರೆ ಬರೀ ಅಣ್ಣ ಬಲ್ಲದಿತ್ತು ಅಂತೆ ಆಂಡ ಸತೀಶ ಹಾ ಬುಡ್ಪಲೆ ಸುದ್ದಿಪೇರೆ ಕರೆ ಆಂಡು ಅವು ಟೈಮ್ ಚಾಲ್ ಮಲ್ಪಲಿ ಆಂಡು ಟೈಮ್ ಚಾಲ್ ಆತಜಿ ಆಂಡು ಇದ ಮಟ ಆತಜಿ. ಅದಾಂಡು ಪ್ರಬಲೆ ಪ್ರಬಲೆ ಅಣ್ಣ ಬಲೆ ಬಿಡ್ರಣ್ಣ ಬಲೆ ಬೊಮ್ಮರ ಬೆಟ್ಟು ಯೋಬಾಂಧವರ್ನೆಲ್ಲ ಲವಕರೇಟ್ ಇಚಲಂಗೋಡು ಗೊಡಪಾಡಿ ಮನೆ ಪ್ರೇಮನಾಥ ಪರ್ಗಡನ್ನ ರಡ ನಂಬರ್ದಲ್ಲೂ ಕುಶಕರೇಟ್ ಅಣ್ಣ ಹತ್ತೂರು ತಗಲ ಮುಡಾರ ಬಜ್ಜುಗಳು ತಗಲಿ ಬಲೆ ಕರಿತಿಲ್ಲ ಬಲೆ ಬೊಮ್ಮರಬೆಟ್ಟಿಯ ಬಾಂಧವರೆಲ್ಲ ಕರೆಟಿಲ್ಲ ಕುಚಕರಟಿ ಇತ್ಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ ಪೆರಗಡ್ಡೆ ರಡ್ಡೆ ನಂಬರ್ದಿರಲಿಲ್ಲ. ಅನ್ನಂದು ಬಲೆ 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 ಬಿಡ್ರಿ ಬಿಡ್ರಿ ಬಲೆ. ಬಲ್ಲುದ ಮಲ್ಲ ವಿಭಾಗದಲ್ಲಿನ ಸುರುತ್ತ ಸುತ್ತದ ಸುರುತ ಸಾಲ್ಡ್ ಬೊಮ್ಮರಬೆಟ್ಟದಗಳು ಲವಕರಟ್ಟಿ ಕುಚಕರಟಿ ಇತ್ಲಂಗೋಡು. ಅಣ್ಣ ಹತ್ತೂರ್ದಾಗಲ ಮುಡಾರ್ ಬಜಗೋಳಿದಾಗಲ ಬಲೆ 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 ಬಲೆ. ಬೆರೀತ ಸಾಲ ಹತ್ತೂರು ಮನ್ಮಥ ಸೆಟ್ಟಿನ ಒಂಜಿನ ನಂಬರ್ ದೆರ್ಲಿಗಲ ಮುಡಾರು ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳ್ರಿಗಲ. ಬೊಮ್ಮರಬೆಟ್ಟಿಯ ಬಾಂಧವರೆಲ್ಲ ಕರೆಕ್ಟ್ ಇತ್ಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ ಪೆರಗಡ್ಡೆ ರಡ್ಡೆ ನಂಬರ್ದಲ್ಲಿ ಕುಶ ಕರೆಕ್ಟ್. ಲವಕರೆತ ಲವಕರೆತ ಬೊಮ್ಮರಬೆಟ್ಟಿಯ ಬಾಂಧವ್ಯರ್ನ 12.84. ಅಣ್ಣ ಹತ್ತೂರ್ದಾಗಲ ಬಲೆ. ಲವ ಕರೆಟ್ ಮುಡಾರ್ ಬಜಗುಳಿ ರಮ್ಯ ರತ್ನಾಕರ ಮಡಿವಾಳನಿಲ್ಲ ಕುಶ ಕರೆಟ್ ಹತ್ತೂರು ಮನ್ಮಥ ಜೆಸೆಟ್ನ ಒಂಜಿನ ನಂಬರ್. ಅಣ್ಣ ಮಾಣಿ ಒರೆ ಮಾರ ಗೊತ್ತದಗಲ್ಲ ಅಜ್ಜಲ ಮಗರ ಕೋಡಿದಾಗಲಿ ಬಲೆ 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 ಕರೆತಲ್ಲ ಬಲೆ ಮಾಣಿ ದಗಲ ಅಜ್ಜಲ ಮಗರದಾಗಲಿ ಮಿಜಾರ ಪ್ರಸಾದ್ ನೆಲೆ ದಗಲ ನಾರಾಯಣ ನಡುಗುತ್ತದಾಗಲಿ ವಾಮದ ಪದವದಾಗಲ ತಿಂಗಳಾಡಿ ಬಾಳ ಇದಾಗಲಿ 703 ಕೋಟಿ ದಗಲ ಕೋಳೂರು ರೂಪಾಯಿ ದಗಲ ನನಗೆ ತಯಾರಿ ಪೋಣಿಗಲ್ ಬಲೆ. ಕುಶ ಕರೆಟ್ ಹತ್ತೂರು ಮನ್ಮಥ ಜೆಸೆಟ್ನ ಒಂಜಿನ ನಂಬರ್ ಲವ ಕರೆಟ್ ಮುಡಾರು ಬಜಗುಳಿ ರಮ್ಯ ರತ್ನಾಕರ ಮಡಿವಾಳನಿಲ್ಲ. ಇವತ್ತೇ ರೀ ಅಂದ ಅಲ್ಲ ಒಂತ ಜಲ್ದಿ ಅವಡು ಒತ್ತೆ ಅಲ್ಲ ಒಂತ ಜಲ್ದಿ ಅವಡು. ಬಲ್ಲುದ ಎಲ್ಲೆ ವಿಭಾಗಗಳು 28 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆಯುತ್ತೀರಿ 14 ಜೊತೆಯಲ್ಲಿ ಊರಿದಿರಿ. ಪ್ರೀ ಕ್ವಾರ್ಟರ್ ಫೈನಲ್ the ಖರ ನಿರ್ಣಯ ಮಲ್ಪರ್ಲ ಸಾಲ ನಿರ್ಣಯ ಮಲ್ಪರೆ. ಕಡಂದಲೆ ಬಡ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರನ ಬಲದಲ್ಲಿ ಒತ್ತೆ ಇರಲು. ಹಾ ಕಡಂದಲೆ ಬಡ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರ್ ಬೆಳುವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ್ ಬಿಸೆಟ್ನ ಒಂಜಿನ ನಂಬರ್ದಲ್ಲಿ ಬರ್ತು ಬೆಳುವಾಯಿ ದಾಖಲು. ಸುರತ್ಕಲ್ ಪಾಂಚಜನ ಕೃತಿಕ್ ಯೋಗೀಶ್ ಪೂಜಾರ್ ವಿಜಯ ಪ್ರಸಾದ್ ನೆಲೆಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ವಿಜಯನ ನಂಬರದ ಬಲದಲ್ಲಿ ಬಲದ ಮೇಲೆ ಒತ್ತಾ ಇರಲು. ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೇರ್ ಅಂಬ್ಲ ಮೊಗರು ಕೊಟ್ಟರ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರ ಒಂಜಿನ ನಂಬರ್ದಲ್ಲಿ ಬರ್ಬಾರ್ದು ಅಂಬ್ಲ ಮೊಗರ್ ದಾಖಲು. ಬೆಳುವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ್ ಬಿಸೆಟ್ನ ಒಂಜಿನ ನಂಬರ್ ರಡ್ಡ ನಂಬರ್ದಲ್ಲಿ ಬರ್ಬಾರ್ದು ಬೆಳುವಾಯಿ ದಾಖಲು. ಅಂಬ್ಲ ಮೊಗರು ಕೊಟ್ಟರ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರ ಎರಡು ನಂಬರ್ದಲ್ಲಿ ಬರ್ಬಾರ್ದು ಅಂಬ್ಲ ಮೊಗರ್ ದಾಖಲು. ಮಿಯಾರು ಮಂಜಮನೆ ಆನಂದ ಶೆಟ್ರು ಕಟ್ಪಾಡಿ ಅಚ್ಚಡ ಆರ್ ವಿ ಶಿವಪ್ರಸಾದ್ ಶೆಟ್ರು ನಚ್ಚಕೊಡಂಗೆ ನನಿಗನ ಶ್ರೀದುರ್ಗಾ ಶಕ್ತಿ ನಮ್ಮ ಜವಣರು ಮೂಡುಬಿದ್ರೆ ತಾಕೋಟ ರಾಂಬೈಲ್ ವಿಲ್ಫ್ರೆಡ್ ಡಿಕುನ್ನರು ಮೂಡುಬಿದ್ರೆ ಮರ್ಯಾಡಿ ಯುವ ಬಾಂಧವರು ಬಲ್ಕುಂಜ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ಬಾದು ಬಲ್ಕುಂಜ ದಕಲು. ಬೋಳ್ಯಾರು ಗುಂಡೆ ಗುತ್ತು ಕುಶಾನ್ ಕೌಶಿಕ್ ಶೆಟ್ಟನ ಒಂಜಿನೇ ಪಕ್ಕ ರಡ್ಡ ನಂಬರ್ದಲ್ಲಿ ಬರವಾದು ಬೋಳ್ಯಾರ್ ದಕಲು. ತಲಪಾಡಿ ಕಾರಂತರ ಬಾಲು ಚಂದ್ರಶೇಖರ ಪಕ್ಕಳಿರು ಬಲ್ಲುದ ಎಲ್ಲೆ ವಿಭಾಗದ ಪದ್ದಾಜಿ ಜೊತೆ ಎರ್ಲನ ಯಜಮಾನರಾಗಲು ಕರ ನಿರ್ಣಯ ಮಲ್ಪರ್ಲ ಸಾಲ ನಿರ್ಣಯ ಮಲ್ಪರ್ಲ ಕೂಡಲೇ ಈ ತಾರೀಕು ಬರಲು. ಹತ್ತೂರು ಮನ್ಮಥ ಜಯ ಶೆಟ್ಟನ ಒಂದನೇ ನಂಬರ್ದಲ್ಲಿ ಕುಶಕರೇಟ್ ಮುಡಾರ ಬಜಗೋಳಿ ರಮ್ಯ ರತ್ನಾಕರ್ ಮಡಿವಾಳರನ್ನೆಲ್ಲ ಲವಕರೇಟ್ ಈ ಸಾಲ ಬೇರಿಕ ಮಾಣಿ ಒರಿಮಾರು ಗೊತ್ತದಗಲ ಅಜ್ಜಲ ಮಗರ ಕೋಡಿದಾಗಲಿ ಅಣ್ಣ ಅಜ್ಜಲ ಮಗರದಾಗಲ ಬಲೆ ಅಜ್ಜಲ ಮಗರ ಕೋಡಿದಾಗಲ ಅಣ್ಣ ಬಲೆ ಕರೆತಲ್ಲ ಬಲೆ. ಲವ ಕರೆಟ್ ಮುಡಾರು ಬಜಗುಳಿ ರಮ್ಯ ರತ್ನಾಕರ ಮಡಿವಾಳರಿಲ್ಲ ಕುಶ ಕರೆಟ್ ಹತ್ತೂರು ಮನ್ಮಥ ಜೆಸೆಟ್ನ ಒಂಜಿನ ನಂಬರ್ದಿಲ್ಲ. ಆಯ್ತಾ ಬೆರೀತ ಸಾಲ ಮಾಣಿ ಬರಿಮಾರು ಗುತ್ತು ಪಟೇಲರ ಮನೆ ಜಗದೀಶ್ ಜೈನ್ರೆಗಳ ಅಜಿಲ ಮಗರ ಕೋಡಿ ಉಮೇಶ್ ಪಂಡಿತರಿಗೆ. ಅಣ್ಣ ಮಾನೆ ವರೆ ಬಾರದಾಗ್ಲಿ ಅಣ್ಣ ಮಾನೆದಾಗ್ಲಿ ಬಲೆ ಕರೆತಲ್ಲ ಬಲೆ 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 ಮಿಜಾರ ಪ್ರಸಾದ್ ನೆಲೆದಾಗಲ ನಾರೇ ನಡಗುತ್ತದಾಗ್ಲಿ ತಗೊಳ್ಳಿ ಬರಬಲೆ ಬಲೆ ಎರಡು ಬಲಗಲೆ ಬರಬಲೆ ಅಣ್ಣ ಮಾನೆ ತಗಲ ಬಲೆ ಮಾನೆ ಹೊರೆ ಮಾಡ ಗೊತ್ತಾಗಲ್ಲ ಅಣ್ಣ ಬಲೆ ಅಣ್ಣ ಮಾನೆ ಹೊರೆ ಮಾರದಾಗಲ ಅಣ್ಣ ಬಲೆ ಕರೆತೊಲೆ ಬಲೆ ಹಾ ಬಲೆ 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 ಬಿಡ್ರಣ್ಣ ಬಲೆ ಹತ್ತೂರು ಮನ್ಮಥ ಅಜಯ್ ಶೆಟ್ಟರ್ನ ಉಜಯನ ನಂಬರ್ದಲ್ಲಿ ಕುಶಕ ರೆಡ್ಡಿ ಮುಡಾರು ಬಜಗೊಳ್ಳಿ ರಮ್ಯಾ ರತ್ನಾಕರ್ ಮಡಿವಾಡರ್ನೆಲ್ಲ ಲವಕ ರೆಡ್ಡಿ ಬಲೆ ಬಲೆ ಬಿಡ್ರಣ್ಣೆ ಅಣ್ಣ ಬಿಡ್ರಣ್ಣ ಬಿಡ್ರಣ್ಣ ಎರಡು ಬಲಗಳು ಬಿಡ್ರಣ್ಣೆ ಉತ್ತಲ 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 ಎರಡು ಉತ್ತಲೆ ಸರಿ ಮಲ್ಪಲಿ ಸರಿ ಮಲ್ಪ ಬೇಗ ಸರಿ ಮಲ್ಪಲಿ ಮುಡಾರ್ ಬಜವಳಿ ರಮ್ಯ ರತ್ನಾಕರ್ ಮಡಿವಾಳ್ರೆಲ್ಲು ಲವ ಕರೆಟುಲ್ಲ ಅತ್ತೂರು ಮನ್ಮಥಜೆ ಸೆಟ್ನ ಒಂಜಿ ನಂಬದಲ್ಲೂ ಖುಷ ಕರೆಟುಲ್ಲ ಮಾಣಿ ಬರಿಮಾರು ಗುತ್ತು ಪಟೇಲ್ ರಮನೆ ಜಗದೀಶ್ ಜೈನ್ರೆಗ್ಲ ಇತ್ತ ಬಿರಿತ ಸಾಲು ಅಜಿಲ ಮಗರು ಕೋಡಿ ಉಮೇಶ್ ಪಂಡಿತರೆಗ್ಲ అయితే ಬೇಕೆ ಮೆಜಾರ ಪ್ರಸಾದ್ ನೆಲೆದಾಗಲ ನಾರೇ ನಡುಗುತ್ತದಾಗಲ ತಯಾರಾವಡು ಅಣ್ಣ ಬಲೆ ಕರೆತಲೆ ಬಲೆ ಇತ್ತ ಬಿರಿಕು ವಾಮದ ಪದೌದಕಲು ತಿಂಗಳಾಡಿ ಬಾಲಯ್ಯ ವೇಣೂರು 3 ಕೋಡಿ ಕೂಳೂರು ರೂಪಾಯಿಲು ಕೂರ್ನಾಡು ಗುತ್ತು ಇತ್ಲಂಗೋಡು ಗಡುಪಾಡು ಮನೆ ಎ ವೇಣೂರು 3 ಕೋಡಿ ಸಿ ಬಾಳೆಪುಣಿ ಸಂಕ ಮೂಲ್ಕಿ ಕೆಳಗಿನ ಮನೆ ಕೂಳೂರು ಪೊಯ್ಯಲು ಎ ಪಾವೂರು ದಗಲ ಹಳೆಯಂಗಡಿ ಕೊಪ್ಪಳ ದಗಲ ತಯಾರಾವಡು అయితే ಬಿರಿಕೆ ನಾಮರ್ದಲ್ಲಿ ಸಾಲ ದಗಲ ತಯಾರಾವಡು ಅಣ್ಣ ಬುಡ್ರನೆ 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 ಉಂತಲೆ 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 ಬಲ್ಲುದ ಎಲ್ಲಕ್ಲೆ ಕರನೀರು ಮಲ್ಪರ್ಲೆ ತಿತ್ತಣ್ಣ ಕೆಲವರು ಬತ್ತೇರು ಕೆಲವರು ಬತ್ತಿಜಾರು ಮಾತೆರ್ಲ ಬರುಡು ಬಲ್ಲುದ ಎಲ್ಲಿ ಬರಲು ಕರನೀರ್ನೆ ಮಲ್ಪರೆ ಬರುಡು ಬಲೆ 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 ರಡ್ಡ ಬಲೆ ಬಲೆ ಲೆತ್ತೋನೆ ಬಲೆ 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 ರಡ್ಡ ಬಲೆ ಬಲೆ ಒಟ್ಟಿಗೆ ಬಲೆ ಹತ್ತೂರು ಮನ್ಮಂತಾಜಿ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲಿ ಕುಶಕರೇಟ್ ಮುಡಾರ ಬಜಗೋಳಿ ರಮ್ಯಾ ರತ್ನಾಕರ್ ಮಡಿವಾಡರ ನೆಲ್ಲು ಲವಕರೇಟ್ ಹಲೋ ಓ ಓ ಉಂತಲಿ ಉಂತಲಿ ಇರು ನಡಪ ಹೊಡ್ತೀರಿ ಉಂತಲಿ ಸರಿ ಮಲ್ ಬಡಿಗೆ ಸರಿ ಮಲ್ ಬಡಿಗೆ ಸರಿ ಮಲ್ಪಲಿ ಮುಡಾರ್ ದಗ್ಲು ಲವಕರೆಟ್ ಕುಶಕರೆಟ್ ಹತ್ತೂರು ದಗ್ಲು ಅಣ್ಣ ರಡ್ಡ ಪಲ್ಲಗಳ ನಿಗಲೆ ಕೊರ್ತನ ಸಮಯ ಮುಕ್ಕಿಂಡು ಇತ್ತ ಬುಡಣ್ಣ ಬರೋಡು ಬಲೆ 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 ಲೆತ್ತು ನಡ್ಡ ಪಲ್ಲಗಳ ಬಲೆ ಹತ್ತೂರು ಮನ್ಮಥ ಜೋಸೆಫ್ನ ಒಂದಿನ ನಂಬರ್ನಲ್ಲೂ ಕುಶ ಕರೆಕ್ಟ್ ಮುಡಾರ್ ಬಜಾವಳಿ ರಮ್ಯ ರತ್ನಾಕರ್ ಮಡಿವಾಳನಲ್ಲೂ ಲವ ಕರೆಕ್ಟ್ ಕುಶ ಕರೆತ್ತ ಕುಶ ಕರೆತ್ತ ಹತ್ತೂರು ಮನ್ಮಥ ಜೇಸೆಟ್ನ ಒಂಜಿನ ನಂಬರ್ದ ಕುಶ ಕರೆಟ್ ಬತ್ತನ 12:68 13:69. ಮಾಣಿವರೆ ಮಾರು ಗೊತ್ತು ಪಟೇಲ್ರ ಮನೆ ಜಗದೀಶ್ ಜೈನ್ರನೆಲ್ಲ ಕುಶಕರೆಟ್ ಅಜಲ ಮಗರ ಕೋಡಿ ಉಮೇಶ್ ಪಂಡಿತರ್ನೆಲ್ಲ ಲವಕರೆಟ್ ಅಣ್ಣ ಮೆಜಾರ ಪ್ರಸಾದ್ ನೆಲೆಯದಾಗಲ ನಾರೇ ನಡುಗುತ್ತದಾಗಲ ಅಣ್ಣ ಬಲೆ ಬಲೆ ಕರೆತಲ್ಲ ಬಲೆ ಅಣ್ಣ ಮೆಜಾರದಾಗಲ ನಾರೇ ನಡುಗುತ್ತದಾಗಲ ಅಣ್ಣ ಬಲೆ ಲವ ಕರೆಟ್ ಅಜಿಲ ಮಗರು ಕೋಡಿ ಉಮೇಶ್ ಪಂಡಿತರ್ನೆಲ್ಲ ಕುಶ ಕರೆಟ್ ಮಾಣಿ ಬರಿಮಾರುಗುತ್ತು ಪಟೇಲ್ ರಮನೆ ಜಗದೀಶ್ ಚೈಂಡ್ರನೆಲ್ಲ ಆಯ್ತು ಬರೀತ ಸಾಲ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ ಅಡ್ಡ ನಂಬರ್ದಲ್ಲಿಗಲ ನಾರ್ಯ ನಡಿಗುತ್ತು ವಿಜಯ್ ವೇಣುಗೋಪಾಲ್ ನಾಯ್ಕರಿಗೆ. ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತಗಲು ಬರಡು. ಮೂಡುಬಿದ್ರೆ ಮರ್ಯಾಡಿ ತಗಲು ಬರಡು ಬಲ್ಕುಂಜ ಗುತ್ತಗಲು ಬರಡು ಬಾಕಿ ತಗಲು ಬತ್ತೆರನ್ನ ಬಲ್ಲುದ ಎಲ್ಲಿ ವಿಭಾಗದ ಕರ ನಿರ್ಣಯ ಮಲ್ಪರೆ. ಅಣ್ಣ ಮತ್ತೆ ಬೆರೆತ ಸಾಲ ಬೆಳುವಾಯಿ ಮರ್ಯಾಡಿ ಬಳ್ಕುಂಜ ಗುತ್ತು. ಮಿಜಾರ ಪ್ರಸಾದ್ ನೆಲದಾಗಲ ನಾರೇ ನಡುಗುತ್ತು ಬಲೆ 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 ಕರೆತ್ತಲೆ ಬಲೆ. ಆ ಮಿಜಾರ್ ತಗಲು ಬರ್ತಾರೆ ಅಣ್ಣ, ನಾರೇ ನಡುಗುತ್ತು ತಗಲು ಅಣ್ಣ, ನಾರೇ ನಡುಗುತ್ತು ತಗಲು ಬಲೆ ಕರೆತ್ತಲೆ ಬಲೆ. ಎಂಕಲ್ನ ಕಂಬಳಗು ಪ್ರೀತಿ ದೀದು ಉಳ್ಳಾಲ ತಾಲೂಕು ಗ್ಯಾರಂಟಿ ಸಮಿತಿ ಅಧ್ಯಕ್ಷರು ಅಂಬ್ಲಮಗೂರು ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರು ಆಯನಂಚಿನ ಸದಸ್ಯರು ಆಯನಂಚಿನ ರಫೀಕ್ ಅಂಬ್ಲಮಗೂರು ಬದ್ದೇರು ಆರನೇ ಕಂಬಳ ಸಮಿತಿ ಪರವಾದಲ ಮುಳು ಸೇರಿದಂಚಿನ ಪೂರನ ಪರವಾದಲ ಸ್ವಾಗತ ಮಗದುಲ್ಲ ಬಲೆ ಕರೆತಲ ಬಲೆ. ಅಂಚನೆ ಕೊಡುಗೈದಾಣಿ ಏರಂಡ್ಲ ಪಾಪದಾಯೆ ಎನ್ನ ಬತ್ತಂಡ ಎನ್ನ ಕೈಟ್ ದಾದಾನ್ಲ ಒಂಜಿ ಕೊರ್ದು ಸಮಾಧಾನ ಮಲ್ಪಣಂಚಿನ ಬೆಲ್ಮದ ಸಿ ಎಂ ಫಾರೂಕ್ ಬೈದೇರು ಆರೆಣ್ಲ ಎಂಕ್ಲು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತಂದುಲ್ಲ. ಅಂಚನೆ ಆರ್ನ ಬ್ರದರ್ ಯೂತ್ ಕಾಂಗ್ರೆಸ್ದ ರಾಜ್ಯ ಪ್ರಧಾನ ಕಾರ್ಯದರ್ಶಿ ಸಿ ಎಂ ರೌಫ್ ಬೈದೇರು ಆರೆಣ್ಲ ಮೈಸೂರು ಜಿಲ್ಲೆದ ಯುವ ಕಾಂಗ್ರೆಸ್ದ ಅಧ್ಯಕ್ಷರು ಮೈಸೂರು ಜಿಲ್ಲಾ ಯುವ ಕಾಂಗ್ರೆಸ್ನ ಅಧ್ಯಕ್ಷರಾದಂತಹ ಚಂದನ್ ಗೌಡ ಈ ಕಂಬಳವನ್ನು ನೋಡಬೇಕು, ಇದನ್ನು ಆಸ್ವಾದಿಸಬೇಕು ಎನ್ನುವ ನಿಟ್ಟಿನಲ್ಲಿ ದೂರದ ಪ್ರದೇಶದಿಂದ ಇಲ್ಲಿಗೆ ಬಂದಿದ್ದಾರೆ. ಮಾಣಿ ಬರಿಬಾರಗುತ್ತು ಪಟ್ಟಣ ಮನೆ ಜಗದೀಶ್ ಚೇಂಡೇರ್ಲು ಕುಶ ಕರೆಕ್ಟ್ ಅಜಿಲ ಮೊಗರು ಕೋಡಿ ಉಮೇಶ್ ಪಂಡಿತರ್ ನೆರಳು ಕರೆಕ್ಟ್. ಕುಶ ಕರೆತ್ತ ಕುಶ ಕರೆತ್ತ ಮಾಣಿ ಬರಿಮಾರುಗುತ್ತು ಪಟ್ಟಣದ ಮನೆ ಜಗದೀಶ್ ಜೈನರ್ನ 13:34 14:86. ಅಂಚನೆ ಪುದು ಗ್ರಾಮ ಪಂಚಾಯತ್ ಹಾಲಿ ಸದಸ್ಯರು ಬಲೆ ಜಿಲ್ಲಾ ಕಾಂಗ್ರೆಸ್ the ಯುವ ಕಾಂಗ್ರೆಸ್ the ಪ್ರಧಾನ ಕಾರ್ಯದರ್ಶಿ ಮಿಜಾರ ಪ್ರಸಾದ್ ಮೇಲೆ ತಗಲು ಕರೆಕ್ಟ್ ಅಣ್ಣ, ನಾರೇ ನಡುಗುತ್ತು ಬರೋಡು ನಾರೇ ನಡಿಗುತ್ತಗಲು ದಾನೆ ಕತೆ. ಪ್ರಶಾಂತ್ ಕಾಜಿಯವರ ಮುಲ್ ಪೊಲ್ಲಿರು ರವೀಂದ್ರಣ್ಣ, ಪ್ರಶಾಂತ್ ಕಾಜಿಯವರ ಮುಲ್ ಪೊಲ್ಲಿರು ಅಂದು ಕರೆಕ್ ಬತ್ತದಿಂದ 2 ಮಿನಿಟ್ ಕಾಪುಣು ಆತೆ ಆತೆ ಅಣ್ಣ, ನಾರೇ ನಡುಗುತ್ತದಾಗಲಣ್ಣ ದಯವಿಟ್ಟು ಗಮನಿಸಲಿ. ಶಿಸ್ತು ಕಾನೂನು ಪಾಲನೆ ಮಾತಾಡಲು ಒಂಜಿ ಲೆಕ್ಕ ಇದು ಸಮಯ ಪೋಡು ಅಂದು ಸಮಯಕ್ಕೂ ಸರಿಯಾದ ಕರೆಕ್ ಬರೋಡು ಬತ್ತಿ ಪಕ್ಕ ಅಲ್ಪ ಒಂಜಿ ಸಮಯ ನಿಗದಿ ಮಾಡ್ತಾನೆ ಆ ಸಮಯದಲ್ಲೇ ಬಿಡೋಡು ಅಣ್ಣ, ನಾರೇ ನಡುಗುತ್ತದಾಗಲಣ್ಣ ದಯವಿಟ್ಟು ಗಮನಿಸಲಿ. ಐಟ್ ಮಾತ್ರ ರಾಜ ಇಜ್ಜಿ. ಕಂಬಳ ಮೇಲೆ ಪ್ರೀತಿ ಇಟ್ಟು ದೂರದ ಬೆಂಗಳೂರು, ಮೈಸೂರು ಅಣ್ಣ ನಾರೇ ನಡುಗುತ್ತದಾಗಲೇ ರಾಜ್ಯದ ವಿವಿಧ ಜಿಲ್ಲೆಗಳಿಂದ ಏತು ಸರ್ತಿ ಎತ್ತು ಪುಟ್ಟರು ಮಾರ್ರೆ ಬಲೆ ಕರೆತಲೆ ಬಲೆ. ಪಾಪ್ಕಾರ್ನ್ ನ ಉದ್ಯಮಿಯಾದಂತಹ ಬೆಂಗಳೂರಿನ ಉದ್ಯಮಿ ಫಾರೂಕ್ ಅವರು ಬಂದವರು, ಅವರನ್ನು ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಮೈಸೂರಿನ ಗುತ್ತಿಗೆದಾರರು ಸುನಿಲ್ ಜೇಟ್ಲಿ ಉಂಡಿ ಇವರು ಕೂಡ ಕಾಂಗ್ರೆಸ್ಸಿನ ಉಪಾಧ್ಯಕ್ಷರು ಅಧ್ಯಕ್ಷರು ನಮ್ಮ ಕಂಬಳವನ್ನು ನೋಡಬೇಕು, ಯಾವ ರೀತಿ ಕಂಬಳ ನಡೆಯುತ್ತದೆ ಎನ್ನುವ ನಿಟ್ಟಿನಲ್ಲಿ ಕಂಬಳವನ್ನು ಆಸ್ವಾದಿಸಬೇಕು ಎನ್ನುವ ನಿಟ್ಟಿನಲ್ಲಿ ಅತಿಥಿಗಳಾಗಿ ಬಂದಿದ್ದಾರೆ. ಅವರನ್ನು ಈ ಸಂದರ್ಭದಲ್ಲಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಅಣ್ಣ ನಾರೇ ನಡುಗುತ್ತದಾಗಲಿ ನಿಂಗೆ ದಾನೆ ನಿಂಗೆ ಸಾಲ ಪತ್ತು ಕೆಲವು ದಿನಗಳಿಂದ ಈ ವ್ಯವಸ್ಥೆಯನ್ನು ಅಚ್ಚುಕಟ್ಟಾಗಿ ನಿರ್ವಹಿಸುವಲ್ಲಿ ಕೊಣಾಜೆ ನಾರ್ಯದಾಗಲೇ ನಾರ್ಯದಾಗಲೇ ಬರೋಡು ಅಣ್ಣ ನಾರ್ಯ ನಡಿಗುತ್ತು ವಿಜಯ್ ವೇಣುಗೋಪಾಲ್ ನಾಯ್ಕರೇ ಮಿಜಾರ್ ಪ್ರಸಾದ್ ನೆಲದಾಗಲೇ ಕರೆಕ್ಟ್ ಉಳ್ಳೇರ್ ನಿಖಿಲ್ ಬತ್ತ ಜರಗಣ್ಣ. ಕೊಣಾಜ ಪೊಲೀಸ್ನ ಸಬ್ ಇನ್ಸ್ಪೆಕ್ಟರ್ಗಳಂತ ನಾಗರಾಜ್ ಸರ್ ಬಂದಿದ್ದಾರೆ, ಅವರನ್ನು ಇಲ್ಲೇ ಇದ್ದಾರೆ ಕೆಲವು ದಿವಸಗಳಿಂದ ನಿರ್ವಹಿಸಬೇಕು ಎನ್ನುವ ನಿಟ್ಟಿನಲ್ಲಿ ನಮ್ಮೊಂದಿಗೆ ಸಹಕರಿಸುತ್ತಿರುವಂತಹ ನಾಗರಾಜ್ ಸರಿಗೆ ಸ್ವಾಗತಿಸ್ತಾ ಇದ್ದೇನೆ. ಇನ್ನೋರ್ವ ನಮ್ಮ ಮುಖ್ಯ ಅತಿಥಿ ಬಿಲ್ಮಾ ಗ್ರಾಮ ಪಂಚಾಯತಿನ ಮಾಜಿ ಅಧ್ಯಕ್ಷರು, ಅಲ್ಲಿ ಸದಸ್ಯರಾದಂಥ ಸಿ ಎಂ ಸತ್ತಾರ್ ಅವರಿದ್ದಾರೆ. ಅವರನ್ನು ಕೂಡ ನಾನು ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಹತ್ತೂರು ಹತ್ತೂರು ಮನ್ಮತಾಜ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲದ ಮಲ್ಲ ಒತ್ತೇರ್ಲು. ಲವಕರಡು ಪರದೀಪ್ರ ಹತ್ತೂರು ಮನ್ಮಥ ಶೆಟ್ಟರ್ನ ಬಲದ ಮಲ್ಲ ಎರಡನೇ ನಂಬರ್ದ ಒತ್ತೇರ್ಲು. ಹತ್ತೂರು ಮನ್ಮಥ ಶೆಟ್ಟರ್ನ ಎರಡನೇ ನಂಬರ್. ಬಲೆ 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 ಗಂತ ಬಲೆ ಬಲ ಬಗರ್ಲಿ. ಮಿಜಾರ ಪ್ರಸಾದ್ ನೆಲೆಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿ ಕುಶಕರೆಡ್. ನಾರಾಯಣ ಗೊತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯಕರ್ನಲ್ಲೂ ಲವಕರೆಡ್. ಅವರನ್ನು ಕೂಡ ಬಿರುದು ಸಾಲದ ವಾಮದ ಹೊಸಮನ ತಗಲ ತಿಂಗಳಾಡೆ ಬಾಳೆಯದಾಗಲಿ. ಬಲೆ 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 ಕರೆತಲೆ ಬಲೆ. ಅಣ್ಣ ವಾಮದ ಪದ ತಗಲ ತಿಂಗಳಾಡೆ ಬಾಳೆಯದಾಗಲಿ. ಲವಕರ ನಾರಿನಾಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನಲ್ಲಿಗೆ ಕುಶಕರ ಮಿಜಾರ್ ಪ್ರಸಾದ್ ನೆಲೆಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿ. ಇದ್ದಾರೆ ಓ ಬನ್ನಿ ಅಲ್ಪ ಸಮಯ ಚಾಲ್ ಬಲ್ ಪ್ರಮಾಣ ನೋಡ್ರಿ. ನಿಗಲೊಂಜಿ ಬಲ್ಲ ಪಗರಿಯರನ್ನು ಬಂಡ ಇತ್ತವು ಏನ ಗೊತ್ತನೆ ಒಂಜಿ ಒಂಜಿ ಬತ್ತಿನ ಬತ್ತ ರಿಸಲ್ಟ್ ಬನ್ನಿ ಕೂಡಲೇ ಸಮಯ ಚಾಲು ಮಲ್ಪೊಡು. ರಿಸಲ್ಟ್ ಬಂದು ಕೂಡಲೇ ಮಲ್ಪೊಡನ? ಹಾ ಮಲ್ಪೊಡಿ. ಆತ್ ಬತ್ತು ಮುಗಲ್ ಸಾಲದಾಗಲಿ ತಯಾರಿಪ್ಪೊಡು ನೀವು. ಅವೊಂದು ಕ್ರಮಾಂಚ ಅಣ್ಣ ನತ್ತೆ ಬೆರ್ತ ಸಾಲಾಗ್ಲಿ. ಬಲೆ ವಾಮದ ಪದವದಗಲ ತಿಂಗಳಾಡಿ ಬಾಳದಾಗ್ಲಿ. ಪಾವುರ್ದ ಜವಣ್ಯರ್ಲ ಜೋಗಟ್ಟದ ಜವಣ್ಯರ್ಲ ಪಂಡದು ಈ ಸಾರಿ ಪ್ರಥಮವಾದ ಇರು ಜಬಡಾದಿತ್ತೇರು. ಐಟ್ ನಿಸಾರ್ ಜೋಗಟ್ ಉದ್ಯಮಿ ಆರ್ಲ ಬೈದೇರು ಆರೆಡ್ಲ ಪ್ರೀತಿಪೂರ್ವಕವಾಗದು ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ತಿಂಗಳಾಡೆ ಬಾಳೆ ತಗಲಿ ಬರ್ತಾರೆ ಅಣ್ಣ. ವಾಮದ ಪದ ಸಮಾನ ತಗಲಿ ವಾಮದ ಪದ ತಗಲಿ ಬಲೆ. ಅಣ್ಣ ವಾಮದ ಪದ ತಗಲಿ ಬಲೆ. ವಾಮದ ಪದ ಹೊಸ ಬರೆ ಶಮೀರ್ ಈ ತಡಮಲ ಪರವಲ್ಲಿ ಬಲೆ ಕರೆತಲೆ ಬಲೆ. ಎಕಡೆ ಪಂಡ್ಲಕಡೆ ಜೋಕಟ್ರ ಜವನ್ಯರ್ಲ ಪಾವುರ್ದ ಜವನ್ಯರ್ಲ ಸೇರ್ದು ಒಂಜಿ ಎರು ಜಪಡಾದಿ ರೈಟ್ ಕುಡರಿ ಉದ್ಯಮಿ ಫಹಾನ್ ಅರೆನ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮತ್ತೊಂದುಲ್ಲ. ಅಣ್ಣ ನತ್ತೆ ಬೆರಿದ ಸಾಲಗ ವಾಮದ ಪದ ಹೊಸ ಮನೆ ತಗಲಿ ಬತ್ತಾರ. ಹಲೋ ನೆತ್ತ ಬಿರಿದ ಸಾಲಗಲಿ ವಾಮದ ಪದ ಹೊಸ ಮನೆ ತಗಲಿ ಬರೋಡು. ಅಣ್ಣ ವಾಮದ ಪದ ಹೊಸ ಮನೆ ಸಮಯ ತಿಂಗಳಾಡಿದಾಗಲಿ ಬೋದಿರೇ ತಿಂಗಳಾಡಿದಾಗಲಿ ಕರೆಕ್ಟ್ ಉಳ್ಳೇರಿ. ಅಣ್ಣ ವಾಮದ ಪದ ಹೊಸ ಮನೆ. ಉಂತಲೆ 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 ಮಗಲು ಉತ್ತದಿರತ್ತ. ಲವಕರೆಟ್ಟಿ ನಾರಾಯಣ ಗುತ್ತದಾಗಲಿ ಕುಶಾಕರೆಟ್ಟಿ ಮಿಜಾರ್ ಪ್ರಸಾದ್ ನೆಲೆದಾಗಲಿ. ಕುಶಕರೆತ್ತ ಕುಶಕರೆತ್ತ ಕುಶಕರೆಟ್ ಬತ್ತನ ಮಿಜಾರ್ ಪ್ರಸಾದ್ ನೆಲೆಯ ಶಕ್ತಿ ಪ್ರಸಾದ್ ಶೆಟ್ನ ಎರಡನೇ ನಂಬರ್ದಲ್ಲೂ 1303 1406. ಅಣ್ಣ ಬಲ್ಲೆ ನೀವು ಗಂತ ಬಲ್ಲೆ ಬಲ್ಲೆ ಬದರ್ಲಿ. ಹಲೋ ಉದ್ಯಾರೆ ಪಲ್ಲೆ ಪಲ್ಲೆ ಸಿಗುತ್ತೆ. ತಿಂಗಳಾಡಿ ಬಾಳ ದಗಲ ಕರೆಕ್ಟ್ ಉಳ್ಳೇರಿ. ವಾಮದ ಪದ ಹೊಸ ಮನೆ ಸಮೀರ್ರಿ. ಅಣ್ಣ ಇದು ಸಾಲ ಬತ್ತ ಬಾರ ನಾಡ ಒಂಜಿ 2 ಮಿನಿಟ್ ಪುರುಷೋತ್ತು ನಿಗಲ್ ಗಂತ ಬಲ್ಲೆ ಬಲ್ಲೆ ಬದರ್ಲಿ. ಅಂದ್ ಈತ ಲೆತ್ತ ಬಂಡಲ ಬತ್ತ ಜೇರಂದು ಬಂದಾಗ ಅರೆಗೆ ಮನಸ್ಸು ಜಿಂದರ್ಥ. ಅಣ್ಣ ವೇಣೂರು 3 ಕೋಟಿ ತಗಲ ಕೋಳೂರು ರೂಪಾಯಿ ತಗಲ ಬಲೆ. ವೇಣೂರು 3 ತಗಲ 3 ಕೋಟಿ ತಗಲ ಕೋಳೂರು ರೂಪಾಯಿ ತಗಲಿ. ಅಣ್ಣ ವಾಮದ ಪದ ಹೊಸ ಮನೆ ಶಮೀರು ಕಮಲದ ವಟಾರ ಅಡಿತಾರಂದಂಡ ಸಾಲು 10 ವರಂದಂಡ ಈರ್ನ ಎದುರುದು ಎಲ್ಲೂ ಕರೆಕ್ಟ್ ಇಲ್ಲ. ವಾಮದ ಪದ ಹೊಸ ಮನೆ ಶಮೀರ್ರಿಗೆ ಜವಾಬ್ದಾರಿ ಇಲ್ಲ ಉಂಟು ವಿದ್ಯಾಧರ್ರೆ. ಅಂದೆ ಅರ್ವಲ್ಲ ಆ ಜವಾಬ್ದಾರಿ ಉಲ್ಲ ಇರೋದ ತಗತೆ. ವಾ ಜವಾಬ್ದಾರಿ ಇತ್ತಿರಂದ್ರೆ ಸಾಲದ ಬತ್ತು ಕರೆಕ್ ಬರೋಡತ್ತೆ. ಪಂದಿ ಪೆರ್ನಿಗೆ ಈ ಪೊತ್ತು ಪೋಲೇನ್ ಬಂದಾಗ ಚೂರು ಉದಾಸೀನ ಮಾಡ್ತಾರೆ. ಅಣ್ಣ ವಾಮದ ಪದ ಹೋದಾಗಲೇ ನೀ ಮಂಜೊಟ್ಟಿಗೆ ಜನ ಬೈದಿನ ಪೂರ ಉಳ್ಳಾಯಿ ಪೂರ ಅಂಚು ಪೋಲೆ ಬಿದಾಯಿ. ಹಲೋ ಓ ಒಂಜಿ ಮಿನಿಟ್ ಅಂಡ್ ಅಂದ ನಾನು ಒಂಜಿ ಮಿನಿಟ್ ವರೆ ಇದ್ದಂಡೆ. ಸಮಯ ಪ್ರಾರಂಭ ಆದಾತಂಡೆ. ಅಣ್ಣ ವಾಮದ ಪದ ಹೋದಾಗ ನೀವು ಸಾಲ ಪತ್ತ ಬಾರ ನಾಡ ಒಂಜೇ ಒಂಜೇ ಒಂಜಿ ಮಿನಿಟ್ ಪುರುಷೋತ್ತು. ಅಣ್ಣ ವೇಣೂರು 3 ಕೋಟಿ ತಗಲ ಕೋಳೂರು ರೂಪಾಯಿ ತಗಲ ಅಣ್ಣ ಬಲೆ ಕರೆತಲ್ಲ ಬಲೆ. ವೇಣೂರು 3 ಕೋಟಿ ತಗಲಿ ಕೋಳೂರು ರೂಪಾಯಿ ತಗಲಿ ಬಲೆ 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 ಬಲೆ. ಅಣ್ಣ ವೇಣೂರು 3 ಕೋಟಿ ತಗಲ ಕೂಳೂರು ರೂಪಾಯಿ ತಗಲ ಬಲೆ. ಇದು ಅಗಲ ಬತ್ತಿಜಾರ ಅಗಲ ಬರೋಡು ಅಗಲ ಇಜ್ಜೇರಿ. ಅಣ್ಣ ವೇಣೂರು 3 ಕೋಟಿ ತಗಲ ಕೂಳೂರು ರೂಪಾಯಿ ತಗಲ ಅಣ್ಣ ದಾದ ಕತೆ. ಇಂದು ಬೊಕ್ಕ ಕಮ್ಮಳ ತಡ ಅಂಡು ಬೊಕ್ಕೊಂಜಿ ಕೊಡೊಂಜಿ ಅತೆ ಭಾರಿ ಆತು ದೂರ ಅಂತ ಏರು ಬತ್ತ ಅಲ್ಪ ಸಾಲದ ಬರ್ತಕ ನಮಕ್ ಕರೆಕ್ ಬತ್ತ ಬೊಕ್ಕ ತಡ ಬಣ ವಿಷಯ ಬೇತೆ ಕರೆಕ್ ಬರ್ನಗನೆ ದಾಯ ತಡ ಮಾಡ್ತೀರಿ. ಅಣ್ಣ ವೇಣೂರು ಮೂಡು ಕೊಡ್ದಾಗ ಕೂಳೂರು ಬಯಲಾಗ್ಲಿ. ಅಣ್ಣ ಕೂಳೂರು ಬಯಲಾಗ್ಲಿ ಬಲೆ. ವೇಣೂರು ಮೂಡು ಕೊಡ್ದಾಗ್ಲಿ ಬರ್ತಾರೆ. ಅಣ್ಣ ಕೂಳೂರು ಬಯಲಾಗ್ಲಿ ಬಲೆ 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 ಬಲೆ. ಐತೆ ಬೇರೆ ಕರ್ನಾಟಕ ಗೊತ್ತು ಭಂಡಾರದ ಮನೆ ತಗಲ, ಇಚ್ಚಲಂಗೋಡು ಗಡಪಾಡಿ ಮನೆ ತಗಲಿ, ವೇಣೂರು ಮೂಡು ಕೊಡ್ದಾಗಲ ಬಾಳೆಪಣ್ಣಿ ಸಂಕದಾಗ್ಲಿ. ಹಲೋ ಓ ಇತ ಕರೆಕ್ ಬರಂದೆ ಕಮಲ ತಡ ಒಂದೊಂದು ವಿದ್ಯಾಧರ್ರೆ ಅಂದ್ ಇತ ವಾಮದ ಪದ ಉದಗ್ಲು ಬತ್ತಾರ? ವಾಮದ ಪದ ಉದಗ್ಲು ಬರೋಡು ಬತ್ತ ಬತ್ತ ಮಂಡ ಉಲ್ತು ಬರಪುಣ ಮಾರ್ರೆ. ಹೆಚ್ಚಿನ ಕತೆ ನೆನಪಿದ ಗುಲ್ದಾನೆ ಕತೆ. ಮರ ದಾದ ಬೆಂಡ ಬುನಿ ಬೆಂಡಾದನ ಮರನ ಕಟ್ಟುವರೆ ಆಗಲಿ. ಅಣ್ಣ ಬಲ್ಲದ ಬಲ್ಲಲೇನ ಇತಿ ಮಾತಾಗಲ್ದ ಐದು ಗಮನಿಸಾಲೆ ಪ್ರತಿ ಹಂತದ ಕಮಲ ತಡ ಒಂದುಂಡು. ಕಮಲ ಕರೆಕ್ ಎರಲು ಬರಂದುಜ ಏತಾ ಬರ್ತುಡು ತುಂಬ ನಿಗಲಿ ಲೆತ್ತ ಮಂತ ದಾದ ಕತೆ ತಡ ನಾನೇ ಕೆಣ್ಣ ಮರ ಬೆಂಡ ಮನಮನ ಒಂಜೇ ಕಾರಣ ನಮಗ್ ಗೊತ್ತುಂಡವ ಅಂದ ಬೆಂಡಾತನ ತೂತಾನ ಇಂಚ ತಡ ಆಪುಣ ದಾದ ಮಲ್ಪುನಿಯ ಎಲ್ಲ ಬೊಕ್ಕ ಕೊಡೊಂದು ಏಕರ ಪಾತರನು. ಓ ಅತ್ತೆ ಸುದೀಪರೇ ಓ ಸ್ಪೋರ್ಟ್ಸ್ ಅತ್ತೇಟಿಗೆ ಮೀಟಿಗೆ ಫೋನ್ ಎನ್ನ ಶೂಸ್ ಲೇಸ್ ಕಟ್ಟಿಂಡು ಅತ್ತ ನನ್ನಂಜಿ ಕಟ್ಟಿಂಡು ಮಂಡ ಕೇಳ್ಬೇರ. ಅತ್ತ ಮರ ಬೆಂಡ ಆಪುಣ ಇಂಚ ಮರ ಕಟ್ಟಿನ ಮರ ಬೆಂಡು ಮರನ ಕಟ್ಟುವೇರ ಮರ ಇಂಚ ಬೆಂಡ ಅವನು ಕಟ್ಟಿಬೋಕ ಉದನಿ ಹೊಸ ಕ್ರಮಕ್ಕಳು ಮಾರ ಸಾಧಾರಣ ಪ್ರೂವ್ ಮಲ್ಪರ ಆವಂದನ ಕೆಲವು ಕೇಸುలు ಅಣ್ಣ ಬಲೆ ಕೂಳೂರು ತಗಲ ವೇಣೂರು ಮೂಡು ಕೋಟಿ ತಗಲ ಬಲೆ. ವೇಣೂರು ಮೂಡು ಕೋಟಿ ತಗಲ ಕೂಳೂರು ರೂಪಾಯಿ ತಗಲ ನಿಖಲ್ ಬಲೆ. ಅಣ್ಣ ಕೂಳೂರು ರೂಪಾಯಿ ತಗಲ ಬರ್ತಾರೆ. ಅಣ್ಣ ವೇಣೂರು ಮೂಡು ಕೋಟಿ ತಗಲಿ ಬಲೆ. ವೇಣೂರು ಮೂಡು ಕೋಟಿ ತಗಲಿ ಬಲೆ. ಹಲೋ ಓ ಒಂದು ದಾದ ಕತೆ ಮಾಡ್ರೆ 10 ಮಿನಿಟ್ ಆಂಡ್ ಕರೆಕೇರುವರನ್ನ ಕಮಲ ತಡ ಒಂದುಂಡು. ಅಣ್ಣ ವಾಮತ ಪದ ಹೊಸ ಮನೆ ಸಮೀರ್ರಿ. ಇತ್ತೆ ಮೆರೆಡ್ದ ಹತ್ರ ಬೊಕ್ಕದ ಅಗಲು ಕಾಪು ಅಡೆ ಮುಟ್ಟ ಅದು ಬೊಕ್ಕದ ಅಗಲಲ್ಲಿ ಬರ್ಪುಂಡ ಬರ್ಪಳ್ಳಿ ಮನಸ್ಸಿತ್ತನ ಬರಲಿ. ಒಂದೊಂದು ದಾದ ಕತೆ ಮಾರರೆ. ಅಣ್ಣ ವೇಣೂರು ಮೂಡು ಕೋಟಿ ತಗಲ್ ಬಲೆ. ಇತ್ತೆ ವಾಮತ ಪದ ಹೋದಾಗ ಬರ್ಪೇರು ನಾನು ಇತ್ರ ಸಾಲು ಬಿಡ್ದು ಆತಂದ ಒಂದು ಸಾಲ ಬೆರಿತ ಸಾಲ ಬಿಡ್ದಾತು ಅಂದ್ ಅಪ್ಪಂಡ ಆಯ್ತು ಬೆರಿತ ಸಾಲದಾಗ ಮಗಲು ಇತ್ತು ಇತ್ತು ದೊಡಸ. ಅಣ್ಣ ವೇಣೂರು ಮೂಡು ಕೊಡದಲ್ಲ ಕೂಳೂರು ರೂಪಾಯಿ ಕರೆಕ್ಟ್ ಇಲ್ಲ. ಅಣ್ಣ ವೇಣೂರು ಮೂಡು ಕೊಡದಲ್ಲ ಬಲೆ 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 ಬಲೆ. ಹಲೋ ಓ ಒಂತ ಬರ್ತುಂತುಗ ಅಂದ ಇತ್ತೆ ನನ್ನ ಬತ್ತಿ ಬಕ್ಕ ಅಗಲ್ಡ ನಂಜಿಕೇನು ಎಂಚ ಇತ್ತೆ ದಾನೆ ತಡ ಇಂಚ ಮಾತ ಮಲ್ತನ ನಾಂದೆ ಇನ್ನಿತ್ತ ಈ ಕಂಬಳನ್ನು ಏತು ಪಡ್ತು ಮುಗಿಪೊಲಿ. ಅವು ಅಗಲಿಗೆ ದಾಲ ತೊಂದರೆ ಇಜ್ಜಿ ತೊಂದರೆ ಇಜ್ಜಿ ಎಲ್ಲ ಮಗುಲು ನಿಗಲು ದಾದ ಎಲ್ಲ ಏಕರ ದಾನೆ ಬಾತಿರ್ನು ಏತು ಪೊರ್ತು ಕಮ್ಮಲ ಮುಗಿತ್ತು ನಿಗಲು ಬಯ್ಯ ಮುಟ್ಟ ಭಾರಿ ಸ್ಪೀಡ್ ಇತ್ತು ಎಂಕುಲು ಏನೇನಿತ್ತು ಬಲ್ಪು 2 ಗಂಟೆ ಮುಗ್ಗಿಂಡು ಇತ್ತ ಬಯ್ಯ ರಡ್ಡು ಸಾಲ ಆತಂದ ಬಲೆ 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 ಗಂತ ಬಲೆ. ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ ರಡ ನಂಬರ್ದಲ್ಲಿ ಲವಕರೇಟ್. ಕೂಳೂರು ಪೈಯಲು ಪಿ ಆರ್ ಶೇಟ್ನ ರಡ ನಂಬರ್ದಲ್ಲಿ ಕುಶಕರೇಟ್. ಕುಶಕರ ಕೂಳೂರು ಪೈಯಲು ಪಿ ಆರ್ ಶೇಟ್ನ ಬಲದ ಮಲ್ಲ ರಡ್ಡ ನಂಬರ್ದಲ್ಲಿ ಲವಕರ. ಬೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತನ ಬಲದ ಮಲ್ಲ ರಡ್ಡ ನಂಬರ್ದಲ್ಲಿಗೆ ಈ ಸಾಲದ ಬೆರಿಕು ವಾಮದ ಹೊಸ ಮನೆ ಶಮೀರು ಬರೋಡೆ. అయితే ಬೇರೆ ಗುರುನಾಡ್ ಗೊತ್ತು ಭಂಡಾರ ಮನೆ ತಗಲ ಇಚ್ಚಲಂಗೋಡು ಗಡಪಾಡ ಮನೆ ತಗಲ್ತಾರ ಅವಳು. అయితే ಬೇರೆ ವೇಡೂರು ಮೂಡು ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಮೂಜಿನ ನಂಬರ್ದಲ್ಲ ಬಾಲಪುಡಿ ಸಂಘ ಉಸ್ಮಾನ್ ಸಾಹೇಬ್ ಇರ್ತಾರ ಅವಳು. అయితే ಬೇರೆ ಮುಲ್ಕಿ ಕೆಳಗಿನ ಮನೆ ತಗಲ ಕೂಳೂರು ರೂಪಾಯಿ ತಗಲ್ತಾರ ಅವಳು. ಪಾವೂರು ಜವಣ ಎಲ್ಲ ಹಳೆ ಅಂಗಡಿ ಕೊಪ್ಪಳ ನಂಬೆ ಗುಕ್ಕಲ್ ತಗಲ. అయితే ಬೇರೆ ನಾವರದಿಲ್ಲ ಸಾಲ ತಗಲ್ ತಯಾರಿಪ್ಪೋಡು. ತಯಾರಿಪ್ಪೋಡು. ಹಾ రెండు ಪಾಲ್ ತಗಲ ಬಲ್ಬಗರ್ಲಿ. ಸುದೀಪರೆ ಓ ಕ್ಯಾಂಟೀನ್ ದಲ್ಪ ಒಂಜಿ ದುಡ್ಡು ತಿಕ್ಕಿದ ನಿಂದೆ ಕೊಡೋದು ಪಂತ ಏನಂದಲ ಅಪಗ ಗೊತ್ತದಂತೆ ಒಂಚೂರು ಅಕರ ಪೋಯ್ ಬಕ್ಕಡು ಎನ್ನ ದುಡ್ಡು ದಕ್ಕದು ಪೋತು ಬೊಕ್ಕನ್ ತೂಯ್ತಿರಂದಾಂಡಲ ಸರಿಯಾದ ಏತು ದುಡ್ಡು ಇತ್ತು ಮಂದ ಪಂಡೆರಡು ಕ್ಯಾಂಟೀನ್ ದಾರ್ ಕೊರ್ಪೇರು. ಅದೇ ಬಗಲ್ ಬಲ್ಲು ಪಗರಿಯರ ಸುದೀಪ್ರೆ. ಇದು ಭತ್ತದ ಸಂದರ್ಭ. ಹಾ ಇದು ಒಮ್ಮದ ಪದವದಾರು ತೋಜುವರ. ಹಾ ನನ್ನಲ್ಲಿಜ್ಜ ಆರು ವಿಷಯ ಇಜ್ಜಿರು ಅರಲ್ಲಿ ಬಲ್ಲನವಲ್ಲ ಸಾಲು ತಡ ಉಂಡು ಎಣ್ಣೀರ ತಾನೇ ಕತ್ತೆ. ತಗಬಲೆ ರಡಬಲ ಬಲೆ ಬಿಡೋಣ ಬಲೆ. ವೇಣೂರು ಮೂರು ಕೋಡಿ ಗಣೇಶ್ ನಾರಾಯಣ ಪಂಡಿತನ ರಡ ನಂಬರ್ದಲ್ಲಿ ಲವಕರೇನ್. ಕೂಳೂರು ಪೈಯಲು ಪಿ ಆರ್ ಶೆಟ್ಟನ ರಡ ನಂಬರ್ದಲ್ಲಿ ಕುಶಕರೇನ್. ಕುಶಕರೆ ಕೂಳೂರು ರಗಲಿಗೆ ಲವಕರೆ ವೇಣೂರು ಮೂರು ಕೋಡಿಗೆ. ಎಂಗ್ಲು ಬಟನ್ ಒತ್ತೋಡ ಮಗಳು ಬಟನ್ ಐತೆ ಅಂದ ಬಲೆ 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 ಬಟನ್ ಬಲೆ ರತ್ನಾಕರ್ ಒತ್ತು ಒತ್ತಾಡು. ಬಲೆ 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 ಬಿಡ್ರಿ ಬಲೆ ಬಿಡ್ರಿ ಬಿಡ್ರಿ ರಡಬಲ್ದಲ್ಲಿ ಬಿಡ್ರಿ ಉಂತಲೆ ಉಂತಲೆ ಉಂತಲ್ರಿ ಅಡಿ ಉತ್ತಲೆ ಅಣ್ಣ ಕೊರ್ನಾಡು ಗೊತ್ತು ಬಂಡಾರ ಮನೆ ತಗಲ ಇಚಿಲಂಗೋಡು ಗೊಡಪಾಡ ಮನೆ ತಗಲಿ ಅಣ್ಣ ವಾಮದ ಪದ ಹೊಸ ಮನೆ ತಗಲಿ ಬತ್ತಾರ ಹಾ ಒಂಜಿ ಬಲೆ ಕರೆತಲೈ ಒಂಜಿ ಉಪಕಾರ ಮಂತ್ರಲಿ ಬಲೆ ಬಲೆ ಲೆತ್ತೋಣ ಬಲೆ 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 ಮಗಳು ಉತ್ತದ್ರ ಬಲೆ ಬಲೆ ಅಗಲುತ್ತದ್ರ ಬಲೆ ಲೆತ್ತೋಣ ಬಲೆ ಉಂತಲೆ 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 ಒಂಚೂರು ಸರಿ ಮಲ್ಪಲೆ ಒಂಚೂರು ಗಟ್ಟಿ ಮಲ್ಪಲೆ ಬಲೆ ನಿಗಲು ಉತ್ತ ಬರಲು ಅಣ್ಣ ಬಲೆ ಬಲೆ ನೀವು ಲೊತ್ತರಿ ಬಲೆ ಮಗಳು ಉಂಟಾದ್ರೆ ಬಲೆ ಮಗುಲ್ಲ ಪುರ್ತು ಮಲ್ತೇರು ನಾವು ದಾದ ಕತೆ ಅಂದ್ರೆ ರಡ್ಡ ಪಾಲ್ದಗಳ ಒಂದು ಸರಿ ಬಲ್ತ ಬಲೆ ಅಣ್ಣ ಬಲೆ ನಿಗಲು ಬಲೆ ಲೆತ್ತನೆ ಬಲೆ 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 ಆಗಲು ಉತ್ತದ್ರೆ ಬಲೆ ಅಣ್ಣ ಲವಕರ ತಗಲ್ ನೀವು ಒಂಚೂರು ಗಟ್ಟಿ ಮಾಡ್ಕೊಂಡು ನೀವು ಆಯ್ ಜೇತೆ ಸುದೀಪರೆ. ಹಾ ಹಾ ಕಂಬಳಂಜಿ ಹಂತಡು ಬಾರಿ ಪೊರ್ಲು ಪೋಂದಿತ್ತು ವಿದ್ಯಾಧರ್ರೆ ಒರೊಂಚೂರು ಸ್ಪೀಡ್ ಗೆತ್ತೊಂದು ಗೆತ್ತೊಂಡು ಕರಕ್ಕೆ ಬರ್ನಾಗ ತಡಾಣ ಅಂತೆ ವಾಮದ ಬದವದಾರ ಆತ್ಮಲ್ತೇರು ಇತ್ತೆ ಮೊಗಲು ಬತ್ತನಾಗಲಿ ಇತ್ತು ಪೊರ್ತಾಂಡು. ಅದೇ. ಒಂದೇನು ಮಾತು ಎರಡ ಪನ್ಪುಣು ಈ ತಾನಲ್ ನಮ್ಮನ ಮೊಹಮ್ಮದ್ ಹೊಸ ಮನೆ ಬತ್ತಾರ ಆರು ಬತ್ತೇರು ಬತ್ತಾರ ಹಾ ಆರೊಂಜಿ ಆ ಪೊರ್ತುಗ್ ಬರ್ಪೇರ್ಡ ಅಲ್ಲ ಸಮೀರ್ ತೋಜೊಂದು ತೋಜೊಂದು ಇಜ್ಜರು ಮಾತ್ರ ಇದ್ದೀರಾ ಆರು ಇಜ್ಜರು ನಮ್ಮನ ಪ್ರಶಾಂತ್ ಕಾಜೆ ದಾನೆ ಅನ್ಪೇರು ಯಾರು ದಾದ ಪನ್ಪುಣು ಮೂಲೊಂಜಿ ಪ್ರಯತ್ನ ಉಳ್ಳೇರು ಕಂಬಳ ಬೇಗ ಆವಡೊಂದು ಪನ್ಪುಣ ಒಂಜಿ ಪ್ರಯತ್ನ ಉಳ್ಳೇರು ಅಂದ ಲವ ಕರಡು ವೇಣೂರು 3 ಕೋಟಿ ತಗಲು ಕುಚ ಕರಡು ಕೂಳೂರು ಪುಯ್ಯಲ್ ತಗಲೆ ಲವಕರತ್ತೆ ಲವಕರತ್ತ ಲವಕರಡು ಬತ್ತನ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ ರಡ್ ನಂಬರ್ದಲ್ಲೂ 13 03 15 22. ಸುದೀಪರೇ ಓ ಎಕಡೊಂಜಿ ಬಾಲೆದ ಕತೆ ಕೇಂಡರಿ ಇತ್ತು ಕುಡೊಂಜಿ ಬಾಲೆ ಅಪ್ಪೆ ಮನ್ನಾಡು ತಿರುಗೊಂದುಂಡು ಮುಲ್ಲು ಪತ್ತು ಕೊಣತ್ತು ಮುಲುತ್ತದೆ ನಮ್ಮ ಕುಡ್ಲದಾರು ಹೊರ ಹೊರ ಈರ್ನ ಕ್ಯಾಮರಾ ಇಂಚಿ ಬಿಡ್ಪಾರ ಆ ಬಾಲೆಗೊಂದು ತೋಜವರ ಸ್ಕ್ರೀನ್ ಇಡು ತೂದಾಂಡಲ ಯಾರ ಇಲ್ಲದಾಗಲ ಇರಂಜಿ ಬೇಲೆ ಇದ್ದಾರೆ ಅಪ್ಪೆ ಮನ್ನೊಂಜಿ ಪುದರ್ ಪನ್ಪಾರ ಬಜ್ಜಿ ಎಲ್ಲಿಯ ಬಾಲೆ ಅಂದ ಅಂಚ ಇಡೆ ಇತ್ತೆ ಬರ್ಪೇರಿಡೆ ಎಂಗ್ಲ ಕೌಂಟರ್ ಅತ ಒಂಜಿ ಸ್ಕ್ರೀನ್ಗ ಬಾಲೆದ ಒಂಜಿ ಒಂದು ಬುಡ್ಕ ಈ ಅಂಬರಪ್ಪಡು ಮಾರ್ರೆ ಪಿದಡ್ಗ ಕಂಬ್ಲಗ್ ಪೋಯಿ ಕಂಬ್ಲ ಪೋಯಿ ಕಂಬ್ಲ ಪೋಯಿಂದು ಇದು ಅಂಬರಪ್ಪಡು ಆತಕಿಂಜ ಬಾಲೆ ನಂಜಿ ಬುಡ್ದು ಪೋಪೆರಿ ಏರ್ ನೊಟ್ಟಿಗೆ ಏರ್ ಲೆತ್ತಂದು ಬೋದರಿಂದ ಮಗಲೇ ನೆನಪಿ ಜಾತೆ ಅಲ್ಲೇ ಇತ್ತ ಬಾಲೆನೊಂಜಿ ಸ್ಕ್ರೀನ್ ಇಡು ತೋಜ ಒಂದುಲ್ಲೇರು ಅವು ತೋಜನೆ ಮುಳು ಅಲ್ಲ ಆತಕಿಂಜ ಬಾಲೆ ಬುಡ್ದು ಪೋತಿರತಿ ಅಪ್ಪಂಡು ಈತ ಮಲ್ಲಗಲ್ಲಿತ್ತ ಅತ್ತಿ ಓಹೋ ಮಗುಲು ಮಲ್ಲಗಲು ತಪ್ಪದು ಹೋತನದು ಆತಗತ್ತೆ ಅಂತ ಗೊತ್ತಾ ಒಂದು ಇತ್ತ ಬೊಮ್ಮತ ಪದವು ತಗಲ್ಲ ತಿಂಗಳ ನಾಡು ತಗಲ್ಲ ಸುದೀಪ್ರೆ ಒಂಜಿ ಪಲ್ದ ಒತ್ತೆ ನಂಗೆ ಉಳ್ಳೇರು ಅಂದ ಅಪ್ಪ ನೈಟ್ ತುಂಬ ಜನ ಲೆತ್ತ ಬರೋಡ ಒಂಜೇ ಒಂಜಿ ಮಿನಿಟ್ ಇತ್ತ ಬುಡ್ದು ದಾಪಣಿತ್ತೆ ಅದು ಮಗಲು ಬಿಡಾಡು ಒತ್ತೆ ಇರಲದ ಹಾ ಪಲ್ಲೆ ಬಲದ ಎಲ್ಲಿಯೋ ಬಗಡು ನಿಂತು ಕೂಟೋಡು 22 ಮಧ್ಯೆ ತೆರಳು ಕೂಟೋಡು ಪಾಲ್ ಪಡೆದಿದ್ದಾರೆ. 14 ತೆರಳು ಕೂಟೋಡು ಹೊಡೆದರು. ಬಲದ ಎಲ್ಲಿ ನನ್ನ ಪ್ರೀ ಕ್ವಾರ್ಟರ್ ಫೈನಲ್ the ಸಾಲೆ ಎಂಚ ಬೋಳಿಯರ್ ಗುಂಡೆ ಗೊತ್ತು ಕುಶಾನ್ ಕೌಶಿಕ್ ಶೆಟ್ರ ಒಂಜಿನ ನಂಬರ್ದಲ್ಲಿ ಅಂಬಳಮ್ಮಗರು ಕೊಟ್ರ ಗೊತ್ತು ಅಗಣ್ಯ ನಿಖಿಲ್ ಕೊಟ್ಟಾರ ಎರಡನೇ ನಂಬರ್ದಲ್ಲಿ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ಗಳ ತಲಪಾಡಿ ಕಾರಂತರ ಬಾಲ ಚಂದ್ರಶೇಖರ್ ಪಕ್ಕಳರ್ಗಳೇ ಮಿಯಾರ್ ಮಂಜಮನೆ ಆನಂದ್ ಶೆಟ್ಟರ್ಗಳ ಬೆಳುವಾಯಿ ಪೇರಡ್ ಪುತ್ತಿಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನಾರ್ ಎರಡನೇ ನಂಬರ್ದಲ್ಲಿ ಕಟಪಾಡಿ ಅಚ್ಚಡ ಆರ್ ವಿ ಶಿವಪ್ರಸಾದ್ ಶೆಟ್ಟರ್ಗಳ ಕಡಂದಲೆ ಮುಡಾಯಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರೆಗಳ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ ಬಲದ ಮಲ ಒತ್ತೇರ್ಲು. ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ ಬಲದ ಮಲ್ಲ ನಕ್ರೆ ಮಹೋದರ ನಿವಾಸ. ಹಲೋ ಓ ಇತ್ತೆ ತೋಜೈನ ಬಾಲೆನ್ ಪದನ್ ಬೈರ್ ಓ ತೋಜೈನ ಬಾಲೆನ್ ಪದನ್ ಬೈರ್ ಪದನ್ ಬೈರ ಪದನ್ ಪದಾಂಡ್ ಪೂರಾ ಟಿವಿ ತೋಜ ಸ್ಕ್ರೀನ್ ಪೂರಾ ತೋಜದಾಯ್ಬೇಕು ಹೊಂದತ್ತ ಬಾಲೆನ್ ಲೆತ್ತಂಬೋದತ್ತ ನಮ್ಮ ದಾದ ಕತೆ ಅದೇ. ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರಿಗಳ ಬಳ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರ ಒಂಜಿನ ನಂಬರ್ದಲ್ಲಿಗಳೇ ಬೋಳಿಯರ್ ಗುಂಡೆ ಗೊತ್ತು ಕುಶಾನ್ ಕೌಶಿಕ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿಗಳ ಬೆರಡೆ ಪುತ್ತಿಗುತ್ ಬಿಳುವಾಯಿ ಬೆರಡು ಪುತ್ತಿಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ ಒಂಜಿನ ನಂಬರ್ದಲ್ಲಿಗಳೇ ನಚ್ಚಕೋಡಂಗ ನರಿಗನ ಶ್ರೀ ದುರ್ಗಾ ಶಕ್ತಿ ನಮ್ಮ ಜವಣರಗಳ ಮೂಡುಬಿದಿರೆ ತಾಕೋಡು ರಾಂಬೈಲ್ ವಿಲ್ಫ್ರೆಡ್ ಕೊಂಡರಗಳೇ ಆಮ್ಲ ಮಗರ ಕೋಟ್ರ ಗೊತ್ತು ಅಗಣ್ಯ ನಿಖಿಲ್ ಕೊಟ್ಟಾರನ ಒಂಜಿನ ನಂಬರ್ದಲ್ಲಿಗಳೇ ಮೂಡುಬಿದ್ರೆ ಮರಿಯಾಡಿ ಯೋಬ ಅಂದವರೆಗಳ ಸಾಲೆ ಎತ್ತು ಪಡ್ತುಕೊಂಡಿದ್ದ ಬಂದ ಸುದ್ದಿಪ್ರೆ. ಅಣ್ಣ ಕೊರ್ನಾಡು ಗೊತ್ತದಗಲ್ಲ ಇಚ್ಚಲಂಗೋಡು ಗೋಡಪಾಡ ಮನೆ ತಗಲಿ ಬಲೆ ಕರೆತಲ್ಲ ಬಲೆ. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಬಲದ ಮಲ ಒತ್ತಾರಲು. ಹಾ ಲವಕರಣ ಬರದಿಪ್ರ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ ಬಲದ ಮಲ ಒಂಜಿನ ಬರದ ಮಾಳ ಆನಂದ ನಿಲಯ. ಬಲೆ ಸಾಲಾಗಿ ಬಲೆ ವಾಮದ ಪದ ಹೊಸಮನೆ ಶಮೀರ್ ನೆಲ್ಲು ಲವಕರೇಟ್ ತಿಂಗಳಾಡಿ ಬಾಲಯ ರೋಷನ್ ಬಂಗೇರ್ ನೆಲ್ಲು ಕುಶಕರೇಟ್ ಕುಶಕರೆ ತಿಂಗಳಾಡಿ ಬಾಲಯ ರೋಷನ್ ಬಂಗೇರಿಗೆ ಲವಕರೆ ವಾಮದಪದ ಹೊಸಮನೆ ಶಮೀರ್. ಬಲೆ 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 ಬಿಡ್ರಿ ಬಲೆ. ಬಲೆ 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 ಬಿಡ್ರಿ ಬಲೆ. ಅಣ್ಣ ಚಿಲಂಗೋಡು ಗೊಡಪಾಡಿ ಮನೆ ತಗಲ ಬೋಡ್ತಾರೆ. ಅರೆ ಲವಕರಡು ವಾಮದ ಬದಲಾಗಲು ಕುಜಕರಡು ತಿಂಗಳಾಡು ಬಾಳೆದಾಗಲೇ. ಲವಕರೆತ್ತ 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 ಲವಕರಡು ಪತ್ರ ವಾಮದ ಬದಲ ಶಮೀರನ ಲವಕರಡು ಪತ್ರ ಇರಲು. ಅಣ್ಣ ಕುರುನಾಡು ಗೊತ್ತದಗಲ್ಲ ಇಚಿಲಂಗೋಡು ಗಡಪಾಡು ಮನೆ ತಗಲ ಬಲೆ ಎಗಂತ ಬಲೆ. ಅಣ್ಣ ಇಚಿಲಂಗೋಡು ತಗಲ ಬಲೆ. 13-06. ಸಂಘದ ಬಲೆ. ಲವಕರ ಕುನ್ನಾಡು ಗುತ್ತು ಭಂಡಾರದ ಮನೆ ಸೋಮನಾಥ್ ನಾಯ್ಕರನೆಲ್ಲಿಗೆ ಕುಶಕರ ಇಚಲಂಗೋಡು ಗಡುಪಾಡು ಮನೆ ಪ್ರೇಮನ ಪ್ರೇಗಳೆಲ್ಲ ಒಂಜಿನ ನಂಬರದಲ್ಲೇ. ಕೂರ್ನಾಡು ಗುತ್ತು ಭಂಡಾರದ ಮನೆ ಸೋಮನಾಥ ನಾಯ್ಕರನೆಲ್ಲು ಲವಕರೇಟ್. ಇಚಲಂಗೋಡು ಗೊಡಪಾಡಿ ಮನೆ ಪ್ರೇಮನಾಥ ಪರ್ಗಡರ್ನ ಒಂಜನೇ ನಂಬರ್ದಲ್ಲಿ ಕುಶಕರೇಟ್. ನೆತ್ತೆ ಬೆರಿಕೆ ವೇಣೂರು 3 ಕೋಟಿ ತಗಲ ಬಾಳೆಪೋಡಿ ಸಂಘ ತಗಲ ತಾರವಳು. అయితే ಬೆರಿಕೆ ಮುಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹೇಬರ್ಲ ಕೂಳೂರು ಪೈಲು ಪಿ ಆರ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲಿ ತಾರವಳು. ಪಾವೂರು ನಮ್ಮ ಜವನೆಲ್ಲ ಹಳೆಯಂಗಡಿ ಕೊಪ್ಪಳದಲ್ಲ ಪಿದಾಡು. ಅಗಲ್ ತಾರ ಇಪ್ಪಡು. అయితే ಬೆರಿಕೆ ನಾಮರದಲ್ಲಿ ಸಾಲದಗಲ್ ತಾರವಳು. ಬಲೆ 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 ಬಿಡ್ರಿ ಬಲೆ. ಚೂರು ಗಟ್ಟಿ ಮನ್ಪುಲೆ, ಚೂರು ಗಟ್ಟಿ ಮನ್ಪುಲೆ. ಪಿರಬಲೆ ಪಿರಬಲೆ ಗಂತ್ರಿ ಕೂರ್ನಾಡು ಗೊತ್ತು ಭಂಡಾರದ ಮನೆ ಸೋಮನಾಥ ನಾಯಕರ್ನೆಲ್ಲು ಲವಕರೇಡ್. ಇಚಲಂಗೋಡು ಗೊಡಪಾಡಿ ಮನೆ ಪ್ರೇಮನಾಥ ಪೆರಗಡರ್ನ ಉಜನೆ ನಂಬರ್ದಲ್ಲಿ ಕುಶಕರೇಡ್. ಕುಶಕರ ಇಚಲಂಗೋಡುಗು ಲವಕರ ಕುರ್ನಾಡು ಗೊತ್ತುಗೋ. ಅಣ್ಣ ನಿಮಗೆ ಬಿರಬಲೆ ಬಿರಬಲೆ. ಅಣ್ಣ ನಿಖಿಲ್ ಬಿರಬಲೆ ಬಿರಬಲೆ. ಲವಕರಡಿ ಕುರ್ನಾಡು ಗುತ್ತು ಬಂಡಾರ ಮನೆ ತಗಲು, ಕುಶಕರಡಿ ಇಚ್ಲಾಂಗೋಡು ಗಡಬಾಡ ಮನೆ ತಗಲೆ. ಲವಕರೆತ್ತ ಲವಕರೆತ್ತ ಲವಕರಡಿ ಬತ್ತನ ಕುರ್ನಾಡು ಗುತ್ತು ಬಂಡಾರದ ಮನೆ ಸೋಮನಾಥ್ ನಾಯಕರನೆಲ್ಲೋ 13-27. ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ಮೂಜನೇ ನಂಬರ್ದಲ್ಲೂ ಲವಕರೇಟ್. ವೇಣೂರು ಮೂಡುಕೋಡಿ ದಕ್ಕಲು ಕುಶಕರೇಟ್, ಬಾಲಪಣ್ಣ ಸಂಘ ದಕ್ಕಲು ಲವಕರೇಟ್. ಲವಕರೆ ಬಾಳೆಪುಣಿ ಸಂತ ಕುಶಕರ ವೇಣೂರು ಮೂಡುಕೋಡಿಗೆ ಅನ್ನ ಮೂಲ್ಕಿ ಕೆಳಗಿನ ಮನೆ ಕೂಳು ಪೋಯಲ್ದಾಗಲ್ಲ ಈ ಸಾಲದ ಬೇರಿಕೆ ತಯಾರಿ ಪಡಣ್ಣ ಅಂಚಿನ ಪಾವೂರು ಜವಣ ಎಲ್ಲ ಹಳೆ ಅಂಗಡಿ ಕೊಪ್ಪಳದಾಗಲ್ಲ. ಅಣ್ಣ ಮುಲ್ಕಿ ಕೆಳಗಿನ ಮನೆ ತಗಲ ಕೂಳೂರು ಪೈಲದಾಗಲಿ ಬಲೆ ಕರೆತಲ್ಲ ಬಲೆ ಕೂಳೂರು ಪೈಲದಾಗಲ ಮುಲ್ಕಿ ಕೆಳಗಿನ ಮನೆ ತಗಲಿ ಪಾವೂರ್ದಾಗಲ ಹಳೆ ಅಂಗಡಿ ಕೊಪ್ಪಳದಾಗಲಿ ಏರ್ದು ನೀರಾವರಿ ವ್ಯವಸ್ಥೆ ಬಲೆ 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 ಕರೆತಲ್ಲ ಬಲೆ. ಚರ್ಚಿದವಳು ನೀರಿನ ವ್ಯವಸ್ಥೆ ಕಮ್ಮಿ ಆದ್ರೆ ದಯಮಲ್ತ ನೀರಿನ ವ್ಯವಸ್ಥೆ ಬಂದು ಕೊಡೊಂದು ಕೇನೊಂದಿಲ್ಲ. ಅಣ್ಣ ಮುಲ್ಕಿ ಕೆಳಗಿನ ಮನೆ ತಗಲ ಕೂಳೂರು ಪೈಲ್ದಾಗಲಿ ಮುಲ್ಕಿ ಕೆಳಗಿನ ಮಣ್ಣನ ಕೂಳೂರು ಪೈಲ ಬಲೆ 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 ಕರೆತಲ್ಲ ಬಲೆ. ಅಣ್ಣ ಮುಲ್ಕಿ ಕೆಳಗಿನ ಮನೆ ತಗಲ ಕೂಳೂರು ಪೈಲ್ದಾಗಲಿ ಬಲೆ ಕರೆತಲ್ಲ ಬಲೆ. ಬರಬಲೆ ಬರಬಲೆ ಬರಬಲೆ. ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ ಮುಂದಿನ ನಂಬರದಲ್ಲಿ ಕುಶಕರೇಟ್ ಬಾಲೆಪೋಡಿ ಸಂಘ ಉಸ್ಮಾನ್ ಸಾಹೇಬರ್ನಲ್ಲೂ ಲವಕರೇಟ್ ಅಣ್ಣ ನೆತ್ತೆ ವಿರುದ್ಧ ಸಾಲುಗಳು ಅಣ್ಣ ಮುಲ್ಕಿ ಕೆಳಗಿನ ಮನೆ ತಗಲ್ಬರೋರು ಅಣ್ಣ ಮುಲ್ಕಿ ಕೆಳಗಿನ ಮನೆ ತಗಲ್ಬಲೆ ಕೂಳು ಬಯಲಾಗಲು ಬರ್ತೀರ ಅಣ್ಣ ಮುಲ್ಕಿ ಕೆಳಗಿನ ಮನೆ ತಗಲಿ. ಉಂತಲೆ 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 ನಿಗಲು ಉಂತಲೆ. ಕೂಶಕರಡು 3 ಕೋಡಿಗೆ ಲವಕರ ಬಾಳೆಪಣ್ಣು ಸಂಘಕ್ಕೆ. ಉಷಕರತ್ತ ಕುಶಕರತ್ತ ಕುಶಕರಡ್ ಬತ್ತನ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ್ ಪಂಡಿತೇರ್ನ ಮೂಜಿನೇ ನಂಬರ್ದಲ್ಲೂ 1288. ಮುಲ್ಕಿ ಕೆಳಗಿನ ಮನೆ ಸಂಶು ಸಾಹೇಬರ್ನೆಲ್ಲ ಕುಶಕರೇಟ್ ಕೂಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ನ ಒಂಜನ ನಂಬರ್ದಲ್ಲಿ ಲವಕರೇಟ್ ಅಣ್ಣ ಪಾವೂರ್ದಾಗಲ ಹಳೆ ಅಂಗಡಿ ಕೊಪ್ಪಳದಾಗಲಿ ಬಲೆ ಪಾವೂರ್ದಾಗಲ ಹಳೆ ಅಂಗಡಿ ಕೊಪ್ಪಳದಾಗಲಿ ಬಲೆ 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 ಕರೆತಲೆ ಬಲೆ ಐತೆ ಬೆಳಗ್ಗೆ ನಾವರದಲ್ಲೇ ಸಾಲದಾಗಲಿ ಶ್ರೀಶಂಕರ ಮುಡುಪರದಾಗಲ ಸವಣಾಲು ಹಿರಿಯಾಜಿದಾಗಲಿ. ನಮ್ಮ ಕಂಬಳಗೆ ಬಾರ್ಕೋಡ್ದು ರಾಜೇಶ್ ಅಣ್ಣೆ ಬೈದೇರು ಸರ್ ಇರನ ಉಪಸ್ಥಿತಿನ ಗೌರವಿಸೋದಿಲ್ಲ ಅಂಜನೆ ನರಿಂಗಾಣ ಕಂಬಳ ಸಮೇತ ಬರೋದು ಮೋಕಡೆ ಎದುಕೊಂದಿಲ್ಲ. ಅಣ್ಣ ಪಾವೂರ್ ತಗಲ ಹಳೆಂಗಡ ಕೊಪ್ಪಳ ತಗಲ ಬಲೆ ಕರೆತಲೆ ಬಲೆ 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 ಆಯ್ತು ಬೆಳಗ್ಗೆ ನಾವಡದಲ್ಲ ಸಾಲದಾಗಲಿ ಶ್ರೀಶಂಕರ ಮೂಡಿಪರ ತಗಲ ಸವಣವರು ಹಿರಿಯಾಜಿ ತಗಲಿ ಮುನಿಯಾಲ್ ತಗಲ ನಚ್ಚ ಕೊಡಂಗ ತಗಲ ಅಣ್ಣ ಬಲೆ. ಹಲೋ ಓ ನರಿಂಗಾಣ ಕಂಬಳೋತ್ಸವದ ಪ್ರಯುಕ್ತ ಈ ಕಂಬಳ ಪುಟದ ಸುಧಾರಿಕೆ ಡಿಪ್ಪನ ಜವನಿಯರ್ನಗಲೆ ಒಂಜಿ ಲಕ್ಕಿ ಡಿಪ್ಪದ ವ್ಯವಸ್ಥೆ ಮಲ್ದೆ 100 ರೂಪಾಯಿ ಒಂಜಿಗೆ ಕಂಬಳದ ಕೋಣ ಅಂತ ಬರುತ್ತೆ. ಅವು ಆಯ್ತು ಮದ್ದೋಡು ಇತ್ತ ಪೆರಾಡಿ ಜಾಕಿರು ಬರೋಡು ಅರ್ಜೆಂಟ್ ಬರೋಡು ಇಡಿ ಅಣ್ಣ ಪೆರಾಡಿ ಜಾಕಿರಿಗೆ ಅರ್ಜೆಂಟ್ ಕಾಲ್ ಬೋರ್ಡ್ ಬೊಕ್ಕ ಒಂದು ಲಕ್ಕಡಿ ಡಿಪ್ಪದ ವಿಷಯ ಬನ್ನಿ. ಲಕ್ಕಿ ಡಿಪ್ಪ ಒಂಜಿ ಕಂಬಳದ ಕೋಣ ಅಂತ ಬರ್ತೇವೆ ಒಂಜಿ ಕಂಜಿಗೆ 100 ರೂಪಾಯಿ ಕೊಡ ಒಂಜಿ ಕಂಜಿ ಅದೇ ಡ್ರಾ ಮಾತ್ರ 11 ತಾರೀಕು ಮಂಡಿ ಎಲ್ಲೇನೆ 100 ರೂಪಾಯಿ ಕೊಡ್ದು ಒಂಜಿ ಕಂಬಳದ ಏರುನು ಪತ್ತೊಂದು ಬೋರ್ಡೊಂದು ಈ ಕಂಬಳದ ಕೂಟದ ವ್ಯವಸ್ಥೆ ಡಿಪ್ಪುನ ಜವನೇರು ಪಣೊಂದುಲ್ಲೇರು 100 ರೂಪಾಯಿಗೆ ಒಂಜಿ ಟಿಕೆಟ್ ಅನ್ನ. ಕುಶಕರ ಮುಲ್ಕಿ ಕೆಳಗೆ ನನ್ನ ಸಂಸು ಸಾಹೇಬರಿಗೆ ಲವಕರ ಕೂಳೂರು ಪಿ ಎಲ್ ಪಿ ಆರ್ ಶೆಟ್ಟನರಿಗೆ ಅಣ್ಣ ಈ ಒಂದು ಸಾಲದ ಬೇರೆ ನಾವಿರದ ಎಲ್ಲೆಲ್ಲ ಸಾಲ ಶ್ರೀಶಂಕರ ಮೂಡು ಪೆರದಾಗಲ್ಲ ಸವಣಾಲ್ ಹೀರಾಜದಾಗಲ್ಲ ಬಲೆ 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 ಮುಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹೇಬರ್ನೆಲ್ಲ ಕುಶಕರೆಡ್ ಕೂಳೂರು ಪೈಲು ಪಿ ಆರ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲಿ ಲವಕರೆಡ್ ಬಲೆ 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 ಬಲೆ. ಹಲೋ ಅವಳು ಚರ್ಚದವಳು ಶೌಚಾಲಯಕ್ಕೆ ಬಿಡ್ತೀನಿ ನೀರು ವ್ಯವಸ್ಥೆ ಇಜ್ಜವಳು ದಯಮಲ್ತದ ನೀರಾವರಿ ವ್ಯವಸ್ಥೆ ತೆಗಲು ಆ ಒಂಜಿ ವ್ಯವಸ್ಥೆನ ಸರಿ ಮಲ್ಪೊಡು ನಿಗಲ್ನ ಕೊಡವರ ರಿಕ್ವೆಸ್ಟ್ ಬಂದೊಂದಿಲ್ಲ. ದಯಮಲ್ ತಾಯಿನ ಆತ ಬೇಗ ಚರ್ಚಿದವಳು ಶೌಚಾಲಯಕ್ಕೆ ಬಿಡ್ತೀನಿ ನೀರ್ದ ಬಲೆ ಬಲೆ ಬಿಡ್ರಿ ಬಲೆ ಮನವರಿಕೆ ಬಂದೊಂದಿಲ್ಲ. ಅವಳು ಕಾತೊಂದುಳ್ಳಿರು ದಯಮಲ್ತದ ಸಹಕಾರ ಕೊರಲಿ. ಉಂತಲೆ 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 ಈಗಲೂ ತಲೆ ಬಲೆ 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 ಬಿಡೋಣ ಬಲೆ ಬಲೆ ರಡ್ಡ ಬಾಲ್ದಾಗಲ್ಲ ಬಲೆ ಲೆತ್ತೋನಿ ಬಲೆ ಉಂತಲೆ ಉತ್ತಾರ ಬಣ್ಣಲ್ ಬುಂತಲೆ ನಡಪಾಡು ಚೇರು ಉಂತಲೆ ಪುಷ್ಯಕರಡು ಮೂಲಿಕೆ ಕೆಳಗಡೆ ಮಾಡಿದಾಗಲ್ಲ ಅವಕರಡು ಕೂಳೂರು ಪೂಜಾಲ್ದಾಗಲೇ ಹದಿಮೂರು ಅರವತ್ತ ಒಂದು 13 61 ಇತ್ತ ಬತ್ತನ ಸಮ ಸಮ ಹಾ ಆಡೆ ಬಲೆ ನೀವು ಬಲೆ ಪಾವೂರು ಜವಣರ ಜೋಗಟ್ಟೆ ಜವಣರು ಕುಶಕರೇಟ್ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸುಷ್ಮಿತಾ ಕೃಷ್ಣ ಪೂಜಾರನೆಲ್ಲ ಲವಕರೇಟ್ ನೆದ ಬಳಿಕ ನಾವರದೆಲ್ಲ ಸಾಲಾಗಲಿ ಬಲೆ ನಾವರದೆಲ್ಲ ಸಾಲಾಗಲಿ ಹಲೋ ಓ ನಾವರದಲ್ಲಿ 5 ಸಾಲದ ಬಳಿಕ ನೀವು ತಾರಾದ ಬರೋಣ ನೀವು ಸಮ ಸಮ ಗಮನಿಸಲೆ ಇತ್ತ ಬಲ್ಲದ ಒಂಜಿ ಸಾಲ ಉಂಡು ಆಯ್ತಾ ಬೇರೆ ನಾವರದಲ್ಲಿ 5 ಸಾಲದ ಬಳಿಕ ನೀವು 5 ಸಾಲದ ಬಳಿಕ ಸಮ ಸಂಪತ್ತು ಬರೋಣ ದಯವಿಟ್ಟು ಗಮನಿಸಲೆ ದಯಪಣ್ಣಗ ಕೂಡ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲ್ ಬೆಕ್ಕ ಕರೆ ಬಲ್ಪರ ಬಲ್ಲದ ಮಲ್ಲ ವಿಭಾಗ ಉಂಡು ಐಕ್ ಬಡೋದು ನಿಖಲ್ ನಾವೇರ್ದೆಲ್ಲ 5 ಸಾಲದ ಬೆರಿಕೆ ಬೇಡ ಅಣ್ಣ ರಡ್ಡು ಬಲ್ಲಗಲ ನಿಖಲ್ ಮಂಜೆಟ್ಟಿ ಉಲ್ಲಾರೆ ದಯದೀತಿ ಗಮನಿಸಲೆ ಬಲೆ ಗಂತ ಬಲೆ ಬಲ್ಲ ಬಗರ್ಲಿ ರವಕರೆ ಹಳೆಯಂಗಡಿ ಕೊಪ್ಪಳ ನಂದ ಗೋಕುಲ ಸುಷ್ಮಿತಾ ಕೃಷ್ಣ ಪೂಜಾರಿಗೆ ಕುಶಕರೆ ಪಾವೂರ್ ಜವಣೀರ್ ಜೋಗಟ್ಟೆ ನಮ್ ಜೋಗಟ್ಟೆ ಜವಣೀರೆ ಅಣ್ಣ ನೆತ್ತ ಬೇರೆ ನಾವರದೆಲ್ಲ ಸಾಲದಾಗಲಿ ಶ್ರೀಶಂಕರ ಈಶ್ವರ ಕಡೆ ಪ್ರೇರಣಾ ಪ್ರತಾಪ್ ಭಂಡಾರಲ್ಲ ಸವಣಾಲ್ ಹಿರಿಯಾಜೆ ಜ್ಯೇಷ್ಠ ವಿನಯ್ ಚಂದ್ರ ಆಳ್ವರ ಒಂಜಿನ ನಂಬರ್ದಲ್ಲ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರಲ್ಲ ನಚ್ಚಕೋಡಂಗ ನರಗಣ ಜಗದೀಶ್ ಮಧುಸೂದನ್ ಶೆಟ್ರಲ್ಲ ಅಣ್ಣ ನಾವಿರ್ದ ಎಲ್ಯ 23 ಸಾಲದ 46 ಜತೆ ಇರಲಿ ಯಜಮಾನರಾಗಲು ತಯಾರಿ ಪಡೋಣ. ಅಣ್ಣ ಕಲ್ಲೇರಿ ದಿಲೀಪ್ ಹೊರಬಲಿ ಅಣ್ಣ ನಾವರದೆಲ್ಲ ಸಾಲದಾಗಲ್ಲ ಬಲೆ ಕರೆತಲ್ಲ ಬಲೆ ಶ್ರೀಶಂಕರ ಮೂಡಬರದಾಗಲ್ಲ ಸವಣಾಳು ಹಿರಿಯಾಜದಾಗಲಿ ಬಲ್ಲಿ ಕರೆಕ್ ಬರ್ನಂಗ ದಾಯ ತಡ ಮಾಡ್ಕೊಂಡು ಬಲೆ ಅಣ್ಣ ನಾವರದೆಲ್ಲ ಸಾಲದಾಗಲ್ಲ ಬರ್ಪಾರೆ ಕರೆತಲೆ ಬರ್ಪಾರೆ ಬಲೆ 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 ಬಿಡ್ರಿ ಬಲೆ. ಅಣ್ಣ ನಾವಡ್ದಿಲ್ಲ ಸಾಲದಾಗಲಿ ಬಲೆ ಕರೆಯುತ್ತಲೇ ಬಲೆ. ಅಣ್ಣ ಸವಣಲ್ಲೂ ಹಿರಿಯಾಜ ತಗಲಿ ಬಲೆ ನಾವಡ್ದಿಲ್ಲ ಸಾಲದಾಗಲಿ ಸವಣವ್ರದಾಗಲಿ. ಲವ ಕರೆಕ್ಟ್ ಹಳೆ ಅಂಗಡಿ ಕೊಪ್ಪಳದಾಗಲು ಕುಜ ಕರೆಕ್ಟ್ ಭಾವ ಜವಣರಿ. ಲವಕರತ್ತ ಅಣ್ಣ ಯಾವ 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 ಲವಕರತ್ತ ಲವಕರಡಿ ಬತ್ತನ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಸುಷ್ಮಿತಾ ಕೃಷ್ಣ ಪೂಜಾರನೇರ್ಲು ಲವಕರಡಿ ಬತ್ತನ 13:46. ಅಣ್ಣ ಕಲ್ಲೇರಿ ದಿಲೀಪ್ ಹೊರಬಲೆ ನಾವರದಲ್ಲಿ ಭಾಗದ ಸುರುತು ಸಾಲದಲ್ಲಿ ಕರೆಕ್ಟ್ ಉಳ್ಳೇರಿ. ಅಣ್ಣ ಯಾಕಂದ್ರೆ ಸಮ ಸಮ ಬತ್ತನಾಗ ದಯ ರೀತಿ ಗಮನಿಸಾಲೆ ನಾವೆರ್ದ ಎಲ್ಲ 5 ಸಾಲಿನ ಬರಿಕೆ ನಿಗಲು ಕೊಡೋರ ಸಾಲಿಗೆ ಬರೋಣ ದಯದಿದ್ದು ತಡಮಲ್ ಪಡ್ಚಿ ಸಹಕಾರ ಕೊರ್ಲೆ ಬಲೆ ಅಣ್ಣ ನಾವರದಲ್ಲಿ ಸಾಲಗಲಿ ಬಲೆ ಗಂತು ಬಲೆ ನಾರ್ ಬಗರ್ಲಿ. ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನೆಲ್ಲ ಕುಶಕರೆಡ್ ಸವಣಾಳು ಹಿರಿಯಾಜ ಜ್ಯೇಷ್ಠ ವಿನಯಚಂದ್ರ ಆಳ್ವಾರ್ನ ಉಜಿನ ನಂಬರದಲ್ಲಿ ಲವಕರೆಡ್. ನಾವೆರ್ದ ಎಲ್ಲೇ ವಿಭಾಗದ 23 ಸಾಲುಂಡು. ನಾವೆರ್ದ ಎಲ್ಲೇ ಎಲ್ಲನ ಸಾಲದ ಬೇರಿಕೆ ನಾವೆರ್ದ ಮಲ್ಲೆಲ್ಲನ ಸಾಲ ದಯದಿದ್ದು ನಾವೆರ್ದ ಮಲ್ಲೆಲ್ಲನ ಯಜಮಾನಾಗಲಿ ಗಮನಿಸಾಲೆ. ನಾವರ್ದಲ್ಲಿ ಸಾಲದ ಬೇರಿಕೆ ನಾವರ್ದ ಮಲ್ಲ ಸಾಲದಾಗ ತಾರವಳು ಅಣ್ಣ ಸವಣಾಳು ಹಿರಿಯಾಜ ಬಲೆ ಗಂತ ಬಲೆ ನಾರ್ ಬಗರ್ಲಿ. ಅಂಚನೆ ಮುನಿಯಾಲ್ದಾಗಲ್ಲ ನಚ್ಚ ಕೊಡಂಗ ನರಿಂಗಾನದಾಗಲ್ಲ ತಯಾರಿ ಪಡೋಣ. ಅಣ್ಣ ಬಲೆ ಮುನಿಯಾಲ್ದಾಗಲ್ಲ ನಚ್ಚ ಕೊಡಂಗ ಬಗಲ್ ಕರೆತಲ್ಲ ಬಲೆ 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 ಗಂತು ಬಲೆ. ಅಣ್ಣ ಮುನಿಯಾಲ್ದಾಗಲ್ಲ ನಚ್ಚ ಕೊಡಂಗ ಬಗಲ್ ಬಲೆ ಕರೆತಲ್ಲ ಬಲೆ. ಕಂಬಳದ ತೀರಗೋಸ್ಕರ ಮೈಸೂರು ಹಿಡಿದು ಸುಹಾಸ್ ಮತ್ತು ತಂಡ, ಸುಹಾಸ್ ಮತ್ತು ಬಳಗ ಈ ಒಂದು ಕಂಬಳದ ವೀಕ್ಷಣೆಗೋಸ್ಕರ ಬಂದಿದ್ದೀರಿ. ಈ ಸಂಭ್ರಮವನ್ನು ಆನಂದಿಸಿ, ನರಿಂಗಾನ ಕಂಬಳದ ಸಂಭ್ರಮವನ್ನು ಆನಂದಿಸಿ ನಾಳೆ ರಾತ್ರಿವರೆಗೆ ತಾವುಗಳು ನಿಂತು ಕಂಬಳದ ಸೊಬಗನ್ನು, ಈ ಸೊಗಡನ್ನು, ಈ ಮಣ್ಣಿನ ಪರಿಸರದಲ್ಲಿ ಹೇಗೆ ಎಲ್ಲ ಗ್ರಾಮೀಣ ಕ್ರೀಡೆಗಳಿದೆ ಎಂಬುದನ್ನು ಆಸ್ವಾದಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಸಿಕೊಳ್ಳುತ್ತಾ ನಿಮ್ಮನ್ನು ಕರ್ಕೊಂಡು ಬಂದಂಥ ಜಯಂತ್ ಉಳ್ಳಾಲ್ ಹಾಗೆ ನಮ್ಮ ಕೂಡಲದ ಹಿರಿಯ ವಿಡಿಯೋಗ್ರಾಫರ್ ಮತ್ತು ಎಲ್ಲವೂ ಅದರಲ್ಲಿ ದೊಡ್ಡ ಅಂಗವರು, ಅವರಿಗೂ ಕೂಡ ಹಾಗೆ ಬಂದಿರುವಂಥ ನಿಮಗೆಲ್ಲರಿಗೂ ನರಿಂಗಾನ ಕಂಬಳ ಸಮಿತಿ ಬರೋಗೆ ಬೆರೆದ ಸಾಲಾಗಲಿ ಬಲೆ ಕರೆತಲ್ಲ ಬಲೆ. ಅಣ್ಣ ಒಂಜಿ ಸಾಲದಾಗಲಿ ಗಂತಡಿ ಪುನಃ ನೆತ್ತ ಬೆರೆತ ಸಾಲದಾಗಲಿ ನೀವು ಪಿರಾರ್ ತಯಾರಿಪ್ಪು ನೀವು. ಅಣ್ಣ ಮುನಿಯಾಲ್ದಾಗಲ ನಚ್ಚ ಕೊಡಂಗದಾಗಲ ಅಣ್ಣ ಬಲೆ ಕರೆತಲ್ಲ ಬಲೆ. ಪದವು ಕರ್ನಾಟಕದಾಗಲ ಬೋಲಿಯಾರದಾಗಲಿ ನಿಟ್ಟ ಪರಪಾಡದಾಗಲ ಅನಂತಾರದಾಗಲಿ. ಅಣ್ಣ ನೆತ್ತೆ ಬೆರಿತ ಸಾಲದಾಗಲಿ ಬಲೆ ಕರೆತಲೆ ಬಲೆ. ಅಣ್ಣ ಮುನಿಯಾಲ್ದಾಗಲಿ ಬರ್ತೀರ, ನಾನು ನಚ್ಚ ಕೊಡಂಗದಾಗಲಿ ಬಲೆ, ನಚ್ಚ ಕೊಡಂಗದಾಗಲಿ ಬಲೆ ಕರೆತಲೆ ಬಲೆ. ಅಡ ಪದವು ಕರ್ನಾಟಕದಾಗಲ ಬೋಲಿಯಾರು ತಾರಿಪಾಡಿದಾಗಲಿ ಬಲೆ ಕರೆತಲೆ ಬಲೆ. ಶ್ರೀಶಂಕರ ಮೂಡು ಪೆರರದಗ್ಗಲ್ ಕುಚ ಕರೆಟುಲ್ಲೆ ಸೌನಾಲ್ ಹಿರಿಯಾಜಿದಗಲ್ಲವ ಕರೆಟುವೆ. ಬಲೆ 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 ಮಗಳು ಉಂಟದ್ರ ಬಲೆ. ಅಣ್ಣ ರಡ್ಡ ಪಾಲ್ದಾಗಲ ಉತ್ತಾರ ಪುತ್ತಾಲಿ. 7 ನಿಮಿಷದ ಪೊರ್ತು ಇತ್ತೆ ಸುದೀಪ್ ಅಂದು ಇದು ಮೊಗಲ ಮೊಗಲ ಸಮಯ ಮುಗಿಯೋದು ಬರ್ತದೆ. ಸಾಧಾರಣ ಇದು ಕರೆಕ್ಟ್ ಬರಂದಿತ್ತು ತಡ ಮಾಡಿರ್ಬೋದ ಅಂದು ಸಮಯದಲ್ಲಿ ಬಿಡ್ತೇವೆ ಬತ್ತೆ ಬೊಕ್ಕ ತಡ ಆತಜಿ ತಡ ಆತಜಿ. ಸರಿ ಮಾಡ್ಬಿಡಿ ಆಪೋಸಿಟ್ ಸರಿ ಮಾಡಿ ಬೆಳಗ್ಗೆ ಸರಿ ಮಾಡ್ಬಿಡಿ. ಲವಕರಟ ಸವಣಾಲ್ ಹಿರಿಯಾಜಿ ತಗಲು ಕುಚಕರಟ ಶ್ರೀಶಂಕರ ಮೂಡು ಪೆರರ ತಗಲೆ. ಕುಶಕರೆತ್ತ ಕುಶಕರೆತ್ತ ಕುಶಕರಟ ಬತ್ತನ ಶ್ರೀ ಶಂಕರ ಮೂಡು ಪೇರರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನೆರಳು 12:26. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನೆಲ್ಲ ಕುಶಕರೇಟ್ ನಚ್ಚಕೊಡಂಗ ನರಿಂಗಣ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನ ಎರಡೋ ನಂಬರ್ದಲ್ಲಿ ಲವಕರೇಟ್. ಬಲೆ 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 ನಚ್ಚಕೊಡಂಗ ಬಲೆ ಗಂಧ ಬಲೆ ನಾರಬೇಕಲ್ಲಿ ಅಣ್ಣ ಪದವು ಕರ್ನಾಟಕದಗಲ ಬೋಲಿಯಾರ ತಾರಪಾಡದಾಗಲಿ ನಿಟ್ಟಪರಪಾಡದಾಗಲ ಅನಂತಾಡದಾಗಲಿ ನಚ್ಚ ಕೊಡಂಗದಗಲ ಬೆಳ್ಮ ಕೆಳಗಿನ ಮಣ್ಣ ತಗಲಿ ಅಣ್ಣ ಬಲೆ ಕರೆತಲ್ಲ ಬಲೆ. ಅಣ್ಣ ಪದವು ಕಾರಣಕದಗಲ ಬೋಲಿಯಾರ ತಾರೆಪಾಡದಾಗಲಿ ಅದೇ ಬಳಿಕ ನಿಟ್ಟಪರ ಪಾಡದಾಗಲ ಅನಂತಾಡ ಬಾಕಲ ಗೊತ್ತದಾಗಲಿ ಬಲೆ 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 ಬಲೆ. ಅಣ್ಣ ಪದವು ಕಾರಣಕದಗಲ ಬಲೆ. ಕುಶಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನೆಲ್ಲಿಗೆ ಲವಕರೆ ನಚ್ಚಕೋಣೆಂಗ ನರಿಂಗಾನ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿ. ಅಣ್ಣ ಬಲ್ಲದ ಮಲ್ಲ ವಿಭಾಗ ಸಮ ಸಮ ಪತ್ನಾಗಲ್ ನಾವೆರ್ತ ಎಲ್ಲ 5 ಸಾಲದ ಬೇರಿಕೆ ಬರಡೋಣ. ಕೂಚಕರಟೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನೆಲ್ಲು ಲವಕರಟೆ ನಚ್ಚಕೋಡಂಗ ನರಿಂಗಾನ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನೆಲ್ಲು. ಕೂಶಕರೆತ್ತ ಕೂಶಕರೆತ್ತ ಕೂಶಕರೆಟ್ ಬತ್ತನ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನೆಲ್ಲು 11:72. ಪದವು ಕರ್ನಾಟಕ ಪೇವಿಟಿ ಸೋಜರ್ನ ಒಂದನೇ ನಂಬರ್ದಲ್ಲಿ ಲವಕರೇಟ್ ಬೋಲಿಯಾರ ತಾರಪಾಡಿ ಕಾಂತಣ್ಣ ಸದಾಶಿವ ಭಂಡಾರನ ಎರಡೋ ನಂಬರ್ದಲ್ಲಿ ಕುಶಕರೇಟ್. ಲವಕರ ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜರ್ನಲ್ಲಿಗೆ ಕುಶಕರ ಬೋಳ್ಯಾರ್ ತಾರಿಪ್ಪಾಡಿ ಕಾಂತಣ್ಣ ಸದಾಶಿವ ಭಂಡಾರನ ಎಲ್ಲಗೆ ಅನ್ನ ನಿಟ್ಟೆ ಪರಪಾಡಿದಾಗಲ್ಲ ಅನಂತಾಡಿ ಬಾಕಿಲ್ಲ ಗುತ್ತದಾಗಲ್ಲ ತಯಾರಿ ಪಡೋಣ. ಅಣ್ಣ ಬಲದ ಮಲ್ಲ ವಿಭಾಗದ ಸಮ ಸಂಬತ್ನಾಗಲೇ ಒಂಜಿ ಸಾಲ ಮಾತ್ರ ಬಾಕಿ ಈ ಸಾಲದ ಬೇರೆ ನಿಗಲಿ ಪಡೋಣ. ದಯದೀತ ಬಲದ ಮಲ್ಲ ನಿಜ ಮಾಡ್ರೆ ಗಮನಿಸಾಲೆ ಸಮ ಸಮತ್ನಾಗಲಿ ಬರಡು. ಕಡಂದಲ ದಾಮು ಹೊರಬಲೆ ನೇರ ಬಗಲೆ ನೇರ ಬಗರ್ಲಿ. ಅಣ್ಣ ಅನಂತಾಡೆ ಬಾಕಿಲ ಗೊತ್ತದಾಗ್ಲಿ ಬಲೆ ಅನಂತಾಡದಾಗ್ಲಿ ಬಲೆ ಕರೆತಲ್ಲ ಬಲೆ. ಅಣ್ಣ ಬಲದ ಮಲ್ಲ ಸಮ ಸಮ ಪತ್ರಗಳು ಬಲೆ. ಅಣ್ಣ ಅನಂತಾಡಿ ಬಾಕಿಲ ಗುತ್ತುದಾಗಲು ಬಲೆ ಕರೆತಲೆ ಬಲೆ. ಅಣ್ಣ ಮುಲ್ಕಿ ಕೆಳಗಿನ ಮನೆ ತಗಲ ಕೋಳೂರು ಬಯಲಾಗಲಿ ಬಲೆ ಬಲೆ ಕರೆತಲೆ ಬಲೆ. ನಚ್ಚ ಕೊಡಂಗೆ ನರಿಂಗಾಣ ತಗಲ ಬೆಳ್ಮ ಕೆಳಗಿನ ಮನೆ ತಗಲಿ. ವಾಮಂಜೂರು ತುರುವೇಲು ಗೊತ್ತುದಾಗಲ ಕರಿಬೈಲು ಪ್ರಸನ್ನ ನೆಲೆ ತಗಲಿ. ಬಲಣ್ಣ ಕರೆತಲೆ ಬಲೆ. ಕುಶಕರಿಟೆ ಲವ ಕರೆಕ್ಟ ಲವ ಕರೆಕ್ಟ ಲವ ಕರೆಕ್ಟ್ ಬತ್ತನ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋದರ ಒಂಜನೇ ನಂಬರ್ದಲ್ಲೋ 12-07. ನಿತ್ಯ ಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನ್ನ ಎರಡರ ನಂಬರ್ದಲ್ಲಿ ಕುಶಕರೇಟ್. ಅನಂತಾಡಿ ಬಾಕಿಲು ಗೊತ್ತು ಹವ್ಯಾನ್ ಗಿರಿಯಪ್ಪ ಪೂಜಾರಿನಲ್ಲಿ ಲವಕರೇಟ್. ಅಣ್ಣ ನಚ್ಚ ಕೊಡಂಗದಾಗಲ್ಲ ಬೆಳ್ಮ ಕೆಳಗಿನ ಮನೆ ತಗಲ ಬಲೆ ಕರೆತಲೆ ಬಲೆ. ನಚ್ಚ ಕೊಡಂಗದಾಗಲ್ಲ ಬೆಳ್ಮನಾಗಲಿ ವಾಮಂಜೂರ ತುರುವೇಲು ಗೊತ್ತುದಾಗಲ್ಲ ಕರೆಬೈಲ್ದಾಗಲಿ ಬಲೆ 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 ಕರೆತಲೆ ಬಲೆ. ಅಣ್ಣ ಮತ್ತೆ ಬೆರಿತ ಸಾಲದಾಗಲಿ ನಚ್ಚ ಕೊಡಂಗೆ ತಗಲ ಬೆಲ್ಮ ಕೆಳಗಿನ ಮನೆ ತಗಲಿ ಬಲೆ ಕರೆತಲೆ ಬಲೆ. ಅಣ್ಣ ನೆತ್ತೆ ಬೆರಿತ ಸಾಲದಾಗಲಿ ಕರೆತಲೆ ಬರ್ಬರೆ ನಚ್ಚ ಕೊಡಂಗೆ ತಗಲ ಬೆಲ್ಮ ಕೆಳಗಿನ ಮನೆ ತಗಲಿ. ನೀವು ಕೈ ಬರ್ಬಣ ಬಲೆ ಮಾರ ಕರೆತಲೆ ಬಲೆ. ನಿಟಪ್ರಪಾಡಿ ಸುರೇಶ್ ಕೋಟ್ಯಾನ್ರೆಗ್ ಕುಶಕರೆ ಅನಂತಾಡಿ ಬಾಕಿಲ ಗುತ್ತು ಹವಿಯನ್ಸ್ ಗಿರಿಯಪ್ಪ ಪೂಜಾರ್ರೆಗ್ ಲವಕರೆ ಅದೇ. ಅಣ್ಣ ಅಡ ಬಲದ ಮಲ ಸಮ ಸಂಬತ್ತನಗಲಿ ಬಲೆ ಬಲೆ ಕರೆತಲ್ಲ ಬಲೆ ನಿಟ್ಟಪರಪಾಡಿ ಸುರೇಶ್ ಕೋಟಿ ಅಂಟರ್ನ ರಡ ನಂಬರ್ದಲ್ಲಿ ಕುಶಕರೇಟ್ ಅನಂತಾಡಿ ಬಾಕಿಲ ಗುತ್ತು ಹವ್ಯಾನ್ಸ್ ಗಿರಿಯಪ್ಪ ಪೂಜಾರ್ನೆಲ್ಲ ಲವಕರೇಟ್. ಲವಕರಟ ಬಾಕಿಲ ಗುತ್ತದಾಗಲು ಕುಶಕರಟೆ ನಿಟಪ್ಪರಪಾಡಿದಾಗಲೇ ಕುಶಕರತ್ತ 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 ನಿಟ್ಟೆಪ್ಪರಪಾಡಿ ಸುರೇಶ್ ಕೋಟೆ ಆಂಡ್ರಿನ ರಡ್ಡಿ ನಂಬರ್ದಲ್ಲ 12:57. ನಚ್ಚಕೊಡಂಗ ನರಿಂಗಣ ಜಗದೀಶ್ ಮಧುಸೂದನ ಶೆಟ್ಟರ್ನ ಒಂದಿನ ನಂಬರ್ದಲ್ಲಿ ಲವಕರೇಟ್ ಬೆಳ್ಮ ಮೇಗಿನ ಮನೆ ನಜೀರ್ ಸಾಹೇಬರ್ನೆಲ್ಲ ಕುಶಕರೇಟ್ ಕುಶಕರ ಬೆಳ್ಮ ಕೆಳಗಿನ ಮನೆ ನಜೀರ್ ಸಾಹೇಬರಿಗೆ ಲವಕರ ನಚ್ಚ ಕೋಡಂಗ ನರಿಗನ ಜಗದೀಶ್ ಮಧುಸೂದನ್ ಶೆಟ್ಟರಿಗೆ ಈ ಸಾಲದ ಬಳಿಕ ಮುಲ್ಕಿ ಕೆಳಗಿನ ಮನೆ ಸಂತು ಸಾಹೇಬರ್ಲ ತುಳುಪು ಎಲ್ ಪಿ ಆರ್ ಶೆಟ್ಟರ್ಲ ಬರ್ಡನ್ ಅಣ್ಣ ಬಲ್ದ ಮಲ ಸಮ ಸಂಪತ್ನಾಗ ಬರ್ತಾರ ಕೂಳೂರು ಪೈಲಗಳು ರಣ ಮುಲ್ಕಿ ಕೆಳಗಿನ ಮನೆ ತಗಲಿ ಬಲೆ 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 ಅಣ್ಣ ಮುಲ್ಕಿ ಕೆಳಗಡೆ ಮನೆ ತಗಲ್ಬೇಡ ಕೂಳೂರು ರೂಪಾಯಿ ತಗಲಿಲ್ಲ ರೀ ಅಣ್ಣ ಕರಬೈಲ್ ತಗಲ್ ಬಲೆ ವಾಮಂಜೂರು ತಗಲ್ ಕರೆಕ್ಟ್ ಇಲ್ಲ ಅಣ್ಣ ಕರಬೈಲ್ ತಗಲಿ ಬಲೆ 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 ಅಣ್ಣ ಕರೆಬೈಲು ಪ್ರಸನ್ನ ನಿಲಯ ರವೀಂದ್ರ ಶೆಟ್ಟರ್ನ ಮುಂದಿನ ನಂಬರ್ದಲ್ಲೂ ಬಲೆ ಕರೆಕ್ಟಲ್ಲ ಬಲೆ ಅಣ್ಣ ಮುಲ್ಕಿ ಕೆಳಗಿನ ಮನೆ ತಗಲ್ ಬರ್ತಾರ ಅಣ್ಣ ಮುಲ್ಕಿ ಕೆಳಗಿನ ಮನೆ ತಗಲಿ ಬೆಳ್ಮ ಕೆಳಗಿನ ಮನೆ ತಗಲು ಕುಶ ಕರೆಕ್ಟ್. ಲವಕರತ್ತ ಲವಕರತ್ತ ಲವಕರಟ್ ಬತ್ತನ ನಚ್ಚ ಕೋಡಂಗೆ ನರಿಗಾನ ಜಗದೀಶ್ ಮಧುಸೂದನ್ ಶೆಟ್ಟಿನ ಒಂಜಿನ ನಂಬರ್ದೆಲ್ಲ 12:68. ಅಲ್ಲ ವಾಮಂಜೂರು ಕರೆಬೆಲ್ ಬಲೆ ಕರೆಬೆಲ್ ಬಲೆ ವಾಮಂಜೂರು ತೊಡಗಲು ಗೊತ್ತ ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರ್ ನೆಲ ಲವಕರೇಟ್ ಕರಬೈಲು ಪ್ರಸನ್ನ ನೆಲೆಯ ರವೀಂದ್ರ ಶೆಟ್ಟರ ಉಜನ ನಂಬರ್ದಲ್ಲಿ ಕುಶಕರೇಟ್ ಕುಶಕರೆ ಕರೆಬೈಲು ಪ್ರಸನ್ನ ನೆಲೆ ಲವಕರ ವಾಮಂಜುತ್ತಿರು ಗೊತ್ತುಗೋ ಅಣ್ಣ ಮುಲ್ಕಿ ಕೆಳಗಿನ ಮನೆ ತಗಲ್ ಬರ್ತಿದ್ದೀರಾ? ಅಣ್ಣ ಮುಲ್ಕಿ ಕೆಳಗಿನ ಮನೆ ತಗಲ್ ಬರ್ತಾರಾ? ಬಲೆ ಮುಲ್ಕಿ ಕೆಳಗಿನ ಮನೆ ತಗಲಿ ಬಲ್ಲ ಮಲ್ಲ ವಿಭಾಗದವರ ಸಮಾಸ ಬರ್ತದೆ. ಉಲ್ಲೇರೆ ಮುಲ್ಕಿ ತಗಲು ಬರಡು. ಅಣ್ಣ ಕೊಳಕ್ಕೆ ನಡಿಬಟ್ಟು ತಗಲ ಬೋಲಿಯರ ಗುಂಡಿ ಗೊತ್ತು ತಗಲ್ ಬಲೆ ಕೊಳಕ್ಕೆ ನಡಿಬಟ್ಟು ತಗಲ ಬೋಲಿಯರ ಗುಂಡಿ ಗೊತ್ತು ತಗಲು ಬಲೆ ಕರೆತಲೆ ಬಲೆ ಸುದೀಪರೇ ಓ ಇತ ಕೂಳೂರು ರೂಪಾಯಿ ತಗಲ್ ತಯಾರು ಮನ ಮುಲ್ಕಿ ಕೆಳಗಿನ ಮನ ತಗಲಿ ಅಣ್ಣ ಮುಲ್ಕಿ ತಗಲು ಬರಡಣ್ಣ ದಯಪಂಡ ಸುದೀಪರೇ. ಓ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲ್ ಬೊಕ್ಕ ಕರಂಗಿದ್ರೆ ಮಾಡ್ತದೆ ಅನ್ನಂದು ಸ್ಪರ್ಧೆ ಏತ್ ಕೊಡ್ತದೆ ನಾನು ಪನಾರ ಅನ್ನಂದು ಬೇಗ ಬತ್ತೇ ಡೆಡ್ಡೆ. ಅಣ್ಣ ಮುಲ್ಕಿ ಕೆಳಗಡೆ ಮನೆ ತಗಲ ಅಣ್ಣ ದಯದಿದ್ದು ಸಾಕಾರ ಕೊಡು ಕೂಳೂರು ರೂಪಾಯಿ ತಗಲ್ ಮುಲ್ ಬತ್ತೇರಿ. ಅಣ್ಣ ಕೊಳಕ್ಕೆ ನಡಿಬಟ್ಟದಾಗಲ್ಲ ಬೋಳಿಯಾರ ಗುಂಡಿ ಗೊತ್ತದಾಗಲ್ಲ ಬಲೆ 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 ಕರೆತಲ್ಲ ಬಲೆ ಲವಕರೆ ವಾಮಂಜೂರು ತಿರುಬೈಲು ಗುತ್ತುಗು ಕುಶಕರ ಕರಿಬೈಲು ಪ್ರಸನ್ನ ನೆಲೆ. ಬಿರಬಲೆ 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 ಅಣ್ಣ ಕೊಳಕ್ಕೆ ನಡಿಬಿಟ್ಟದಾಗಲ್ಲ ಬೋಲಿಯಾರ ಗುಂಡಿ ಗೊತ್ತದಾಗಲ್ಲ ಬರ್ತಾರ? ಬಲೆ ಬಲೆ ಕರೆಯುತ್ತಿಲ್ಲ ಬಲೆ ಬೊಳ್ಳೂರು ಮಠ ತಗಲ ಅಡಕಲ ಕಟ್ಟೆ ತಗಲಿ ಎರ್ಮಾಳು ಪುಚ್ಚೊಟ್ಟು ಬಿಡದಾಗಲ ಸುರಬೇಲು ಖಂಡಿಗೆ ತಗಲಿ ಉಂತಲೆ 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 ನಡಪ ಹೊಡ್ಚಿರು ಉಂತಲೆ ಅಂಡ್ ಏರು ಉಂತಾರ ಬಣ್ಣಲ್ ಉಂತಾಲೆ ಏರು ದಾಯಗ ನಡಪ್ಪ ಬರ್ರಿ ಬಲೆ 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 ರಡ್ಡ ಬಲೆ ಬಲೆ ಲವಕರಟ ವಾಮನ್ ತುಳಿವಲ್ ಗೊತ್ತದಾಗಲಿ ಕುಚಕರಟ ಕರೆಬೈಲು ಪ್ರಸನ್ನ ನಿಲಯದಾಗಲಿ. ಲವಕರೆತ್ತೆ ಅಣ್ಣ ಪತಿ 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 ಲವಕರೆತ್ತೆ ಲವಕರೆಡ್ ಬತ್ತನ ವಾಮಂಜೂರು ತುರಿಬಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನೇರು 12:64. ಅಣ್ಣ ಕೊಳಕ್ಕೆ ನಡಿಬಿಟ್ಟದಾಗಲ್ಲ ಬೋಲಿಯಾರ ಗುಂಡೆ ಗೊತ್ತದಾಗಲ್ಲ ಅಣ್ಣ ಬಲೆ ಬೋಲಿಯಾರ ಗುಂಡೆ ಗೊತ್ತದಾಗಲಿ ಕೊಳಕ್ಕೆ ನಡಿಬಿಟ್ಟದಾಗಲ್ಲ ಅಣ್ಣ ಬಲೆ ಕರೆತಲ್ಲ ಬಲೆ. ಮುಲ್ಕಿ ದಗಲ್ ಬಾತಿ ಜರತೆ ಅಗಲಿತ್ತ ಬರ್ಪೆ ಬಂಡೆ 2 ಸಾಲದ ಬರೀಕ್ ಬರ್ಪೆ ಬಂಡೇರಿ ಅಣ್ಣ ನೀನು ನಾವರ್ದ ಎಲ್ಲಿ ಸಾಲದಾಗ ನೀವು ದಾಯ ತಡ ಮಾಡ್ಬೋದು ಬಲೆ ಕರೆತಲೆ ಬಲೆ ಬೊಳ್ಳಾರತ ಬಲೆ ಕರೆತಲೆ ಬಲೆ. ಈ ಸಾಲದ ಬರೀಕ್ ಬೊಳ್ಳೂರು ಮಾಡಬೇಕಲ್ಲ ಅಳಕಲ್ ಕಟ್ಟೆ ಅಣ್ಣ ಕೊಳಕ್ಕೆ ನಡಿಬಿಟ್ಟದಾಗಲಿ ಬರ್ತೀರಿ ಬೋಲಿಯಾರ ಗುಂಡೆ ಗೊತ್ತದಾಗ್ಲಿ ಅಣ್ಣ ಬೋಲಿಯಾರ ಗುಂಡೆ ಗೊತ್ತಾಗಲಿ ಬಲೆ. ಪೂರ ಬತ್ತದ ಗೇಟ್ ತಲುಪತ್ತು ಕೂಡ ಅಲ್ಪಡ್ತಲ್ಲ ಲೆಪ್ಪಡತೆ ಸುದೀಪ ಅಂದ ಮಾರ್ರೆ ಒಂಜಿ 4 4 ಸರ್ತಿ ಲೆತ್ತನಲ್ಲ ಕರೆತಲೆ ಬರ್ಬುಜರತಿ ಎಂಗ್ಲೆಂಡ್ ಲೆಪ್ಪುನ ಅನುಮಾನ ಕೂಡ ಆಯ್ತಿಲ್ಲ ವಾ ನಮ್ಮನೆ ಲೆತ್ತನಲ್ಲ ಅಕಲ್ ಬಂದು ಜರತಿ ಅಣ್ಣ ಬೋಲಿಯಾರ ಗುಂಡೆ ಗೊತ್ತದಾಗಲಿ ಹೊರ ಬರ್ಪಾರೆ ಕರೆತಲೆ ಬರ್ಪಾರ. ಅಣ್ಣತೆ ಬರ್ಪುಣೆ ಅಜ್ಜಿ ಅರ್ಧ ಗಂಟೆ ಇಟ್ಲ ಅದೇ ದಾನೆ ಮಲ್ಪುಣು ಅದೇ ಮುಟ್ಟೆ ಮಾತಲ್ಲ ಬರ್ರ. ಅಣ್ಣ ಬೋಲಿಯಾರ ಗುಂಡೆ ಗೊತ್ತದಾಗಲಿ ನೀವು ಸಾಲ ಬತ್ತ ಬರ ನನ್ನ ಕರೆತಲೆ ಬರೋ ನೀವು. ಒಂಜಿ ಅಜ್ಜಿ ಸಾಲದಾಗಲ್ ಬಾರಿ ಸಾಧಾರಣ ಮಟ್ಟಕ್ಕೊಂಜಿ ಸಹಕಾರ ಕೊಡ್ತೇನೆ ಕೂಡ ಇತ್ತರ ನನ್ನ ಬಲೆ ಕರೆತಲೆ ಬಲೆ ಉಲ್ಲ ಕೈದೇರ್ತಾರ ನನ್ನ ಬರೋಡತ್ತ ಇತ್ತ ಸಾಲ ನಿಗಲಿಗತ್ತ ಗೊತ್ತಿರ್ಲಿಲ್ಲ ಅಣ್ಣ ಬೊಳ್ಳೂರು ಮಟ್ಟ ತಗಲಿ ಬಲೆ ಬೊಳ್ಳೂರು ಮಟ್ಟ ತಗಲ ಅಡಗಲ ಕಟ್ಟ ತಗಲಿ ಒಂಜಿ ಒತ್ತೆ ನಗಲು ನಿಗಲ್ ತಡಮಳ ಪರವಲ್ಲ ಅಣ್ಣ. ಏಳೂರು ಮೂರು ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ಭಜನೆ ನಂಬರದ ಬಲದ ಮಲ ಒತ್ತಾ ಇರಲು ವೇಣೂರು ಮೂಳ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಬಲದ ಬಲ್ಲ ಒಂದನೇ ನಂಬರ್ದ. ಬಲೆ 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 ಸಾಲಗಳು ಬಲೆ ಕೊಳಕ್ಕೆ ನಡುಬಿಟ್ಟು ವಿಜೇಶ್ ಲೂಯಿಸರ್ನೆಲ್ಲ ಲವಕರೇಟ್ ಬೋಲಿಯಾರ ಗುಂಡ ಗೊತ್ತು ಕೀರ್ತರಾಜ್ ಶೆಟ್ಟರ್ನೆಲ್ಲ ಕುಶಕರೇಟ್ ಕುಶಕರ ಬೋಲಿಯಾರ ಗುಂಡೆ ಗೊತ್ತು ಕೀರ್ತಿರಾಜ್ ಶೆಟ್ಟರಿಗೆ ಲವಕರ ಕೊಳಕ್ಕೆ ನಡಿಬಿಟ್ಟು ವಿಜೇಶ್ ಲೂಯಿಸರಿಗೆ. ಅಲ್ಲ ರಡ್ಡ ಪಾಲ್ದಗಲ ಗಂತ ಬಲೆ ನೇರ ಬಗರ್ಲಿ ನಂಜಿ ದಾದ ಕಥ ಮಾರ ವಿದ್ಯಾಧರ್ರೆ ಈತ ಸರ್ತಿ ಲೆತ್ತು ಬಣ್ಣತಿ ಕರೆಕ್ ಬತ್ತದು ತೂತು ಓಂಡಿರು ಅವೇನು ಗಂತು ಬಲಿ ನೇರ ಬಗರ್ಲಿ ಅವೇನ ಪಂಡನ ಬಲೆ ಗಂತು ಬಲಿ ಇದು ಗಂತು ಬರದ ಸಮಸ್ಯೆ ಅವನ ಗಂತಿಗೆ ಎರುಳ ಕೊಡತ್ತ ನಿಗಿಲು ಉತ್ತಲೆ ಕತೆ ಬರಲ್ಲ. ಅಣ್ಣ ಮುಲ್ಕಿ ಕೆಳಗಡೆ ಮನೆ ತಗಲಿ ಬರ್ತಾರ ಕೊಳಕ್ಕೆ ನಡುಬಿಟ್ಟು ವಿಜೇಶ್ ಲೂಯಿಸರ್ನೆಲ್ಲು ಲವಕರೆಡ್ ಬೋಲಿಯಾರ ಗುಂಡೆ ಗೊತ್ತು ಕೀತರಾಜ್ ಶೆಟ್ಟರ್ನೆಲ್ಲು ಕುಶಕರೆಡ್ ಲವಕರೆ ಕೊಳಕ್ಕೆ ನಡಿಬಿಟ್ಟುಕು ಕುಶಕರೆ ಬೋಳಿಯಾರ್ ಗುಂಡೆ ಗೊತ್ತು. ಈತ ರಡ್ಡು ಬಲ್ಲಗಲ ನೇರ ಬಗರೋಡು ಆನ್ ಇಡೇಗಾರ ನೇರ ಬಗರೋಡತ್ತಿ ಅಣ್ಣ ಮುಲ್ಕಿ ಕೆಳಗಿನ ಮನೆ ಬಲೆ ಕೋಳೂರು ರೂಪಾಯಿ ಎಲ್ಲಾಗಲಿ ಬಲೆ. ಈ ಪೊಸತ್ತು ಬತ್ತನಾಗಲಿ ಎನ್ನೋಡು ಕಮ್ಮಲಾಗ ಸುದೀಪೇರೆ. ಓ ಅಗಲಿಗೆ ಆತ ಇಂಟ್ರೆಸ್ಟ್ ಇಜ್ಜಿ. ಈ ಮೈಕದ ಲೆತ್ತು ಲೆತ್ತು ಮೊದಲು ಸ್ಪರ್ಧೆ ಕೊಡ್ದು ನೋಡೋದು. ಅಂದ್ ಇತ್ತೆ ಲೆತ್ತು ಜಿನ್ನಲ ಜೊತೆ. ಬಲೆ ಬಲ್ಲೆ ಲೆಪ್ಪನವ ಹೊಸ ಬತ್ತಲ್ಲಿ ಎನ್ನರ್ಲೆ ಯಾರು? ಅಣ್ಣ ಅಡಕಲ್ ಕಟ್ಟೆ ತಗಲ್ ಬರ್ತಾರ? ಅಡಕಲ್ ಕಟ್ಟೆ. ಹಾ ಅಣ್ಣ ಮುಲ್ಕಿ ಕೆಳಗಡೆ ಮಣ್ಣು ತಗಲ್ ಬಲೆ. ಬಲೆ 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 ಬಿಡ್ರಿ ಬಲೆ. ಅಣ್ಣ ಮಗಳು ಉಂತಾದ್ರೆ ನೀವು ಅವಳು ಉತ್ತಲತೆ ಅಣ್ಣ ಲವಕರ ತಗಲಿ. ಬೋಲಿಯಾರ್ ಗುಂಡಿಗುತ್ತು ಕೀರ್ತಿರಾಜ್ ಶರಣಲ್ಲಿ. ಲವಕರಿತ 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 ಬರ್ತನ ಕೊಳಕ್ಕೆ ನಡಿಬಿಟ್ಟು ವಿಜೇಶ್ ಲೂಯಿಸ್ ಎರ್ನೆಲ್ಲು 12:53. ಅಣ್ಣ ಮುಲ್ಕಿ ಕೆಳಗಡೆ ಮಾಡ್ತಾರೆ ಬರ್ತಾರ? ಮುಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನೆಲ್ಲ ಲವಕರೇಟ್. ಅಡಗಲಕಟ್ಟ ತುಪ್ಪ ತೇಜು ಪದ್ಮನಾಭ ಪೂಜಾರ್ನೆಲ್ಲ ಕುಶಕರೇಟ್. ಅಣ್ಣ ಬಲೆ ಏರ್ಮಾನ ಪುಚ್ಚೊಟ್ಟು ಬಿಡದಲ್ಲ ಸುರಬೇಲಿ ಖಂಡಿಗೆ ತಗಲ್ ಬಲೆ. ಇತ್ತ ಸಮ ಸಮ ಬತ್ತನಗಲ ಕರೆಕ್ ಬತ್ತದ ಬಾರಿ ಬರ್ತಾಂಡು. ಅಣ್ಣ ಮುಲ್ಕಿ ಕೆಳಗಿನ ಮನೆ ಸಂಸು ಸಾವೇರಿ ತಾಯಿಗೆ ತಡಮಲ್ ತೊಂದಿಲ್ಲ ಬಲೆ ಕರೆಕ್ ಬಲೆ. ಅಣ್ಣ ಬಲೆ ಎರ್ಮಾಳ ಪುಚ್ಚೊಟ್ಟು ಬಿಡದಾಗ ಬಲೆ ಸುರಬೇಲ ಖಂಡಿಗೆ ತಗಲಿ. ಲವಕರಟ್ಟುಳ್ಳಾರೆ ಬೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನೆಲ್ಲು ಕುಶಕರಟ್ಟೆ ಅಡಕಲಕಟ್ಟೆ ತುಪ್ಪೆ ತೇಜು ಪದ್ಮನಾಭ ಪೂಜಾರನೆಲ್ಲು. ಅಣ್ಣ ಸುರಬೇಲ ಖಂಡಿಗೆ ತಗಲಿ ಬಲೆ ಸುರಬೇಲ ಖಂಡಿಗೆ ತಗಲಿ. ಅಣ್ಣ ಸುರಬೇಲು ಖಂಡಿಗೆ ಫಾರೂಕ್ ಎರ್ನೆರ್ಲು ಎರ್ಮಾಳ ಪುಚ್ಚೊಟ್ಟು ಬಿಡದಾಗಲಿ ಕರೆಕ್ಟ್ ಉಳ್ಳೇರಿ. ಇತ್ತ ನಾವರ್ದ ಇಲ್ಲ ಸಾಲದಾಗಲ್ಲ ಬರ್ಪು ಜರತಿ. ಇತ ನೆತ್ತ ಬೇರೆಕಿತ ಎರ್ಮಾಳ ಪುಚ್ಚೊಟ್ಟು ಬಿಡದಾಗಲಿಗೆಲ್ಲ ಸುರಬೇಲು ಖಂಡಿಗೆ ತಗಲಿಗೆ ಎರ್ಮಾಳ ಪುಚ್ಚೊಟ್ಟು ಬಿಡದಾಗಲಿ ಕರೆಕ್ಟ್ ಉಳ್ಳೇರಿ. ಒಂದು ಒಂಜಿ ಭಾಗದಾಗ ಬರ್ಪುನು ಬೊಕ್ಕೊಂಜಿ ಭಾಗದಾಗ ಒಂದು ಎರೆಗಾಲ ಲೆಪ್ಪುನ ಮಲ್ಪೆರೆ ದಾಯಗ ಮತ್ತೊಂದು ಅರ್ಧಗಂಟೆ ಆತ ಕೇನು ಜಾಗ ಸಮಸ್ಯೆನ. ಅಣ್ಣ ಮುಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹೇಬರಿ ಹೊರ ಬರ್ಪಾರೆ. ಉಂತಲೆ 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 ನಡಪಾಡ್ಚಿ ಉಂತಲೆ ಉಂತಲೆ ಉಂತದ್ದು ಸರಿ ಮಲ್ಪಲೇರು ನಡಪಾಡ್ಚಿ. ಅಣ್ಣ ರಡ್ಡು ಪಾದಗಳ ಉಂತಾರ ಮಣ್ಣಲ್ಪ ಉಂತಲೆ ದಾದ ನಡಪ ಬರು. ಲವಕರೆಟ್ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನಲ್ಲೋ. ಕುಶಕರೆಟ್ ಅಡಕಲ್ಗಡ್ಡೆ ತುಪ್ಪೆ ತೇಜು ಪದ್ಮನಾಭ ಪೂಜಾರನಲ್ಲೋ. ಲವಕರೆತ್ತ ಲವಕರೆತ್ತ ಲವಕರೆಟ್ ಬತ್ತನ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನಲ್ಲೋ. 12:45. ಅಣ್ಣ ಬಲೆ ಎರಮಾಳ ಬುಚ್ಚೊಟ್ಟು ಬಿಡದಾಗಲ ಸುರಬೇಲೆ ಕಣ್ಣಿಗೆ ತಗಲ್ ಬಲೆ. ಎರ್ಮಾಳ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕ ಶೆಟ್ಟರ ಒಂಜಿನ ನಂಬರ್ದಲ್ಲೂ ಕುಶಕರೇಟ್. ಸುರುವೇಲು ಖಂಡಿಗೆ ಫಾರೂಕರ್ ನೆಲ್ಲು ಲವಕರೇಟ್. ಲವಕರ ಸುರಿಬೈಲ್ ಖಂಡಿಕ ಫಾರೂಕರೆಗೆ ಕುಶಕರ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಒಂಜನೇ ನಂಬರ್ದಲ್ಲೇ. ಬಲೆ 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 ಆಗಲುತ್ತದೆ ಬಲೆ. ಎರ್ಮಾಳ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ವರನ ಒಂಜನ ನಂಬರ್ದಲ್ಲಿ ಕುಶಕರೇಟ್. ಸುರುವೇಲು ಖಂಡಿಗೆ ಫಾರೂಕರ್ ನೆಲ್ಲು ಲವಕರೇಟ್. ಬಲೆ ಆಗಲುತ್ತ ತಂಡಿಗೆ ಬಲೆ. ಮುಲ್ಕಿ ಬದಲು ಬರ್ತಾರೆ ಸುದೀಪರೇ. ಬರ್ತಾರೆ ಬರ್ತಾರೆ. ಬಲೆ ಬಲೆ ನಿಗ್ಲುತ್ತಾನೆ ಬಲೆ ಆಗಲುತ್ತಾರೆ ಬಲೆ. ಬರ್ತಾರೆ. ಕುಶಕರೆಟ್ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡಿದಾಗಲ್ಲ ಲವಕರೆಟ್ ಸುರುವೇಲು ಖಂಡಿಗೆ ತಗಲೆ. ಕುಶಕರೆತ್ತ ಕುಶಕರೆತ್ತ ಕುಶಕರೆಟ್ ಬತ್ತನ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕ ಶೆಟ್ಟನ ಒಂಜನೇ ನಂಬರ್ದಲ್ಲೂ 12:06. ಬಲದ ಮಲ ವಿಭಾಗದವರ ಸಮ ಸಮ ಬತ್ತದ ಕುಡರ ಕರೆಕ್ಟ್ ತಾರ ಒಂದುಲೇರಿ. ಕೋಳೂರು ಪೈಯಲು ಪಿ ಆರ್ ಶೆಟ್ಟನ ಒಂಜನ ನಂಬರ್ದಲ್ಲಿ ಲವಕರೇಟ್. ಮುಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹೇಬರ್ನೆಲ್ಲ ಕುಶಕರೇಟ್. ಕುಶಕರ ಮುಲ್ಕಿ ಕೆಳಗಿನ ಮನೆಗೆ ಲವಕರ ಕೂಳೂರು ಪೈಯಲ್ಗೆ. ಅಣ್ಣ ಮಡಾರ ಮೈಲೋಟದಗಲ ಸವಣಾಲು ಹಿರಿಯ ಜೊತೆಗೆ ಬಲೆ. ಎಲ್ಲೆಲ್ಲಿನ ಸಾಲ ಬೇಕು ನಾವೆರದ ಮಲ್ಲಿನ ಸಾಲೆ ಅಂದೆ ಅಣ್ಣ ನಾವೆರದ ಮಲ್ಲ ಮಾಡ್ಬೇಕು ಗಮನ ಸಾಲೆ ಅಣ್ಣ ಸವಣಾಳು ಹಿರಿಯ ಜೊತೆಗೆ ಬಲೆ ಸವಣಾಳು ತಗಲಿ ಅಣ್ಣ ಬಲೆ ಮುಡಾರ ಮೈಲೋಟ ತಗಲಿ ಅಣ್ಣ ಬಲೆ ಕರೆತಲೆ ಬಲೆ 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 ಬಿಡ್ರಿ ಬಲೆ ಅಲ್ಲ ನತ್ತೆ ಬಿರಿದ ಸಾಲಾಗಲಿ ಬಲೆ ಮುಡಾರ ಮೈಲೋಟದಾಗಲಿ ಬಲೆ ನಗರದಲ್ಲಿ ಬಲೆ ಸವಣಾಳು ಹಿರಿಯ ಜೊತೆಗಲಿ ಅಣ್ಣ ಮಂದಾರ್ತ ಶಿರೂರು ಮುದ್ದು ಮನೆತ್ತ ಏರ್ಲು ಬಲೆಣ್ಣ ಅಡಗಲ ಕಟ್ಟ ತಗಲ್ತಾ ಇರಲಿಲ್ಲ ಮಂದಾರ್ತಿ ಶಿರೂರು ಮುದ್ದು ಮನೆ ತಗಲು ಬರಡು ಅಣ್ಣ ನೆತ್ತೆ ಬೆರಿತ ಸಾಲಕ್ಕೆ ನಿಗಲ್ ಬಲೆ ಮುಡಾರ ಮೈಲೋಟ ತಗಲ ಸವಣಾಳು ಹಿರಿಯ ಜೊತೆಗಲಿ ಅಣ್ಣ ಬಲೆ ಅಡಕಲ ಕಟ್ಟದಗಲ ಮಂದಾರ್ತೇಶ್ವರರು ಮುದ್ದು ಮಾಡತಗಲ ಬಲೆ ಅಣ್ಣ ಸವಣಾಳು ಹಿರಿಯ ಜೊತೆಗಲಿ ಮುಡಾರು ಮೈಲೋಟದಾಗಲಿ ಕರೆಟುಲ್ಲೇರಿ ಬೋಡ್ತಾರೆ ಮೂಕಿ ಕೆಳಮನೆ ಸಂಸು ಸಾಹೇಬರಿಗೆ ಕುಶಕರೆ ಕುಳುರ್ಪು ಎಲ್ ಪಿ ಆರ್ ಶೆಟ್ರ ಒಂಜಿನ ನಂಬರ್ದವಕರೆ ಅವರ ಸಮ ಸಮ ಕೊಡಿರುತ್ತ ಸ್ಪರ್ಧೆ. ಕುಶಕರತ್ತೆ ಕುಶಕರತ್ತೆ ಕುಶಕರಟ್ ಬತ್ತನ ಮೂಲ್ಕಿ ಕೆಳಗಮನೆ ಸಂಸು ಸಾಹೇಬರ್ನೆರಲು 13:45 13:55. ಅಣ್ಣ ಬಲೆ ಅಡಕಲ ಕಟ್ಟದಗಲ ಮಂದಾರ್ತೇಶ್ವರ ಬಲೆ ಅಣ್ಣ ಸವಣಾಳು ಹಿರಿಯಾಚದಾಗಲಿ ಬಲೆ ಕರೆತುಲ ಬಲೆ ಮುಡಾರ ಮೈಲೋಟದಾಗಲಿ ಕರೆಟುಲ್ಲೇರಿ. ಹಲೋ ಓ ಪದರನೇ ಸಾಲು ಅಡಕಲಕಟ್ಟೆ ಚಂದ್ರಹಾಸ ಕುಲಾಳರನ್ನ ರಡ ನಂಬರ್ದಲ್ಲಿ ಲವಕರೇಟ್ ಮಂದಾರ್ತೇಶ್ವರನ ಮುದ್ದು ಮನೆ ಗೋಪಾಲ್ ನಾಯ್ಕನ್ನ ಒಂದಿನ ನಂಬರ್ದಲ್ಲಿ ಕುಶಕರೇಟ್. ಕುಶಕರೇ ಮಂದಾರ್ತೇಶ್ವರ ಮುದ್ದು ಮನೆಗೆ ಲವಕರೆ ಅಡಕಲಕಟ್ಟೆಗೆ. ಅಣ್ಣ ಮಂದಾರ್ತಿ ಭರತ್ ಬಲೆ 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 ಬಿಡ್ರಿ ಬಲೆ. ಕುಶಕರೆ ಮಂದಾರ್ ಶೀರು ಮುದ್ದುಮನೆ ಗೋಪಾಲ ನಾಯಕರನ್ನಲ್ಲಿಗೆ ಲವಕರಿತ ಲವಕರಿತ ಲವಕರಡಿ ಬತ್ತನ ಅಡಕಲ್ ಕಟ್ಟೆ ಚಂದ್ರಾಸ ಕುಲಾಲ್ರಿನ ರಡ್ನೇ ನಂಬರ್ದಲ್ಲಿಗೆ 12:57. ಮುಡಾರು ಮೈಲೊಟ್ಟು ವಿಶ್ರಾಂತ್ ಕೋಟಿ ಅಂಡ್ರನೆಲ್ಲ ಕುಶಕರೇಟ್ ಸವಣಾಲು ಹಿರಿಯಾಜ ಜ್ಯೇಷ್ಠ ವಿನಯ್ ಚಂದ್ರ ಆಳ್ವೇರ್ನ ರಡ ನಂಬರ್ದಲ್ಲಿ ಲವಕರೇಟ್ ಅಣ್ಣ ನೆತ್ತ ಬೆರಿಕೆ ಗೋಲ್ತಮ ಜಲ್ದಗಲ ಮಂಚು ಗೊತ್ತದಾಗಲಿ ಬಲೆ ಗೋಲ್ತಮ ಜಲ್ದಗಲ ಮಂಚು ಗೊತ್ತದಾಗಲಿ ಬಲೆ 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 ಬಲೆ. ಅಣ್ಣ ಗೋಲ್ತಮ ಜಲ್ದಾಗಲ ಮಂಚು ಗೊತ್ತದಾಗಲಿ ಹಾ ಗೋಲ್ತಮ ಜಲ್ದಾಗಲು ಲರ್ನಿಂಗ್ ಬಲೆ ಅಣ್ಣ ಮಂಚು ಗೊತ್ತದಾಗಲಿ ಬಲೆ. ಅಣ್ಣ ಮಂಚು ಗೊತ್ತದಾಗಲಿ ಬರ್ತಾರ ಅಣ್ಣ ಬಲೆ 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 ಗೋಲ್ತಮ ಜಲ್ದಾಗ ನಿಗ್ಲು ಬಲೆ ಕರೆಕ್ಟ್ ಬಲೆ. ಬಲೆ ಬಲೆ ರಡ್ಡು ಬಲ್ಲೆ ಬಲೆ. ಮುಡಾರ್ ಮಾಯಿಲೊಟ್ಟುಲ ಸೌಂಡ್ ಅಲ್ಲತೆ ಅನ್ನನ್ ಮುಡಾರ್ ಮಾಯಿಲೊಟ್ಟು ವಿಶ್ರಾಂತ್ ಕೋಟ್ಯಾನ್ ಕುಚಕರಿಟ್ಟೆ ಸೌನಾಲ್ ಹಿರಾಜಿ ಜ್ಯೇಷ್ಠ ವಿನಯ್ ಚಂದ್ರ ಆಳ್ವೇರ್ನೆಲ್ಲು ಲವಕರಿಟ್ಟೆ. ಕುಶಕರತ್ತೆ ಕುಶಕರತ್ತೆ ಕುಶಕರಟ್ ಬತ್ತನ ಮುಡಾರ್ ಮಾಯಿಲಟ್ಟು ವಿಶ್ರಾಂತ್ ಕೋಟ್ಯಾರ್ನೆಲ್ಲು 12:91. ಅಣ್ಣ ಪಜೀರ ಪಾನಲ ಬಲ್ಲದಾಗಲ ತಲಪಾಡಿದ ಕಾರಂತರ ಬಲ್ದಾಗಲ ಉಲ್ಲಾರ ಅಣ್ಣ ಪಜೀರದಾಗಲ ತಲಪಾಡಿದಾಗಲ ಬಲೆ. ಸುದೀಪ್ರೆ ಓಬೋ 4 ವರ್ಷದ ನರಿಂಗಣದ ಲವಕುಶ ಜೋಡುಕರೆ ಕಂಬಳ ಕೊಟ್ಟರೆ ಬಲದ ಮಲ್ಲು ವಿಭಾಗದ 26 ಜತೆಯನ್ನು ಕೂಟೋಡು ಪಾಲು ಪಡೆದಿದ್ದಾರೆ, 14 ಜತೆಯನ್ನು ಕೂಟೋಡು ಹೊಡೆದಿದ್ದಾರೆ. ಬಲದ ಮಲ್ಲನ pre quarter final ಸಾಲ್ಬೇಕ ಕರಣೀರ್ನ ಹೇಳ್ತಾರ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರೆ, ಮಿಜಾರ್ ಪ್ರಸಾದ್ ನಿಲ ಶಕ್ತಿ ಪ್ರಸಾದ್ ಶೆಟ್ಟನ ಎ, ಮಿಜಾರ್ ಪ್ರಸಾದ್ ನಿಲ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಿ ಎರ್ ನ ಪ್ರಸಾದ್ ಮಿಜಾರ್ ಪ್ರಸಾದ್ ನಿಲ ಅದಗಲೆ, ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರೇ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತನ ಬಿ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತನ ಸಿ ಎರ್ಲನ್ನ ಪಡೋದು ವೇಣೂರು ಮೂಡ್ಕೋಡಿದಾಗಲೇ ಮಾಳ ಆನಂದನಲೆ ಶೇಖರ ಶೆಟ್ರು ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರು ಅತ್ತೂರು ಮನ್ಮಜ್ಜಯ ಶೆಟ್ರನ ಎ ಬಕ್ಕ ಬಿ ಎರ್ ಪಡೋದು ಅತ್ತೂರು ಮನ್ಮಜ್ಜಯ ಶೆಟ್ರು ಬೊಮ್ಮರಬಟ್ಟಿ ಯೋಬಾಂದವರೇ ಮಾಣಿ ಬರಿಮಾರಗುತ್ತು ಪಟೇಲರ ಮನೆ ಜಗದೀಶ್ ಜೈನ್ರು ವಾಮತಪದ ಹೊಸ ಮನೆ ಶಮೀರ್ರು ಕುರ್ನಾಡುಗುತ್ತು ಭಂಡಾರದ ಮನೆ ಸೋಮನಾಥ್ ನಾಯ್ಕರೇ ಮೂಲ್ಕಿ ಕೆಳಗೆ ಮನೆ ಸಂಸುಸಾಬೇರೆ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸುಷ್ಮಿತಾ ಕೃಷ್ಣ ಪೂಜಾರು ಪದ್ನಾಲ್ಕು ನಿಜ ಮಾಡಿನಗಲೇ ಬಲದ ಮಲ್ಲನ ಸಾಲ್ಬಕ್ಕ ಕರಣೀರಿನ ಮಲ್ಪಾರ ಈ ತಾರೀಕು ಬರ್ಪಾರ. ಗೋಲ್ತ ಮೊದಲು ದೇವಸ್ಸ ಎದ್ವಿನ್ ಮೊನಪ್ಪ ಪೂಜಾರ್ನೆಲ್ಲು ಕುಶಕರೇಟ್ ಮಂಜುಗುತ್ತು ರವಿರಾಜ್ ಶೆಟ್ಟರ್ನೆಲ್ಲು ಲವಕರೇಟ್ ಲವಕರ ಮಂಜುಗುತ್ತುಗು ಕುಶಕರೆ ಗೋಲ್ತ ಮಜಲ್ಗೆ ಅಣ್ಣ ಪಜೀರು ಪಾಣೆಲ್ಲ ಪಲ್ಲದಾಗಲ್ಲ ತಲಪಾಡಿ ಕಾರಂತರ ಬಾಲ್ದಾಗಲಿ ಬಲಿ ತಲಪಾಡಿ ಕಾರಂತರ ಬಾಲ್ದಾಗಲಿ ಪಜೀರು ಪಾಣೆಲ್ಲ ಪಲ್ಲದಾಗಲಿ ಅದು ಬರಕ್ಕೆ ಎರ್ಮಾಳು ಪುಚ್ಚೊಟ್ಟು ಬಿಡದಾಗಲ್ಲ ತಲಪಾಡಿ ಪಂಜಾಳದಾಗಲಿ ಬಲೆ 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 ಅಣ್ಣ ಪಜೀರು ಪಾಣೆಲ್ಲ ಪಲ್ಲದಾಗಲಿ ಬಲೆ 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 ಕರೆಯುತ್ತಿಲ್ಲ ಬಲೆ ಗೋಲ್ತ ಮಜದಕ್ಲು ಕುಶ ಕರೆಕ್ಟ್ ಲವ ಕರೆಕ್ಟ್ ಮುಂಚುಗುಡ್ಡೆದಕ್ಲು. ಬಲೆ ಬಲೆ ಅಗಲುತ್ತಂದ್ರೆ ಬಲೆ ಗೋಲ್ತ ಮಜಲು ದೇವಸ್ಯ ಯದ್ವಿನ್ ಮೊನಪ ಪೂಜಾರ್ನೆಲ್ಲ ಕುಶಕರೇಟ್ ಮಂಜುಗುತ್ತು ರವಿರಾಜ್ ಶೆಟ್ಟರ್ನೆಲ್ಲ ಲವಕರೇಟ್ ಈ ಸಾಲದ ಬಿರುಕು ತಲಪಾಡಿ ಕಾರಂತರ ಪಾಲ್ದಾಗಲ್ಲ ಪಜೀರು ಪಾಣೆಲ್ಲ ಪಲ್ಲದಾಗಲಿ ಅಣ್ಣ ನೆತ್ತ ಬೆರೆತ ಸಾಲಿಗೆ ಎರ್ಮಾಳ ಪುಚ್ಚೊಟ್ಟು ಬಿಡದಾಗಲ್ಲ ತಲಪಾಡಿ ಪಂಜಾಳದಾಗಲಿ ಬಲಿ ತಲಪಾಡಿ ಪಂಜಾಳದಾಗಲಿ ಹಲೋ ಓ ಓ ಓ ಉಡುಪ ಒಂದು ಮಿನಿಟ್ ಹಾಂ ಉಡುಪಿರಂದ ಅಂದಾಜು ಇತ್ತು ಆಯ್ಜಾವು ಹ್ಞೂ ಅಣ್ಣ ಎರ್ಮಾಳ ಪುಚ್ಚೊಟ್ಟು ಬಿಡಿದಾಗಲ ತಲಪಾಡಿ ಪಂಜಾಳದಾಗಲ ಅಣ್ಣ ನೆತ್ತ ಬೆರಿತಾರೆ ಸಾಲಕಂಡಿಗಳು ಬಲೆ ಕರೆತಲೆ ಬಲೆ ಅಣ್ಣ ತಲಪಾಡಿ ಪಂಜಾಳದಾಗಲಿ ಬಲೆ ತಲಪಾಡಿ ಪಂಜಾಳದಾಗಲಿ ಬಲೆ ಕರೆತಲೆ ಬಲೆ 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 ರಡ್ಡ ಬಲ್ದಗಲ ಬಲೆ ಲೆತ್ತಡಿ ಬಲೆ ಗೌತಮ ದೇವಸ್ಥಾನಗಳ ಕುಶಕರಟ್ಟು ಲವಕರಟ್ಟು ಮಂಚಿ ಗುತ್ತು ದಾಖಲು ಕುಶಕರೆತ್ತ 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 ಗೌತಮಜಲ್ ದೇವಸ್ಥ ಎದ್ವಿನ್ ಮೊಣಪ್ಪು ಚಾರಣೆರ್ಲು 12 53 14 05 ಲವಕರೆತ್ತ. ಅಣ್ಣ ಎರ್ಮಾಳ ಪುಚ್ಚೊಟ್ಟು ತಗಲ ತಲಪಾಡಿ ಪಂಜಾಳ ತಗಲ ಬಲೆ ತಲಪಾಡಿ ಪಂಜಾಳ ತಗಲ ಎರ್ಮಾಳ ಪುಚ್ಚೊಟ್ಟು ಬಿಡೋದು ಬಲೆ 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 ಬಲೆ. ಹಲೋ ಓ 14ನೇ ಸಾಲು ಎನ್ಮಾಳ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ರಡವನ ಮಾಡಿದ್ರು ಲವಕರೆ ತಲಪಾಡಿ ಪಂಜಳ ರಾಜೀವ ರವೀಂದ್ರ ಪಕ್ಕಳರ್ನ ಉಜನ ನಂಬರ್ದರು ಕುಶಕರೆ ಕುಶಕರ ತಲಪಾಡಿ ಪಂಜಾಳಗೆ ಲವಕರ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡುಗು. ಅಣ್ಣ ಮಲಾರ್ ಪದವದಾಗಲ ಮುಡಿಪು ಚಾವಡಿದಾಗಲ ಬಲೆ ಅಣ್ಣ ಮಲಾರ್ದಾಗಲ ಮುಡಿಪು ದಾಗಲ ಬಲೆ ಮಲಾರ್ ಪದವದಾಗಲಿಲ್ಲಾರ ಅಣ್ಣ ಮಲಾರ್ ಪದವದಾಗಲಿ. ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲ್ಬೇಕ ಕರೆ ನಿರ್ಣಯ ಬಲ್ಲದ ಮಲ್ಲ ವಿಭಾಗದ 14 ಜೊತೆ ಯಜಮಾನನಗಲು ಈ ತಾರೀಕು ಬರೋಣ ಬಲ್ಲದ ಮಲ್ಲ ಯಜಮಾನನಗಲು. ಅಣ್ಣ ಮಿಜಾರ್ ಪ್ರಸಾದ್ ನೆಲದಾಗಲು ಬರಡು ವಾಮದ ಪದವದಾಗಲಿ ಮೂಲ್ಕಿ ಕೆಳಗಿನ ಮನೆ ತಗಲಿ ಆನಂದ ನೆಲದಾಗಲಿ ನೂಜಿಪ್ಪಾಡಿದಾಗಲಿ. ಅಣ್ಣ ಮಲಾರ್ದಾಗಲ ಮುಡಿಪುದಾಗಲ ಬಲೆ ಅಣ್ಣ ಮಲಾರ ಪದವದಾಗಲ ಮುಡಿಪು ಚಾವಡಿದಾಗಲ ಬಲೆ ಅಣ್ಣ ಮುಡಿಪು ಚಾವಡಿದಾಗಲಿ ಬಲೆ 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 ಕರೆತಲ್ಲ ಬಲೆ ಓಡ್ತಾರೆ ಕುಶಕರಟೆ ತಲಪಾಡಿ ಪಂಜಾಳದಾಗಲಿ. ಲವಕರಿತ್ತೆ ಲವಕರಿತ್ತ ಲವಕರಡಿ ಬತ್ತನ ಎರ್ಮಾಲ್ ಪುಚ್ಚೊಟ್ಟಿ ಬಿಡು ಬಾಲಚಂದ್ರ ಲೋಕ ಶೆಟ್ಟನ ರಡ್ನೇ ನಂಬರ್ದಲ್ಲೂ 12:68. ಅಣ್ಣ ಮಲಾರ್ದಾಗಲ್ಲ ಮುಡಿಪದಾಗಲ್ಲ ಬಲೆ. ಅಣ್ಣ ತಲಪಾಡಿ ಕರಂತರ ಬಲ್ದಾಗಲ್ಲ ಬಲೆ. ಫಜೀರ್ ಪಾಣೆಲ ಪಲ್ಲ ಪ್ಯಾರಿಸ್ನ ಒಂದನೇ ನಂಬರ್ದಲ್ಲಿ ಲವಕರೇಟ್. ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ್ ಪಕ್ಕಳರ್ನೆಲ್ಲ ಕುಶಕರೇಟ್. ಕುಶಕರ ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ್ ಪಕ್ಕಳರ್ನ ಇರ್ಲೆಗೆ ಲವಕರ ಫಜೀರು ಪಾಣೆಲ ಪಲ್ಲ ಪಾರಿಸೇರ್ನ ಒಂಜನೇ ನಂಬರ್ದಲ್ಲೆಗೆ. ಅಣ್ಣ ಮುಡಿಪುದ್ದಾಗಲು ಬರ್ತಾರ ಮುಡಿಪು ಚಾವಡಿದಾಗ್ಲು ಮುಡಿಪವು. ಅಣ್ಣ ಬಲ್ಲದ ಮಲ್ಲು ವಿಭಾಗದ ಸಾಲ್ಬಕ್ಕ ಕರಣಿನ ಮಲ್ಪರ ನಂಜಿ ಎರಡು ಮುಜ್ಜಿ ಬಲ್ದಾಗ್ಲು ಬರ್ರ ಬಾಕಿ ಉಂಟು ನನ್ನ ಬಲ್ಲೇನ. ಅಣ್ಣ ಮೋರ್ಲದಾಗಲ ಬಂಗಾಡಿ ಮಣ್ಣು ಕೊಟ್ಟಿದಾಗಲು ಬಲೆ. ಸುದೀಪ್ರೆ ಅಣ್ಣ ಮಾಳ ಆನಂದ ನಿಲಯದಾಗಲು ಕೂಡಲೇ ಪ್ರಸಾದ್ ನಿಲಯದಾಗಲು ಮಿಜಾರ್ ಪ್ರಸಾದ್ ನಿಲಯದಾಗಲು ವಾಮದ ಪದ ಹೊಸ ಮನೆ ವಾಮದ ಪದದಾಗಲು ಕರಣ ನಿರ್ಣಯ ಮಲ್ಪರೆ ಆ ಕರೆಕ್ ಪೋಡಣ. ಪಜೀರ್ ಪಾಣಿಲಪಲ್ಲ ಫಾರಿಸರ್ ಭುಜ ನಂಬರ್ ಇರಲು ಲವ ಕಿರೇಟುಲ್ಲ ಕುಶ ಕಿರೇಟು ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ್ ಪಕ್ಕಲೇರ್ ನೀರ್ಲುಲ್ಲ. ನಾವೇರ್ದ ಎಲ್ಲಿ ವಿಭಾಗ ನನಗೆ ಎಡ್ಮ ವರ್ಮ ಸಾಲು ಮಾತ್ರ ಬಾಕಿ ಇಪ್ಪುನು ಐನು ಬರಿಕ ನಾವೇರ್ದ ಮಲ್ಲಲಿನ ಸಾಲು ತಯಾರಾದ ಉಪ್ಪುಡಾಗ್ಲು ಅಣ್ಣ ನಾವೇರ್ದ ಮಲ್ಲಲಿನ ಜಿಮಾನಾಗಲು ಸ್ಪರ್ಧೆಗೆ ನಿಂತು ತಯಾರಾವು. ಬಲೆ ಬಲೆ ಲೆತ್ತು ಲೆತ್ತು ನೀ ಆಗಲು ಉಂಟದಿರ ಬಲೆ ಬಿಡ್ರಿ ಬಿಡ್ರಿ ನಾನು ರಡಬಲ್ದಾಗಲ್ಲ. ಪ್ರಿಮಲ್ ಪ್ರಿಮಲ್ ಆಪ್ಜಿಡೆ ಪ್ರಿಮಲ್ ಗಂತಿರಂತಲೇ ಬಿಡ್ರಿ ಬಿಡ್ರಿ ನಾನು ರಡಬಲ್ದಾಗಲ್ಲ. ಅಣ್ಣ ಮಿಜಾರ್ ಪ್ರಸಾದ್ ನಿಲಯ ತಗಲು ಬಾಕಿ ತಗಲು ಪೂರ ಬತ್ತೆ ಪದಿರು ಪಾಣೆಲ್ಲ ಬಲ್ಲ ಬಾರಿಸರ್ನೆಲ್ಲ ಕರೆಕ್ಟ್ ತಲಪಾಡಿ ಕಾರಂತರ ಬಲ್ಲ ಚಂದ್ರಶೇಖರ್ ಪಕ್ಕಳೆಲ್ಲ ಖುಷಿ ಕರೆಕ್ಟ್. ಕುಶಕರೆತ್ತ ಕುಶಕರೆತ್ತ ಕುಶಕರೆಟ್ ಬತ್ತನ ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ್ ಪಕ್ಕಳೆರ್ನೆರ್ಲು 13:50 13:62. ಮಲ್ಲಾರ ಪದವು ಎಂ ಪಿ ಆಸಿಫ್ ಸಾಹೇಬರ್ ನೆರ್ಲು ಕುಶಕರೆಟ್ಟುಲ್ಲ ಲವಕರೆಟ್ಟು ಮುಡಿಪು ಚಾವಡಿ ನವಾಜ್ ಸಾಹೇಬರ್ನ ಉಚ್ಚ ನಂಬರ್ ಇರಲಿಲ್ಲ. ವಿನಯರ್ ಉರ್ಕಿ ವಿನಯರ್ ಈ ಕಡೆ ಬರೋಣ ಅಣ್ಣ. ಮೋರ್ಲದಾಗಲ ಬಂಗಡದಾಗಲ ಉಳ್ಳಾರಣ್ಣ. ಅಣ್ಣ ಇದು ಬೇಸಾದಾಗಲ ಮೋರ್ಲದಾಗಲ ಬಂಗಡದಾಗಲ ಬಲೆ ಬಲೆ ಕರೆತ್ತಲ್ಲ ಬಲೆ ಮಳಂತ್ಯಾರು ಮಾಲಾರಿ ಬರಣದಾಗಲ ಸುವರ್ಣದು ನಾಲ್ಕು ಗೊತ್ತದಾಗಲ ತಯಾರದಪ್ಪಡಣ. ಬಲೆ ಬಲೆ ಲೆತ್ತುನಿ ಅಗ್ಲ ಉಂಟದಿರಿ ಬಲೆ ಬಲೆ ಆ ಮಲರ್ ಪದವ್ ಎಂ ಪಿ ಆಸಿಫ್ ಸಾಹೇಬರ್ನೆಲ್ಲು ಕುಶಕರಿಟ್ ಮುಡಿಪು ಚಾವಡಿ ನವಾಜ್ ಸಾಹೇಬರಿಗೆ ಅಲ್ಲವ ಕರೆಕ್ಟ್. ಅಣ್ಣ ಮೋರ್ಲದಾಗಲ ಬಲೆನಾ. ಅಣ್ಣ ಮಿಜಾರ್ ಪ್ರಸಾದ್ ನೆಲೆದಾಗಲ ಬಲೆ ಅಣ್ಣ, ಬಾಕಿ ಪೂರ 15 ಬಾಲದಾಗಲ ಬರ್ತೇನೆ ಬಲೆ. ಮಲರ್ ಪದವದಾಗಲ ಕುಚ ಕರೆಕ್ಟ್, ಮುಡಿಪು ಚಾವಡಿದಾಗಲ ಕರೆಕ್ಟ್. ಕುಶ ಕರೆತ್ತ ಕುಶ ಕರೆತ್ತ ಮಲರ್ ಪದವ್ ಎಂ ಪಿ ಆಸಿಫ್ ಸಾಹೇಬರ್ನಲ್ಲೂ ಕುಶ ಕರೆಕ್ಟ್ ಬತ್ತನ 12:49. 14 ಸಾಲ 17 ಸಾಲು. ಮಣಂತಾರ ಮಾವಾಡು ಬರ್ನ ಹವ್ಯನ್ ದಿನೇಶ್ ಶೆಟ್ರಿಗೆ ಕುಶಕರೆ ಸವಣೂರು ನಾಲ್ಕುತ್ತು ವಿನಯ್ ಜಗನ್ನಾಥ್ ಪೂಜಾರಿಗೂ ಲವಕರೆ. ಅಣ್ಣ ಮೋರ್ಲಲ್ಲ ಬಂಗಡದಾಗಲ್ಲ ಅಣ್ಣ ಮೋರ್ಲದಾಗಲ್ಲ. ಓ ಓ ಮಿಜಾರ್ ಪ್ರಸಾದ್ ನೆಲೆ ಅದಕ್ಕೆ ಒಂದು ಜಾತ್ರೆ. ಅಣ್ಣ ಮಿಜಾರ್ ಪ್ರಸಾದ್ ನೆಲೆದಾಗಲ ಕರದೆಪ್ಪರೆ ಆರ್ಚಕ್ಕರಕ್ಕೆ ಬೋಣಣ್ಣ ಪೂರಾಗಲ ಕಾತೊಂದುಲ್ಲೇರು ಅಣ್ಣ ಮೋರ್ಲದಾಗಲ ಬಲೆ ಬಲೆ ಗಂಟು ಬಲೆ ಗಂಟು ಬಲೆ ಅಣ್ಣ ಇದು ಬಯಸಲಾಗಲ ಮಡಂತ್ಯಾರು ಮಾಲಾಡಿ ಬರ್ನದಾಗಲ ಸವಣ ನಾಲ್ಕು ಗೊತ್ತದಾಗಲ್ಲ ನಾನೇ ನಡಿಗುತ್ತದಾಗಲ ಪ್ರಂಗಿ ಪಡಕ್ಕಿದ್ದೆ ಬಿಟ್ಟದಾಗಲ್ಲ ಅನಂತಾಡದಾಗಲ ಪದವ ಕರ್ನಾಟಕದಾಗಲ ನಿಟ್ಟ ಪರಪಾಡಿ ಕೊಲ್ಲಾಡು ಪಿಲ್ಯಾಡ್ಕ ಉಳೆಪಾಡಿ ಪುಲ್ಲಡಿ ಬಿಡು ಪಜೀರ ಪಾನಿಲ ಪರಂಗಿಪೇಟೆ ಗರಡು ಮನೆ ಕುದುರೆ ಪದವ ಬಂಡಾರದ ಮನೆ ಅವೆಂಬಲ ನಟ್ಟಿಲ್ಲು ಹಳೆಯಂಗಡಿ ಕೊಪ್ಪಳ ಅಣ್ಣ ತಯಾರದಪ್ಪಡು. ಮೋರ್ಲ ಪ್ರಣೀತ್ ಪ್ರವೀಶ್ ಗಿರೀಶ್ ಆಲ್ವರ್ ನಿರ್ಲೋಲ್ಲ ಅವ ಕ್ರೇಟುಲ್ಲ ಕುಶ ಕ್ರೇಟ್ ಬಂಗಡಿ ಮಣ್ಣುಗುಡ್ಡೆ ಫ್ರೆಂಡ್ಸ್ ದಾಗಲೇ ಇರಲಿಲ್ಲ. ಬಂಗಾಡಿ ಮಣ್ಣಗುಡ್ಡೆ ಫ್ರೆಂಡ್ಸ್ ದಾಗಲೇಕು ಕುಶಕರೆ ಮೋರ್ಲ ಪ್ರಣೀತ್ ಪ್ರವೀಶ್ ಗಿರೀಶ್ ಆಳ್ವೇರ್ ನೆರ್ಲು ಲವ ಕರಿಟುಲ್ಲ ಅಕಲ ತೆರಾತ ಮಡಂತ್ಯಾರ ಐತೆ. ಓ ಈತ ಮಡಂತ್ಯಾರ ಮಾಲಾಡಿ ಬರ್ನಲ್ಲ ಸವಣೂರ್ಲೈತೆ. ಆತತ್ತು ಮೋರ್ಲದಾಗಲ ಬಂಗಡದಾಗಲ ಐತೆ. ಆ ತಯಾರನ್ನು ಪುನಃ 14ನೇ ಸಾಲು 17 ಬಂಗಡ. ಆತತ್ತ ನೆತ್ತ ಬರೀ ಅಕಲ್ ಕೇಂಡಿರು ಅಂಚಪನ್ಯ. ಅಣ್ಣ ಮಡಂತ್ಯಾರ ಮಾಲಾಡ್ದಾಗಲ ಸವಣ ನಾಲ್ಕು ಗುತ್ತದಾಗಲ ಬಲೆ ಬಲೆ ಕರತ್ತಲ್ಲ ಬಲೆ ಅಣ್ಣ. ಹಲೋ ಓ ಓ ನಾವೆರ್ದ ಎಲ್ಲೆಲ್ಲಿನ ಸಾಲ ಒಂದೊಂದು ಅಂದು ಅಯ್ನ ಬೆರಿಕೆ ನಾವೆರ್ದ ಮಲ್ಲಲಿನ ಸಾಲ ನಾವೆರ್ದ ಮಲ್ಲಲಿನ ಸಾಲದ ಬೆರಿಕೆ ಬಲ್ಲದ ಮಲ್ಲಲಿನ ಸಾಲ ಇತ್ತ ಕರೆ ಬೊಕ್ಕ ಸಾಲಿನ ಯಾವೊಂದೊಂದು ಬಲ್ಲದ ಮಲ್ಲರಿಗೆ ಸರಿ ಸುಮಾರು 1 ಗಂಟೆದ ಹೊತ್ತಂತೂ ಖಂಡಿತ ಉಂಡು. ಬಲಿ ಬಲಿ ಎರಡು ಬದಗ್ಲ ಬಲಿ ಬಿಟ್ಟನೆ ಬಿಟ್ಟನೆ ಬಲ್ಲೆ ಲೆತ್ತು ಲೆತ್ತು ನೀ ಅಣ್ಣ ಒಟ್ಟು ಬಲೆ ಅಣ್ಣ ಒಟ್ಟು ಬಲೆ ನಿಗಲ ಲೆತ್ತು ನೀ. ಮುರ್ಲ ದಗಲ್ಲವ ಕರೆಕ್ಟ್ ಬಂಗಾಡಿ ದಗಲು ಕುಶ ಕರೆಕ್ಟ್. ಬಲೆ ಬಲೆ ಓಡಿ ಬಿಡಾರೆ ಪತ್ತೊಂಬಲೆ. ಬಲೆ ಬಲೆ ಒಟ್ಟು ಬಲೆ ಬುಡ್ಡನೆ ರೆಡ್ ಬಲ್ದಕಲ. ಲವಕರೆಟ್ ಮೋಹರದಗಲೆ ಕುಶಕರೆಟ್ ಬಂಗಾಡಿ ಮನ್ನಗೊಂಡಿದಗಲೆ. ಕುಶಕರೆತ್ತ ಕುಶಕರೆತ್ತ ಕುಶಕರೆಟ್ ಬತ್ತನ ಬಂಗಾಡಿ ಮನ್ನಗುಂಡಿ ಫ್ರೆಂಡ್ಸ್ ತಗಲ್ನೆಲ್ಲ 13:50. ಮಣಂತ್ಯರ ಮಾಲಾಡಿ ಬರ್ನ ಅವ್ಯಾನ್ ದಿನೇಶ್ ಶೆಟ್ಟರ್ ನೇರ್ಲು ಕುಶಕರೆಟುಲ ಲವಕರೆಟು ಸವಣಲ್ ನಾಲ್ಗುತ್ತು ವಿಜಯ್ ಜಗನ್ನಾಥ್ ಪೂಜಾರ್ ನೇರ್ಲುಲ. ಲವಕರೆ ಸವಣಲ್ ನಾಲ್ಗುತ್ತುಗು ಕುಶಕರೆ ಮಡಂತ್ಯಾರ್ ಮಾಲಾಡಿ ಬರ್ನಾಗ ನೆಟ್ಟ ಬೆಳೆಸಲ್ಲ ನಾರೇ ನಡಿಗುತ್ತದಾಗಲ್ಲ ಪರಂಗಿ ಪಟ್ಟೆ ಗೀತೆ ಪಟ್ಟದಾಗಲ್ಲ ಅನಂತಾಗಲ್ಲ ಪದವು ಕಾನೂನು ಅಣ್ಣ ತಾರದುಪ್ಪಡು ನಿಟ್ಟ ಪರಪಾಡಿ ಕೊಲ್ನಾಡು ಪಿಲಿಯರ್ಕ ಉಳಪಾಡಿ ಪುಳ್ಳೋಡು ಬಿಡು ಪದ್ಯೂರು ಪಾಣೆ ಬಲ್ಲ ಪರಂಗಿ ಪಟ್ಟೆ ಕರಡಿ ಮನೆ ಕುದುರೆ ಪದವು ಭಂಡಾರದ ಮನೆ ಅಮ್ಮೆಮ್ಮಡ ರೆಟ್ಟಿಲ್ಲು ಹಳೆಯಂಗಡಿ ಕೊಪ್ಪಳ. ಅದೇ ಬರೀಕ ನಾವರದ ಮಲ್ಲ ಸಾಲು ನಾವೆರದ ಮಲ್ಲನ ಜಮಾನಗಳು ಗಮನಿಸಲೆ. ನಾವೆರದೆ ಎಲ್ಲಿ ವಿಭಾಗ ನನ್ನ 5 ಸಾಲ್ ಮಾತ್ರ ಬಾಕಿ. ನಾವೆರದ ಮಲ್ಲನ ಸುರುತ ಸಾಲ್ಗೆ ಶ್ರೀಮಮ್ಮಯ್ಯ ಕಲ್ಲೇರಿ ಪಂಜುಕುಡಿಯಲ್ಲಿ ಗೊತ್ತು ನಾರಾಯಣ ಪೂಜಾರ್ಲ ಸಜಿಪ ಪಂಜದ ಗೊತ್ತು ಪ್ರವೀಣ್ ಆಳ್ವೇರ್ನ ಅಡ್ಡ ನಂಬರ್ ಇರಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಮುಜ ನಂಬರ್ದಲ್ಲ ನಾರಾಯಣ ಗೊತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ಉಜ ನಂಬರ್ದ ಇರಲ್ಲ ಕೌಡೂರು ಬಿಡು ತುಷಾರ್ ಮಾರಪ್ಪ ಭಂಡಾರ ಉಜ ನಂಬರ್ದಿಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ ಉಜ ನಂಬರ್ದ ಇರಲ್ಲ ಬೆಳ್ಳಾರಿ ಕುಂಟುಪಿನ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರ್ಲ ಮರಡಿ ಕೆಳಗಿನ ಗಿರೀಶ್ ಅನ್ಯ ಪೂಜಾರ್ನ ಅಡ್ಡ ನಂಬರ್ದ ಇರಲ್ಲ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಉಜ ನಂಬರ್ದಿರಲ್ಲ ಈರ ಸೂತ್ರ ಬೈಲು ಅನಿಲ್ ಚಂದಪ್ಪ ಪೂಜಾರ್ನ ಉಜ ನಂಬರ್ದಿರಲ್ಲ ಎಡ್ಮ ಸಾಲದ ಪದ್ನಾದ್ಯತೆ ಮಲ್ಲೆಲ್ಲ ಸಾಲಕ್ಕೆ ತಯಾರ ಅನ್ ಕಕ್ಕದ ಪರಂಗಳು ಹೊಸ್ಮರು ಸುರಶಿ ಮಾನಿ ಕೌಡೂರು ಬೀಡು ಸಜಿಪ ಪಂಜದ ಗೊತ್ತು ಮರುಡಿ ಕೆಳಗಿನ ಮನೆ ತಯಾರದು ಪುಡಣ. ಪ್ರಿಮಲ್ ಪ್ಲೇ ಗಂಟೆ ಅಂತಲ್ಲ ಎರಡು ಬಾಲ್ ಗಂಟೆ ಅಂತಲ್ಲ ಮಳಂತಾರ ಮಾಲಾಡಿ ಬರ್ಣದಗಲು ಕುಶ ಕರೆಕ್ಟ್ ಸವಣ ನಾಲ್ಕು ತಗಲ್ ಕರೆಕ್ಟ್ ಕುಶ ಕರೆತ್ತ ಕುಶ ಕರೆತ್ತ ಕುಶ ಕರೆಕ್ಟ್ ಬತ್ತನ ಮಡಂತಾರ ಮಾಲಾಡಿ ಬರ್ನ ಹವಿಯನ್ ದಿನೇಶ್ ಶೆಟ್ಟರ್ನೆಲ್ಲೋ 12:49. ಅಣ್ಣ ಪರಂಗಿ ಪಡಿಕೆ ಬಿಟ್ಟದಾಗಲಿ ಬಲೆ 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 ನಾನೇ ನಡಗುತ್ತದಾಗಲಿ ಬಲೆನಾ ಪರಂಗಿಪೇಟೆದಾಗಲು ಬಲೆ ಬಲೆ ಕರುತ್ತಲೆ ಬಲೆ ಪರಂಗಿಪೇಟೆ ಕೆದ್ದು ಬಿಡದಗಳು ಉಳ್ಳಾರಾ ಬಲೆ ಬಲೆ ಅಣ್ಣ ಅಂತಾಡ್ದಾಗಲು ಪರಂಗಿಪೇಟೆದಾಗಲ ಮೂರು ಪಲ್ಲೇರಿ ಗೇಟ್ದಾಲ್ ಪಲ್ಲೇರಿ ಬರ್ಪ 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 ಬನ್ಪೇರತೆ ಅಂದನ್ ಪರಂಗಿಪೇಟೆದಾಗಲು ಬರ್ತಾರಾ ಒಂದು ನಾಲ್ಕೈದು ಸಾಲ ನಾಳೆ ತೊಂದರೆ ಇತ್ತು ಕೂಡ ಬರ್ತದೆ ಬೇಗ ಬೇಗ ಅಂದು ಕೂಡ ಬರ್ಪ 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 ಅಣ್ಣ ಈ ಸಾಲ ಬೇಕು ಅನಂತ ಬಗ್ಗೆ ಭಗವಾನ್ ಅರ್ಕದಾಗಲ್ಲ ಉಳ್ಳೇರು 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 ಪರಪಾಡಿದಾಗಲ್ಲ ಕೊಲ್ಲ ಅರ್ಕದಾಗಲ್ಲ ಅಣ್ಣ ಪರಂಗಿಪೇಟೆದಾಗಲ್ಲ ಬಲ್ಲೆ ಗಂತ ಬಲ್ಲೆ ನೀಗಳು ಉತ್ತೊಂಡ ಆಪಣ ಎಕ್ಕಡ నుంచి పనందులు ಹಲೋ ಓ ಓ ಯಶವಂತ್ರೆ ಓ ನಗರದ ಮಲ್ಲಲ್ಲಿನ ಸಾಲದ ಬೆರಿಕ್ ಬಲ್ಲದ ಮಲ್ಲ ಅಂದ್ ಪಂಡ ಅಂಡ್ ಗಿಡ್ಪನಗಲ ಭಾರಿ ಸಮಸ್ಯೆ ಇಪ್ಪು ಹತ್ರ ಎಲ್ಲಿಯ ಮಲ್ಲ ನಾಗರದ ಮಲ್ಲ ಪೂರ ಗಿಡ್ಪನಗಲ ಪೂರ ಒಲಿಯೋದೇ ಆಯ್ನಿದ ಹತ್ರ ನಾಗರದ ಮಲ್ಲ ಎಲ್ಲಿನ ಸಾಲದ ಬೆರಿಕ್ ಬಲ್ಲದ ಎಲ್ಲಿಯಲ್ಲೂ ದಯದೀದು ಬಲ್ಲದ ಎಲ್ಲಿಯಲ್ಲ ನಿರ್ಮಾಣ ತಯಾರಾವರು ಅಗಲೆಗಿಲ ಒಂದೇ ಪೊರ್ತು ತಯಾರವರ ಸರಿ ಸುಮಾರು ಒಂಜಿ ಗಂಟೆ ಉಂಡು ತಯಾರವರು ಬಲ್ಲದ ಎಲ್ಲೆಲ್ಲ ಸಾಲ ಬರುತ್ತೆ ಬಲ್ಲದ ಮಲ್ಲೆಲ್ಲ ತಯಾರಾವರು ಆವು ಬೊಕ್ಕ ಕಾರಣ ಕೊರ್ರ ಇದ್ದಿ ಆಟ ಹ್ಮ್ ನಾರಿ ನಡುಗೊತ್ತು ವಿದ್ದಿ ವೇಣುಗೋಪಾಲ ನಾಯಕರ ನೇರ್ಲು ಕುಶಕರಿಟುಲ್ಲ ಲವಕರಿಟು ಪರಂಗಿಪೇಟೆ ಬಿಟ್ಟು ಧನುಷ್ ಧರ್ಮನ ಮಡಿವಾಳರ ನೇರ್ಲುಲ್ಲ ಅಣ್ಣ ನಿಟ್ಟ ಪರಪರದಲ್ಲಿ ಕೊಲ್ಲಾಡು ಪಿಲ್ಲೆ ಹಿಡ್ಕದಾಗಲ್ಲ ತಯಾರದಪ್ಪಡೋಣ ಕೊಲ್ಲಾಡದಾಗ ಉಳ್ಳಾರಲ್ಪ ಕೊಲ್ನಾಡು ಪಿಳ್ಳಿಯರ್ಕ ಹಾ ನಾವೇರ್ದೆ ಎಲ್ಲಿ ವಿಭಾಗ ನನ್ನ ಐದು ಸಾಲು ಬಾಕಿ ಉಂಡು ಐನ ಬೆರಿಕ್ ನಾವೇರ್ದ ಮಲ್ಲ ಎರ್ಮ ಸಾಲು ಉಂಡು ಐನ ಬೆರಿಕ್ ಬಲ್ಲದ ಎಲ್ಲಿ ಅಲ್ಲೇನ ಸಾಲು ದಯದಿದ್ದು ಬಲ್ಲದ ಎಲ್ಲಿ ಅಲ್ಲ ಯಜಮಾನರಾಗಲು ಬದಲಾವಣೆ ಗಮನಿಸಾಲೆ ಬಲ್ಲದ ಎಲ್ಲಿ ಅಲ್ಲೂ ನಾವೇರ್ದ ಮಲ್ಲಲ್ಲಿನ ಸಾಲದ ಬೆರಿಕ್ ತಯಾರಾವು ಬಲೆ ಬಲೆ ಬುಟ್ಟನ್ ರೆಡ್ ಬಾಲ್ದಾಗಲ್ಲ ಅಣ್ಣ ನಡುದಂಡಿ ಇಡ್ತೀನಿ ಒಂಚೂರು ಪುರ ಅಂತಲೇನ ಬಲೆ ಬಲೆ ಒಟ್ಟು ಬಲೆ ರೆಡ್ ಬಲೆ ಒಟ್ಟು ಬಲೆ ಬುಡನೆ ಬುಡನೆ ನನ್ನ ಬಲೆ ಬಲೆ ಲೆತ್ತುನಿ ಲೆತ್ತುನಿ ಒಟ್ಟು ಬಲೆ ಒಟ್ಟು ಬಲೆ ರೆಡ್ ಬಾಲ್ದಾಗಲ್ಲ ಬುಡನೆ ಬುಡನೆ ಬಲೆ ಬಲೆ ಲೆತ್ತುನಿ ಬುಡನೆ ಬುಡನೆ ನಾರ್ಯ ನಡೆಗುತ್ತದಾಗಲು ಕುಶಕರಟೆ ಪರಂಗಿ ಬೇಟೆ ಗೀತೆ ಬೆಟ್ಟದಾಗಲು ಲವಕರೆಟ್ಟೆ. ಕುಶಕರೆತ್ತ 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 ಕುಶಕರೆಟ ಬತ್ತನ ನಾರ್ಯ ನಡಿಗುತ್ತು ವೃದ್ಧಿ ವೇಣುಗೋಪಾಲ್ ನಾಯ್ಕರ್ ನೆರಳು ಕುಶಕರೆಟ ಬತ್ತನ 12.88. ಅನಂತಾಡಿ ವೈಶ್ಯಕ್ ವೈಭವ್ ಮಡಿವಾಳರನ್ನೆಲ್ಲ ಕುಶಕರೆಟ್ಟುಲ್ಲ. ಲವಕರೆಟ್ಟು ಪದವ ಕರ್ನಾಟಕ ಫ್ಲೇವಿ ಡಿಸೋಜರ್ನ 2ನೇ ನಂಬರ್ ಇರಲಿಲ್ಲ. ಲವಕರೆ ಪದವು ಕರ್ನಾಟಕ ಫ್ಲೇವಿ ಡಿಸೋಜರ್ನ 2 ನಂಬರ್ದಲ್ಲಿಗೆ ಕುಶಕರೆ ಅನಂತಾಡಿ ವೈಶಕ್ ವೈಭವ್ ಮಡಿವಾಳರನ್ನೆಲ್ಲಿಗೆ. ಅಣ್ಣ ಬಲೆ ಬಲೆ ನಿಟ್ಟ ಬರಪಡದಲ್ಲ ಕೊಲ್ಲಾಡು ಪಿಳ್ಳೆ ಬೆಲೆ ಕರ್ತಲ್ಲ ಬೆಲೆನ ಅದು ಬರೀ ಕುಳ್ಳಪ್ಪಡು ಪುಳ್ಳಡು ಪಡೆದಾಗಲ ಪಜೂರ ಪನ್ನಿಲ ಪಲ್ಲದಾಗಲ್ಲ ಅಣ್ಣ ತಾರದಪ್ಪಡು ಅದು ಬರೀಕ್ ಪರಂಗಿಪೇಟೆ ಗರಡು ಮನದಾಗಲ ಕುದುರೆ ಪದವ ಭಂಡಾರ ಮನದಾಗಲ್ಲ ಅದು ಬರೀಕ್ ಅಮ್ಮೆಂಬಲ ನೆಟ್ಟಿಲ್ದಾಗಲ ಹಳೆಯಂಗಡಿ ಕೊಪ್ಪಳದಾಗಲ ತಾರದಪ್ಪಡಣ ಅದೇ ಬರೀಕ್ ನಾವರದ ಮಲ್ಲ ಇರಲ್ಲ ಸಾಲು ಅಣ್ಣ ನಾವರದ ಮಲ್ಲ ಇರಲ್ಲ ಯಜಮಾನ್ರಾಗಲು ತಾರದಪ್ಪಡು. ಪುಟ್ಟಿನ ಪುಟ್ಟಿನ ನಾನು ನಡಬಲ್ದಾಗಲ್ಲ. ಬಲಿ ಬಲಿ ಲೆತ್ತುನ್ ಲೆತ್ತುನ್ ಬಿಟ್ಟಿನ ಬಿಟ್ಟಿನ ಅಣ್ಣ ಬಲಿ ಬಲಿ. ಬಲೆ ಬಲೆ ಲೆತ್ತುನ್ ಲೆತ್ತುನ್ ಆಗಲೇ ಉಂತದಿರಿ. ಬಲೆ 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 ಬಿಡ್ರಿ ಬಿಡ್ರಿ ಎರಡು ಬಾಲ್ದಾಗಲ್ಲ. ಲವಕರ ಪದವು ಕರ್ನಾಟಕ ಕುಚಕರ ಅನಂತಾಡಿ. ಕುಶಕರೆತ್ತ ಕುಶಕರೆತ್ತ ಕುಶಕರೆಟ್ ಬತ್ತನ ಅನಂತಾಡಿ ವೈಶಕ್ ವೈಭವ್ ಮಡಿವಾಳರಲ್ಲೂ 12:49. ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರ ವಿಜಯ ನಂಬರ್ದಲ್ಲೂ ಕುಶಕರೆಟ್ಟುಲ್ಲ. ಲವಕರೆಟ್ಟು ಕೊಲ್ನಾಡು ಪಿಳ್ಳಡ್ಕ ಸುಶಾಂತ್ ಗೌಡ್ರ ನೇರ್ಲೋಲ್ಲ. ಲವಕರ ಕೋಲ್ನಾಡು ಪಿಳಿಯಾಡ್ಕ ಸುಶಾಂತ್ ಗೌಡರಿಗೆ ಕುಶಕರ ನಿಟಿಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ ಒಂಜಿನೇ ನಂಬರ್ದಲ್ಲಿಗೆ ಉಲೆಪಾಡಿ ಪೊಳ್ಳೋಡು ಬಿಡಿದಾಗಲ್ಲ ಪಜೀರ್ ಪಾಣೆಲ್ಲ ಪಲ್ಲದಾಗಲ್ಲ ತಯಾರು ಪಡೋಣ. ಬಲೆ ಬಲೆ ಕರೆತ್ತಲ್ಲ ಬಲೆ. ನಾವರದ ಎಲ್ಲಿ ಇವಾಗ ನನಗೆ ಮೂಚಿ ಸಾಲು ಮಾತ್ರ ಬಾಕಿ. ನಾವರದ ಮಲ್ಲೆಲ್ಲೂ ಸ್ಪರ್ಧೆಗೆ ತಯಾರು. ಅಣ್ಣ ಉಲೆಪಾಡಿ ಪೊಳ್ಳೋಡು ಬಿಡಿದಾಗಲ್ಲ ಪಜೀರ್ ಪಾಣೆಲ್ಲ ಪಲ್ಲದಾಗಲ್ಲ ಬಲೆ ಬಲೆ ಕರೆತ್ತಲ್ಲ ಬಲೆ. ಅಣ್ಣ ಬಲೆ ಬಲೆ ಕರೆತ್ತಲ್ಲ ಬಲೆ. ಉಲಪ್ಪಡೆ ಪುಲ್ಲೋಡು ಬಿಡದಾಗಲು ಪಜ್ಜರ ಪಾನಿದ ಪಲ್ಲೆದಾಗಲು ಬಲೆ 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 ಲೆತ್ತು ಲೆತ್ತು ಬಿಡ್ರೆ ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ಎರಡು ಬಲ್ದಾಗಲ ಪ್ರೇಮಲ್ಪ್ಲೆ ಪ್ರೇಮಲ್ಪ್ಲೆ ಗಂತರಂತಲೆ ಗಂತರಂತಲೆ ಲೆತ್ತು ಲೆತ್ತು ನೀ ಬುಡ್ತಾರೆ ಲವಕರೆ ಕೋಲ್ನಾಡು ಬಿಳಿಯರ್ಕಲ್ ಸುಶಾಂತ್ ಗೌಡರಿಗೆ ಕುಶಕರೆ ನಿಟಪರಬಾಡಿ ಸುರೇಶ್ ಕೋಟ್ಯಾನ್ರಿಗೆ ಕುಶಕರೆತ್ತ ಕುಶಕರೆತ್ತ ಕುಶಕರೆಟ್ ಬತ್ತನ ನಿಟ ಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ ಒಂದನೇ ನಂಬರ್ ದರ್ಲು 12 84. ಬನ್ನಿ ಬನ್ನಿ ಅನ್ನೋದು ಬೇಸದಾಗಲ್ಲ ಪರಂಗಿಪೇಟೆ ಕೆರಡು ಬಣ್ಣ ತಗಲ್ಲ ಕುದುರೆಪದ ಭಂಡಾರದ ಬಣ್ಣ ತಗಲ್ಲ. ಅಣ್ಣ ಉಲಪ್ಪಡೆ ಪುಳ್ಳಿ ಬಿಡದಾಗಲ್ಲ ಒಂಚೂರು ಪ್ರೇಮ ಪ್ಲಾನ ಇವತ್ತೆರಡನೇ ಸಾಲವೇ ಪರಂಗಿಪಟ್ಟೆ ಕೆರಡು ಮನೆ ಸೊಮ್ಮೆ ಎಸ್ ಹೆಗ್ಡರ್ ನೀರ್ಲು ಲವ ಕ್ರೆಟ್ಟುಲ್ಲ ಕುಶ ಕ್ರೆಟ್ಟು ಕುದ್ರಿಪದವು ಬಂಡರದ ಮನೆ ಪ್ರೇಮ ಶೀನಗುರಿ ಕಾರ್ ನೀರ್ಲುಲ್ಲ ಪರಂಗಿಪೇಟೆ ಕರಡು ಮನೆ ಸೌಮ್ಯ ಎಸ್ ಹೆಗ್ಡರಿಗೆ ಲವಕರೆ ಕುದ್ರಿಪದವು ಭಂಡಾರದವನ ಪ್ರೇಮ ಶೀನ ಗುರಿಕಾರೆ ಕುಶಕರೆ ಯಶವಂತ್ರೆ ಓ ಓ ಲೆಪ್ಲಿ ಲೆಪ್ಲಿ 4 ವರ್ಷದ ನರಿಂಗಾನದ ಲವಕುಶ ಜೋಡ್ಕರೆ ಕಮಲ ಕೊಟ್ಟರೆ ಬಲದ ಮಲವು ವಿಭಾಗದ 20 ಆದ್ಯತೆಯಲ್ಲಿ ಕೂಟಲು ಪಾಲ್ಪಡೆದಿದ್ದೇವೆ, 14 ಜತೆಯಲ್ಲಿ ಕೂಟಲಿದ್ದೇವೆ. ಬಲದ ಮಲ್ಲಿನ pre quarter final ಸಾಲು ಎಂಚ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರೆಗಳ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆಗಳ ಲವಕರ ನೂಜಿಪ್ಪಾಡಿಗೆ ಕುಶಕರ ನಕ್ರೆ ಮಹೋದರ ನಿವಾಸ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರನ 2ನೇ ನಂಬರ್ದಲ್ಲಿಗಳ ಮಿಜಾರ್ ಪ್ರಸಾದ್ ನಿಲ ಶಕ್ತಿ ಪ್ರಸಾದ್ ಶೆಟ್ನ 2ನೇ ನಂಬರ್ದಲ್ಲಿಗಳ ಲವಕರ ಮಿಜಾರ್ಗು ಕುಶಕರ ವೇಣೂರ್ಗು ಅತ್ತೂರು ಮನ್ಮಜ ಶೆಟ್ನ 1ನೇ ನಂಬರ್ದಲ್ಲಿಗಳ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರಿಗಳ ಲವಕರ ಬೊಮ್ಮರ ಬೆಟ್ಟಗೂ ಕುಶಕರ ಅತ್ತೂರುಗು ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರನ 3ನೇ ನಂಬರ್ದಲ್ಲಿಗಳ ವಾಮದ ಬಸೋದು ವಾಮದ ಪದ ಹೊಸ ಮನೆ ಶಮೀರ್ ರೇಗಲ ಲವಕರ ವಾಮದ ಪದವಗೂ ಕುಶಕರ ವೇಣೂರು ಮೂಡ್ಕೋಡಿಗು ಕುರುನಾಡು ಗೊತ್ತು ಭಂಡಾರದ ಮನೆ ಸೋಮನಾಥ್ ನಾಯಕರಿಗಳ ಮಾಣಿ ಬರಿಮಾರು ಗೊತ್ತು ಪಟೇಲರ ಮನೆ ಜಗದೀಶ್ ಜೈನ್ರಿಗಳ ಲವಕರ ಕುರುನಾಡು ಗೊತ್ತು ಭಂಡಾರದ ಮನೆ ಕುಶಕರ ಮಾಣಿ ಬರಿಮಾರು ಗೊತ್ತು ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಸುಷ್ಮಿತಾ ಕೃಷ್ಣ ಪೂಜಾರಿಗಳ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ 1ನೇ ನಂಬರ್ದಲ್ಲಿ ಲವಕರ ಹಳೆ ಅಂಗಡಿ ಕೊಪ್ಪಳಗೆ ಕುಶಕರ ಮಿಜಾರ್ ಪ್ರಸಾದ್ ನಿಲಯಗೆ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ಗಳ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರನ 1ನೇ ನಂಬರ್ದಲ್ಲಿ ಲವಕರ ವೇಣೂರು ಮೂಡ್ಕೋಡಿಗೂ ಕುಶಕರ ಮಾಳ ಆನಂದ ನಿಲಯಗೆ ಅತ್ತೂರು ಮನ್ಮಜಿಯ ಶೆಟ್ನ 2ನೇ ನಂಬರ್ದಲ್ಲಿ ಮೂಲ್ಕಿ ಕೆಳಗಿನ ಮನೆ ಸಂತು ಸಾಹೇಬರಿಗಳ ಲವಕರ ಮೂಲ್ಕಿ ಕೆಳಗಿನ ಮನೆಗೆ ಕುಶಕರೆ ಅತ್ತೂರು ಬೀಗ ನಾವಿರ್ದ ಮಲ್ಲಲ್ಲಿನ ಸಾಲದ ಬೆರಿಕೆ ಬಲ್ಲದ ಎಲ್ಲೆಲ್ಲಿನ ಸಾಲು, ಬಲ್ಲದ ಎಲ್ಲೆಲ್ಲಿನ ಸಾಲದ ಬೆರಿಕೆ ಬಲ್ಲದ ಮಲ್ಲಲ್ಲಿನ ಸಾಲು. ತಾರ ದುಪ್ಪಡಾಗಲು ಬಲೆ ಬಲೆ ಬುಡನೆ ರೆಡ್ ಬಲ್ದಾಗ ಬುಡನೆ. ಲವಕರ ಉಡುಪಾಡಿ ಪಳ್ಳೋಡು ಬೇಡಿಗೆ ಕುಶಕರ. ಹತ್ತು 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 ಬರಂಗಿ ಅಂದ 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 ಅಂದ. ಗಂತಿರಂತಲ್ಲ ಗಂತಿರಂತಲ್ಲ ಬುಡನ್ ಬುಡನ್ ರೆಡ್ ಬಲ್ದಾಗಲ್ಲ. ಒಟ್ಟು ಬಲೆ ಒಟ್ಟು ಬಲೆ ರೆಡ್ ಬಲ್ದಾಗಲ್ಲ. ಉಂತಲೆ ನಾ ಬರ್ತಾನೆ ಬರ್ತಾನೆ ನಾನು ರೆಡ್ ಬಾಲ್ದಾಗಲ್ಲ. ತು ಗಂಟೆ ಗಂಟೆ ಅಂತಲೆ ಪ್ರಿಮಲ್ ಪ್ಲೇ ಪ್ರಿಮಲ್. ಬಲೆ ಬಲೆ ಲೆತ್ತು ಲೆತ್ತು ನೀ ಬುಡನ ಬುಡನ ನಾನು ರಡ್ಬಲ್ದಾಗಲ್ಲ. ಫರಂಗಿಪೇಟೆ ಕರಡಿ ಮನೆಗೆ ಕುಶಕರೆ ಕುದ್ರಿ ಪದ ಭಂಡಾರ ಮನೆಗೆ ಕುಶಕರೆತ್ತ ಕುಶಕರೆತ್ತ ಕುಶಕರಡಿ ಬತ್ತನ ಕುದ್ರಿ ಪದ ಭಂಡಾರ ಮನೆ ಪ್ರೇಮ ಶಿವನ ಗುರಿಕಾರನೆಲ್ಲೋ 12.84. ಉಲಪ್ಪಡ ಪುಲ್ಲೋಡಿ ಬಿಡಿ ಉದಯ ಶೆಟ್ಟರ್ನ ಇರಲಿಲ್ಲ ಲವಕರೆಟ್ಟಲ್ಲ ಕುಶಕರೆಟ್ ಪಜೀರಪ್ಪ ಪಲ್ಲ ಫಾರಿಸಿಯರ್ನ ರಡ್ಡ ನಂಬರ್ದ ಇರಲಿಲ್ಲ ಅನ್ನದ ಬೇಸಲಾಗಲ್ಲ ಅಮ್ಮೆಂಬಲದಾಗಲ್ಲ ಅಮ್ಮೆಂಬಲದಾಗಲ್ಲ ಹಳೆಂಗಡಿ ಕೊಪ್ಪಳದಾಗಲ್ಲ ಬೆಲೆ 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 ಕರತಲೆ ಬೆಲೆನಾ. ಅಮ್ಮೆಂಬಳದಾಗಲ್ಲ ಹಳೆಂಗಡಿ ಕೊಪ್ಪಳದಾಗಲ್ಲ ಬಲೆ ನಾ ಕರೆತೊಳೆ ಬಲೆ ಇದು ಬರೀಕ ನಾರ್ದ ಮಲ್ಲೇರನ ಸಾಲ ನಾರ್ದ ಮಲ್ಲೇರನ ಯಜಮಾನರಾಗಲ್ಲ ಸುರುತು ಸಾಲುಗೆ ಶ್ರೀ ಮೊಮ್ಮೈ ಕಲ್ಲೇರಿ ಪಂಜುಕುಡಿಯಲ್ಲಿ ಗೊತ್ತದಾಗಲ್ಲ ಸಜಿಪ ಪಂಜದ ಗೊತ್ತದಾಗಲ್ಲ ಸುರುತು ಸಾಲಿಗೆ ತಯಾರದು ಬೇಡಣ ನಾರ್ಪಗಲ್ ನಾರ್ಪಗರ್ಲಿ ಹಲೋ ಓ ಓ 21 ಸಾಲ ಆ ಉಳೆಪ್ಪಾಡಿ ಪುಳ್ಳೂರು ಉದಯ ಶೆಟ್ಟಿನಲ್ಲಿ ನಲವತ್ತೆಂಟು ಪದಿಯಪಾಡೆಲ ಪಲ್ಲ ಪಾರಿಸ್ ಪಾರಿಸರ್ನ ರಡ್ಡ ನಂಬರ್ದಲ್ಲೂ ಕುಶಕರಿಟ್ಟುಲ್ಲ ಆಯ್ತಾ ಬೆರೀತ ಸಾಲ ಅಮ್ಮೆಂಬಳ ನಟ್ಟಿಲ್ಲು ವಸಂತ ಕರ್ಕೇರ್ರೆಗಲ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ ನಿರ್ಲ ಅಣ್ಣ ಜಾಕೀರ್ ಬರುಡು ನಾವಿರ್ದ ಇರಲಿ ನನ್ನ ಸಾಲ್ತ ಬೆರಿಕ ನಾವಿರ್ದ ಮಲ್ಲ ವಿಭಾಗದ ಇರಲಿ ಸುರೂತ ಸಾಲ್ ಶ್ರೀ ಬಹಮಾಯಿ ಕಲ್ಲೇರಿ ಪಂಜಿಕುಡಿಲು ಗುತ್ತು ನಾರಾಯಣ ಪೂಜಾರ್ಲ ಸಜಿಪ ಪಂಜದ ಗುತ್ತು ಪ್ರವೀಣ್ ಆಳ್ವೇರ್ನ ರಡ್ಡೆ ನಂಬರ್ದೆಲ್ಲ ಆಯ್ತಾ ಬೆರಿಕ ಬೋಳ ಗುತ್ತು ಸತೀಶ್ ಶೆಟ್ಟನ ಮೂರು ನಂಬರ್ದೆಲ್ಲ ನಾರಾಯಣ ಗುತ್ತು ವಿಜಯ ವೇಣುಗೋಪಾಲಾಚಾರ್ಯ ಒಂದು ನಂಬರ್ದೆಲ್ಲ ಬೆರಿಕ ಕೌಡೂರು ಬಿಡು ತುಷಾರ್ ಮಾರಪ್ಪ ಭಂಡಾರ ಉಜ ನಂಬರ್ದಲ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಉಜ ನಂಬರ್ದಲ್ಲ ತಯಾರು ಪಡೋಣ ಬೆಳ್ಳಾರೆ ಕುಟ್ಟುಮನಿ ಗುತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟಲ ಮರೋಡಿ ಕೆಳಗೆ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ರಡ್ಡೆ ನಂಬರ್ದೆಲ್ಲ ಬೆರಿಕ ಎರ್ಮಾಲ್ ರೋಹಿತ್ ತೆಗ್ಡರ ಉಜ ನಂಬರ್ದಲ್ಲ ಈರ ಸೂತ್ರಬೈಲು ಅನಿಲ್ ಚಂದಪ್ಪ ಪೂಜಾರ ಉಜ ನಂಬರ್ದಲ್ಲ ತಯಾರು ಪಡು ಕಕ್ಕೆಮದಾಪುರದಲ್ಲಿ ಬಾಬು ತನಿಯಪ್ಪ ಗೌಡರ್ಲ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರೆ ಬೆರಿಕ ಮಾಣಿ ನಾಗರಾಜ್ ಶೆಟ್ಟರ್ ಉಜ ನಂಬರ್ದಿಲ್ಲ ಕೌಡೂರು ಬಿಡು ತುಷಾರ್ ಮಾರಪ್ಪ ಭಂಡಾರ ರಡ್ಡ ನಂಬರ್ದಲ್ಲ ತಯಾರು ಪಡು ಸಜೀಪ ಪಂಜದ ಗುತ್ತು ಪ್ರವೀಣ್ ಆಳ್ವೇರ್ನ ಒಂಜಿನ ನಂಬರ್ದಿಲ್ಲ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ನ ಒಂಜಿನ ನಂಬರ್ದೆಲ್ಲ ಈತ ಮಾತ ದಾಯ ಬೇಗ ಪಣಪುರ ಬಂದ ಈ ಪೊರ್ತುಡು ಎಚ್ಚರ ಮಲ್ಪುವ ಆತ ಅಣ್ಣನ್ ಮಾತೆಲ್ಲ ಜೈದರಿಂದ ಲೆಕ್ಕತ್ತು ಕೆಲವರು ಜೊತೆ ಆತ ಲಕ್ಕದು ತಯಾರಾದ ಇರ್ಲಿ ತಯಾರು ಮಾಡ್ಕೊಂಡು ತಯಾರು ಮಾಡ್ಕೊಂಡು ಕರೆಕ್ಟ್ ಬರು ಅಣ್ಣ ಜಾಕೀರ್ ಅಣ್ಣ ನಡುದಂಡ ಹಿಡಿತಿನಗಳು ಒಂಚೂರು ಪೇರಂತಲಣ್ಣ ಅಣ್ಣ ನಡುದಂಡ ಹಿಡಿತಿನಗಳು ಒಟ್ಟು ಬಳೆ ಒಟ್ಟು ಬಳೆ ಎರಡು ಬಲ್ದಾಗಲ್ಲ ಪ್ರೇಮ ಪ್ಲೇ ಪ್ರೇಮ ಪ್ಲೇ ಗಂಟೆ ಅಂತಲೇ. ಹಲೋ ಓ ಓ ಚೀರು ಉಂತರೆ ಕೇರೊಂದು ಪ್ರಯತ್ನ ಉಲ್ಲೇರು ಅಂದಂತ ಹಳೆಯಂಗಡದಾಗಲ್ಲ ಅಮ್ಮೆಂಬಳದಾಗಲ್ಲ ಬತ್ತೆರಾ ಉಲ್ಲೇರು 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 ಪಿರೋಲ್ ಗಂಟೆ ಅಂತಾರೆ ಗಂಟೆ ಅಂತಾರೆ ನಾ ಬಲೆ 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 ಮುಗುಳು ಉಂಟದಿರ್ ಅಡಿಗೆ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ದಾದಾ ದುಂಪಿರಪ್ಪ ಒಂದೆಪ್ಪುನ ಲೆತ್ತು ಲೆತ್ತು ನೀ ಬೂರ್ತಾರೆ ಉಳಪಾಡಿ ಪಿಲ್ಲೋಡು ಬಿಡುವುದ ಶೆಟ್ನಲ್ಲವ ಕರೆಕ್ಟ್ ಪಜಿ ರೂಪಾಯಿನ ಪಲ್ಲ ಪಾರಿಶರ್ನ ರಡ್ಡ ನಂಬರ್ದಲ್ಲೂ ಕುಶ ಕರೆಕ್ಟ್ ಲವ ಕರೆತ್ತ ಲವ ಕರೆತ್ತ ಉಳೆಪಾಡಿ ಪಿಲ್ಲೋಡು ಬಿಡುವುದ ಶೆಟ್ರನ ಲವ ಕರೆಕ್ಟ್ ಬತ್ತನ 12.80 14.96. ಅಮ್ಮೆಂಬಲ ಡಟ್ಟಲು ವಸಂತ್ ಕರ್ಕರ್ ನೇರ್ಲು ಲವ ಕರೆಟ್ಟುಲ್ಲ ಕುಶ ಕರೆಟ್ಟು ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ ನೇರ್ಲುಲ್ಲ. ಅಣ್ಣ ಬೆಳೆಸಲಾಗ್ಲೆ ಅಣ್ಣ ನಾವರದ ಮಲ್ಲ ಇರಲ ಯಜಮಾನರಾಗ್ಲೆ ಶ್ರೀ ಮಮ್ಮಯ್ಯ ಕಲ್ಲೇರಿ ಪಂಜಿಕುಡಿಯಲ್ಲಿ ಗೊತ್ತು ನಾರಾಯಣ ಪೂಜಾರ್ಲ ಸಜಿಪ ಪಂಜದ ಗೊತ್ತು ಪ್ರವೀಣ್ ಆಲ್ವೇರ್ನ ಅಡ್ಡ ನಂಬರ್ ದಿರ್ಲ ಅಣ್ಣ ಬರಡು ಬಲೆ ಬಲೆ ಕಲಿತಲೆ ಬಲೆ ಲವಕರೆ ಅಮ್ಮೆಂಬಳ ನಟ್ಟಿಲ್ಲು ವಸಂತ ಕರ್ಕೇರ್ ನಿರ್ಲೆಗ್ ಕುಶಕರೆ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ ನಿರ್ಲೆಗ್. ಬಲೆ ಬಲೆ ಕರುತ್ತಲೆ ಬಲೆ ನಾವಿರ್ದ ಎಲ್ಲ ವಿಭಾಗದಲ್ಲಿ ನಾ ಕೇರಿದ ಶಾಲೆ ಇತ್ತ ಬೆರಿಕೆ ನಾವಿರ್ದ ಮಲ್ಲ ವಿಭಾಗದ ಫ್ರೀ ಕ್ವಾರ್ಟರ್ ಫೈನಲ್ ಸುರೂತ ಸಾಲ್ಗ್ ಶ್ರೀ ಮಹಾಮಯಿ ಕಳ್ಳೇರಿ ಪಂಜಿಕುಡಿಲು ಗುತ್ತು ನಾರಾಯಣ ಪೂಜಾರ್ಲ ಸಜಿಪ ಪಂಜದ ಗೊತ್ತು ಪ್ರವೀಣ್ ಅಳ್ವೇರ್ನ ರಡ್ಡೆ ನಂಬದಿರ್ಲು ಆಯ್ತಾ ಬೆರಿಕೆ ಬೋಳ ಗೊತ್ತು ಸತೀಶ್ ಶೆಟ್ನ ಮೂಜಿನ ನಂಬರ್ದಿರ್ಲುಲ ನಾರ್ಯ ನಡಿಗುತ್ತು ವಿಜಯ್ ವೇಣುಗೋಪಾಲ್ ನಾಯ್ಕರ್ನ ಒಂಜಿ ನಂಬರ್ದಿರ್ಲು ಕೌಡೂರು ಬಿಡಿತು ಸರ್ ಮಾರಪ್ಪ ಭಂಡಾರ್ನ ಒಂಜಿ ನಂಬರ್ದಿರ್ಲುಲ ಬೋಳದ ಗೊತ್ತು ಸತೀಶ್ ಶೆಟ್ನ ಒಂಜಿ ನಂಬರ್ದಿರ್ಲು. ಬಲೆ ಬಲೆ ಲೆತ್ತುನಿ ಲೆತ್ತುನಿ ಬುಡ್ಡನೆ ಬುಡ್ಡನೆ ಅವು ಕಾರ್ದ ಟಿಕೆಟ್ ಖಾಲಿ ಅಣ್ಣ ಉಂಡ ಬಾರಿ ಜನ ಕೇರೊಂದುಲ್ಲೇರು ಓ ಏತ್ ಬರ್ತದೆ ಡ್ರಾ ಏತ್ ಬರ್ತದೆ ಬಯ್ಯಾಗ ಟಿಕೆಟ್ ಮುಗಿಣ ಹಾಂ ಹಲೋ ಓ ಓ ಓ ಟಿಕೆಟ್ ಉಂಡ ಉಪ್ಪಾಡು ಅಂದ ಹಾಂ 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 ಅವು ಎಕ್ಕಡ ಪಡೊಂದು ಎತ್ತೇರು ಅಂದು ಅವು ಬಟ್ ರಡ್ಡು ಕೆಪ್ಪುಗ ಹಾಂ ಅವು ಈರ್ಲ ಗೆಪ್ಪೋಡು ಮಾತ್ರ ಹಾಂ ಬೇಜಾರು ಬಿಟ್ಟು ಚೇರೆಗಿಲ್ಲ ಕುಡೊಂಜಿ ಐಕ್ ತೊಟ್ಟು ಲೆಂಚಿ ಪ್ರಿಯ ಉಂಡು ಕೂಡ ಅಂದ ಕಾರಕ್ಕೆ ಮಿತ್ತೇರೆಗದ ಅದೇ ಒಂಜಿ ಕಾರ ಐತೊಟ್ಟು ಲೆಂಚಿ ಉಂತಲೆ ಉಂತಲೆ ದಾದ ದುಂಪೆರ ಪೋಂದೆಪ್ಪನ ಗಂಟೆ ಉಂತಲೆ ಗಂಟೆ ಉಂತಲೆ ಲವಕರಟ ಅಮ್ಮೆಂಬಳ ನಟ್ಟೆಲ್ಲು ವಸಂತ ಕರ್ಕರ್ ನೇರ್ಲು ಕುಶಕರಟ ಹಳೆಯಂಗಡಿ ಕೊಪ್ಪಳ ನಂದಗುಕ್ಕಲ ಕತಿ ಕೃಷ್ಣ ಪೂಜಾರ್ ನೇರ್ಲು ನಾವಿರ್ದ ಮಲ್ಲಾಗ್ಲು ಬತ್ತಾರೆ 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 ಹಾ ಈ ಪುರ್ತುಡಲ್ಲ ಬತ್ತಿರ ತಡ ಮಲ್ತಿಜೀರ ತಾವ್ ಮಲ್ತಿಜೀರ್ ಮಲ್ತಿಜೀರ್ ಅಂಚ ಇಪ್ಪೋಡು ಅಮ್ಮೆಂಬಳ ನಟ್ಟೆಲು ವಸಂತ ಕರ್ಕರ್ ನೇರ್ಲು ಕರೆಕ್ಟ್ ಹಳೆ ಅಂಗಡಿ ಕೊಪ್ಪಲ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ ನೇರ್ಲು ಕುಶ ಕರೆಕ್ಟ್ ಲವಕರೆತ್ತ ಲವಕರೆತ್ತ ಅಮ್ಮೆಂಬಳ ನಟ್ಟಿಲ್ಲ ವಸಂತ ಕರ್ಕೇರನ ಲವಕರೆಟ್ ಬತ್ರ 1280 1362. ಶ್ರೀಮಮ್ಮಯ್ಯ ಕಲ್ಲೇರಿ ಪಂಜಿಗುಡಲು ಗೊತ್ತು ಬಲೆ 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 ಗೇಟ್ ತಲುಪಿತ್ತ ನಾಪಣ ಕರತ್ತಲೆ ಬರೋಡುತ್ತಾ ನನ್ನ ಮುಳು ಉಳ್ಳೇರಿ ಆ ಉಳ್ಳೇರಿ ಕರತ್ತಲೆ ಬರೋಡತ್ತಾ ಅದಾ ಹ್ಮ್ ಬಿತ್ತೀರಿ. ಶ್ರೀಮಮ್ಮಯ್ಯ ಕಲ್ಲೇರಿ ಪಂಜಿಕುಡಲು ಗೊತ್ತು ನಾರಾಯಣ ಪೂಜಾರ್ನೇರ್ಲು ಲವ ಕ್ರೇಟುಲ್ಲ ಕುಶ ಕ್ರೇಟ್ ಸಜಿಪ ಪಂಜದ ಗೊತ್ತು ಪ್ರವೀಣ್ ಆಲ್ವೇರ್ನ ಎರಡನೇ ನಂಬರ್ ದೇರ್ಲೋಲ್ಲ ಅಣ್ಣ ನೆತ್ತೆ ಬೇಸಲ್ದಾಗಲೇ ಬೋಳದು ಗೊತ್ತದಾಗಲ್ಲ ನಾರಿಯ ನಡಿ ಗೊತ್ತದಾಗಲ್ಲ ಅಣ್ಣ ಬರೋಡು ಅದೇ ಬಿ ಕೌಡೂರು ಬಿಡು ಬೋಳದು ಗೊತ್ತು ಎ ಕೌಡೂರು ಬಿಡು ಎ ಬೋಳದು ಗೊತ್ತು ಎ ಬೆಳ್ಳಾರೆ ಗುಂಡು ಬಿಡು ಗೊತ್ತು ಬರಡು ಕೆಳಗಿನ ಮನೆ ಬಿ ಅಣ್ಣ ತಾರದೊಪ್ಪಡು. ಲವಕರ ಶ್ರೀ ಮಹಾಮಾಯಿ ಕಳ್ಳೇರಿ ಪಂಜಿಕುಡಿಯಲ್ಲಿ ಗೊತ್ತು ನಾರಾಯಣ ಪೂಜಾರ್ನಲ್ಲಿ ಕುಶಕರ ಸಜೀಪ ಪಂಜದ ಗೊತ್ತು ಪ್ರವೀಣ್ ಅಲ್ಲಿವರ್ನ ರಡ್ನೆ ಆಯ್ತಾ ಬಿರಿತ ಸಾಲಿಗೆ ಬೋಳಗುತ್ತು ಸತೀಶ್ ಶೆಟ್ನ ಮೂಜು ನಂಬರ್ದಲ್ಲ ನಾರ್ಯ ನಡಿಗುತ್ತು ವಿಜಯ್ ವೇಣುಗೋಪಾಲ್ ಬೌಡು ಬೌಡು ಆಗಲು ರೆಡ್ ಪಾಲ್ದಾಗಲ ಗೇಡ್ದಾಲ್ ಪೈಜರು ಬರೋಡು. ನಾ ಬರೋಡು ಅಣ್ಣ ಬೇಸಲ್ದಾಗಲ ಬೋಳದ ಗೊತ್ತು ಈ ಸಿ ನಾರೇ ನಡಿ ಗೊತ್ತು ಎ ಅಣ್ಣ ಬರೋಡು ಬರೋಡು ನಾರು ಪಗಲ ನಾರು ಪಗಲ ಎರಡು ಬಲ್ದಾಗಲ ಲವಕ್ರೆಟ್ಟು ಶ್ರೀಮಮ್ಮಯ್ಯ ಕಲ್ಲೇರಿ ಪಂಜುಕುಡಿಲು ಗೊತ್ತು ನಾರಾಯಣ ಪೂಜಾರ ನಾವರ್ದ ಮಲ್ಲ ಇರ್ಲಿಲ್ಲ ಕುಶಕ್ರೆಟ್ಟು ಸಜಿಪ ಪಂಜದ ಗೊತ್ತು ಪ್ರವೀಣ್ ಆಳ್ವೇರ್ನ ಎರಡನೇ ನಂಬರ್ದ ನಾವರ್ದ ಮಲ್ಲ ಇರ್ಲಿಲ್ಲ. ಪ್ರೇಮಲ್ಪ್ಲಿ ಪ್ರೇಮಲ್ಪ್ಲಿ ನಾರು ಪಗಲ ನಾರು ಪಗರ್ಲಿ ಅಣ್ಣ ಬರೋಡು ನೆತ್ತ ಬೇಸಾಲ್ದಾಗಲ್ಲ ಅಣ್ಣ ಬೋಳು ಗೊತ್ತದಾಗಲ್ಲ ನಾರೇ ನಡಿ ಗೊತ್ತದಾಗಲ್ಲ ಬಲೆ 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 ಪ್ರೇಮಲ್ ಪ್ಲೇ ಪ್ರೇಮಲ್ ಪ್ಲೇ ತಿರ್ಗರಿಜಿ ತಿರ್ಗರಿಜಿ ಅಡಿಗೆ ಪ್ರೇಮಲ್ ದೋಡತ ಹಾಕಿರಿಜಿ ಹಾಕಿರಿಜಿ ಬಲೆ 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 ಒಟ್ಟು ಬಲೆ ರೆಡ್ ಬಾಲ್ದಾಗಲ ತಿರ್ಗರಿಜಿ ಬಲೆ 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 ಅಣ್ಣ ಬಲೆ ಬಲೆ ಅಣ್ಣ ನಡು ದಂಡ ಇಡ್ತೀನಿ ಒಂಚೂರು ಪ್ರೇಂತಲೇನ ಪಿರಮಲ್ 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 ಒಟ್ಟು ಬಲೆ ಎರಡು ಬಾಲ್ದಾಗಲ ಬುಡ್ರಿನೆ ಬುಡ್ರಿನೆ Piramal play Piramal play Piramal play ಒತ್ತೊಂಡು ಆಪುಂಡ ರೆಡ್ ಬಾಲ್ ದಾಗಲ ಪಿರಮಲ್ ಪ್ಲೇ ನಿಗಲ ಪಿರಮಲ್ ಪ್ಲೇನ ಪಿರಮಲ್ ಗಂತ್ರೆ ಬಲಿ ಅಣ್ಣ ನೆತ್ತ ಬೇಸಲ್ದಾಗಲೇ ಅಣ್ಣ ಬೋಳು ಗೊತ್ತದಾಗಲ ನಾರೇ ನಡು ಗೊತ್ತದಾಗಲ ಅಣ್ಣ ಬಲೆ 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 ಒಟ್ಟು ಬಲೆ ಎರಡು ಬಾಲ್ದಾಗಲ ಅಣ್ಣ ನಡು ದಂಡ ಇಡ್ತೀನಗ್ಲ ಅಣ್ಣ ಅಣ್ಣ ನಡು ದಂಡ ಇಡ್ತೀವಿ ಒಂಚೂರು ಪರ ಅಂತಲಿ ಅಂಚ ಪತೊಂದೆ ಬೋರ್ಡ್ ಆಪನ ಒಡೆ ಬೋರ್ಡ್ ಅಡಿಗೆ ಪತಂಬಲೆ ಉಂತೊಡು ಬಣ್ಣ ಉಂತದ್ದು ಕೊರಡು ಪ್ರೇಮಲ್ ಪ್ಲೇ ಪ್ರೇಮಲ್ ಪ್ಲೇ ಹಲೋ ಬೋ ಬೋ ನಾವಿದ್ದ ಎಲ್ಲಿ ಇದ್ದಾಗ ಮಲಾರ್ ಪದಗಳು ಮಡಂತಾರ್ ಮಲಾರ್ ಬದಗಳು ಅನಂತಾಡ್ಬೇಕು ಮಲಾರ್ ಪದವು ಮಡ್ಯಂತಾರು ಅನಂತಾರು. ಬಲೆ ಬಲೆ ಒಟ್ಟು ಬಲೆ ಬುಡ್ರನೆ ಬುಡ್ರನೆ ಲೆತ್ತುನಿ ಲೆತ್ತುನಿ ಬಲೆ ಬಲೆ ಲೆತ್ತುನಿ ಮೆಲಾನೆ ಬಲೆ ಮೆಲಾನೆ ಬಲೆ ಪ್ರೇಮಲ್ ಪ್ಲೇ ಪ್ರೇಮಲ್ ಪ್ಲೇ ಅಣ್ಣ ಬೋಳ ಗೊತ್ತದಾಗ ಬೋರ್ಡ್ ಅಣ್ಣ ಅಣ್ಣ ಬೋಳ ಗೊತ್ತದಾಗ ಬೋರ್ಡು. ನಾವಿದ್ದ ಇಲ್ಲಿ ಬಾಗಡು ಬಲೆ ಬಲೆ ಎತ್ತು ಎತ್ತು ನೀ. ಬಲೆ ಬಲೆ ಲೆತ್ತು ಲೆತ್ತು ಒಟ್ಟು ಬಲೆ ಎರಡು ಬಾಲ್ ಬುಡ್ರಿ ಬುಡ್ರಿ ನಾಪನಾಕಿನ ಬಲೆನಾ. ಒಟ್ಟು ಬಲೆ ಒಟ್ಟು ಬಲೆ ಮೆಲನೆ ಲೆತ್ತು ನೀ ಉತ್ತುಂಡ ಆಪುಂಡ ಬಲೆ ಬಲೆ. ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿಕುಡಿಲು ಗುತ್ತು ನಾರಾಯಣ ಪೂಜಾರ್ ನೆಲ್ಲವ ಕರೆಟುಲ ಸಜಿಪ ಪಂಜದ ಗುತ್ತು ಪ್ರವೀಣ್ ಆಳ್ವೇರ್ನ ರಡ್ಡೆ ನಂಬರ್ದಲ್ಲೂ ಕುಶ ಕರೆಟುಲ. ಬಲೆ ಬಲೆ ಲೆತ್ತುನ್ ಲೆತ್ತುನ್ ಒಟ್ಟು ಬಲೆನಾ. ಬಲೆ ನಿಖಿಲ ಲೆತ್ತುನ್ ಒಟ್ಟು ಬಲೆ ಎರಡು ಬಾಲ್ದಾಗಲ್ಲ. ಉಂತಲೆ ಉಂತಲೆ ಉಂತಲೆ. ಪ್ರೇಮಲ್ ಕಂತಿಡಿ ಅಂತಲೇ. ಸಮಯ ಆತ ನಾನ ಸಮಯ ಮುಗಿದನು. ಬಲೆ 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 ಬಲೆ. ಲೆತ್ತು ಲೆತ್ತು ನೀ. ಅಣ್ಣ ಅನಂತ ಆಡಿದಾಗಲೂ ಬತ್ತಿದ್ದಾರೆ ಬತ್ತಾರ ಅನಂತ ಆಡಿದಾಗಲೂ ಏರ್ಲ ಉರಿ ಬಲಿ ಉರಿಯಾವು ಬೇತೆರಡು ಜನ ಬೋದಿರು ಮೂಲು. ಬಿಡ್ಪಾರ ಬಿಟ್ರಿಗೆ ಬರೋಂದುರ್ಲಿ ರೀ. ಅಂಚ ಪತ್ತೊಂದೇ ಪೋಂಡ ಆಪುಂಡ ವಾಪುಜಿ ಉಡೆ ಬೋಡ ಅಡಿಗೆ ಪತ್ತೊಂಬಲ್ಲಿ. ಮತ್ತೆ ಮೂವಂಟೆ ಪದೌದ ಹಾಜಿಮ್ಲ ರಾಹಿಬ್ಲ ದೋಸ್ತಿನಾಗಲ ಒಟ್ಟಿ ತಗಲು ಹಪ ಅಂದ ಇರ್ಲಾಕ ಪೋತೀರ ಅಂದ. ಹ್ಮ್ ಇಕ್ಬಾಲ್ ಸಾನ್ವಾಜ್ ಮೊಕುಲ್ ಖಾತೊಂದುಲ್ಲೇರು ರಾಹಿಬ್ಲವರ ಬಲಿ. ಶ್ರೀ ಮಾಮಾಯಿ ಕಲ್ಲೇರಿ ಪಂಜಿಗುಡಿಯಲ್ಲಿ ಗುತ್ತು ನಾರಾಯಣ ಪೂಜಾರಿ ಕರೆಕ್ಟ್. ಸಜೀಪ ಪಂಜದ ಗುತ್ತು ಪ್ರವೀಣ್ ಆಳ್ವೇರ್ನ ರಡ್ಡನ ಮಧ್ಯದಲ್ಲಿ ಕುಶ ಕರೆಕ್ಟ್. ಲವಕರೆತ್ತ ಲವಕರೆತ್ತ ಶ್ರೀ ಮಹಮಾಯಿ ಕಲ್ಲೇರಿ ಪಂಜಿಕುಡಿಯಲ್ಲಿ ಗೊತ್ತು ನಾರಾಯಣ ಪೂಜಾರನ 11:56 12:48. ಬಲೆ ಬೊಳ ಗೊತ್ತು ತಗಲ ನಾರೇ ನಡುಗುತ್ತು ತಗಲ ಬಲೆ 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 ಕರೆತಲೆ ಬಲೆ. ಬೋಳದು ಗೊತ್ತು ಸತೀಶ್ ಶೆಟ್ಟರ್ನ ಮುಜ ನಂಬರ್ದರು ಲವ ಕ್ರೇಟುಲ ಕುಶ ಕ್ರೇಟ್ ನಾರಿಯ ನಡಿಗೊತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ಉಜ ನಂಬರ್ದಿರ್ಲಲ್ಲ. ಐತ ಬೆರೀತ ಸಾಲ್ಗೆ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರಿನ ಒಂಜಿನ ನಂಬರ್ದಿಲ್ಲಲ್ಲ. ಬೋಳದು ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದಿಲ್ಲ. ಉಳ್ಳೇರು ಉಳ್ಳೇರು ಬೆಳಿಗ್ಗೆ ಬೆಳ್ಳಾರೆ ಕೊಂಡು ಪುಣ ತಗಲ ಮರಡಿ ಕೆಳಗೆ ಮಣ್ಣ ತಗಲ ತಾಯದು ಪಡಣ. नार पकड़ नार पकड़ ले। ಹಲೋ ಓ ಬೆಳ್ಳಾರೇನಾ? ಅಣ್ಣ ಬೆಳ್ಳಾರೆ ಕುಂಡು ಬಿಡ ಗೊತ್ತದಾಗಲ ಮರಡು ಕೆಳಗೆ ಮಣ್ಣು ತಗಲ ಬರೋಣ. ತಡಮಲ್ಪನ್ನೆ ಬರಡು. ಹಾ ಬೆಳಿಗ್ಗೆ ಎರ್ಮಾಲ್ದಾಗಲ ಈರ ಸೂತ್ರ ಬೈಲ್ದಾಗಲ ತಾರದಪ್ಪಡಣ. ಹಲೋ ಓ ಓ ಅಂದ್ ಪಂಡೇರು ಮುಲ್ಪ ಪಂಡೇರು ಅಂದ ಅನ್ನ ಬೇಸಲ್ದಾಗಲ ಬೆಳ್ಳಾರೆ ಕುಂಟುಪುಣ ಮರಡಿ ತಗಲ ಒಂಚೂರು ಸಹಕಾರ ಕೊಡೋಣ. ಬೆಳ್ಳಾರ ತಕಲ ಮರಡಿ ಕೆಳಗಿನ ಬಲಿ. ಒಂದು ಮೂಜನೇ ಸಾಲ ಲಾಸ್ಟ್ ಸಾಲ ಮಲ್ಪಣ. ನಂದು ಉಳ್ಳೇರಿ ಬೆರಿ ತಗಲೆತ್ತೋ ನೀ ಅಲ್ಪ ಅಲ್ಪ ಒಂಚೂರು ಅಲ್ಪ ಅಂದ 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 ನಾರು ಪಗಲ ನಾರು ಪಗರ್ಲಿ. ನೈತೆ ಬೇಸಲ್ದಾಗಲ ಬೆಳ್ಳಾರೆ ಕುಟುಂಬ ಗೊತ್ತದಾಗಲ ಮರಡಿ ಕೆಳಗಿನ ಮಟ್ಟ ತಗಲ ಒಂಚೂರು ಸಹಕಾರ ಕೊಡೋಣ. ಪಿರಮಲ್ ಪಿರಮಲ್ ಪ್ಲೇ ಪಿರಮಲ್ ಒಟ್ಟು ಬಲೆ ಎರಡು ಬಲೆ ಒಟ್ಟು ಬಲೆ ಅಣ್ಣ ಬೆಳ್ಳಾರ ಕುಂಡು ಪುಡ ಗೊತ್ತಾಗಲ್ಲ ಮರಡು ಕೆಳಗಡೆ ಮಣ್ಣತ್ತಾಗಲ್ಲ ಬರ್ತಾರಾ ಬಲೆ ಬಲೆ ಲೆತ್ತು ಲೆತ್ತು ನೀ ಒಟ್ಟು ಬಲೆ ಬುಡ್ಡನೆ ಬುಡ್ಡನೆ ನಿಗ್ಲ ಲೆತ್ತು ನನ್ನ ಒಟ್ಟು ಬಲೆ ಒಟ್ಟು ಬಲೆ ಲವಕರೆಟ್ ಬೋಳಗುತ್ತು ಸತೀಶ್ ಶೆಟ್ನ ಮೂಜಿ ನಂಬರ್ದಿರಲಿಲ್ಲ ಕುಶಕರೆಟ್ ನಾರ್ಯ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕನ ಒಂಜಿ ನಂಬರ್ದಿರಲಿಲ್ಲ. ಅಣ್ಣ ಬೆಳ್ಳಾರೆ ಕೊಂಡುಪುನಿ ಗೊತ್ತಾಗಲ್ಲ ಮರೋಡಿ ಕೆಳಗಿನ ಮನೆ ಗೇಟ್ದಲ್ಲೇ ಬಲಿ ಬರ್ತಾರಾ ಎರ್ಮಾಲ್ ದಗುಲ್ಲ ಇರ ಸೂತ್ರ ಬೈಲ್ ದಗುಲ್ ಮತ್ತೆ ಬಿಡಿಕ್ ಕೌಡೂರು ಬೀಡು ದಗುಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ನ ಒಂಜಿ ನಂಬರ್ದೆಲ್ಲು. ಬಲೆ ಬಲೆ ಲೆತ್ತು ಲೆತ್ತು ನೀ ಬೋಳಗುತ್ತು ಸತೀಶ್ ಶೆಟ್ರ ಮೂಜಿ ನಂಬರ್ದಲ್ಲ ಕರೆಕ್ಟ್ ನಾರ್ಯ ನಡಿಗುತ್ತು ವಿಜಯೇಶ್ ವೇಣುಗೋಪಾಲ್ ನಾಯ್ಕರ ಒಂಜಿ ನಂಬರ್ದಲ್ಲೂ ಕುಶ ಕರೆಕ್ಟ್. ಕುಶ ಕರೆತ್ತ ಕುಶ ಕರೆತ್ತ ನಾರ್ಯ ನಡಿಗುತ್ತು ವಿಜಯೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ಒಂಜಿ ನಂಬರ್ದ ಕುಶ ಕರೆಕ್ಟ್ ಬತ್ತನ 12:49 13:40. ಬೆಳ್ಳಾರದಾಗಲ ಮರಡು ಕೆಳಗಡೆ ಮಾಡ್ತಾಗಲ ಬೆಲೆ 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 ಕರತ್ತಲ್ಲ ಬೆಲೆ ಮರಡುದಾಗಲ ಬೆಳ್ಳಾರೆ ಕುಂಟು ಬಿಡು ಗೊತ್ತು ಬಲೆ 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 ಅಲ್ಪ ಒತ್ತೊಂಡ ಆಪಂಡ ಉಳ್ಳೇರು ಉಳ್ಳೇರು ಅಣ್ಣ ಬಲೆ ಬೆಳ್ಳಾರದಾಗಲೂ ಉಳ್ಳಾರು ಅಣ್ಣ ಮರಡುದಾಗಲೂ ಉಳ್ಳಾರ ಅಣ್ಣ ಅಣ್ಣ ಮರಡು ಕೆಳಗೆ ಮಾಡತ್ತಾಗಲ ಅಣ್ಣ ಬರಡು. ಬೆಳ್ಳಾರದಗಳು ಬಲೆ ಕರುತ್ತಲ್ಲ ಬಲೆ ಮರಡು ಕೆಳಗಿನ ಮನೆ ಬೆಳ್ಳಾರ ಕುಂಟುಪುಡ ಗೊತ್ತು ಬೆಳ್ಳಾರದಾಗಲೂ ಅಲ್ಲದ ಅಣ್ಣ ಮರಡುದಾಗಲೂ ಬರೋಡಣ್ಣ ಬರೋಡತ್ತ ಬರೋಡಿ ಒಂಜಿ ಬಾಲ್ದಾಗಲು ಬರ್ತೀರಾ ಉಳ್ಳೇರು ಉಳ್ಳೇರು ಬೆಳ್ಳಾರದಾಗಲೂ ಉಳ್ಳೇರು ಹಬ್ಬಲ ಹಬ್ಬಗ ಕೊಡೂರು ಬೋರ್ದಾಗಲ ಬೋಳೋದು ಗೊತ್ತಿದ್ದಾಗಲ ಬಲೆ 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 ಆಗಲೇ ಬರ್ಪರಿಗೆ ಹಾ ನಾಲ್ನೇ ವರ್ಷದ ನರಿಂಗಾಣದ ಲವಕುಶ ಜೋಡುಕೊರೆ ಕಂಬಳ ಕುಟ್ಟಾಡು ಹಾ ನಾಗರದ ಎಲ್ಲೇ ವಿಭಾಗದ ಸಂಪತ್ತ ನಾಲ್ಕು ಕೂಟೋಡು ಪಾಲ್ಪಡೆಯುತ್ತೀರಿ ಹಾ 24 ಜೊತೆಯಾಗಲು ಕೂಟೋಡು ಹೊಡಿತೀರಿ ಹಾ ಎರ್ಮ ಜೊತೆಯಲ್ಲಿ ಒತ್ತೆ ಹಾ 14 ಜೊತೆಯಲ್ಲಿ ಎರ್ಮ ಸಾಲು ಹಾ ಒತ್ತೆ ಎರಿಗು ಮಾತಾ ಅಡಕಲಕಟ್ಟೆ ಚಂದ್ರಾಸ ಕುಲಾಲನ ಒಂದು ನಂಬರ್ದಲ್ಲಿ ಹಾ ಶ್ರೀಶಂಕರ ಮುಳುಪೆರರ ಈಶ್ವರಘಟ್ಟ ಪ್ರೇರಣ ಪ್ರತಾಪ್ ಭಂಡಾರಿಗೆ ಹಾ ಮುನಿಯಾರು ಉದಯ್ ಕುಮಾರ್ ಶೆಟ್ಟರಿಗೆ ಹಾ ಎರ್ಮಾಲ್ ಪುತ್ತಟ್ಟು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ ಒಂದು ನಂಬರ್ದಲ್ಲಿ ಹಾ ಪದವು ಕರ್ನಾಟಕ ಪ್ರೇರಣೆ ಸೌಜನ್ಯ ಒಂದು ನಂಬರ್ದಲ್ಲಿ ಹಾ ಬುಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರಿಗೆ ಹಾ ಮಡಂತಾರ್ ಮಾಲಾಡಿ ಬರ್ನ ಹಲ್ವನ್ ದಿನೇಶ್ ಶೆಟ್ಟರಿಗೆ ಹಾ. ಅನಂತಾರಿ ವೈಶಾಖ ಉಲ್ಬಾವಳಿಗೆ ಹಾ ಸಾಲು ಎಂಚ ಮಲಾರಪದ ಎಂಪಿ ಆಶೀಶ್ ಸಾಹೇಬರಿಂದ ಬಂಗಾರಿ ಮಂಡಪದ ಫ್ರೆಂಡ್ಸ್ನಾಗೆ ಹಾ ಕೊಳಕೆ ನಡಿಬಿಟ್ಟು ವಿಜಯ ಶಿವಸೇವರ ತಲಪಾಡಿ ಕಾರಂತರ ಚಂದ್ರಶೇಖರ ಪಕ್ಕದವರಿಗೆ ಹಾ ಕೊಲ್ತರಾಜರ ದೇವಸ ಯದ್ಯು ಮೋನಪ್ಪ ಪೂಜಾರಿಗಳ ಮುಡಾರ ಮೇಲ್ಬಿಟ್ಟು ವಿಶ್ರಾಂತ ಕೋಟ್ಯಾಂಡ್ರಿಗೆ ಹಾ ನಿತ್ಯ ಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ ರಡನಮದಲ್ಲಿರುವ ನಾರಾಯಣ ನಡಿಬಿಟ್ಟು ವದ್ದಿ ವೇಣುಗೋಪಾಲ ನಾಯ್ಕರಿಗೆ ಹಾ ಅರಕಲಕಟ್ಟೆ ಚಂದ್ರಾಸ ಕುಲಾಲರನ್ನ ರಡನಮದಲ್ಲಿರುವ ಕುದ್ಲಿಪದ ಭಂಡಾರನ ಪ್ರೇಮ ಶಿವನಗುರುಕರಿಗೆ ಹಾ ಓಮನ್ಯೂರು ತಿರುವಲ್ಗುತ್ತು ಅಭಿಷೇಕ್ ರವಿಚಂದ್ರ ನಿತ್ಯ ಪ್ರಪಾಡಿ ಸುರೇಶ್ ಕೋಟೆ ಅಂದ್ರೆ ಒಂದಿನ ಮಧ್ಯದಲ್ಲಿ ಹಾ ನತ್ಯಕೊರಂಗೆ ನರಿಂಗಾನ ಜಗದೀಶ್ ಮಧುಸೂದನ ಸತ್ತಿನ ಒಂದಿನ ಮಧ್ಯದಲ್ಲಿ ಅಮ್ಮನ್ಮಲ ನಟ್ಟಿರುವ ವಸಂತ ಕರ್ಕೇರಿಗೆ ಹಾ ಎರ್ಮಾಲ್ ಪುತ್ತೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟಿನ ಮಧ್ಯದಲ್ಲಿ ಉಪ್ಪಾರಿ ಪುನರ್ ಉದಯ ಹಾ ನಾವಿದ್ದ ಎಲ್ಲಿ ವಿಭಾಗದ ಪದ್ನಾದಿ ಜೊತೆ ಎರಡು ಮಂಡಗಳು ಕರಡೂರಿನ ಮಾಡ್ತಾರೆ ಈ ತರಕ್ಕೆ ಕೂಡಲೇ ಬರಲು ನೈವೇದ್ಯ ವಿಭಾಗದ ಬೆಲೆ ಹಾ ಕೌಡೂರು ಬಿಡು ತುಷಾರ್ ಮಾರಪ್ಪ ಭಂಡಾರ ಹುಜ ನಂಬರ್ದಿರಲು ಕುಶ ಕೆರೆಟುಲ ಲವ ಕೆರೆಟು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ ಹುಜ ನಂಬರ್ದಿರಲಿಲ್ಲ ಬತ್ತೀರತಾ ಬತ್ತೀರ ಬತ್ತೀರ ಬಿರಿತ ಸಲ್ದಗಳು ಬತ್ತೀರ ಉಳ್ಳೇರು ಉಳ್ಳೇರು ಅಣ್ಣ ಮರಂಡದಾಗಲು ಉಳ್ಳಾರಣ್ಣ ಹಾ ಉಳ್ಳೇರು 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 ಲವಕರೆಟ್ ಬೋಳದಗುತ್ತು ಸತೀಶ್ ಶೆಟ್ನ ಒಂಜಿ ನಂಬರ್ ದೆಲ್ಲ ಕುಶಕರೆಟ್ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ಒಂಜಿ ನಂಬರ್ ದೆಲ್ಲ ಕೃತಿ ಸಣ್ಣಿ ಪೂಜಾರ್ನ ರಡ್ಡ ನಂಬರ್ ಓ ಅಂದ ಮುಲ್ಪ ಬರೋಲ್ಲೇರು. ಹಾಂ, ಮುಲ್ಪ ಬೋರ್ಡ್ ಜವಾಬ್ದಾರದಗಳು ಅಂದ ಅಡ್ಡ ಬಂಡ. ಅಡ್ಡ ಬಂಡ ಮಸ್ತ್ ಅಡ್ಡ ಉಂಡು ಅದೇ ಅಡ್ಡೋಡು ಮಸ್ತ್ ಅಡ್ಡ ಉಂಡು ಅದೇ. ಹಾಂ ಹಾಂ ಹಾಂ, ಅಂಚ ಅಂಚ ಲಕ್ಕರಂತೆ ಹೊರತುಂಡವು. ಹ್ಞೂ ಅದೇ ನಾರು ಪಗರ್ಲಿ ನಾರು ಪಗರ್ಲಿ. ನಾರು ಪಗರ್ಲನ. ಪ್ರೇಮಲ್ ಪ್ರೇಮಲ್ ಪ್ಲೇ. ಬಿಡ್ರಿ ಬಿಡ್ರಿ ನಟ್ ಬಲ್ಲ ಒಟ್ಟು ಬಲ್ಲನ ಲೆತ್ತನ್ ಲೆತ್ತನ್. ಲೆತ್ತುನ್ ಲೆತ್ತುನಿ. ಲವ ಕರೆಕ್ಟ್ ಬೋಳದ ಗುತ್ತಾಗಲು ಕುಶ ಕರೆಕ್ಟ್ ಕೌಡೂರು ಬೀಡ್ದಾಗಲೇ ಬಿಡ್ರಿ. ಹಾಂ ಅಣ್ಣ ಬಲೆ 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 ಒಟ್ಟು ಬಲೆ ಒಟ್ಟು ಬಲೆ ಎರಡು ಬಲ್ದಾಗಲ್ಲ. ಉಂತಲೆ ಉಂತಲೆ ಗಂಟೆ ಅಂತಲ್ಲ ರಡ್ಡು ಬಾಲ್ದಾಗಲ ಗಂಟೆ ಅಂತಲೇ ಸಮಯ ಮುಗಿಯೋ ಬತ್ತನ್ ಗಂಟೆ ಅಂತಲೇ ಗಂಟೆ ಅಂತಲೇ ಅಂಚ ಪತ್ತೊಂದು ಪೋಂಡು ಆಪುಂಡ ತೂ ಮುಲ್ಲ ಗಂಟೆ ಅಂತಲೆ ಗಂಟೆ ಅಂತಲೆ ರಡ್ಡು ಬಾಲ್ದಾಗಲ ಬಲೆ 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 ಆಗಲು ಉಂಟದೆ ಲೆತ್ತು ಲೆತ್ತು ನೀ ರಡ್ಡು ಪಾಲ್ದಗಳ ದಾದ ಪತ್ತೊಂದು ಪೋಂಡ ಆಪುಂಡ ಒಂಜಿ ಪಜ್ಜೆ ಬಣ್ಣ ಒಂಜೇ ಪಜ್ಜೆ ಎತ್ತು ನೋಡು ದಾದ ದುಂಪೂರ ಪೋಂದೆಪ್ಪನ ಬುಡ್ರಜ್ಜೆ ತೂ ಗಂತು ನಿಂತಲೆ ರಡ್ಡು ಪಾಲ್ದಗಳ ಕಡೂರು ಬಿಡು ತುಷಾರ್ ಮರಪ್ಪ ಭಂಡಾರ ಉಚ್ಚ ನಂಬರ್ದಿರಲು ಕುಶ ಕ್ರೇಟುಲ್ಲ ಲವ ಕ್ರೇಟ್ ಬೋಳದು ಗೊತ್ತು ಸತೀಶ್ ಶೆಟ್ಟರ್ನ ಉಚ್ಚ ನಂಬರ್ದಿರಲು ಇಲ್ಲ ಬಲೆ ಬಲೆ ಇತ್ತ ಬಿಡ್ಪೇರಾ ಬುಡ್ರೆಗೆ ಬರೊಂದುಲ್ಲೇರು ಪೊರ್ತಾ ಲೆಕ್ಕ ತೋಜುಂಡು ಪೊರ್ತಾಂಡ್ ಆ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಗಂಟೆ ಉಂತಲೆ ಗಂಟೆ ಉಂತಲೆ ಬಲೆ ಬಲೆ ಲೆತ್ತು ಲೆತ್ತು ನೀ ಪ್ರತಿ ಸರ್ತಿಲ ಆತ ಜಾತಿ ಬಂಡ ಆಪಂಡ ಆಪಿನ ಕಡೆ ಸರಿ ಮಲ್ತಂ ಬಲ್ಲಿ ಅಡಿ ಉಂತಲೆ ಅಡಿಗೆ ಉಂತಲೆ ಉಂತಲೆ ಒಂಜಿ ಸೆಕೆಂಡ್ ಉಂತ ಕೊರ್ಲೆ ಪತ್ತೊಂದು ಪೊಂಡು ಆಪುಡ ಪೊರ್ತಾಜ ರಡ್ಡು ಪಾಲ್ದಾಗಲ್ಲ ಲವಕರೆಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ನ ಒಂಜಿನ ನಂಬರ್ದಲ್ಲೂ ಕುಶಕರೆಟ್ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡರ ಒಂಜಿನ ನಂಬರ್ದಲ್ಲೂ ಅನ್ನ ರಡ್ಡು ಬಾಲ್ದಾಗಲ್ಲ ಜಾಗ್ರತೆ ಮಾಡ್ಬೋದು ಪೊರ್ತಾಂಡ್ ಕರೆಕ್ ಬರ್ತದ ಬಾರಿ ಬಲೆ ಬಲೆ ಲೆತ್ತು ಲೆತ್ತು ನೀ ಪಿದಾಡಿಯಾರ ಹಾ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರ ಒಂಜಿನ ನಂಬರ್ದಲ್ಲೂ ಕುಶ ಕರೆಕ್ಟ್ ಬೋಳಗುತ್ತು ಸತೀಶ್ ಶೆಟ್ನ ಒಂಜಿನ ನಂಬರ್ದಲ್ಲೂ ಲವ ಕರೆಕ್ಟ್ ಲವ ಕರೆತ್ತ ಲವ ಕರೆತ್ತ ಬೋಳಗುತ್ತು ಸತೀಶ್ ಶೆಟ್ನ ಒಂಜಿನ ನಂಬರ್ದ 12 14 13 0 3. ಬೆಳ್ಳರೆ ಕುಂಟುಪುಣ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರ್ನೇರ್ಲು ಕುಶಕರಿಟ್ಟಲ್ಲ ಲವಕರೆಟ್ಟ ಮರಡು ಕೆಳಗಡೆ ಕೃತೇಶ್ ಅಣ್ಣಿ ಪೂಜಾರ್ ಅಡ್ಡ ನಂಬರ್ ದೇರ್ಲಲ್ಲ ಐತ ಬಿರೀತ ಸಾಲ್ಗೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಒಂಜಿನ ನಂಬರ್ ದೇರ್ಲಲ್ಲ ಇರ ಸೂತ್ರ ಬೈಲು ಅನಿಲ್ ಚಂದಪ್ಪ ಪೂಜಾರ್ನ ಒಂಜಿನ ನಂಬರ್ ದೇರ್ಲು ಕಕ್ಕೆಮದವ್ ಪೆರಂಗಲ್ ಬಾಬು ತನ್ಯಪ್ಪ ಗೌಡರ್ಲ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಬ್ರೇಕ್ ಮಾನಿ ಇದಕ್ಕೆಲ್ಲ ಕೌಡೂರು ಬಿ ತಯಾರಾಡು ಬ್ರೇಕ್ ಸಜಿಪ್ಪ ಪಂಜ ಗೊತ್ತದಾಗಲ ಮರಡು ಕೆಳಗಿನ ಮನೆ ಎ ತಯಾರದು ಪಡೋಣ ಬೊಲ್ಪ ಅರೆ ಬರುತ್ತಿಪ್ಪುನ್ ಅಂದು ಅದ. ಮುಗಿಪೊಡು ಅಂದು ತಡಾಂಡು ಅತ ಸಮಯ ಚಾಲ ಆತ ಆತನ್. ಮತ್ತೆ ಸಾಕಾರ ಕುರುಡಿ ಇರಲಿ. ಅಣ್ಣ ಎರ್ಮಾಲ್ದಾಗಲುಲ್ಲಾರ ಇರೋ ಸೂತ್ರ ಬೈದಾಗಲುಲ್ಲಾರಣ್ಣ. ಮರೋಡಿ ಕೆಳಗಿನ ಮನೆ ಕೃತಿ ಶಾಣಿ ಪೂಜಾರ್ನ ರಡ್ಡ ನಂಬದಲ್ಲಿ ಲವ ಕರೆಟುಲ್ಲ ಕುಶಕರೆಟ್ಟು ಬೆಳ್ಳಾರೆ ಕುಂಟು ಮುನಿಗುತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟನಿರ್ಲಿಲ್ಲ. ಬಿಳೆ ಪಿರಮಲ್ ಪಿರಣ ಪಿರಮಲ್ ತರಟ ಬಲ್ದ ಬಿಟ್ಟನೆ ಪಿರಮಲ್ ಪಿರಣ ಪಿರಮಲ್ ಪಿರಣ ಪಿರಮಲ್ ಪ್ಲೇ ಪಿರಮಲ್ ಒಟ್ಟು ಬಲೆ ಎರಡು ಬಲ್ದ ಒಟ್ಟು ಬಲೆ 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 ಬುಟ್ಟನೆ ಬುಟ್ಟನೆ ಬಲೆ ಬಲೆ ಬುಟ್ಟನೆ ಬುಟ್ಟನೆ ರೆಡ್ ಬಾಲ್ದಾಗಲ್ಲ ಉಂತಲೆ ಉಂತಲೆ ಗಂಟೆ ಉಂತಲೆ ಗಂಟೆ ಉಂತಲೆ ಬುಡ್ತೇರೆ ಬೆಳ್ಳಾರೆ ಕೊಂಡು ಸುರೇಶ್ ಪ್ರಮೋದ್ ಶೆಟ್ಟರ್ಲು ಕುಶಕರೆಟ್ ಮರೋಡಿ ಕೆಳಗೆ ಕೃತೇಶ್ ಅಣ್ಣಿ ಪೂಜಾ ನರಡ ಮೊದಲು ಅವ ಕರೆಟ್ ಲವಕರೆತ್ತ ಲವಕರೆತ್ತ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ರಡ್ಡ ನಂಬರ್ದ 12:49 13:65. ಎರ್ಮಾಲ್ ರೋಹಿತ್ ಉಜರಂಬರದಲ್ಲೂ ಕುಶಕೆರೆಟುಲ ಲವಕರೆಟ ಇರಾ ಸೂತ್ರ ಬೈಲು ಅನಿಲ್ ಚಂದಪ್ಪ ಪೂಜಾರನ ಉಜರಂಬರದ ಇರಲಿಲ್ಲ. ಬೇಸಲ್ದಾಗಲು ಕಕ್ಕಪದ ಪೆರಂಗಾಲ್ದಾಗಲ ಹೊಸ್ಮಾರು ಸುರೇಶ್ ಇದ್ದಾಗಲ ಸಚಿವ ಪಂಜದ ಗೊತ್ತು ಪ್ರವೀಣ್ ಆಲ್ವರ ಉಜರ ಮರದಿಲ್ಲ ಮರಡು ಕೆಳಗಡೆ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ ಒಂಜನ ಮರದಿಲ್ಲ ಬಲ್ಲದ ಎಲ್ಲಿ ಅಂದನ್ ಬೋಳ್ಯಾರು ಗುಂಡೆಡ್ಕ ಕುಶಾನ್ ಕೌಶಿಕ್ ಶೆಟ್ಟನ ಒಂಜಿನ ನಂಬರ್ದೆಲ್ಲ ಅಂಬ್ಲಮಗರು ಕೊಟ್ರಗುತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರನ 2 ನಂಬರ್ದೆಲ್ಲ ಅಂಬ್ಲಮಗರು ಕೊಟ್ರಗುತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರ ಉಜ ನಂಬರ್ದೆಲ್ಲ ಮೂಡುಬಿದ್ರೆ ಮರಿಯಾಡಿ ಯುವ ಬಾಂಧವರಲ್ಲ. ಬೋಳ್ಯಾರು ಗುಂಡೆ ಗೊತ್ತು ಕುಶಾನ್ ಕೌಶಿಕ್ ಶೆಟ್ಟನ 2 ನಂಬರ್ದೆಲ್ಲೆಗಳ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ 1 ನಂಬರ್ದೆಲ್ಲೆಗೆ ಮಿಯಾರ ಮಂಜಮನೆ ಆನಂದ ಶೆಟ್ಟರ್ಲ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 2 ನಂಬರ್ದೆರ್ಲೆಗಳ ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರ್ರೆಗಳ ಬೆಳಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ 1 ನಂಬರ್ದೆಲ್ಲೆಗೆ ನಚ್ಚಕೊಡಂಗಿ ನರಿಂಗನ ಶ್ರೀದುರ್ಗ ಶಕ್ತಿ ನಮ್ಮ ಜವನೇರಲ ಮುಡುಬಿದ್ರ ತಾಕೋಡ ರಂಬೆಲ್ ವಿಲ್ಫ್ರೆಡ್ ಡಿ ಕುನ್ನೇರೆಗಳ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರೆಗಳ ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ ಪಕ್ಕಲ್ಲರಿಗೆ ಕಡಪಡಿ ಅಚ್ಚಡ ಆರ್ ವಿ ಶಿವಪ್ರಸಾದ್ ಶೆಟ್ಟರೆಗಳ ಕಡಂದಲ ಮುಡಬಿಟ್ಟು ವಿಶ್ವನಾಥ ನಿವಾಸ ಕಾಲುಪ್ಪಾನಾರೆಗಳ ಬೇರೆ ಬೇರೆಕ್ ಅನ್ನ ತಡ ಮಲ್ಪಂದೆ ಬಲೆ ಗಂಟು ಬಲೆ ಗಂಟು ಬಲೆ ಲವಕರಟೆ ಈರಾ ಸೂತ್ರ ಬೈಲು ಅನಿಲ್ ಚಂದಪ್ಪ ಪೂಜಾರ್ನ 1 ನಂಬರ್ದೆಲ್ಲುಲ್ಲ ಕುಶಕರಟೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ 1 ನಂಬರ್ದೆಲ್ಲುಲ್ಲ ಕಕ್ಕೆ ಬದೋದಾಗಲ ಹೊಸ್ಮಾರ್ದಾಗಲ ನೆತ್ತ ಬೆರೀತ ಸಾಲ್ಗೆ ತಾರಿಪೋಡು. ಅಣ್ಣ ಕಕ್ಕೆ ಬದ ಪರಂಗಲ್ದಾಗಲ ಹೊಸ್ಮಾರ ಸುರೇಶ್ ದಾಗಲ ಉಲ್ಲರಣ್ಣ ಉಲ್ಲರಾ ಅಣ್ಣ ಕಕ್ಕಬದ ಪರಂಗಲ್ ತಗಲ ಹೊಸಮಾರು ಶ್ರೀ ತಗಲ ಉಲ್ಲರಾ ರವೀಂದ್ರಣ್ಣ ಇತ್ತದ ಸಾಲುಗೆ ಇತ್ತ ವಿವೇಕ್ ಗಿಡ ದುಂಪೈನಾತೆ ಇತ್ತದ ಸಾಲುಗೆ ವಿವೇಕ್ ಇರಬರಡು ಇತ್ತ ಗಿಡ ಒಂದು ಪೈನಿ ಹ್ಮ್ ನಿರ್ಣಯ ಮಲ್ಪುನಗ ಸಾಲ ಅಡ್ಜಸ್ಟ್ಮೆಂಟ್ ಮತ್ತೆ ಮಲ್ತದೆ ಅದ ನಾ ಕಕ್ಕಬದ ಪರಂಗಲ್ದಾಗಲ ಹೊಸ್ಮಾರು ಸುರೇಶ್ ದಾಗಲ ಉಲ್ಲಾರಣ್ಣ ಇತ್ತ ಏರ್ ಬರ್ತಾರಣ್ಣ ಕಕ್ಕೆ ಬದೋಗಲು ಹೊಸ್ಮಾರದೋಗಲು ಅಲ್ಪ ಉಲ್ಲರ ಗಿಡದಲ್ಪ ಇಜ್ಜರು ಇಜ್ಜರು ಅಂದು ಇದು ಏರ್ ಇಜ್ಜರು ಎರ್ಮಲ್ದಾಗಲು ಬರ್ತಾರಾ ಎರ್ಮಲ್ದಾಗಲು ಉಲ್ಲೇರು ಇರೋ ಗಿಡಪದ್ನಾಗಲು ಇಜ್ಜರು ಹೊಸ್ಮಾರು ಸುರೇಶ್ ದಾಗಲು ಬರ್ತೀರಾ ನಾ ಕಕ್ಕೆ ಬದ ಪರಂಗಲ್ದಾಗಲು ಉಲ್ಲಾರ ಅಣ್ಣ ಪರಂಗಲ್ದಾಗಲು ಉಲ್ಲಾರಣ್ಣ ಬಲೆ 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 ಒಂಚೂರು ಸಹಕಾರ ಕೊಡ್ಲೇನಾ ಬತ್ತರ ಕಕ್ಕೆ ಬದೋದಗಳು ಅಣ್ಣ ಕಕ್ಕಬದ ಪರಂಗಲ್ ತಗಲುಲ್ಲಾರಣ್ಣ ಬತ್ತರ ಹೊಸ್ಮಾರ ಸುರೇಶ್ ತಗಲು ಬತ್ತೀರಿ ಅಣ್ಣ ಪರಂಗಲ್ ತಗಲು ಬರೋಣ. ಕರೆಕ್ ಬರ್ಪನ ಪೊರ್ತುಡು ಇಂಚ ಆಂಡ ಅಡ್ಜಸ್ಟ್ಮೆಂಟ್ ಮಾಡ್ಕೊಂಡು ಅದೇ ನಾಲ್ಕು ಸಾಲುಗು ಬರ್ಪನಾಗ ಇತ್ತೇರಿ ಕರೆದ ಪುರ ಇತ್ತೇರು. ಅಗಲು ಇತ್ತಿದೆ ನಂಬರ್ ಪಾಡ್. ತಡ ಆಪುನ ಬೇತೆ ತಡ ಮಲ್ಪುನ ಬೇತೆ. ಅಣ್ಣ ಪರಂಗಲ್ ತಗಲು ಒಂಚೂರು ಸಾಕಾರ ಕೊಡೋಣ. ಹೊಸ್ಮರ ಸುರೇಶ್ ತಗಲು. ಅಣ್ಣ ಕಕ್ಕಬದ ಪರಂಗಲ್ ತಗಲು ನಿಖಲ್ ತಾರಾ ದುಪ್ಪುಡು ಹೋಗ್ತಿರ್ತಾ. ಸುರುತ ಸಾಲ್ ಬುಡ್ಪುಂಡಲ ಗೇಟ್ ದಡೆ ಬತ್ತಿಪ್ಪುಡು ಬೊಕ್ಕ ಇತ್ತ ಬರಡು ಚೂರು ಸಾಕಾರ ಕೊಡು. ಚೂರು ವ್ಯತ್ಯಾಸ ಆಪುಡು ಏರ್ ದಾದ ಮಲ್ಪರ ಆಪುಡು. ಅತ ನಿಗುಲು ಮೂಲು ಕರ ನಿರ್ಣಯ ಮಲ್ಪುನಗ ಎಂಚ ಪಂಡ್ರ ಅಂಚ ಮಾತ್ರ ಮಲ್ತ್ ಕೊರ್ಪ. ನಂಬರ್ ಪೂರ ಪಾಡ್ದುಂಡು. ನಂಬರ್ ಪೂರ ಪಾಡ್ದ ಅವು ಒಂಜಿ 5 ಸಾವಿರ 10 ಸಾವಿರ ಲಿಟ್ರ್ ಅಲ್ಪ. ಒಂದು ಮೂರು ಎಕರೆ ಕೆಲಸ ಮಲ್ಪ. ಅತ ಆಂಡಲ ಕೆಲಸ ಇಂಚ ಆಪುಡು. ಏರ್ ಹೊಣೆಗಾರರು ಗೊತ್ತುಜಿ. ಅತ ಏರಡೆ ದಾದ ಕೇಂದ್ರ ಗೊತ್ತುಜಿ. ಅವನ್ ಅತ ಅಂದನ್ ಬರಿ. ಅಣ್ಣ ಬತ್ತಾರಾ? ಅಣ್ಣ ವಿವೇಕ್ ಪೂಜಾರ್ ಬರ್ಪಾರಣ್ಣ? ಏರಂಡಲ ಬತ್ತೆರಾ ಯಶವಂತರೆ? ಇಜ್ಜಿ. ನಮ್ಮ ದಾದ ಮಲ್ಪ ನನಗೆ ಪೆರಂಗಲ್ದಾಗ ಒಂಚೂರು ಬೈದೇಡ ಒಂಜಿ ಸಾಲ ಮಲ್ದೋಲಿ ಬತ್ತರಣ. ಇದು ಎರ್ಲು ಬರಡಪ್ಪ ಈ ಸಾಲದಲ್ಲ. ಹೊಸ್ಮರ ಸುರೇಶ್ ದಗಲುಲ್ಲೇರು ಎರು ಕರೆಕ್ಟ್ ಉಲ್ಲ ಅಣ್ಣಂದು ಅಣ್ಣ ವಿವೇಕರು ಬೈಂದೂರು ವಿವೇಕ್ ಪೂಜಾರ್ ಬತ್ತೇರಿ ವಿವೇಕ್ ಪೂಜಾರ್ ಬತ್ತೇರಿ ಅಣ್ಣ ಅಂದ. ಎರ್ಮಾಲ್ ರೋಹಿತ್ ತೈಡರ್ ಉಜ ನಂಬರ್ ದಲ್ಲೂ ಕುಶಕ್ ರೇಟುಲ್ಲ ಲವಕೇಟ್ ಇರಾಸೂತ್ರ ಬೈಲು ಅನಿಲ್ ಚಂದ್ರಪ್ಪ ಪೂಜಾರ ಉಜ ನಂಬರ್ ಇರಲಿಲ್ಲ. ಕಂಬಳ ಬಂಡ ಅಂಚ ಅದ ಸಾಕಾರ ಬಂಡ ಇಂಚ ಅಂದ ಅಂದ ಖಂಡಿತ ಅಂದ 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 ಅವಪುರ ಪರವಲ್ಲಿ ಅಂದ ಅಂದ ಖಂಡಿತ ಅಂದ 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 ಖಂಡಿತ ಅವಂದು ಪವನ್ ಅನ್ನ ಅಂದ ಒಂದಾನಿಗೆ ಉಪ್ಪುಡು ಅವನ್ ಅವನ್ ಅಂದ ಅಂದ. ಇತ್ತೆ ಬೇರೆ ಒಡೆಯರು ಸತೀಶ ಆರು ಎಕ್ಕಡ ಬತ್ತು ಬೇರು ಒಡೆ ಬೇರು ಇತ್ತೆ ನಿಗಲ ಸಂಖ್ಯೆ ಕಮ್ಮಿಂಡು ಉದಯಲ ಬೈಜ್ಜಿ ಊರುಡ ಆಟ ಎರ್ಮಾಲ್ ರೋಹಿತ್ ಹೆಗ್ಡರ ಒಂಜಿನ ನಂಬರ್ದಲ್ಲಿ ಕುಶಕರಟುಲ ಲವಕರಟು ಇರಾ ಸೂತ್ರ ಬೈಲು ಅನಿಲ್ ಚಂದಪ್ಪ ಪೂಜಾರ್ನ ಒಂಜಿನ ನಂಬರ್ದಲ್ಲ ಹೊಸ್ಮಾರು ಸೂರ್ಯ ಶ್ರೀ ರತ್ನ ಸದಸ್ಯ ಇಟ್ಟಿರಲ ಅಕಲು ಹೊಸ್ಮಾರ್ ದಾಖಲು ಬತ್ತು ಕಕ್ಕೆ ಬದ ಉಲ್ಲರಾ ಆ ಉಳ್ಳರಿಗೆ ಆ ಬಿಡ್ಪಲೆ ತಾವು ಒಂಜಿ ಪಾಲ್ದಗಳು ಸಂದರ್ಭ ಉಳ್ಳೇರು ಒಂಜಿ ಪಾಲ್ದಗಳು ನಾರು ಪಗರ್ದಾತನ್ ಕಕ್ಕೆ ಬದ್ದಾವು ಬೊಕ್ಕ ಹೊಸ್ಮಾದ ಬೆರಿಕ್ ಮಾಡಿ ನಾಗರಾಜ್ ಒಂಜಿನ ನಂಬರ್ದಲ್ಲ ಕರೂರು ಬೀಡುದಕ್ಕಲು ಅತ್ತ ಬೆರಿಕ್ ಸಜಿಪ ಪಂದ್ಯದ ಗುತ್ತದಗಳು ಮರವಡಿ ಕೆಳಗೆ ಮಾತಾಡು ಅಂದು ಅದು ಬೆರಿಕ್ ಬಲ್ಲದಲ್ಲಿ ಇರಲಿಲ್ಲ ಸಾಲು ಸಾಲು ತಯಾರ ದುಪ್ಪಡಣ ತಯಾರದಿಪ್ಪುಡು ಎಕಡೆ ನೆನಪಲ್ದ ಅಂದು ಅಗತ್ಯ ಬಂದ ಕೊಡ ನೆನಪಲ್ಪುವ ಆ ಎಕಡೆ ಕೆಲಸ ನಿಗ್ಲು ನೆನಪಲ್ಪುವ ಆತ ನಿಗ್ಲು ಮಾತ್ರ ನೆನಪು ಮಾತ್ರ ತಕ್ಕ ಬೇರೆ ಬೇರೆ ಸಾಲದ ತಯಾರ ಬರು ಬರಡು ಏನ್ ಮಾತ್ರ ಒಂಚೂರು ಅಡಿಗೆ ನಿದ್ರೆ ಹೋಗ್ತಾರ ನಿದ್ರೆ ಹಾ. ಅದೊಂದು ಲಾಕದು ಹ್ಮ್. ಎಲ್ಲ ತಯಾರು ಮಾತ್ರ ಕೈಗಟ್ಟ ಸಮರ್ಪಣಿದಾರ ಆತ ಅಂದು ಹ್ಮ್ ನಾರ್ ಪಗರ್ಲಿ ನಾರ್ ಪಗರ್ಲಿ ಅಣ್ಣ ಗಂಧದ ಟ್ಯಾಂಕ್ದ ನೀರು ಫುಲ್ ಆತನ ಅಣ್ಣ ಆಯ್ತಾ ಜವಾಬ್ದಾರದಾಗಲು ನಾನು ಬಂದ್ ಮಲ್ಪಡು ನೀರ್ದ ವ್ಯವಸ್ಥೆ ಇರಲಾರ ಬಂದ್ ಮಲ್ಪಲಿ ಹಾ ನೀರು ಬಾರಿ ಅಮೂಲ್ಯವಾಯಿನ ಅವನ್ ಇತ್ತೆ ಈ ತಿಂಗಳು ಅಂತ ತೊಂದರೆ ಅಜ್ಜಿ ಹ್ಮ್ ನಾನು ಏಪ್ರಿಲ್ ಮೇ ಬತ್ತನ ನೀರ್ದ ಭಾರಿ ಬಂದಾವ ಅವನ್ ನೀರು ಬೋಡು ಹ್ಮ್ ವ್ಯರ್ಥ ಮಾತ್ರ ಅವನ್ ಮಗಳು ಉಂಟದಿರ ಬಲೆ ಅಣ್ಣ ಬಿಡ್ರಿನೆ ಬಿಡ್ರಿನೆ ಬಿಡ್ರಿ ಬಿಡ್ರಿ ರೆಡ್ ಬಾಲ್ದಾಗಲ್ಲ ಸರಿ ಮಲ್ಪಲೆ ಅಡಿಗೆ ಸರಿ ಉಂತಲೇ. ಪಿರ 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 ತೋ ಗಂತರೆ ಉಂತಲೆ ಗಂತರೆ ಉಂತಲೆ. ಎರ್ಮಾಲ್ದಕಲು ಕುಶ ಕರೆಟುಲ್ಲೇರು ಇರ ಸೂತ್ರ ಬೈಲ್ದಗುಲ್ಲವ ಕರೆಟುಲ್ಲೇರು ಬುಡ್ಪೇರ ಬುಡ್ರಿಗೆ ಬರೊಂದುಲ್ಲೇರಿ. ಸಮಯ ಎಲ್ಲ ಮೀರೊಂದು ಬತ್ತ ಅವನ್ ಅಂಚ ಪತ್ತೊಂದೆ ಪಂಡ ಆಪುಂಡ ಒಂಜಿ ಸೆಕೆಂಡ್ ಅಂತ ಕೊರ್ಲೆ ಕಂತಡಂತಲೆ ಕಂತಡಂತಲೆ ಅಂಚ ಪತ್ತೊಂದೇ ಪೋಂಡು ಆಪುಂಡ ಒಡೆ ಬೋಡು ಅಡಿಗೆ ಪತ್ತಲ್ಲಿ ಪೊರ್ತಾನೆ ಪೊರ್ತಾನ ನಾನು ರಡ್ಡು ಬಾಲ್ದಾಗಲ್ಲ ಸಮಯ ಮುಗಿಯೊಂದು ಬತ್ತನ್ ಹಾ ಸಮಯ ಮುಗಿದ್ರೆ ಅಂದನ್ ಒಂಚಿ ಸೆಕೆಂಡ್ ಉಂತ ಕೊರ್ಲೆ ಲವಕರಟ್ ಈರಾ ಸೂತ್ರಬೈಲು ಅನಿಲ್ ಚಂದಪ್ಪ ಪೂಜಾರ್ನ ಒಂಜಿನ ನಂಬರ್ದಿಲ್ಲ ಕುಶಕರಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡೆನ ಒಂಜಿನ ನಂಬರ್ದಿಲ್ಲ ಇತ್ತ ಮಾತ್ರ ಬುಡೋಡು ಬುಡಡೆ ಬುಡಡೆ ರಡ್ಡ ರಡ್ಡ ಬಲ್ದಾಗಲ್ಲ ಪೊರ್ತಾಂಡ್ ಪೊರ್ತಾಂಡ್ ಒಟ್ಟು ಬಲೆ ಒಟ್ಟು ಬಲೆ ಲೆತ್ತು ಲೆತ್ತುನ್ನಿ ಬಲೆ ಬಲೆ ಬುಡ್ರೆ ಗಂಟೆ ಅಂತಲ್ಲ ರಡ್ ಬಾಲ್ದಾಗಲ್ಲ. ಲೆತ್ತು ಲೆತ್ತು ನೀಗ ಲೆತ್ತು ನೇನ. ಒಂಜಿ ಸೆಕೆಂಡ್ ಅಂತ ಕೊರ್ಲೆ. ಅಡೆಗುಂತಲೆ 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 ನಿಗಲೆತ್ತುನೇನ. ಹಲೋ ಬುಟ್ರಿಗೆ ಬರೊಂದುರ್ಲೇರಿ ತಡಾನ್ ತಡಾನ್. ಪ್ರತಿ ಸರ್ತಿ ಆತ ಜಾತಿ ಬಂಡ ಆಪಂಡ ಚು ಸರಿ ಮಲ್ಪಿಲ್ಲ ಅಡಿಗೆ ದಾದ ಒಂದು ದುಂಬೇರ ಪೋಂದೆಪ್ಪನ ಬಿಡ್ರಜ್ಜ ರಡ್ಡು ಬಾಲ್ದಾಗಲ ಸಾಕರ ಕೊಡೋಣ. ಲೆತ್ತುಂಡು ಲೆತ್ತುಂಡು ಬೂರ್ತರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಒಂಜಿನ ನಂಬರ್ದಲ್ಲಿ ಕುಶ ಕರೆಕ್ಟ್. ಇರಾ ಸೂತ್ರ ಮೇಲೆ ಅನಿಲ್ ಚಂದಪ್ಪ ಪೂಜಾರಿ ಒಂಜಿನ ನಂಬರ್ದಲ್ಲಿ ಲವ ಕರೆಕ್ಟ್. ಲವ ಕರೆತ್ತ ಲವ ಕರೆತ್ತ ಲವ ಕರೆಕ್ಟ್ ಬತ್ತನ ಇರಾ ಸೂತ್ರ ಮೇಲೆ ಅನಿಲ್ ಚಂದಪ್ಪ ಪೂಜಾರನ ಒಂಜಿನ ನಂಬರ್ದಲ್ಲಿ ಲವ ಕರೆತ್ತ 12:53 12:68. ಹಲೋ ಓ ಓ ಉಲ್ಲೇರು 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 ಬಲ್ಲದ ಮಲ್ಲ ಇಟ್ಟು ಒಂಜಿ ಒತ್ತೆ ಬಾಕಿ ಆತನೆ ಕಡೀರಿ ಗೊತ್ತುಂಡ ಓ ಓ ಬಲ್ಲದ ಮಲ್ಲ ಬಾಕಡು ಒತ್ತೆ ಗಿಡ ಬಾಕಿ ಇತ್ತ ಏರು ಈ ಕೇಂದ್ರ ಗಿಡಕ್ಕೆ ಹಾ ಒತ್ತೆ ಗಿಡ ಅಂದ ಅವು ಸಾಲ್ಪಾರ್ದ ಇವಾಗ ಗಿಡ ಆಪ್ ಜೊತೆ ಹಾ ಅವು ಆಪ್ ಆ ಜಿ ಜಿ ಅವು ನಾ ಸಾಲು ಒಂದ ಇವಾಗ ಆಪುಜಿ ಉಲ್ಲೇರು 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 ಮೇರು ಆಪುಜಿ ಬನೊಂದುಲ್ಲೇರು ಪ್ರಶಾಂತ್ ಕಾಜವರು ಮುಲ್ಪುಲ್ಲೇರು ಅವು ಸಾಲು ನಿರ್ಣಯ ಬೊಕ್ಕ ಗಿಡವರಿಜಿ ಅಲ್ಲ ನೂಜಿ ಪಾಡಿದಾಗಲು ರೈಟ್ ಬಲೆ ನೂಜಿ ಪಾಡಿದಾಗಲು ಓ ಓ ಅಲ್ಲ ನೂಜಿ ಪಾಡಿದಾಗಲು ಅವರಿಗೆ ಬಡ ಹುಡುಗಿದೆ ಅಲ್ಲಿ ಉಲ್ಲೇರಾಗಲ ಉಲ್ಲೇರು ಉಲ್ಲೇರು ಮುಳ್ಳು ಉಲ್ಲೇರು ಒಂಚೂರು ಅಲ್ಗಳ ಪಾತೆರಡು ಎಂಕವು ಗೊತ್ತಿಜಾಗಲು ಕಾಕ ಗಿಡದ ಜೀರಂದು ಮೂಲ ಬಾತ್ ಕೇಂಡರಾಗಲು ಐಕ್ ಕಕ್ಕಬದ ಪ್ರೇಂಗಳ ಬಾಬು ತೆನ್ಯಪ್ಪ ಗೌಡ್ರ ನೇರ್ಲು ಲವ ಕೆರೆಟುಲ್ಲ ಕುಶ ಕೆರೆಟು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ನೇರ್ಲುಲ್ಲ. ನಾರು ಪಗಲ ನಾರು ಪಗಲಿ ಲವಕರೆಟ್ಟು ಕಕ್ಕೆಬುದ ಪ್ರಂಗಾಲ ಬಾಪು ತನ್ಯಪ್ಪ ಗೌಡ್ರ ನವರದ ಮಲ್ಲ ಇರಲಿಲ್ಲ. ಕುಶಕರೆಟ್ ಹೊಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ್ನ ನಾವರ್ದ ಮಲ್ಲ ಇರ್ಲಿಲ್ಲ ಐತೆ ಬಿಡಿಸಲ್ದಾಗಲ್ಲ ಮಾನ್ಯದಾಗಲ್ಲ ಕೋಡೂರು ಬಿಡೋದಾಗಲ್ಲ ಐತೆ ಬರೀಕ ಸಜ್ಜಪ್ಪ ಪಂಚದ ಗೊತ್ತೋದಾಗಲ್ಲ ಮರಡಿ ಕೆಳಗಡೆ ಮಾಡ್ತಾಗಲ್ಲ ತಾರದಪ್ಪಡಣ ಕಕ್ಕೆಪದ ಪೆರಂಗಲ್ ಬಾಬು ತನಿಯಪ್ಪ ಗೌಡನಿಲ್ಲವ ಕರೆಟುಲ್ಲ ಕುಶಕಟ್ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನಿರ್ಲಿಲ್ಲ. Perumal play red ball దగ్గర Perumal play Perumal play Perumal play నిగల పెరుమల్ ప్లేనా పెరుమల్తో బుట్టని బలి ಅನ್ನಿರುತ್ತೆ ಬೆಳೆಸೋದಾಗಲಿ ಮಾನ್ಯದಾಗಲ ಕೋಡೂರು ಬಿಡೋದಾಗಲ ಬಲೆನಾ ಕರತರ ಬಲೆ ಕರತರ ಬಲೆ ಪೆರುಮಲ್ತ ಒಟ್ಟು ಬಲೆ ಎರಡು ಬಲ್ದಗಳ ಒಟ್ಟು ಬಲೆ ಬುಡ್ರಿ ಆಪಿನಕ್ಕಿನ ಬಲೆ ಅಡಿಗುಂತವ್ರಾ ಪೆರುಮಲ್ ಪ್ಲೇ ಪೆರುಮಲ್ ತೊಟ್ಟು ಬಲೆ ಬಿಡ್ರಿ ನಾಪಿನಕ್ಕಿನ ಬಲೆ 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 ಒಟ್ಟು ಬಲೆ ಒಟ್ಟು ಬಲೆ ಬುಡ್ಡ ಬುಡ್ಡ ರೆಡ್ ಬಾಲ್ ತಗಲ ಎತ್ತು ಎತ್ತು ನೀ ಪಿರಾಣ ಒಟ್ಟು ಬಳೆ ಒಟ್ಟು ಬಳೆ ಒಂಜಿ ಪಾಲ್ದಗಲ ಬತ್ತು ಕೂಡ ಒಂಜಿ ಪಾಲ್ದಗಲ ದುಂಬಿ ಪ್ರಪಂಡ ಆಪುಜೊಂದು ಬುಟ್ಟಿನ ಬಳೆ ಎರಡು ಪಾಲ್ದಗಲ ಉಂತಲೆ ಉಂತಲೆ ಒಟ್ಟು ಬಲೆ ಒಟ್ಟು ಬಲೆ ಎರಡು ಪಾಲ್ದಗಲ ಲೆತ್ತು ಲೆತ್ತು ನೀ ಬಲೆ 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 ಸಮಯ ಮುಖ್ಯ ನನ್ನ ಬಲೆ ಬಲ್ ಬಲೆ ಇತ್ತು ರಡ್ಡು ಬಲ್ದಗಳ ಬುಡ್ರನೆ ಬುಡ್ರನೆ ಕಕ್ಕೆಬದ ಪೆರಂಗಲ್ ಬಾಬು ತನಿಯಪ್ಪ ಗೌಡರ್ನೆಲ್ಲು ಲವ ಕರೆಟ್ಟುಲ್ಲ ಕುಶ ಕರೆಟ್ಟು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನೆಲ್ಲುಲ್ಲ ಬಲೆ ಬಲೆ ಲೆತ್ತು ಲೆತ್ತು ನೀ ಒಟ್ಟು ಬಲೆ ಸಮಯ ಎಲ್ಲ ಮುಗಿದು ಮುಗಿದನು ಮುಗಿದನು ಬಿಡೋಡು ಬುಡ್ರನೆ ಲೆತ್ತು ಲೆತ್ತು ನೀ ಒಟ್ಟು ಬಲೆ ಆಪಿನ ಬಲೆ ಎರಡು ಬಲ್ದಾಗಲ್ಲ ಲೆತ್ತು ಲೆತ್ತು ನೀ ಬುಡ್ರೆ ಬುಡ್ರೆ ಎರಡು ಬಲ್ದಾಗಲ್ಲ ಬಲೆ ಲೆತ್ತು ಲೆತ್ತು ನೀ ಬಲೆ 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 ಒಟ್ಟು ಬಲೆ ಒಟ್ಟು ಬಲೆ ಎರಡು ಬಲ್ದಾಗಲ್ಲ ಬಲೆ ಬಲೆ ಲೆತ್ತು ಲೆತ್ತು ನೀ ಉಂತಲೆ ಉಂತಲೆ ಅದು ಹೊರನೇ ಪದೊಂಪೊಂಡು ಆಪುಂಡ ಅಡೆಗೆ ಉಂತವರಾ ಆಪುಜಿ ಅಡಿಗೆ ಪಿರಮಲ್ಪಲೆ ಉತ್ತೊಂಡ ಆಪುಂಡ ಬಲೆ ಬಲೆ ಲೆತ್ತು ಲೆತ್ತು ನೀ. ಬಲೆ ಬಲೆ ಹಲೋ ಬೋ ಬೋ ಅವ್ರು ನುಗತ್ತ ಬಲ್ಲು ಒಂಚೂರು ಸರಿ ಮಲ್ತೊಂದುಲ್ಲೇರು ರವೀಂದ್ರಣ್ಣ. ಹಾಂ ಬಲೆ ಬಲೆ ಇತ್ತೆ ಆಪಿನಕ್ಕೆ ನಂಬರ್ ರಡ್ಡ ಬಾಲ್ ತಗಲ ಬಿಡ್ರಿನೆ ಪೊರ್ತು ಸುಮಾರಾಂಡು ಬಲೆ ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ರಡ್ಡ ಬಾಲ್ ತಗಲ ಮೆಲ್ಲನೆ ಬಲೆ ಮೆಲ್ಲನೆ ಬಲೆ ಬಿಡ್ರಿನೆ ಬಿಡ್ರಿನೆ ಅಣ್ಣ ರಡ್ಡ ಬಾಲ್ ತಗಲ ಉಂತಲೆ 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 ಬಲೆ ಬಲೆ ಒಟ್ಟು ಬಲೆ ಎರಡು ಬಲ್ದಾಗ ಒಟ್ಟು ಬಲೆ. ಲೆತ್ತು ಲೆತ್ತುನಿ ಬಲೆ ಬೊಲ್ಪಾಣತಿ ಅದ ಬೊಲ್ಪುಲಾಂಡು ಮುಗುಲು ಬತ್ತು ಪೊರ್ತುಲಾಂಡು ಬತ್ತಿಬಕ್ಕನೆ ಬೊಲ್ಪಾಯಿನಿ. ಬಲೆ ಬಲೆ ಗಂಟು ಬಲೆ ಒಡೆ ಬುಡ ಅಡಿಗೆ ಪತ್ತೊಂಬಲೆ ಬಲೆ ಪತ್ತೊಂದು ಪೋಪಿನತ್ತು ಉಂತಲವನ್ನ ಉಂತ ಸಾಗರ ಕೋಡು ಬೆರಿತ ಸಾಲದಾಗಲು ಉಲ್ಲೇರತ್ತ ಉಲ್ಲೇರು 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 ಬಾರಿ ಪೊರ್ತಾಣೊಂದು ಕಕ್ಕೆಬದವ್ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರ್ನೆಲ್ಲು ಲವ ಕರೆಟ್ಟುಲ್ಲ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಸೆಟ್ನೆಲ್ಲು ಕುಸ ಕರೆಟ್ಟುಲ್ಲ ಕರೆಕ್ ಬತ್ತ ಬಾರಿ ಪೊರ್ತಾಂಡು ಸಮಯ ಕಾಡು ಮುಗ್ಗಿದುಂಡು ಇತ್ತೆ ಬುಡೋಡು. ಬುಡಿ ಬುಡು ಅಡಿಗೆ ಪತ್ತೊಂಬಲ್ಲಿ ಗಂಟೆ ಉಂಟಲ್ಲ ಗಂಟೆ ಉಂಟಲೆ ಲೆತ್ತು ಲೆತ್ತು ಒಂಜಿ ಬಜ್ಜ ಲೆತ್ತುನ್ ದಾದಾ ರಡ್ಡು ಪಲ್ದಗಳ ದುಮ್ಮ ಪಿರ ಪೋನ್ ದಪ್ಪನ ದಾದಾ ಬಿಡ್ರಜ್ಜ ಒಂಚೂರು ಸಾಕರ ಕೊರ್ಲಿ நடப்போடுச்சு நடப்போடுச்சு. ಅಣ್ಣ ಪಿರೋಡು ಯಾರ ಪಾತೆ ರಿಜ್ಜಿ రెండు ಜನ ಮಾತಾಡ್ಪಿನಾಗಲು ಒರಿ ಗಿಡವನಾಗಲು ಮಾತ್ರ ಪನ್ರಿ ಪೂರಗಲು ಬಬ್ಬ ಬಂದ ಆಪುಂಡ. ಹಲೋ ಓಬೋ ಪರಂದುರ್ಲೇರು ವ್ಯವಸ್ಥೆ ತಗಲು ಬರುಳ್ಳಿರು ಕೂಡ ರಾತ್ರಿ ಇಂಚ ಅಲ್ಪನೆ ಮತ ಈತು ಬಂಗವರೊಂದು ಇಪ್ಪುನಗ ರಡ್ಡು ಪಾಲ್ದಗಳು ಆಪ್ರಕ್ಕೆ ಬರ ಸಹಕಾರ ಕೊಡೋಣ ಒಂದು ದುಂಬಿ ಪ್ರ ಪೋಂದೆ ಎಪ್ಪುನ ಬಲೆ ಬಲೆ ಲೆತ್ತು ಲೆತ್ತುನಿ ತುಲೆ ಸ್ಪರ್ಧೆದ ತೀವ್ರತೆ ಮಾತಾಡಲು ಗೊತ್ತುಂಡು ಅಂದು ಅಂಡ ಐಕೊಂದು ಸಮಸ್ಯೆಗೆ ಒಂದು ಪರಿಹಾರ ಉಂಡು ಈತ ವರ್ಷ ಮೇಲೆ ಬರುತ್ತವು ರಡ್ಡು ಬಾಲ್ದಾಗಲ್ಲ ಹೊಸ ತತ್ತು ಪೂರ ಸರ್ವಿಸ್ ದಾಗಲ ಪೂರ ತಾವಲು ಅಂದ ಅಂದ ಒಂಜಿ ಸೆಕೆಂಡ್ ಟೈಮ್ ಕೊರ್ಪುಜಾರ್ ನಿಗಲು ಒಂದು ಗಂಟೆ ಅಂತಲೆ ಗಂಟೆ ಅಂತಲೆ ಬಲೆ ಬಲೆ ಲೆತ್ತು ಲೆತ್ತುನಿ ಒಟ್ಟು ಬಲೆ ಎರಡು ಬಾಲ್ದಗಳ ಒಟ್ಟು ಬಲೆ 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 ಮೆಲ್ಲಾನೆ ಬಲೆ ಬುಟ್ಟನೆ ಎರಡು ಬಾಲ್ದಾಗಲ ಲೆತ್ತು ಲೆತ್ತು ನೀ ಆತ ದುಂಪೋದು ಬಗ ಆಪುಜ ಆಪುಜವನ್ ಪರ್ನಿಗಲು ವರಾಂಡಲ ಏರು ಉಂತ ಕೊರಿಯರ ನಿಗಲು ದಾದಾ ದುಂಬುಪಿರ ಪೋಂದೆಪ್ಪನ ಬಿಡ್ರಜ್ಜ ಸಮಯ ಅದು ಏತ್ ಕೊಡ್ತಾಂಡು ಅಣ್ಣ ಕಕ್ಕೆ ಬದಾಗಲ್ಲ ಹೊಸಬಾರ್ದಾಗಲ್ಲ ದಾದ ಕಥ ಒಂದುನಿಗಲ್ಲ ಲವಕರ್ತಾಗಲು ಗಂಟೆ ಒಂದು ತೋಡು ಪದ ಒಂದು ಪೋಪಿನತ್ತು ಕಕ್ಕೆಬೆದ ಪೆರಂಗಲ್ ಬಾಬು ತನಿಯಪ್ಪ ಗೌಡರ್ನೆಲು ಲವ ಕರೆಟುಲ್ಲ ಕುಶಕರೆಟು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ಎಲ್ಲುಲ್ಲ ಏರೆಗ್ಲ ಮದತ್ ಒಪ್ಪುನಂತ ಎರ್ಲು ಉಂಟು ದಾಯೆಗು ಪದ ಒಂದು ಪೋಪಿನಿ ಬನ್ನಿ ಬನ್ನಿ ಬಲೆ ಬಲೆ ಪಿರೆ ಪಿರೆ ಪೋಂಡ ಆಪುಂಡ ಬಲೆ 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 ಲೆತ್ತು ಲೆತ್ತು ಉಂತೋಂಡ ಆಪುಂಡ ಬಲೆ ಬಲೆ ಲೆತ್ತು ಲೆತ್ತು ನೀ ಒಟ್ಟು ಬಲೆ ಒಟ್ಟು ಬಲೆ ರಡ್ಡು ಬಲ್ದಗಳ ಒಟ್ಟು ಬಲೆನಾ ಹಲೋ ಓ ಓ ಅಡಿಗೆ ಉಂಟಲೆ ಅಡಿಗೆ ಉಂಟಲೆ ಲವಕರ್ ತಗಲು ಉಂಟಲೆ ಆತನಿಗೆ ದಾಲ ಒಂಜಿ ವ್ಯವಸ್ಥೆ ಇಜ್ಜ ದಾನೆ ಅನ್ಪೇರು ಅಜಿತಾನೆ ದಾನೆ ಅನ್ಪೇರು ಅಜಿತನ್ನೆ ಪ್ರಯತ್ನ ಉಲ್ಲೇರು ಬೊಗುಲು ದುಂಬ ದುಂಬ ಪತಂ ಪೋಂಡ ಆಪನ ರವೀಂದ್ರಣ್ಣ ಅಂಚ ಆಪುಡ ಲಡ್ಡು ಬಲ್ದಾಗಲ್ಲ ಬರೋಡು ಅಂಚ ಒಂದು ಕಾಜಾರು ಉಲ್ಲೇರು ತಾవుಲು ಉಲ್ಲೇರು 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 ಗಂಟೆ ಗಂಟಲೆ ಮೆಲಾನೆ ಬಲಿ ಮೆಲಾನೆ ಬಲಿ ಲೆತ್ತು ಲೆತ್ತು ನೀ ಉಂತಲೆ ಉಂತಲೆ ಗಂಟೆ ಉಂತಲೆ. ಉಂತಲೆ ಉಂತಲೆ ಕಕ್ಕೆಮದ ಬಾಬು ತರಿಯಪ್ಪ ಗೌಡರನೇಲು ಲವ ಕರೆಕ್ಟ್ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಸೆಟ್ಟರ್ಲು ಕುಸ ಕರೆಕ್ಟ್ ಲವ ಕರೆತ್ತ ಲವ ಕರೆತ್ತ ಲವ ಕರೆತ್ತ ಕಕ್ಕೆಮದ ಪೆರ್ಗಲ್ ಬಾಬು ತನಿಯಪ್ಪ ಗೌಡರನ 12:10 12:35. ಮಾನಿ ನಾಗರಾಜ್ ಶೆಟ್ಟರ್ ಉಜ ನಂಬರ್ ದಿರ್ಲು ಲವ ಕೆರೆಟುಲ ಕುಶ ಕೆರೆಟ್ ಕೌಡೂರು ಬಿಡು ತುಷಾರ್ ಮಾರಪ್ಪ ಬಂಡಾರ್ ಅಡ್ಡ ನಂಬರ್ ದಿರ್ಲುಲ. ಲವ ಕರೆಟ್ ಮಾಣಿ ನಾಗರಾಜ್ ಶೆಟ್ಟರ ಒಂಜಿನ ನಂಬರ್ ದೆಲ್ಲು ಕುಶ ಕರೆಟ್ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡಾರ ರಡ್ಡೆ ನಂಬರ್ ದೆಲ್ಲು ನಾರ್ಪಗಲಣ್ಣ ಇತ್ತ ಬೆರೀತ ಸಾಲ ಸಜಿಪ ಪಂಜದ ಗುತ್ತು ಪ್ರವೀಣ್ ಆಳ್ವರ್ನ ಒಂಜಿ ನಂಬರ್ ದೆಲ್ಲಿಗಳ ಮರೋಡಿ ಕೆಳಗೆ ನಮ್ಮ ಕೃತಿ ಸಣ್ಣಿ ಪೂಜಾರ್ನ ಒಂಜಿ ನಂಬರ್ ದೆಲ್ಲಿ. ಅಣ್ಣ ಬಲ್ಲದಲ್ಲಿ ವಿಭಾಗದ ಇರಲಿ ಗಮನಿಸೋಡು ನಾವಿರ್ದ ಮಲ್ಲ ವಿಭಾಗದ ಅಖೇರಿದ ಒಂಜಿ ಸಾಲು ಮಾತ್ರ ಬಾಕಿ ಪುನ್ ಬೆರೀಕರಿ ಸಾಲು ಬಲ್ಲುದಲ್ಲಿ ವಿಭಾಗದ ಗುಲ್ತಾರದಿಪ್ಪುಡು ಬೋಳ್ಯಾರು ಗುಂಡೆ ಗೊತ್ತು ಕುಶಾನ್ ಕೌಶಿಕ್ ಶೆಟ್ಟನ ಒಂಜಿ ನಂಬರ್ದಲ್ಲಿಗಲ ಅಮ್ಲಮಗರು ಕೋಟ್ರಗುತ್ತು ಅಗಣ್ಯ ನಿಖಿಲ್ ಕೊಟ್ಟಾರನ ರಡ್ಡ ನಂಬರ್ದಲ್ಲಿ ಅಮ್ಲಮಗರು ಕೋಟ್ರಗುತ್ತು ಅಗಣ್ಯ ನಿಖಿಲ್ ಕೊಟ್ಟಾರ ಉಜ ನಂಬರ್ದಲ್ಲ ಮೂಡುಬಿದ್ರೆ ಮರಿಯಾಡಿ ಯುವ ಬಾಂಧವರಲ್ಲ. ಬೋಳ್ಯಾರು ಗುಂಡೆ ಗೊತ್ತು ಕುಶಾನ್ ಕೌಶಿಕ್ ಶೆಟ್ಟನ ರಡ್ಡ ನಂಬರ್ದಲ್ಲಿಗಲ ಬೆಳುವಾಯಿ ಪೆರೋಡಿ ಪತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಒಂಜಿನ ನಂಬರ್ದಲ್ಲಿಗೆ ಮಿಯಾರ್ ಮಂಜಮನೆ ಆನಂದ ಶೆಟ್ಟರ್ಲ ಬಿಳುವಾಯಿ ಪಡು ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಅಡ್ಡ ನಂಬರ್ದಿರಲ. ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರ್ಯಗಳ ಬಳ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ. ನಚ್ಚ ಕೊಡಂಗಿ ನರಿಂಗಾನ ಶ್ರೀದುರ್ಗ ಶಕ್ತಿ ನಮ್ಮ ಜವನೇರಲ್ಲ ಮುಡುಬಿದ್ರೆ ತಾಕೊಡ ರಾಂಬೆಲ್ ವಿಟ್ಫಿಟ್ ಡಿಕ್ಕು ನೇರಗಳ. ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರೆಗಳ ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ ಪಕ್ಕಲರಿಗೆ. ಕಡ್ಪಡೆ ಅಚ್ಚಡ ಆರ್ ವಿ ಶಿವಪ್ರಸಾದ್ ಶೆಟ್ಟರಿಗಳ ಕಡಂದಲೆ ಮುಡಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪ್ಪ ನಾರ್ಲ. ಎಕಡೋರ ಪಂತ ಇತ್ತರ ನೆನಪು ಮಲ್ದ ಅಂದು ನನ್ನ ಸಾಲು ನಾವೆದ್ದ ಮಲ್ದೇರ್ ನನ್ನ ಸಾಲು ಮುಗ್ಗಿ ನಾವು ತಯಾರಾಗಿ ಬರೋಡಿ ಬರೋಡಿ ತಡ ಒಂಜಿ ಮಲ್ಪರಜ್ಜಿ ಇಜ್ಜಿ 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 ತಡ ಆಪನಾದ ಆತಲು ಅಂದು ನನ್ನ ಹೂ ಮತ ತಡ ಆಪನ ನಮಗ್ ಗೊತ್ತಿಜ್ಜಿ ಅವನ್ ಅಂಚ ಅದು ತಡ ಅವರೇ ಬಲ್ಲಿ ಕೋಡ ರಾತ್ರಿ ನಿಂತಿ ಬಲ್ಲದಲ್ಲಿ ಅಗ್ಲು ಪೊರ್ಲದ ಸಾಕಾರ ಕೊಡ್ತೇರು ಆಯ್ತ ಬೆಳಿಗ್ಗೆ ಬಲ್ಲದ ಮಲ್ಲಾಕುಲ್ಲ ಸಾಕಾರ ಕೊಡ್ತೇರು ಆತ ನನ್ನ ಮಾತ ಪೊರ್ಲದ ಸಾಕಾರ ಕೊರಿಯಡ್ಡ ದಾದ ಮಾತ ಆವಡು ಪುಡವು ಆವು ಆತ ತಡ ಮಾತಾಡ ಅವಂದು ಅವನ್ ಲವಕೆರೆಟ್ ಮಾಣಿ ನಾಗರಾಜ್ ಶೆಟ್ಟರ ಉಚ್ಚ ನಂಬರ್ದ ನಾವರ್ದ ಮಲ್ಲ ಇರ್ಲಿಲ್ಲ. ಕುಶಕೆರೆಟ್ ಕೌಡೂರು ಬಿಡು ತುಷಾರ್ ಮಾರಪ್ಪ ಭಂಡಾರನ ಅಡ್ಡ ನಂಬರ್ದ ನಾವರ್ದ ಮಲ್ಲ ಇರ್ಲಿಲ್ಲ. ಈಗ ರಡ್ಡು ಬೈ ಬಾಡ್ಲೆನ್ನಲ್ಲ ಕಿಡಿಪು ದೇರುಕೇರಂಡಲ ಪ್ರೇಮಲ್ ಓ ಮೂರು ಬೇತ ವಿಷಯ. ಅವು ಏರ್ಲ ಇಜ್ಜಾರ ಆಯ್ತೊಟ್ಟು ಮೊಗುಲ್ ಖಾಲಿ ಟಿಕೆಟ್ ಮಾರ್ನಿ ಮಾತ್ರನಾ ಐಕದಲ್ಲ ವ್ಯವಸ್ಥೆ ಇಜ್ಜ. ಪ್ರೇಮಲ್ ಪ್ರೇಮಲ್ ಬಿಡ್ರೆ ಬಿಡ್ರೆ. ಅಡಿಗೆ ಸರಿ ಮಲ್ಪಲಿ, ಅಡಿಗೆ ಸರಿ ಮಲ್ಪಲಿ. ಅಡೆಗುಂತಲ್ಲ ಅಡೆಗುಂತಲೇನ ನಿಗಲತ್ತು ನಿಗಲತ್ತುನಿ ಲೆತ್ತು ಲೆತ್ತುನಿ ಅಗಲುಂತದೇರು ಬಲಿ ಬಲಿ ಬಲಿ. ಅಣ್ಣ ಲಕ್ಕಿ ಡ್ರಾ ಮಲ್ತನ ಇರ್ಲೇನ ಯಜಮಾನ್ರಿ ಏರ್ ತೂಲಿ ಇಜಿಲೆತ್ತ ಗಿತ್ತು ಬಿಡ್ಪ ಅಲ್ಪ ಇರು ಪೋಪಿಡ್ಬೇಕ ಎರುನ್ ಬಿಡ್ದು ಬೋತಾರೆ ಎರು ಅರೆದೊಂದುಂಡು ಕರೆ ಅಲ್ತ ಕೆಕ್ಕಿಲ್ ಕಾಯ್ದುಂಡು. ಉಂತಲೆ ಉಂತಲೆ ಗಂಟಡೆ ಉಂತಲೆ ದಾಯ್ ದುಮ್ಮಿ ಬರ ಕೊಣಪಾರು ಪಿರಮಲ್ ಪ್ರ ಪಿರಮಲ್ ಪ್ಲೇ ಗಂಟಡೆ ಉಂತಲೆ ಅಡೆ ಉಂತಲೆ ಅಡೆ ಉಂತಲೆ. ನಾಳೆ ಎರಡು ಉಂಟು ಅಣ್ಣ ರಡ್ಪಾಲ್ದಾಗಲ್ಲ. ಲವ ಕರೆಕ್ಟ್ ಮಾಣಿ ನಾಗರಾಜ್ ಶೆಟ್ಟಿನ ಒಂಜಿನ ನಂಬರ್ ದಿಲ್ಲುಲ್ಲ, ಕುಶ ಕರೆಕ್ಟ್ ಕೌಡೂರು ಬಿಡ್ತು ಸರ್ ಮಾರಪ್ಪ ಭಂಡಾರನ ಎರಡನೇ ನಂಬರ್ ದಿಲ್ಲುಲ್ಲ. ಸಜೀಪ ದಗಲ ಮರಡು ಕೆಳಗಿನ ಮಂತಗಳು ಉಲ್ಲೇರತ್ತ ಉಲ್ಲೇರು ಉಲ್ಲೇರು ಉಲ್ಲೇರು. ಬಿರಿಕ ಬಲ್ಲುದ ಎಲ್ಲಿಯ ಸಾಲ್ದಾಗಲು ತಯಾರಾದ ಬರೋಡು ಇರಗಿ ಎದ್ದಾಗ ಸಾಲು ನಿಲಿತ ಪಂತ ತಡಮಲ್ಪಂದೆ ಬರೋಡು. ಬಲಿ ಬಲಿ ಬಲೆ ಬಲೆ ಲೆತ್ತು ಲೆತ್ತುನಿ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ಬಲೆ ಬಲೆ ಲೆತ್ತು ಲೆತ್ತು ನೀ ಮಾಣಿದಕಲು ಲವ ಕರೆಟ್ ಕುಶ ಕರೆಟ್ ಕೌಡೂರು ಬೀಡ್ದಕ್ಕಲು ಬಿಡ್ಪೇರ ಸಂದರ್ಭಡುಲ್ಲೇರು ಸಂದರ್ಭ ಬಲೆ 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 ಅಣ್ಣ ಅಲ್ಪ ಬರ್ಪಿನಾರ ಒಂಚೂರು ಬರಿ ಅಂತೋಡಣ ಕೈ ಕಟ್ಟೊಂದು ಬರ್ಪಿನಾರ ಅಲ್ಪ ಆ ಬರಿ ಉಂತ್ಲೆ ಉಂತ್ಲೆ ಅಡೆಗೆ ಉಂತ್ಲೆ ಉಂತ್ಲೆ ಬುಡ್ದಾಕಿನ ಬೊಕ್ಕ ವಾಕಿಂಗ್ ಮಲ್ಪ್ಲೆ ಗಂಟೆ ಗಂಟೆ ಅಂತಲೇ ಅಡಿಗುಂತಲೆ ಅಡಿಗುಂತಲೆ ಅಂತಲೇ ಅಣ್ಣ ಬೆಳುವಾಯಿಪೇಡು ಪುತ್ತು ಗೊತ್ತದಾಗಲು ತಯಾರುಲ್ಲಾರಣ್ಣ. ಚೂರು ಬದಲಾವಣೆ ನಿಖಿಲ್ ಸುರುತ ಸಾಲಿಗೆ ಬರೋಡು. ಎ ಅಣ್ಣ ಬಿಳುವಾಯಿ ಪೇಟೆ ಪುತ್ತಿ ಗೊತ್ತು. ನಾ ಬುಳಿಯರ ಗುಂಡು ಗೊತ್ತಿದ್ದಾಗಲೇ ತಯಾರುಳ್ಳರಣ ನಾ ಬಿಳುವಾಯಿ ಪೇಡು ಪುತ್ತಿ ಗೊತ್ತಿದ್ದಾಗಲೇ ನಿಖಿಲ್ ಒಂಚೂರು ಸಹಕಾರ ಕೊಡು. ಬೋಳಿಯರ ಗುಂಡು ಗೊತ್ತಿದ್ದಾಗಲ ಅಂಬ್ಲಮ್ಮ ಗುರುದಾಗಲ ಮುಜ್ಞ ಸಾಲ ತಯಾರದು ಬೇಡೋಣ. ಒಂದು ಎಲ್ಲಿಯ ಮಟ್ಟದ ಬದಲಾವಣೆ ಸಹಕಾರ ಕೊಡೋಣ. ಅಡಿಗೆ ಸರಿ ಮಲ್ಪಲೆ, ಅಡಿಗೆ ಸರಿ ಮಲ್ಪಲೆ ದಾ ದುಮ್ಮ ಬೇರೆ ಪೋಂಡ ಆಪನ. ಗಂಟೆ ಉಂಟಲ್ಲ, ಗಂಟೆ ಉಂಟೆ ದಾದ ದುಮ್ಮ ಬೇರೆ ಪೋಂದು ಎರ್ಲು ಉಂಟು ಅದೇ. ಸರಿ ಮಲ್ಪಲೆ, ಅಡಿಗೆ ಸರಿ ಮಲ್ಪಲೆ, ಅಡಿಗೆ ಸರಿ ಮಲ್ಪಲೆ, ಅಡಿಗೆ ಸರಿ ಮಲ್ಪಲೆ. ಪುಂಚಿ ಸೆಕೆಂಡ್ ಟೈಮ್ ಕೊರ್ಪು ಜಾರ್ನಿಗಲ್. ಬಲೆ ಬಲೆ ಅಡಿಗೆ ಸರಿ ಮಲ್ತುಂತಲೆ, ಅಡಿಗೆ ಉಂತಲೆ, ಅಡಿಗೆ ಉಂತಲೆ. ಉಂತಲೆ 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 ಉಂತಲೆ. ತಡಿಗು ಸರಿ ಮಲ್ಪ್ಲಿ ದಾಯಿಗೆ ಇರ್ಲು ಉಂತು ಅತ್ತೆ ನಾಲ್ ಇರ್ಲು. ಲವಕರೆಟ್ ಮಾಣಿ ನಾಗರ ಶೆಟ್ನ ಒಂಜಿನ ಬದ್ದೆಲ್ಲು ಕುಶಕರೆಟ್ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಬಂಡೆ 2 ನಂಬರ್ ದೆಲ್ಲು ಒಂದು ತಡಾಜ ಮೊಗಲ ಮುಗುಲ ತಡ ಮತ್ತೆ ರಣ ಉಂಟಲೆ ಉಂಟಲೆ ಅಡೆ ಉಂಟಲೆ ನಿಗಲತ್ತೆ ನಾನು. ಸರಿ ಮಲ್ಪಳ್ಳಿ ಸರಿ ಮಲ್ಪಲಿ. ದಾದಾ ಪ್ರಸಿದ್ಧ ಆಜೆ ಆಜೆ ಬಂಡ ಆಪಂಡ ಬೊಕ ಆಪಿನದಾಗ ಅಡಿಗೆ ಸರಿ ಮಲ್ತುಂತಲೇನಾ ಲವ ಕರ್ತಾಗಲು. ಆವಂದ ಪಕ್ಕ ಇತ್ತೆ ಬುಡನೆ ಬುಡನೆ ಇತ್ತೆ ಬುಡನೆ ಇತ್ತೆ ಸಂದರ್ಭ ಬಿಡುತ್ತೀರಿ ಒಂಜಿ ಪಾಲ್ದಾಗ ಲಂಚ. ಹಾ ಬಲೆ ಬಲೆ ನಿಗಲೆತ್ತುನೇನ ಖುಷಿ ಕರ್ತಾಗಲೆತ್ತುನಿ ಆಗಲು ಉಂತದ್ದೀರ ಬಲಿ. ಬುಡನೆ ಬುಡನೆ ನನ್ನ ಎರಡು ಪಾಲ್ದಾಗ ಒಂಜಿ ಪಾಲ್ದಾಗಲು ಬಣ್ಣ ಕೂಡ ಒಂಜಿ ಪಾಲ್ದಾಗಲು ಪಿರಪೊಂಡ ಆಪುಂಡ. ಅಡೆಗುಂತಲೆ ಅಡೆಗುಂತಲೆ. ಒಂಜಿ ಸೆಕೆಂಡ್ ಉಂತ ಕೊರ್ಲೆ ದಾಯ ದೊಂಬೆ ಪಿರಪೋಪಿನಿ. ಬಿರಿತ ಸಾಲ್ಗೆ ಅಗ್ಲನ ಸಜಿಪಲ ಮರೋಡಿಯ ಓ ಬಿರಿತ ಸಾಲ್ ತಗುಲಿರು ಉಳ್ಳೇರು ಉಳ್ಳೇರು ಸಜಿಪ ತಗಲ ಮರೋಡಿ ಕೆಳಗಡೆ ಮಾಡ ತಗಲ. ಅಡೆಗುಂತಲೆ ಅಡೆಗುಂತಲೆ ಅಣ್ಣ ರಡ್ಡ ಪಾಲ್ದಗಳ ದುಂಬ ಪಿರ ಪೋಂದೆ ಅಪ್ಪನತ್ತು ಅಣ್ಣ ರಡ್ಡ ಪಾಲ್ದಗಳ ಸಾಕಾರ ಕೊಡೋಣ. ಪೊಡ್ತಾನೆ ಪೊಡ್ತಾನೆ ರಡ್ಡ ಪಾಲ್ದಾಗಲ. ಅರೆ ಉಂತಲೆ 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 ನಿಗಲೆತ್ತಿನ ಲೆತ್ತುನಿ ಲೆತ್ತುನಿ ಲವಕ ತಗಲ್. ಮಾಣಿ ನಾಗರ ಸೆಟ್ರ ಒಂಜಿ ನಂಬರ್ದಲ್ಲ ಕರೆಕ್ಟ್ ಕೌಡೂರು ಬಿಡ್ತು ಸರ್ ಮಾರಪ್ಪ ಭಂಡಾರ್ನ ರಡ್ಡ ನಂಬರ್ದಲ್ಲೂ ಕುಸ ಕರೆಕ್ಟ್. ಲವ ಕರೆತ್ತ ಲವ ಕರೆತ್ತ ಮಾಣಿ ನಾಗರ ಸೆಟ್ರ ಒಂಜಿ ನಂಬರ್ದ 11:95 13:29. ಸಚಿವ ಪಂಜದ ಗೊತ್ತು ಪ್ರವೀಣ್ ಆಲ್ವರ್ ವಜ ನಂಬರ್ದಿರಲ್ಲ ಅವ ಕೆರೆಟುಲ್ಲ ಕುಶ ಕೆರೆಟು ಮರಡು ಕೆಳಗಡೆ ಕೃತೇಶ್ ಅಣ್ಣಿ ಪೂಜಾರ್ ವಜ ನಂಬರ್ದಿರಲಿಲ್ಲ. ಬಲದ ಎಲ್ಲಿ ಹಾಕಲು ತೋಜುವೆರ ಲವಕರೆ ಸಜೀಪ ಪಂಜದ ಗುತ್ತು ಪ್ರವೀಣ್ ಆಳ್ವೇರ್ನ ಒಂಜಿನ ನಂಬರ್ದೆಲ್ಲೆಗ್ ಕುಶಕರೆ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಒಂಜಿನ ನಂಬರ್ದೆಲ್ಲೆಗ್ ಆಯ್ತಾ ಬಿರೀತ ಸಾಲ ಬಲ್ಲುದ ಎಲ್ಲಿ ಭಾಗದ ತಯಾರಾದ ಬರೋಡನ. ಅಣ್ಣ ಬೆಳುವಪೇಡು ಪುತ್ತು ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ ವಜನ ಬರ್ದಿರ್ಲು ಅಣ್ಣ ತಾಳದ ಬರೋಡಣ. ಬುಲಿಯಾರು ಗುಂಡೆ ಗೊತ್ತದಕ್ಕಲು ಉಳ್ಳೇರಿ ಈಗ ಒಂದು ಸುರುತ ಸಾಧ್ಯತೆ ತಯಾರದ ಬರೋಡು. ಲವಕಿರಟ್ ಸಜಿಪ ಪಂಜದ ಗುತ್ತು ಪ್ರವೀಣ್ ಆಳ್ವೇರ ಉಚ್ಚ ನಂಬರ್ದ ನಾವರ್ತ ಇಟ್ಲೋಲ್ಲ. ಕುಶಕರೆಟ್ ಮರುಡ ಕಿಳಿಗರ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ ಉಚ್ಚ ನಂಬರ್ದ ನಾವರ್ತ ಇಟ್ಲೋಲ್ಲ. नार पकड़ ले, नार पकड़ ले। ದಾನೆ ಮಾತಾಡಣ್ಣ ನಾರು ಪಗರಿ ಎರಡು ಪಾಲ್ದಾಗಲ ತಿಪ್ಪಿರಮಲ್ ತುಂಬಿಡ್ರಿ ಒಂದು ಎರಡು ಪಾಲ್ದಾಗಲ ಸಾಕಾರ ಕೊಡೋಣ. ತಡ ಆತನ ಜನಕ್ಕೆ ಮತ್ತೆ ಕೆಲವು ಪೋಯರ್ ಮತ್ತೆ ಅಂಚಿಂಚಿ ಅಂಚಿಂಚಿ ಪೋಯರ್ ಪೋಯರ್ ಕೆಲವು ಅತ ಉಮೇದು ಕಮ್ಮಿ ಆಪುಂಡು ಎಂಚಿನ ಅವನ್ ಇದು ನನ್ನ ಮತ ಇಂಚ ಬರೋಡು ಜನಕ್ಕೆ ಪೋರವಲ್ಲಿ ಅತ ಈ ರಜೆತ ದಿನ ಐತಾರ ಪೋಪುನಗುಲು ಪೋರ್ಲ ಬಲ್ಲಿ ಅವನ್ ದೂರ ಬರೋಡು ಬರೋಡು ಅದಾಗ ಕಂಬಳ ಪೊರ್ಲು ಅತ ಅವನ್ ಪೋಪುನಗುಲು ಪೋರ ಬಲ್ಲಿಡ ಏರ್ಲೇನು ಬೇ ಬೇ ಬಿಡೋಡು ಅವನ್ ಮಗುಲು ರಡ್ಡು ಪಾಲ್ದಾಗಲ ಸಾಕಾರ ಕೊರಡು ಅಂದು ಬನ್ನಿ ಬನ್ನಿ ಒಟ್ಟು ಬಲ್ಲಿ ನರಡು ಬಲ್ದಾಗಲ ಒಟ್ಟು ಬಲಿ. ಬನ್ನಿ ಬನ್ನಿ ಲೆತ್ತು ಒಟ್ಟು ಬಲಿ ಬುಡ್ಡಿನ ಬುಡ್ಡಿನಿ. ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ. ಗಂಟೆ ನಂತರ ಅಣ್ಣಿಗೆಲ್ಲ ಪ್ರೇಬಲೇನ ಗಂಟೆ ನಂತಲಿ. ಬಡಬಿಲೆ ಲೆತ್ತು ಲೆತ್ತನಿ ಅಣ್ಣ ನಡುದಂಡ ಇಡ್ತೀನಿ ಒಂಚೂರು ಪೆರೆ ಅಂತಲಣ್ಣ ಬಲೆ ಬಲೆ ಸಜೀಪ ಪಂಜದ ಗುತ್ತು ಪ್ರವೀಣ್ ಆಳ್ವರ ಒಂಜಿ ನಂಬರ್ದಲ್ಲವ ಕರೆಕ್ಟ್. ಮರೋಡಿ ಕೆಳಗೆ ಮನೆ ಕೃತೇಶ್ ಅಣ್ಣಿ ಪೂಜಾರರ ಒಂಜಿ ನಂಬರ್ದಲ್ಲೂ ಕುಶ ಕರೆಕ್ಟ್. ಕುಶ ಕರೆತ್ತ ಕುಶ ಕರೆತ್ತ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಒಂಜಿ ನಂಬರ್ದಲ್ಲೂ 12:38 13:01. ಅಣ್ಣ ಬಲೆ ಏಕಲ್ ಬಲೆ ಬೋಲ್ಯಾರ ಗುಂಡು ಗುರ್ತಾಕ್ಲ ಬಿಲ್ವಾಯ್ ಪೇರೋಡು ಪುಸಿ ಗುರ್ತಾಕ್ಲ ಬಲೆ. ಒಂಜಿ ಬದಲಾವಣೆ ಮಂತಂಡು. ಅವು ಬತ್ತೆ ಡೆಡ್ಡೆ ಅಂದು ಸ್ಪಂದನೆ ತಿಕ್ಲೆಗ್ ಆಪುಂಡು. ಬಿಲ್ವಾಯ್ ಪೇರೋಡು ಪುತ್ತಿಗೆ ಗುತ್ತಾಕ್ಲ ಬಲೆ ಉಲ್ಲಾರ ಅಣ್ಣ ಬಲ್ಲದಲ್ಲಿ ಬಲೆ ಸಾಲ್ ದಾಖಲೆ ಒಂಜಿ ಒಂಜಿ ಪಾಲ್ ದಾಖಲೆ ನಿಂಗೆ ತೋಳೊಂದಿದ್ದಾರೆ ಬಲೆ. ನಾವಿರ್ದ ಮಲ್ಲ ವಿಭಾಗಡು 27 ಜೊತೆ ಎರ್ಲು ಕೂಟೋಡು ಪಾಲ್ಪಡ ಇತ್ತೀರಿ. ಎಡಮ ಜೊತೆ ಎರ್ಲು ಕೂಟೋಡು ಓರಿದ್ರು. ಕ್ವಾರ್ಟರ್ ಫೈನಲ್ the ಕರ ನಿರ್ಣಯ ಮಲ್ಪರ್ಲ ಸಾಲು ನಿರ್ಣಯ ಮಲ್ಪರೆ. ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿಕುಡೇಲು ಗೊತ್ತು ನಾರಾಯಣ ಪೂಜಾರನ ಪರವಾದ ಮಹಾಮಾಯಿ ಕಲ್ಲೇರಿ ದಾಕುಲು. ನಾರ್ಯ ನಡಿಗುತ್ತು ವಿಜಯೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ಒಂಜಿನ ನಂಬರ್ ಇರ್ಲೇನ ಪರವಾದ ನಾರ್ಯ ನಡಿಗುತ್ತದಾಗಲು. ಬೋಳಗುತ್ತು ಸತೀಶ್ ಶೆಟ್ನ ಒಂಜಿನ ನಂಬರ್ ಪರವಾದ ಬೋಳಗುತ್ತದಾಗಲು. ಮರೋಡಿ ಕೆಳಗೆ ಮೇಲೆ ಕಿತೇಶ್ ಅಣ್ಣಿ ಪೂಜಾರ್ನ ರಡ್ಡ ನಂಬರ್ ಪರವಾದ ಮರೋಡಿ ದಾಕಲು. ಕಕ್ಕೆಮದ ಪೆರ್ಗಲ್ ಬಾಬು ತನಿಯಪ್ಪ ಗೌಡರು. ಮಾಣಿ ನಾಗರಾಜ್ ಶೆಟ್ನ ಒಂಜಿನ ನಂಬರ್ ಪರವಾದ ಮಾಣಿ ದಾಕಲು. ಮರೋಡಿ ಕೆಳಗೆ ಮೇಲೆ ಕಿತೇಶ್ ಅಣ್ಣಿ ಪೂಜಾರ್ನ ಒಂಜಿನ ನಂಬರ್ ಪರವಾದ ಮರೋಡಿ ಕೆಳಗೆ ಮೇಲೆ ತಾಗಲು. ಇರಾ ಸೂತ್ರ ಬಯಲು ಅನಿಲ್ ಚಂದಪ್ಪ ಪೂಜಾರ್ನ ಒಂಜಿನ ನಂಬರ್ ಪರವಾದ ಈರಾ ಸೂತ್ರ ಬಯಲ್ದಾಗಲು. ನಾವಿರ್ದ ಮಲ್ಲ ವಿಭಾಗದ ಎಡಮ ಜೊತೆ ಏರ್ಲಿನ ಯಜಮಾನರುಗಳು ಕರ ನಿರ್ಣಯ ಮಲ್ಪರಲ್ಲ ಸಾಲು ನಿರ್ಣಯ ಮಲ್ಪರ ಕೂಡಲೇ ಈ ತಾರೀಕು ಬರಡು. ಈತ ಏರ್ ಬರ್ರ ಏರ್ ಬರ್ತೀರ ದಾಟಗತ್ತೆ ಏರ್ಲ ಬತ್ತೀಜೇರು. ಏರ್ಲ ಬತ್ತೀಜೇರ ಏನೇನು ಬರ್ರ ಅಣ್ಣಾರು? ಬೋಲಿಯಾರ ಗುಂಡೆದ ಗುತ್ತು ದಕ್ಕಲ್ಲ ಬಿಲುವಾಯ್ ಪೆರೋಡು ಪುತ್ತಿ ಗುತ್ತಾಕಲ್ಲ ಬರೋಡು. ಬೋಲಿಯಾರ ದಕ್ಕಲ್ಲಾರು ಬಲೆ ಕರೆತೋಲೆ ಬಲೆ. ಬೆಳುವಾಯಿ ದಕ್ಕಲ್ ದಾನೆ ಬರ್ತೀರಾ? ಬೆಳುವಾಯ್ ಪೆರೋಡು ಪುತ್ತಿಗೆ ಗುತ್ತಾಕಲ್ ಬಲೆ. ಬರ್ಪೇನ್ ಬಂದೇರ ಬರ್ತೀರಾ ದಾದ ಕತೆ. ಬಲೆ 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 ಯಾವ ನೆತ್ತ ಬೇರಿಕ್ ಅಮ್ಮಳ ಮಗರು ಕೋಟ ಗೊತ್ತು ದಕ್ಕಲ ಮೂಡಬಿದ್ರೆ ಮರಿಯಾರ ದಕ್ಕಲ ಬರೋಡು. ಆಯ್ತ ಬೇರಿಕ ಬೋಲಿಯಾರ ಗುಂಡದ ಗುತ್ತು ಎ ಅಂಬಳ ಮಗರು ಕೋಟ ಗುತ್ತು ಬಿ. ಆಯ್ತ ಬೇರಿಕ ಮಿಯಾರು ಮಂಜ ಮನೆ ತಕ್ಕಲ ಬೆಲುವಾಯ್ ಪೆರೋಡು ಪುತ್ತಿಗೆ ಗುತ್ತು ಬಿ. ಸ್ವತ್ಕಲ್ ಪಾಂಚಜನ್ಯ ಬಲ್ಕುಂಜ ಗುತ್ತು ಎ. ನಚ್ಚಕೊಡಂಗ ನರಿಂಗಾಣ ಮೂಡಬಿದ್ರೆ ತಾಕೊಡ ರಾಂಬೈಲ್ ಎರ್ಮಾಲ್ ತಲಪಾಡಿ ಕಾರಂತರ ಪಾಳು ಕಡ್ಪಾಡಿ ಹೆಚ್ಚಡ ಕಡಂದಲೆ ಮುಡೈ ಬೆಟ್ಟು ಬಲ್ಲದಲ್ಲಿ ಬದ ಸಾಲ್ದಾಕ್ಲನ ಈ ಪೊರ್ತುಗಳ ಕಾರ್ಯ ಕಾಲಿ ದಿಪ್ಪಂದು ಸರಿಯತ್ತೊಂದು ನಿಕ್ಕಿಲ ಯೋಚನೆ ಮಂತಲ್ಲಿ. ಎಂಕುಲು ಏತ್ ಪೊರ್ತುಡು ಬೇಗ ಎತ್ತು ಬರೋಡ ಆತ ಬೇಗ ಎರೆಗು ಎದಗ ಸಾಲು ದಾದ ಕತೆ ಪೂರ ಬಂದಾತನು. ಅತ್ತೆ ಯಶವಂತಿರ್ಲ ಬಂತಿರಿ ಅಲ್ಲ ಬಂತ ಅಂಡ ಈ ನಮೂನಿ ದಾಯ ಮಲ್ತಿರ್ನ ನಮಗೆ ಗೊತ್ತಾತಜಿ. ಮಲ್ಪುನ ಸಮತ್ ಸರಿಯತ್ತು ಕಂಬಳ ಕೋಡ ಬೊಲ್ಪು ಪ್ರಾರಂಭ ಆತಂಡು ಅಂದು ಇನಿ ಬೊಲ್ಪ ಆದ ಆಂಡು ನನದ ಕತೆ ಮತ್ತ ದಾದ ಆ ತಾರೀಕು ಮತ್ತ ವ್ಯವಸ್ಥಾಪಕರು ಸುಮಾರು ಜನ ರಾತ್ರಿ ನಿಂಚಿ ನಿದ್ರೆ ಕಜ್ಜಿಯರ್ ದಲ್ಪ ಉಂತುದು ಮತ್ತ ಪ್ರಯತ್ನದಲ್ಲಿ ಮಲ್ದಿರಿ. ಆ ಪ್ರಯತ್ನಕ್ಕೂ ನಿಗುಲದಾಲ ಸ್ಪಂದನ ಇತ್ತಂದಾಣ ನಿಗುಲು ತಡ ಮಲ್ಪಂದೆ ಬಲ್ಲುದ ಎಲ್ಲಿ ಆಗ್ಲನ್ನ ಸಾಲಿಗೆ ಬೆರಿ ಬೆರಿಕೆ ತಯಾರಾದ ಬರಡು. ಬಿಲ್ವಾಯ್ ದಾಖಲೆ ಬರ್ತಾರ ಬರೀ ಎಂದೇರು ಗೊತ್ತಾದ ಒಟ್ಟು ಅವೇ ಸಾಲದಾಗಲು ಅಂದ್ರೆ ಐತಾಗುಲು ಒಂಜಿ ನೆತ್ತಾಗುಲು ಒಂಜಿ ಬತ್ತಡ್ಡ ಒಂದು ಏರ್ಗೆ ಗೊತ್ತಾಯ್ತ ಬಳಿ ಹಲೋ ಓ ಅಮ್ಮಲ ಮಗರ ಕೋಟ್ರ ಗೊತ್ತು ಅಗಣ್ಯ ನಿಖಿಲ್ ಕೊಟ್ಟಾರ ಒಂಜ ನಂಬರ್ ಲವ ಕರೆಕ್ಟ್ ಮೂಡಭದ್ರ ಮರಿಯಾಡಿ ಯುವ ಬಾಂಧವ್ಯರನ್ನೆಲ್ಲೋ ಕುಶ ಕರೆಕ್ಟ್ ಬಲಿ ಆಯ್ತಾ ಬೆರಿಕೆ ಇருந்து ಇತ್ತ ಫಂಡ್ ಬಿಡಿ ಆಯ್ತಾ ಬೆರಿಕೆ ಬೋಲಿಯಾರ ಗುಂಡದ ಗುರುತಾಕಲ ಬೆಲುವಾಯಿ ಪೆರೋಡು ಪುತಿಗೆ ಉತ್ತಾಕಲ ಬರಡು ಬರೋಡಿ ಆಯ್ತಾ ಬೆರಿಕೆ ಬೋಲಿಯಾರ ಗುಂಡದ ಗೊತ್ತು ಗೇಲ ಅಮ್ಮ ಮಗರ ಕೋಟ ಗುರುತುದಾಕಲ ಬರಡು ಬಲೆ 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 ಲವ ಕರೆಕ್ಟ್ ಅಮ್ಲ ಬಗರು ಕೊಟ್ರ ಗುತ್ತು ಅಗಣ್ಯ ನಿಖಿಲ್ ಕೊಟ್ಟಾರನ ಒಂಜಿ ನಂಬರ್ ದೇಲುಲ್ಲ ಕುಶ ಕರೆಕ್ಟ್ ಮೂಡುಬಿದ್ರೆ ಮರಿಯಾಡಿ ಯುವ ಬಾಂಧವ್ಯರ್ನಿರ್ಲಿಲ್ಲ ಆಯ್ತಾ ಬೆರೀತ ಸಾಲ್ಗು ಬೋಲೆಯಾರ್ ಗುಂಡೆ ಗೊತ್ತು ಕುಶಾನ್ ಕೌಶಿಕ್ ಶೆಟ್ಟನ ಎರಡನೇ ನಂಬರ್ ದೇಲುಲ್ಲ ಬೆಳುವಾಯಿ ಪೆರೂರು ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ ಶೆಟ್ಟನ ಒಂಜಿ ನಂಬರ್ ದೇಲು ಆಯ್ತಾ ಬೆರಿಕ್ ಬೋಲಿಯಾರ್ ಗುಂಡೆ ಗೊತ್ತು ಕುಶಾನ್ ಕೌಶಿಕ್ ಶೆಟ್ಟನ ಒಂಜಿ ನಂಬರ್ ದೇಲುಲ್ಲ ಅಮ್ಲ ಮಗರು ಕೊಟ್ಟ ಗೊತ್ತು ಅಗಣ್ಯ ನಿಖಿಲ್ ಕೊಟ್ಟಾರನ ಎರಡನೇ ನಂಬರ್ ದೇಲು ಹಲೋ ಓ ಓ ಬಲ್ಲದ ಎಲ್ಲಿ ವಿಭಾಗದ ಸಾಲದ ಬೇರೆ ಬಲ್ಲದ ಮಲ್ಲ ವಿಭಾಗದ ಸಾಲು ಒಂದೇ ಓ ಅಂದು ಬನ್ನಿ ಅಂದು ಅಂದು ಹಾ ತಯಾರಾವಡು ಅಂದು ಮತ್ತ ನಕ್ರ ಮೋದ ನಿವಾಸ ಶಶಾನಿ ತುಕ್ರ ಭಂಡಾರ ನಿರ್ಲೆಗಳ ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆ ನಿರ್ಲೆಗಳ ಅತ್ತವರು ಮನ್ಮಥ್ ಜಯ ಶೆಟ್ನ ಒಂದೇ ನಂಬರ್ ದಲ್ಲಿಗಳ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರಿಗಳ ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ ಎರಡನೇ ನಂಬರ್ ದಲ್ಲಿಗಳ ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಎರಡನೇ ನಂಬರ್ ದಲ್ಲಿಗಳ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ ಮೂರನೇ ನಂಬರ್ ದಲ್ಲಿಗಳ ವಾಮದವದ ಹೊಸಮನೆ ಸಮೀರ್ ರೇಗಲ ಕೋರ್ನಾಡ್ ಗೊತ್ತು ಭಂಡಾರದ ಮನೆ ಸೋಮನಾಥ್ ನಾಯ್ಕರೆಗಳ ಮಾಣಿ ಬರಿಮಾರ್ ಗೊತ್ತು ಪಟೇಲರ ಮನೆ ಜಗದೀಶ್ ಚೈನ್ ರೇಗಲ ಮಾಲ ಆನಂದ ಶೇಖರೇ ಶೆಟ್ಟಿಗಳ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ ಒಂದನೇ ನಂಬರ್ ದಲ್ಲಿಗಳ ಅತ್ತವರು ಮನ್ಮಥ್ ಜಯ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿಗಳ ಮುಳುಕಿ ಕೆಳಗಿನ ಮನೆ ಸಂಸು ಸಾಹೇಬೆರೆಗಳ ಹಳೆಯಂಗಡಿ ಕೊಪ್ಪಳ ನಂದಗೊಕ್ಕಳ ಸುಸ್ಮಿತ ಕೃಷ್ಣ ಪೂಜಾರಿಗಳ ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟ ಒಂದನೇ ನಂಬರ್ ಜಿಲ್ಲೆಗಳ ಬಲ್ಲದ ಎಲ್ಲಿ ವಿಭಾಗದ ಸಾಲದ ಬೆರಿಕೆ ಬಲ್ಲದ ಮಲೆ ವಿಭಾಗದ ಸಾಲ್ ಬಲಿ ಮುಂತಲಿ ಮುಂತಲೆ ಮುಂತಲೆ ಗಂಧ ಮುಂತಲೆ ಅಮ್ಮಳ ಮಗರ ಕೋಟ್ರ ಗೊತ್ತು ಅಗಣ್ಯ ನಿಖಿಲ್ ಕೊಟ್ಟಾರಣ ಒಂಜ ನಂಬದಿರುಳ್ಳವ ಕರೆಟ್ ಮೂಡಬಿದ್ರೆ ಮರಿಯಾಡಿ ಯುವ ಬಾಂಧವ್ಯರನ್ನೆಲ್ಲ ಕುಶ ಕರೆಟ್ ಅಣ್ಣ ನಿಖಿಲ್ ಬೋಲಿಯಾರ ಗುಂಡೆದ ಗೊತ್ತದಕ್ಲ ಬಿಲುವಾಯ್ ಪೆರೋಡಿ ಬುತ್ತಿ ಗೊತ್ತಾಗ್ಲಿ ಬತ್ತಾರ ಬಿಲುವಾಯ್ ಲವಕರೆಟ್ ಅಂಬ್ಲಮೊಗರು ಕೊಟ್ರಗುತ್ತು ಅಗಣ್ಯ ನಿಖಿಲ್ ಕೊಟ್ಟಾರನ ಒಂಜಿ ನಂಬದಿಲ್ಲ ಕುಶಕರೆಟ್ ಮೂಡುಬಿದ್ರೆ ಮರ್ಯಾಡಿ ಯುವ ಬಾಂಧವ್ಯರ್ನೆಲ್ಲ. ಅಂಬ್ಲ ದಕ್ಕಲ್ ಲವ ಕರೆಕ್ಟ್ ಕುಶ ಕರೆಕ್ಟ್ ಮೂಡುಬಿದ್ರೆ ದಗಲು ಮುಡುಪೇರ ಬುಡ್ರ ನಿತ್ಯರ ಅಂಬ್ಲಮೊಗರು ಕೋಟೆ ಗುತ್ತಾಗನ್ಯ ನಿಖಿಲ್ ಕೊಟ್ಟಾರನ ಒಂಜಿ ನಮ್ಮ ಲವ ಕರೆಕ್ಟ್ ಮೂಡುಬಿದ್ರೆ ಮರ್ಯಾಡಿ ಯೋಬಾಂಧವ್ಯರೆಲ್ಲ ಕುಶ ಕರೆಕ್ಟ್. ಲವ ಕರೆತ್ತ ಲವ ಕರೆತ್ತ ಅಂಬ್ಲಮೊಗರು ಕೋಟೆ ಗುತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರನ ಒಂಜಿ ನಂಬರ್ದ 12 14 13 21. ಅಣ್ಣ ಬಲೆ ಬೋಲಿಯಾರ್ ಗುಂಡದ ಗುತ್ತಾಕ್ಲ ಬೆಲುವಾಯಿ ಪೇರೋಡು ಬುತ್ತಿ ಗುತ್ತಾಕ್ಲ ದಾದೆ ಈ ಒಂಜಿ ಸಾಲ ಆದ ಅಂಡ್ರಿ ನಿಕ್ಲೆ ಎಕಾರ್ದೊಕಲ್ ಎತ್ತ ಮನೊಂದುಂಡು ಬೆಲುವಾಯಿ ದಾಕ್ಲೆ ಎಂಚಿನ ಒಲ್ತು ಬರ್ಪುನು ಏರು ಬತ್ತು ಏರು ಅಣ್ಣ ನಿಕ್ಲೆ ಬಲೆ ಬೋಲಿಯಾರ್ ಗುಂಡೆ ಗುತ್ತು ಬಲ್ಲಿ ಏರ್ಲಜ್ಜ ಎಂಚಿನೇ ಇಂದು ಪಕ್ಕಲ್ಲ ಜನಕಲ್ಲೇರೆ ಬಲಿ ಬಲಿ ಅಣ್ಣ ಬೋಲ್ಯಾರ ಗುಂಡದ ಗುತ್ತು ಏ ಬಲಿ ಏ ಬಲಿ ಬೋಲ್ಯಾರ ಗುಂಡ ಗುತ್ತು ಏ ಬಲಿ ಹಲೋ ಓ ಪನ್ಪ ಅಲ್ಲಿ ಎಂಚ ಬಂಡರ ಅಂಚ ಏರೇನ್ಲೆತ್ತರಾಕಲು ಕರೆಕಾಲಜಿಯವರಜ್ಜಿ ಬೋಲ್ಯಾರ ಗುಂಡದ ಗೊತ್ತು ಕುಶಾನ್ ಕೌಶಿಕ್ ಶೆಟ್ನ ಒಂಜನ್ ನಂಬರ್ದಲ್ಲ ಕುಶ ಕರೆಕ್ಟ್. ಅಂಬ್ಲಮೊಗರು ಕೋಟ್ರ ಗೊತ್ತು ಅಗಣ್ಯ ನಿಖಿಲ್ ಕೊಟ್ಟಾರ ಎರಡ ನಂಬರ್ ಲವ ಕರೆಕ್ಟ್. ಒಂದು ಸಹಕಾರ ಏರು ಎಂಚ ಎದಗ ವಾ ವಿಷಯದ ಸ್ಪಂದಿಸವೆಲ್ಲ ಇಂಚ ಸಹಕಾರ ಕೊರ್ಪಿರ್ತದೆ ಇದು ಮಾತ್ರ ಪಂಪತ್ತು ಅತ್ತೆ ಮಾತೆಲ್ಲ ತೂವೊಂದುಲ್ಲ. ಅಕ್ಲ ಇಲ್ಲದಾಗ್ಲೆ ಖುಷಿ ಆಗೋದು ಗಾಯವಂಡ ಎತ್ತರಗ ಇಲ್ಲದಾಗಲು ಇರ್ಲೇನು ತಗೊಂಬೋಯಿರು. ಸಾಲು ಗುಂತಿಯರು ಅತ್ತೆ ಬತ್ತೇರು ಆ ಟೀಮ್ ಮೆಚ್ಚುಗೆ ಅತ್ತ ಅಂದ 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 ಅಕಲ್ನ ಅಭಿಮಾನಿ ಲಿಪ್ಪೇರು ಅತ್ತ ದೂರದವರು ಕಮಲ ತೂಪುನಗಳು ಲಿಪ್ಪೇರು ಅಂದ ಅಂದ್ ಎಡ್ಡೆ ಮಲ್ತಂಡಲ ನಾಲಂಚು ಉದಾಸೀನ ಮಲ್ತಂಡ ಅಡ್ಡ ತೂಪುನಗಳು ಲಿಪ್ಪೇರು ಅತ್ತೆ ಅಲ್ಲ ಮೊಕ್ಲೆ ಪುರತ್ತೆ ಮಲ್ಲ ಪುಗಾರ್ತ ತಿಕ್ಕೊಂಡು ತಿಕ್ಕುನ್ ತಿಕ್ಕುನ್ ಏತ್ ಕ್ರಮತ್ತಾಗಲು ಏತ್ ಶಿಸ್ತಾಗಲು ಪರ್ಲೆಕ ಪೋತೆರು ಅತ್ತ ಅವು ಬೋಡು ಅಂದ್ ಕಂಬಳದ ಅವು ಬೋಡು ಅತ್ತ ಬೇರೆ ಬೋಲಿಯಾರ ಗುಂಡದ ಕೊಡ್ತದಕ್ಕಲ್ಲ ಬೆಲವಾಯಿ ಪೇರೋಡು ಪುತ್ತಿಗೆ ಗೊತ್ತಾಕಲ್ಲ ಬಲಿ ಬೋಳಿಯಾರ್ ಗುಂಡದ ಗೊತ್ತು ಕುಶಾನ್ ಕೌಶಿಕ್ ಶೆಟ್ಟನ ಒಂಜಿ ನಂಬರ್ದಲ್ಲೂ ಕುಶ ಕರೆಟುಲ್ಲ ಲವ ಕರೆಕ್ಟ್ ಅಂಬ್ಲ ಮಗರು ಕೊಟ್ರ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರ ಎರಡನೇ ನಂಬರ್ದಲ್ಲೂ ಅಲ್ಲ. ಬೋಲಿಯಾರ್ ಗುಂಡೆದ ಗೊತ್ತು ಕುಶಾನ್ ಕೌಶಿಕ್ ಶೆಟ್ಟನ ಒಂಜನ ನಂಬದಿಲ್ಲ ಕುಶ ಕರೆಕ್ಟ್ ಹಂಬಳ ಮಗರು ಕೋಟ್ರ ಗೊತ್ತು ಅಗಣ್ಯ ನಿಖಿಲ್ ಕೊಟ್ಟಾರನ ಎರಡನೇ ನಂಬರ್ದಿಲ್ಲ ಲವ ಕರೆಕ್ಟ್. ಹಲೋ ಓ ನಾವಿರದ ಮಲ್ಲ ಕ್ವಾರ್ಟರ್ ಫೈನಲ್ ಸಾಲೆ ಎಂಚಾಂದ ಬಲ್ಲೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟಿ ಒಂದಿನ ನಂಬರ್ದಲ್ಲೆಗ್ಲ ಮರೋಡಿ ಕೆಳಗಿನ ಮೇಲೆ ಕ್ರೇಶ್ ಅಣ್ಣಿ ಪೂಜಾರನ ಎರಡನೇ ನಂಬರ್ದಲ್ಲೆಗ್ಲ ಲವಕರೆ ಮರೋಡಿಗೆ ಕುಶಕರೆ ಬೋಳದ ಗುತ್ತುಗು ಶ್ರೀ ಮಾಮ್ಮಾಯಿ ಕಲ್ಲೇರಿ ಪಂಜಿ ಕುಡೇಲ್ ಗುತ್ತು ನಾರಾಯಣ್ ಪೂಜಾರಗ್ಲ ನಾರಾಯಣ ಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರಗ್ಲ ಲವಕರೆ ಶ್ರೀ ಮಾಮ್ಮಾಯಿ ಕಲ್ಲೇರಿ ಪಂಜಿ ಕುಡೇಲ್ ಗುತ್ತುಗು ಕುಶಕರೆ ನಾರಾಯಣ ಗುತ್ತುಗು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಒಂದಿನ ನಂಬರ್ದಲ್ಲೆಗ್ಲ ಕಕ್ಕೆ ಬದವು ಪೆರಂಗಾಲ್ ಬಾಬು ತಲೆ ಪದವಡರಗ್ಲ ಲವಕರೆ ಕಕ್ಕೆ ಬದವುಗು ಕುಶಕರೆ ಮರೋಡಿ ಕೆಳಗಿನ ಮನೆಗೆ ಮಾಣಿ ನಾಗರಾಜ್ ಶೆಟ್ಟರ ಒಂದಿನ ನಂಬರ್ದಲ್ಲೆಗ್ಲ ಇರಾ ಸೂತ್ರ ಬೈಲು ಅನಿಲ್ ಚಂದಪ್ಪ ಪೂಜಾರನ ಒಂದಿನ ನಂಬರ್ದಲ್ಲೆಗ್ಲ ಲವಕರೆ ಮಾಣಿಗೆ ಕುಶಕರೆ ಇರಾ ಸೂತ್ರ ಬೈಲು ಸಾಲು ಪನ್ಪ ಓ ಏತ್ ಗುರ್ತುಗುಂದು ಸಾಲು ಪನ್ಪ ಸರಿ ಸರಿ ಬೋಲಿಯಾರ ಗುಂಡೆದ ಗುತ್ತು ದಕ್ಕಲ ಕುಶ ಕರೆಕ್ಟ್ ಲವ ಕರೆಕ್ಟ್ ಅಂಬಳ ಮೊಗರು ಕೋಟ್ರ ಗುತ್ತು the ರಡ್ನಿ ನಂಬರ್ ದಿರ್ಲು ಬಲಿ ಬಲಿ ಉಂತಲಿ ಪುಟ್ರಾಣಿ ಪುಟ್ರಾಣಿ ಬಲಿ ಲವಕರಟ್ ಅಂಬ್ಲಮೊಗರು ಕೋಟ್ರಗುತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರನ ರಡ್ಡ ನಂಬರ್ ದೆಲ್ಲುಲ್ಲ ಕುಶಕರಟ್ ಬೋಳ್ಯಾರು ಗುಂಡೆ ಗೊತ್ತು ಕುಶಾನ್ ಕೌಶಿಕ್ ಶೆಟ್ಟನ ಒಂಜಿನ ನಂಬರ್ ದೆಲ್ಲುಲ್ಲ. ಬುಡ್ಲೆ ಬುಟ್ರನೆ ಬತ್ತೇರು ಸಂದರ್ಭ ಅದಿ. ಬಿರಿತ ಸಾರಿಗೆ ಬೋಳ್ಯಾರ್ದಾಗಲ್ಲ ಬೆಳುವಾಯ್ದಾಗಲ್ಲ. ಮತ್ತು ಬಿರಿತ ಸಾರಿಗೆ ಬೋಳಿಯಾರ್ ಗುಂಡೆ ಗೊತ್ತು ಬಿ ಬಿಲುವಾಯ್ ಪೇರೋಡಿ ಪುತ್ತಿಗೆ ಗೊತ್ತು. ಏರುಲ್ಲಾರು ಉಲ್ಲಾರು ಉಲ್ಲೇರು ಉಲ್ಲೇರು ಉಲ್ಲೇರು. ಬೋಳ್ಯಾರ್ ಗುಂಡೆ ಗೊತ್ತು ಕುಶಾನ್ ಕೌಶಿಕ್ ಶೆಟ್ಟರ ಒಂಜಿ ನಂಬರ್ದಲ್ಲೂ ಕುಶ ಕರೆಕ್ಟ್ ಅಂಬ್ಲಮೊಗರು ಕೊಟ್ರ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರ ರಡ್ಡ ನಂಬರ್ದರು ಲವ ಕರೆಕ್ಟ್ ಕುಶ ಕರೆತ್ತ ಕುಶ ಕರೆತ್ತ ಬೋಳ್ಯಾರ್ ಗುಂಡೆ ಗೊತ್ತು ಕುಶಾನ್ ಕೌಶಿಕ್ ಶೆಟ್ಟನ ಒಂಜಿ ನಂಬರ್ದ 13:38 14:51. ಬಲೆ ಬೋಲಿಯಾರ್ ಗುಂಡೆ ಗೊತ್ತು ಬಲೆ. ಬೋಲಿಯಾರ್ ಗುಂಡೆ ಗೊತ್ತು ಕುಶಾನ್ ಕೌಶಿಕ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿ ಲವ ಕರೆಕ್ಟ್. ಬಿಳುವಾಯ್ ಪೇರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ಒಂದನೇ ನಂಬರ್ದಲ್ಲೂ ಕುಶ ಕರೆಕ್ಟ್. ಲವಕರೆ ಬೋಳ್ಯಾರು ಗುಂಡೆ ಗೊತ್ತು ಕುಶಾನ್ ಕೌಶಿಕ್ ಶೆಟ್ಟನ ರಡ್ಡ ನಂಬರ್ದೆರ್ಲೆಗೆ ಕುಶಕರ ಬೆಳುವಾಯಿ ಪೆರೋಡಿ ಪತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ಒಂಜಿನ ನಂಬರ್ದೆರ್ಲೆಗೆ. ನತ ಬೆರಿಕ್ ಮಿಯಾರು ಮಂಜಮನೆ ಆನಂದ ಶೆಟ್ಟನ ಲೆಗ್ಲ ಬಿಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ಎರಡನೇ ನಂಬರ್ದೆರ್ಲೆಗ್ಲ. ಆಯ್ತು ಬೆರಿಕ್ ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರಿ ರೇಗ್ಲ ಬಲ್ಕುಂಜಿ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ ಒಂದನೇ ನಂಬರ್ದೆರ್ಲೆಗ್ಲ. ಆಯ್ತು ಬೆರಿಕ್ ನಚ್ಚಕೊಡಗಿನ ರಿಂಗಾಣ ಶ್ರೀ ದುರ್ಗಾ ಶಕ್ತಿ ನಮ್ಮ ಜವನ ನೆಲೆಗಳ ಮೂಡಬಿದ ತಾಕೊಡೆ ರಾಮ್ ಬೈಲ್ ವಿಲ್ಪೆಡ್ ಕುಣ್ಣೆರೆಗ್ಲ. ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ನೆಲೆಗಳ ತಲಪಾಡಿ ಕಾರಂತರಪಾಳು ಚಂದ್ರಶೇಖರಪ್ಪ ಕಲೆರೆಗ್ಲ. ಕಡ್ಪಾಡಿ ಎಚ್ಚಡ ಆರ್ ವಿ ಶಿವಪ್ರಸಾದ್ ಶೆಟ್ಟಿ ನೆಲೆಗಳ ಕಡಂದಲೆ ಮಡೆ ಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪ್ಪಾಣ ನೆಲೆಗಳ. ಬಲ್ಲುದ ಎಲ್ಲೆ ವಿಭಾಗದ ಸಾಲದ ಬೆರಿಕ್ ಬಲ್ಲುದ ಮಲ್ಲ ವಿಭಾಗದ ಸಾಲು ಬಲ್ಲುದ ಮಲ್ಲ ವಿಭಾಗದ ಗಮನಿಸೋಣ. ಬಲ್ಲುದ ಎಲ್ಲೆ ನಾಲ್ ಸಾಲ್ ನಾಲ್ ಸಾಲ್ ಮಾತ್ರ ಬಾಕಿ ಇಪ್ಪುನು. ಐತೆ ಬಿರಿಕ್ ಬಲ್ಲುದ ಮಲ್ಲ ವಿಭಾಗದ ತಾರಾದ ಬರಡು ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರಿಗಳ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರಿಗಳ. ಐತೆ ಬಿರಿಕ್ ಅತ್ತೂರು ಮನ್ಮಥ ಜೆಸೆಟ್ನ ಒಂಜಿನ ನಂಬರ್ ಬೊಮ್ಮರ ಬೆಟ್ಟು ಯೋಬಾಂಧವಿರ್ಲ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ರಡ್ಡೆ ನಂಬರ್ ದಿರ್ಗಲ ಮಿಜಾರು ಪ್ರಸಾದ್ ದಿಲ ಶಕ್ತಿ ಪ್ರಸಾದ್ ಶೆಟ್ಟರ ರಡ್ಡೆ ನಂಬರ್ ದಿರ್ಲಿಗಲ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಮೂಜಿನ ನಂಬರ್ ದಿರ್ಲಿಗಲ ವಾಮದ ಬದ ಹೊಸಮನೆ ಸಮೀರ್ ರೇಗಲ ಕೂರ್ನಾಡು ಗುತ್ತು ಭಂಡಾರ ಮನೆ ಸೋಮನಾಥ ನಾಯಕರಿಗಳ ಮಾಣಿ ಬರಿಮಾರು ಗುತ್ತು ಪಟೇಲರ ಮನೆ ಜಗದೀಶ್ ಜೈನ್ ರೇಗಿ ಮಾಳಾ ಆನಂದ ನಿಲಯ ಶೇಖರ ಶೆಟ್ಟರಿಗಳ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಒಂಜಿನ ನಂಬರ್ ದಿರ್ಲಿಗೆ ಅತ್ತೂರು ಮನ್ಮಥ ಜೆ ಶೆಟ್ಟನ ರಡ್ಡೆ ನಂಬರ್ ದಿರ್ಲಿಗಲ ಮೂಲ್ಕಿ ಕೆಳಗೆ ಮೇಲೆ ಸಂಸು ಸಾಹೇಬರಿಗೆ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಸುಸ್ಮಿತಾ ಕೃಷ್ಣ ಪೂಜಾರಿಗಳ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ನ ಒಂಜಿನ ನಂಬರ್ ದೆರ್ಲೆಗಳ. ಅಡ್ಡಪಲಾಯ್ದ ವಿಭಾಗೋಡು 10 ಜತೆಯರ್ಲು ಕೂಟೋಡು ಪಾಲ್ ಪಡೆದರು ಮಾವಿರ ಮಾವಿರ ಉಲ್ಲೇರು ಉಲ್ಲೇರು. ಅತ್ತ ಯಾನ್ ಪಾತೇರ್ನ ಪುದರಾರ್ ನಡು. ಪತ್ತು ಜತೆಯರ್ಲು ಕೂಟೋಡು ಪಾಲ್ ಪಡೆದರು. ಸುರುತ ಸುತ್ತದ ಕರ ನಿರ್ಣಯ ಮಾಡ್ಪಾರಲ್ಲ ಸಾರ ನಿರ್ಣಯ ಮಾಡ್ತಾರೆ ಲೆಪ್ಪುಲೆ ನಾರೆ ಗುತ್ತು ಕುವೆತ್ತ ಬಯಲು ಸಂತೋಷ್ ರಾಯ್ ಬೋಳ್ಯಾರ್ನ ಒಂಜಿನ ಬೊಕ್ಕ ರಡ್ಡ ನಂಬರ್ ನಾರೆ ಗುತ್ತುದಗಳು. ನೇರಗಟ್ಟೆ ಕೊಟ್ಟಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟಿ ಬಲೆ ಮೋರ್ಲ ಪ್ರಾಪ್ತಿ ಗಿರೀಶಾಲ್ವರ ಒಂಜನೇ ಬೊಕ್ಕ ರಡ್ಡನೇ ನಂಬರ್ ಮೋಳದಗಳು ರಾಯಿ ಶೀತಲಾಗರೆ ರೂಪ ರಾಜೇಶ್ ಶೆಟ್ರು ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ ಇರುವೈಲ್ ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ರು ಕೊಂಡರ್ಕ ರಂಜಾಳ ಅಶ್ವಿನ್ ಲಾರೆನ್ಸ್ ಮೆಂಡೋನ್ಸರ್ ನಾರಾವಿ ರಕ್ಷಿತ್ ಜೈನ್ 10 ಜೊತೆ ಏರ್ನ ಯಜಮಾನರು ಅಡಪಲ ವಿಭಾಗದ ಕರ ನಿರ್ಣಯ ಮಲ್ಪರ್ಲ ಸಾಲ ನಿರ್ಣಯ ಮಲ್ಪರ ಕೂಡಲೇ ಈ ತಾರೀಕು ಬರೋದು. ಬಲಿ ಬುಡ್ರಣಿ ರಡ್ಡಪಾಲ್ ದಕ್ಕಲ ಜಾಗ್ರತೆ ಬಂತು. ಬೋಲಿಯಾರ ಗುಂಡದ ಗೊತ್ತು ಕುಶಾನ್ ಕೌಶಿಕ್ ಶೆಟ್ಟನ್ ರಡ್ಡ ನಂಬರ್ ದಿಲ್ಲು ಲವ ಕರೆಕ್ಟ್. ಬಿಲುವಾಯ್ ಪೇರೋಡು ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ್ ಒಂಜ ನಂಬರ್ ದಿಲ್ಲು ಕುಶ ಕರೆಕ್ಟ್. ಕೌಶಿಕ್ ಒಂದು ಕುಶಾನ್ ಕೌಶಿಕ್ ಕೌಶಿಕ್ ದಿನಕರ್. ಮಾವೀರನ ದಾಯ ಬಂದಿದ್ದೀರಿ ಗೊತ್ತಾಜಿ? ಓ ಮಾವೀರನ ಪುದಾರ್ ದಾಯ ಬಂದಿದ್ದೀರಿ ಗೊತ್ತಾಜಿ? ಗೊತ್ತಾನ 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 ಗೊತ್ತಾಗ ಹೊರ್ತಾಡ ಒಂಚೂರು. ಹಾ ದಾದ ಏತ್ ಪೊರ್ಲು ಉಂತು ಬೈರ್ ಅಂಚನೆ ಕೊಂತ ಉಂತಲ್ಲ ತುಕ ರಡ್ಡ ಪಾಲ್ ದಕ್ಕಲ ಅಂಚನೆ ಉಂತಲ್ಲಿ ಬಿಳಿ. ಅವು ಕಪ್ಪುದ ಕೋಟ್ ದೆಪ್ಪರ ಮನೆ ಚಲಿ ಪೋಂಡು ನಲ್ಲ ಚಲಿ ಉಂಡು ಅವರಿಗೆ. ಬೋಳ್ಯಾರ್ ಗುಂಡೆಗತ್ತು ಕುಶಾನ್ ಕೌಶಿಕ್ ಶೆಟ್ಟನ ರಡ್ಡ ನಂಬರ್ದಲ್ಲೂ ಕರೆಕ್ಟ್. ಬೆಳುವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ಒಂಜಿ ನಂಬರ್ದಲ್ಲೂ ಕುಶ ಕರೆಕ್ಟ್. ಕುಶಕರತ್ತ ಕುಶಕರತ್ತ ಬೆಳುವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ಒಂಜಿ ನಂಬರ್ದ 13 11 13 17. ಅಣ್ಣಬಲಿ ಮೀಯರ್ ಮಂಜಮಣ ತಗಲ ಬೆಲುವಾಯಿ ಪೇರೋಡಿ ಬುದ್ಧಿ ತಗಲ ಬಲಿ ಬೆಲುವಾಯಿ ತಗಲ ಮಿಯಾರ್ ಮಂಜಮನೆ. ಲವಕರೆ ಮಿಯಾರು ಮಂಜಮನ ಆನಂದ ಶೆಟ್ಟಿಗೆ ಕುಶಕರ ಬೆಳುವಾಯಿ ಪೆರೋಡ್ ಪುತ್ತಿಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಲ ರಡ್ಡನೆ ನಂಬರ್ದಲ್ಲಿ. ಆಯ್ತು ಬೆರೀತ ಸಾಲ ಸೋತ್ಕಲ್ ಪಾಂಚಜನ ಕೃತಿಕ್ ಯೋಗೀಶ್ ಪೂಜಾರ್ರೆಗಳ ಬಳ್ಕೊಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ ಒಂಜಿ ನಂಬರ್ದಲ್ಲಿ. ಮಿಯಾರು ಮಂಜಮನೆ ತಕಲ್ಬಲಿ. ಹಲೋ ಇತ್ತ ಬತ್ತನ ಸಮಯ ಎತ್ತಿಗೆ ಕುಶಕರಿತ 13 11 ಹಾ 13 17 ಲವಕರೆ. ಸರಿ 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 ಬಲಿ ಬಲಿ. ಅಣ್ಣ ಅಡ್ಡಪ್ಪಲ ಇದ್ದಾಗಲೇ ಎತ್ತದ ದಾನೆ ಬತ್ತಜೇರು. ಅಡ್ಡಪ್ಪಲಾಯ್ದ ವಿಭಾಗದ 10 ಜತೆ ಇರ್ಲೇನೆ ಯಜಮಾನರಂಗಲು ಅವರ ಬಲಿ ಬೊಕ್ಕ ದಾದ ಮತ್ತ ಕತೆ ಅಂದ್ರೆ ಬೊಕ್ಕ ತೂಕ. ಮಿಯಾರು ಮಂಜಮನೆ ಆನಂದ ಶೆಟ್ಟರ್ನೆಲ್ಲ ಕರೆಟ್ ಬಿಲುವಾಯ್ ಪೇರುಡು ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಪಿ ಶೆಟ್ನ ರೆಡ್ಡನ್ ನಂಬರ್ದಲ್ಲೂ ಕುಶ ಕರೆಟ್ ಮತ್ತು ಬಿರಿಕ ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರಿ ನೆಲೆಗಳ ಬಲ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಒಂದನೇ ನಂಬರ್ದೆಲೆಗಳ. ಹಲೋ ಓ ಅಡ್ಡಪ್ಪಲ ಇದ್ದಾಗಲೇ ಎತ್ತ ಹಾ ಲೆಪ್ಪೋಡುಂಡ್ಲ ಪಂಡೆರ್ ಲೆತ್ತ ಏಲ ಬತ್ತಿ చేరతా ಮರ್ರೆ ಅಂದ ದುಮ್ಮುಪುರ ಎಂಟಿ ಗೊತ್ತುಂಡಿ ಈ ಗುರುಪುರ ಕೆದು ಬರಿ ಗುರುವಪ್ಪಣ್ಣೆ ನಿತ್ತಿರ್ತಾನೆ ನಿಮಗೆ ಗೊತ್ತುಂಡು ಸ್ವರ್ಗೀಯ. ಸ್ವರ್ಗೀಯ ಅಂಚನೆ ಮರ್ದಾಳ ಗಿರ್ತಿಲ ದೇವ್ ಪೂಜಾರಿ ಇತ್ತೇರು ಅಡ್ಡಪಲ ಮುಟ್ಟೊಂದಿತ್ತೇರು ಮುಟ್ಟೊಂದಿತ್ತೇರು ಶತಾಯುಷಿ ಎರ್ಲಿನ ಯಜಮಾನ್ರಲ್ಲ ಯಜಮಾನ್ರಲ್ಲ ಅಂದೆ ಅಕುಲ್ ಎಂಚ ಬಂಡ ನಮ್ಮ ಲೆಪ್ಪರೆಜ್ಜಿ ಅತ್ತ ಅಕುಲ್ ಬಾತಿ ಕೇಳೊಂದಿತ್ತೇರು ಏತು ಹೊತ್ತುಗು ಒಂದು ಏತ್ ಹೊತ್ತುಗು ಲೆಪ್ಪುವರು ಎಂಕುಲಿತ್ತ ಗಿಡ ಹೊಡೋರ ಇಂಚ ಮಾತ ಕತೆ ಕುಲಿತ್ತ ಅತ್ತ ಈ ಕಾಲ ಬದಲಾವಣೆ ಅದು ತಿಳತಿಂಡಲ್ಲ ಬರ್ಬಿಜಿರಿ ಇತ್ತೆಲ್ಲ ಕೇಣ್ಣಾಕುಲ್ಲೇರು ಕೇಣ್ಣಾಕುಲು ಉಲ್ಲೇರು ಎದಾಕೇನು ಅತೆ ಈ ನೆಲ್ಲಿಕಾರು ಅಂದು ಜಿಂಡ್ರಾ ಸಿಟ್ಟು ಇತ್ತೇರು ಅಂಡ ಮಾವೀರಕ್ಕೆ ಏನೊಂದು ಉಲ್ಲೇರು ಆರು ಊರಿಗೆ ಎಂದ ಯಾವಡ ಬಾಕಿದ ಬರುಡತ್ತ ಓರ್ಮ ಬಾಲ್ದಕ್ಲು ಅಂಚ ಎತ್ತಿಗಿನವರು ಬತ್ತೆಡ್ಡ ಆಗ್ಲೇ ಒತ್ತೆ ಬೊಡ್ಡ ಒಲ್ಪ ಮಾತ ಇದ್ದಾಗ ವ್ಯವಸ್ಥೆ ಮಾಪುಲಿ ಮಾತ ಲೆಕ್ಕಾಚಾರ ಮಾಡ್ರೆ ಇಡೆ ಬುಡೆಟ್ಟು ಹೊಗ್ಗಾದು ಹೊಗ್ಗಾದು ಒಂಜಿ ಒತ್ತೆ ಮೀನಿಗೆ ಇರ್ತದೆ ಐದು ಎದಾಗ ಒಂಜಿ ಎರಡು ಸಾಲು ಉಂಟು ದಾದ ಮತ್ತ ಕತೆ ಮಾಪುರಾಪುಡು ಅತ್ತ ಇದು ನಿಕಲು ಬುಡ್ಪಾರ್ನಾಡ ಕಜಾವ್ ಬಿಜ್ಜುನಾಗ ಉಂತವರು ಕಜಾವ್ ಬಿಜ್ಜೋಡು ಅತ್ತ ಒಟ್ಟು ಮಲ್ಪರ ಆಪುಜಿ ಅಂದಂದು ಕಜಾವ್ ಪೆಜ್ಜಾಲಿ ಪೆಜ್ಜಗತ ಅಂದು ಸ್ವಚ್ಛ ಭಾರತ ಅವರು ಅಂದಂದು ಮುಕುಲ್ಪುರ ಸಂದರ್ಭ ಉಳ್ಳೇರು ಉಳ್ಳೇರತ ಹಾ ನಿಕಲು ತಾಯರನಕ ಬರಲಿ ತಾಯರನಕ ಎಂಕುಲು ಪನ್ಪ ಮುಕುಲು ಕಜಾವ್ ಉಂತವೆ ಅಡಿಗೆ ಕಜಾವ್ ಕರೆತ್ತ ಇತ್ತಂದ ಪೆಜ್ಜಾಡು ಕರೆತ್ತ ಬರಿತ ಬರಿತ ಪೆಜ್ಜೊಂದು ಬರಡು ಅವು ದೊಮ್ಮು ಬೂರ್ನಾಗ ಕಜಾವ್ ಮತ್ತ ತೊಟ್ಟೆ ಲಾಗಿಡು ಸಾಲು ಬೊಡ್ನಾಗ ಬರಿ ಕುಂತೀರ್ ನಾಂಡು ಉಂಟು ಹಾ ಹಾ. ಒರಿ ಮಾತ್ರ ಕನ್ನಡದಾರ. ಬೊಕ್ಕ ತುಳುತಾರ ರೈಟ್. ಅತೆ ಕನ್ನಡ ಪಂಡರ್ನಾಂಡ್ ಕನ್ನಡ ಬಂಡಲ ತುಳುಟು ಬಂಡಲ ಮೇರೆ ಗೊತ್ತಾಪುಂಡು. ಬಂದು ಕನ್ನಡ ಬಂಡಾರೇ ಗೊತ್ತಾಪುಂಡು. ಸ್ವಚ್ಛತೆ ಆವಡು ಸ್ವಚ್ಛ ಆವಡೆ. ಮತ್ತ ನರಿಂಗನ ಗೊಂಜಿ ಬಹುಮಾನಲ ಬರೋಡು. ಸ್ವಚ್ಛತೆ ಬರೋಡು. ಕೋಡಿರ್ದು ಬೊಕ್ಕ ವೇದಿಕೆಡ್ ಪಣಂದುಲ್ಲೆರ್. ಏರು ಮಾತ ಏರು ಮಾತ ಬೇರೆ ಮಂತಂದುಲ್ಲೆರ ಬೇರೆ ಮನ್ಪುನಲ್ಪ ತಿನ್ಪುನಲ್ಪ ವ್ಯವಸ್ಥೆ ಮಂತೀರು. ದಕ್ಕರ ಬಲ್ಲಿ ಬಂತೇರು. ಅತ್ತ ಜನಕ್ಕಲು ಪೂರ ದಕ್ಕದ ಬೋತೇರು. ದಕ್ಕದು ಬೋತೇರು ಪ್ಲಾಸ್ಟಿಕ್ ಇಡೀ ಇಡೀ ಬಾರ್ದು ಬೋತೇರು ಅವೆಲ್ಲ ತಿಂತೇರು ನೆಡ್ಡೆ ಎತ್ತಂದು. ಆ ಎಲ್ಲೆ ತೊಟ್ಟೆ ದುಂಬುದ ಬಂದ ಆತಂಡ. ಈತ ಬಂಡಲ ಒಂಜಿ ಅರ್ಥ ಆಪುಜಿಂದಾಂಡ. ದಾದಂದು ಬರೋಡು. ಅತ್ತ ಏರೆಗ್ ತೊಟ್ಟೆದ ಕತೆ ಎಂಚ ಗೊತ್ತುಂಡು. ಏರೆಗ್ ಸ್ವಚ್ಛ ಭಾರತ. ಈ ತೊಟ್ಟೆ ದೊಮ್ಮು ಬೂರಿ ಗುಡ್ಲೆಗ ಒಂಜಿ ಲಾಗಿನ ಅಭ್ಯಾಸ ಉಂಟು ಕರೆಕ್ಟ್. ಅತ್ತ ದೊಮ್ಮು ಬೂರ್ದು ಗಾಳಿ ಬತ್ತಿ ಗುಡ್ಲೆಗ ಕರೆಕ್ಟ್ ಲಾಗಿನ ತೊಟ್ಟೆ. ಐಕಿತ ಸುರುಕಿ ದೊಮ್ಮು ಬೂರೋಡು ಮುಗುಲು ಒತ್ತಾರೆ ಮತ್ತೊಂದು ಒತ್ತಾರೆ ಮಂತೆರ್ಂಡ ಎಡ್ಡೆ. ಎಡ್ಡೆ. ತುಮಕೂರು ಹಳ್ಳಿಗೆ ತೊಟ್ಟೆ ರೂಪ ಬೇಕು. ಅವರ ಬಂದ ಇತ್ತೆ ಆ ತೊಟ್ಟೆ ಈ ತೊಟ್ಟೆ ಬೇತೆ ನೀವಲ್ಲ. ಇತ್ತೆ ಮುಕ್ಕಲು ಬುಡ್ರನೆ ಬರೋದುಲ್ಲೇರಿ. ಚೆಂಡ ಮಕ್ಕಳು ಉಂಟಾರೆ. ಹಾ ಬಲಿ. ಆ ಇರುವೈಲ್ ದೊಡ್ಡ ಗುತ್ತದಾಗಲ್ಲ ನಾರಾವಿದಾಗಲ್ಲ ಬರೋಡು ಬಾಕಿದಾಗಲು ಬತ್ತೇರಿ. ಇರುವೈಲ್ ದೊಡ್ಡ ಗುತ್ತದಾಗಲು ಬತ್ತೀಜಾರ ಅವೇ ಕೇನು ಯಾನು ಛೇ ಬರ್ಪಾನ್ ಬನ್ಯಾಗಲಾಕ್ಲಿ ಓ ಬನ್ಯಾಗಲಾಕ್ಲಿ ಅಂದ ಅಕ್ಲತ್ತು ಹಾ ಅಕ್ಲ ಪರವಾದ ಎರಕೇಂದಿರ ನೋಡ ಆರು ಬತ್ತೀಜಾರನ ಬುಕ್ಕೋರಿ ಯಾವ ಏರ್ಲ ಆವು ತೊಂದ್ರೆ ಅಧಿಕೃತ ವ್ಯಕ್ತಿ ಅವರು ಮಾತ್ರ ಗೊತ್ತಿದ್ದು ಮಾತ್ರ ಅದೇ ಅಪ್ಪಣ್ಣ. ಇದೇ ಮಗುಲು ತೊಟ್ಟೆದಾಗುಲ್ದಾರೆ ಅಲ್ಪೋಡು ಬನ್ನಿ ಬುಡ್ರ ಬುಡ್ರನಿ ಅದು ತೊಟ್ಟೆದಾಗುಲು ಬರಡ ಹಾಕೊಂಡು ಬಿಟ್ಟ ಅದತ್ತು ಬುಡ್ಪುನ ಪೊರ್ತುಗು ಬರಿಕ ಬತ್ತೇರ ನಾನು ತಗಂತ ಬಲಿ. ನೋಡ್ರಿ ಹನುಮಂತಪ್ರೆ ಅಲ್ಲಿ ಕೋಣ ಬಿಡ್ತಾರೆ, ಆಗ ನೀವು ಬದಿಗೆ ಹೋಗ್ಬೇಕು ಆಯ್ತಾ, ನಿಲ್ಬೇಕು. ಮಿಯಾರು ಮಂಜ ಮನೆ ತಕ್ಕಲ್ಲ ಅವಕ್ಕರೆಟ್ಟು ಕೊಸಕರೆಟ್ಟು ಬಿಲ್ವಾಯಿ ಪೇರೋಡಿ ಪುತ್ತಿಗೆ ಗುತ್ತು ಎರಡನೇ ನಂಬರ್ ದೇರ್ಲು. ಅನ್ನ ಕಜಾವ್ ಬೆಜ್ಜಿ ನಕಲೊಂಚೂರು ಬರಿ ಕುಂತಲೆ ಆತ ಈ ಮೇಟ್ಲು ಇರತ್ತೆ ಅಂದೆ ದಡ್ಡ ಮೇ ತಾಕಲ ಈ ಮೇಕ್ ಬನ್ನಾಗ ಬಾರಿ ಹೊರ್ತಾಪುಂಡು ಹೊರ್ತಾಪುಂಡು. ಎರು ಬುಡುಪುನ ಪೊರ್ತುಗು ಅಕ್ಲು ಆಮೆಕ್ ಪೋಪೇರು ಉಂತಾಗ ಉಂತಾಗ ಅಣ್ಣ ನೀವು ಕಸ ಎಕ್ಕುವರು ಒಂದ್ಸಲ ನಿಲ್ಲಿ ಅಲ್ಲಿ, ಇಲ್ಲಾಂದ್ರೆ ಕೂತ್ಕೊಳ್ಳಿ ಸೈಡ್ಗೆ, ಆಮೇಲೆ ಮತ್ತೆ ಶುರು ಮಾಡುವ. ಒಂಜಿ ಬಾಲ್ ದಕ್ಕಲ ಅಂಚೆ ಪೋಯರು ಈ ಬಾಲ್ ದಕ್ಕಲ ಆಪೆದ ಮೇಕ್ ಪಾಡು ಬೊಕ್ಕ ಬೆಜ್ಜಾಗ ಬಲ್ಲ ಜಿಲ್ಲೆ ಸಾಲ ಆಯಿ ಬೊಕ್ಕ ಬಲ್ಲದ ಮಲ್ಲ ಸಾಲು ಪ್ರಾರಂಭ ಬೆಜ್ಜಾಗ ಒಂದೊಂಜಿ ಸಾಲು ಬುಡಿ ಗುಡ್ಲಿ ಆಗಲು ಆ ತಾರೀಕು ಬರ್ರೆ ಯಾವ ಅದು ಒಟ್ಟು ಬೆಜ್ಜೊಂದು ತುಕ. ಬಲಿ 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 ಮೀಯಾರು ಮಂಜಮನೆ ಆನಂದ ಸೆಟ್ಟಿನಿರ್ಲ ಒಬ್ಬ ಕುಚಕರೆಟ್ಟು ಬೆಳುವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟಿನ ರಡ್ಡೆ ನಂಬರ್ ದೆಲ್ಲುಲ್ಲ. ಬಲಿ ರಡ್ಡ ಪಾಲ್ದಾಕ್ಲ ಬುಡ್ರನೆ ಬಲಿ ಅಡೆ ಉಂತಲಿ ಬರ್ಪಿನ ಶನಿವಾರದಾನಿ ಅಡ್ಡನೆಂದು ಕುರುದ ಕೋಟಿ ಚೆನ್ನೈ ಜೋಡಿ ಕರೆ ಕಂಬಳ. ಆಯ್ತಾ, ಮಿತ್ತ ಶನಿವಾರ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡಿ ಕರೆ ಕಂಬಳ. ಮಿತ್ತ ಶನಿವಾರ ಮೂಡುಬಿದ್ರದ ಕೋಟಿ ಚೆನ್ನಯ್ಯ ಕೋಟಿ ಚೆನ್ನಯ್ಯ ಜೋಡು ಕರೆ ಕಂಬಳ. ಮೂರು ಕಂಬಳ ಕೋಟಿ ಚೆನ್ನಯ್ಯ ಜೋಡು ಕರೆ, ಕೋಟಿ ಚೆನ್ನಯ್ಯ ಜೋಡು ಕರೆ. ಅತ್ತ ಮುರಂದ ಲವಕುಶ ಇಂತಲ ಲವಕುಶ. ರಡ್ಡ ಪಾದಕಲ್ಲ ಬುಡ್ರಣ್ಣ ಬರೋಡು ಬಲೆ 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 ಗಂತ್ರ ಉಂತಾಲಿ ರಡ್ಡ ಪಾದಕಲ್ಲ ಬಲೆ ಬಲೆ ಮೀಯರ ಮಂಜ ಮನೆ ತಕಲ ಒಕ್ಕರಟ್ಟು ಕುಶಕರಟ್ಟು ಬೆಲುವಾಯಿ ಪೆರೋಡು ಪುತಿ ಗುತ್ತಕಲಿ ಅಡಿಗೆ ಉಂತಲಿ ಮೀಯಾರು ಮಂಜ ಮನೆ ತಗಲು ಲವ ಕರೆಕ್ಟ್ ಕುಸ ಕರೆಕ್ಟ್ ಬೆಳುವಾಯಿ ಪೆರೋಡಿ ಪುತಿ ಗುತ್ತಕಲು ವಿಶೇಷವಾದ ಎಲ್ಲನಿದ ನಂದಿಕೂರ್ದ ಕಂಬಳ. ಸ್ವರ್ಗೀಯ ಪುಗರ್ತೆ ಪಡೆಯನ ಚೆನ್ನ ಇರುತ್ತ ಸ್ಮರಣಾರ್ಥ ನಾವೇತ ಮಲ್ಲ ವಿಭಾಗ ಗಿಡತ್ತದ ಪ್ರಥಮ ಬಹುಮಾನ ಪಡೆಯನ ಓಟಗಾರರಾಗ ಚಿನ್ನದ ಪದಕದ ಕೊಡುಗೆ. ಬಲ್ಲದ ಮಲ್ಲ ವಿಭಾಗ ದಾಖಲೆಗೆ ದುಂಬು ಕುರೋಂದಿತ್ತಿರು ಅದಿಮುಖರು ಕರುಣಾಕರ್ ಶೆಟ್ಟನ ಸ್ಮರಣಾರ್ಥವಾದ ಬಲ್ಲದ ಮಲ್ಲ ವಿಭಾಗ ಬಹುಮಾನ ಪಡೆಯನ ಓಟಗಾರರಾಗ ಈ ವರ್ಷ ವಿಶೇಷವಾದ ಚೆನ್ನೈ ಇರುತ್ತ ಪದಗಳು ನಾವಿದ್ದ ಮಲ್ಲ ವಿಭಾಗಗಳು ಪ್ರಥಮ ಬಹುಮಾನ ಪಡೆಯನ ಇರುಕ್ಲಿನ ಓಟಗಾರಗೆ ಚಿನ್ನದ ಪದಕ. ಲವ ಕರೆಟೆ ಮೀಯಾರು ಮಂಜ ಮನೆ ತಗಲು ಕುಚ ಕರೆಟೆ ಬೆಳುವಾಯಿ ದಕಲು ಕರೆಟೆ ಕಜಾವ್ ಬೇಜಿದಾತು ಆತು ತೀರೆ ಬಿಟ್ಟು ಬನ್ನಿ ಅದು ಬಾರಿ ಕ್ರಮಕ್ಕೆ ಬಿದ್ದಿರೋ ದಯಮಾಡ ಅದು ಎಲ್ಲೇ ತೊಂದರೆ ಆಗುದಿಲ್ಲ ಮತ್ತೆ ಕಂಪ್ಯೂಟರ್ ಸರ್ವಿಸ್ ಇತ್ತು. ಹಲೋ ಮುಲ್ಪ ಗಂತದ ಪಿರೋರು ಟ್ಯಾಂಕಿಂಡು ಆ ಟ್ಯಾಂಕಿಡ್ ನೀರು ಖಾಲಿ ಆತಂದು ಆ ನೀರ್ದ ವ್ಯವಸ್ಥೆ ದಕ್ಕಲಾಯ್ಕೊಂಜಿ ನೀರು ಮಂದಂದು ಪಾಡ್ಪಾవుಡು ನೀರು ಖಾಲಿ ಆರ ಬಲ್ಲಿ ನೀರು ಹೆಚ್ಚಾರ ಬಲ್ಲಿ ಅಂದಂದು ನೀರು ಬಾರಿ ಅಗತ್ಯ ಬೋಡು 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 ಹ್ಞೂ ನೀರು ದಾಂತೆ ಅಂದು ಕರೆಕ್ಟ್ ಬೋಡು ಟ್ಯಾಂಕ್ ಬೋಡು ಬೋಡು ನೀರು ಬಾರಿ ಅಗತ್ಯ ಟ್ಯಾಂಕ್ ಖಾಲಿ ಆಗ್ತದೆ ವ್ಯವಸ್ಥೆ ಪಾಡು ರಡ್ಡ ಪಾಲ್ದಕಲ ಗಂತ್ರೆ ಉಂತಲೆ ಬಲಿ ಗಂತ್ರೆ ಉಂತಲೆ ಒಂದು ಸೆಕೆಂಡ್ ಉಂಟಾದ ಕೊರ್ಲಿ ಯಾವು ಅಡೆ ಉಂತಲೆ ಬಲಿ ಹಾಂ ಅಡೆ ಉಂತಲೆ ದಾದಾ ಇತ ಬಂತೀರಂಡ ಮಿಯಾರ ಮಂಜಮನ ಆನಂದ ಶೆಟ್ಟರ್ ಕರೆಕ್ಟ್ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ ಅಡ್ಡನ ಮಧ್ಯದಲ್ಲಿ ಕುಶ ಕರೆಕ್ಟ್ ಕುಶ ಕರೆತ್ತ ಕುಶ ಕರೆತ್ತ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನರ್ ಅಡ್ಡೆ ನಂಬರ್ದ 12 99 13 36. ಬಲೆ ಬಲೆ ಸತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರ ನೆಲವ ಕರೆಟ್ ಬಳ್ಕೊಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ ಒಂಜ ನಂಬರ್ದಲ್ಲೂ ಕುಶ ಕರೆಟ್ ನತ್ತ ಬೇರೆಕೆ ನಚ್ಚಕೊಡಂಗಿ ನರಿಂಗಾಣ ಶ್ರೀ ದುರ್ಗಾಶಕ್ತಿ ನಮ್ಮ ಚವಣೆರಲೆಗ್ಲ ಮೂಡಬಿದ್ರೆ ತಾಕೋಡ ರಾಂಪಾಯಿಲ್ ವಿಲ್ಫ್ರೆಡ್ ಡಿಕ್ಕುಣ್ಣೆರೆಗ್ಲ అయితే ಬೆರಿಕೆ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ್ ಪಕ್ಕಲೆರೆಗ್ಲ అయితే ಬೆರಿಕೆ ಕಡಪಾಡಿ ಅಚ್ಚಡ ಆರ್ ವಿ ಶಿವಪ್ರಸಾದ್ ಶೆಟ್ಟಿನೆರೆಗ್ಲ ಕಡಂದಲೆ ಮುಡೈಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾನೆರೆಗ್ಲ. ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ನಿಜಮಂಡ ಗಮನಿಸಲಿ. ಬಲ್ಲದ ಎಲ್ಲಿ ವಿಭಾಗದ ಮೂಜಿ ಸಾಲು ಮಾತ್ರ ಬಾಕಿ ಪುನಾಯಿತ ಬೆರಿಕೆ ಬಲ್ಲದ ಮಲ್ಲ ವಿಭಾಗದ ಸಾಲು ಅಡ್ಡಬಲಾಯ್ದ ವಿಭಾಗೋಡು ಇಂಥ ಕೂಟೋಡು 10 ಜತೆಯಲ್ಲಿ ಕೂಟೋಡು ಪಾಲ್ ಪಡೆದಿರು. ಸುರೂತ ಸುತ್ತದ ಸಾಲು ಎಂಚ ಆದಿ ಜತೆಯರ್ಲಿಗೆ ಒತ್ತೆ 4 ಜತೆಯರ್ಲಿಗೆ 2 ಸಾಲು ಒತ್ತೆ ಏರೆಗೆ ಮಾತ ನಾರವಿ ರಕ್ಷಿತ್ ಜೈನ್ರಿಗೆ ಕೊಂಡರ್ಕರ್ ಅಂಜಲ ಅಟ್ಲಿನ್ ಲಾರೆನ್ಸ್ ಮೆಂಡಲ್ಸರಿಗೆ ಬೋಲರ ತ್ರಿಶಾಲ್ ಕೆ ಪೂಜಾರ್ರಿಗೆ ಇರುವಲ್ ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ರಿಗೆ ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಲ್ವೇರ್ನ 2 ನಂಬರ್ದಲ್ಲಿಗೆ ರಾಯ್ ಸೀತಲಾಗರಿ ರೂಪ ರಾಜೇಶ್ ಶೆಟ್ರಿಗೆ ಸಾಲು ಎಂಚಂದ ಬನ್ನಿಗೆ ನಾರ್ಯ ಗುತ್ತು ಕೊತ್ತ ಬೈಲ್ ಸಂತೋಷ್ ರಾಯ್ ಬೋಲ್ಯರ್ನ 2 ನಂಬರ್ದಲ್ಲಿಗಳ ನೇರ್ಲಗಟ್ಟೆ ಕೊಟ್ಟಾಡಿ ಅದ್ವಿನ್ ರವಿರಾಜ್ ಶೆಟ್ರಿಗಳ ಲವಕರೆ ನಾರ್ಯ ಗುತ್ತದಾಗಲಿಗೆ ಕುಶಕರೆ ನೇರ್ಲಗಟ್ಟೆದಾಗಲಿ ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಲ್ವೇರ್ನ 1 ನಂಬರ್ದಲ್ಲಿಗಳ ನಾರ್ಯ ಗುತ್ತು ಕೊತ್ತ ಬೈಲ್ ಸಂತೋಷ್ ರಾಯ್ ಬೋಲಿಯರ್ನ 1 ನಂಬರ್ದಲ್ಲಿಗಳ ಲವಕರೆ ಮೋರ್ಲದಕ್ಲಿಗೆ ಕುಶಕರೆ ನಾರ್ಯ ಗುತ್ತದಾಗಲಿಗೆ ಬಲ್ಲುದ ಮಲ್ಲ ವಿಭಾಗದಲ್ಲಿನ ಸಾಲದ ಬೇರಿಕೆ ಮೊಗಲು ಒತ್ತಗಿಡವರು ನಾವೆರ್ದ ಎಲ್ಲೇ ವಿಭಾಗದಲ್ಲಿನ ಸಾಲದ ಬೇರಿಕೆ ಮೊಗಲಿಗೆ ಸಾಲು ರಡ್ಡು ಸಾಲು ಅಂದ್ ರಡ್ಡು ಸಾಲು. ಬಲಿ ಬಲಿ ನಾವೆರ್ದ ಎಲ್ಲೇ ವಿಭಾಗದ 2 ಸಾಲಾದ 4 ಸಾಲಾದ ಒಂದು 2 ಸಾಲು ಒಂದು ಸಾಲು ಅಡ್ಡಬಲದ ಬೊಕ್ಕ ಒಂದು ಸಾಲು ಐದು ಊರಿ ಬೊಕ್ಕ ಬೊಕ್ಕ ಒಂದು ಸಾಲು ಅಂದ್ ಒಂಚೂರು ವ್ಯವಸ್ಥೆ ಆಗ್ಲಿಗೋಸ್ಕರ ನೀವು ನಮ್ಮ ಕತ್ತು 4 ಸಾಲು ಹಾಕಿನಿ ಅಡ್ಡಬಲದ ಒಂದು ಸಾಲು ನಾವಿರ್ದೆಲ್ಲ ಕುಡೊಂಜಿ 4 ಸಾಲು ಹಾಕಿನಿ ಅಡ್ಡಬಲದ ಕುಡೊಂಜಿ ಸಾಲು ಒತ್ತ ಗಿಡವರೆ ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲದ ಸಾಲದ ಬೆರಿಕ್ ನೀರಾವರಿ ಸಮಿತಿದ ಗಮನಗೂ ಅಲ್ಪ ಲಾಸ್ಟ್ ಇದೆ ನೀರಿನ ವ್ಯವಸ್ಥೆ ಮಲ್ಪೋಡು ಕಚೇರಿ ಅಲ್ಪ ವ್ಯವಸ್ಥೆ ಮಾತವರ ತೂತು ಮಕ್ಕಳು ಸೆಟ್ ಮಾಡ್ಕೊಡ ನೀರು ವ್ಯವಸ್ಥೆ ಒಳ್ಳೆ ಇದ್ದೀಗ ಸರಿಗತ್ತೆ. ಸ್ವತ್ಕಲ್ ಪಾಂಚಜನ್ಯ ಕೃತಿ ಯೋಗೀಶ್ ಪುಚಾರ ನೆರವು ಲವ ಕರೆಟ್ ಬಲ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರನ ಒಂಜನೇ ನಂಬರ್ದ ಇರಲು ಕುಶಕರಿಟ್ ಉಂತಲಿ ಬಲಿ. ಸುರತ್ಕಲ್ ಪಾಂಚಜನ ಕೃತಿಕ್ ಯೋಗೀಶ್ ಪೂಜಾರ್ನ ಲವ ಕರೆಟಲ್ಲ ಕುಶಗಡ್ ಬಲ್ಕುಂಜೆ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ ಒಂಜಿ ನಂಬರ್ ದೆಲ್ಲುಲ. ಬಲೆ ಬಲೆ ರಡ್ಡ ಬಾಲ್ದಕ್ಲ ಬಿಡ್ರಾಣಿ ಬಲೆ. ನಚ್ಚ ಕೊಡಂಗೆ ಇದಕ್ಕೆಲ್ಲ ಮೂಡಬಿದ್ರೆ ತಾಕೊಡೋದಕ್ಕಿಲ್ಲ, ಮೂಡಬಿದ್ರೆ ತಾಕೊಡೋದಕ್ಕಿಲ್ಲ ಉಳ್ಳಾರ ನಚ್ಚ ಕೊಡಂಗೆ ತಕ್ಲಾರ. ಹಾಂ ಬಲೆ ಬಲೆ ಉಲೆ ಬಲೆ. ಸುರತ್ಕಲ್ ಪಾಂಚಜನ ಕೃತಿಗೆ ಯೋಗೀಶ್ ಪೂಜಾರ್ನೆಲ್ಲವ ಕರೆಕ್ಟ್, ಬಳ್ಕೊಂಜೆ ಗೊತ್ತಿದಾಗಲೂ ಕುಶ ಕರೆಕ್ಟ್. ಲವ ಕರೆತ್ತ ಲವ ಕರೆತ್ತ ಸುರತ್ಕಲ್ ಪಾಂಚಜನ ಕೃತಿಗೆ ಯೋಗೀಶ್ ಪೂಜಾರನ ಲವ ಕರೆಕ್ಟ್ ಬತ್ತನ 12:34 13:43. ನಚ್ಚ ಕೊಡಂಗಿನ ರಿಂಗಾಣ ಶ್ರೀ ದುರ್ಗಾಶಕ್ತಿ ನಮ್ಮ ಜವನ ಲವ ಕರೆಟ್, ಮೂಡಬದ ತಾಕೊಡ ರಾಂಬೈಲ್ ವಿಲ್ಫ್ರೆಡ್ ಡಿಕ್ಕುಣ್ಣೆರನೆರಲು ಕುಶ ಕರೆಟ್. ಮತ್ತೆ ಬೇರೆ ಕೆರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ನೆರಲೆಗ ತಲಪಾಡಿ ಕಾರಂತರ ಪಾಳು ಚಂದ್ರಶೇಖರ ಪಕ್ಕಳೆರಣ ಇರಲೆಗಲ. అయితే ಬಿರಿಕ ಕಡಪಾಡಿ ಅಚ್ಚಾಡದಕ್ಕೆಲ್ಲ ಕಡಂದಲೆ ಮುಡಬಿಟ್ಟದಕ್ಕೆಲ್ಲ ಬರಡು. అయితే ಬಿರಿಕ ಬಲ್ಲದ ಮಲ್ಲ ವಿಭಾಗದ ಸಾಲ್. ನಕ್ರ ಮಾದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರ ನೆಲೆಗಳ ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರೆಗ್ಲ ಅತ್ತೂರು ಮನ್ಮತ್ ಜಯಶೆಟ್ಟನ ಒಂಜನಮದಲ್ಲೆಗ್ಲ ಬೊಮ್ಮರಬೆಟ್ಟು ಶಿವಬಾಂಧವರೆಗ್ಲ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತೇರ್ನ ಎರಡನೇ ನಂಬರ್ದಲ್ಲೆಗ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲೆಗ್ಲ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತೇರ್ನ ಮೂಜನೇ ನಂಬರ್ದಲ್ಲೆಗ್ಲ ವಾಮದ ಪದ ಹೊಸಮನೆ ಸಮೀರ್ ರೆಗ್ಲ ಕುರ್ನಾಡ್ ಗೊತ್ತು ಭಂಡಾರದ ಮನೆ ಸೋಮನಾಥ್ ನಾಯಕರೆಗ್ಲ ಮಾಣಿ ಪರಿಮಾರ ಗೊತ್ತು ಪಟೇಲರ ಮನೆ ಜಗದೀಶ್ ಚೇಂಡ್ರೆಗ್ಲ ಮಾಲ ಆನಂದ ನಿಲಯ ಶೇಖರ ಶೆಟ್ಟನ ನಿಲಯಗಳ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಒಂದನೇ ನಂಬರ್ದಲ್ಲೆಗ್ಲ Attur Manmath J ಶೆಟ್ಟನ ಎರಡನೇ ನಂಬರ್ ದೆಲೆಗ್ಲ ಮುಲಿಕಿ ಕೆಳಗಿನ ಮನೆ ಸಂಜು ಸಾಹೇಬೆರೆಗ್ಲ ಹಳೆಯಂಗಡಿ ಕಪ್ಪಾನಂದ ಗೋಕುಲ ಸುಷ್ಮಿತಾ ಕೃಷ್ಣಪ್ಪ ಪೂಜಾರಿಗಳ ಮಿಜಾರ್ ಪ್ರಸಾದನೆಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜನೇ ನಂಬರ್ ದೆಲೆಗ್ಲ. ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲೆನ ಸಾಲದ ಬೆರಿಕೆ ಅಡ್ಡಪಲಾಯ್ದ ವಿಭಾಗದ ಇರ್ಲಿಕ್ಕೆ ಒತ್ತೆ ಅವಿ ಅಡ್ಡಪಲಾಯ್ದ ವಿಭಾಗದಕಲು ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲೆನ ಸಾಲದ ಬೆರಿಕೆ ಒತ್ತೆ ಗಿಡ ಪರ ಬರಡು. ಸಾಲ್ they ಬಲ್ಲದ ಮಲ್ಲ ವಿಭಾಗದ ಸಾಲದ ಬೆರಿಕ ಸಾಲ ಆಯ್ಬೊಕ್ಕ ಬತ್ತನ್ನೆಲ್ಲ ಮಲ್ಲೆ ಆಯ್ಬೊಕ್ಕ ಬನ್ನಿ ಬೆರಿಕ್ ಬಣ್ಣ ಹಚ್ಚಿರಿ ಮಧ್ಯ ಮಧ್ಯ ಬರ್ರವಲ್ಲಿ ಮಧ್ಯ ಬರ್ತದೆ ಕರಿಕಡದ ಉಂಟು ಸಮಸ್ಯೆ ಆಪುಡು ಹನ್ನೊಂದು ಒತ್ತೆಗೆ ಬರಡು ಐಡ್ಬೊಕ್ಕ ನಾವೆರ್ದ ಎಲ್ಲೆ ವಿಭಾಗದ 4 ಸಾಲ ಹಾಕಿರಿ ರಡ್ಡು ಸಾಲು ರಡ್ಡು ಒಂಜಿ ಸಾಲು ಹನ್ನೊಂದು ಕುಡೊಂಜಿ 4 ಸಾಲ ಹಾಕಿರಿ ಕುಡೊಂಜಿ ಅಡ್ಡ ಬಲದ ಸಾಲು ಅಂದು ನೀನು ಗಮನಿಸೋಡು ನೆನಪುಡು ಆ ಪ್ರಕಾರ ಬರೋಡು ಅಂದು ಅತಿ ಇತ್ತ ನಚ್ಚೆ ಕೊಡಂಗೆ ತಗುಲ್ಲ ಮುಡುಬಿನ ತಗುಲ್ಲರ ಉಲ್ಲೇರು ಉಲ್ಲೇರು ನಚ್ಚೆ ಕೊಡಂಗೆ ನರಿಂಗಾನ ಶ್ರೀ ದುರ್ಗಾ ಶಕ್ತಿ ನಮ್ಮ ಜವಣಿರ್ನೆಲ್ಲ ಲವ ಕರೆಟುಲ್ಲ ಮೂಡುಬಿದ್ರೆ ತಾಕೊಡೆ ರಾಂಬೈಲ್ ವಿಲ್ಫ್ರೆಡ್ ಡಿಕುನ್ನೆರ್ನೆಲ್ಲು ಕುಶ ಕರೆಟುಲ್ಲ ಐತ ಬೆರಿಕೆ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನಲ್ಲ ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ ಪಕ್ಕಳಿರ್ನ ಐತ ಬೆರಿಕೆ ಕಟ್ಪಾಡಿ ಅಚ್ಚಡದಗುಲ್ಲ ಕಡಂದಲೆ ಮುಡಾಯಿ ಬಿಟ್ಟದಗುಲ್ಲ ತಯಾರಿಪ್ಪೋಡು ಐತ ಬೆರಿಕೆ ಬಲ್ಲದ ಮಲ್ಲ ವಿಭಾಗದಿರಲು ಬರಡು. ದುಂಬು ಪೋರ್ಚಿ ಅಡಿಗೆ ಉಂತ ಸರಿ ಮಂತಲ್ಲಿ ಅಡಿಗೆ ಉಂತಲ್ಲಿ ನಚ್ಚ ಕೊಡಂಗೆ ನರಿಂಗನ ಶ್ರೀ ದುರ್ಗಾ ಶಕ್ತಿ ನಮ್ಮ ದೇವನೆರಲ್ಲವ ಕರೆಕ್ಟ್ ಮೂಡುಬಿದ್ರೆ ತಾಕೊಡೆ ರಾಂಬೈಲ್ ವಿಲ್ಪ್ರೆಡ್ ಡಿಕ್ಕೊನೆರಲ್ಲು ಕುಶ ಕರೆಕ್ಟ್ ಕುಶಕರತ್ತ ಕುಶಕರತ್ತ ಮೂಡುಬಿದ್ರೆ ತಾಕೊಡೆ ರಾಂಬೈಲ್ ವಿಲ್ಪ್ರೆಡ್ ಡಿಕ್ಕೊನೆರನ ಕುಶಕರಟ್ ಬತ್ತನ 13:54 14:33. ತಲಪ್ಪಾಡಿ ಕಾರಂತರ ಪಾಲ್ದಾಕ್ಲು ಬಲಿ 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 ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನಲ್ಲ ಲವ ಕರೆಟುಲ್ಲ ಕುಶ ಕರೆಟ್ ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ ಪಕ್ಕಳ ಐತ ಬಿರಿತ ಸಾಲ ಕಟ್ಪಾಡಿ ಅಚ್ಚಡ ಆರ್ ವಿ ಶಿವಪ್ರಸಾದ್ ಶೆಟ್ಟರೆಗಳ ಕಡಂದಲೆ ಮುಡಾಬಿಟ್ಟು ವಿಶ್ವನಾಥ ಕಾಳುಪಾಣ ರೇಗಳ ಬಲ್ಲುದ ಎಲ್ಲೆ ವಿಭಾಗದ ಸಾಲದ ಮುಗಿಯುವ ಐತ ಬೆರಿಕ್ ಬಲ್ಲುದ ಮಲ್ಲ ವಿಭಾಗದ